ಒಂದಲ್ಲ ನಕ್ರೆ ಮೋದರ್ ನಿಮಾಷ ಇಶಾನಿ ದಯಾನಂದ ಭಂಡಾರ ನೆರ್ಲೆಗೆ ವಿಜಯ ಕರೆ ಕಣಿಯೂರ್ ಕೊಡಿಯಾಲು ಇಬ್ರಾಹಿಂ ಸಾಹೇಬರ್ ನೆರ್ಲೆಗೆ ವಿಕ್ರಮ ಕರೆ ನಾಬಿರ್ದ ಎಲ್ಲಿರ್ಲಿನ ಸಾಲ್ದ ಬಿರಿಕ್ ಬಲ್ಲುದ ಮಲ್ಲೆರ್ಲಿನ ಸಾಲ್ ಅಣ್ಣ ಬಲ್ಲುದ ಮಲ್ಲೆರನಾಗಲಿ ಎರ್ಲಿಗೆ ಮರ ಸುಂದು ನಿಗ್ಲಿ ಸಾಲ್ಗೆ ತಯಾರವ್ರು ನಮ್ಮ ಕಂಬಳ ಕೂಟಕ್ಕೂ ಅಲ್ಲೇ ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರ ನೆರ್ಲೆಗೆ ವಿಜಯ ಕರೆ ಕಣಿಯೂರ್ ಕೊಡಿಯಾಲು ಇಬ್ರಾಹಿಂ ಸಾಹೇಬರ್ ನೆರ್ಲೆಗೆ ವಿಕ್ರಮ ಕರೆ ವಿಜಯ ಕರೆತ್ತ ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರೇನ 12:53 ಶ್ರೀಯುತ ರಾಧಾಕೃಷ್ಣ ನಾಯ್ಕರು PWDದ ಕ್ಲಾಸ್ 1 ಗುತ್ತಿಗೆದಾರರಾದ ವ್ಯವಹಾರ ಕ್ಷೇತ್ರ ಇತ್ತಲ್ಲ ಕರಿನ ಸತ್ತಿದ ಉಪ್ಪಿನಂಗಡಿ ಶಾಸ್ತ್ರಲಿಂಗೇಶ್ವರ ದೇವಸ್ಥಾನದ ಬೇರೆ ಬೇರೆ ಧಾರ್ಮಿಕ ಸಾಮಾಜಿಕ ಎದುರು ಮಲ್ಪವನಾರು ಪದರಾಡನೇ ಸಾಲದಾಗ ಮುಲ್ ಚೀಟ್ ದೆತ್ತೊಂದು ಆರ್ನ ಕುಟುಂಬದ ಒಂದು ವೇಳೆ ಮುಲ್ ಚೀಟ್ ದೆತ್ತ ಐದಿನ 13ನೇ ಸಾಲೆತ್ತು ನಡವೆ ಏಳ್ನಾಡು ಗುತ್ತದ ಬೈಲ್ದಾಗಲ್ಲ ವೇಣೂರು ಗುಂಡೂರಿಲ್ಲ ಧರ್ಮ ದೈವಲ್ಲ ಪದರಾಡನೇ ಸಾಲು ಉಂಟಾಗಲಿಗೆ ಆರ್ನ ಇಲ್ಲದ ಕೆಲಸ ಕಾರ್ಯದೊಟ್ಟಿಗೆ ಬೇತೆ ಕೆಲಸ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಲ ಬೆಳೆಯೂರು ತೋಟ ಚಿರಾಗ್ ಯಶೋಧರ ನಾಯ್ಕ ಸಾಮಾಜಿಕ ಬೇತೆ ಬೇತೆ ಕ್ಷೇತ್ರಡು ಒಂದು ಎಡ್ಡೆ ವ್ಯಕ್ತಿ ಅವನಿಗೆ ಮಾತ್ರ ಮಾರ್ಗದರ್ಶಕ ಉಪ್ಪಿನಂಗಡದ 35ನೇ ವರ್ಷದ ಕೂಟಗೂ ಸ್ವಾಗತ ಪಡೊಂದು ಅಶೋಕ್ ಕುಮಾರ್ ರೈಕಲ್ಲ ವಿನಂತಿ ಮಲ್ತೊಂದುಲ್ಲೆ ಅಣ್ಣ ಕಡಂಗಲ ಮುಡ ಬಿಡ್ದಾಕಲೆ ಬರ್ಪಾರ ಕಾಂತಾವರ ಬೇಲಾಡಿ ಬಾಬು ಅಶೋಕ್ ಶೆಟ್ನ ಕಣಪಾಳೆದೇರ್ಲು ವಿಕ್ರಮ ಕರೆಟ್ ನಿಶಾಂತ್ ಅಡಿ ಬತ್ತಿರತ್ತೆ ಬಲಿ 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 ಅಣ್ಣ ಬಿಡು ಬಲಿ ಕಾಂತಾವರ ಬೇಲಾಡಿ ಬಾಬು ಅಶೋಕ್ ಶೆಟ್ಟನ ಕಣಪ್ಪಳ ಇದಿರ್ಲು ಬಿಡಿಯರ ಓಣ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಹಲವಾರು ಜನ ಹಲವು ಇರಲಿನ ಅಭಿಮಾನಿಗಳೇರು ಬಹುಶಃ ಕೆಲವು ವಾಟ್ಸಪ್ ಗ್ರೂಪ್ಲೇಡು ಬಾ ಇರ್ಲಿನ ಅಭಿಮಾನುలు ಎತ್ತೇತ್ ಪರ್ಸೆಂಟೇಜ್ ಉಳ್ಳಿರಂದು ಪನ್ನ ಬಗ್ಗೆಲ್ಲ ಕೆಲವು ಚಿಂತನೆಲ್ಲ ಅವಲ್ಲ ಒಂದು ವರ್ಗ ತಾಟದ ಅಭಿಮಾನಿಲೇರು ಮುಖೇಶನ ಅಭಿಮಾನಿಲೇರು ಚೆನ್ನನ ಅಭಿಮಾನಿಲೇರು ಪಾಂಡುನ ಅಭಿಮಾನಿಲೇರು ಪದವದ ದೂಷಣ ಅಭಿಮಾನಿಲೇರು ನಿರ್ಪಳ್ಳಿದ ಶಾಂತದುರ್ಗ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರೇ ನಮ್ಮೊಟ್ಟಿಗೆ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ತಿಮ್ಮಯ್ಯ ತಿಮ್ಮನ್ ರೈಕಲು ಮೋಕೆದ ತಿಮ್ಮನ್ ರೈಕಲು ಮತ್ತು ನಮ್ಮ ಮಿತ್ರ ಚಾವಡ್ ಉಪಸ್ಥಿತಿ ಉಳ್ಳೇರು ಅವರೆಲ್ಲ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲೆ ಪಟ್ಟೆ ರಾಧಾಕೃಷ್ಣ ರೈಕಲು ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು ಮುಖ್ಯ ಬೀನಿರಾದ ಅವರೆಲ್ಲ ಈ ಕೂಟಕ್ಕೂ ಮೋಕೆದ ಸ್ವಾಗತ ಮಲ್ತೊಂದುಲ್ಲ ಸರಿ ಇರ್ಲಿನ ಪುದರ್ಡ್ ಕರೆ ಮಲ್ದನ ನಿಡುಪಳ್ಳಿ ಜಯಗೋಪಾಲ ಇರ್ಲಿನ ಪುದರ್ಡಿ ಕಂಬಳದ ಕರೆ ಮಲ್ತದ ಕಂಬಳ ಆತನ ಇತ್ತಂಡ ಅವು ನಿಡುಪಳ್ಳಿದ ಜಯಗೋಪಾಲ ಕಂಬಳ
ನಿಟ್ಪಳ್ಳಿ ಜೀವಂದರಾರಿಗೆ ಮಲ್ದನಂಜನ ಕಂಬಳ ಬಹುಶಃ 65-66ನೇ ಬಾಲಚಂದ್ರ ರೈಕುಲು ನಮ್ಮೊಟ್ಟಿಗೆ ಮಿತ್ರ ಚಾವಡ್ ಉಪಸ್ಥಿತರುಳ್ಳಿರ ಅಲ್ಲೆಲ್ಲ ಈ ಸಂದರ್ಭಡು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ನೇರ ಬಗರ್ಲಿ ಶ್ರೀಯುತ ಜಯರಾಮ್ ರೈಕೆಲ್ಲ ಬೈಯದ ಈ ಪೊರ್ತು ನಮ್ಮ ಮೋಕೆಡ್ ಕಾರ್ಯಕ್ರಮಗೂ ಆಗಮಿಸಿದ್ದಾರೆ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲೇರು ಅಶೋಕ್ ರೈಕೆಲ್ ಉದ್ಯಾವರ ಪಣ್ಣ ದಾಖಲೆ ಬರಡು ಬಿಲ್ವಾಯ್ ಪೆರಡು ಪುತ್ತಿಕ ತಗಲುಲ್ಲಾರ ಎಲ್ಲ ಬಲ್ಪು ವಿಜಯವಾಡ್ಗ ಒಂದ ಬಿಲ್ವಾಯ್ ಪೆರಡು ಉದ್ಯಾವರ ಪಣ್ಣೆ ಬಲಿ ಏರ್ಲಿರುತ್ತೆ ಕರೆಕ್ಟ್ ಇರಲಿರಿ ಹಲೋ ಕಡಂದಳೆ ದಾಖಲ್ಲ ಮೊಗರ ಗೊತ್ತು ದಾಖಲ್ಲ ಕಡಂದಲದಾಗಲ ಮೊಗರ್ದಾಗಲತ್ತೆ ಅನ್ನಂದು ಕಡಂದಲೆ ಮುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರೇನ 1ನೇ ನಂಬರ್ದಿರಲು ವಿಕ್ರಮ ಕರೆಕ್ಟ್ ಮೊಗರ ಗುತ್ತು ರಿಷಿ ಶೆಟ್ರನ 2ನೇ ನಂಬರ್ದಿರಲು ವಿಜಯ ಕರೆಕ್ಟ್ ಬುರ್ಚೇವ್ ಬಲಿ ರೇಣುಕಾ ಮುರಳೀಧರ್ ರೈಕುಲು ರಶ್ಮಿ ನಿರಂಜನ್ ರೈಕುಲು ಮಾತಾಡಲಿತ್ತು ನೋಡೊಂದು ಕೂಟಗೂ ಆಗಮಿಸಿದ್ದಾರೆ ಅಕ್ಲೆಲ್ಲ ಮೋಕೆದ ಕೂಟಗೂ ಸ್ವಾಗತ ಮಲ್ತೊಳ್ಳೆ ಅಕ್ಲ ಸಹೋದರ ಸಮಾನರಾಯಣ ಅಶೋಕ್ ರೈಕಲ್ ಅವೊಂಜಿ ಪ್ರೀತಿ ಅವೊಂಜಿ ವಿಶ್ವಾಸ ಅವೊಂಜಿ ಆ ಮೋಕೆ ಒಂದು ಮಾತ ಅಶೋಕ್ ರೈಕಲ್ಲನೇ ಬರೀರ ಸಾಧ್ಯತೆ ಉಂಡೊಂದು ಪಂಡೊಂದು ಮಕ್ಕಳಿನ ಮಾತೆರೆಲ್ಲ ಪ್ರೀತಿ ವಿಶ್ವಾಸಡು ಸ್ವಾಗತ ಮಲ್ತೊಂದುಲ್ಲ ಕಡಂದಲದಗಲಿ ವಿಕ್ರಮ ಕರೆ ಮೊಗರ ಗುತ್ತು ಬಿ ವಿಜಯ ಕರೆ ನೆನೆ ಬಿರಿಕು ಬೆಳುವ ಇಪ್ಪೆರುಡಿದಾಗಲ ಉದ್ಯಾವರದ ಪನ್ನಗಲ ತಯಾರವಡನ ಜೋಡುಕರೆ ಕಂಬಳ ಪ್ರಾರಂಭ ಆಯಿ ಬೊಕ್ಕಲ ಕಟ್ಪಾಡಿದ ಕಂಬಳ ಮೂಲಿಕಿದ ಕಂಬಳ ಸುರತ್ಕಲ್ದ ಕಂಬಳ ಆಯ್ಕಳದ ಕಂಬಳ ಪುರ ಒಂಟಿ ಕರೆಕ್ಟ್ ಕಂಬಳ ಹೊಂದಿತ್ತನು ಸರಿ ಸುಮಾರು 75-76ನೇ ಇಸ್ವಿಡ್ದು ಬೊಕ್ಕ ಆ ಕಂಬಳೆಲ್ಲ ಜೋಡುಕರೆ ಅದು ಮಾರ್ಪಾಡಾದ ಸಾಂಪ್ರದಾಯಿಕದ ಜೊತೆ ಆಧುನಿಕತೆಯ ಸ್ಪರ್ಶತೆಯನ್ನು ಪಡಿತಾನೆ ನಾವೆರ್ದ ಎಲ್ಲಿ ವಿಭಾಗದ ಸುರೂತ ವರ್ಷದ ಬಹುಮಾನ ಪಡೆಯಿನಾಗಲೇ ಮೂಡಬಿದ್ರಿ ಹೊಸಬಿಟ್ಟು ಏರಿಮಾರು ಅಣ್ಣಯ್ಯ ಬಿಯಂಚನ್ರನ್ನ ಇರಲು 2ನೇ ವರ್ಷದ ಬಹುಮಾನ ಪಡೆಯಿನಾರೆ ಕಂಪದ ಬೈಲು ಸುಬ್ಬಣ್ಣ ಶೆಟ್ರನ್ನಿರಲು 3ನೇ ವರ್ಷದ ಬಹುಮಾನ ಪಡೆಯಿನಾರೆ ಮಾತಿಬಿಟ್ಟು ನೇಮರಾಜ್ ಭಂಡಾರನೆರಲು ಅಡೆ ಉಂತಲೆ ಓ ಬಿಡ್ಪೇರಾ ಬಿಟ್ರನೇ ಸಂದರ್ಭ ಕಡಂದಲೆ ಮುಡಾಯಿ ಬಿಟ್ಟು ತಗಲಿಗೆ ವಿಕ್ರಮ ಕರೆ ಮೊಗರು ಗುತ್ತು ತಗಲಿಗೆ ವಿಜಯ ಕರೆ ದಾದಣ್ಣ ಭಾರಿ ಒಂಜಿ ಶಿಸ್ತಡು ಮಂಜಟ್ಟು ಇಡ್ತೀರಿ ಇದು ನೀವು ಮಂಜಟ್ಟು ಊತದ ನಂಜಿ ಪೊರ್ಲು ಗಂಜಿ ಫಟದೆ ಪಲ್ಲೆನ ಭಾರಿ ಪೊರ್ಲು ಪನ್ಯ ಜಾಗಡು ಊತದ ಬಣ್ಣ ಇನ್ನಿತ್ತ ಕಂಬಳಾಡ ಮಾತ್ರ ಬಿಡ್ಪೇರ ಬಿಡಿ ಅಲ್ಲೇ ಕಡಂದಲೆ ಮುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸದಾಗಲಿ ವಿಕ್ರಮ ಕರೆಕ್ಟ್ ಮೊಗರ ಗುತ್ತು ಬಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ಕಡಂದಲೆ ಬಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನ 1ನೇ ನಂಬರ್ದಿರಲು 13-27 ಬಿಲ್ವಾಯ್ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಉದ್ಯಾವರ ಪನ್ನೆ ತರಣ್ ಶರತ್ ಕುಮಾರ್ನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಮತ್ತೆ ಬೆರಿಕ್ ದಲಿ ಪನ್ನೆ ನತೆ ಬೆರಿಕ್ ಮಾಂಗಾಜ ಸತ್ಯಶ್ರೀ ನಿಲಯ ಧನ್ವಿ ಲಿಖಿತ್ ಕುಮಾರಗಳ ಈದ್ ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ 1ನೇ ನಂಬರ್ದಲ್ಲಿಗಳ ಆಯ್ತಾ ಬೆರಿಕ್ ಈದ್ ಬಟ್ಟೆ ಶ್ರೀಧರ ಗಿರಿಯಪ್ಪ ಪೂಜಾರಿಗಳ ಸಾನೂರು ಸೇನರ ಬಡಿ ಜಗದೀಶ್ ಪೂಜಾರಲ್ಲ ನೇರ ಪಗರ್ಲಿ ಕಚ್ಚಾ ಪಾರ್ದೆ ಬರೋಡಣ್ಣ ಹಲೋ ಸಲ ಅಲ್ಲಿ ಕೈಪ ಕೇಶವ ಭಂಡಾರ ಬರ್ತೀರಾ ಮುಳ್ಳೇರು ದಾದಣ್ಣ ಅಭಿಪ್ರಾಯ ದಾನಂದ್ ಬಂತಿಜೇರು ನಾಯರ್ ಪಗರ್ಲಿ
ಬೆಳವಾಯಿ ಪೆರೋಡಿ ಪೊತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ವಿಜಯಕರೆ, ಉದ್ಯಾವರಪ್ಪನ ತರಣ್ ಶರತ್ ಕುಮಾರ್ 2ನೇ ನಂಬರ್ದಲ್ಲಿ ವಿಕ್ರಮಕರೆ. ಅದೇ ಅಂದ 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 ಆ ಹಲೋ ಅಣ್ಣ ಮಾಂಗಾಜ ಸಪ್ತಶ್ರೀ ನಿಲಯ ತಕ್ಲು ಈದು ಪಾಡ್ಯಾರ ಮನೆ ತಕ್ಲು ಒಳ್ಳೇರು ಮಾಂಗಾಜ ತಕ್ಲು ಬರಡು ಆಯ್ತಾ ಬೇರೆ ಈದು ಬಟ್ಟೆ ತಕ್ಲ ಸಾನೂರು ಸೆಣ್ಣರ್ ಬಿಟ್ಟು ತಕ್ಲ ರಡ್ಡ ಬಾದಕ್ಲ ಬಿಟ್ರೆ ಜಾಗ್ರತೆ ಮಂತ ಉಣ್ಣಕ್ಲ ದಾದಂದು ಓಲು ಉಂತವಾರು ಓಡೆ ಬೋಪಾರ್ದು ಗೊತ್ತಾಪ ಜೊತೆ ಎಷ್ಟನೇ ಸಾಲ ಪ್ರಕಾಶ್ ರೇ? ಬರ್ತಾರೆ ಏಳನೇ ಸಾಲ ಬೆಳುವಾಯಿ ಪೇರೋಡಿ ಪುತ್ತಿಗೆ ಉದ್ದು ತಾನಾಜಿ ನರಸಿಂಹ ಶೆಟ್ಟನ 2ನೇ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್, ಉದ್ಯೋಗರಪ್ಪನ ತರಣ್ ಶರತ್ ಕುಮಾರ್ 2ನೇ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್. ವಿಜಯ ಕರೆತ್ತ ಬೆಳುವಾಯಿ ಪೇರೋಡಿ ಪುತ್ತಿಗೆ ಗುತ್ತು ತಾನಾಜಿ ನರಸಿಂಹ ಶೆಟ್ಟನ 2ನೇ ನಂಬರ್ದಲ್ಲೂ 1326 1591. ಅಣ್ಣ ಮಾಂಗಾಜ ತಕ್ಲ ಬೈಚಾರು ಈದು ಪಾಡ್ಯಾರ ಮನೆ ತಕ್ಲ ಕರೆಕ್ಟ್ ಒಳ್ಳೇರು ಸಮಯ ಪ್ರಾರಂಭ ಆತಂಡು ಬಳಿ ಮಾಂಗಾಜ ಸತ್ಯಶ್ರೀ ನಿಲಯ ಧನ್ವಿ ಲಿಖಿತ್ ಕುಮಾರ್ ವಿಜಯಕರ ವಿಕ್ರಮಕರ ಈದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಅಣ್ಣ ಬಲೆ ನಂಬರ್ದಲ್ಲಿ ಲಿಖಿತ್ ಗಂತೆ ಬಲ್ಲತ್ತ ಈದು ಪಾಡ್ಯಾರ ಮನೆ ತಕ್ಲ ಗಂತೆ ಬಲ್ಲ ನೇರ ಕೊರ್ಲಿ ಮೂಜಿ ನಿಮಿಷ ಕಾಪಣೆ ಕರೆಕ್ಟ್ ಮುಡುಪ ಉಣ್ಣಿ ಐದು ಮುಲಾದಿಚ್ಚಿ ವ್ಯವಸ್ಥಾಪಕರ ಬಣ್ಣದೊಳ್ಳೇರು ಬಲೆ ಗಂತಗೆ ಬರ್ರೆ ಒಂಜಿ ಸಮಯ ಬತ್ತಿ ಬೊಕ್ಕ ಒಂಜಿ ಸಮಯ ಕೌಂಟ್ ಆಫ್ ಮಾಡು ಆ ಸಮಯದ ಉಲ ಇರ್ಲೇನು ಬಿಡೋಡು ಅದೇ. ಹಲೋ ನಾವೆದ್ದ ಎಲ್ಲೇ ವಿಭಾಗಡು ನಾನೊಂದು 10 ಸಾಲು ಬಾಕಿ ಉಂಡು. ನಾವೆದ್ದ ಎಲ್ಲೇರನ್ನು ಸಾಲದ ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದ ಇರಲಿನ ಸಾಲು ಬಲ್ಲದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನರಗಳು ದಯದಿದ್ದು ಗಮನಿಸೋಣ. ನಾವೆದ್ದ ಎಲ್ಲೇರಲಿನ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲ ಸಾಲು ಮರಕೂರು ಭರತ್ ಭವಿಷ್ಯಾಲ್ಯಾಂಟೆಗಳ ರಂಜಾಳ ಮಲೆ ಬಿಟ್ಟು ಕೃಷ್ಣ ಹೆಗ್ಡೆರೆಗಳ ರಾಯ್ ಸೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟನ 1 ನಂಬರ್ದೆಲೆಗಳ ಪಾಲಡ್ಕ ಕೇಮಾರು ಜೈಸನ್ ಸಿಂತ್ಯಾ ರೋಡ್ರಿಗಾಸ್ ಸೇರೆಗಳ ಕೂಳೂರು ಪಯ್ಯಲ್ ಪಿ ಆರ್ ಶೆಟ್ರೆಗಳ ಕೋಲ್ನಾಡು ಪಿಲ್ಲಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರೆಗಳ ರಾಯ್ ಶೀತಲ ರೂಪ ರಾಜೇಶ್ ಶೆಟ್ಟನ 2ನೇ ನಂಬರ್ದೆಲೆಗಳ ಉದ್ಯವರಪ್ಪನ್ನೆ ತರಣ್ ಶರತ್ ಕುಮಾರ್ರೆಗಳ ಪದವು ಕಾನಡಕ ಪ್ಲೇವಿ ಡಿಸೋಜರ್ನ 2ನೇ ನಂಬರ್ದೆಲೆಗಳ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ 2ನೇ ನಂಬರ್ದೆಲೆಗಳ ಹಲೋ ಓ ಅಲ್ಪಂಜಿ ಬೇರೆ ಕೇಶವ ಭಂಡಾರಲ್ಲ ದಾತನ ಭಂಡಾರತೆ ಹಾಂ ಬಲ್ಲದ ಎಲ್ಲಿ ಹಾಕ್ಲಿಕ್ಕೆ ನಾಯರ್ದ ಮಲ್ಲ ಹಾಕ್ಲಿಕ್ಕೆ
ದಾದಂದು ಒತ್ತ ಗಿಡರುಂಡಿ ಪಂಡರ್ಗೆನಾ ಅಂತೆರಿಗೆ ಅಂತೆಡ್ಡ ಗಿಡ ಹೊಡು ಅಂದ್ ನಾಯರ್ದಲ್ಲಿ ಸಾಲದ ಬೇರೆ ಹಾಕಲ್ ತಯಾರಾದ ಬತ್ತೇರ್ ನಾನು ಹ್ಞೂ ನಾಯರ್ದಲ್ಲಿ ಸಾಲದ ಬೇರೆ ಏರು ನಾಯರ್ದ 14 ಜೊತೆ ಇರಲಿಲ್ಲ ಬಲ್ಲದಲ್ಲಿ ಹೆಣ್ಮ ಜೊತೆ ಇರಲಿಲ್ಲ ಒಟ್ಟಿಗೆ ಬರಡು ಗಿಡ ಒಂದು ಬೋಡು ಹಲೋ ಓ ಇತ್ತೆ ನಾವೇರ್ದ ಎಲ್ಲೇ ಸಾಲದ ಬರೀಕ ಬಲ್ಲುದ ಮಲ್ಲ ಸಾಲತಿ ನಾಯರ್ದ ಎಲ್ಲಿ ಸಾಲದ ಬೇರೆ ಹಾಕಲಿ ಬರಡು ಹ್ಞೂ ಗಿಡ ಯಾರ ಹ್ಞೂ ಗಿಡ ಒಂದು ಬೋಡು ರಪ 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 ಗಿಡ ಒಂದು ಬೋಡು ಬೋಡ್ತಾರೆ ಏತನೇ ಸಾಲ ಎಡ್ಮ ಏನ್ಮನೆ ಸಾಲ್ ಮಾಂಗಾಜ ಸತ್ಯಶ್ರೀ ನಿಲಯ ಧನ್ವಿ ಲಿಖಿತ್ ಕುಮಾರ್ ನೆರಳು ವಿಜಯ ಕರೆಟ್ ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈಂಡನ ಒಂಜಿನ ಮದ್ದಲು ವಿಕ್ರಮ ಕರೆಟ್ ವಿಜಯ ಕರೆತ್ತ ಮಾಂಗಾಜ ಸತ್ಯಶ್ರೀ ನಿಲಯ ಧನ್ವಿ ಲಿಖಿತ್ ಕುಮಾರನ ವಿಜಯ ಕರೆಟ್ ಬತ್ತನ 1354 1487 ವಿಕ್ರಮ ಕರೆ ಹಲೋ ಓ ಆಜಿನೇ ಸಾಲ ಅವೇ ಹಾಂ ಈದು ಪಟ್ಟೇನು ಶ್ರೀಧರ ಗಿರಿಯಪ್ಪ ಪೂಜಾರನಲ್ಲಿ ವಿಕ್ರಮ ಕರೆಟ್ ಸಾನೂರು ಸೇನರ್ ಬಿಟ್ಟು ಜಗದೀಶ್ ಪೂಜಾರನೆರಲು ವಿಜಯ ಕರೆಟ್ ವಿಜಯ ಕರೆ ಸಾಣೂರು ಶೇಣರ್ ಬಿಟ್ಟು ಜಗದೀಶ್ ಪೂಜಾರ್ ನೆರಳಿಗೆ ವಿಕ್ರಮ ಕರೆ ಈದು ಬಟ್ಟೆನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರ್ ನೆರಳಿಗೆ ನೆತ್ತ ಬೇರೆ ಮರಡು ಕೆಲಕ್ರಮಣ ಕಿತ್ತೆ ಸಣ್ಣ ಪೂಜಾನ ಒಂಜನ್ ನಂಬರ್ದಲ್ಲಿಲ್ಲ ವೇಣೂರನಂತೆ ಹರೀಶ್ ಕುಮಾರ್ನ ಒಂಜನ್ ನಂಬರ್ದಲ್ಲಿಲ್ಲ ಬೋಡ್ತಾರೆ ಈದು ಬಟ್ಟೆನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರ್ ನೆರಳು ವಿಕ್ರಮ ಕರೆಟ್ ಸಾಣೂರು ಶೇಣರ್ ಬಿಟ್ಟು ಜಗದೀಶ್ ಪೂಜಾರ್ ನೆರಳು ವಿಜಯ ಕರೆಟ್ ವಿಕ್ರಮ ಕರೆತ ಈದು ಬಟ್ಟೆನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರನ ವಿಕ್ರಮ ಕರೆಟ್ ಬತ್ತ 1291 1416 ವಿಜಯ ಕರೆ
ಅಣ್ಣ ಬಳಿ ಮರಡಿ ಕೆಳಗಮನಕ್ಕೆ ಸಣ್ಣ ಪೂಜಾರ ಉಂಜನ್ ನಂಬರ್ ತೆರಲು ವಿಕ್ರಮ ಕರೆಕ್ಟ್ ವೇಣೂರು ಅನಂತ್ಯಾರು ಹರೀಶ್ ಕುಮಾರ್ ಉಂಜನ್ ನಂಬರ್ ವಿಜಯ ಕರೆಕ್ಟ್ ನೆತ್ತ ಬೇರೆ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗೆರೆ ಕಡಂದಲೆ ಮಾಡಬಿಟ್ಟು ವಿಶ್ವನಾಥ ನಿವಾಸ ಕಾಲು ಪಾಂಡವನ 2 ನಂಬರ್ ತೆರಲಿಲ್ಲ ಅಣ್ಣ ಆರ್ಕೆದಾರವರು ಈ ತಾರೀಕು ಬಳಿ ಆರ್ಕೆದ ಮೋನಪೆರ್ಲಾವು ಓ ಆರ್ಕೆದ ಮೋನಪೆರ್ಲಾವು ಈ ತಾರೀಕು ಬರೋಡು ಗಂಧದಡಿ ಮೋನ ಪೇರು ಉಳ್ಳೇರ್ಗೆನಾ ಉಳ್ಳಿರತಿ ಉಳ್ಳೇರ ಏತ್ನೇ ಸಾಲಿತ್ತೆ ಹೊರಮನೆ ಸಾಲ ಓ ಹೊರಮನೆ ಸಾಲ ವರ್ಮ ಹಾಂ ಮರೋಡಿ ಕೆಳಗೆ ಕೃತೇಶ್ ಅಣ್ಣಿ ಪೂಜಾರನ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರೆಟುಲ್ಲ ವೇಣೂರು ಅನಂತ್ಯಾರು ಹರೀಶ್ ಕುಮಾರನ ಒಂಜಿ ನಂಬರ್ದಲ್ಲಿ ವಿಜಯ ಕರೆಟುಲ್ಲ ನಾವಿರ್ದ ಮಲ್ಲ ವಿಭಾಗೋಡು 23 ಜತೆರ್ಲು ಕೂಟೋಡು ಪಾಲ್ಪಡ ಇತ್ತೀರು ಅಣ್ಣ ಉಡುಪಿ ಬೈಲೂರು ದಕ್ಕಲ ಬಿಲಿಯೂರು ತೋಟ ದಕ್ಕಲ ಕಡೆತ ಸಾಲಿಗೆ ಬರೋಡು ನಿಕ್ಲಿ ಹಾಂ 14ನೇ ಸಾಲದಕ್ಕೆ ಬರೋಡು 15ನೇ ಸಾಲಿಗೆ ಉಸುಮಾರು ಸೂರಸಿ ತಕ್ಕಲ ಬೆಲುವಾಯಿ ಬೇರೋಡು ಪುತ್ತಿ ತಕ್ಕಲ ಬರೋಡು 14 ಸಾಲಿಗೆ ಉಡುಪಿ ಬೈಲೂರು ದಕ್ಕಲ ಬಿಲಿಯೂರು ತೋಟ ದಕ್ಕಲ ಬರೋಡು 14ನೇ ಸಾಲಿಗೆ ಲಾಸ್ಟ್ ಕಡೆತ ಸಾಲಿಗೆ 23 ಜತೆ ನಾವಿರ್ದ ಮಲ್ಲ ವಿಭಾಗೋಡು ಇರ್ಲು ಪಾಲ್ಪಡ ಇತ್ತೀರಿ 14 ಜತೆ ಇರ್ಲು ಓದಿದ್ದೀರಿ ಪ್ರೀ ಕ್ವಾರ್ಟರ್ ಫೈನಲ್ದ ಸಾಲು ಎಂಚ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 2 ನಂಬರ್ ತೆರಲಿಲ್ಲ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ 1 ನಂಬರ್ ತೆರಲಿಲ್ಲ ವಿಜಯಕರ ಎರ್ಮಾಳ್ ಬೀಗ್ ವಿಕ್ರಮಕರ ಇರುವೈಲ್ ಬಿ ಏಗ್ ನೀರಬೆದ್ರಗುತ್ತು ಸುಂದರ್ ಶೆಟ್ಟನ 2 ನಂಬರ್ ತೆರಲಿಲ್ಲ ಬಂಗಾಡಿ ಪರಂಬೇಳು ಶ್ರೀ ಲಕ್ಷ್ಮೀ ನಿವಾಸ ಉದಯ್ ಕುಮಾರ್ ರೇಗಲ ವಿಜಯಕರ ನೀರಭದ್ರಗುತ್ತು ಬೀಗ್ ವಿಕ್ರಮರ ಬಂಗಾಡಿ ಪರಂಬೇಲುಗು ಕಾರಿಂಜ ಶ್ರೀರಕ್ಷ ಸಂಜೀವಯು ಸಾಲಿಯಾಂಡೆನ 2 ನಂಬರ್ ತೆರಲಿಲ್ಲ ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ರೇಗಲ ವಿಜಯಕರ ಕಾರಿಂಜೆಗೆ ವಿಕ್ರಮಕರ ನಿಂಜೂರು ಕೆರೆ ಮಜಲುಗು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1 ನಂಬರ್ ತೆರಲಿಲ್ಲ ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ನ 1 ನಂಬರ್ ತೆರಲಿಲ್ಲ ವಿಜಯಕರ ಬೋಳದಗುತ್ತು ಏಗ್ ವಿಕ್ರಮಕರ ಬೆಳ್ಳಿಪಾಡಿ ಏಗ್ ಬಿಡ್ಪಾರ ಬೊಕ್ಕವನ್ಕ ಕಂಜಿರು ಲಕ್ಷಣ ಉಂಡು ಉಂಡಾ ಪಲ್ಲೆ ಪಲ್ಲೆ ನೀರಭದ್ರಗುತ್ತು ಸುಂದರ್ ಶೆಟ್ಟನ 1 ನಂಬರ್ ತೆರಲಿಲ್ಲ ಬೋಳದಗುತ್ತು ಜಗದೀಶ್ ಶೆಟ್ಟನ 2 ನಂಬರ್ ತೆರಲಿಲ್ಲ ವಿಜಯಕರ ನೀರಭದ್ರಗುತ್ತು ಏಗ್ ವಿಕ್ರಮಕರ ಬೋಳದಗುತ್ತು ಬೀಗ್ ಮಾಣಿಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ರೇಗಲ ಕಕ್ಕೆಬದಾವು ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರೇಗಲ ವಿಜಯಕರ ಕಕ್ಕೆಬದಾವು ಪೆರಂಗಾಲ್ಗು ವಿಕ್ರಮಕರ ಮಾಣಿಸಾಗು ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ 2 ನಂಬರ್ ತೆರಲಿಲ್ಲ ಪನೋಲಿ ಬೈಲು ಭಂಡಾರಮನೆ ಪುನೀತ್ ಕುಮಾರ್ ರೇಗಲ ವಿಜಯಕರ ಇರುವೈಲ್ ಪಾಣಿಲ ಬೀಗ್ ವಿಕ್ರಮಕರ ಪನೋಲಿ ಬೈಲಿಗು ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 1 ನಂಬರ್ ತೆರಲಿಲ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 2 ನಂಬರ್ ತೆರಲಿಲ್ಲ ವಿಜಯಕರ ಎರ್ಮಾಳ್ ಏಗ್ ವಿಕ್ರಮಕರ ಬೆಳ್ಳಿಪಾಡಿ ಕೈಪ ಬೀಗ್ ನಾವಿರ್ದ ಎಲ್ಲೆಲ್ಲಿನ ಸಾಲದ ಬೆರಿಕು ಬಲ್ಲುದ ಮಲ್ಲೆರ್ಲೆನ ಸಾಲು ಬಲ್ಲುದ ಮಲ್ಲೆರ್ಲೆನ ಸಾಲದ ಬೆರಿಕು ನಾವಿರ್ದ ಮಲ್ಲೆರ್ಲೆನ ಸಾಲು
ಏತ್ ಬರ್ತಾಂಡಿ ಎಂದು ಹಲೋ ಓ ಓ ಕನಪಲ ಇದಾಗಲ್ಲ ಪಾಸ್ ಮುಗಿಡಾ ಕನಪಲದಕ್ಕೆ ಒಂಜೊಂಜಿ ಪಾಸ್ ಉಂಟು ಉಂಡಾ ಹ್ಞೂ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ನ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರಟು ವಿಜಯ ಕರಟು ವೇಣೂರು ಅನಂತ್ಯಾರು ಹರೀಶ್ ಕುಮಾರ್ನ ಒಂಜಿನ ನಂಬರ್ದಲ್ಲೂ ನೂತ 25 ಜೊತೆಯಲ್ಲೂ 25ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕುಟ್ಟುಡು ಪಾಲ್ಪಡೆದನ ಇರ್ಲಿನ ಸಂಖ್ಯೆ ನಾವೆದ್ದ ಎಲ್ಲಿಯ ವಿಭಾಗಗಳು 25 ಜೊತೆ ಭಾಗವಹಿಸೋದು 2ನೇ ಸುತ್ತದ ಸಾಲು ನಮ್ಮಲ್ಲ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನ ಗುಲ್ದೈದು ಗಮನಿಸೋಣ ಬರ್ತಾರೆ 4 ಸಾಲು ಮಾತ್ರ ಬಾಕಿ ಪುನಃ ನಾವ್ಯದೆಲ್ಲ ವಿಭಾಗಗಳು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವೇಣೂರು ಅನಂತ್ಯಾರು ಹರೀಶ್ ಕುಮಾರನ ಒಂಜಿನ ನಂಬರ್ದಲ್ಲಿ ವಿಜಯ ಕರೆಟ್ ವಿಕ್ರಮ ಕರೆತ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಒಂಜಿನ ನಂಬರ್ದ 1276 16 11 ವಿಜಯಕರ ಅಣ್ಣ ಕಡಂದಲ ಮಡ ಬಿಟ್ಟು ತಗ್ಲಿ ಬಲೆ ಅಣ್ಣ ಕಡಂದಲ ಮಡ ಬಿಟ್ಟು ತಗ್ಲಿ ಬಲೆ ಗದ್ದು ಬಲೆ ಅಣ್ಣ ಕಡಂದಲ ಮಡ ಬಿಟ್ಟು ತಗ್ಲಿ ಬಲೆ ಕಡಂದಲ ತಗ್ಲ ಅಣ್ಣ ಕಡಂದಲೆ ಮಡಬಿಟ್ಟು ವಿಶ್ವನಾಥ ನಿವಾಸ ಕಾಲಪಾಡನ್ನ ನಡ ನಂಬರ್ದಲ್ಲೂ ಬತ್ತಿಜರ ಬೈಂದೂರು ದಗಲ ಕರೆಕ್ಟ್ ಅಣ್ಣ ನಿಗಲ್ ನಾರ್ ಬಗರ್ಲಿ ನಾ ಕಡಂದಲ ದಗುಲ್ ತಡ ಮಲ್ಪೊಚ್ಚಿ ಬೈಂದೂರು ದಿಶಾ ಶ್ರೇಷ್ಠ ನಾರಾಯಣ ದೇವಾಡಿಗೆ ವಿಕ್ರಮ ಕರೆಕ್ಟ್ ಕಡಂದಲೆ ಮಡಬಿಟ್ಟು ವಿಶ್ವನಾಥ ನಿವಾಸ ಕಾಲಪಾಡನ್ನ ನಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ನೆತ್ತಬೆರಿಕ ಪಳ್ಳಿಕಳನೋಜಿ ಪ್ರಕಾಶ್ ನಾಯ್ಕರ್ಲ ಉದ್ಯಾವರಪ್ಪನ್ನೇ ತರುಣ್ ಶರಣ್ ಕುಮಾರ್ನ ಒಂಜನೇ ನಂಬರ್ದಲ್ಲ ಅದೇ ಬೆರಿಕ ಪಣೋಲಿ ಬೈಲು ಬಂಡಾರ ಮನೆ ತಗಲ ವೇಣೂರು ಗುಂಡೂರು ತಗಲ ಅದೇ ಬೆರಿಕ ಮಣಿಪಾದ ತಗಲ ಪಾಂಡವರ ಕಲ್ಲು ಸುರತ್ಕಲ್ ಕಂಡಿಗೆ ತಗಲ ತಿಂಗಳಾಡಿ ಬಾಲಯ ತಗಲ ಕಡಾರಿ ಮಾಳಿಗೆ ಮನೆ ತಗಲ ಇದು ಪಡ್ಯಾರ ಮನೆ ತಗಲು ಅದೇ ಬೆರಿಕ ಹೊಸಮಾರು ಸುರೇಶ್ ತಗಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ತಗಲು ಅದೇ ಬೆರಿಕ ಉಡುಪು ಬೈಲೂರು ತಗಲ ಬಿಳಿಯೂರು ತೋಟ ತಗಲ ಬಲೆ ಬಿಡ್ರನಿ ಅಣ್ಣ ಪಿರಮಲ್ ಬರಜಿ ಲೆತ್ತು ನಿಗ್ಲೆತ್ತು ಬಲೆ
ಬಲೆ ಅಣ್ಣ ನಡು ದಂಡೆ ಇಡುತ್ತು ನಗಲಿಂಚೂರು ಪಿರೋತ್ತಲೆ ದಾಯಗ ಆತ ಎದುರು ಬರ್ಪಾರೆ ಬಲೆ ಬಲೆ ನಿಗ್ಲತ್ತ ಬಲೆ REP Grand View Airport Road, Bondale. RERA approved. 1 BHK 19 lakh 670 square feet. 2 BHK 35 lakh 1015 square feet. 3 BHK 46 lakh 1450 square feet ಫ್ಲಾಟ್ಗಳು ಕೇವಲ 1 ಲಕ್ಷ ರೂಪಾಯಿಗೆ ಮಾತ್ರ. ಎಂದೇ ಬುಕ್ ಮಾಡಿ. ಹೆಚ್ಚಿನ ಮಾಹಿತಿಗಾಗಿ ಸಂಪರ್ಕಿಸಿ ರೈ ಎಸ್ಟೇಟ್ಸ್ ಅಂಡ್ ಬಿಲ್ಡರ್ಸ್ ಪ್ರೈವೇಟ್ ಲಿಮಿಟೆಡ್, ಬಿಜೈ, ಕಾವೂರ್ ರೋಡ್, ಮಂಗಳೂರು. For contact 9449080969 or 0824222143. ಅಣ್ಣ ಬಲೆ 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 ನಿಗ್ಲತ್ತ ಬಲೆ ಕತ್ತಲೆ ಬೂರ್ನಾಗ ಒಂತೆ ಬರ್ಸ ಬರ್ನಾಗ ಒಂಜಾತು ಜನ ಒಂಚೂರು ಅಂಚಿಂಚಿ ಪೋತೇರು ಇತ್ತ ಕೂಡ ಪಿರ ಬತ್ತದ ಅಗಲಂಗಲ ಜಾಗಡು ಕುಲ್ದು ಕಂಬಳತ್ತು ಒಂದುಲ್ಲೇರಿ ಅದೇ ಮಹಿಳೆಯರಿಗಿಂದ ಒಂಜಿ ಜಾಗ ನಿಗದಿ ಮಲ್ದನು ಕಂಬಳಡು ಮಾತ ಕಂಬಳ ಉಂಡು ಒಂಜಿ ಅಕ್ಲಿ ಒಂಜಿ ಕುಲ್ಲರ ಜಾಗ ವ್ಯವಸ್ಥೆ ಮತ್ತು ಮಲ್ಪನ ಉಂಡು ಅಂಡ್ ಅಲ್ಪ ಒಂತ ಅಂಜನಕಲ್ ನಿಲ್ಬೋದು ಸೇರೊಂದರ್ಗೇನ ದೇದಿದು ನಮಕ್ಕೆ ಬೇತ ಬೇತ ಜಾಗ ಮತ್ತು ಉಂಡು ಅಕ್ಲೆ ಹಿಡ್ದು ಜಾಸ್ತಿ ಅಂಜನಕ್ಲಿಗೆ ಜಾಗ ಕಂಬಳ ತೂವರ ವ್ಯವಸ್ಥೆ ಮಲ್ದುಂಡು ಒಂದು ಜಾತಿ ಜನ ಪೊಂಜನಕಲ್ ಕಂಬಳ ತೂವಡೊಂದು ಬೈದೇರು ಏರು ಅಕ್ಲೆಗಿಂದ ನಿಗದಿ ಮಲ್ದನ ಜಾಗ ನಿಕಲು ಅಂಜನಕಲ್ ಉಲ್ಲರ ಒಂಚೂರು ನಮ್ಮನೆ ಆಲೋಚನೆ ಮಲ್ತದ್ದು ನಮ್ಮ ಆ ಜಾಗಡ ಕುಲ್ನಕಲು ಹತ್ತಿಂದ ಆಲೋಚನೆ ಮಲ್ತದ್ದು ಅಲ್ತಿರ್ದು ಒಂತ ಪೋಯರ್ನಾಂಡ ಆಗ್ಲಿಗಂತ ಪೊರ್ಲುಡು ಕಂಬಳ ತೂಪುನಂಚಿನ ವ್ಯವಸ್ಥೆ ಆಪುಂಡು ನಿಗಳೊಂಜಿ ವಿನಂತಿ ಉಂಡು ಕಂಬಳ ಸಮಿತಿಗಳು ಬತ್ತು ಪಂಡೇರು ಅಲ್ಪ ಒಂತೆ ಬೇತೆ ಮತ್ತು ನಮ್ಮ ಸೇರೊಂದ ಬಣ್ಣದು ದೇದಿ ನಿಗಳು ಪೋಡು ಪತ್ತನೇ ಸಾಲ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಡಿಗೆ ನೆಲು ವಿಕ್ರಮ ಕರೆಕ್ಟ್ ಕಡಂದಲೆ ಮುಡಬೇಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರ ರಡ್ಡನ ಮೊದಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಡಿಗೆರ್ನ ವಿಕ್ರಮ ಕರೆಕ್ಟ್ ಬತ್ತನ 13-19 15-29 ಅಣ್ಣ ಉದ್ಯಾವರ ಪುಣ್ಯದಗಲ ಪಳ್ಳಿಕಲನ್ನೋಜಿ ಒತ್ತೆಲ್ಲಿ ತಡಮಲ ಬರಜಿ ಬತ್ತಲಕ ನಾರು ಕೊಡ್ದು ಅಡಗೆ ಬನೋಡು ಅಣ್ಣ ಪಳ್ಳಿ ಕೆಳನುಜಿ ಉದ್ಯಾವರ ಪಣ್ಣದಾಗ್ಲಿ ಬಲೆ ಬಲೆ ಗಂತು ಬಲೆ ಪಳ್ಳಿ ಕೆಳನುಜಿದಾಗ್ಲಿ ಪಳ್ಳಿ ಕೆಳನುಜಿದಾಗಲ ಬಲೆ ಗಂತು ಬಲೆ ದಾದ ಪ್ರಕಾಶ ಬಲೆ ಗಂತು ಬಲೆ ವಿಜಯಕರೆ ಪಳ್ಳಿ ಕೆಲವೊಂಜಿ ಪ್ರಕಾಶ್ ನಾಯ್ಕರ್ನೆಲ್ಲಿಗೆ ವಿಕ್ರಮಾರ್ಕ ಉದ್ಯಾವರ ಪಣ್ಣೆ ತರುಣ್ ಶರತ್ ಕುಮಾರ್ನ ಒಂಜಿ ನಂಬರ್ದಲ್ಲಿ ನನ್ನ ಬಿಸ್ನೆಸ್ ಕನಸು ನನಸಾಯ್ತು ಯಾವಾಗ ಅಂದ್ರೆ ಒಳ್ಳೆ ಲೊಕೇಶನ್ ಸಿಕ್ಕಿದಾಗ, ಅದು ಸಿಟಿ ಒಳಗೆ ಪಕ್ಕದಲ್ಲೇ 100 ಮನೆಗಳಿರೋ ಅಪಾರ್ಟ್ಮೆಂಟ್ ನನ್ನ ಬಿಸ್ನೆಸ್ಗೆ ಹೆಲ್ಪ್ ಆಯ್ತು. ಹಾಗಾದ್ರೆ ಎಲ್ಲಿ ಇನ್ವೆಸ್ಟ್ ಮಾಡಿದೆ ಅಂತೀರಾ? ರೋಹನ್ ಕಾರ್ಪೊರೇಷನ್ ಇಂದ ಒಳ್ಳೆ ಆಫರ್ ಸಿಕ್ತು. ಇದು ಬಿಸ್ನೆಸ್ ಮನೆಗಳಿಗೆ ಹೇಳ್ ಮಾಡಿಸಿದಂತ ಆಫರ್. ಹೌದು, ಖಂಡಿತ. ಮಂಗಳೂರಿನ ಪಂಪೆಲ್ ಸಮೀಪದ ರೋಹನ್ ಸ್ಕ್ವೇರ್ 100ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ಗಳು, ಸೂಪರ್ ಮಾರ್ಕೆಟ್, ಶೋರೂಮ್, ಬ್ಯಾಂಕ್, ಆಫೀಸ್, ಕ್ಲಿನಿಕ್ ಮತ್ತಿತರ ವ್ಯಾಪಾರ ಮಳಿಗೆಗಳ ಸ್ಥಳವಾಗಿದೆ. ಹಿಂದೆ ಹೂಡಿಕೆ ಮಾಡಿ ಲಾಭ ಪಡೆಯಲು ಸಿದ್ಧರಾಗಿ. ರೋಹನ್ ಕಾರ್ಪೊರೇಷನ್, ಪಂಪೆಲ್, ಮಂಗಳೂರು. ಪಣೋಲೆ ಮೇಲೆ ಬಂಡಾರ ಬಂತಗ್ಲಿ ವೇಣೂರು ಗುಂಡರ ತಗಲರ ಅಣ್ಣ ಮರಿಪಾತದಾಗೆಲ್ಲ ಪಾಂಡವರ ಕಲ್ಲು ತಗಲು ಮರಿಪಾತ ತಗಲರ ಅಣ್ಣ ಬಲೆ ಮರಿಪಾತದಾಗೆಲ್ಲ ಪಾಂಡವರ ಕಲ್ಲು ತಗಲ ಕರೆತೊಲೆ ಬಲೆ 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 ಎತ್ತನ ಬಲೆ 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 ಎತ್ತನ ಬಲೆ ಪಳ್ಳಿ ಕೆಲವೊಂಜಿ ಪ್ರಕಾಶ್ ನಾಯ್ಕರ್ನ ಇರಲು ವಿಜಯ ಕರಟುಲು ವಿಕ್ರಮ ಕಡೆ ಉದ್ಯಾವರ ಪಣ್ಣೆ ತರುಣ್
ಶರತ್ ಕುಮಾರನ ಒಂಜಿನ ನಂಬರ್ದಲ್ಲೂ ಉತ್ತಲೆ ಉತ್ತಲೆ ನಡಪ್ಪಾಡು ಚೇರು ಉತ್ತಲೆ ನಾವಿರ್ತಮಲ್ಲ ಎಲ್ಲಿ ವಿಭಾಗಡು 4 ಸಾಲ ಬಾಕಿ ಅಣ್ಣ ಬಲ್ಲದ ಬಲ್ಲ ವಿಭಾಗದ ಇರಲಿ ಯಜಮಾನ್ರಾಗಲು ಬರೋಡುತ್ತಾ ಇರೋದು ಕನಪಲ್ಲ ದಗಲು 4 ಜೊತೆ ಉಳ್ಳೇರು ಬೇಲಾಡಿ ಬಾವ ದಗಲು ಬರೋಡು ಬೋಳಂಬಳ್ಳಿ ದಗಲು ಉಳ್ಳೇರು ಬಾರ್ಕೂರು ದಗಲು ಉಳ್ಳೇರು ವಾಮಂಜೂರು ದಗಲು ಉಳ್ಳೇರು ಅಣ್ಣ ಬೇಲಾಡಿ ಬಾವ ದಗಲು ಬಲೆ ಕರಿತಾರೆ ಬಲೆ ಉಂತಲೆ ಉಂತಲೆ ಉತ್ತಲೆ ನೆನಪಾಡು ಜುತ್ತಲೆ ಪಳ್ಳಿಕೆಲನೋಜಿ ಪ್ರಕಾಶ್ ನಾಯ್ಕರ್ನಲ್ಲೂ ವಿಜಯ ಕರೆಟ್ ಉದ್ಯೋರಪನ್ನೆ ತರಣ್ ಶರತ್ ಕುಮಾರನ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆತ್ತ ಪಳ್ಳಿಕೆಲನೋಜಿ ಪ್ರಕಾಶ್ ನಾಯ್ಕರ್ನ ವಿಜಯ ಕರೆಟ್ ಬತ್ತನ 1369 1469 ವಿಕ್ರಮ ಕರೆ ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ನೆಲ್ಲಿ ವಿಕ್ರಮ ಕರೆಟ್ ವೇಣೂರು ಗುಂಡೂರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರ್ ನೆಲ್ಲಿ ವಿಜಯ ಕರೆಟ್ ನಾರ್ಬಕಲೆ ಎರಡು ಬಾಲ್ದಗಲ ಅಣ್ಣ ಮಣಿಪಾತದಾಗೆಲ್ಲ ಪಾಂಡವರ ಕಲ್ಲದಾಗಲಿ ಅಣ್ಣ ಮಣಿಪಾತದಾಗಲಾರ ಪಾಂಡವರ ಕಲ್ಲದಾಗಲಾರ ಸುರತ್ಕಲ್ ಕಂಡಿಗದಾಗೆಲ್ಲ ತಿಂಗಳಾಡಿ ಬಾಲಯ ಬಲೆ ಕರೆತಲೆ ಬಲೆ ಪಡೋಲು ಬೇಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ನೆಲೆ ವಿಕ್ರಮ ಕರೆಟ್ ವೇಣೂರು ಗುಂಡೂರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರ್ ನೆಲೆ ವಿಜಯ ಕರೆಟ್ ಹಲೋ ಬರ್ಪಣ ಶನಿವಾರದಾನೆ ವೇಣೂರು ಪೆರುಂಬುಡದ ಸೂರ್ಯಚಂದ್ರ ಜೋಡು ಕರೆ ಕಂಬಳ 21ನೇ ವರ್ಷದ ಕಂಬಳ ಮಾಂತರಿಗೆ ಆಹ್ವಾನ ಪತ್ರಿಕೆ ಕೊಡ್ತಿರಾಗಲಿ ಆಹ್ವಾನ ಪತ್ರಿಕೆ ಒಂಜಿ ಪ್ರಿಂಟ್ ಮಿಸ್ಸಿಗೆ ಆತನು ದುಂಬುದನಿ ಒಂಜಿ ಆಹ್ವಾನ ಪತ್ರಿಕೆದ ಪ್ರಿಂಟ್ ಮಾಡ್ತಿದ್ದಾರೆ ಕನಪ್ಪಲ ಇದಿರ್ಲೆಗೆ ಬಲ್ಲದ ಮಲ್ಲಿರ್ಲೆಗೆ ನಾವೆರ್ದ ಮಲ್ಲಿರ್ಲೆಗೆ ಪ್ರಥಮ ಬಹುಮಾನ ಒಂಜಿ ಪವನ್ಲ ದ್ವಿತೀಯ ಬಹುಮಾನ ಅರ್ಧ ಪವನ್ಲ ತೀರ್ಮಾನ ಮಂತದೆ ಕಾಗದೊಡ ಅರ್ಧ ಕಾಲನ್ನು ಬರ್ತದೆ ಬಲ್ಲುದೇ ಇಲ್ಲ ನಾವೆರ್ದೆ ಇಲ್ಲಿ ಅಡ್ಡಫಲ ಇದೆ ವಿಭಾಗದಾಗಲಿಗೆ ಅರ್ಧ ಕಾಲದ ಬಹುಮಾನ ತೀರ್ಮಾನ ಮಲ್ದೇರೆ ಪನೋಲಿ ಬೈಲ್ ಭಂಡಾರ ಮನೆ ಪುನೀತ್ ಕುಮಾರ್ ನೆಲ್ಲ ವಿಕ್ರಮ ಕರೆಟ್ ವೇಣೂರು ಗುಂಡೂರಿ ವಾಮಾಜ ಜ್ಞಾನೇಶ್ ರಮೇಶ್ ಪೂಜಾ ನೆಲ್ಲ ವಿಜಯ ಕರೆಟ್ ವಿಕ್ರಮ ಕರೆತ ಪಣೋಲಿ ಬೈಲ್ ಭಂಡಾರ ಮನೆ ಪುನೀತ್ ಕುಮಾರನ ವಿಕ್ರಮ ಕರೆಟ್ ಬತ್ತನ 1307 1471 ವಿಜಯ ಕರೆ ಮರಿಪಾದೆಕ್ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ತಗನ ಒಂಜನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಪಾಂಡವರ ಕಲ್ಲು ನಮ್ಮ ಜವಳಿಯಲ್ಲಿ ವಿಜಯ ಕರೆಟ್ ಕಂಬಳದ ಸಮಿತಿ ಇದೆ ಅಧ್ಯಕ್ಷರು ನಿತೇಶ್ ಈ ಪುರ್ತೂರು ನಮ್ಮಡಪ್ಪ ಉಪಸ್ಥಿತರುಳ್ಳರೆ ಆರ್ನ ಮುಖಾಂತರ ಆರ್ ಪನ್ಯ ಅಭಿಪ್ರಾಯ ನಿಗಳು ವ್ಯಕ್ತಪಡಿಸೋದಿಲ್ಲ ನಮ್ಮ ಮಾತಾ ಇರಲಿನಾಗೆಲ್ಲ ಈ ಕಂಬಳ ಕುಟುಂಬ ನಿಗಲು ಪಾಲ್ಪಡೆಯೋಡು ಕನಪ್ಪಲಾಯ್ ಬಲದ ಮಲ್ಲ ನಾವೆರ್ದ ಮಲ್ಲಿರ್ಲೆಗೆ ಒಂಜಿ ಪವನ್ ಅರ್ಧ ಪವನ್ದ ಬಹುಮಾನ ನಾವೆರಿ ಎಲ್ಲಿಯ ಬಲ್ಲು ಎಲ್ಲಿಯ ಅಡ್ಡಫಲ ಇದಾಗಲಿಗೆ ಅರ್ಧ ಕಾಲದ ಬಹುಮಾನ ದಯಮಲ್ತದ ಗಮನಿಸೋಡು ಮಾತಾ ಇರಲಿನಾಗಲಿ ಈ ಕಂಬಳ ಕೂಟೋಡು ಪಾಲ್ಪಡೆಯೋಡು ಒಂದು ಅಧ್ಯಕ್ಷರನ ಪರವಾದ ವಿನಂತಿ ಮಲ್ತೋಣ ನೇರ್ಬಗಲಿ
ಬಲೆ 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 ಬಿಡ್ರಿ ಬಲೆ ಮರಿಪಾದೆ ಕರಾಯ ಕೋಟಿ ಚೆನ್ನೆಯ ಫ್ರೆಂಡ್ಸ್ ತಗಲು ವಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಪಾಂಡವರ ಕಲ್ಲು ನಮ್ಮ ಜವನಿರ್ನೆಲ್ಲು ವಿಜಯ ಕರೆಕ್ಟ್ ಅಲ್ಲ ನಿಗಲು ಜರಿ ಬಿರೋತಲೆ ಪದ್ಮೂಜಿನ ಸಾಲ ಅಣ್ಣ ಮತ್ತೆ 14ನೇ ಸಾಲ ಹಾಂ ಮರಿಪಾದೆ ಕರೆಯ ಕೋಟಿ ಚೆನ್ನೆಯ ಫ್ರೆಂಡ್ಸ್ದ ಒಂಜೆ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟುಲ್ಲ ಪಾಂಡವರ ಕಲ್ಲು ನಮ್ಮ ಜವನಿರ್ನೆಲ್ಲು ವಿಜಯ ಕರೆಕ್ಟುಲ್ಲ ಬಲೆ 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 ಬಿಡ್ರಿ ಬಲೆ ಹಲೋ ಬಿಡ್ಪಾರ ಬತ್ತನಗಳಿಗೆ ಭಾರಿ ಪುರ್ಲುದೊಂಜಿ ಉಣಸ್ತ ವ್ಯವಸ್ಥೆ ಅಣ್ಣ ಕ್ಯಾಂಟೀನ್ ಬೆಚ್ಚ ಬೆಚ್ಚ ಗಂಜಿ ಅಚ್ಚನಿ ಕುಕ್ಕುದ ಚಟ್ನಿ ಪುಳಿತ ಉಪ್ಪಾಡು ಜೈನ್ ಸ್ಟೈಲ್ದ ಉಣಸುಂಡು ಅಂಚನಿ ಎಡ್ಡೆ ಚಾ ಕಾಪಿ ತಿಂಡಿ ಶುಚಿ ರುಚಿ ಇತ್ತು ಬಡ ಪುನಗಲು ರುಚಿ ಬೋಡಿತ್ನಾಗಲು ಮಾತನಗಲು ಕ್ಯಾಂಟೀನ್ಗೆ ನಮ್ಮನ್ನ ಸ್ಟೇಜಿದ ಪಿರಮಿಡ್ ಕ್ಯಾಂಟೀನ್ ಉಂಟು ತಿಂಗಳ ಬಾಲ ತಗಲುಲ್ಲಾರ ಅಣ್ಣ ಕಡಾರಿ ಮಾಳಿಗೆ ಮನೆ ತಗಲಿ ಇದು ಪಡ್ಯಾರ ಮನೆ ತಗಲಿ ಕಡಾರಿ ಮಾಳಿಗೆ ಮನೆ ತಗಲಿ ಇದು ಪಡ್ಯಾರ ಮನೆ ತಗಲಿ ನಮ್ಮಲ್ಲಿ ಕರೆತಲ್ಲ ಬಲೆ ಒಂದೊಂದು ದಾದ ಕ್ರಮ ಇರು ತಿರ್ಗಾರುಂಡ ಓ ಒಂಜಿ ಉತ್ತಾರ ಮನೇಲಿ ಬುತ್ತಲಿ ಪಾಲ್ತಾಡಿ ಚಂದ್ರಶೇಖರ ರೈಕುಲ್ ಉಪ್ಪಿನಂಗಡಿದ ಕಂಬಳ ಬೊಕ್ಕ ಪುತ್ತೂರ್ದ ಕಂಬಳಡೆ ಆ ತರೆಟ್ಟ ಈ ತರಕ ಆ ತರಕ ನಡತಿನೊಂಡತ್ತಿ ಸೀದಾ ಪೋಪಿರ್ ನನ್ನ ಕುಂದಾಪುರ ಮಠ ಪೋಯಿನ ತಾವು ಆತ ಬಲ್ಪುಡ್ ನಿಂಚಿ ನಡತೊಂದಿಲ್ಲ ಬಾರಿ ಒಂಜಿ ಪ್ರಾಮಾಣಿಕ ಕಾರ್ಯಕರ್ತೆ ಕಂಬಳ ಪುತ್ತೂರ್ದ ಕಂಬಳ ಲಂಚನೆ ಉಪ್ಪಿನಂಗಡ ಕಂಬಳ ಲಂಚನೆ ಪ್ರಾರಂಭದ್ದು ಕಡೆ ಮುಟ್ಟ ತಿಕ್ಕು ನಂಚಿನ ಜನ ಬಂಡ ಚಂದ್ರಶೇಖರಣ್ಣೆ ದಾದ ಮತ್ತು ವ್ಯವಸ್ಥೆಲು ಆವಡು ಆ ತರಕ್ಕೆ ಈ ತರಕ್ಕೆ ದಾದ ಮಾತ ಐಕಲ ಎದಾಗಲ್ಲ ಎತ್ತಂಡಲ್ಲ ಒಕ್ಕೊಂದಂಚಿನ ನರಮಾಣಿ ಇತ್ತಂಡವು ಚಂದ್ರಶೇಖರ್ ರೈಕಲ್ ಚೂರು ಗಟ್ಟಿ ಮನಪ್ಲಿ ಅಣ್ಣ ಬಲೆ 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 ಆತ ಸತ್ತ ದುಂಬಿರ ಮನಪ್ರತಿ ಬಲೆ ಎತ್ತನ ಬಲೆ ನಟ ಬಂದ ಬಲೆ ಮರಿಪಾದ ಕರಾಯ ಕೋಟಿ ಚೆನ್ನೆಯ ಫ್ರೆಂಡ್ಸ್ ತಗಲ ಉಜಿನಿ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಪಾಂಡವರ ಕಲ್ಲು ನಮ್ಮ ಜವನಿರ್ನೆಲ್ಲು ವಿಜಯ ಕರೆಕ್ಟ್ ವಿಜಯಕರೆ ಪಾಂಡವರ ಕಲ್ಲು ನಮ್ಮ ಜವನರಿಗೆ ವಿಕ್ರಮಕರೆ ಮರಿಪಾದೆ ಕಾರಾಯ ಕೋಟಿ ಚೆನ್ನೆಯ ಫ್ರೆಂಡ್ಸ್ ಮುಂಜಿನ ನಂಬರ್ದಲ್ಲಿ ಒಂತೆ ಮೆಲ್ಲ ಹೊರ ಸುರಾಣೊಂದು ಬುಡ್ಪುನ ದಾನೆ ಕತೆ ಏರು ಒಂಜಿ ಪಾಲ್ದೇರು ಒಂಜಿ ಉತ್ತರಕ್ಕೆ ಏನೊಂದು ಜಿ ಹಾಂ ಹಾಂ ಆಯ್ತು ಒಂಜಿ ಪ್ರಯತ್ನ ನೋಡಲೇರು ಹಾಂ ಆಯ್ ಜಾಯ್ ತಡೆಗೆ ಸರಿ ಮಲ್ಪಲಿ ದಾದ ಸತ್ಯ ಸತ್ಯಗೆ ಲಾಭ ಜಾಪಜಿ ಆಗ ಉಂದವನ ವ್ಯವಸ್ಥೆ ಮಾಡ್ತೀವಿ ಬಲೆ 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 ಲೆತ್ತನ ಬಲೆ ಅನ್ನ ರಡ್ಡಪಾದಗಳ ಸಮಯ ಮುಗಿದಿಲ್ಲ ಈತ ಉಂತಾರ ಬಣ್ಣ ಬುತ್ತಾವಡು
ಬಲೆ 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 ಇರ್ತೀನಿ ಬಲೆ. ಅಂತ ಮಸ್ತ್ ತಡಾಣ ಅಂತ ಸುದಿಪೆರೆ ಒಂದು ತಡಾಂಡು ಆತ ಇದು ಮೂಟ ಒಂಜಿ ಒಂಜಿ ಅಂತೋಡು ಕಂಬಳ ಪೋಂದಿತ್ತುಂಡು ನನ್ನ ಮಾತ ಇಂಚ ಒಂದು ಪೋಂಡ ಒಂತ ಬಂಗಾಪು ఒక తడ తడనే ಅಂದನ್ ಬಲೆ ಬಲೆ ನಿಗಲೆತ್ತರ ಬಲೆ. ಯಾವ ಒರಿ ಬಂಡೆ ಅವು ಆಪುಜಿಂದ ಅತ್ತತ್ತು ಅಂಬಿ ಹಾಂ ಹಾಂ ಬರ್ತಾರೆ. ಮರಿಪಾದೆ ಕರೆಯ ಕೋಟಿ ಚೆನ್ನಯ ಪ್ರಣಸಿದ ಒಂಜಿ ನಮ್ಮದೆರ್ಲು ವಿಕ್ರಮ ಕರೆಟ್ ಪಾಂಡವರ ಕಲ್ಲು ನಮ್ಮ ಜವಣೇರ್ನೆರ್ಲು ವಿಜಯ ಕರೆಟ್. ವಿಕ್ರಮ ಕರೆತ ಮರಿಪಾದ ಕರಾಯ ಕೋಟಿ ಚೆನ್ನಯ ಫ್ರೆಂಡ್ಸ್ ಒಂಜಿನ ನಂಬರ್ದೆರ್ಲು 1327 1363. ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರನಲ್ಲಿ ವಿಜಯ ಕರೆಟ್. ತಿಂಗಳಾಡಿ ಬಾಲಯ ರೋಷನ್ ಬಾಲಪ್ಪ ಸುವರ್ಣನಲ್ಲಿ ವಿಕ್ರಮ ಕರೆಟ್. ನೇರ್ಬಕರ್ಲಿ ವಿಜಯಕರ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರ್ನೆರ್ಲೆಗೂ ವಿಕ್ರಮಕರ ತಿಂಗಳಾಡಿ ಬಾಲಯ ರೋಷನ್ ಬಾಲಪ್ಪ ಸುವರ್ಣರಿಗೆ. ಉಡುಪಿದಾಗುಲ್ಲ ಬಿಳಿಯೂರ್ದಾಗುಲ್ಲ ಒಂಚು ಬೇರೆ ಬರ್ಬೇರಾ ನಿತ್ಯ ಬೇರೆ ಕಡಾರಿದಾಗೆಲ್ಲ ಇದು ಪಟ್ಯಾರ ಮಾಡ್ತಾಗಲಿ. ಹಾಂ ಉಡುಪಿ ಬೈಲೂರು ಬಿಳಿಯೂರು ತೋಟ ಹೊಸಮಾರ್ಲ ಬೆಳುವಾಯಿ ಪೆರೆ ಉಡುಪತಿ ಗೊತ್ತು ಬಾಕಿ ಉಂಡತಿ. ಹ್ಞೂ ಆಯ್ತು ಬೇರೆ ಕನಪಲ ಇದ್ದ ಹಾಂ ಆಯ್ತು ಬೇರೆ ಒತ್ತ ಇರಲ್ಲ ನನಗೆ. ಹಾಂ ಆಯ್ತು ಬೇರೆ ನಾವರದ ಮಲ್ಲ ಸಾಲತಿ ಬಲ್ಲದ ಮಲ್ಲ ಬಲ್ಲದ ಮಲ್ಲ ಸಾಲ ಅಂದಂದು ತಮ್ಮಣ ದಾಯಿಗೆ ತಡ ಮಲ್ಪರ್ರಿ ಏರು ಉತ್ತಲೆ ಏರು ಉತ್ತುನತ್ತ ಒಂದು ರಡ್ಡಬಲ್ಲ ಗಂತಲೆ ಗಂತಲೆ ಉಂತಲೆ ನಿಗು ದಾಯಿಗೆ ಆತ ಎದುರು ಪತ್ತ ಹೋಗ್ಪಾರ. ವಿಜಯಕರ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರ್ನೆರ್ಲೆ ವಿಕ್ರಮಕರ ತಿಂಗಳಾಡಿ ಬಾಲಯ ರೋಷನ್ ಬಾಲಪ್ಪ ಸುವರ್ಣರ್ನೆರ್ಲೆಗೆ ಆಯ್ತಾ ಬೆರೀತ ಸಾಲ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕ್ಲಿಗಲ ಇದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ 2 ನಂಬರ್ನೆರ್ಲೆಗೆ ಅಣ್ಣ ಲತೀಫ್ಲ ಗೋಪಾಲ ಇರಲ್ಲ ದಾದಾ ಕತೆ ನಿಕ್ಲ ಹೋಯ್ತಂದ್ ಒಡೆಗೆ ನಿಕ್ಲು ಪಾಪನು ಉಂತಾರ ಅಪ್ಪ ನಿಕ್ಲೆಗೆ ಉಂತನ್ನೇರುಣ ಕಡೆ ಸರಿಯಪ್ಪ ಎಂಗ್ಲು ಪಂಡಿಜ ಇತ್ತಂಗಿನ ಉಂತುನ ಇರ್ಲಿಂದ ಉಂತಾವ್ಜಾರು ಮೂಲ ಉಂತಲೆ ಉಂತಲೆ ಎಡೆಗೆ ದೈನಿಕ್ಲೆ ಅರ್ಥ ಅಪ್ಪುಜಿ
ಕೊಡ್ತಾರೆ. ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರ್ನೆಲ್ಲೂ ವಿಜಯ ಕರೆಟ್. ತಿಂಗಳಾಡಿ ಬಾಲಯ್ಯ ರೋಷನ್ ಬಾಲಪ್ಪ ಸುವರ್ಣರ್ನೆಲ್ಲೂ ವಿಕ್ರಮ ಕರೆಟ್. ವಿಕ್ರಮ ಕರೆತ ತಿಂಗಳಾಡಿ ಬಾಲಯ್ಯ ರೋಷನ್ ಬಾಳಪ್ಪ ಸುವರ್ಣರ್ನ 13:50 13:89 ವಿಜಯ ಕರೆ. ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕಲ್ನರು ವಿಜಯ ಕರೆಟ್. ಈದು ಪಟ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ನೆತಬೇರೆ ಹೊಸಮಾರು ಸುರೇಶಿ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತು. ಹೊಸಮಾರು ಸುರೇಶಿ ತಗಲಿಲ್ಲಾರ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತದಾಗ್ಲಿ ಅಣ್ಣ ಬಲೆ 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 ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತಾಗ್ಲಿ. ಹೊಸಮಾರು ಸುರೇಶ್ ತಗಲಿ ಬಲ್ಲೆ ಅವಳು ಕಾಯ್ದಾರ ಪುನಃ ಗಂತದ್ದು ಕರೆಕ್ಟ್ ಬಲೆ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತದಾಗ್ಲಿ. ವಿಜಯಕರ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕಲ್ನರಿಗೆ ವಿಕ್ರಮಕರ ಈದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನರ್ನ 2ನೇ ನಂಬರ್ದಲ್ಲಿ. ಇತ್ತ ಬಿರಿತ ಸಾಲು ಉಡುಪಿ ಬೈಲೂರು ಸದಾನಂದ ಸೆಟ್ರಿಗಳ ಬಿಳಿಯೂರು ತೋಟ ಚಿರಾಗ್ ಯಶೋಧರ ನಾಯ್ಕೆರೆಗಳ ಕನಪಲ ಇದ್ದಾಗಲೂ ಬರ್ತಾರಾ? ಕನಪಲ್ಲದಾಗ ತಯಾರು ಬೇಲಾಡಿ ಬಾಬಾದಾಗಲೂ ಬರೋಡು ಬರ್ತಾರೆ ಅನ್ನ ಕನಪಲ ಇದ್ದ ನಿಶಾನಿತ ನೀರು ತುಪ್ಪನಾಗಳು 3 ಜನ ನಿಖಲು ಉಲ್ಲಾರಂದು ಎನ್ನುವ ಅಣ್ಣ ಉಡುಪಿ ಬೈಲೂರು ತಗಲ್ಲ ಬಿಳಿಯೂರು ತೋಟದಾಗಲಿ ಒರಿತೋಜುವೇರು ಉಳ್ಳೇರು ಉಡುಪಿ ಬೈಲೂರು ಬಿಳಿಯೂರು ತೋಟದಾಗಲ್ಲ ಬಿಳಿಯೂರು ತೋಟದಾಗಲಿ ಅಕೇರಿದ ಪಾಸ್ ಕನಪಲ ಇದ್ದ ವಿಭಾಗದ ಇರ್ಲಿಕ್ಕೆ. ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕಲ್ನರು ವಿಜಯ ಕರೆಟ್. ಇದ್ದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕಲ್ನರು ವಿಜಯ ಕರೆಟ್. ಈದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನರ್ನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ವಿಕ್ರಮ ಕರೆತ ಈದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನರ್ನ 2ನೇ ನಂಬರ್ದ ವಿಕ್ರಮ ಕರೆಟ್ ಬರ್ತನ 14:23 14:48 ವಿಜಯ ಕರೆ. ಹೊಸಮಾರು ಸುರಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನಲ್ಲಿ ವಿಜಯ ಕರೆಟ್. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ನೇರ್ಬಗಲಿ ಅಣ್ಣ ಉಡುಪಿ ಬೈಲೂರು ತಗಲ್ಲ ಬಿಳಿಯೂರು ತೋಟದಾಗ್ಲಿ ಬಿಳಿಯೂರು ತೋಟದಾಗ್ಲಾರ ಅಣ್ಣ ಬಿಳಿಯೂರು ತೋಟದಾಗ್ಲಿಲ್ಲಾರ ಹೊಸಮಾರ್ದಾಗಲ್ಲ ಬೆಳವಾಯ್ದಾಗಲ್ಲನ ವಿಜಯ ಕರೆಟ್. ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನಲ್ಲೂ ವಿಕ್ರಮ ಕರೆಟ್. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ತಾನಾಜಿ ನರಸಿಂಹ ಶೆಟ್ಟನ 1ನೇ ನಂಬರ್ದಲ್ಲೂ. ಬಿರಬಲಿ ಎರಡು ಬಾಲ್ಗಳು ಬಿರಬಲಿ ಈಗಲ ನಡು ದಂಡದ ಉಂಟು ನಗಲ ಒಂಚೂರು ಪಿರ ಉಂತಲೇ ದಾಯಿಗೆ ಆತ ಎದುರು ಉತ್ತು ಬಾರು ಬಲೆ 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 ಲೆತ್ತನ ಬಲೆ
ನೀವು ನಡಪ್ಪ ಹೊಡ್ತಿ ದಾಯಿಗೆ ಇರು ಉತ್ತಲೆ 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 ಗಟ್ಟಿ ಮಲ್ಪಲೆ ಬೆಡಗಂಚು ಗಟ್ಟಿ ಮಲ್ಪಲೆ ಎರ್ಲು ಉತ್ತು ಬತ್ತ ದಾಯಗ ನಡಪ್ಪ ಬರು ಅಣ್ಣ ರಡ್ಡ ಬಾಲಗಳ ಕಂತ್ರ ಉಂಟಲ್ಲಿ ಹೊಸಮಾನ ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ನಲ್ಲಿ ವಿಜಯ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಬಲೆ ಬಲೆ ಎತ್ತನೆ ಬಲೆ ఏందన్న ಓ ಬಲ್ಲದ ಮಲ್ಲ ಸಾಲ ಬರಿಕ ನಾವರ್ದ ಮಲ್ಲ ಸಾಲತಿ ಅಂದಂದು ಇತ್ತೆ ಕನಪಲಾಯ್ದಾಗಲೂ ಬರಡು ಕನಪಲದಗಲ್ ತಯಾರುಳ್ಳೇರು ಕನಪಲಾಯ್ದ ಬದುಕಿನಿ ನಾವಿರ್ದ ಮಲ್ಲಾಗ್ಲಿ ಒತ್ತೆ ಬಂತ ಕನಪಲದಗಲ್ ಕರೆಕ್ಟ್ ಬತ್ತ ಬಾರಿ ಕೊಡ್ತಾನ ಅಂದು ಒತ್ತೆ ಬತ್ತೆಡ್ಡ ಬರ್ಪೆರೆ ಬಲ್ಲದ ಮಲ್ಲಾಗಲು ತಯಾರಾದಿಪ್ಪೋಡು ಬರಡು ಒತ್ತೆದಗಲ್ ಬತ್ತಜೇನ ನಲ್ಲ ತೊಂದ್ರೆ ಜನ ಅಂದಂದು ಒತ್ತಾಯ್ದಾಗಲಿ ಒತ್ತೆ ಇಜ್ಜಿ ಒತ್ತೆದಾಗಲು ಬತ್ತೆಡ್ಡ ಬಿಡ್ಪು ಒಟ್ಟುಗು ಬತ್ತೆಡ್ಡ ಸಾಕಾರ ಕುರಿಯಡ್ಡ ಹಾಂ ಹ್ಞೂ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನಲ್ಲಿ ವಿಜಯ ಕರೆಕ್ಟ್ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ 1307 1504 ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನಲ್ಲಿ ವಿಜಯ ಕರೆಕ್ಟ್ ಬಿಳಿಯೂರು ತೋಟ ಯಶೋಧರ ಚಿರಾಗ್ ನಾಯ್ಕರ್ನಲ್ಲಿ ವಿಕ್ರಮ ಕರೆಕ್ಟ್ ನೇರ್ಬಗರ್ಲಿ ಅಣ್ಣ ನೆತ್ತೆ ಬೇರಿಕೆ ಕನಪಲಾಯದಾಗ್ಲಿ ಅಣ್ಣ ಒತ್ತೆದಾಗ್ಲಿ ಪೂರ ಬಕ್ಕ ಬಿಡೋಡು ಕನಪಲಾಯದಾಗ್ಲಿ ಸುರುಕು ನಾವಿರ್ದ ಎಲ್ಲಿಯ ವಿಭಾಗದ ಇರಲಿನ ಮೂಜಿನ ಸುತ್ತದ ಸಾಲಡು ಅಕೇರಿದ ಸಾಲು ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬಿಳಿಯೂರು ತೋಟ ಚಿರಾಗ್ ಯಶೋಧರ ನಾಯ್ಕರ್ನ ಇರಲು ಓ ನೆತ್ತೆ ಬೇರಿಕೆ ಕನಪಲಾಯದರ್ಲು ಅಂದೆ ನೀರು ತೂಪಿನಾಗ್ಲು ಬರೋಡು ಉಲ್ಲೇರು ಅವಲೇ ಉಲ್ಲೇರು ನಕ್ರ ಹರೀಶರಿ ತರಕ್ ಬರೋಡು ಬಲೆ ಬಿಡ್ರನೆ ಬಲೆ ದಾಯಿಗೆ ದುಮ್ಮು ಪಿನ ಮಲ್ಪನು
ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ ನೆಲ್ಲು ವಿಜಯ ಕರೆಕ್ಟ್. ಬಿಳಿಯೂರು ತೋಟ ಚಿರಾಗ್ ಯಶೋಧರ ನಾಯ್ಕರ್ ನೆಲ್ಲು ವಿಕ್ರಮ ಕರೆಕ್ಟ್. ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ ನೆಲ್ಲು ವಿಜಯ ಕರೆಕ್ಟ್. ಬಿಳಿಯೂರು ತೋಟ ಚಿರಾಗ್ ಯಶೋಧರ ನಾಯ್ಕರ್ ನೆಲ್ಲು ವಿಕ್ರಮ ಕರೆಕ್ಟ್. ಸಮ 13:57 13:57. ಕನಪಲಾಯ್ದ ಏರ್ಲು ಬತ್ತಿ ಕೂಡಲೇ ಸಮ ಬತ್ನಗಳು ಕೂಡಲೇ ಆ ತಾರೀಕು ಪೋಡವಿ ಅಣ್ಣ ಕನಪಲಾಯ್ದ 4 ಜೊತೆ ಬತ್ತಿ ಕೂಡಲೇ ನೀವು ಸಮ ಬತ್ನಗಳು ಕೂಡಲೇ ಬರೋಡು ಆನಂದ್. ಅಣ್ಣ ಉಡುಪಿ ಬೈಲೂರದಾಗಲ ಬಿಳಿಯೂರು ತೋಟದಾಗ ನೀವು ತಡವಲ್ ಬರಜ್ಜಿ ಕನಪಲಾಯ್ದ 4 ಜೊತೆಯಲ್ಲಿ ಬುಡಿ ಕೂಡಲೇ ನೀವು ಸಾಲಕ್ಕೆ ತಯಾರಾದ ಬರೋಡು. ಭಾರಿ ಆಕಾರ ಪೋಡ್ಚಿ ಇರ್ಲೇನು ಮತ್ತೊಂದು ಇರ್ಲೆಗೆ ನೀರು ಪಾರ್ದ ಆ ತಾರೀಕು ಪೋಲೆ ಕನಪಲಾಯ್ದ ಇರ್ಲೇನು ಬುಡಿ ಕೂಡಲೇ ನೀವು ಬಿಡೋಡು. ಬಾರ್ಕರು ಶಾಂತರಾಮ್ ಶೆಟ್ಟನ ಕನಪಲಾಯ್ದಲ್ಲಿ ವಿಜಯ ಕರೆಕ್ಟ್ ತಾರ ಆನಂದ್ ಬೇತೆ ಬದಲಿ ವ್ಯವಸ್ಥೆ ಇಜ್ಜಿ ಒಂಜೇ ಸಾಲಿ ಪುಣ್ಯಗಳನ್ನ ನಾವೆರ್ದು ಎಲ್ಲಿ ಆಯ್ತು ಪೋಡು ಆ ತಾರೀಕು ಅವಿ. ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಕನಪಲಾಯ್ದಲ್ಲೂ ವಿಕ್ರಮ ಕರೆಕ್ಟುಲ್ಲೇರು. ಅಣ್ಣ ನಕ್ರ ಹರೀಶ್ ಅವರ ಈ ತಾರೀಕು ಬರೋದು. ಬಾರ್ಕೋರು ಶಾಂತರಾಮ ಶೆಟ್ಟನ ಕನಪಲಾಯ್ದಲ್ಲೂ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟ ಕನಪಲಾಯ್ದರ್ಲು ಬಾರ್ಕೂರು ಅಣ್ಣ ನಿಗಲು ಒತ್ತಗಡವನಾಗಲು ಕೂಡ್ಲೆ ಬರೋಡು. ಅಣ್ಣ ಗಂತ ಬತ್ತು ತಡಮಲ ಬರಜ್ಜಿಯರು ಬತ್ಲಕನೆ ಬಲ್ಲು ಕೊಡ್ದು ಬರೋಡು. ವಾಮಂಜೂರು ತಿರುವೆಲು ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ ಕನಪಲಾಯ್ದಲ್ಲೂ ವಿಜಯ ಕರೆಕ್ಟ್ ತಾರ ಒಂದುಲೇರು. ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಕನಪಲಾಯ್ದಲ್ಲೂ ವಿಕ್ರಮ ಕರೆಕ್ಟುಲ್ಲೇರು. ಅಣ್ಣ ಬಲ್ಲದ ಮಲ್ಲ ಸಾಲದಾಗಲ ಬಲೆ ಅಣ್ಣ ಬಲ್ಲದ ಮಲ್ಲ ಸಾಲದಾಗಲಿ ಮರಕೂರದಾಗಲ ರೆಂಜಾಳ ಮಲೆ ಬೆಟ್ಟದಾಗಲಿ ಕನಪಲಾಯ್ದ ಏರ್ಲೆನ ಸ್ಪರ್ಧೆದ ಬಿರಿಕು ಬಲದ ಮಲ್ಲ ವಿಭಾಗದ ಏರ್ಲೆನ ಯಜಮಾನರಾಗಲು ದಯದಿದ್ದು ಗಮನಿಸೋಣ. ಈಗಲೇ ಸಾಲಂದು ಪಂತ ಬರೋಡು. ರಾಯಿ ಶೀತಲಾಗರಿ ರೂಪಾ ರಾಜ್ಯ ಸೆಟ್ನ ಒಂಜಿ ನಂಬರ್ದಿರ್ಲ ಪಾಲಡ್ಕ ಕೇಮಾರು ಜೈಸನ್ ಸಿಂತ್ಯಾ ರೋಡ್ರಿಗಸ್ ನಿರ್ಲು ಕರ ನಿರ್ಣಯ ಸಾಲು ನಿರ್ಣಯ ಆನಗ ಅಡ್ಜಸ್ಟ್ಮೆಂಟ್ ಪೂರ ಮಲ್ತೊಂದು ಪೋತಾರೆ. ಸುರುತ ಸಾಲ್ಗೆ ರಾಯಿದಾಗುಲ್ಲ ಪಾಲಡ್ಕದಾಗುಲ್ಲ, 2ನೇ ಸಾಲ್ಗೆ ಮರಕೂರ್ದಾಗುಲ್ಲ ರೆಂಜಾಳ ಮಲಬೆಟ್ಟದಾಗುಲು, 3ನೇ ಸಾಲ್ಗೆ ರಾಯಿ ಶೀತಲ ಬೀಲ ಉದ್ಯಾವರ ಪನ್ನೆ, 4ನೇ ಸಾಲ್ಗೆ ಕೂಳೂರು ಪೊಯ್ಯುಲ್ಲ ಕೋಲ್ನಾಡು ಪೀಲೆಡ್ಕ, 5ನೇ ಸಾಲ ಪದಾವು ಕಾನಡ್ಕಲ ಮಿಜಾರು ಪ್ರಸಾದ್ ನಿಲಯ. ರಾಯಿದಾಗುಲ್ಲ ಪಾಲಡ್ಕ ಕೇಮಾರ್ದಾಗುಲ್ಲ ಸುರುತ ಸಾಲಿಗೆ ಬರೋದು ಪಂತ ದದಿದು ಬಲ್ದ ಮಲ್ಲ ವಿಭಾಗದಕ್ಕೂ ಬರೋಡು. ರಾಯಿ ತಗಲುಲ್ಲೇರು ಪಾಲಡ್ಕ ಕೇಮಾರ್ದಾಗಲೂ ಬರೋಡು. ಉಳ್ಳೇರು ಪಾಲಡ್ಕ ಕೇಮಾರ್ದಾಗಲೂ ಉಳ್ಳೇರು. ಚೂರು ಜಲ್ದಿ ಮಲ್ಪಡು ಕನಪಲಾಯ್ದರ್ಲು
ಅಣ್ಣ ಕನಪಲ ತಗಲು ಒಂಚೂರು ತಡಂಡು ಬುಳಮಳೆ ತಗಲು ಒಂಚೂರು ಜಲ್ದಿ ಮಾಡ್ಬಿಟ್ಟು ನಿಲ್ತೆ ಯಾವ ಏತ್ ಗಂತರ ಹಾಕಬಾರ್ದು. ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರ ಕನಪಲಾದಿರ್ಲು. ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ಟನ ಕನಪಲಾದಿರ್ಲು. ವಾಮಂಜೂರು ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಕನಪಲಾದಿರ್ಲು. ವಾಮಂಜೂರು ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಅಲ್ವರ್ನ ವಾಮಂಜೂರು ಬೆಳಾಡಬಹುದಾಗ್ಲಿ ಅಣ್ಣ ಒತ್ತೆ ನನಗೆ ಒಂಜಿ ಕನಪಲಾದಿರ್ಲು ತೇವಲು ಕನಪಲಾದಿರ್ಲು ತೇವಲು ಒಂಜಿ ಬೇಲಾಡಿದಾಗಲು ಬರ್ತಾರಾ ಒತ್ತೆ ಕೊರ್ಪುಜಿ ಇಂದು ಮುರಾನಿ ಗಟ್ಟಿ ಉಂಟು ನೀಕು ಒತ್ತೆ ಕೊರ್ತುಜ ಇನಿ ಒತ್ತೆ ಕೊರ್ನ ಈ ನಮನೆ ಮಲ್ತನ್ನ ಆಪಣ ಬೊಕ ಕನಪಲ ಇದ್ದ ಆಕಲು ನೀರು ಯಾರಂತ ದಾಯ ಉಂಟು ನಿಕ್ಲು ಈ ನಮನೆ ಮಲ್ಪನಂಡ ನಿಕ್ಕೆ ಅರ್ಥ ಉಂಟಾ ಆ ತಾಮಸಾರ ಮಲ್ತಾರ ನಿಕ್ಲು ಆಪುಂಡ ಒತ್ತೆ ಕೊರ್ತುಲು ಕೂಡ ಐತ ಮೇಲೆ ತಾಮಸಾರ ಕೂಡ ತಾಡ ಮಲ್ಪಾರು. ಮಿಜಾರು ಏ ಒತ್ತಾ ಇರ್ಲು. ಹಲೋ ಓ ಮಿಜಾರು ಏ ಒತ್ತಾ ಇರ್ಲು. ಹಾಂ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ನ ಒಂಜಿನ ನಂಬರ್ದಲ್ಲಿ ಕಾಂತಾವರ ಬೇಲಾಡಿ ಭಾವದಾಗಲೂ ಇರುತ್ತೆ ಕರೆಕ್ಟ್ ಕಾಂತಾವರ ಬೇಲಾಡಿ ಬಾಬಾ ಶಿಕ್ಷಣ ಕನಪಲಾಯದಲ್ಲಿ ವಿಕ್ರಮ ಕರೆಡ್ತಾ ಇರೋದಿಲ್ಲ ಅಣ್ಣ ನೀವು ದಾಯಿಗೆ ಒತ್ತೇರೆ ನೀತೆ ತಡ ಮಲ್ಪರಿ ಇವರು ಬತ್ತರಗನೆ ಫಂಡ್ರತ ದಾದ ಪೊಕ್ಕಡೆ ಪ್ರತಿ ಸರ್ತಿಗಳ ಫಂಡ್ಪನು ಒತ್ತೇರೆ ಬತ್ತರಗನೆ ಫಂಡ್ಚಾ ಕೊಳಕೇರು ಒತ್ತವರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಲದಲ್ಲಿ ಒತ್ತೇರ್ಲು. ಕೊಳಕೇರು ಒತ್ತೂರು ಭಾಸ್ಕರ ಎಸ್ ಕೋಟ್ಯಾಂಡನ ಕೊಳಕೆ ಇರುವತ್ತೂರು ಬಲ್ಲುದಲ್ಲಿ ಒತ್ತೇರು. ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ನ ಕನಪಲಾದಿರ್ಲು. ಕಾಂತವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕನಪಲಾದಿರ್ಲು. ಅಣ್ಣ ಒತ್ತೇರೆ ನಂಗೆ ತಲೆ ಮಲ್ಪಡ್ತಿ ಇವರು ಬಿರಾಡೆ ಬಂದಾಗ ಬಲ್ಲು ಕೊರ್ದು ಬರೋಡು ಬತ್ತಲ ಕಣ ಪನ್ನೋಡು
ಒತ್ತೆವರ ಬೋಡು ಮಾತ ಒಟ್ಟುಡು ಪೋಪ ಬೇಗ ಗಿಡ ತಂದು ಬರ್ಪಾನ್ ಮತ್ತೆ ಪಂತೇರು ಪನ್ಪುನ್ ಮಾತ್ರ ರವೀಂದ್ರ ಸಮಿತಿದಾಗಲ ಒಂಜಿ ರವೀಂದ್ರಣ್ಣ ಮನವಿದ ಮೇಲೆ ಇನಿ ಕೋಟದ ಸರ್ವಿಸ್ ಅತ್ತೆ ನಮ್ಮ ಓ ಅವಂದೇ ನಮ್ಮೆಲ್ಲ ಒಂಜಿ 10-20-30 ವರ್ಷ ಸರ್ವಿಸ್ ನಮ್ಮ ಇನಿ ಮುಟ್ಟ ಹೊಸ ತೂಪುಂಟು ದಾಯ ಒತ್ತೆ ಕೊರಡಿತ್ತು ನನ್ನ ಯಾನ್ ಕೇಳೋ ಇನ್ನು ಕೊರ್ಪೂಜಿ ಒತ್ತೆ ಅಗತ್ಯನಾ ಸಮಿತಿದಾಗಲ ಒಂಜಿ ಮನವಿ ಮಲ್ತಿರ್ರೆ ಕೊರ್ಕ ಮಾಡೋದು ಕೆಲವರೇ ಒತ್ತೆ ಕೊರ್ರೆಜ್ಜಿ ಕೆಲವರೇ ಕೊರ್ರೆ ಉಂಡು ದಾ ಎಂದು ಬಲ್ಲಿತ್ತಲು ಅಲ್ಲ ಇಂಚ ಮಲ್ತಿನ ಬಲ್ಲಿತ್ತು ಮೂರ್ತಿ ದೇವತಾ ಬೆಳೆಯೋರು ಮೇಗಿನ ಮನೆ ಒತ್ತೆ ಕೊರ್ರೆಬಲ್ಲಿಂದ ನಿಗಂಟ ಮಲ್ ತಗೋ ಒತ್ತೆ ಕೊರ್ರೆಬಲ್ಲಿ ವಾಕಂಬ್ಲಡ್ಲ ಖಂಡಿತ ಬರ್ಪೇರು ಸೊಡ್ಲೋ ಕೊರ್ಪುಜಿ ಮೀಟಿಂಗ್ ಖಂಡಿತ ಮನ್ಪೆಂಗುಲು 2 ಗಂಟೆ ಗಂಬ್ಲ ತಡ ಒಂಜಿ ಒತ್ತೆ ಕೊರ್ರೆ ಬೋದು ಒಂಜಿ ಸಮಯನು ನಮ್ಮ ವ್ಯರ್ಥ ಮಲ್ಪರ ಬಲ್ಲಿ ಕೊನ್ಯಂಚಿನ ಅವಕಾಶನು ಸದುಪಯೋಗ ಮಲ್ತೊನುಡು ಕೇನ್ನಾಗ ಬೋರ್ಡ್ ಬನ್ಪಾರ ಕೊರ್ನ ಸಮಯನು ವ್ಯರ್ಥ ಮಲ್ಪುವಾರು ಮುಪ್ಪತ್ತ ಆಜಿನ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಗ ಪುತ್ತೂರು ನಗರಸಭೆದ ಮಾಜಿ ಸದಸ್ಯರ ಒಂದು ಕಂಬಳ ಸಮಿತಿದ ಅಧ್ಯಕ್ಷರೈನ ಅಶೋಕ್ ಕುಮಾರ್ ರೈಕಲ್ನ ಒಂದು ಮಿತ್ರೆಲ ಒಂದು ಕಂಬಳಗೋಟಕ್ಕೆ ಬೈದಿನ ಮೊಟ್ಟೆ ತಡಕ ಶ್ರೀ ರಮೇಶ್ ರೈಕ್ಲೇನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅಂಚನೆ ಧರ್ಮ ಕಾರ್ಯನ ಮಲ್ತೊಂದು ಶಾಂತಿನಗರ ಮಹಾವಿಷ್ಣು ದೇವಸ್ಥಾನದ ಆಡಳಿತ ಮುಕ್ತೇಸರಾಯಿನ ಶ್ರೀಯುತ ಯು ಜಿ ರಾಧಾ ಮೇರ್ಲ ಬೈದೇರ್ ಈರೆಲ್ಲ ಗೌರವಡು ಪ್ರೀತಿಡ್ ಸ್ವಾಗತ ಮಲ್ತೊಂದು ಅಶೋಕ್ ಕುಮಾರ್ ರೈಕಲು ಶಾಲದ ಮಾನದಿಗೆ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ದೂರದ ಮುಂಬೈಡ್ ಉದ್ಯಮಿಲ ಒಂದು ಕಂಬಳದ ಒಂದು ಅಭಿಮಾನಿಯ ಒಂದು ಸದಾನಂದ ಪೂಜಾರ್ಲ ವೇದಿಕೆಡುಲ್ಲ ಈರೆಲ್ಲ ಅತ್ಯಂತ ಪ್ರೀತಿಡ್ ಗೌರವಡು ಸ್ವಾಗತ ಮಲ್ತೊಂದು ಅಶೋಕ್ ರೈಕಲು ಶಾಲದ ಮಾನದಿಗೆ ಮಲ್ಪಡು ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲೇರ್ನ ಬಲ್ಲುದಲ್ಲಿ ಒತ್ತೇರ್ಲು ಅಣ್ಣ ಬಲೆ ಬಲೆ ಒತ್ತಾರೆ ನಂಗೆ ಗೌರ್ನಂಗ್ಲಿ ಇತ್ತನ ಬಲೆ ಕೂಡಲೇ ಬಲೆ ನನ್ನ ಪಕ್ಕ ಸಾಲದ ಮಂತ್ರಿ ಒತ್ತಾರೆ ನಂಗೆ ಆರಜ್ಜಿ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ರಡನೇ ನಂಬರ್ದ ಒತ್ತೆ ಇರ್ಲು ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ನಾವಿರ್ದಮಲ್ಲ ಅಣ್ಣ ಒತ್ತಾರೆ ನಗ್ಲ ದಯದಿ ಗಮನಿ ಸಲಹೆ ಸಾಲದ ಮತ್ತೆ ಪಕ್ಕ ಒತ್ತಾರೆ ಗಿಡವರಜ್ಜಿ ಒತ್ತ ಗಿಡವರ ನಡೀತ ಬಲೆ ವಿಜಯ ಕರೆ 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 ಕಾಲಿಂಡು ಸಾಲು ಸುರಾಯಿ ಬೊಕ್ಕ ಒತ್ತೆಜ್ಜಿ ಸಾಲು ಚುರಾಯ ಪಕ್ಕ ಖಂಡಿತವಾದ ಒತ್ತ ಗಿಡವರಜ್ಜಿ ಅಣ್ಣ ಒತ್ತ ಗಿಡ ನನ್ನ ಬಲೆ ಕೊಡ್ಲ ಬಲೆ ಬಲೆ ಗಂತ ಬಲೆ ಪಟಾ ಪಟ ಬರೋಡು ರಡ್ಡು ಕರೆಟ್ಲ ಬಿಡೋಡು ಅಣ್ಣ ಬಲೆ ಬೋಳದ ಗೊತ್ತಾಗಲ್ಲ ಒತ್ತಾತೆ ಬಲೆ ಬಲೆ ಗಂತ ಬಲೆ ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ ಭಜನೆ ನಂಬರ್ದ ಬಲದಲ್ಲೇ ಒತ್ತಾ ಇರ್ಲು ಬತ್ತಲಕನೆ ಪನ್ನೆ ಸಿದರ ಬತ್ತಲಕನೆ ಪನ್ನೆ ರಡ್ಡು ಕರೆಟ್ಲ ಬುರುಡು ಒತ್ತೇರ್ಲೇನೆ ಬತ್ತಿಲಕನೆ ಪನೋಡು ಬಲ್ಲದ ಮಲ್ಲ ಸಾಲ್ದೇರ್ಲು ಬತ್ತೇರು ದಯದಿ ಇದು ಒತ್ತೆ ತಗೊಳ್ಳಂತ ಜಲ್ದಿ ಮಲ್ಬೋಡು ಅಣ್ಣ ಬಲೆ ಬೋಳದ ಗೊತ್ತದಾಗಲ್ಲ ಅಣ್ಣ ಬಲೆ ಒತ್ತೇರಿ ನಡ್ಸು ತಿರ್ಗಾರುಂಡ ಒಂದು ಮೂಜಿ ಸುತ್ತಾಂಡಿಡಿ
ಅಣ್ಣ ವಿಕ್ರಮ ಕರೆಟ್ ಗಿಡ ಬರಗಳು ಪಣೋಲಿ ಬೇಲೆ ಬಂಡಾರ ಮನೆ ತಗಲಿ ಬಲ್ಲೆ ನ್ಯಾರು ಕೊಡ್ಲಿ ಫಲ್ ನಡಿಗೆ ಪಣೋಲಿ ಬೇಲೆ ಬಂಡಾರ ಮನೆ ಪುನೀತ್ ಕುಮಾರ್ ಎನ್ನ ನಾವರದ ಬಲ್ಲ ಒತ್ತೇ ಇರಲು ಪನೋಲಿ ಬೈಲ್ ಬಂಡಾರ ಮನೆ ಪನೋಲಿ ಬೈಲ್ ಬಂಡಾರದ ಮನೆ ಪುನೀತ್ ಕುಮಾರನ ನಾವರದ ಮಲ್ಲ ಒತ್ತೇ ಇರಲು ಬಲೆ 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 ಬೋಳದ ಗೊತ್ತಾಗಲ್ಲ ಬಲೆ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ ವಜನೆ ನಂಬರ್ದ ನಾವರದ ಬಲ್ಲ ಒತ್ತೇ ಇರಲು ಬೋಳದ ಗೊತ್ತಿಗೆ ಹಣ ಹಾಕರಂಜಿ ಜಾಸ್ತಿ ಅಜವು ಜಾಸ್ತಿ ಅಜ ಅಲ್ಲ ಜೋಕುಲು ಬಾಲು ಪೂರ ಅಡಿಕೆ ಪುರಿಯ ಮರೋಡಿ ಶ್ರೀಧರ್ ಜೋಕುಲು ಮಾತ ಮಂಜುಟ್ಟಿಡ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಬೇಗನೆ ದಿವಂಗತ ಗಣಪ ಭಂಡಾರನ ಬಲದಲ್ಲೇ ಒತ್ತೇ ಇರಲು ಓ ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಮೇಗಿನ ಮನೆ ಗಣಪ ಭಂಡಾರನ ರಡ್ನೇ ಸತ್ಯದ ಒತ್ತೇ ಇರಲು ಹಾ ಅಣ್ಣ ಬಲೆ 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 ಒತ್ತಗಡೆ ಬಲೆ ಸಾಲದವ್ರು ಬರ್ತಾರಣ್ಣ ಅಣ್ಣ ನೀವು ಒತ್ತಗಡೆ ಹೋದಾರ ಒಂದೊಂದು ದಾದ ಕತೆ ಒಂದೊಂದು ರವೀಂದ್ರಣ್ಣ ಒಂದು ದಾಯಕಿಂದ ಒಂದು ಒತ್ತ ಕೊಡ್ತು ಅಂದಾಜಾಬ್ ಜೊತೆ ಒತ್ತದಾಗಲಿ ಕಾಪನ್ ಬಿಡ್ತೀನಿ ಸಾಲದಾಗಲು ಬರ್ತಲ್ಲ ಸಾಲ್ ಬಿಡ್ಪಲೆ ಅಣ್ಣ ಸಾಲದಾಗ ಬಲಿ ಬಲೆ ಸಾಲದಾಗ ಬರ ಒತ್ತೆಗಿಂದ ಕರೆ ಕಾಲದ ಇದು ಕಾಪರ ಆಪುಜಿ ಕರೆಕ್ಟ್ ಉಳ್ಳೇರೆ ಕರೆಕ್ಟ್ ಬತ್ತ ಜರ್ನಲ್ಲ ಸಾಲದಾರಲ್ಲ ಬಿಡೋಲೆ ಕರೆಕ್ಟ್ ಇದ್ದ ನಾಟ್ ಬರ್ತಿದ್ದಾನೆ ಬಿಡ್ಲ ಒತ್ತೆ ಇರ್ಲೇನು ಬಿಡ್ರೆ ಮಗುಲ್ದಾನೆ ಪೊಸತ್ತ ಕಮಲ ಬತ್ನಕಳ ದಾದ ಪೊಸತ್ತ ಮಾರ ನಮಕ್ ಅಂದಾಜಾಬಜಿ ಮೂ అయితే ಬಿಟ್ಟು ಕೂಡ ಪೆಟ್ಟು ಕೊಂಜಿ ಸಾಕಾರ ಕೊರಡು ನಿಕಲು ದಾದ ಪಂಡ ಕಂಬಳ ಪೊರ್ತುಗು ಮುಗಿಪೋರ್ನಾಂಡ ಅವು ಏರೇರು ಮತ್ತು ಈಗ ಸಾಕಾರ ಕೊರಡು ಅಗಳು ಕೊರನ ಮಾತ್ರ ಆಪನು ಒರಿಯೂರಲ್ಲಿ ಆಪನ ಬೆಲೆತ್ತವು ನಾನು ಮಾತೆಲ್ಲ ನಿಗಳು ಅರ್ಥ ಮಾಡ್ತಾವ ನೋಡು ಈ ವರ್ಷದ ಕಂಬಳ ನಮಕ್ ಅಕೇರಿ ಆತನು ಸೆಕೆ ಬುರ್ದುಂಡು ನಲ್ಲ ಒಂಜದನ್ನ ಒಂಜೆರಡ ಕಂಬಳ ಉಂಡು ಎರುಕುಲ ತೊಂದರೆ ಮನುಷ್ಯಗಳ ತೊಂದರೆ ಇಂಚ ಮಾತ ವ್ಯವಸ್ಥೆಲು ಇಲ್ಲ ಅದನ್ನ ಒಂಚೂರು ಬರ್ಸ ಬತ್ತೊಂದು ತಂಪು ಆತನು ಇದನ್ನ ಇತ್ತು ಬತ್ತು ಕುಲ್ಲರ ಆತನು ಇಂಚ ನೆಕ್ಕ ಮಾತ ನಮ್ಮ ಸಾಕಾರ ಕೊರ್ದು ಕೊರ್ನೆಂಚಿನ ಅವಕಾಶನ ಸದುಪಯೋಗ ಮಾಡ್ತಾವ ನೋಡು ನಮ್ಮ ಕುಸಿಬತ್ಲಕ್ಕ ಬರ್ಪುನು ಕುಸಿಬತ್ಲಕ್ಕ ಇಡ್ಪುನತ್ತು ಕಕ್ಕೆ ಪದವು ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರನ್ನ ನಾವರದ ಮಲ್ಲ ಒತ್ತೇ ಇರಲು ಕಕ್ಕೆ ಪದವು ಪೆರಂಗಾಲು ಕಕ್ಕೆ ಪದವು ಪೆರಂಗಾಲ್ ಇಂಕುಲು ಕೆಲವು ಸತಿ ಪನ್ಪ ಮಂಜೊಟ್ಟಿಡು ಪಿರಪೋಲಿ ಮಂಜೊಟ್ಟಿಡು ಎರುಪತ್ತನಗಳು ಮಾತ್ರ ಉಂಟ್ಲೆನ್ಸಿ ಬೇತ ಬೇತ ಕಮ್ಲೊಡ್ಲ ಪನ್ಪ ಅಲ್ಲ ಇತ್ತ ಎರಡು ಸಾರಿ ಬತ್ತನ ಎರ್ಲುಲ ಇಂಚ ಆಂಡು ಒಂಜಿ ಮೊಬೈಲ್ ತೆಗೆದುಂಡು ಹಲೋ ಓ ಎತ್ತ ಮಾತ ಮಧ್ಯೋಡು ಒಂಜಿ ಮಲ್ಲ ಮೊಬೈಲ್ ತೆಗೆದುಂಡು ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ರಡನೇ ನಂಬರ್ದ ನಾವರದ ಮಲ್ಲ ಒತ್ತೇ ಇರಲು ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ ನಂಬರ್ದ ನಾವರ್ದ ಮಲ್ಲ ಒತ್ತೇ ಇರಲು
ಬೋಳದ ಗುತ್ತು ಬಿ. ಪದವು ಕರ್ನಾಟಕದ ಶಂಬಣ್ಣೆ ಚಂದಣ್ಣಂಜಿ ಅದೇ ತಿಕ್ಕಿದ್ರೆ ಮೊಬೈಲ್ನ ಪ್ರಾಮಾಣಿಕವಾದ ಕಂತು ಕೊಡ್ತೀರಿ ಎಡ್ಡ ಜಾಗ ಒಂದು ಅಂಚಾದಾರೆ ಪ್ರಾಮಾಣಿಕವಾದ ಮಲ್ಲ ಮೊಬೈಲ್ 1000 ಗಟ್ಟಲೆ ರೂಪಾಯಿದ ಆಯ್ತಾ ದಾದಾಂಡಲ ಗುರುತುನು ಬಣದು ಏರ್ ಕಳೆ ಒಂದರ ನಿಖಲು ಬತ್ತು ಕೊನೋಲಿ ಸರಿಯಾದ ಗುರ್ತ ಮಾತ್ರ ಪನೋಡು ಮೊಬೈಲ್ ಪನ್ಪುನವು ಮಾತರೆಗಳ ಬಾರಿ ಅಗತ್ಯ ಪುನಃ ಅವಶ್ಯಕತೆ ಇಪ್ಪುನ ಒಂಜಿ ಗಲ್ಗೆಲ ಬುರ್ದು ಕುಲ್ಲರ ಒಂದಂಚಿನೊಂಜಿ ಉಪಕರಣ ಆತಂಡು ಅಂಚಿತ್ತಲ್ಪ ದಕ್ಕಡ ಬಾರ್ದನಾರು ಬಾರಿ ಮಂಡೆ ಚೊಡಿಪ್ಪೇರು ಅದ್ರ ಹಿಂಗೆ ಬರ್ತಂಡ ಐಕ್ ಅಣ್ಣ ಗೇಟದ ಜವಾಬ್ದಾರಿ ನನ್ನ ಒತ್ತೇನೇನು ಬಿಡೋಡು ಜುಲೈ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕ ಭಂಡಾರನ್ನು ರಡನಿನ ಬರೆದ ನಾವರದ ಮಲ್ಲ ಒತ್ತೇ ಇರಲು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 2ನೇ ನಂಬರ್ದ ಕೈಪ ಅಣ್ಣ ಗೇಟದ ಜವಾಬ್ದಾರಿದಾಗಲಿ ನನ್ನ ಒತ್ತೇನೇನು ಬಿಡೋಡು ಜುಲೈ ಇರುವಲ್ಪಾಣಿಲ ಬಾಳ ಪೂಜಾರಿನ ವಜನ ಬರೆದ ನಾವರದ ಮಲ್ಲ ಒತ್ತೇ ಇರಲು ಇರುವಲ್ಪಾಣಿಲ ಬಾಡ ಪೂಜಾರನ 1ನೇ ನಂಬರ್ದ ನಾವೆರ್ದ ಮಲ್ಲ ಒತ್ತೇ ಇರಲು ಇರುವಲ್ಪಾಣಿಲ ಐಕ್ ಪನ್ಪುನು ಗಂತರು ಬಾರಿ ತಡ ಮಲ್ಪರ ಬಲ್ಲಿಂದು ಒತ್ತೆ ಗಿಡಪ್ಪನಾಗ ಎರ್ಲು ವೇತು ಏಗಡು ಪಾರು ಅಂದು ಗಿಡಪ್ಪನಾಗಲೇ ಅಂದ ಜಾಪು ಗಂತಡು ಏತು ಬೇಗ ಬಿಡಿರ ಆತು ವೇಗ ಇರ್ಲಿನ ಜಾಸ್ತಿ ಓ ಕನಪಲ ಪಾಸ್ ಉಂಡ ಬತ್ತೀರ ಬತ್ತೀರಿ ಪಾತೆರೊಂದುಲ್ಲಿರು ಅಡೆ ಬತ್ತೀರ ಆ ತಾರೀಕು ಉಮೇಶೇಣಿರು ಅಣ್ಣ ಬಲೆ ಬಲೆ ಅಣ್ಣ ಗೇಟದ ಜವಾಬ್ದಾರಿದಾಗಲಿ ನನ್ನ ಒತ್ತೇನೇನು ಬಿಡೋಡು ಜುಲೈ ಸಾಲದಾರನ್ನು ಮಾತ್ರ ಬಿಡ್ಲಿ ಅಣ್ಣ ನಾವರದಲ್ಲಿ ಸಮಾಸಮ ವರ್ತನಗಳು ಅಣ್ಣ ನಾವರದಲ್ಲಿ ಸಮಾಸಮ ವರ್ತನಗಳು ಬಲೆ ಬಲದ ಬಲ ಒಂಜಿ ಸಾಲದ ಬೆರಿಕೆ ನಾವರದಲ್ಲಿ ಸಮಾಸಮ ವರ್ತನಗಳು ಅಣ್ಣ ಉಡುಪಿ ಬೈಲೂರು ತಗಲ ಬಿಳಿಯೂರು ತೋಟ ತಗಲ ಬಲ್ಲದ ಮಲ್ಲ ಒಂಜಿ ಸಾಲದ ಬೆರಿಕೆ ನಾವರದಲ್ಲಿ ಸಮಾಸಮ ವರ್ತನಗಳು ಬರೋಡು ಗಿಡಪ್ಪನಗಲಿಗೆ ಒಂಜಿ ಸೂಚನೆಯನ್ನು ಮಂಜೊಟ್ಟಿನ ಬತ್ತಿವಕ್ಕ ಹಾಕರಜ್ಜಿ ಮಿತ್ತು 19 ಬಕ್ಕ ಇರಲಿ ಹಾಕರಜ್ಜಿ ನಿಗುಲು ಹಾಕು ನಾವು ಬೇತೆ ಬೇತೆ ವೀಡಿಯೋದ ಮುಖಾಂತರ ಬೇತೆ ಬೇತೆ ಕೋಡಿಗೆ ಹೋದು ಅಲ್ಪೊಡ್ದು ಬತ್ತ ಫೋನ್ ಬರೋನುಂಡು ಇರ್ಲಿಕ್ಕೆ ಬಾರಿ ಹಾಕೊಂದುಲ್ಲಿರಿ ಮಂಜೊಟ್ಟಿನ ಹಾಕೊಂದುಲ್ಲಿರಿ ಮಂಜೊಟ್ಟಿ ಕೊನೆ ಬಕ್ಕ ಹಾಕೊಂದುಲ್ಲಿರಿ ಬಂದು ಮತ್ತು
ಮಾಹಿತಿ ಬರೋದುಂಡು ದಯದಿ ನಿಗಳ ವಿನಂತಿ ಮಾಡ್ತಂದುಲ್ಲ ಇರ್ಲಿನ ಅಲ್ಪ ಮುಲ್ಪ ಕೊನದು ಹಾಕೊಂಡು ಹಾಕೊಡ್ಚಿ ಆ ಕ್ರಮ ಇಜ್ಜಿನ ಮಾಡ ఇరవైలు పాణి రబ్బి ఒత్తే ಹನುಮಂತ ಫಿರಬೋಲೆ ಮಂಜಡಿ ತಗಲು ಫಿರಬೋಲೆ ಹಲೋ ಓ ಕನಪಲ ಇದ ಭಾಗವಹಿಸಿದ ನೀರ್ಲು ಏರ್ಲ ನೀರು ಪಾಡ ಹತ್ರ ಆಗ್ಲೇ ಒಂದು ವಿಶೇಷ ಪಾಸ್ ಕೊರ್ದು ಎಲ್ಲಿ ಮಲ್ಲ ನೀರು ತೂದು ತೀರ್ಮಾನ ಮಲ್ಪನ ಲೆಕ್ಕ ಆಗ್ಲೇ ಒಂಜಿ ಲೆತ್ತದು ಅದೊಂದು ವ್ಯವಸ್ಥೆ ಮಲ್ಪಡು ನಾನು ನಿಂಜೂರು ಕೆರೆಮಜಲು ನವೀನ್ ಕುಮಾರ್ ಶೆಟ್ಟರ್ನ ನಾವರದ ಮಲ್ಲ ಒತ್ತೇರ್ಲು ನಿಂಜೂರು ಕೆರೆಮಜಲು ನವೀನ್ ಕುಮಾರಿನ ನಾವೇದ ಮಲ್ಲ ಒತ್ತೇರ್ಲು ಕನಪಲಾಯ್ದ ವಿಭಾಗಡು ನಾಲ್ ಜತೆರ್ಲು ಕೂಟೋಡು ಕೇಶವ ಮಾಂಕ ಭಂಡಾರನ ವಜನ ನಂಬರ್ದ ನಾವರದ ಮಲ್ಲ ಒತ್ತೇರ್ಲು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಒಂಜಿನ ನಂಬರ್ದ ಒತ್ತೇರ್ಲು ಬೆಳ್ಳಿಪಾಡಿ ಕೈಪಾಯಿ ಭಾಗವಹಿಸಿನ 4 ಜೊತೆ ಕನಪಲಾಯ್ದ ವಿಭಾಗದ ಇರಲಿನ ಯಜಮಾನರಗಳು ದೇದಿ 5 ತಾರೀಕು ಬರಡು ಕೊನ್ನಂಚಿನ ಪಾಸಡ್ ನಿಶಾನಿಗೆ ನೀರು ಪಾಡನ ಹತ್ರ ನೀರು ತೂದು ಬಹುಮಾನ ಕೊರ್ಪನ ತೀರ್ಮಾನಕ್ಕೂ ಸಮಿತಿ ಬೈದೇರು ಆಕೇರಿದ ಒಂಜಿ ಹೆಚ್ಚುವರಿ ಪಾಸನ ಕೊರ್ಪೇರು ಆ ಪಾಸದ ನೀರು ತೂದು ಕಂಬಳ ಸಮಿತ ತೀರ್ಪುಗಾರನಗಳು ಕೊರ್ಪಿನ ತೀರ್ಪು ದಮಿತ್ತು ಬಹುಮಾನದ ಘೋಷಣೆ ಮಲ್ಪೇರು ಬೊಳ್ಳಂಬಳ್ಳಿ ಚೈತ್ರ ಪರಮೇಶ್ವರ್ ಭಟ್ರು ಓಮಂಜೂರು ತಿರುವೇಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರು ಬಾರ್ಕೂರು ಶಾಂತರಾಮ್ ಶೆಟ್ರು ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರು ದಯದಿದ್ವರ ಈ ತಾರೀಕು ಬರೋಡು ಹೆಚ್ಚುವರಿ ಪಾಸನಿಗೆ ತಂದು ಒಂದೊಂದು ಸರ್ತಿ ಇರಲೇನು ಗಿಡ ಅದು ನೀರು ತೂದು ಬಹುಮಾನ ಘೋಷಣೆ ಮಲ್ಪನಂಚಿನ ತೀರ್ಮಾನಗೂ ನಿಖಲು ಹೆಚ್ಚುವರಿಯಾದ ಪಾಸನಿಗೆ ತೊಂದರೆ ಕೂಡಲೇ 8 ತಾರೀಕು ಬರೋಡು ಅಣ್ಣ ಬಸ್ಪೆ ಮಧುಕರ್ರು ಬರೋಡು ರಾಯ್ ಸೀತಲಾಗರಿ ರೂಪರಾಜೇಶ್ ಶೆಟ್ಟರ್ನ ಮುಂದಿನ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಪಾಲಾಟಕ್ಕೆ ಮಾರು ಜೈಸನ್ ಸಿಂತ್ಯಾ ರೋಡ್ರಿಗ ಸರ್ನಲ್ಲಿ ವಿಕ್ರಮ ಕರೆಕ್ಟ್ ಅಣ್ಣ ಬಲೆ ನಿಖಲ್ ಬಲೆ ಬಲ್ಗುರ್ಲಿ ಬಸ್ಪೆ ಮಧುಕರ್ರೇನು ಹೊರಲೆತ್ತೆ ಅಣ್ಣ ಬಸ್ಪೆ ಮಧುಕರ್ರು ಪಾಲಾಟಕ್ಕೆ ಮಾರದಿರ್ಲು ಕರೆಕ್ಟ್ ಇಲ್ಲ ಇರ್ ಬರೋಡು ವಿಜಯ ಕೆರಟೆ ರಾಯಿ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕೆರಟೆ ಪಾಲಕ ಕೇಮಾರು ಜೈಸನ್ ಸಿಂತ್ಯಾ ರೋಡ್ರಿಗಸ್ ಎರ್ನೆಲ್ಲು ಬಲ್ಲುದ ಮಲ್ಲ ವಿಭಾಗದಲ್ಲಿನ ಶ್ರೂತ ಸಾಲು ಅಣ್ಣ ನೆತ್ತೆ ಬೆರಿತ ಸಾಲುಗಳ ಮರ ಕೊಡ್ದಾಗ್ಲಿ ಬರೋಡು ರೆಂಜಾಳ ಮಲೆ ಬಿಟ್ಟದಾಗ್ಲಿ ಕರೆಕ್ಟ್ ಉಳ್ಳಿರಿ ಅಣ್ಣ ಮರ ಕೊಡ್ದಾಗ್ಲಿ ಮಕ್ಕಳೇ ನೀವು ಸ್ವಲ್ಪ ಹಿಂದೆ ಹೋಗ್ಬೇಕು ಅದರಿಂದ ಮುಂದೆ ಬರಲಿಕ್ಕಿಲ್ಲ ಒಂದು ಬೇಲಿ ಥರ ಕಟ್ಟಿದ್ದಾರೆ ಕರ್ಬದ್ದು ಅದು ಮುಂದೆ ಬರಬಾರ್ದು ಅಂತೇಳಿ ಕಟ್ಟಿದ್ದು ನಿಮ್ಮ ಕೈ ಕಾಲು ಎಲ್ಲ ಬಂದಿದೆ ತಲೆ ಬಂದಿದೆ ದೇಹ ಬರಬಾರ್ದು ಅಣ್ಣ ಮರ ಕೊಡ್ದಾಗ್ಲಿ ನೆತ್ತೆ ಬೆರಿತ ಸಾಲಕ್ಕೆ ರೆಂಜಾಳ ಮಲೆ ಬಿಟ್ಟದಾಗ್ಲಿ ಕರೆಕ್ಟ್ ಉಳ್ಳಿರಿ ಮರ ಕೊಡ್ದಾಗ್ಲಿ ಬರೋಡು
ಹಲೋ ಓ ಸಮ ಬತ್ತಗಳು ಆ ತಾರೀಕು ಬರ್ತೀರಾ ಅಗಲ್ ಬೈಜೇರು ಬರೋಡು ಚಾಗುಲ್ಬೇಕಾ ಬರೋಡು ಲೆತ್ತೊನ್ ಲೆಕ್ಲೇನು ಅಣ್ಣ ಬಲೆ ನಿಗಲ್ ಬಲ್ಲಿ ಲೆತ್ತನ್ ಬಲ್ಲಿ ಆಗ್ಲೇ ಮದತ್ ಹೋತುನಾ ಕನಪಲ ಆಯ್ ಕೂಡಲೇ ಆ ತಾರೀಕು ಬೋರ್ಡ್ ಬಂತನ ಆಗ್ಲಿಗೆ ಅಣ್ಣ ಉಡುಪಿ ಬೈಲೂರು ತಗಲ್ಲ ಬಿಳಿಯೂರು ತೋಟ ತಗಲ್ಲ ಅಣ್ಣ ಸಮ ಬತ್ತನಾಗಲ್ಲ ಈ ಸಾಲದ ಬೇರೆ ನಿಮಗೆ ತಾರಾದ ಬರೋಡು ನಾವೇರ್ದಲ್ಲೇ ಸಮತ್ನಗಳನ್ನ ಕೂಡ್ಲೆ ಆ ತಾರೀಕು ಬೋಡು ಈ ಸಾಲದ ಬರೀಕ್ ನೀವು ಬರೋಡು ಉಡುಪಿ ಬೈಲೂರು ತಾಕೊಲ್ಲ ಬಿಳಿಯೂರು ತೋಟದಾಗಲು ಅಣ್ಣ ಸಮಯ ಮಾತಾಡಗಳು ಒಂಜಾನೆ ಅವ್ಳು ಸಮಯ ಮುಗ್ಗಿಲ್ಲ ಆಮೇಲೆ ತುಲೆಗೆ ದಿಲೀಪ್ ಸಮಯ ಮುಗ್ಗಿಲ್ಲ ನನ್ನ ಇಂಗ್ಲೇ ಲೆಕ್ಕ ಪಿರಮಲ್ ಅಣ್ಣ ಬಲೆ ತಲೆಮಲೆ ಬಿಡ್ತಿ ಬಲೆ ಅಣ್ಣ ನಾವೇರ್ದಲ್ಲಿ ಸಮ ಪತ್ರಗಳು ಬರ್ತಾರ ಉಡುಪಿ ಬೈಲೂರದಾಗಲ್ಲ ಬಿಳಿಯೂರು ತೋಟದಾಗಲ್ಲ ಅಣ್ಣ ಬಲೆ ಕರೆತಲೆ ಬಲೆ ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ವಿಜಯ ಕರೆಟ್ ಪಾಲರ್ ಕಕ್ಕೇಮಾರು ಜೈಸನ್ ಸಿಂತ್ಯಾ ರೋಡ್ರಿಗಸ್ ಸರ್ನಲ್ಲಿ ವಿಕ್ರಮ ಕರೆಟ್ ಬಲದ ಮಲ್ಲ ವಿಭಾಗದಲ್ಲಿನ ಸ್ಪರ್ಧೆ ವಿಜಯ ಕರೆತ್ತ ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟನ ಒಂಜಿನ ನಂಬರ್ದ ವಿಜಯ ಕರೆಟ್ ಬತ್ತನ 13-19 13-77 ವಿಕ್ರಮ ಕರೆ ರೆಂಜಾಳ ಮಲೆ ಬಿಟ್ಟು ಕೃಷ್ಣ ಹೆಗ್ಡೇರ್ನೆಲ್ಲು ವಿಜಯ ಕರೆಟ್ ಮರಕೂರು ಭರತ್ ಭವಿಷ್ಯ ಸಾಲಿಯಾಂಡ್ರನೆಲ್ಲು ವಿಕ್ರಮ ಕರೆಟ್ ಅಣ್ಣ ನಾವರದಲ್ಲಿ ಸಮ ಪತ್ರಗಳು ಹಲೋ ಓ ಬಲ್ಲದ ಮಲ್ಲ ಸಾಲ ಬೇರೆ ನಾವರದ ಮಲ್ಲ ಸಾಲತೆ ಅಂದೆ
ಅಣ್ಣ ಬಲ್ಲದ ಮಲ್ಲ ಸಾಲ ಬೇಕು ನಾವರ್ದ ಮಲ್ಲ ಸಾಲದಾಗಲಿ ಪಂತನಾಗ್ಲಿಗೆ ಹಾ ಎರ್ಮಾಲ್ ತಗಲ 20 ಪಾಂಡಿಲ್ ತಗಲ ಸುರುತ ಸಾಲಕ್ಕೆ ತಾರದ್ ಬರೋಡು ಮೂಜಿ ಸಾಲ್ ಮಾತ್ರ ಬಲ್ಲುದ ನಾವೇ ಮಲ್ಲ ವಿಭಾಗಡಿಪ್ಪುನು ಆಯ್ತ ಬೇರಿಕೆ ನಾವೇರ್ದ ಮಲ್ಲ ವಿಭಾಗದ ಸಾಲು ನಾವೇರ್ದ ಮಲ್ಲ ವಿಭಾಗದ ಎರಲ ಯಜಮಾನರಾಗಲು ಒತ್ತ ಗಿಡತಾತುಂಡು ಬೇಗ ಆಣತಾಡ ಅಣ್ಪಂಡ್ರೆಜ್ಜಿ ಸಾಲಿಗೆ ತಾರದ್ ಬರುಡು ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ನ 2 ನಂಬರ್ ಜರ್ಲು 20 ಪಾಣಿಲ ಬಾಡ ಪೂಜಾರ್ನ 1 ನಂಬರ್ ಜರ್ಲು ನೀರೆಭದ್ರಕುತ್ತು ಸುಂದರ್ ಶೆಟ್ಟನ 2 ನಂಬರ್ ಜರ್ಲು ಬಂಗಾಡಿ ಪರಂಬೇಲು ಶ್ರೀ ಲಕ್ಷ್ಮೀವಾಸ ಉದಯಕುಮಾರ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1 ನಂಬರ್ ಜರ್ಲು ಬೋಳದಗುತ್ತು ಜಗದೀಶ್ ಶೆಟ್ಟನ 1 ನಂಬರ್ ಜರ್ಲು ಕಾರಿಂಜೆ ಶ್ರೀರಕ್ಷ ಸಂಜೀವ ಯು ಸಾಲಿಯಂಡರ 2 ನಂಬರ್ ಜರ್ಲು ನಿಂಜೂರು ಕೆರೆಮಜಲ್ ನವೀನ್ ಕುಮಾರ್ ಶೆಟ್ರು 20 ಪಾಣಿಲ ಬಾಡ ಪೂಜಾರ್ನ 2 ನಂಬರ್ ಜರ್ലുಗಳ ಪಣೋಲಿ ಬೈಲ್ ಭಂಡಾರ ಮನೆ ಪುನೀತ್ ಕುಮಾರ್ ರೇಗಲ ಮಾಣಿಶಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ರಿಗಳ ಕಕ್ಕೆಬದಾವ್ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರಿಗಳ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ನ 1 ನಂಬರ್ ಜರ್ಲೆಗಳ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 2 ನಂಬರ್ ಜರ್ಲೆಗಳ ಅಣ್ಣ ಬೆಳಿಯೂರು ತೋಟದಾಗಲ ಬೆಲೆ ಸಮಸಂಬತ್ನಾಗಲು ಉಡುಪಿ ಬೈಲೂರು ತಗಲ ಕರೆಕ್ಟ್ ಉಳ್ಳಿರಿ ಬೆಳಿಯೂರು ತೋಟದಾಗಲ ಬೆಲೆ ಬೇಲಾಡಿ ಭಾವದ ಅಕ್ಕಲ್ ಬರಡನ್ನ ಕನಪಲಾದ ವಿಭಾಗದ ಹೆಚ್ಚುವರಿ ಪಾಸಿಗೆ ತೊಂದ್ರೆ ಬೇಲಾಡಿ ಭಾವ ಕಾಂತವರ ಬೇಲಾಡಿ ಭಾವರ್ದಿ ಎಲ್ಲೋರಿ ಬರೋಡು ಅಣ್ಣ ಕೂಳೂರು ಪೊಯ್ಯಲ್ದಾಗಲ್ಲ ಕೋಲಾರ ಬೀಲಡಕದಾಗಲ್ಲ ಅಣ್ಣ ಬೆಲೆ ಕರೆತೊಲೆ ಬೆಲೆ ಮರಕೂರು ಭರತ್ ಭವಿಷ್ಯಾಲಿ ಅಂಡನೆಲ್ಲು ವಿಕ್ರಮ ಕರೆಟುಲ್ಲ ರೆಂಜಾಳ ಮಲೆಬೆಟ್ಟು ಕೃಷ್ಣ ಹೆಗ್ಡೇರ್ನೆಲ್ಲು ವಿಜಯ ಕರೆಟುಲ್ಲ ಅಣ್ಣ ಬೆಳಿಯೂರು ತೋಟದಾಗಲಿ ಉಡುಪಿ ಬೆಳಿಯೂರು ತಗಲ ಕರೆಕ್ಟ್ ಉಳ್ಳೇರಿ ಬೆಳಿಯೂರು ತೋಟದಾಗಲಿ ಬರೋಡು ಬತ್ತಾರಾಗಲು ಬತ್ತೆ ಬತ್ತೆ ಸಮ ಬತ್ತನಕಲು ಉಡುಪಿ ಬೈಲೂರು ಸದಾನಂದ ಸೆಟ್ನೆಲ್ಲು ವಿಜಯ ಕರೆಕ್ಟ್ ಹಲೋ ಹಲೋ ಅತ್ತ ಬಲ್ಲದ ಮಲ್ಲ ಸಾಲ ಮರಕುರ್ಲ ರೆಂಜಾಳ ಮಲೆಬೆಟ್ಟು ಮರಕೂರು ಭರತ್ ಭವಿಷ್ಯಶಾಲಿ ಅಂಡಲು ವಿಕ್ರಮ ಕರೆಕ್ಟ್ ರೆಂಜಾಳ ಮಲೆಬೆಟ್ಟು ಕೃಷ್ಣ ಸೆಟ್ನೆಲ್ಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ಮರಕೂರು ಭರತ್ ಭವಿಷ್ಯಶಾಲಿ ಅಂಡನ ವಿಕ್ರಮ ಕರೆಕ್ಟ್ ಬತ್ತನ 1373 1458 ಆಯ್ತ ಸಮ ಬತ್ತನಾಗಲಿ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನೆಲ್ಲು ವಿಜಯ ಕರೆಕ್ಟ್ ಬೆಳಿಯೂರು ತೋಟ ಯಶೋಧರ ಚಿರಾಗ ನಾಯ್ಕರ್ನೆಲ್ಲು ವಿಕ್ರಮ ಕರೆಕ್ಟ್ ಅಣ್ಣ ನೆತ್ತ ಬೇರೆ ರಾಯಿ ಸೀತಲದಾಗಲ ಉದ್ಯಾವರ ಪನ್ನೆದಾಗಲಿ ಇಲ್ಲಾರ ಅಣ್ಣ ಉದ್ಯಾವರ ಪನ್ನೆದಾಗಲಿ ಇಲ್ಲಾರ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟನೆರ್ಲು ವಿಜಯ ಕರೆಕ್ಟಲ್ಲ ವಿಕ್ರಮ ಕರೆಕ್ಟ್ ಬೀಳೂರು ತೋಟ ಚಿರಾಗ್ ಯಶೋಧರ ನಾಯ್ಕರ್ನೆರ್ಲು ನಾವಿದ್ದ ಎಲ್ಲಿ ವಿಭಾಗದ ಅಕೇರಿದ ಸಮವತ್ರಕಲೆ ಅಣ್ಣ ಉದ್ಯಾವರ ಪನ್ನೆದಾಗಲಿ ರಾಯಿ ಸೀತಲದಾಗಲಿ ಕರೆಕ್ಟ್ ಉಳ್ಳೇರು ಉದ್ಯಾವರ ಪನ್ನೆದಾಗಲಿ ಬರೋಡು ಅಣ್ಣ ಉದ್ಯಾವರ ಪನ್ನೆದಾಗಲಿ ಬರ್ತಾರಾ ಹಲೋ ಮುಪ್ಪಾರ
ಈಗ ದಾಯಿಗೆ ಪಿರಾಡ ಪಾತೇರ್ ಬರ್ ಮಾರ್ರೆ ಉಡುಪಿ ಬೈಲೂರು ಸದಾನಂದ ಸೆಟ್ನೆಲು ವಿಜಯ ಕರೆಟ್, ಬಿಳಿರು ತೋಟ ಚಿರಾಗ್ ಯಶೋಧರ ನಾಯ್ಕನೆಲು ವಿಕ್ರಮ ಕರೆಟ್. ವಿಕ್ರಮ ಕರೆತ್ತ ಬತ್ತನ ಬಿಳಿರು ತೋಟ ಚಿರಾಗ್ ಯಶೋಧರ ನಾಯ್ಕರ್ನ 1376 1379 0.03. ಹಲೋ ರೈಸ್ ಕರೆಕ್ಟ್ ಉಳ್ಳೇರು ಓ ರೈಸ್ ತಲದಗಲು ಕರೆಕ್ಟ್ ಉಳ್ಳೇರು ಹಾ ಅಣ್ಣ ಬಲ್ಗೊಡ್ಲಿ ಮುಜೇ ಮಿನಿಟ್ ಕಾಪನು ಉದ್ಯಾವರ ಪನ್ನ ತಗಲಿಂಗ್ ಸಾಲ 10 ಬರಂದಾನು 3 ಮಿನಿಟ್ ಪುರುಷೋತ್ತು ನಿಗ್ಲಿ ರಾಯಿ ಶೀತಲ ರೂಪ ರಾಜೇಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟುಲ್ಲ, ಉದ್ಯಾವರ ಪಣ್ಣೆ ತರಣ್ ಶರತ್ ಕುಮಾರ್ ವಿಕ್ರಮ ಕರೆಟುಲ್ಲ. ಅದೇ ರಾಯಿ ಶೀತಲ ಕರೆಕ್ಟ್ ಉಳ್ಳಿ ನನಗೆ ಬಲ್ಗೊಡ್ಲಿ ರವೀಂದ್ರ ಮುಜೇ ಮಿನಿಟ್ ಕಾಪನು ಅದೇ ದೇ ಮುಲು ಕೇಶವಣ್ಣೆ ಬಂಡೇರು ಹಾ 3 ಮಿನಿಟ್ ಕಾಪನು ಅಂದಂದು ಬತ್ತಜಿಂದ ಅಣ್ಣ ಬುಡ್ಪುನಿ ಕಾನೂನು ಸಮಯ ಮಾತಿರಲ್ಲ ಒಂಜಿ ಲೆಕ್ಕ ಮಾತಾಡಿಗಳು ಒಂಜಿ ಬದಲಾವಣೆದ ಅಲಜ್ಜಿ ಬೋಲ್ಪುರದಿಂದ ಅಂಚೆ ನಡತೊಂದು ಬೈದನು ಬಡ್ಕಲ ಶಂಕರ್ ಆ ತಾರೀಕು ಪೋಡು ಅಣ್ಣ ನೀವು ಒತ್ತದಗಲು ಬಲ್ಗೊಡ್ಲಿ ಅಣ್ಣ ಒತ್ತಗಡೆ ಅವನಾಗ್ಲಿ ಬಲ್ಗೊಡ್ಲಿ ಬಲೆ ಒತ್ತೇರಿ ತಡಬಲ್ ಬಿಡ್ತಿ ಬಿಡ್ಪೇರಾ ಒತ್ತೇರ್ಲು ಕೊಯ್ಲತ್ತಿ ಮರಕೊಟ್ಟೆ ಬಿಳಿಯಪ್ಪ ಗೌಡರನ ಬಲಿದಲ್ಲಿ ಭಾಗದ ಒತ್ತೇರ್ಲು ಅಣ್ಣ ಬಲೆ ಸಾಲಕಲ್ ಬಲೆ ಉದ್ಯಾವರ ಕೊಯ್ಲ ತಿಮರಗುಡ್ಡೆ ಬಿಳಿಯಪ್ಪ ಗೌಡ ಉದ್ಯಾವರ ಪಣ್ಣದಾಗಲ್ಲ ಬಲ್ಲೆ ಗಂತ ಬಲೆ ಬಲ್ಲುಗೊರ್ಲಿ ಏರ್ಗಿಡೆ ಅವರ ಬರೋಡು ಲಾಡಿ ಸುರೇಶ್ ಶೆಟ್ರು ಅಣ್ಣ ಉದ್ಯಾವರ ಪನ್ನಿದೆಲ್ಲೂ ಕರೆಕ್ಟ್ ಇಲ್ಲ ಲಾಡಿ ಸುರೇಶ್ ಶೆಟ್ರು ಬರೋಡು ಒಂದು ಮಾತಿರಲ್ಲ ಲೆಪ್ಪನ ನೆಂಜಿ ಬೇಲೆ ಅಣ್ಣ ತಮಾರ್ರೆ ಇದ ಮಟ್ಟ ಎಲ್ಲೂ ಬಾತ ಜೈತ ನನ್ನ ಗಿಡ ಅವನಾರು ಬರೋಡು ಬಾರಿ ದುಮ್ಮದ ಕಾಲ ಹೊಡಿತು ನಡ್ಬೇಕಾರೆ ಒಂದು ನಾವು ಸುರೇಶ್ ಶೆಟ್ಟಿ ತೋಲ್ಪರ ಮುಲ್ಪ ತುಯ್ಲೆ ಕಾಣು ಸುರೇಶ್ ಶೆಟ್ರಿನ ಮುಲ್ಪನೆ ಒಲ ಇತ್ತೇರು ಸುರೇಶ್ ಶೆಟ್ಟಿ ಅಣ್ಣ ಕೂಳೂರು ರೂಪಾಯಿ ಎಲ್ಲದಲ್ಲ ಕೋಲಾರ ಬಿಲ್ ಅಡಕದಲ್ಲ ಬಲಿ ಅಣ್ಣ ಬಲಿ ಕೂಳೂರು ರೂಪಾಯಿ ಎಲ್ಲದಲ್ಲ ಕೋಲಾರ ಬಿಲ್ ಅಡಕದಾಗಲ್ಲ ನಾವೆರ್ದ ಎಲ್ಲೆ ವಿಭಾಗದ 17 ಜಾತಿಯರ್ಲು ಕೂಟೋಡುವರಿದ 15 ಒತ್ತೆ 2 ಜಾತಿಯರ್ಲಿ ಒಂದು ಸಾಲು
ಸಾಲ್ದ ಏರ್ಲಿನ ಯಜಮಾನ್ರಗಳು ದಾಯ್ದಿದ್ದು ಬರಡು ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈಂಡಲ ಬೆಳಿಯೂರು ತೋಟ ಚಿರಾಗ್ ನಾಯ್ಕೇರ್ಲ ದಾಯ್ದಿದ್ದು ನಾವಿರ್ದ ಎಲ್ಲೆ ವಿಭಾಗದ ಯಜಮಾನ್ರಗಳು ಬರಡು ಅಣ್ಣ ನೀವು ಒತ್ತಗಡೆ ಅವನಾಗಲಿ ಒಂಜಿ ಸಾಲ್ದ 2 ಜನ ಇರ್ಲಿನ ಯಜಮಾನ್ರಗಳು ಅಣ್ಣ ಪದವು ಕರ್ನಾಟಕದಾಗಲಿ ಪದವು ಕರ್ನಾಟಕ ಕೂಳೂರು ರೂಪಾಯಿ ಕೋಲಾರ ಬೆಲೆ ಅಡಕದಾಗಲಿ ಬಲೆ ಕೂಳೂರು ರೂಪಾಯಿ ಬಲೆ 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 ಅರುಣಿರ ದಾಗ್ ಬಲೆ ಕೋಳೂರು ಪೈಲು ಪಿ ಆರ್ ಶೆಟ್ಟರ್ ನೆಲ್ಲು ವಿಕ್ರಮ ಕರೆಟ್ ಕೋಲಾರ ಪೀಲಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರ ನೆಲ್ಲು ವಿಜಯ ಕರೆಟ್ ಅನಂತ ಪದವು ಕರ್ನಾಟಕ ಪ್ಲೇವ್ ಡಿಸೋಜನ್ 2 ನಂಬರ್ದಲ್ಲ ಮಿಜಾರ್ ಪ್ರಸಾದ್ ನೆಲೆ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲ ಅಣ್ಣ ಮಿಜಾರ್ದಾಗ್ಲಿ ಪದವು ಕರ್ನಾಟಕದಾಗ್ಲಿ ಬಲೆ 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 ಕರೆತಲೆ ಬಲೆ ಕೋಳೂರು ಪೈಲು ಪಿ ಆರ್ ಶೆಟ್ಟರ್ನ ಬಲ್ಲದ ಮಲ್ಲರು ವಿಕ್ರಮ ಕರೆಟ್ ತಾರಾವುಲೇರು ಕೋಲ್ನಾಡು ಪೈಲಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರನ ಬಲ್ಲದ ಮಲ್ಲರು ವಿಜಯ ಕರೆಟ್ ತಾರಾವುಲೇರು ವಿಜಯಕರೆ ಕೋಲ್ನಾಡು ಪಿಲ್ಲಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರಿಗೆ ವಿಕ್ರಮಕರೆ ಕೂಳೂರು ಪೊಯ್ಯಲ್ ಪಿ ಆರ್ ಶೆಟ್ಟನಿರ್ಲಿಕ್ಕೆ ಹಲೋ ಓ ಬಲ್ಲದ ಮಲ್ಲ ನನ್ನ 2 ಸಾಲ ಹಾಕಿನಿ ಕನಪಲಾಯ್ದಾಗಲೇ ಗೊಂಜಿ ಹೆಚ್ಚುವರಿ ಪಾಸ್ ಕೊಡ್ತುಂಡು ಬೊಳ್ಳಂಬಳ್ಳಿದಾಗಲು ಬರ್ಪುಜೇರು ಬಾಕಿದ ಮೂಜಿ ಜೊತೆ ಇರ್ಲೇನಾಗಲು ಕನಪಲಾಯ್ದಾಗಲು ಬರ್ಪೇರು ಆಗ್ಲಿ ಗೊಂಜಿ ಹೆಚ್ಚುವರಿ ಪಾಸ್ಗೆ ಗಿಡಪರ ಅವಕಾಶ ಮಲ್ತು ಕೊರಡು ಬಲ್ಲದ ಮಲ್ಲ ಸಾಲ್ದ ಬೆರಿಕ್ ಕನಪಲಾಯ್ದ ಮೂಜಿ ಜೊತೆ ಇರ್ಲು ಒಟ್ಟಿಗೆ ಬರು ನಾನು ಮೂಜಿ ಜೊತೆ ಒಟ್ಟು ಬರ್ಪೇರು ಆಯ್ತ ಬೆರಿಕ್ ನಾವಿರ್ದ ಒಂಜಿ ಸಾಲ್ ಇತ್ತ ಕರಣೀರ್ನೆ ಮಲ್ತೊಂದುಲ್ಲೇರೆ ಒಂಜಿ ಸಾಲುಂಡು ನಾವಿರ್ದೆಲ್ಲ ಅಕುಲ್ಲ ಕೂಡಲೇ ಆ ತಾರೀಕು ಪೋಡು ಬೆಳಿಯೂರು ತೋಟದಾಗಲು ಬತ್ತಿಜಾರಣ್ಣ ಈದುದಾಗಲು ಬತ್ತೇರು ಬೆಳ್ಳಿಯೂರ್ದಾಗಲು ಬರೋಡು ಬಿಡ್ರನೆ ಬಿಡ್ರನೆ 2 ಬಾಲ್ಗಳು ಬಿಡ್ರನೆ ಲೆತ್ತರ್ ಬೆಳಿ ಬಲೆ ಬಲೆ ವಿಜಯ ಕರಟೆ ಕೋಲ್ನಾಡು ಪಿಲ್ಲಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರ್ನಲ್ಲೂ ವಿಕ್ರಮ ಕರಟೆ ಕೂಳೂರು ಪೊಯ್ಯಲ್ ಪಿ ಆರ್ ಶೆಟ್ಟನ ಬಲದ ಮಲ್ಲ ಈ ಭಾಗದಿರಲು ಅಣ್ಣ ಬಿಡ್ರನೆ ಬಿಡ್ರನೆ ಲೆತ್ತರ್ ಬೆಳಿ ಸರಿ ಮಲ್ಪಲಿ ಅಪ್ಪಣ್ಣ ಸರಿ ಮಲ್ಪಲಿ
ಅಣ್ಣ ಪದವು ಕರ್ನಾಟಕದ 2 ನಂಬರ್ದಲ್ಲಿರುವ ಮಿಜಾರ್ ಪ್ರಸಾದ್ ನಿಲಯದ 2 ನಂಬರ್ದಲ್ಲಿ ನಡಬಲೆ ಕರೆತಾರೆ ಬಲೆ ಅಣ್ಣ ಮೂಡುಬಿದ್ರಲಾಡಿ ಸುರೇಶ್ ಶೆಟ್ರು ಇನ್ನು ಬಾರಿ ಅಗತ್ಯ ಉಂಟು. ಬೆಳಿಯೂರು ತೋಟ ಬತ್ತಜಾರ ನಿಗಲು ನಾವಿರ್ದ ಎಲ್ಲ ಬೆಳಿಯೂರು ತೋಟದಾಗಲು ಬತ್ತಜಾರ 2 ನಿಮಿಷ ಕಾಪುವ ಬತ್ತಜಾರ ದಂಡ ಕರ ನಿರ್ಣಯ ಮಲ್ಪುವ. ಬೆಳಿಯೂರು ತೋಟ ಯಶೋಧರ ಚಿರಾಗ್ ನಾಯ್ಕರ್ನ ಪರವಾದ ಹಾಂ ಕೂಳೂರು ಪೊಯ್ಯಲು PR ಶೆಟ್ಟನರ್ಲು ವಿಕ್ರಮ ಕರೆಟ್, ಕೋಲ್ನಾಡು ಪೀಲಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರನ್ನು ವಿಜಯ ಕರೆಟ್. ವಿಕ್ರಮ ಕರೆತ್ತ ಕೂಳೂರು ಪೊಯ್ಯಲು PR ಶೆಟ್ಟನ ವಿಕ್ರಮ ಕರೆಟ್ ಬತ್ತನ 13:42 15:61 ವಿಜಯ ಕರೆ. ಅಣ್ಣ ಬಲದ ಮಲ್ಲ ಸಾಲದ ಬರಿಕೆ ಘನಪಲಯದಾಗಲಿ ಬಾರ್ಕೂರ್ದಾಗಲು ತಯಾರುಲೇರು ವಾಮಂಜೂರ್ದಾಗಲ ಬೇಲಾಡಿ ಬಾವದಾಗಲ ಬರೋಡು ಅಣ್ಣ ಮೂಡುಬಿದ್ರಲಾಡಿ ಸುರೇಶ್ ಶೆಟ್ರು ಉದ್ಯಾವರ ಪನ್ಯದಲ್ಲೂ ಕರೆಕ್ಟ್ ಇಲ್ಲ. ಬಲ್ಲದ ಮಲ್ಲ ವಿಭಾಗಡು 2 ಸಾಲ್ ಬಾಕಿ ಪ್ಲೇ ವಿಡಿಯೋ ಸೋಜರ್ನ ಒಜನ ಬರ್ದ ಬಲ್ಲದ ಮಲ್ಲ ಒತ್ತ ಇರು ಪದವು ಕಾನಡ್ಕ ಪ್ಲೇ ವಿಡಿಯೋ ಸೋಜರ್ನ ಒಂಜಿನ ಬರ್ದ ಬಲ್ಲದ ಮಲ್ಲ ಒತ್ತ ಇರ್ಲು. ಅಣ್ಣ ಬಲೆ ಉದ್ಯಾವರ ಪನ್ನದಾಗಲಿ ಬಲೆ ಗಂತ ಬಲೆ ಬಲ್ಲದ ಮಲ್ಲರನ ಸಾಲದ ಬೆರಿಕ್ ನಾವೆದ್ದ ಮಲ್ಲ ವಿಭಾಗದ ಸಾಲು ನಾವಿರ್ದ ಮಲ್ಲ ವಿಭಾಗದ ಇರಲಣ್ಣ ಎರ್ಮ ಸಾಲದ ಬೆರಿಕ್ ನಾವಿರ್ದ ಎಲ್ಲಿಯ ಒಂಜಿ ಸಾಲು ಬಿಳಿಯೂರು ತೋಟದಾಗುಲ್ಲ ಇದು ಪಾಡ್ಯರ ಮನೆ ತಗಲು ರವೀಂದ್ರಣ್ಣ ಓ ಒಂಜಿ ಲಾಡಿ ಸುರೇಶ್ ಶೆಟ್ಟರ್ನವರಲ್ಲಿ ಪುರ ಬತ್ತಜೀರ ಹಾ ಬರ್ತೇವೆ ಬಲಗುರ್ಲಿ ರಾಯ್ ಶೀತಲ ರೂಪರಾಜೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್, ಉದ್ಯಾವರ ಪನ್ನೆ ತರುಣ್ ಶರತ್ ಕುಮಾರ್ ನೆರಳು ವಿಕ್ರಮ ಕರೆಟ್. ಆಯ್ತ ಬೆರಿಕ್ ಪದವ ಕರ್ನಾಟಕದಾಗಲ್ಲ ಮಿಜಾರ್ದಾಗಲ್ಲ ಆಯ್ತ ಬೆರಿಕ್ ಕನಪಲಾಯ್ದ ಇರ್ಲು ಬರಡು ಅಣ್ಣ ನೆತ್ತ ಬೆರೆತ ಸಾಲಾಗಲಿ ಪದವು ಕರ್ನಾಟಕದಾಗಲ್ಲ ಮಿಜಾರ ಪ್ರಸಾದ್ ನಿಲಯದಾಗಲಿ ಕರೆತಲ್ಲ ಬಲೆ ನಾವಿರ್ದ ಎಲ್ಲಿಯ ಒಂಜಿ ಸಾಲ್ದಾಕಲು ಕನಪಲಾಯ್ದ ಇರ್ಲೇನ ಸಾಲದ ಬೆರಿಕೆ ದಯದಿದ್ದು ಬರೋಡನ್ನ ಈಗಲೇ ಕರ ನಿರ್ಣಯ ಮಲ್ಪನ ಪಂತ ಬಿಳಿಯೂರು ತೋಟದಾಗಲ್ಲ ಇದು ಪಾಡ್ಯರ ಮನೆ ತಗಲು ಕನಪಲಾಯ್ದ ಇರ್ಲೇನ ಸ್ಪರ್ಧಾ ಆಯ್ನ ಬೆರಿಕೆ ನಿಕ್ಲು ಬರೋಡು. ಅಣ್ಣ ವಿಜಾರ್ ಪ್ರಸಾದ್ ನಿಲಯದಾಗಲ್ಲ ಪದವು ಕರ್ನಾಟಕದಾಗಲಿ ನೆತ್ತ ಬೆರಿತ ಸಾಲಿಗೆ ಬಲೆ ಕರೆತೊಲೆ ಬಲೆ. RAB ಪುತ್ತೂರು ಹೈಟ್ಸ್ ಪುತ್ತೂರಿನ ಹೃದಯ ಭಾಗದಲ್ಲಿ ಬೈಪಾಸ್ ರಸ್ತೆ ವಿವೇಕಾನಂದ ಶಾಲೆಯ ಬಳಿ 2 ಟೌನ್ಗಳಿರುವ 80 ಫ್ಲಾಟ್ಗಳನ್ನ ಹೊಂದಿರುವ ಪುತ್ತೂರು ಹೈಟ್ಸ್ ಕಮರ್ಷಿಯಲ್ ಅಂಡ್ ರೆಸಿಡೆನ್ಷಿಯಲ್. ಪರ್ ಸ್ಕ್ವೇರ್ ಫೀಟ್ಗೆ 3,500 ರೂಪಾಯಿ ದರದಲ್ಲಿ ಕೇವಲ 5 ಲಕ್ಷ ರೂಪಾಯಿ ಕೊಟ್ಟು ಇಂದೇ ಬುಕ್ ಮಾಡಿ. ಹೆಚ್ಚಿನ ಮಾಹಿತಿಗಾಗಿ ಸಂಪರ್ಕಿಸಿ ರೈ ಎಸ್ಟೇಟ್ಸ್ ಅಂಡ್ ಬಿಲ್ಡರ್ಸ್ ಪ್ರೈವೇಟ್ ಲಿಮಿಟೆಡ್, ಬಿಜಾಯ್, ಕಾವೂರ್ ರೋಡ್, ಮ್ಯಾಂಗ್ಲೋರ್. ಫಾರ್ ಕಾಂಟ್ಯಾಕ್ಟ್ 9449080969 or 0824222143.
ಬಿಡ್ರಿ ಎರಡು ಬಾಲಗಳು ಬಿಡ್ರಿ. ರಾಯ್ ಶೀತಲ ರೂಪರಾಜೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್. ಉದ್ಯಾವರಪ್ಪನ್ನೆ ತರುಣ್ ಶರತ್ ಕುಮಾರ್ ವಿಕ್ರಮ ಕರೆಟ್. ವಿಜಯಕರ ರಾಯಿ ಶೀತಲ ರೂಪ ರಾಜೇಶ್ ಶೆಟ್ಟರ್ 2 ನಂಬರ್ದಲ್ಲಿಗೆ ವಿಕ್ರಮಕರ ಉದ್ಯಾವರಪ್ಪನ್ನೆ ತರಣ್ ಶರತ್ ಕುಮಾರ್ ನೆರಲಿಗೆ ಇತ್ತ ಬೆರೀತ ಸಾಲು ಪದೌಕ ನಡಕ ಪ್ಲೇವ್ ಡಿಸೋಜರ್ನ 2 ನಂಬರ್ದಲ್ಲಿಗಳ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದಲ್ಲಿಗಳ ಅಣ್ಣ ಬಲೆ ಮಿಜಾರ್ ತಗಲ ಪದೌಕ ಕರ್ನಾಟಕ ತಗಲ ಬಲೆ ಕರೆತ್ತಲೆ ಬಲೆ ಅಣ್ಣ ಪದೌಕ ಕರ್ನಾಟಕ ತಗಲ ಬಲೆ ಅಣ್ಣ ಬಲೆ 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 ಲೆತ್ತನೆ ಬಲೆ ಎರಡು ಬಾಲಗಳು ಬಲೆ ಬಿಡ್ರಿ ಬಲೆ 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 ಲೆತ್ತನೆ ಬಲೆ ಉತ್ತಲ್ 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 ಬಲೆ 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 ಲೆತ್ತನೆ ಬಲೆ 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 ಬಿಡ್ರಿ ಬಲೆ ಅಣ್ಣ ಏರು ಉತ್ತಾರ ಬನ್ನಲ್ಪ ಉತ್ತಾರೆ ದಾಯಕ ನಡಪ್ಪ ಬರೀ ಏರು ಉತ್ತಾರ ಬನ್ನಲ್ಪ ಉತ್ತಲ್ಲಿ ಎರಡು ಬಾಲಗಲ ಅಣ್ಣ ಕಂತ್ರಿ ಅಂತಲ್ಲಿ ಉತ್ತಲ್ ಉತ್ತರೆ ರಾಯ್ ಶೀತಲ ರೂಪ ರಾಜೇಶ್ ಶೆಟ್ಟರ್ 2 ನಂಬರ್ದಲ್ಲಿ ವಿಜಯ ಕರೆಟ್. ಉದ್ಯಾವರಪ್ಪನ್ನೆ ತರುಣ್ ಶರತ್ ಕುಮಾರ್ ನೆರಲು ವಿಕ್ರಮ ಕರೆಟ್. ವಿಜಯ ಕರೆತ್ತ ಯಾವಣ್ಣ ಯಾವ ಏತ್ ಹಾಕೋಣ ವಿಜಯ ಕರೆತ್ತ ರಾಯ್ ಶೀತಲ ರೂಪ ರಾಜೇಶ್ ಶೆಟ್ಟರ್ನ 2 ನಂಬರ್ದ 13:38 14:29 ವಿಕ್ರಮಕರ.
ಪದಾವು ಕರ್ನಾಟಕ ಪ್ಲೇ ಡಿಸೋಜರ್ನ 2 ನಂಬರ್ದಲ್ಲಿ ವಿಜಯ ಕರಟುಲ್ಲ, ಬಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿ 2 ನಂಬರ್ದಲ್ಲಿ ವಿಕ್ರಮ ಕರಟುಲ್ಲ. ಬಲದ ಮಲ್ಲ ವಿಭಾಗದಲ್ಲಿನ ಅಕೇರಿದ ಸಾಲು ಆಯ್ತಾ ಬೆರಿಕ್ ಕನಪಲಾಯ್ದ ವಿಭಾಗದ ಹೆಚ್ಚುವರಿ ಸಾಲದ ಮುಜ್ಜತೆರ್ಲು ಬರಡು ಆಯ್ತು ಬೆರಿಕೆ ನಾವಿರ್ದ ಎಲ್ಲ ಒಂಜಿ ಸಾಲದಾಗಲು ಬರಡು ಆಯ್ತು ಬೆರಿಕೆ ನಾವಿರ್ದ ಮಲ್ಲ ವಿಭಾಗದೆರ್ಲು ಬರಡು. ರಡ್ಡ್ ಬೈಕ್ದ ಕೀ ತೆಗೆದನು ಒಂಜಿ ನಾಲಿಗೆ ಬಡನ್ನಕಿ ಅವು ಎಂಚದ ಅಕಡೆ ಬಾಡ್ಯಾರ ಗೊತ್ತುಜ್ಜಿ ಬೊಕ್ಕೊಂಜಿ ಕಿಸೇಟ್ ದಿವನ್ನ ಪಿರಪೋನಗ ಬೊಕ್ಕ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಬಲದ ಮಲ್ಲ ಒತ್ತ ಇರಲು. ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ಟನ ಬಲದ ಮಲ್ಲ ಒತ್ತಿರಲು. ಬೈಕ್ದ ಕೀ ಕಳೆವನ್ನಗಲು ಇಲ್ಲೇ ಬೋರ್ಡ್ ಅಂಡ ಆಯ್ತಾ ಗುರ್ತ ಬಂಡದು ಪತೊಂದು ಪೋಲಿ ತಿಕ್ಕದಿನಾಗಲು ಮೂಲಕ ಅಂತು ಕೊಡ್ತೇರು ರಡ್ಡ್ ಕೀ ಉಂಡು ಬೈಕ್ದ. ಕರೆಕ್ಟ್ ತಾರ ಒಂದು ಪದವು ಕರ್ನಾಟಕ ಪ್ಲೇ ಡಿಸೋಜರ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ವಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಅಣ್ಣ ಬಲೆ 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 ಬಲ್ ಕೊಡ್ರಿ ಬಲೆ ಅಣ್ಣ ನೆತ್ತೆ ಬೇರೆ ನಾವರದಲ್ಲಿ ಸಾಲ ತಗಲಿ ಬೆಳಿಯೂರು ತೋಟ ತಗಲ 5 ಪಟ್ಯಾರ ಮನೆ ತಗಲಿ ಅಣ್ಣ ಬೆಲೆ ಕರೆಕ್ಟ್ ಬಲೆ ಬೆಳಿಯೂರು ತೋಟ ತಗಲ 5 ಪಟ್ಯಾರ ಮನೆ ತಗಲಿ ಕರೆಕ್ಟ್ ಬರೋಡು ಆಯ್ತು ಬೇರೆ ನಾವರದ ಮಲ್ಲ ಸಾಲ ಯರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡನ್ನ 2 ನಂಬರ್ದಲ್ಲೂ 20 ಪಾಣಿನ ಬಾಡ ಪೂಜಾರನ್ನ 1 ನಂಬರ್ದಲ್ಲೂ ನೀರಭದ್ರಕೊತ್ತು ಸುಂದರ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಬಂಗಾಡಿ ಪರಂಬೇರು ಶ್ರೀಲಕ್ಷ್ಮಿ ನಿವಾಸ ಉದಯ ಕುಮಾರ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕಬಂಡಾರನ 1 ನಂಬರ್ದಲ್ಲೂ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ ಕಾರಂಜಿ ಶ್ರೀರಕ್ಷ ಸಂಜೀವ ಯು ಸಾನಿ ಅಂಡ್ರನ 2 ನಂಬರ್ದಲ್ಲೂ ನಿಂಜೂರು ಕೆರೆಮಜಲು ನವೀನ್ ಕುಮಾರ್ ಶೆಟ್ಟರ್ಲ 20 ಪಾಣಿನ ಬಾಡ ಪೂಜಾರನ 2 ನಂಬರ್ದಲ್ಲೂ ಪಣೋಲು ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ಲ ಮಾಣಿಸಾ ಗೋಸಮನೆ ಉಮೇಶ್ ಮಹಾಬಲ ಶೆಟ್ಟರ್ಲ ಕಕ್ಕೆಪದ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡ್ರಲ ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟರ್ನ 1 ನಂಬರ್ದಲ್ಲೂ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಯರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡನ್ನ 1 ನಂಬರ್ದಲ್ಲೂ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕಬಂಡಾರನ 2 ನಂಬರ್ದಲ್ಲೂ ಅಣ್ಣ ನಾವರದಲ್ಲಿ 1 ಸಾಲ ಬೆರಿಕೆ ನಾವರದ ಮಲ್ಲ ಸಾಲದಲ್ಲಿ ತಯಾರಾದ ಬರಡು ಕನಪಲಾಯ್ದಾಗಲು ಬರ್ತೇರತ್ತೆ ಶ್ರೀಪರೆ ಅಣ್ಣ ಕನಪಲಾಯ್ದಾಗಲು ಮುಜ್ಜಿಪಾಲ್ದಾಗಲು ಬರಡು ಒಟ್ಟಿಗೆ ಬರೋಡು ಬೇಲಾಡಿ ಬಾವದಾಗಲು ತೋಜು ಬೇರು ಬಾರ್ಕೋರ್ದಾಗಲು ಬರೋಡು ಹಾಂ ಈ ಸಾಲದ ಬೆರಿಕೆ ಕನಪಲಾಯ್ದ ಮೂಜ್ಜತೆ ಎಲ್ಲ ಒಟ್ಟಿಗೆ ಬರೋಡು. ಸಮಿತಿರ್ದು ನೀರು ತುಪ್ಪನಗಳು ಈ ಸಾಲದ ಬೆರಿಕೆ ಕೂಡಲೇ ಆ ಥರ ಟಿಪ್ಪುಡ ನನಗಳು ಅಣ್ಣ ಕನಪಲಾಯ್ದಾಗಲು ಬಲೆ ಕರೆತಿಲ್ಲ ಬಲೆ ಪದಾವು ಕರ್ನಾಟಕ ಪ್ಲೇ ಡಿಸೋಜರ್ನ 2 ನಂಬರ್ದಲ್ಲೂ ವಿಜಯ ಕರೆಕ್ಟುಲ್ಲ ವಿಕ್ರಮ ಕರೆಕ್ಟ್. ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ 2 ನಂಬರ್ದಲ್ಲೂ ನಾವೆದ ಎಲ್ಲೇ ಸಾಲದಾಗಲು ಆಯ್ತಾ ಬೆರಿಕೆ ಬರೋಡು. ಕನಪಲಾಯ್ದ ಮೂಜಿ ಇರ್ಲಿನ ಸ್ಪರ್ಧೆದ ಬೆರಿಕೆ ನಾವಿರ್ದ ಎಲ್ಲೇ ಒಂದು ಸಾಲದಾಗಲು ಆಯ್ತಾ ಬೆರಿಕೆ ನಾವಿರ್ದ ಮಲ್ಲ ವಿಭಾಗದ ಸಾಲದಿರಲು ಬರೋಡು. ಅವನ ಕನಪಲಾಯ್ದಾಗಲಿ ಕರೆತುಲ್ಲ ಬಲೆ ಮಾತ ಇರ್ಲಿನ ಯಜಮಾನರಾಗಲು ಸಾಕಾರ ಕೊರಿಯರ್ನಂಡ ಬೊಲ್ಪುಗೊಂಜಿ 10-10:30 ಗಂಟೆದ ಉಲಾಯ್ ಆತ ಬರ್ತು ಬೋಡ
ಸಾಕಾರ ಕೊರಿಯರ್ ನಾನ ಮತ್ತು ಆತ ಬರ್ತು ಬೋಡ ಬರ್ಚತ ಬೋರ್ಡ್ ಬಂದು ಗುಡ್ಚಿದ್ದು ಬಂದು ಗುಡ್ಚಿದ್ದು ನನ್ನ ಗೊತ್ತಾಬಜತ ಓ ದಾದಾಲ ತೆರಿಯುಜಿ ಅನ್ನಂದು ಕುರ್ತೆಡ್ಡ ಬಾರಿ ಎಡ್ಡೆತ್ತಿಂದು ದಯಪಂಡ ಇಂಚಪ್ಪದ್ದ ಕಂಬ್ಳುಲು మనదాని మధ్యాహ్న అత్తే మనదాని కాండ అత్తే మనదాని బయ్య అంద అదుకోండు జనకులు ఆ రీతి పాతర్లే కాండు కరినంజి కమల బుండ ನೆಂಚ ಗೊತ್ತಿಲ್ಲ ನನ್ನ ಹ್ಞೂ ನೀತೆ ಎರುಬುರು ಮುಡ್ತಿರತ್ತೆ ಹಾಂ ಇತ್ತೆ ಗಂತರು ಉಂತಾವ್ಜೀರು ಹಾಂ ಎಲ್ಲೇ ಪಣ್ಣು ನಮ್ಮಡನೆ ಅಂದ ಏತು ಬರ್ತು ನೀ ಕಮಲ ಮಾರ ಬಯ್ಯ ಮುಟ್ಟ ಕಮಲ ಮಲ್ತಾರನ್ನು ಅಂದ ತಡಮಲ್ಪುನಕಲ್ಲ ಮೊಗುಲಿ ಏರಿಗೆ ಬಣ್ಣಾಗಲಿ ಐಕ್ ಪ್ರಶ್ನೆಗೆ ಎನ್ನಕಲ್ಲ ಮೊಗುಲಿ ಅದೇ ಕರೆಕ್ ಬರ್ರ ಒಂಜಿ ಆತ ಪೊರ್ತು ಅಂದು ಕರೆಕ್ ಬತ್ತಿ ಬಕ್ಕು ಒಂಜಿ ಗಂಟೆ ಅಂದು ಒತ್ತೆ ಕೊರ್ನ ಐಕೊಂಜಿ ಒಂಜಿ ಆತು ಪೊರ್ತು ಪೂರ ಮಲ್ಪುನ್ ಮೊಗುಲಿ ಕಡೆಗೆ ಎಂಚಿನ ಕಂಬಳೈ ದುಮ್ಮುದಲ್ ಕೈಜ್ಜಿ ಕಂಬಳ ಅನ್ಪುನ್ ಬಲೆ ಬಲೆ ನಡಪದ ಬಲೆ ಬಿಡ್ರನೆ ಅಣ್ಣ ವಿಜಯ ಕರೆತ ಬರಿಟ್ಟು ಬಾರಿ ಹತ್ತು ಜನ ಬೇಲಿದಲ್ಲಿ ಕೊಂಚ ಕರ್ಬದ ಪಾಡ್ದ ಮನುಷ್ಯಗೆ ಬೇಲಿ ಪಾಡೋದು ಗುರ್ತು ಪಾಡ್ಲಿಕ್ಕೆ ಪಾಡ್ದನು ಆ ಜೋಕುಲ್ ದಾದ ಓ ಜೋಕ್ಲೆ ನಿಗುಲು ಮತ್ತೆ ಇಂಚಪ್ಪ ಕಂಬಳು ಬತ್ ನಾಕು ಇಂಚ ಶಿಸ್ತು ಕಲ್ಪೋಡು ನಿಗುಲು ಸಾಲೆಡ್ ಬರೋ ಇಂಚೇನೇನಾ ಸಾಲೆಡ್ ಓಲು ಕುಲ್ಲೋಡು ದಾದ ಕತೆ ಗೊತ್ತು ಜನಕ್ಕೆ ಒಂಜಿ ಬೇಂಚ್ ದಿಪ್ಪಿರು ಆ ಬೇಂಚಿನ ಕುಲ್ಲೋಡು ಬೇಂಚಿನ ಉಂತುನತ್ತು ಮಾತಾ ಶಿಸ್ತುಲ್ಲ ಅಂಚಿನ ಶಿಸ್ತು ಮುಲ್ಲ ಇಪ್ಪೋಡು ಪಿರೆ ಬೋಲೆನಾ ಓ ಜೋಕ್ಲೆ ಪಿರೆ ಬೋಲೆ ಐಟು ಉಂಟ ಇವ್ಲೆ ಬರ್ರಜ್ಜಿ ಇಲ್ಲ ಅಡೆಗೆ ಮನೆ ಪಂದ ಕುಲ್ಲೋಡು ದೇವರ ಲೆಕ್ಕ ಅಂಚಿ ತಿರುಗುನು ಇಂಚಿ ತಿರುಗುನು ಪಿರಮಕ್ಕಳು ದುಂತುನು ಮತ್ತೆ ದಾದ ಒಂದು ಕ್ರಮಕ್ಕಳು ಏತ್ ಎಡ್ಡೆ ಬುದ್ಧಿ ಕಲ್ಪೋಡು ನಿಗಲು ಈ ಮತ ಕಂಬಳ ತೂಪುನಗ್ಲೇನು ತೂದು ಕಲ್ಪೋಡು ನಮ್ಮ ಓ ಆ ತರಕ್ಕೆ ಬೋಡ್ತಿ ನಿಗಲು ಅಲ್ಪ ಮತ ಬಿಡ್ಚಾವು ಆ ಸುದ್ದಿ ಬಿಡ್ತಿ ನಮಕ್ ಪದವು ಕರ್ನಾಟಕ ಪ್ಲೇ ಡಿಸೋಜನ್ನ ರಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನೆಲೆಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ತುಕಡ ರಡ ಬಾಲಕಲ ಪ್ರೇಮಲ್ ಪ್ಲೇ ಒಟ್ಟಿಗೆ ಬಲೆ ಪದವು ಕರ್ನಾಟಕದಾಗಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ದಾಖಲು ಒಟ್ಟಿಗೆ ಬಲೆ ಒಟ್ಟಿಗೆ ಬಲೆ ಅಣ್ಣ ಬಿಡ್ರನೆ ರಡ ಬಾಲಕಲ ಬಿಡ್ರನೆ Perumal play, Perumal play. Ada apa jenis Perumal play? Perumal play. Ada apa jenis Perumal play? Ada apa lagi?
ವಿಜಯ ಕೆರಟೆ ಪದವು ದಕಲು ವಿಕ್ರಮ ಕೆರಟೆ ಮಿಜಾರು ಪ್ರಸಾದ್ ನಿಲಯ ಬಿ. ಸರಿಮಲ್ ಬಡಿಗೆ ಸರಿಮಲ್ ಬಿಳಿ ತೂರ್ ತಡಾಣ ಅನ್ನೊಂದು ವಿಷಯ ಅರ್ಥ ಆಪುಂಡು ಅಂಡ ತೂರ್ ತಡಾಂಡ್ ಬಲೆ ಲೇತೋರಿ ಬಲೆ ರಡ ಬಾದಗಲ ಬಲೆ ಈತ ಬಿಡ್ರನೆ ಹಲೋ ಸುಧನ್ಯ ಇರುತ್ತಾ ಉಳ್ಳೇರು ಹಾಂ ಸುಧನ್ಯ ಮೂಲ ವ್ಯವಸ್ಥೆ ಇರಲಿಲ್ಲ ಆಯ್ತಾ ತುಕನ ಪಿರಮಲ್ ಬಿಳಿ ತಡಮಲ್ ಬರ್ತಿಲ್ಲ ರಡ್ಡ ಬಾದಗಲ ಕರೆಕ್ಟ್ ಮತ್ತೆ ಬಾರಿ ಬರ್ತಾವ ಇತ್ತ ಉತ್ತಾರ ಬನ್ನೆಲ್ಲ ಬುತ್ತೋಡು ಅಣ್ಣ ಬಲೆ ನಿಖಿಲತ್ತನ ಬಲೆ ಬಗಲುತ್ತದೆ ಬಲೆ ಉತ್ತಲೆ ಏರು ನಡಪ್ಪ ಹೊಡ್ತೀರು ಉತ್ತಲೆ ಸರಿಮಲ್ ಬಡಿಗೆ ಸರಿಮಲ್ ಬಿಳಿ
ದಾದ ಆಪುಜಿ ಮಾರ ಸರಿ ಮಲ್ಪಲೆ ಅಡಿಗೆ ಅಣ್ಣ ಇಲ್ಲುತ್ತವರ ಅಣ್ಣ ರಡ್ಡ ಬಾಲಗಳ ಉತ್ತಾರ ಬನ್ನಲ್ಲಿ ಬೂತಾಡು ಹರಕೆ ಬರ್ತದೆ ಬರ್ತಾ ಇದ್ದಾಂಡಿ ಮಾತಾಡಲಿ ಬೇಗ ಸಾಲು ಬಿಡ್ತಿದ್ದಾರ ಅಣ್ಣ ರಡ್ಡ ಬಾಲಗಳು ಜಾಗ್ರತೆ ಮಲ್ಪಡ ಉತ್ತಾರ ಬನ್ನಲ್ಲಿ ಬೂತಾಡು ಪದವು ಕರ್ನಾಟಕದಗಳು ವಿಜಯ ಕರಟ ವಿಕ್ರಮ ಕರಟ ಮಿಜಾರ್ ಪ್ರಸಾದ್ ನಿಲಯದಗಳು ಬುಡ್ಲೆ ಅಣ್ಣ ದಾದ ಸರ್ತಿಗೆಲ್ಲ ಆಪುಜಿ ಏರು ಆಪಲಕ್ಕರು ಪತವಲ್ಲಿ ನಿರ್ದುಂಬ 4 ಸಾಲ ಬೇಗ ಬಿಡ್ತುಜಾರ ಬಲೆ ಮಗಲುತ್ತದೆ ಇಲ್ಲ ಬಲೆ ಅಣ್ಣ ರಡ್ಡ ಬಾಲಗಳು ಇರಲಿ ಬಿಡ್ರೋಣತಿ ಎಂತ ಮಕ್ಕಳೇ ಜೋಕುಲು ಅಂತ ಉಪದ್ರಚ್ಚ ಬಾರಿ ಬರ್ತಾನತಿ ಜೋಕ್ಲೆಗಳ ತಡೆ ಇರ್ತೀರು ಜಾನ್ ಎಕಡ ಮಟ್ಟ ಮನಿ ಬಂದ ಕುಲು ಅಂತೀರು ಆಮಾಗ ಕೇಳಿದ ವಿಕ್ರಮ ಕರೆಟ ಮಲ್ಲೆಜಿ ಬಾರಿ ಕ್ರಮಟ್ಟು ಕುಲ್ತೀರು ವಿಜಯ ಕರೆಟ ಬರಿಟಂತ ಜೋಕುಲು ಬೇಲಿಡ್ದು ಬಿಜಯ ಬರ್ಪುನು ದದ ಮಾತ ಪೋಖರಿ ಉಂಡು ಜೋಕುಲ್ನ ಅಣ್ಣ ರಡ್ಡ ಬಾಲಗಳ ಉತ್ತಾರ ಬಲ್ಪ ಉತ್ತಲಿ ದಾಯಗೆ ನಡಪ ಬರೀರು ಉತ್ತಲಿ ಅಣ್ಣ ರಡ್ಡ ಬಾಲ್ದಾಗಲಂತ ಜಾಗ್ರತೆ ಮಲ್ಪೋಡು ಬಾರಿ ಬರ್ತಾಡೊಂದು ಅಣ್ಣ ಬಲೆ ಪದವು ಕರ್ನಾಟಕದಗಳು ವಿಜಯ ಕರಟ ವಿಕ್ರಮ ಕರಟ ಮಿಜಾರ ಪ್ರಸಾದ್ ನಿಲಯ ಒಂಜಿ 4 ಸಾಲ ಇರು ಬಿಡ್ತೊಲಿ ಆತ ಬರ್ತಾಣೊಂದು ಅರ್ಧಾದ ಸುಧಾರ್ಕೆಡುಲ್ಲರ ಅತ್ತ ಅರಣ್ಯರ್ಲ ಪತ್ತ ನೋಡ ಅತ್ತ ಮೂಲ ಮಂಜೊಟ್ಟಿಡು ಒಂಜಿ ಪಿರಬೋರ ಪನೊಂದುಲ್ಲೆರು ಅರೆಗೆ ಬಲಗಮ್ಮಿಂಡು ದಾದ ಕತೆ ಕರೆಕ ಬರ್ತದೆ ಪೊರ್ತೆ ತಾಂಡು ಸುಮಾರು ಪ್ರಶ್ನೆలు ಉದ್ಭವಪ್ಪ ಒಂದೊಂದು ಸಾಲ ದಾನಿಂಚ ಅಂದು ಗೊತ್ತಿತ್ತನಾಗಲೇ ಗೊತ್ತುಂಡು ಬಾಕಿ ತಗುಲ್ಕೇನು ದಾನಿ ತಡ ಅಂದು
ಹಾ ಅಡೆಗೆ ಆಬಿಜಿಗೆ ಕೇಂದ್ರ ಇರೋದು ಅಡೆಗೆ ಕೇಂಡ್ ಕೇಂಡ್ ಹಾ ಅಲೇ ಒಂದೊಂದು ದಾದ ಕತೆ ಕರೆಕ ಬರ್ತದೆ ಬರ್ತೆ ತಾಂಡಿ ಒಂಚೂರು ಗಟ್ಟಿ ಮಾಡ್ಕೊಳ್ಳಿ ಒಂಚೂರು ತಗೊಂಡು ನೀರು ಒತ್ತಾದ ಕೊಡ್ಲಿ ಸಭೆಟಿತ್ನಗ್ಲೊಂಜಿ ತಾಳ್ಮೆ ಎಂದುಂಡು ಪೊರ್ಲುಡು ಕಂಬಳ ಪೋಂದಿಪ್ಪುನಗ ಈತ್ ಪೊರ್ತು ಮಲ್ತಂಡ ನಮ್ಮನ ಸಹಕಾರ ಪಂಡ ಇಂಚಿನ ಈ ಪ್ರಶ್ನೆ ಉದ್ಭವ ಅಣ್ಣತೆ ರಡ್ಡಪಾಲಗಳ ಉತ್ತಾರ ಬಲ ಬುತ್ತಾವಡು ಅಣ್ಣ ಸ್ಪರ್ಧೆಗೆ ತೀವ್ರತೆ ಉಂಟು ಖಂಡಿತ ಅಣ್ಣ ಎಲ್ಲಿ ಬುಡ್ಪುನ ಬಿಡೋಣತೆ ಭಾರಿ ಅನ್ಯಾಯ ಮಲ್ಪನ ಇರ್ಲುದಲ್ಲ ರಡ್ಡ ಪಾಲ್ದ ಇಟ್ಲ ಇಜ್ಜ ಅಂದ ಅಂದ ಅಪ್ಪಗಂಡ ನಮಕೊಂಜಿ ಸಹಕಾರ ಕೊರಪು ಅಂತ ಇಚ್ಛಾಶಕ್ತಿ ಬೋಡು ರಡ್ಡ ಪಾಲ್ದಾಗಲೊಂಜಿ ಪೊರ್ಲು ಉಂತದೆ ಬಿಡೋಡು ದಾದ ಒರ ಬರಿ ಕಣ್ಣು ಪನ್ಪರು ಒರ ನಡು ಕಣ್ಣು ಪನ್ಪರು ಒಡ್ಡೆ ಬೋರ್ಡ್ ಅಣ್ಣ ನಂಗೆ ಎರು ಪತ್ತುನಕ್ಲೆ ಮೋನಡಿ ಚೋಲಿ ಬೋಡು ನಂಗೆ ದಾದೆ ರಡ್ಡು ಬಲ್ದಾಗ್ಲೆ ಅರ್ಥ ಅರ್ಥ ಗಂಟೆ ಆಯ್ತಾ ದಾದೊಂದು ಒಂಜಿ ಬಲ್ದಾಗ್ಲು ಎದುರು ಬಲ್ಲ ಒಂಜಿ ಬಲ್ದಾಗ್ಲು ಬೀರ ಪಾಪಾರೆ ನಚ್ಚಿಗೆ ಉಂಟು ನಂಗೆ ದಾದ ಕುರ್ತೇಲೆ ಹೊಸ ಕಲ್ತನಕ್ಲೆಕ್ಕ ಮಾತ ವಿಚಾರಲ್ಲ ಕಂಬಳೋಡು ಖುಷಿಗೊರ್ಪುನ ಈ ತಡಾದ ಬಿಡುಪುನ ಒಂಜಿ ವಿಚಾರ ಮಾತ ಜನಕ್ಲೆಲ್ಲ ಬೇಜಾರಾಪುನ ಅಂಚನೆ ಸಂಗತಿ ಮೂಲ ತೂಪುನಗ್ಲೆ ಮಾತ್ರ ಅಂತಾರಾಷ್ಟ್ರೀಯ ಮಟ್ಟೋಡು ಬೇತೆ ಬೇತೆ ಮಾಧ್ಯಮದ ಮುಖಾಂತರ ಕಂಬಳ ತುಪ್ಪುನಗ್ಲೆಲ್ಲ ಮಂಡೆ ಬೆಚ್ಚ ಮಲ್ಪುನ ಬೇಜಾರಾಪುನ ಸಂಗತಿ ಬಂಡ ನಮ್ಮನ್ನ ಆ ತರಿಟ್ಟು ನಮ್ಮ ತಡ ಮಲ್ತ ಬಿಡುಪುನ ವಿಚಾರ ಅಲ್ಲೇ ಪದವು ಕಾರಣಕ ಪ್ಲೇವಿಡಿ ಸೋಜರ್ನ 2 ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ವಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ರನ 2 ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ವಿಕ್ರಮ ಕರೆತ್ತ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ರನ 2 ನಂಬರ್ದಲ್ಲೂ 12:41 12:75 ವಿಜಯಕರ ಹಲೋ ಹಲೋ 35ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಗುಟ್ಟಡು ಬಲದ ಮಲ್ಲು ವಿಭಾಗದ 13 ಓ ಕನಪಲಾಯ್ದಿರ್ಲು ಅಣ್ಣ ಮಹೇಶ್ ಮಾಮ್ ನಿಜಾನಿದಲ್ಲಿ ಪುಲ್ಲಾರತೆ ಪೋಂದುಲ್ಲೇರು ಉಳ್ಳೇರತೆ ಸರಿ 13 ಜತೆಯರು ಬಲದ ಮಲ್ಲು ವಿಭಾಗ ಪಾಲ್ಪಡೆದಿದ್ದಾರೆ 2 ಜತೆಯರು ಕೂಟೋಡಿದ್ದಾರೆ ಕರೆಬಕ್ಕ ಸಾಲಿನ ಮಾರ್ಪರ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂಜಿನ ಬಾಕ 2 ನಂಬರ್ ಮಿಜಾರ್ ಪ್ರಸಾದ್ ನಿಲಯದಾಗಲೇ ಪದವು ಕನಕ ಫ್ಲೇವಿಡಿ ಸೋಜೇರ್ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ರು ಮರಕೂರು ಭರತ್ ಭವಿಷ್ಯಾಲ್ಯಾನ್ರಿ ರಾಯ್ ಸೀತಲಗರಿ ರೂಪಾ ರಾಜೇಶ್ ಶೆಟ್ನ ಒಂಜಿನ ಪಕ್ಕ 2 ನಂಬರ್ ರಾಯ್ ಸೀತಲದಾಗಲೇ ಕೂಳೂರು ಪುಯ್ಯಲ್ PR ಶೆಟ್ರು ಬರಬರ ವಾಮಂಜೂರು ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಆಳ್ವನ್ನ ಕನಪಲಾಯ್ದರ್ಲು ವಿಜಯ ಕಿರೀಟ ವಾಮಂಜೂರು ತಿರುವೈಲು ಕುತ್ತು ನವೀನ್ ಚಂದ್ರ ಆಳ್ವೆನ ಕನಪಲ್ಲ ಇದೆಯಲ್ಲೂ ಕೊರ್ನೆ ಪಾಸಡ್ ನೀರು ಪಾಡನ್ನ ಹಿಡಿದ ಹತ್ರ ವಿಶೇಷವಾದ ನೀರು ತೂದು ಬಹುಮಾನ ನಿರ್ಧಾರ ಮಲ್ಪರ ಬಡದು ಅಣ್ಣ ನಾವರ್ದ ಮಲ್ಲ ಸಾಲಾಗಲಿ ಎರ್ಮಾಲ್ ತಗಲ 20 ಪಾಂಡಿಲ್ ತಗಲ ಅಣ್ಣ ಬಲೆ ಕರೆತಲ್ಲ ಬಲೆ ಎರ್ಮಾಲ್ ಬಿ 20 ಎ ಮೂಜತೆ ಕರೆತಲ್ಲ ಬಲೆ ಕನಪಲ್ಲ ಇದೆಯಲ್ಲಿನ ಬೆರೀಕ್ ನಾವೇರ್ದಲ್ಲಿ ಒಂಜಿ ಸಾಲಿಗೆ ಬೆಳೆಯೂರು ತೋಟ ಚಿರಾಗ್ ಯಶೋಧರ್ ನಾಯ್ಕರ್ಲ ಇದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರನ 2 ನಂಬರ್ ಇಲ್ಲ ಅಣ್ಣ ನಿಖಿಲ ಗೇಟ್ ತಲ್ಪ ತಯಾರಿಪಾಡು అయిన ಬೆರಿಕೆ ನಾವೇರ್ದ ಮಲ್ಲ ಇಲ್ಲ ಸಾಲು ಎರ್ಮಾಳ್ 20 ಪಾಣಿಲ ಅಣ್ಣ ನಾವರ್ದಲ್ಲಿ ಸಾಲಾಗಲಿ ಬಲೆ ಬೆಳೆಯೂರು ತೋಟ ತಗಲ ಇದು ಪಟ್ಯಾರ ಮನೆ ತಗಲಿ ಬೆಳೆಯೂರು ತೋಟನ ಅಣ್ಣ ಇದು ಪಟ್ಯಾರ ಮನೆ ತಗಲಿ ಬಲೆ
ಬಲೆ ಬಲೆ ಬಲೆ ಬಲೆ ಕರೆಕ್ಟ್ ಅಲ್ಲ ಬಲೆ. ವಾಮಂಜೂರು ತಿರುವಲ್ಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವೆನ ಕನಪಲ ಇದ್ದಿರಲು ವಿಜಯ ಕರೆಡ್ ತಯಾರಾಂದಲ್ಲ 4 ಜತೆ ಕನಪಲ ಇದ ವಿಭಾಗಗಳು ಎರಲು ಪಾಲ್ ಪಡೆದರೆ ಬೋಳಂಬಳ್ಳಿದಾಗಲು ಸ್ಪರ್ಧೆ ಹಿಡಿದು ನಿವೃತ್ತಿಯಾಗಿ ನಡೆದಾತ್ರ 3 ಜತೆಯಲ್ಲೂ ನೀರು ತೂದು ಬಹುಮಾನದ ನಿರ್ಧಾರಕ್ಕೆ ಸ್ಪರ್ಧೆ ಹಿಡುಲ್ಲ. ವಾಮಂಜೂರು ತಿರುವೈಲು ಗೊತ್ತು ವಾಮಂಜೂರು ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಆಳ್ವಾರ್ನ ವಿಜಯ ಕರೆಕ್ಟ್ ಬರ್ನಿಪ್ಪನ ವಾಮಂಜೂರು ತಿರುವೈಲು ಗೊತ್ತು. ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಕನಪಲ ಇದರಲು ವಿಜಯ ಕರೆಕ್ಟ್ ತಾರಾಂದುಲ್ಲೇರು. ಬಾರ್ಕೂರು ಶಾಂತಾರಾಮ್ ಶೆಟ್ನ ತುಳುನಾಡದ ರಾಜಧಾನಿ ಬಾರ್ಕೂರು. ಶಾಂತಾರಾಮ್ ಶೆಟ್ರು ತೆನ್ಕಾಯಿ ಬಕ್ಕ ಬಡಕಾಯ್ದ ಒಂಜಿ ಕೊಂಡಿಯಾದ ಬಾರ್ಕೂರು ಶಾಂತಾರಾಮ್ ಶೆಟ್ನ ಕನಪಲ ಇದರಲು ವಿಜಯ ಕರೆಕ್ಟ್ ತಯಾರಾವಂದಲ್ಲ ಐನ ಬೆರಿಕೆ ಬೇಲಾಡಿ ಬಾವದಾಗಲ್ಲ. ಅಣ್ಣ ಎರ್ಮಾಲ್ ತಗಲ್ಲ 20 ಪಾಣಿಲ್ ತಗಲ್ಲ ಅಣ್ಣ ಬೆಲೆ ಕರೆಕ್ಟ್ ಬೆಲೆ. ಬಾರ್ಕೂರು ಶಾಂತಾರಾಮ್ ಶೆಟ್ರ ಕನಪಲ ಇದರಲು ಬಾರ್ಕೂರು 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 ಶಾಂತಾರಾಮ್ ಶೆಟ್ನ ವಿಜಯ ಕರೆಕ್ಟ್ ಬರಂದಿಪ್ಪನ ಬಾರ್ಕೂರು ಶಾಂತಾರಾಮ್ ಶೆಟ್ನ ಕನಪಲ ಇದೆ. ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಕನಪಲ ಇದರಲು ವಿಕ್ರಮ ಕರೆಕ್ಟ್ ತಾರಾಂದುಲ್ಲೇರು. ಹಾ ಏನೇ ಬೆರಿಕ ಬಿಳಿಯೂರು ತೋಟ ಚಿರಾಗ್ ಯಶೋಧರ್ ನಾಯ್ಕರ್ಲ ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರಲ್ಲ ಅಣ್ಣ ಬೆಲೆ ಐನೇ ಬೆರಿಕ ಎರ್ಮಾಳ್ದಾಗಲ್ಲ 20 ಪಾಣಿಲ್ದಾಗಲ್ಲ ನೀರಭದ್ರ ಕುತ್ತದಾಗಲ್ಲ ಬಂಗಾಡಿ ಪರಂಬ ಇರದಾಗಲ್ಲ ಕಾರಂಜಿ ಶ್ರೀರಾಕ್ಷದಾಗಲ್ಲ ನಿಂಜೂರು ಕೆರೆ ಮಜಲ್ದಾಗಲ್ಲ ಬೆಳ್ಳಿಪ್ಪಾಡಿ ಕಾಯ್ಪ ಬೋಳದು ಗೊತ್ತು ನಾವೆರ್ದು ಮಲ್ಲ ಯಜಮಾನ್ರಾಗಲಿ 2 ಸಾಲದ 14 ಜತೆ ಯಜಮಾನ್ರಾಗಲ್ಲ ನಾವೆರ್ದು ಎಲ್ಲಿ ಒಂಜಿ ಸಾಲದ ಬೇರೆ ನಿಗಲ್ ತಯಾರಿ ಪಡೋಣ ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ 2 ಜತೆ ಯಜಮಾನ್ರಾಗಲಿ ಅಣ್ಣ ಬಲ್ಲೆಣ್ಣ ಚೂರು ಜಲ್ದಿ ಮಲ್ಪಡು ಅಂತ ಜಲ್ದಿ ಮಲ್ಪಡು. ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಕನಪಲ ಇದರಲು ವಿಕ್ರಮ ಕರೆಕ್ಟ್ ತಾರಾಂದುಲ್ಲೇರು.
ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಕನಪಲಿದ್ದಲು ವಿಕ್ರಮ ಕರಿಟ್ಟಿದ್ದಾರೆ ಒಂದಲ್ಲ ಅಣ್ಣ ಬಲ್ಲದಲ್ಲೇನೆ ಮಲ್ಲರ್ಲೇನೈತೆ ಮಾಡ್ನಾಗಲಿ ಬಲ್ಲೆಣ್ಣ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರ ಕನಪಲಾದಿರ್ಲು ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ ಕನಪಲ ಆಯ್ತಾ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಕನಪಲ ಇದ್ದಿರಲು ನಿಶಾನಿದಲ್ಪ ಇತ್ತನ ಮೂಜಿ ಜನ ತೀರ್ಪುಗಾರ ಎಲ್ಲ ಹಲೋ ಓ ನಾಯಿರ್ದಲ್ಲಿ ಸಾಲು ಹಾ ಬೆಲಿಯೂರು ತೋಟ ಚಿರಾಗ್ ಯಶೋಧರ ನಾಯ್ಕರ್ನೆರ್ಲು ವಿಕ್ರಮ ಕರೆಟ್ಟು ಹಾ ವಿಜಯ ಕರೆಟ್ಟು ಈತು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ರನ ರಡ್ಡೆ ನಂಬರ್ದಿರ್ಲು ಬಿಳಿಯೂರು ತೋಟ ಚಿರಾಗ್ ಯಶೋಧರ ನಾಯ್ಕರಿಗೆ ವಿಕ್ರಮಕರ ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ ರಡ್ಡಿ ನಂಬರ್ದಲ್ಲಿ ವಿಜಯಕರ ನೆತಬೇರಿಕೆ ನಾಡಿದ ಮಲ್ಲರ್ಲಿನ ಸಾಲು ಬತ್ತೇರಾ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ರಡ್ಡೆ ನಂಬರ್ದಿರ್ಲಿಲ್ಲ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಒಂಜ ನಂಬರ್ದಿರ್ಲಿಲ್ಲ ಗೇಟ್ ದಾಡೆ ಬತ್ತೇರಾ ಬಚ್ಚೇರತ್ತ ಅಣ್ಣ ಏರ್ಮಾಳ್ದಾಗಲ್ಲ ಇರುವ ಇಲ್ದಾಗಲ್ಲ ಐತೆ ಬೇರಿಕೆ ನೀರ ಬತ್ತರ ಗೊತ್ತದಾಗಲ್ಲ ಬಂಗಾಡಿ ಪರಂಬೇಳ್ದಾಗಲ್ಲ ಅಣ್ಣ ನಾಯಿರದ ಮಲ್ಲರ್ಲು ಬರಡು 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 ಹಾ ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರಿಗೆ ವಿಜಯಕರೆ ಬೆಳಿಯೂರು ತೋಟ ಚಿರಾಗ್ ಯಶೋಧರ್ ನಾಯ್ಕರಿಗೆ ವಿಕ್ರಮಕರೆ ನಾವೇರ್ ಜಿಲ್ಲೆ ಈ ಒಂಜಿ ಸಾಲದ ಬೇರಿಕೆ ನಾವೇರ್ದ ಮಲ್ಲೆಲ್ಲಿನ ಸಾಲ ಅಣ್ಣ ಎರ್ಮಾಳ್ದಾಗಲ್ಲ ಇರುವಾಯಿಲ್ ಪಾಣಿಲ್ಲದಾಗಲ್ಲ ಅಣ್ಣ ಬಲೆ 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 ನಿಕ್ಲು ಬಲೆ ಬಲೆ ಗಂತ ಬರಡು ಬಲೆ ಬಿಟ್ರಣ್ಣ ಬರಡು ಇತ್ತೆ ಅಣ್ಣ ಕೂಳೂರು ಪುಯ್ಯಲ್ದಾಗಲೆ ಕೂಳೂರು ಪುಯ್ಯಲ್ ಬಲದ ಮಲ್ಲಾಗಲ್ ಬಲೆಣ್ಣ ಬೆಳಿಯೂರು ತೋಟದಾಗಲಿ ವಿಕ್ರಮ ಕರಟಿ ಇದು ಪಾಡ್ಯಾರ ಮನೆ ವಿಜಯ ಕರಟೆ ವಿಜಯ ಕರೆಟ್ ಬತ್ತನ ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರ ಎರಡನೇ ನಂಬರ್ದಲ್ಲೂ 13-11 14-11 ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ರಡ್ಡೆ ನಂಬರ್ದಲ್ಲಿ ವಿಜಯಕರೆ ವಿಕ್ರಮಕರೆ ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಮುಂಜಾನೆ ನಂಬರ್ದಲ್ಲಿ ನಾವೇರ್ದ ಮಲ್ಲೆಲ್ಲ ಎರಡನೇ ಬರಡು ಬೈತಿದ್ಯಾರ ಇರುವೈಲ್ ತೋಜರು ಅಣ್ಣ ಇರುವಾಯಿಲ್ ಪಾಣಿಲದಾಗಲೇ ಹಲೋ ಪಲ್ಲೆ ಇರುವೈಲ್ ದಕ್ಕದಾನ ಬಚ್ಚಾರು ಅಣ್ಣ ಇರುವಾಯಿಲ್ದಾಗಲೇ ಅಣ್ಣ ಟೈಮ್ ಚಾಲಾ ಆಪುಂಡು ಅಂದು ಬತ್ತೇರು ನೆತ್ತಬೆರಿಕೆ ನೀರ ಬೆದರ ಗೊತ್ತು ಸುಂದರ್ ಶೆಟ್ಟರ್ನ ರಡ್ಡೆ ನಂಬರ್ದಿರಲ್ಲ ಬಂಗಾಡಿ ಪರಂಬೇಲು ಶ್ರೀಲಕ್ಷ್ಮಿ ನಿವಾಸ ಉದಯ್ ಕುಮಾರ್ಲ
ಐತೆ ಬೇರೆ ಕಾರಿಂಜ ಶ್ರೀರಕ್ಷದಕ್ಕಲ್ಲ ನಿಂಜೂರು ಕೆರೆಮಜಲ್ದಕ್ಕಲ್ಲ ಪದವು ಕಾನಡಕದಾಗಲ್ಲ ಕೂಳೂರು ಪುಯ್ಯಲ್ದಾಗಲ್ಲ ಬಲದ ಮಲ್ಲು ವಿಭಾಗದ ಕರೆಪಕ್ಕ ಸಾಲಿನ ಮಲ್ಪರ ಅಣ್ಣ ಬರಡ ನನಗೆ ಹಲೋ ಹಲೋ 35 ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳು ಕೊಟ್ಟಡು ಕನಪಲದ ವಿಭಾಗದ 4 ಜತೆಯರು ಕೂಟೋಡು ಪಾಲು ಪಡೆದಿದ್ದೇರು ನಿಶಾನಿಗೆ ಎಲ್ಲ ನೀರು ಪಾಡದಾತ್ರ ವಿಶೇಷವಾದ ನೀರು ತೂದು ಕೊರ್ಬುನಂಚಿತ ವ್ಯವಸ್ಥೆಗೆ ಮೂಜಿ ಜತೆಯರ್ಲು ಸ್ಪರ್ಧೆ ಮಲ್ದೇರೆ ನೀರು ತೂದು ಕೊರ್ನ್ಯ ಇನಿತ ಕನಪಲದ ವಿಭಾಗದ 1ನೇ ಬಹುಮಾನ ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲಯದೆಲೆಗೆ ಕನಪಲಯದ ವಿಭಾಗದ ಇನಿತ ಕೂಟದ 2ನೇ ಬಹುಮಾನ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ ಕನಪಲಯದೆಲೆಗೆ ನೇರಪಕ್ಕರ್ಲಿ 1ನೇ ಬಹುಮಾನದ ತೀರ್ಪಡಿನ ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲಯದಲ್ಲೇನೆ ಕನಪಲಯ ಮುಟ್ಟಿನಾರೆ ಬೈಂದೂರು ಭಾಸ್ಕರ ದೇವಾಡಿಗೆ 2ನೇ ಬಹುಮಾನದ ತೀರ್ಪಡೆನ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಕನಪಲಯದಲ್ಲೇನೆ ಕನಪಲಯ ಮಿಟ್ನಾರೆ ಮಂದಾರ್ತಿ ಶಿರೂರು ಮುದುಮನೆ ಗೋಪಾಲ್ ನಾಯ್ಕರ್ ಇಡೀ ಕನಪಲಯದ ವಿಭಾಗದ ಸ್ಪರ್ಧೆ ಮುಕ್ತಾಯ. ಎರಡು ಬಾಲ್ದಾಗಲ್ಲ ಬತ್ತೇರದೆ ಬತ್ತೇರಿ ಹಾ ಬಳಿ ಅಡಿಗೆ ಪಿರಮಲ್ ಪ್ಲೇ ಬಳಿ ಬಿಡ್ರನೆ ಬರೋಡು ವಿಜಯ್ ಕರಿಟಿ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ 2 ನಂಬರ್ ದೇರ್ಲು ವಿಕ್ರಮ ಕರಿಟಿ 20 ಪಾಣಿಲ ಬಾಡ ಪೂಜಾರಿ 1 ನಂಬರ್ ದೇರ್ಲು ನೀರೇ ಬಾದ್ರ ಗುತ್ತದಾಗಲ್ಲ ಬಂಗಾಡಿ ಪರಂಬೇರ್ದಾಗಲ್ಲ ಅಣ್ಣ ನಿಖಿಲ್ ತಯಾರಿ ಪಡು 2 ಪಾಲ್ದಾಗಲ್ಲ ತೋಜೊಂದಿಜಾರು ಅಣ್ಣ ನೀರೇ ಬಾದ್ರ ಗುತ್ತದಾಗಲ್ಲ ಬಂಗಾಡಿ ಪರಂಬೇರ್ದಾಗಲ್ಲ ನೆತ ಬೆರಿತ ಸಾಲ್ದೇರ್ಲು ಅಣ್ಣ ನಾಯರದ ಮಲ್ಲೇರ್ಲು ಸಾಲ್ದಕ್ಲು ನಿಖಿಲ್ ಮಾತು ತಯಾರಾದ ಬರೋಡು ಐತೆ ಬೆರಿಕ ಬೆಳ್ಳಿಪಾಡಿ ಕೈಪದಕ್ಕಲ್ಲ ಬೋಳದ ಗುತ್ತದಕ್ಕಲ್ಲ ಕಾರಿಂಜ ಶ್ರೀರಕ್ಷದಕ್ಕಲ್ಲ ನಿಂಜೂರು ಕೆರೆಮಜಲ್ದಕ್ಕಲ್ಲ ಮಾಣಿಸ ಗೋಸ ಮನೆ ತಗಲ್ಲ ಕಕ್ಕೆಪದೋ ಪೆರಂಗಾಲ್ದಾಗಲ್ಲ 20 ಪಾಣಿಲದಾಗಲ್ಲ ಪಣೂಲು ಬೈಲ್ ಬಂಡಾರ ಮನೆ ತಗಲ್ಲ ಎರ್ಮಾಳ್ದಾಗಲ್ಲ ಬೆಳ್ಳಿಪಾಡಿ ಕೈಪದಾಗಲ್ಲ ತುಕ ಬಲಿ ಒಟ್ಟು ಬಲಿ 2 ಬಾಲ್ ತಕ್ಕಲ್ ಬಲಿ ವಿಕ್ರಮಕರೆ 20 ಪಾಣಿಲ ಬಾಡ ಪೂಜಾರಣ 1 ನಂಬರ್ದ ನಾವಿರದ ಮಲ್ಲಲ್ಲಿಗೆ
ವಿಜಯಕರೆ ಯರ್ಮಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ನಾವಿರ್ದ ಮಲ್ಲ 2 ನಂಬರ್ದಲ್ಲಿ ನಾವಿರ್ದ ಮಲ್ಲೆಲ್ಲ ಸಾಲದ ಬೇರೆ ಬಲ್ಲದ ಎಲ್ಲೆಲ್ಲ ಸಾಲೆ ಅಣ್ಣ ಬಲ್ಲದು ಎಲ್ಲೆಲ್ಲ ನಿಜ ಮಾಡಲಾಗದ ಇದ್ದಿದ್ದು ಗಮನಿಸಾಲೆ ನಾವಿರ್ದ ಮಲ್ಲೆಲ್ಲಿನ ಸಾಲದ ಬೇರೆ ಬಲ್ಲದ ಎಲ್ಲೆಲ್ಲಿನ ಸಾಲು ಬಲ್ಲದು ಎಲ್ಲಿ ವಿಭಾಗದಲ್ಲಿ ನಿಜ ಮಾಡಲಾಗಲೇ ಗಮನಿಸಾಲೆ ಬಲೆ ಬಿಟ್ರೆ ಬರಡುತ್ತೆ ಯರ್ಮಲ್ ಬಿ ವಿಜಯ್ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಇರುವೈಲು ಎ ಬಲೆ ಬೋರ್ಡ್ ಅಡಿಯಲ್ಲಿ ಎತ್ತೊಳ್ಳೆ ಅಲ್ಪ ಉಂತಲೆ ಗಂತಿಗೆ ಬರಡು ಹಲೋ ಹಲೋ ಈ ಸಾಲದ ಬೆರಿ ತಗಲ್ ಬತ್ತೇರೆ ಈ ಸಾಲದ ಬೆರಿ ತಗಲ್ ಬತ್ತಿಜಾರ ಅಣ್ಣ ನೀರೇ ಭದ್ರ ಗುತ್ತದಾಗಲ್ಲ ಬಂಗಾಡಿ ಫಾರಂ ಬೇರೆದಾಗಲ್ಲ ಈ ಸಾಲದ ಬೆರಿ ತಕ್ಕಲು ಬತ್ತಿಜಾರಣ್ಣ ಬರೋಡ್ ನಿಕ್ಲು ಎರ್ಮಳ್ದಗಲು ವಿಜಯ ಕರೆಕ್ಟ್ ಇರುವ ಇಲ್ಲಗಲು ವಿಕ್ರಮ ಕರೆಕ್ಟ್ ಇತ್ತು ಬಿಟ್ರೆ ಬರಡು ತಡ ಮಲ್ಪೆರಿ ಒಂಚೂರು ಜಲ್ದಿ ಮಲ್ಪಡಣ್ಣ ಬಾರಿ ತಡ ಒಂದುಂಡು ಬಲಿ ಅಣ್ಣ ಬಲೆ ಸರಿ ಬಂತೊಳ್ಳಿ ಬೋರ್ಡ್ ಅಡಿಯಲ್ಲಿ ಎತ್ತೊಳ್ಳೆ ಬಲೆ ನಿಕ್ಕಲ ಬಲೆ ಉಂತಲೆ ನಿಕ್ಲು ಉಂತಲೆ ಅಡಿ ಉಂತಲೆ ನಿಕ್ಕಲ ಬಲೆ ದಾದ ಮಲ್ತೊಳ್ಳ ನಿಕ್ಲು ಬೋರ್ಡ್ ಅಡಿಯಲ್ಲಿ ಎತ್ತೊಳ್ಳೆ ಸರಿ ಮಲ್ತೊಳ್ಳೆ ಆಯ್ಜಿನ ಪನ್ನೊಡ್ಚಿ ಗಂತಡು ಉಂತದು ಬಲೆ ಪಿರಮಲ್ಪಿ
ನಿಖಲ್ ಉಂತಲೆ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ 20 ಪಾಣಿಲ ಬಾಡ ಪೂಜಾರನ 1 ನಂಬರ್ದಲ್ಲಿ ನೆತ್ತ ಬೆರಿಕ ನೀರ ಭದ್ರ ಗುತ್ತದಾಕಲ ಬಂಗಾಡಿ ಪರಂಬೇಲ್ದಾಕಲ ಅಣ್ಣ ನೀರ ಭದ್ರ ಗುತ್ತದಾಕಲ ಬರೋಡು ಹಲೋ ಹಾಂ ಹಾಂ ಹೌದಾ ದಾಂಡದ ಮೂಲ ಭಾರಿ ಮಲ್ಲ ಸ್ಕ್ರೀನ್ ಬಾಡ್ದೇರಿ ಕರ್ಕ್ಯಾರ ಮಲ್ಲ ಸ್ಕ್ರೀನ್ ಬಾಡ್ದೇರಿ ಮಂಜೊಟ್ಟು ಎರ್ಮಾಳ್ದಾಗಲಿ ವಿಜಯ ಕರಟಿ 20 ಪಾಣಿಲದಾಗಲಿ ವಿಕ್ರಮ ಕರಟೆ ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ನಿಖಲ್ ಬಲೆ ಉಂತಲೆ ಉಂತಲೆ ಅಡಿ ಉಂತಲೆ ಆತು ದುಮ್ಮು ಬೋದು ಆಪಣ್ಣ ಪಕ್ಕ ಉಂತಲೆ ಪಣ್ಣ ಉಂತಲೆ ಸರಿ ಮಲ್ತೊನ್ಲೆ ಅಡಿ ಪಿರಬರಡು ಪಿರಬರಡು ಅಡಿ ಉಂತಲೆ ಉಂತಲೆ ಬಲೆ ನಿಕಲ್ ಬಲೆ ನಿಕಲ್ ಬಲೆ
ಒಂದು ಪ್ರತಿ ಸರ್ತಿಲ ಅಡೆ ಮುಟ್ಟ ಅಡಿಕ್ಲಿ ಪೋಪರ ಆಪುಜಿ ಪಣ್ಪಾರು ದಾಯೆ ಓ ಮುಲ್ಪ ಉಂತಲೆತ್ತ ಪಿರಬರಡು ಮುಲ್ಪಳು ಉಂತಲೆ ರಡ್ಡು ಪಾಲ್ದಾಗಲ ದುಂಪೋರ್ಜಿ ಬಳೆ ಉಂತಲೆ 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 ಎರ್ಮಾಳ್ದಾಗಲಿ ವಿಜಯಡು ವಿಕ್ರಮಡು ಇರುವಾಯಿಲ್ದಾಗಲಿ ನೇರಣ ಮದದ ಪೋಪ್ನ ಬಡ್ಚಿ ಬಂದು ಆತ ತಡಾತ ನಿಂತು ಉಂತಲೆ ಬಣ್ಣ ಉಂತಾಯಿ ಜನ ಎರ್ಲೇನ್ ಬಿಡ್ರಾಬ್ಡ ನಾಳೆ ಇರಲ ಗಂತ ಉಂತೋಡು ಉಂತ ಅಂದಿತ್ತೇನೆ ಎರ್ಲೇನ್ ಬಿಡುಪು ಜನ ಗೊತ್ತುಂದತ್ತ ದಾಯೆ ಒಂಚೂರು ಜಲ್ದಿ ಮಾಡ್ಕೊಳ್ಳಿ ಒಂಚೂರು ಜಾಗ್ರತೆ ಮಾಡ್ಕೊಳ್ಳಿ 1 ಸೆಕೆಂಡ್ ಉಂತ ಅದು ಕೊರಂಡ ಅಪ್ಪಣ್ಣೆ ಫ್ಲಾಗ್ ದೆರ್ಪಿರತ್ತ ಅಂದ ಎರ್ಮಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ಎರಡನೇ ನಂಬರ್ದಲ್ಲಿ ವಿಜಯ ಕರೆಟಿ ವಿಕ್ರಮ ಕರೆಟಿ ರೋಯಲ್ ಪಾಣಿಲ ಬಾಡ ಪೂಜಾರ ಮುಂಜಾನೆ ನಂಬರ್ದಲ್ಲಿ ಇತ್ತ ಬಿಡ್ಲಣಿ ಬರಡು ಅಂದೆ ನನ್ನ ತಡ ಮಲ್ಪೆರಚ್ಚು ಬೆಳೆ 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 ಅಲ್ಲೇ ವಿಜಯ ಕರಟಿ ಎರ್ಮಾಳದಾಗಲಿ ವಿಕ್ರಮ ಕರಟಿ ಇರುವ ಪಾಣಿಲದಾಗಲೇ ವಿಕ್ರಮ ಕರತ್ತ ವಿಕ್ರಮ ಕರತ್ತ ವಿಕ್ರಮ ಕರತ್ತ ವಿಕ್ರಮ ಕರಟಿ ಬತ್ತನ ಇರುವ ಪಾಣಿಲ ಬಾಡ ಪೂಜಾರಣ ಒಂಜಿ ನಂಬರ್ ಬರಲು 11.99 12.47 ಹಲೋ ನೀಲಭದ್ರಗುತ್ತು ಸುಂದರ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಬಂಗಾಡಿ ಪರಂಬೇಲು ಲಕ್ಷ್ಮೀ ನಿವಾಸ ಉದಯ ಕುಮಾರ್ ರಣೇರು ಬಲ್ಲದ ಮಲ್ಲ ವಿಭಾಗಡಿ ಇನ್ನಿತ ಕೂಟೋಡು 13 ತೆರಲು ಕೂಟೋಡು ಪಾಲ್ಪಡೆದಿತ್ತೇವೆ ಅಣ್ಣ ದಾದಣ್ಣ ಅದು ಓರೋರ ಇನ್ಚಾರ್ಜ್ ನಿಗಲೆಲ್ಲ ಬುದ್ಧಿ ಬರ್ಬೇಕು ದಲ್ಲ 15 ಸರ್ತಿ ಬಂಡೇರು ಪಿರಪೊಲೆ ಎಂದು ದಾಲಜ್ಜಪ್ಪ ಕೆಲವರು ಬೋಡುಂದು ಜೆತ್ತನಾತ ಪಾರ್ಬತ್ತು ಬೂರ್ಲೆ ಕಾಯಿನೆ ಎಂದು ಗೊತ್ತಾಯ್ಜಿ ಬಲ್ಲದ ಮಲ್ಲನ ಕ್ವಾರ್ಟರ್ ಫೈನಲ್ ಸಾಲೆ ಹಲೋ ಬಲ್ಲದ ಮಲ್ಲನ ಕ್ವಾರ್ಟರ್ ಫೈನಲ್ ಸಾಲೆ ರಾಯಚೀತಲ ಅಗರಿ ರೂಪ ರಾಜೇಶ್ ಒಂಜಿನ ನಂಬರ್ದಲ್ಲ ಮರಕುರು ಭರತ್ ಭವಿಸಾಲಿ ಆಡ್ರೆಗಳೇ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸೀದ್ ಶಕ್ತಿ ಪ್ರಸಾದ್ ಶೆಟ್ರ ಒಂಜಿ ನಂಬರ್ದಲ್ಲ ಕೂಳೂರ್ ಪುಯಲ್ PR ಶೆಟ್ರೆಗಳ ಪದವು ಕಾನೂನು ಕಪ್ ಲೇವಿ ಡಿಸೋಜನ್ ಒಂಜಿ ನಂಬರ್ದಲ್ಲ ರಾಯ್ ಶೀತಲ ಅಗರಿ ರೂಪ ರಾಜೇಶ್ ಶೆಟ್ರ 2ನೇ ನಂಬರ್ದಲ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸೀದ್ ಶಕ್ತಿ ಪ್ರಸಾದ್ ಶೆಟ್ರ 2ನೇ ನಂಬರ್ದಲ್ಲ
ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರೆಗ್ಲ ವಿಕ್ರಮಕರ ರಾಯಿ ಸೀತಲ ಏಗ್ ವಿಜಯಕರ ಮರಕೂರುಗು ವಿಜಯಕರ ಮಿಜಾರ್ ಪ್ರಸಾದ್ ನಿಲಯ ಏಗ್ ವಿಕ್ರಮಕರ ಕೂಳೂರು ಪುಯ್ಯಲ್ಗು ವಿಜಯಕರ ಪದವು ಕಾನಡಕ ಏಗ್ ವಿಕ್ರಮಕರ ರಾಯಿ ಸೀತಲ ಬೀಗ್ ವಿಕ್ರಮಕರ ಮಿಜಾರ್ ಪ್ರಸಾದ್ ನಿಲಯ ಬೀಗ್ ವಿಜಯಕರ ಮಾಳ ಆನಂದ ನಿಲಯ ಬಲ್ಲದ ನಾವೇರದ ಮಲ್ಲೆಲೆನ ಸಾಲದ ಬರೀಕ ಬಲ್ಲದ ಎಲ್ಲೆಲ್ಲಿನ ಸಾಲು ಬಲ್ಲದ ಎಲ್ಲೆಲ್ಲಿನ ಸಾಲದ ಬರೀಕ ಬಲ್ಲದ ಮಲ್ಲೆಲೆನ ಸಾಲು ನೀರಭದ್ರ ಗುತ್ತು ಸುಂದರ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಜಯ ಕರಿಟ್ ವಿಕ್ರಮ ಕರಿಟ್ ಬಂಗಾಡಿ ಪರಂಬೇಲು ಶ್ರೀ ಲಕ್ಷ್ಮೀ ನಿವಾಸ ಉದಯ್ ಕುಮಾರ್ ನೇರ್ಲು ನೆತ್ತಬೆರಿಕ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1 ನಂಬರ್ದಿರಲ್ಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ 1 ನಂಬರ್ದಿರಲ್ಲ ತಯಾರಾವಡು. ಕೆಲವೊಂದು ವಿಚಾರದಲ್ಲಿ ತುಂಬಾ ಥಿಂಕ್ ಮಾಡಬೇಕಾಗುತ್ತೆ. ಇನ್ವೆಸ್ಟ್ಮೆಂಟ್ ವಿಚಾರದಲ್ಲಿ ನನಗೂ ಕೂಡ ಹಾಗೆ ಆಗಿತ್ತು. ಆಗ ನನ್ನ ಫ್ರೆಂಡ್ ಸಲಹೆ ಕೊಟ್ಟಿದ್ದು ರೋಹನ್ ಕಾರ್ಪೊರೇಷನ್ ಇಸ್ ದ ಬೆಸ್ಟ್ ಅಂತ. ಅವರ ಕಂಪ್ಲೀಟೆಡ್ ಮತ್ತು ಆನ್ ಗೋಯಿಂಗ್ ಪ್ರಾಜೆಕ್ಟ್ಸ್ ನೋಡಿದೆ. ಮಂಗಳೂರಿನ ಪಂಪೆಲ್ ಸಮೀಪದ ರೋಹನ್ ಸ್ಕ್ವೇರ್ 100ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ಗಳು ಮತ್ತಿತರ ವ್ಯಾಪಾರ ಮಳಿಗೆಗಳ ಸ್ಥಳವಾಗಿದೆ. ನನಗನ್ಸಿದ್ದು ಇದು ಬೆಸ್ಟ್ ಪ್ರಾಜೆಕ್ಟ್, ಬೆಸ್ಟ್ ಲೊಕೇಶನ್, ಬೆಸ್ಟ್ ಇನ್ವೆಸ್ಟ್ಮೆಂಟ್ ಅಂತ. ಅದಕ್ಕೆ ನಾನೀಗ ಬೆಸ್ಟ್ ರೆಂಟಲ್ ಇನ್ಕಮ್ ಪಡಿತಾ ಇದ್ದೀನಿ. ಇಂದೇ ಹೂಡಿಕೆ ಮಾಡಿ ಲಾಭ ಪಡೆಯಲು ಸಿದ್ಧರಾಗಿ. ರೋಹನ್ ಕಾರ್ಪೊರೇಷನ್, ಪಂಪೆಲ್, ಮಂಗಳೂರು. ರೋಹನ್ ಕಾರ್ಪೊರೇಷನ್ ಇಸ್ ಆಲ್ವೇಸ್ ದ ಬೆಸ್ಟ್. ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ್ ಭಂಡಾರು, ಕಡಂದಲೆ ಮುಡಬೇಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರು, ಈದು ಬಟ್ಟಿನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರು, ಬೆಳುವಾಯ್ಪೆರಡು ಪುತಿಗೊತ್ತು ತಾನಾಜಿ ನರಸಿಂಹ ಶೆಟ್ರು, ಮಾಂಗಾಜೆ ಸತ್ಯಶ್ರೀನಿಲ ಧನ್ವಿ ಅಖಿಲ್ ಕುಮಾರು, ಮರೋಡೆ ಕೆಳಗಡೆ ಮನೆ ಕೃತೇಶ್ ಅಣ್ಣಿ ಪೂಜಾರು, ಬೈಂದೂರು ದಿಶಾ ಶ್ರೇಷ್ಠ ನಾರಾಯಣ ದೇವಡಿಗೆರಿ, ಪಳ್ಳಿಕಳ್ಳನುಜಿ ಪ್ರಕಾಶ್ ನಾಯಕರಿ, ಪಣವಲಿ ಬೈಲ್ ಭಂಡಾರದ ಮನೆ ಪುನೀತ್ ಕುಮಾರು, ಮರಿಪಾದೆ ಕರಾಯ ಕೋಟಿಚ್ಚೇನೆ ಫ್ರೆಂಡ್ಸ್ ಆಗಲಿ, ತಿಂಗಳಾಡಿ ಬಾಲಯ ರೋಷನ್ ಬಾಲಪ್ಪ ಸುವರ್ಣರು, ಈದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ರು 14 ಜೊತೆಯಲ್ಲಿ ನಿಜ ಮಾಡ್ರಗಲ್ ತೀರ್ಥಕ್ಕೆ ಬರ್ಪರ. ನೀರಭದ್ರ ಗುತ್ತದಕ್ಲು ವಿಜಯ ಕರಿಟ್ ವಿಕ್ರಮ ಕರಿಟ್ ಬಂಗಾಡಿ ಪರಂಬೇಲ್ ದಕ್ಲು ನೆತ್ತ ಬೆರಿಕ ಬೆಳ್ಳಿಪಾಡಿ ಕೈಪ ದಕ್ಲ ಬೋಳದ ಗುತ್ತಕ್ಲ ತಯಾರಾವಡು. ಬಳೆ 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 ಉಂತಲೆ ಓಡಿ ಬೋಡು ಅಡೆಯಲ್ಲಿ ಎತ್ತೊಳ್ಳೆ ಅಡೆ ಉಂತಲೆ ಗಂತಳು ಉಂಚಾರ ಬಣ್ಣ ಉಂತಲೆ. ಕರೆಕ್ಟ್ ತಯಾರು ನೀರೇ ಬದುಕು ಸುಂದರ್ ಶೆಟ್ಟರ್ ನಂಬರ್ದಲ್ಲ 2 ನಂಬರ್ದಲ್ಲಿ ವಿಜಯ ಕರಿಟೋಲೆ ಬಂಗಾಡಿ ಪರಂಬೇರು ಶ್ರೀ ಲಕ್ಷ್ಮೀ ನಿವಾಸ ಉದಯ್ ಕುಮಾರ್ ನೆರಳು ವಿಕ್ರಮ ಕರೆಕ್ಟ್ ತಯಾರೊಂದಲ್ಲ. ಈ ಸಾಲದ ಬೇರಿಗೆ ಬೆಳ್ಳಿಪಾಡಿ ಕೈಪ ತಗಲ್ ಬೋಳದು ಗೊತ್ತು ತಗಲ. ದಾದವು ಏರವು ಕರೆತ್ತೊಲೆ ಬತ್ತನ ಹಿಡ್ಕ ಎಂಜಿನ ಪೆಟ್ಟವು ಏತು ಸತ್ತು ಹಿಡ್ದಕ್ಕ ಪನಂದುಲ್ಲ ಉಮೇಶ್ವರೇ ಅತ ದಾದ ಒಂಜಿ ಕತೆ ನಂದು. ಬುಕ್ಕ ಬೋಡೆ ನಿಕ್ಲೆ ಸರಿಯಾಪುಂಡ ಉಂತಲೆ ಬಣ್ಣ ದುಮ್ಮು ದುಮ್ಮು ಪೋಪರು ಗಂತಡು ಉಂತಲೆ ಬತ್ತು ಬಲೆ 2 ಪಾಲ್ತಕ್ಲ ಒಟ್ಟು ಬಲೆ. ನೀರಭದ್ರ ಗುತ್ತು ಸುಂದರ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಜಯ ಕರಿಟ್ ವಿಕ್ರಮ ಕರಿಟ್ ಬಂಗಾಡಿ ಪರಂಬೇಲು ಶ್ರೀ ಲಕ್ಷ್ಮೀ ನಿವಾಸ ಉದಯ್ ಕುಮಾರ್ ನೇರ್ಲು 2 ಪಾಲ್ತಕ್ಲ ಜಾಗೃತಿ ಅಡಿಪಡಿ ಏರ್ಲೇನ್ ಕೊಣಂತ ಗಂತಡು ಉಂತವಡು ಒಂಜಿ ಏರು ಚೂರು ದುಂಬಿತ್ತನ ಬುಡ್ಪಾವುಜೇರು 4 ಏರ್ಲ ಒಂಜಲೆಕ ಉಂತ ಅಂದೆ ಬುಡ್ಪಾವುಜೇರು ಗೊತ್ತು ನುಡಿಕಲೆ
ಬೂಡ್ತರು ನೀರಭದ್ರ ಗುತ್ತುದಾಗಲು ವಿಜಯ ಕರೆಕ್ಟ್ ಬಂಗಾರಿ ಪರಮೇರದಾಗಲು ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆಕ್ಟ್ ಬತ್ತನ ನೀರಭದ್ರ ಗುತ್ತು ಸುಂದರ್ ಶೆಟ್ಟಿ 2 ನಂಬರ್ದಲ್ಲೂ 1276 1352 ಅಣ್ಣ ಬೆಳ್ಳಿಪಾಡಿ ಕೈಪ ತಕ್ಕಲು ಬರಡು ಬೋಳದ ಗುತ್ತಗಳು ಉಳ್ಳೇರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1 ನಂಬರ್ದಲ್ಲೇ ವಿಜಯ ಕರೆ ವಿಕ್ರಮ ಕರೆ ವಿಜಯ ಕರೆ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ 1 ನಂಬರ್ದಲ್ಲೇ ನೆತ್ತ ಬೆರಿಕ ಕಾರಿಂಜ ಶ್ರೀರಕ್ಷ ಸಂಜೀವ ಯು ಸಾಲಿಯಾಂಡ್ರನ 2 ನಂಬರ್ದಲ್ಲ ನಿಂಜೂರು ಕೆರೆಮಜಲು ನವೀನ್ ಕುಮಾರ್ ಶೆಟ್ಟರ್ಲ ತಯಾರವಡು ಐತೆ ಬೇರಿಕೆ 20 ಪಾಣಿಲ ಬಾಡ ಪೂಜಾರಿನ 2 ನಂಬರ್ದಲ್ಲ ಪನೋಲು ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ಲ ತಯಾರವಡು ಐತೆ ಬೇರಿಕೆ ಮಾನಿ ಸಾಗುದಕ್ಕಲ್ಲ ಕಕೆಬದ ಪೆರಂಗಾಲ್ದಕ್ಕಲ್ಲ ನೀರ ಭದ್ರ ಗುತ್ತದಕ್ಕಲ್ಲ ಬೋಳದ ಗುತ್ತದಕ್ಕಲ್ಲ ಎರ್ಮಾಲ್ದಕ್ಕಲ್ಲ ಬೆಳ್ಳಿಪ್ಪಾಡಿ ಕೈಪದಕ್ಕಲ್ಲ ತಯಾರವಡು ಅನ್ನ ಕಡಂದಲೆ ಮುಡಾಯಿ ಬೇಟ ತಗಲು ಬರಡು ಬೆಳವಾಯಿ ಪೇರಡು ಪುತ್ತಿ ಗುತ್ತು ತಗಲು ಬರಡು ಮರಡು ಕೆಳಗಡೆ ಮನೆ ತಗಲು ಬರಡು ತಿಂಗಳಾಡಿ ಬಾಲಾಯ ತಗಲು ಬರಡು ನಾರ್ಪಗರ್ಲೆ 2 ಬಾಲ್ ತಗಲ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ್ ಭಂಡಾರ 1 ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟಲ್ಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ ನಾವೆರ್ದ ಮಲ್ಲ 1 ನಂಬರ್ದಲ್ಲೂ ವಿಜಯ ಕರೆ ತಯಾರೊಂದುಲೇ ಇವು ಸಾಲ ಬೆರಿಕ ಕಾರಿಂಜ ಶ್ರೀರಕ್ಷದಗಳ ನಿಂಜೂರು ಕೆರೆ ಮಧ್ಯ ತಯಾರಿ ಪಡನೆ ರಾಧಾಕೃಷ್ಣ ನಗರ ಲೇಔಟ್ ಸೂರಿಂಜೆ ಸುರತ್ಕಲ್. ನಿಮಗೆ ಕಡಿಮೆ ದರದಲ್ಲಿ ಸೈಟ್ಗಳು ಬೇಕಾ? ಇದೀಗ ರೈ ಎಸ್ಟೇಟ್ ಬಿಲ್ಡರ್ಸ್ ನವರ ಸುರತ್ಕಲ್ ಬಳಿಯ ಸೂರಿಂಜಿಯಲ್ಲಿ ಎಂಯುಡಿ ಅಪ್ರೂವ್ಡ್ ಲೇಔಟ್ ರಾಧಾಕೃಷ್ಣ ನಗರ ಸಕಲ ಸೌಲಭ್ಯಗಳೊಂದಿಗೆ 160ಕ್ಕೂ ಹೆಚ್ಚು ಸೈಟುಗಳು ಸೆಂಟ್ಸ್ಗೆ 2 ಲಕ್ಷ ರೂಪಾಯಿ ಮಾತ್ರ. ಇಂದೇ ಬುಕ್ ಮಾಡಿ. ರೈ ಎಸ್ಟೇಟ್ಸ್ ಅಂಡ್ ಬಿಲ್ಡರ್ಸ್ ಪ್ರೈವೇಟ್ ಲಿಮಿಟೆಡ್, ಕಾವೂರ್ ರೋಡ್, ಮ್ಯಾಂಗ್ಲೋರ್. ಫಾರ್ ಕಾಂಟ್ಯಾಕ್ಟ್ 9449080969 or 0824222143. ಬಲೆ 2 ಪಾಲ್ ತಕ್ಕ ಒಟ್ಟು ಬಲೆ ತುಕ ಒಟ್ಟು ಬಲೆ ಅಣ್ಣ ಬಲೆ ನಿಕಲ ಬಲೆ ಅನ್ನ ತಿಂಗಳಾಡಿ ಬಾಲಾಯ ತಗಲು ಬರಡನ್ನ ಮರುಡಿ ಕೆಳಗಿನ ಮನೆ ತಗಲು ಬರಡು ವಿಜಯ ಕರೆಕ್ಟ್ ಬೋಳದ ಬೆಳುವಾಯಿ ಪೆರಡು ಪುತ್ತಿಗೆ ತಗಲು ಬರಡು ಅನ್ನ ಪಲ್ಲೆ ಅಣ್ಣ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ಹ ಬೊಕ್ಕದ ಪೂರ ಪಾಲ್ದಾಗಲು ಕಾತೊಂದುಲ್ಲೇರು
ಒಂಜೊಂಜಿ ವಿಭಾಗದ ಒಂಜಿ 4 ಸಾಲು 5 ಸಾಲು ಮತ್ತು ಇಪ್ಪನ ಪಕ್ಕ ಒಂಜೊಂಜೇ ಪಾಲದ ಸಾಲ ಆಯ್ನಾಗಲ ಅದೋಟು ಈ ಕೌಂಟರ್ ದಂಚೆ ಬರೋದು ಇಪ್ಪೋಡು ಅಣ್ಣ ಮರುಡಿ ಕೆಳಗಡೆ ಮತ್ತಾಗಲೇ ತಿಂಗಳಾಡಿ ಬಾಲಾಯದಾಗಲೇ ಪೆರೋಡಿ ಪುತ್ತಿ ಗೊತ್ತದಾಗಲೇ ಬೆಳ್ಳಿಪಾಡಿ ಕೈಪಕೇಶವ ಮಂಕು ಬಂಡಾರರು ವಿಕ್ರಮ ಕರಿಟೆ ಬೋಳದ ಗುತ್ತು ಜಗದೀಶ್ ಶೆಟ್ರು ವಿಜಯ ಕರಿಡ್ತಾ ಇರೋಂದಲೇ ಬಲಿ ನಿಕ್ಲ ಪಿರಬಲೆ ಒಟ್ಟು ಬಲೆ 2 ಪಾಲ್ದಕ್ಲ ಅಣ್ಣ ಪಿರಬರಡು ಬಲೆ ಪಿರಬಲೆ ಅಣ್ಣ ಮರುಡಿ దగ్గర ಬಲೆ ಅಣ್ಣ ಕಾರಿಂಜ ದಕ್ಕಲ ನಿಂಜೂರು ದಕ್ಕಲ ಬೆಳವಾಯಿ ದಾಗಲಿ ತಿಂಗಳಾಡಿ ದಾಗಲಿ ಅಣ್ಣ ಬಲೆ ನಿಕಲ್ ಬಲೆ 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 ಅನ್ನ ವಿಜಯ ಕರೆತ ಬರಿಟ್ಟು ಅನ್ನ ನಿಗಲ ಮತ್ತು ಜನ ಉಲಾಯ್ ಬರಂದುಲ್ಲಾರ ಆ ಒಂದು ಎಂಚಿನ ಬೇಲಿ ಬಾಡ್ದಂಡ ಆಯ್ತ ಉಲಾಯ್ ಬರಂದುಲ್ಲಾರ ನೇರ ಪ್ರಸಾರದ ವ್ಯವಸ್ಥೆ ಒಂದು ನಂಕ ಕಂಬಳ ತೋಜುಂಡು ಅಂಡ ನಮ್ಮನ್ನ ಇಲ್ಲದಾಗಲೆಗಿಲ್ಲ ಕಂಬಳ ತೂವೋಡು ಅಂಚೆ ದಯದಿದ್ದು ನೇರ ಪ್ರಸಾರಕ್ಕೆ ವೀಡಿಯೋಗೆ ಅಡ್ಡ ಆಗ್ಬಿಡು ದಯದಿದ್ದ ಆ ವಿಜಯ ಕರೆತ ಬರಿತ ಅಂಚೆ ವಿಕ್ರಮ ಕರೆತಾಗಲ್ಲ ಆ ಬೇಲಿದ ಉಲಾಯ್ ಬತ್ತನಾಗಲ್ಲ ದಯದಿ ಚೂರು ಉಲಾಯ್ ಅನ್ನ ಜೋಕ್ಲೇನ್ ಪೂರ ನೀಗಲು ಬಿಡ್ತಾರೆ ಅಂದಂಡೆ ಚೂರು ಆಗಲ್ಲ ಪೂರ ಚೂರು ಮಂಡೆ ಮಾತ್ರ ಬಿದಾಯ ಬತ್ತಂಡೆ ಅವು ನಿಕಲ್ ಬಲೆ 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 ಅಕಲ್ ಉಂತಾದ್ರೆ ನಿಕಲ್ ಬಲೆ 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 ವಿಕ್ರಮ ಕರೆಡ್ತಾ ಇರೋಂದುಲ್ಲೆ ಬೆಳ್ಳಿಪಾಡಿ ಕೈಪದಾಗಲಿ ವಿಜಯ ಕರೆಡ್ತಾ ಇರೋಂದುಲ್ಲೆ ಬೋಳದ ಗೊತ್ತದಾಗಲಿ ಬಲೆ ಬಲೆ ಅಣ್ಣ ಇಂಚು ತೂಳೆ ಲೆಪ್ಪುನತ್ತ ತುಕಂಡ 2 ಪಾಲ್ದಕ್ಲ ಜಾಗೃತಿ ಅಡಿಪೊಡಿತ್ತೆ ಬುಡ್ರಾಣಿ ಬರಡು ಪ್ರತಿ ಸರ್ತಿ ಆಯುಜಿನ ಪಣ್ಪುಣತ್ತು ಬೆಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ ಒಂಜ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಬೋಲದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜ ನಂಬರ್ದಿರಲು ಬಲೆ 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 ಅಣ್ಣ ಬಲೆ ಬಲೆ ದಾಯಿ ತಡಮಲ್ಪೋರು ಬಲೆ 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 ಬಲೆ
ತಾಯಿ ಕೂಡ ಪಿಲ ಬರ್ಪುಣ ಅಡೆ ಸರಿ ಮಲ್ತ ಒಂದು ನಾತು ಅಂದ ಪೂರಾದಾಯಿ ಪೆಟ್ಟಿಗೆ ಅಂಕಲು ಹೆಚ್ಚಿಗೆ ಹ್ಯಾಂಡ್ ಬತ್ತನ ಎದುರು ತೋಜಿನಾಗಲಿ ಅಂದ ಅಂದ ಇಡಗಾಪುಜಿಂದ ಅಡೆ ಆಪು ಜಿನ್ ಪಣ್ಪುಣ ಅವಡಿದ ಮುಲ್ಪನೆ ಉಂತಾನೆ ಪಣ್ಪೂಜಿ ಪಣ್ಣ ಮುಲ್ಪಲ ಇರಲು ಉಂತು ಆ ಬಾರಿ ಬರ್ಲುತ್ವ ಅಂದಪ್ಪ ರಡ್ಡು ಪಾಲ್ ತಕ್ಕಲೆ ಜಾಗೃತಿ ಅಡಿಪಡಿ ಇರಲೇನು ಬಿಡ್ರೇನೆ ಬರೋಡು ಒಟ್ಟು ಬಲಿ ಬಲಿ ನಿಕಲ್ಲ ಬಲಿ ಬೋಳದು ಕುತ್ತದಾಗಲು ವಿಜಯ ಕರೆಕ್ಟ್ ಬೆಳ್ಳಿಪಾಡಿ ಗೈಪದಾಗಲು ವಿಕ್ರಮ್ ಕರೆಕ್ಟ್ ಅಣ್ಣ ರಡ್ಡು ಬಾಲ್ ತಗಲ ನಿಕ್ಲೆ ಪಾಪನ ಪಣ್ಲೆ ತುಕ ಆಪರ್ ತೊಡ್ ಬಿಡ್ಕ ದಾಯಿ ತಡ ಮಲ್ಪರು ಏರು ಉಂತಲೆಂದು ಆರು ಪಣ್ಣೊಂದುಲ್ಲ ಇರತ್ತ ಉಂತ ಒಂದೈತಿರ ಬಿಡುಪೇರ ಕಾಲಿ ನಡಪ ಒಂದು ಬಣ್ಣ ಬಿಡ್ರ ಬಣ್ಣ ಉಂತಲೆ ಬಣ್ಣ ಉಂತಲೆ ಅಡೆ ಒಂಜಿ ಏರು ಚೂರು ಪೀರಾವಿತ್ತಲ್ಲ ಲೆಪ್ಪರು ಅಣ್ಣ ಬಿಡುಪುಣಕ್ಲೆ ಇಂಚು ತೂಳೆ ಬಾರಿ ತಡ ಈಜ ಬಲಿ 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 ಪಿರಬಲಿ ಪಿರಮಲ್ ಗಂತಡು ಉಂತಂದ ನೇರ್ಲನ್ನ ತಡ ಆಯ್ ಲೆಕ್ಕ ತೋಜುಂಡು ಉಂತು ನೇರ್ಲೆ ಗಂಡ ತಡ ಮಲ್ತ್ ಲೆಕ್ಕ ತೋಜುಂಡು ಅತ್ತೆ ಹಾ ಒಂಚಾಂದ್ ಮಾಡ್ಪುಣ ಇರ್ನಂದ ಹೇಳಿ ಎಲ್ಲ ಹಿಡ್ದಲ್ಲ ಸಮಸ್ಯೆ ಅಜ್ಜಿ ಅಲ್ಲೇ ವಿಜಯ ಕರೆಕ್ಟ್ ಬೋಳದು ಗುತ್ತದಾಗಲು ವಿಕ್ರಮ ಕರೆಕ್ಟ್ ಬೆಳ್ಳಿಪ್ಪಾಡಿ ಕೈಪದಾಗಲೇ ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆಕ್ಟ್ ಬತ್ತನ ಬೋಳದು ಗುತ್ತು ಜಗದೀಶ್ ಶೆಟ್ಟರ್ ಒಂಜಿ ನಂಬರ್ದಲ್ಲೋ ವಿಜಯ ಕರೆಕ್ಟ್ ಬತ್ತನ 12-22
ವಿಕ್ರಮ ಕರೆಟ್ ಪತ್ರ 12:37. ಎರಡನೇ ನಂಬರ್ದಲ್ಲ ಪನವಲಿ ಬೈಲು ಬಂಡಾರದ ಮನೆ ಪುನೀತ್ ಕುಮಾರ್ಲ ತಯಾರಾವಡು ಐತೆ ಬೇರಿಕ ಮಾನಿ ಸಾಗುದಕ್ಕಲ ಕಕ್ಕಿಪದ ಪೆರಂಗಾಲದಕ್ಕಲ ತಯಾರಾವಡು ಐತೆ ಬೇರಿಕ ನೀರ ಭದ್ರ ಗುತ್ತದಕ್ಕಲ ಪೋಳದ ಗುತ್ತದಕ್ಕಲ ತಯಾರಾವಡು ಐತೆ ಬೇರಿಕ ಎರ್ಮಾಲ್ದಕ್ಕಲ ಬೆಳ್ಳಿಪಾಡಿ ಕೈಪದಕ್ಕಲ ತಯಾರಾವಡು ನಾರು ಪಕರ್ಲೆ ಹಲೋ ದಾನಕತೆ ಏರು ಉಳ್ಳಿರು ಕರೆಕ್ಟ್ ಓ ಕಾರಿಂಜ ಶ್ರೀರಕ್ಷಾ ಸಂಜೀವಾಯು ಸಾಲಿ ಅಂಡರ್ ಎರಡನೇ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ನಿಂಜೂರು ಕೆರೆಮಿನಲು ನವೀನ್ ಕುಮಾರ್ ಶೆಟ್ಟರ್ ನೆರಳು ఇరవై పానీల దగ్గర పనులు బయలు దగ్గర బరోడన్నా ಕಾರಿಂಜೆ ಶ್ರೀರಕ್ಷದಕ್ಕಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ನಿಂಜೂರು ಕೆರೆಮೆಜಲ್ದಕ್ಕಲು ವಿಕ್ರಮ ಕರೆತ ನಿಂಜೂರು ಕೆರೆಮೆಜಲು ನವೀನ್ ಕುಮಾರ್ ಶೆಟ್ಟರ್ನೆರಲು 13-15 ಹಲೋ ಹಲೋ ಇರ್ಲೇನು ಲೇಪನ ಬಲ ಕಾಲ ಬಲ ಮೋಡೆ ಬಲ ಬೊಳ್ಳೆ ಬಲ ಸಾಯ್ಬೇರೆ ಬಲ ಅನ್ಲೇಪನ ವಿಷಯ ಉಂಡು ಮುಳ್ಳು ಎತ್ತಿನ ಕರ್ಮ ಎತ್ತಿ ಎಂಚ ಗೊತ್ತಿರು ಗೊತ್ತುಂಡ ಬಲಂಬೆ ಬಲ ಅಂದವೇ ಮೂರು ಎಂಕಲ ಶುಕ್ರ ಸಾಹೇಬರು ಪುದಾರ್ದಿತ್ತು ಜರಿಗೆ ಅಂಚಲೇಪನು ಅಂಡ ಆ ಮೋಕೆ ಉಂಡತ್ತು ಸಾಹೇಬರೇ ರಾಜೇಶ್ವರ ಬಲ್ಲೆ ಅವು ಬಲ್ಲಿ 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 ಬಲ್ಲೆ ಪಣೋಲಿ ಬಲ್ಲೆ ಬಲ್ಲೆ ಹಲೋ ಎರ್ಲು ಕರೆಕ್ ಪಣೆ ಬೆಳೆದಕ್ಲು ಬರಡು ನವೀನ್ ಬರ್ಪೇರಿ ಇದ್ದಾಡೆ ಮೂಲು ಚೀಟಿಗೆ ತೊಂದ್ಲೇರು ಎರ್ಲು ಬರಡು ಬಲ್ಲೆ ಪಣೋಲಿ ಬೆಳೆದಕ್ಲು ಪಣೋಲಿ ಬೈಲಕ್ಕಲು ಪಣೊಂದುಲ್ಲೇರು ಎರ್ಲು ಬರ್ಪ
ಎರ್ಲು ಬರ್ಪ ಬೊಕ್ಕೊಂಜಿ ಮೂಲ ಚಿಡ್ತೆ ಪೆರ್ಬೈತೆ ನವೇನಂడి ಇರೋಲಿ ಪಾಣಿಲಕ್ಲು ವಿಜಯ್ ಕೆರೆಟ್ ವಿಕ್ರಮ್ ಕೆರೆಟ್ ಪಣೋಲಿ ಬೈಲು ಬಂಡಾರದ ಮನೆ ಅಲ್ಪ ವ್ಯವಸ್ಥೆಗಳು ಹಾಕಲು ಎರ್ಲೆಲ್ಲ ಪತ್ತ ಬರಾಟಿಯೇ ಒಂದು ಹೆಂಗೆ ಗೊತ್ತು ಜಿತೆ ಕೆಲವು ಸರ್ತಿ ಎಂಚಾಪಟ್ಟು ಬಂಡ ಹಲೋ ಓ ಬಲ್ಲೆ ಬಲ್ಲೆ ಎರ್ಲು ಪಿದಾಡ್ ನಲ್ಪಡ್ದೆ ಯಜಮಾನ್ರು ಬರೋದು ಗೊತ್ತು ಜಿ ಇನ್ನು ಮತ್ತೆ ಹೊಸ ಕ್ರಮಕ್ಕಳು ಸಾಹೇಬರು ಇದು ಗೊತ್ತುಂಡವು ಎರು ಕಟ್ಟಪಡ ಟೆಂಟ್ ಉಂಡದೆ ನಮ್ಮ ಅಲ್ಪಡದ ಪಿದಣ್ಣಗನೇ ಇರ್ತು ಯಜಮಾನಿ ಬೋಡ ಮತ್ತೆ ಇತ್ತೆ ಮತ್ತೆ ವಾಸ್ತು ಗೀಸ್ತು ಮತ್ತೆ ಬೈದನೆ ತೆಂಚವಲ್ಲ ಇಪ್ಪೇರೆ ಯಾರು ಅಂತ ಜವಾಬ್ದಾರಿ ಈರ್ನೊಟ್ಟಿಗೆ ಬತ್ತೆ ನಕಲಿಗೆ ಈರ್ನ ಇರ್ಲನಕ್ಕೆ ಮತ್ತೆ ಜವಾಬ್ದಾರಿ ಉಂಡಾಯ್ಜ ಇರುತ್ತೆ ಯಜಮಾನ್ರು ಮುಲ್ಲ ಒಂದು ಚೀಟ್ಗೆ ತೊಂದ್ಲಿ ರಪ್ಪಗ ಇರ್ಲನ ಕಣ್ಣ ಹೊಡೆದ್ ಬಿಡ್ಚ ಒಂದು ಕ್ರಮ ಆತಿ నేను ఏరడ పంపిణీ మళ్ళీ ఈరు పొక్కడి తెలిపోరు నీకు దాని పనుపు జరిగి నేను మొత్తం పనుడు ఎంకలే కాలో ఎంకలే సుక్కు సాహెబ్ రుంతికి ధర్మోగు ಆಡಕ್ಕೇನು ಪುನು ಪಾಪ ತೆಲಿಪುನು ಬುಂಡ ಅರ್ಧಾಲ ಪಣೊಂದು ಜಿರ್ದಾಯಮಂಡಾರೆ ವಾಸ್ತವ ಸತ್ಯ ಗೊತ್ತಾಪುಂಡು ಅಂಚನೆ ಇಪ್ಪಡು ಇಂಚನೆ ಇಪ್ಪಡು ಅಂಚ ಎರ್ಲು ಕರೆಕ್ಟ್ ಬರೋಲ್ಲೈತೆ ಇದು ಜನ ಇಪ್ಪಿರತ್ತೆ ಒಟ್ಟಿಗೆ ಎರ್ಲೇನು ಪತ್ತ ಬರೋಲ್ಲೈತಿ ಮೂಲ ಎಂಚಾಪಣ್ಣ ಬಂಡ ಪ್ರತಿ ಸರ್ತಿಲ ಧನಿಕಲು ಬೈಜೇರು ಧನಿಕಲು ಬರೋಡು ಅವು ಸರಿಯಪ್ಪ ಅವು ಹತ್ತನ ಪಂಪಿನ ಹತ್ತನಮ್ಮ ಅಣ್ಣ ನೆತ್ತ ಬೆರಿದ ಸಾಲಗಳು ಬಲೆ ದುಃಖ ಮಾಣಿ ಸಾಗಲ ಕಕ್ಕ ಪದ ಬೆರಗಾಲ ಕರೆಕ್ಟ್ ಬಲೆ ಇದೆ ಮೆಕಲ್ ಬರ್ತೀರಾ ಇಜ್ಜಿ ಪಣೋಲ್ ಬೈ ಲಕ್ಕಲು ಬತ್ತಿಜೇರಿ 20 ಲಕ್ಕಲು ಬತ್ತೇರು ನಮ್ಮ ಟೈಮ್ ಇಜ್ಜ ಉಂಡು ದಾನೆ ಕತೆ ಈ ಚೀಟಿದೆ ತೊಂದ್ರೆ ಅರ್ನ್ ಮಾಡ್ತಾರೆ ಅಂಚೆ ಬಿಟ್ಟು ನಮ್ಮ ಮನೆಗೆ ಮೂಲು ಒಂಜಿ ಸಂಗತಿ ದಾದ ಪಂಡ ಪಣೋಲ್ ಬೈಲ್ದ ನವೀನ ಮೂಲ ಎತ್ತೇರು ಅಂಚ ಪನ್ನೆಡ್ದಾದ ನಮ್ಮ ಒಂದು ಚೂರು ಅನ್ನೋ ಮುಲ್ತ ಅಡಿ ಬತ್ತೈತೆ ಬಾರೊಂದು ಪೋಯ್ರು ನೇತೆ ಬೆರಿತು ಸಾಲ ದಕ್ಕಲು ಬರ್ತೀರ ಹಾಕೊಳ್ಳ ಇಪ್ಪಡತ್ತ ಅಣ್ಣ ಬಲೆ ಕಕ್ಕ ಪದ ಬೆರಗಾಲ ಮಾಣಿ ಸಾಗು ಬಲೆ ಅಣ್ಣ ಪಣೋಲಿ ಬೈ ಲಕ್ಕಲು ಬಲೆ ದಾದ ಕತೆ ಎಂದು ಬರ್ಬರ ಹಲೋ ಓ ಏರು ಬರ್ರೆ ಬಾಕಿ ಉಂಡು ಪಣೋಲಿ ಬೈ ಲಕ್ಕಲು ಬತ್ತಿಜೇರಿ ಅವ್ನು ಏರೆಂದು ಗೊತ್ತಿಜಿ ಮಾರೆ ಬಟ್ಟದಾರ ಇದೆತ್ತು ಮಾಡ್ಲಿ ಕಾಪುಣ ಬಿದೈ ಬತ್ತೇರನ್ನು ಇತ್ತೆ ತೋಜು ನೀಂಗ್ಲೇ ತೋಜ್ಜ ಏತ್ ಹೊರ್ತು ಎರ್ಲು ಬರೋಲಿ ಮೂಲು ನವೀನ ಎರಡ ಪಂಡೆ ಎರ್ಲು ಬರೋಡು ಕರೆಕ್ಕೆ ಇರ್ ಬೊಕ್ಕ ಬೋಲೆ ಎರ್ಲೇ ಕರೆಕ್ಕೆ ಬಚ್ಚ ಉಂಡು ಏರ್ ಜವಾಬ್ದಾರಿ ಒಟ್ಟಿಗೆ ಏರ್ಲ ಇಜ್ಜಾರ ನವೀನ ಒರಿಯೇ ಪುನಃ ಹಲೋ ಓ ನೇ ಈ ಕ್ರಮಕ್ಕೂ ಮತ್ತೆ ಮಲ್ಪುಂದಾಯಗನ್ ಬಂಡ ಅನಿವಾರ್ಯತೆ ಯಜಮಾನರು ಒಲ ಜೀಟಿ ತೆಪ್ಪೇರನ ಬೊಕ್ಕ ಕುಡ ಅನಿವಾರ್ಯತೆ ಡಿಪ್ಪರೆ ಯಾರು ಅದೇ ಒಟ್ಟಿಗೆ ಇತ್ತನಕಲು ಇರ್ಲೇನು ಕರೆಕನ್ನ ಹೊಡತೆ ಸುರುಕು ಆರು ಒಟ್ಟಿಗೆ 10 ಜನ ಮಲ್ತಂದ ಏಕೆತಾ ಅತ್ತ ಅಂದೆ
ಇದನ್ನ ಒರಿಯೇ ಇರಲಿಲ್ಲ 11 ಬರಲು ಕಂಬಳಗೆ ಅಣ್ಣ ಪೆರಂಗಾಲ್ದಕ್ಕಲ್ಲ ಮಾನಿಸ ಆಗ್ದಕ್ಕಲ್ಲ ಮಲೆಗರಕ್ಕೆ नायर पकड़ ले तुका रेड बॉल दखल नायर पकड़ ले ना पेरंगाल दखल बत्तेर मानी साग दखल बले ಅಕುಲ ಬತ್ತಿರ್ಬೇಕ ಇಂಚ ಬರೋಡು ಬೆರಿತವ ಸಾಲ ದಕ್ಕಲು ತಯಾರಿ ಪಡು ಹಲೋ ಓ ಓ 35ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟೋಡು ನಾಯರ್ದಲ್ಲಿ ವಿಭಾಗಗಳು 25 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸಾದ 14 ಜೊತೆಯಲ್ಲಿ ಕೂಟೋಡು ಬರಿದ ಓ ಹಾಂ ಸುದ್ದಿ ಜಿನ್ನೇನು ಎರಡು ಬನ್ಪಿನ ಯಾವ ಹೊಡ್ಚ ಪ್ರೀ ಕ್ವಾರ್ಟರ್ ಫೈನಲ್ದ ಸಾಲು ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗೆರೆಗಳ ಬೆಳ್ಳಾರೆ ಕೊಂಡುಪುಣಿ ಗೊತ್ತು ಪ್ರಮೋದ್ ಶೆಟ್ಟರ್ ಸುರೇಶ್ ಶೆಟ್ಟರ್ 1 ನಂಬರ್ದಲ್ಲ ಇದು ಬಟ್ಟಿನ ಶ್ರೀಧರ ಗಿರಿಯ ಪೂಜಾರಿಗಳ ಹೊಸಬಾರ ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟರಿಗಳ ಓ ಹಾಂ ಇದು ಒಂದು ಬಣ್ಣ ಹೊಡ್ಚ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ 2ನೇ ನಂಬರ್ದಲ್ಲ 5 ಪಟ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನರ 2ನೇ ನಂಬರ್ದಲ್ಲ ನಕ್ರೆ ಮಹೋದರ್ ನಿವಾಸ ಈಶಾನಿ ದಯಾನಂದ ಬಂಡೇರ್ಲೆಗಳ ಪಳ್ಳಿ ಕೆಳನೂಜಿ ಪ್ರಕಾಶ್ ನಾಯ್ಕರೆಗಳ ಮಣಿಹಳ್ಳ ಉಮೇಶರ್ ಎಕಡೆ ಮಾತರೆಗಳ ಬಂತಂದ ಪ್ರತಿ ವಾರನೆಲ್ಲ ಪುದರ್ ಬಂಡದೆ ಬಂತರು ಮಾಂಗಾಜೆ ಉಮೇಶರ್ ಹಾಕೆರೆ ಬಲ್ಲಿಗೆ ಅಂತಡು ಯಾರೋ ನೇನು ಪಂಡು ನೋಡ ಪನ್ಲೆ ಈಜಿ ನಂಬರ್ಗೆ ಎಂಜೇರಿ ಬೇರೆ ಹಾಕನೋ ಬೆಚ್ಚಾರ ಪಡತನಕ್ಕೆ ಮಹಂಗಾಜೆ ಸತ್ಯಶ್ರೀ ನಿಲಯ ಧನ್ವಿ ಲಿಖಿತ್ ಕುಮಾರ್ ರೇಗಲ ಮೊಗರುಗುತ್ತು ರಿಷಿ ಶೆಟ್ಟರ್ನ 1 ನಂಬರ್ದಲ್ಲೆಗಲ ತಿಂಗಳಡಿ ಬಾಲಯ ರೋಷನ್ ಬಾಲಪ್ಪ ಸುವರ್ಣ ರೇಗಲ ಮರಿಪಾದೆ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಹಾಕಲ 1 ನಂಬರ್ದಲ್ಲೆಗಲ ಪಣವಲು ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ರೇಗಲ ಮರವಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ ರೇಗಲ ಕಡದಲ್ಲಿ ಮುಡಾಯ್ಬಿಟ್ಟು ವಿಶ್ವನಾಥ ಪಾಳು ಮಾಡ್ಯಾರ 1 ನಂಬರ್ದಲ್ಲೆಗಲ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ರೇಗಲ ವಿಕ್ರಮಕ್ಕರೆ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಡಿಗರೆ ವಿಜಯಕರೆ ಬೆಳ್ಳಾರೆ ಕೊಂಡುಪುಣಿ ಗೊತ್ತು ವಿಜಯಕರೆ ಹೊಸ್ಮಾರ್ಗ್ ವಿಕ್ರಮಕರೆ 5 ಬಟ್ಟೆಣಿಗೆ ವಿಜಯಕರೆ 5 ಪಡ್ಯಾರ ಏಗ್ ವಿಕ್ರಮಕರೆ ಬೆಳುವಾಯಿಗ್ ವಿಜಯಕರೆ ನಕ್ರೆ ಮಹೋದರ್ ನಿವಾಸಾಗ್ ವಿಕ್ರಮಕರೆ ಪಳ್ಳಿ ಕೆಳನೂಜಿಗೆ ವಿಜಯಕರೆ ಮೊಗರುಗುತ್ತು ಏಗ್ ವಿಕ್ರಮಕರೆ ಮಾಂಗಾಜೆ ಸತ್ಯಶ್ರೀ ನಿಲಯಗ್ ವಿಜಯಕರೆ ತಿಂಗಳರಿ ಬಾಲಯಗ್ ವಿಕ್ರಮಕರೆ ಮರಿಪಾದಿಗ್ ವಿಜಯಕರೆ ಪಣೋಲಿ ಬೈಲುಗು ವಿಕ್ರಮಕರೆ ಮರವಡಿ ಕೆಳಗಿನ ಮನೆಕ್ ವಿಜಯಕರೆ ಪಳ್ಳಿ ದೊಡ್ಡ ಮನೆಕ್ ವಿಕ್ರಮಕರೆ ಕಡಂದಲ ಮುಡಾಯ ಬೆಟ್ಟಗು ಬಲೆ ಬಲೆ ತಿರುಮಲ್ಪಿ ಬಲೆ ತಿರುಮಲ್ತ ಬುಡ್ರೆಗೆಲ್ಲ ತೋನಿ ರೆಡ್ ಬಾಲ್ ದಕ್ಕಲ್ಲ ಬಲೆ ಹಲೋ ನಾವೆರ್ದ ಮಲ್ಲೆಲ್ಲ ಸಾಲದ ಬರಿಕ ಎಂಚಿನ ಮಾಡ್ತೀರಿ ಹತ್ತತ್ತು ನಾಯರ್ ಇಲ್ಲೇ ಸಾಲದ ಬರಿಕು ಸಾಲು ನಾವೆರ್ದ ಎಲ್ಲೇ ನನ್ನ ಸಾಲ ಹಲೋ ನಾಯರ್ದ ಮಲ್ಲ ಇರೋ ಸಾಲದ ಬೇರೆ ಬಲ್ಲದಲ್ಲಿ ನಾಯರ್ದಲ್ಲಿ ಇರೋ ಸಾಲು ಹ್ಞೂ ರಾಜಣ್ಣ ಓ ನಾವೆರ್ದ ಎಲ್ಲೆಲ್ಲ ಸಾಲದ ಬೆರಿಕ ಅಡ್ಡಬಲ ಇದಕ್ಲಿ ಒಂಜಿಲ್ಲ ಎತ್ತೊಂಡೇರ್ನ ಆಪುಜ ಆವು ಐದು ಬೆರಿಕ ಬಲದ ಮಲ್ಲ ಸಾಲ್ ಮಲ್ಪುಕ ನಾಲ್ 5 ಬಕ್ಕ ಬಲದ ಎಲ್ಲೇ ಮಲ್ಪುಕ 5 ಬಕ್ಕ ಕೂಡ ನಾವೆರ್ದ ಮಲ್ಲ ಮಲ್ಪುಕ ಹೌದಾ
ಆವಪ್ಪ ಐತೆ ಕಮ್ಮಳ ಸುಧಾರಣೆ ಮಲ್ಪರೆ ಎಂಚಿನ ಬೋರ್ಡ್ ಅಡ್ಜಸ್ಟ್ಮೆಂಟ್ ಮಲ್ಪಗ ನಮ್ಮದಲ್ಲ ಆಕ್ಷೇಪ ಉಂಡ ಖಂಡಿತ ಇಜ್ಜಿ ಹಾಂ ಅದು ಇತ್ತೇನೆ ಪಂಡಿಜಾರನ ಇತ್ತೆ ಪಂಡದ ಎಂಕ್ಲೇಟ್ ದಾಪಿಜಿ ಬಂದ್ಪೇರು ಒಕ್ಕ ಈಗ ಬೇಗ ಪಂಡದ ಬಿಡ್ನೆ ನಾನು ಇತ್ತಾಗಲ ಲೆಪ್ಪದ ಒಂಜಿ ಕರೆ ಚೀಟಿ ತೆಪ್ಪುನ ಅಡ್ಡಬಲ ಇದಕ್ಕೆ ಎತ್ತು ಬಿಡ್ನ ಅಂದ ಇತ್ತೆ ನನ್ನ ಐತೆ ಕತೆ ಗೊತ್ತುಂಡ ಪಲ್ಲೆ ನಾನು ಒಂಚೂರು ತರಿದ ಅಡ್ಜಸ್ಟ್ಮೆಂಟ್ ಬರ್ಕೊಂಡು ಅಯ್ಯ ನಾಯ ಗಿಡ ಉಣ್ಣು ನೇನು ಮೇ ಗಿಡ ಉಣ್ಣು ಅಂದು ಎಂಕಲೆ ರೆಸ್ಟ್ ಬೋಡು ಇನ್ನು ಮಾತ ಕತೆ ಬರ್ಪಡು ಬರ್ಪುಡು ನಮಕ್ ಅಡ್ಡಪಲಾಹಿ ಒಂಜಿ ಕಾಲೋಡು 4 ಜೊತೆ ಇರಲಿ ಬರುವಂತ ಅಂದು ಇನ್ನು ಅಡ್ಡಪಲ ಇದಕ್ಕಲೇನು ಅಡ್ಜಸ್ಟ್ಮೆಂಟ್ಗೆ ಒಡೆಯಲ್ಲ ನಮ್ಮ ಈ ಕಂಬಳ ಸುಧಾರಣೆ ಆಯರಿಗೋಸ್ಕರ ಅಡ್ಡಪಲ ಇದಕ್ಕಲೇ ಅಡ್ಜಸ್ಟ್ಮೆಂಟ್ ಒಂದಿಲ್ಲ ಹೊಂದಾಣಿಕೆ ಹ್ಞೂ ಬಲ್ಲೆ ರೆಡ್ ಬಾಲ್ ತಗೊಳ್ಳ ಬಿಟ್ರೆ ಜಾಗ್ರತೆ ಮಲ್ಪಿ ಏರುಳ್ಳಿ ಕರೆಕ್ಟ್ 20 ಪಾಲದ ಕುಲ್ಲ ಪಣೋಲಿ ಬೈಲು ನಮ್ಮ ಟೈಮಿಂಗ್ ಚಾಲು ಉಂಡವಲು ಬೊಕ್ಕ ಓ ಟೈಮಿಂಗ್ ಮುಗಿದಾಂಡು ಬೊಕ್ಕ ದಾದ ದಾಕ್ಷಿಣ್ಯದ ಏರೆಗೆ ದಾಕ್ಷಿಣ್ಯತೆ ಜೋರ್ ಮಲ್ತನೆ ಅಣ್ಣ ಬೊಕ್ಕ ಬಿಡ್ತಾರೆ ಬಲೆ ಬಿಟ್ರೆ ರೆಡ್ ಬಾಲ್ ತಗೊಳ್ಳ ಎಲ್ಲ ಬೀರ ಮಲ್ತನ ಕೂಡ ನೇ ಸಮಯ ಏರೆಗ್ಯವು ಇರುವಲ್ಲು ಪಾಣಿಲ ಬಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಪಣೋಲಿ ಬೈಲು ಬಂಡಾರದ ಮನೆ. ಹಲೋ ಸುಧಾಕರ್ ಶೆಟ್ರೆ ಕಂಬಳ ಮೂಲ ತೂಪಿನ ಅಕ್ಲು ಒಂಜಿ ಕತೆ ಬೇತೆ ತೂ ಒಂದು ಇಪ್ಪಿರಕ್ಲು ಹಾಂ ಇನಿ ಪರವೋಡು ತೂಪನಕ್ಲು ಪಣೋಲಿ ಬೈಲಕ್ಲು ಬನ್ನಕ ಲೇಟ್ ಆಡು ನಮ್ಮ ಪಣೊಂದು ಇಪ್ಪತ್ತೆ ಈ ಲೈವ್ನು ಜನ ತೂ ಒಂದು ಇಪ್ಪೇರು ಅಕ್ಕಲ್ನ ಎಲ್ಲೇ ದಾದ ನಮಕ್ ಫೋನ್ ಮಲ್ತ್ ಪನ್ಪೇರು ಬಂಡ ಅತ್ತಣ್ಣ ಆತ ಪೊರ್ತು ನಿಕ್ಲು ಕಾಪು ನಂಚಿನ ವಿಷಯ ದಾದ ಉಂಡು ನೇಕೊಂದು ಸಿಸ್ತಮೇ ಇಜ್ಜ ಇಂಚೇನೆ ಕಂಬಳ ಪುಂಡ ಇಂಕುಲ್ ದಾದ ಅತ್ತಂಡ ಕಂಬಳ ದಾದ ಬುಡಾಡು ಅಂಡ ಈ ವಿಷಯ ಕೊಂಚ ಉತ್ತಾರಕ್ಕೂ ನೋಡ್ಚ ಅವೇ ಇಂದೇನೇ ಪನ್ಪುನಾಕಲು ನೇಕ ನಿಗಾಂಟ ವ್ಯವಸ್ಥೆಯಿಂದ ಬೋರ್ಡ್ ಆಗ್ಬಿಡ್ತೀವಿ ಟೈಮಿಂಗ್ ಮಲ್ತಾ ನೋಡಿ ಕುಡ್ಲದ ಕಮಲ ಮಲ್ತಾ ಮಾತಾ ಇರ್ಲಕ್ಲ ಐಕ ಸ್ಪಂದನ ಮಲ್ತಿರದೆ ಇತ್ತೆ ಯಾನಕ್ಕೆ ಹೆಣ್ಣು ಉಂತಂದ ನೀರು ಒಂದು ಪಣ್ಪುಣ ಯುಗನೇ ಕರೆಂಡು ಕುದ್ರಾಡಿ ಚೆನ್ನೈ ಆ ಯುಗನೇ ಕರೆಂಡು ಇನ್ನು ಉಂತಂದ ನೀರ್ಲು ಗಂತಲು ಉಂತಂದ ನೀರು ಓಲಜ್ಜ ಬೊಕ ಅಪ್ಪಗ ಉಂತವನ ಒಂದು ವ್ಯವಸ್ಥೆ ಮಲ್ಪಡು ವಾ ಮಾತಾ ಬುಡ್ಪುನಕ್ಲಾಗಲಿ ಏನೋ ಒಂದು ಸ್ಪಷ್ಟವಾದ ಪಣ್ಬೇಕು ಸುಧಾಕರ್ ಶೆಟ್ರೆ ಕಂಬಳಡು ಪ್ರತಿಷ್ಠೆ ಅಕ್ಕಲ್ನಾತಿಗೆ ಅಕ್ಕಲಿಗೆ ಬರಡು ಪ್ರತಿಷ್ಠೆ ಬರಡೊಂದು ದನ ಎಂಡ್ಲ ಏನು ಮಲ್ಲ ಜನ ಅವಡೊಂದು ಎರಡ್ಲ ಒಂಜಿ ಪ್ರಯತ್ನ ಬತ್ತಿರಂದು ಪಂಡ ಅವು ಬರಂದು ಇದು ಕಂಬಳದ ಕ್ರಮ ಅಂಚ ಮಲ್ಲ ಜನ ಅವಡೋಣ ದೇವರ ಕೊರಡು ಮಾದ ಬುಡ್ಪಂಟು ಯಾನು ಬಿರಿಸಿ ಮೈಕುಡು ಪಾತಿನಟ್ಟು ಯಾನು ಬಿರಿಸಿ ಇಂದು ಮಾತ ಕಂಬಳಡಿಜ್ಜಿ ಅವು ದೇವೇರು ಕೊರತಿನ ವರ ದಾದನೋ ಆಪುಣಂಡ ಆವೋಡು ಹೊರತದು ಅವು ತನ್ನಾತಿಗೆ ಬರ್ಪಜಿ ಬಿರ್ಸೇರಿ ಏರ್ಲತ್ತು ದೇವರನ್ನ ಚಾಕರಿ ಮಲ್ಪನಕ್ಲು ಮಾತಿರಲ್ಲ ಐಟ್ಲ ಕಂಬಳಡ ಮಾತಿರಲ್ಲ ಚಾಕರಿ ಮಲ್ಪನು ಸೇವೆ ಈತ ಬೊಬ್ಬೆ ಬೋರ್ಡ್ ಐತೆ ಓ ಬಂದೆ ಇರುವೈಲು ಪಾಣಿಲ ಬಿ ವಿಜಯ ಕರೆಟ್ ವಿಕ್ರಮ ಕರೆಟೆ ಪಣವಲು ಬೈಲು ಬಂಡಾರದ ಮನೆ ವಿಜಯ ಕರೆತ ವಿಜಯ ಕರೆತ ವಿಜಯ ಕರೆತ ಹಲೋ ಹಲೋ
ಬಿಡ್ತಿರತ್ತೆ ಅಂದು ಓ ಬಿಡ್ತಾರೆ ಆ ವಿಜಯ ಕರೆತ ಇರುವಲ್ಲಿ ಪಾಣಿಲ ಬಾಡ ಪೂಜಾರ 2ನೇ ನಂಬರ್ದಲ್ಲೂ 12-18. ನಾವೆರ್ದ ಮಲ್ಲೆಲ್ಲ ಸಾಲದ ಬೇರೆಗೆ ನಾವೆರ್ದ ಎಲ್ಲಿ ಸಾಲು ಹಲೋ, ಈ ಸಾಲದ ಬೆರೀಕ್ ಬಲದಲ್ಲಿ ಎರಡು ಸಾಲು. ಹಲೋ, ಏನು ಪಂಟರಿಗೆ ಗೊತ್ತು ಜಂಕೆ ಅನಿತ್ಯ ಬತ್ತಿನತಿ ಈ ಸಾಲದ ಬೆರೀಕ್ ಬಲ್ಲದಲ್ಲಿ ಎರಡು ಸಾಲು ಪಂಟರಿಗೆ ಐತೆ ಬೆರೀಕ್ ಬಲ್ಲದ ಮಲ್ಲೆ ಎರಡು ಸಾಲು ಐನ್ಲ ಪಂಟರಿಗೆ ಐತೆ ಬೆರೀಕ್ ನಾಯಿರ್ದ ಎಲ್ಲಿ ಎರಡು ಸಾಲು ಅಂದು ಮೂಲ ಪಂಡದ ಆತನತಿ ಎಂಚ ಸುಧಾರಣೆ ಮಲ್ಪಂಡ ಏನ್ ನೋಡುದು ನಾಲ್ಕು ಬರ್ಪು 14 ಹೆಣ್ಮಗು ಬತ್ತ ಬೊಕ್ಕ ನಾಲ್ಕು ಏತ್ ಬರ್ತು ಅವೇ ನೀವು ಮಹಾಬುದ್ಧಿವಂತರನ್ನ ಕತೆ ಆತನದ ಅನ್ನೋ ಗೊತ್ತು ಜೇಂಕ್ ಈ ಮದ್ದೋಡು ಅಡ್ಡಪಲ್ಲ ಒಂದು ಸಾಲು ಉಂಡತಿ ಈ ಅಡ್ಡಪಲ ಇದಕ್ಲೇನು ಮದ್ದೋಡಲು ಸೇರಿಸ ಒಂದು ಓಲ್ಲ ಅಡ್ಜಸ್ಟ್ಮೆಂಟ್ಗೆ ಬೋರ್ಡ್ ಅಣ್ಣ ಅಂತ ಬಂದು ಅಂಚ ಮಲ್ತೀನಿ ನಾನು ನಾಯರ್ದ ಎಲ್ಲಿಯ 15 ಸಾಲಿನ ಅಂತ ಬೇರಿಗೆ ಮಲ್ತೊಳಿತೀನಿ. ಹಲೋ ಮುಂದದ ಓ ಹಾಕ್ಲಿ ಅಲ್ಲ ಹಾಕ್ಲಿ ಏರ್ ಗಿಡ ನೀರವು ಓ ಕೊರಗಪ್ಪ ನಿಕ್ಲೆ ಎಕಡ್ಲ ಹಾಕದೈ ಹಲೋ ಓ ಇದು ಇಂಚಿನ ಗೊತ್ತು ಮೂಲ ಬಲ್ಲದ ಎಲ್ಲೇರಲ್ಲ ಸುಮಾರು ಜನ ಉಳ್ಳೇರು ನಾಯರ್ದ ಮಲ್ಲೆರ್ಲ ನೊಟ್ಟುಗು ಓ ಬಲ್ಲದ ಎಲ್ಲೆರ್ಲೆ ಮರ ಸುತ್ತನ ಕೆಲವು ಜನ ಮುಳುಳ್ಳೇರು ಅಕ್ಳು ಪೂರ ನಾವಿರ್ದ ಎಲ್ಲೆರ್ಲ ಸುರುಟು ಮಲ್ಪಗ ಹಿಂಗುಳು ನನಬಹುದು ಸಾಲು ಮುಗಿದು ಬೊಕ್ಕ ಕರಿ ಕಟ್ಟದು ಬರುಡಾತೆ ಅಪ್ಪಾಗ ಬಲ್ಲದ ಎಲ್ಲೇನ ಮಲ್ಪರೆ ಆಪುಂಡ ಇತ್ತೆ ದಾದ ಮಲ್ಪಲ್ಲಿ ಪಣ್ಲಿ ಯಾನ್ ಬಂದ್ಬಿಡ ನಾವಿರ್ದ ಮಲ್ಲೆರ್ಲ ಸಾಲದ ಬೇರೆ ನಾವಿರ್ದ ಎಲ್ಲೇರ್ಲ ಸಾಲು 14 ಸಾಲು ನಾವಿರ್ದ ಎಲ್ಲೇರ್ಲು ಬರುಡು ಅವು ನಿಗಾಟ ಮಲ್ತ ಪಂಡಾಡ ಐಕದಾಲ ಮಲ್ಲ ಸಂಗತಿದಾಲ ನಾವಿರ್ದ ಮಲ್ಲ ಸಾಲದ ಬೇರೆ ನಾವಿರ್ದ ಎಲ್ಲಿ ಸಾಲು ಅಂದು 14 ತಯಾರಾದ ಬರುಡು
ಒಂದು ಕಂಬಳ ಸುಧಾರಣೆ ಆಯ್ರೆ ಎಂಚಿನ ಮಾತ ವ್ಯವಸ್ಥೆಗೆ ಪೂರಕವಾದ ಚರ್ಚೆ ಎತ್ತವು ಪೂರಕವಾದ ಮಲ್ಪಡ ಇನ್ನು ಮಲ್ಪಗ ಒಂದೊಂದು ಲೆಕ್ಕಾಚಾರಲ್ಲ ಒಂದೊಂದು ನಮ್ಮನೆ ಇಪ್ಪಡು ಪೂರ ಆಯ್ಬೇಕ ಅಡ್ಜಸ್ಟ್ಮೆಂಟ್ ಮಾತಾಪಣು ಚೀಟಿಗೆ ಎಪ್ಪನಾಗ ಪೂರ ಆಪಣು ಕೂಡ ಬರ್ತದೆ ಆಯ್ತು ಆಯಾಗ ಒಂದೇ ಸಾಲ ಗ್ಯಾಪ್ ಇಪ್ಪನು ಆಯ್ಕೆ ಬಚ್ಚು ಪಣ್ಪಣ ಇರುತ್ತೆ ಯಜಮಾನ್ರಕ್ಲು ಉಳ್ಳೇರು ಈತ ಮಾತ ಮಲ್ತದು ಈ ಎರೆಗಾಣ್ಲ ಒಂದು ತೃಪ್ತಿಯಿಂದ ಉಂಡ ಹಲೋ ಒಂಜಿ ಮಿಲ್ತು ಎಲ್ಲ ಒಂಜಿಲೆ ತೊಂಡೆ ಮಾನಸ ಆಗೋ ಸಮಯದಗಳು ವಿಕ್ರಮ ಕಾಕೆ ಬದೋ ಬೆರಂಗಾಲದಗಳು ವಿಜಯ ಕರೆಕ್ಟ್ ನದು ಬರೀಕ ನೀರಭದ್ರ ಗೊತ್ತು ಏ ಬೋಳದ ಗೊತ್ತು ಬಿ ಅಣ್ಣ ಕರೆಕ್ಟ್ ಬಲ್ಲಿ ಹಲೋ ನೇತ ಬೆರಿಕೆರೆಗೆ ಸಾಲು ನೀರಭದ್ರ ಗೊತ್ತಿಲ್ಲ ಬೋಳದ ಗೊತ್ತಿಲ್ಲ ಅಣ್ಣ ಏರಣ್ಣ ಗೇಟ್ ಒಂಚೂರು ಬರೀಕ್ ಬೋಲೆ ಅಲ್ಪ ಆಜರಗೋಲ್ ನಿಶಾಂತ್ ಅಲ್ಪ ಬರೀಕ್ ಬೋಲೆ 2 ಜನ ಏರವು ಹಲೋ ಈ ದಾದ ಪಾತಿರೋ ಗೊತ್ತಾಪು ಜೋವು ಒಗ್ಗರಣೆ ಮಾಡ್ಲಿಕ್ಕೆ ಒಂದು ಇಜ್ಜಪ್ಪ ಎಂದು ಓ ಮೋನಪಣ ಆರ್ಕೆ ಮೋನಪಣೆ ಮೆಲಾಣೆ ಪಾತಿರನಕ್ಕೆ ಉಂಡಿರು ಸ್ಪೀಡ್ ಪಾತಿರ ಅರ್ಥನೇ ಒಂದು ಇಜ್ಜುಮುಲು ವಿಸಿಲ್ ದಾಯಕ ಪಾಡಿ ಒಂದು ಗೊತ್ತಾಪಜೆ ಎಡ್ಡೆಗ ಹಾಳುಗ ಗೊತ್ತೇ ಹೆಜ್ಜಿ ಕೋರಿಗ ಅವ್ವ ಗನ್ ಶೂಟ್ದ ವಿಸಿಲ್ ಅವು ಏರೆಗಿಂದು ಗೊತ್ತಾಣ ಶೆಟ್ರೆ ನೇತ ಬೆರಿಕೆ ಏರೆಗೆ ಸಾಲು ನೀರೇ ಭದ್ರೆ ಗೊತ್ತು ಸುಂದರ ಶೆಟ್ಟನ 1 ನಂಬರ್ದಲ್ಲಿಲ್ಲ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟನ 2 ನಂಬರ್ದಲ್ಲಿಲ್ಲ ఆయన బెరికి ఎర్మాళు ఏ బెల్లిపాడి కైప బి ఆయన బెరికి నావేర్దెల్లిన సాల ನಾವೆರ್ದೆಲ್ಲಿನ ನಕಲು ಬೈಂದೂರು ಬೆಳ್ಳಾರೆ ಇದು ಬಟ್ಟೇನಿ ಹೊಸ್ಮಾರು ಬೆಳವಾಯಿ ಇದು ಪಡಿಯಾರ ಮನೆ ನಕ್ರೆ ಪಳ್ಳಿ ಕೆಳನೂಜಿ ಮಾಂಗಾಜೆ ಮೊಗರಗುತ್ತು ತಿಂಗಳಾಡಿ ಬಾಲಯ ಮರಿಪಾದೆ ಪಣೋಲಿ ಬೈಲು ಮರೋಡಿ ಕಡಂದಲೆ ಪಳ್ಳಿ ದೊಡ್ಡ ಮನೆ ಬರಡು ಹಲೋ ಯಾನು ಮೈಕ್ ಸರಿ ಜಿನ್ ಪಂಡೇತ ಆರ್ಕೆದ ಅಬಿಯಿಂದ ಒರಿ ಬತ್ತಿ ಒಂದು ಕೇಬಿಟ್ಟು ಮೊಬೈಲ್ ಉಂಡು ಸ್ಟೈಲ್ ಬತ್ತೆ ನಡ್ಕೇಂಡಿ ಎಂಜಿನೆ ದಾನೆ ಹೊಡಿರೇಗು ದಾದಪ್ಪ ನೋಡು ಬಣ್ಲಿ ಅತ್ತ ಕೂಡ ಬಣ್ಪೆ ಆರ್ಕೆ ಬಟ್ರೆ ಬಣ್ಲಿ ಯಾನು ಅಬಿಂದು ಆರ್ಕೆ ಬಟ್ರೆ ಬಣ್ಲಿ ಎಂಕಲು ಕ್ಲಿಯಾರಿಟಿ ಜಿನ್ ಬಂದ್ಬಿಡು ಆರ್ಕೆದ ಭಟ್ರು ನಮ್ಮ ಏತೋ ವರ್ಷೋಡ್ ಬೇಕಾರೆ ಅಂತ ತೂತ ಆರ್ಕೆ ಇಂಡಸ್ಟ್ರಿ ಹಾಳಾಯಿರ ಬಲ್ಲಿಂದ ನಮ್ಮ ಒಂದು ಅಪೇಕ್ಷೆ ಬುಡ್ಡ ಮೇ ಬತ್ತು ಕೇಳೋ ಸ್ಟೈಲ್ ಮೇ ಸರಿ 14 ಜಾತಿ ಜಿಂಬಾಗ ಒಂದೇ ಪೆಟ್ಟು ಸೊಂಟಕ್ಕೆ ತೋರ್ಪುಗೆ ಅಂತೋಜಿನ ಪಾತೇರ್ನಾಗ ಕೇಳೋ ಸ್ಟೈಲ್ ಎಂಜಿನೆ ಅಕ್ಕಲು ಬುಡ್ಡಾಡು ಅಂಡ ಇಮ್ಮೆನ ಕತೆ ಎಂಜಿನ ಅಂದ ಜಾವಡ್ಚ ಮಾಣಿ ಸಾಗು ಹೊಸ ಮನೆ ಮಹೇಶ್ ಮಾಬಲ್ ಸಿಟ್ರನೇರು ವಿಕ್ರಮ ಕರೆಟುಲ್ಲ ವಿಜಯ ಕರೆಟ್ ಕಕ್ಕೆಬದ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡ್ರ ನೇರಲುಲ್ಲ
ಬಲೆ ಬಲೆ ರಾಡು ಬಾಲ್ ತಗೊಳ್ಳಿ ಬಲೆ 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 ಎತ್ತೋನಿ ಜಾಕಿರ್ ಬರಡು ಹಲೋ ಮುಂದೆ ತಡ ಈಜ ತಡವಂತೆ ಆಂಡು ಬಂಡ ಇನ್ನೆತ್ತ ಬಿಡ್ತಾರೆ ಮಾಡಿ ಸಾಕು ಹೊಸ ಮನೆ ತಕ್ಲು ಕರೆಕ್ಟ್ ವಿಜಯ್ ಕರೆಕ್ಟ್ ಕಕ್ಕೆ ಪದವು ಪೆರಂಗಾಲ್ ತಕ್ಲು ವಿಜಯ್ ಕರೆತ ವಿಜಯ್ ಕರೆತ ವಿಜಯ್ ಕರೆತ ಕಕ್ಕೆಪತ್ತು ಪೆರಂಗಾಲು ಶಿವಮ್ಮ ವೆಂಕಪ್ಪಗೌಡನೆಲ್ಲು 12:41 12:69. ಹಲೋ ಯಾರ್ಯಾವು ಪೆರಂಗಾಲ್ದಾಗ್ಲು ಒಂದು ಎಡ್ಡೆತ್ತು ಪಂಡಿ ಬೊಕ್ಕಲ ಹಾಕಿ ನಿಕ್ಲೆ ಎಡ್ಡೆತ್ತು ನೀರೇ ಬದ್ರೆ ಗೊತ್ತು ಬಲೆ ಬೋಡ ಗೊತ್ತು ಬರ್ತಾರೆ ಬಲೆ ಬಲೆ ಕರೆಕ್ಟ್ಲಿ ಎತ್ತು ಸರ್ತಿ ನೋಡಿ ಓ ದಾಯಗೆ ಇಂಚ ದಾಯಗೆ ಈ ವಿಚಿತ್ರ ಮಲ್ಪೋರ್ ನಿಕ್ಲು ಈತ ವರ್ಷದ ಕಂಬಳದ ಒಂದು ಅನುಭವ ಐತೆ ನಕಲು ನಿಕ್ಲು ಗಿಡವನ್ನು ಹುಡುಗೆಲ್ಲ ನಮ್ಮನೆ ಹುಡುಗೆ ಸಬೆಟ್ ಮುರಿಯ ತುಂಬುಂದಾಯಿ ಮಂಜೊಟ್ಟಿಗೆ ಬತ್ತಿ ಬೊಕ್ಕಲ ಇರಲಿ ಹಾಕ್ಯಾರ ನಮ್ಮ ಲೋಕವು ಮಾತ ಬಣ್ಪ ನಿಕಲೆ ಕೂಡ ಹೊಸಾತ ಪನೋಡ ಈ ಸಲ ಬೇರೆ ಕೇರ್ಮಾಲ್ದಾಗುಲ್ಲ ಬೆಳಿಪಾಡಿ ಕೈಪದಾಗುಲ್ಲ ಬಲೆ ಏರುಳ್ಳಿರ್ ಕರೆಕ್ಟ್ ನೀರೇ ಭದ್ರದ ಕುಲು ವಿಜಯ ಕರೆಕ್ಟ್ ಬೋಳದ ಗುತ್ತುಬ್ಬಿ ವಿಕ್ರಮ ಕರೆಕ್ಟ್ ಬಲೆ ಗಂತಕ್ ಬಲೆ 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 ನಾಯರ್ ಬಗರ್ಲೆ ಆರ್ಇಬಿ ಪುತ್ತೂರು ಹೈಟ್ಸ್ ಪುತ್ತೂರಿನ ಹೃದಯ ಭಾಗದಲ್ಲಿ ಬೈಪಾಸ್ ರಸ್ತೆ ವಿವೇಕಾನಂದ ಶಾಲೆಯ ಬಳಿ 2 ಟೌನ್ಗಳಿರುವ 80 ಫ್ಲಾಟ್ಗಳನ್ನ ಹೊಂದಿರುವ ಪುತ್ತೂರು ಹೈಟ್ಸ್ ಕಮರ್ಷಿಯಲ್ ಅಂಡ್ ರೆಸಿಡೆನ್ಷಿಯಲ್ ಪರ್ ಸ್ಕ್ವೇರ್ ಫೀಟ್ಗೆ 3,500 ರೂಪಾಯಿ ದರದಲ್ಲಿ ಕೇವಲ 5 ಲಕ್ಷ ರೂಪಾಯಿ ಕೊಟ್ಟು ಇಂದೇ ಬುಕ್ ಮಾಡಿ. ಹೆಚ್ಚಿನ ಮಾಹಿತಿಗಾಗಿ ಸಂಪರ್ಕಿಸಿ
Rai Estates and Builders Private Limited, Bijai, Kavur Road, Mangalore. For contact 9449080969 or 0824 2222 143. REP Grand View Airport Road, Bondale. RERA approved. 1 BHK 19 lakh 670 square feet. 2 BHK 35 lakh 1015 square feet. 3 BHK 46 lakh 1450 square feet ಫ್ಲಾಟ್ಗಳು ಕೇವಲ 1 ಲಕ್ಷ ರೂಪಾಯಿಗೆ ಮಾತ್ರ. ಎಂದೇ ಬುಕ್ ಮಾಡಿ. ಹೆಚ್ಚಿನ ಮಾಹಿತಿಗಾಗಿ ಸಂಪರ್ಕಿಸಿ ರೈ ಎಸ್ಟೇಟ್ಸ್ ಅಂಡ್ ಬಿಲ್ಡರ್ಸ್ ಪ್ರೈವೇಟ್ ಲಿಮಿಟೆಡ್, ಬಿಜಾಯ್, ಕಾವೂರ್ ರೋಡ್, ಮಂಗಳೂರು. For contact 9449080969 or 0824 2222 143. ಮಲ್ಪೆ ರಾಜಣ್ಣ, ಅಲ್ಲ ಒಂದು ನಿಮಿಷ. ಸ್ವರದಲ ಕೇಂಜೀರ್ಣ. ಹಲೋ, ರಡ್ಜಲ್ಲ ಆ ಸೈಡ್ ದಾಖಲ ಈ ಸೈಡ್ ಪಾತ್ರ ಇದ್ದಾರೆ. ಪಾತ್ರನ ಎರುಬಿಟ್ರೆ ಅಪ್ಪಿರಂಜನ ಸುಧಣ್ಣ ಓ 6 ಮಣಿ ಪೂಜೆ ನೀರ್ಲ ಮಣಿ ಪೂಜೆ ಬಾರ ಯಾನ್ ಏರ್ನವತ್ತೆರಡು ಪೆರಂಗಾಲಕ್ಕೆ ರಡ್ಡು ಮಂಜೂಟ್ ಹಾಕಿರಿ. ರಾಜನಂಚೂರೈಕ್ ಪಿರಿ ಪಿರಿ ಬಂಡೇರಿ. 5 ರಾಜನ ಸರ ಮಣಿ ಪಂದ ಕುಳ್ಳುದಿರು ದಾನ ಗೊತ್ತು ಜಿಂಕ್ಲೆ ದಾನ ಕಂಬಲಾಭಿಮಾನಕ್ಲು ತೀರ್ಪುಕಾರನಕ್ಲ ಕೆಲವು ವಿವರಣೆ ವಿಮರ್ಶೆ ಅಂಚನೆ ಅಕ್ಲನ ಏರಿಲ್ ತನಕ ಏನ್ರ ಆಸೆ ಪಡೋದಿಲ್ಲ. ಹಲೋ ಸುಧಾಕರ್ ಶೆಟ್ರೆ, ನಾಯಿರದ ಮಲ್ಲ ಸಾಲದ ಬೆರಿಕ್ ನಾಯಿರದ ಎಲ್ಲಿ ಸಾಲ ಉಂಡತಿ ಐಟ್ ಸುರುತ ಸಾಲು 2ನೇ ಸಾಲ ಮಲ್ಪಡು ನಾನು ಶುರು ಅನ್ತುಲೆ ಅಡ್ಜಸ್ಟ್ಮೆಂಟ್ ಉರ್ಲೇನ. ಹಲೋ ಅತ್ತ ಮೂಲು ಮೈಕ್ ಆಫ್ ಮಲ್ತು ಬಾತೇನು ಸಂಗತಿಲ್ಲ ಸುಮಾರು ಇಲ್ಲ ಅಂದ ದಯಪಂಡ ಎಂಕಲೈ ಚೂರು ಪೆರಂಗಾಲದಾಕ್ಲೆ ಮನೆ ನಮ್ಮ ಜವನಿರಿ ಮೆಂಜೊಟ್ಟು ಹಾಕಿರು ಮತ್ತೆ ಪಂಡಾರು ತಪ್ಪವು ಯಾನ್ ದಾಯ ಪಂಡ ಮಂಡ ಅಕ್ಕುಲ್ಲ ಬತ್ತಿರು ಪೆರಂಗಾಲದಕ್ಕೂ ದಾಯ ಪಂಡ ನಮ್ಮ ಮಲ್ಲ ಆತ್ಮೀಯರು ಅಕ್ಕಳು ಅಂದೆ ವಾ ಕಾಲೋಡ್ಲ ವಾ ಕ್ಷಣೋಟ್ಲ ಎಡ್ಡೆಂದು ನಕ್ಕಲು ಅಕ್ಕಳು ಅಂದೆ ದಾಯ ಪಂಡ ಅಂದ್ ಪಂಡ ಒಂಜಿ ಮಂಜೊಟ್ಟು ಹಾಕ್ಯಾರ ಬಲ್ಲಿನ ಪಂಡ ನಮ್ಮ ಜನಕ್ಕಳು ಮುರಿಯ ತುಂಬೇರೆ ಬಲ್ಲೆ ಅದೇ ನಮ್ಮ ನಿಯಮ ಕಂಬಳ ನಿಯಮ ಪನೋಡು ಅಂದೆ ಅಕ್ಕಳದಲ್ಲ ಗರುವಡು ಪಣ್ಣೆ ಅತ್ತು
ಐದಕ್ಕ ನಮ್ಮ ಪಾರ್ನ ಜವನೆ ಈರ್ನಡೆ ಬತ್ತಿರದ ಪಾತಿರಿ ಅಂಚೆ ಇಂಕ್ಲಂಚೂರು ಮೂರು ಸ್ಟೇಜ್ ಇಟ್ಲೊಂದಿಲ್ಲ ಮಸ್ತ್ ಮಸ್ತ್ ಖುಷಿ ತಪ್ಪು ಮಲ್ತೇರನ್ನು ಗೊತ್ತಾಯ್ ಬೊಕ್ಕ ಒಂಜಿ ಮನುಷ್ಯ ಮಾನಸಿಕವಾದಿ ಅಂತ ತಪ್ಪು ಮಲ್ತೆ ಅಂತ ಎನ್ನಿ ಬೊಕ್ಕ ಅಂದೆ ಐಕೆ ದೇವರ ಕ್ಷಮೆ ಕೊರ್ಪೇರಿಗೆ ಅಂದ ಸರಿ ಯಾನ್ ಪಂಡ್ಪಿನಿ ತಪ್ಪು ಮಲ್ಪನ ಮನುಷ್ಯ ಸಹಜವಾದ ಗುಣ ಐನು ಒಪ್ಪೊನ್ನ ಮಲ್ಲ ಗುಣ ಐದು ಮಲ್ಲ ಗುಣ ಅಂದೆ ಯಾನ್ ತಪ್ಪು ಮಲ್ತೆ ಅಂತ ಪಶ್ಚಾತ್ತಾಪ ಪಡೆನಿಲ್ಲ ಎದುರುದಾಟ ಪೋದು ಪನ್ನೊಡು ದಿಜ್ಜಿ ದೇವರೇ ಯಾನ್ ತಪ್ಪು ಮಲ್ದೆ ಯಾನ್ ತಪ್ಪಾಂಡು ಪಶ್ಚಾತ್ತಾಪವೇ ಒಂದು ഞാൻ പേര് ಪರಿಹಾರ ಅಪ್ಪಗ ಅವು ದಾಯಗ ದಾಯನ್ ಪಂಡ ಒಂಜಿ ಹೊಸ ಹುಡುಗಿ ಪೆರಂಗಾಲದ ಒಂಜಿ ರೇಪಲ ಪುಗರೊಂದು ಇಪ್ಪಾರು ನಮ್ಮನೆ ಜವನಿ ಬಾರಿ ಪಾರ್ನ ಇದು ಅಂತ ಈ ಸುಮಾರು ಸತಿ ಬಂತಾರೆ ಬೇತೆ ಬೇತೆ ಕೂಟೋಡು ಪೆರಂಗಾಲದನೇ ಹುಡುಗಿ ಅಂದೆ ಪೆರಂಗಾಲ ಇಂಚ ಅಂದ್ ಪಂಡ ಬಾರಿ ಹತ್ತು ಸರ್ತಿ ನಮ್ಮ ಪಂಡ ಒಂಜಿ ಕೂಡು ಕುಟುಂಬ ಬಾರಿ ಚರಿತ್ರೆ ಕರ್ನಾಟಕ ನಾಟನಲ್ಲ ಆತ ಮಲ್ಲ ಕೂಡು ಕುಟುಂಬ ನಾಟ್ರೆ ನಂಗೆ ಕಷ್ಟ ಉಂಡು ಅಂಚಿತನ ಕೂಡು ಕುಟುಂಬ ಅವಳು ಏತು ತಾಳ್ಮೇಡ ಕುಲಿಪೇರ್ತುಲೆ ಅಂದ ಇನ್ನು ಏಪಲ ಬೇತೆ ಬೇತೆ ಕೂಟೋಡಿಗಿರ ಇನ್ನು ಉಲ್ಲೇಖ ಮಂತಾರೆ ಪಾತ್ರ ಇಂತ ನಮ್ಮ ಇನ್ನು ಅಂಡ ಕಂಬಳಗ ಬತ್ತಿ ಬೊಕ ದಾಯ ಇಂಚ ಆ ಕುಟುಂಬನೇ ಪೊರ್ಲುಡು ಸುಧಾರ್ತೊಂದು ಪೋಯಿನ ಇಡೀ ಒಂಜಿ 10-27 ಎಲ್ಪ ಜನ ಎಂದೇನೆ ಎನ್ನುವೆ 67-70 ಅಂದ ಅಂಚಿನ ಕುಟುಂಬದಕ್ಕಳು ನಮಕ್ಲ ಸಹಜ ಏಪಲ ಅಕಲೆಗೆ ಒಂಜಿ ದೇವರ ಎಡ್ಡೆ ಮಲ್ಪೊಡುಂದೇ ಯಾನ್ ಪಂಡ್ಪುನು ಯಾನ್ ಏಪಲೆ ದಾಯಕ ಪಂಡ ಉರುಳೇನ ಪೆರಂಗಾಲದಕ್ಕಳು ಎಂಚ ಅಂತ ಪಂಡ ನಮ್ಮನ್ನು ಮಸ್ತ್ ಮೋಕೆ ಮಲ್ಪನಕ್ಕಳು ಯಾನ್ ರೆಫರಿ ಆದತ್ತೆ ನ್ಯಾಯಯುತವಾದ ಬಾರಿ ಮೋಕೆ ಮಲ್ಪನಕ್ಕಳು ಅಂದ ನ್ಯಾಯಯುತವಾದ ಕಂಬಳ ಕೂಟದ ಭಾಗವಹಿಸಿ ಬಾರಿ ಉತ್ಸವ ಬಲ್ಲಿಂದ ಎನ್ನ ಅಪೇಕ್ಷೆ ಅಂದೆ ನಮಕ್ ವಾ ಎರುತ್ತ ಯಜಮಾನರ ಗರ್ವ ಇಜ್ಜಿ ಅಂದ ಅಂಡ ಪಬ್ಲಿಕ್ ಏರ್ಲ ಪಂಡ್ರೆ ಬಲ್ಯತಿ ನಿಯಮ ಕಂಬಳದ ಒಂಜಿ ನೆತ್ತ ಸಮಿತಿ ಐನು ಸರಿಯಾದ ನಡತ ಪೋಂಡ ಐಕ್ ಮರ್ಯಾದೆ ಜಾಸ್ತಿ ಸರಿ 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 ಸರಿಯಪ್ಪ ಐಟಲ್ಲಿ ಗಡ್ಬಿಡಿ ಬೈಂದೂರು ಮಂಜುನಾಥ್ ಈ ಬೆರಕೆ ಬರೋಣ ಬಲೆ ಬುಡ್ರೆಗೆ ಬಲೆ ರೆಡ್ ಬಾಲ್ ಬಲೆ ಹಲೋ ದಾದ ಕತೆ ನೀರ ಬತ್ತಲು ಗೊತ್ತು ಎ ವಿಜಯ ಕರೆಂಟ್ ವಿಕ್ರಮ ಕರೆಂಟ್ ಬೋಳದ ಗೊತ್ತು ಬಿ ಹಲೋ ಅಶೋಕ್ ಕುಮಾರ್ ರೈಕ್ಲು ಆ ತಾರೀಕು ಬತ್ತಿರತ್ತ ಮೂಲ ಬತ್ತಿ ಎರಡು ಬಂಡೆ ಎಂಕ್ಲು ಬೋದು ರಪ್ಪ ಬುಡುಪಾಯ ನನ್ನ ನಿಕಲ್ನ ಕತೆ ದಾದ ಅನ್ಬಂಡು ಪೋಯಿರು ನಮ್ಮ ಮುಲ್ಪ ಎಲ್ಲನಕ್ಕೆ ಜೋರು ಮಾಡಿ ನಮ್ಮ ಮೋನೆಗಿದ್ದು ಒಂಥರ ಎಂಕ ಆರ್ಕೆದ ಮೌನ ಪಂಡೆಯವರ ಬೋರ್ಡು ಎಲ್ಲ ಮುಲ್ಪ ಇತ್ತಾರೆ ಬರ್ಪಂಡದ ಪೋಯಿರು ಮುಲ್ತು ಹೊರ ಇಡಿ ಬರಡು ಅಡಿ ಬರಡು ಹೊರ ವಿಷಯ ಪಂಡೆ ಅರ್ಧ ನಾಯರದ ಬಲ್ಲೆ ಸಾಲದ ಬೇರೆ ನಾಯರ ಸಾಲು
ಸುರತ್ ಸಾಲು ಈದು ಬಟ್ಟೆ ದಕ್ಕಲೆಗಲ ಹೊಸಬಾರು ಸೂರ್ಯಶ್ರೀ ದಕ್ಕಲೆಗಲ 2ನೇ ಸಾಲು ಬೈಂದೂರು ದಕ್ಕಲೆಗಲ ಬೆಳ್ಳಾರಿ ಕೊಟ್ಟು ಗುತ್ತುಗಲ ಅಣ್ಣ ಒಂತೆ ನಿಕುಲು ಪಿರ ಉಂತಲೆ ಒಂತೆ ಪಿರ ಅಂಚೆನೆ ಉಂತಲೆ ಒಂತೆ ಪಿರ ಉಂತಲೆ ಆ ವಿಕ್ರಮ ಕರೆತ ಬರಿಟ್ಟು ಹಲೋ ವಿಕ್ರಮ ಕರೆತ ಬರಿಟ್ಟು ಜನನೇಜಿ ಪೂರಾ ರಾಶಿ ಗುರ್ನು ಮಂಜೊಟ್ಟಿಡು ಹೌದಾನೆ ಏತ ಜಾಗ ಉಣ್ತಲೆ ಆಮೇಲೆ ಅತ್ತ ನಿಜವಾದ ಕಮಲ ತೂಪಿನ ಓಲು ಗೊತ್ತುಂಡಿರೆಗೆ ಓಲು ಎರು ಪಾರ್ನಿನ ಅಡ್ಡ ತೂವಡು ಅತ್ತ ಅಡ್ಡ ತೂನಗೆ ಎರುತ್ತ ಬಕ್ಕರ್ದಾದ ಎರು ಪಾರ್ನ ಕ್ರಮ ಎಂಚಂದು ಗೊತ್ತಾಪಡಿ ಮಂಜೊಟ್ಟಿ ಉಂತನ ಕಾರ್ಯ ಎಲ್ಲ ಮಂಡೆ ಬಂದವನು ಮಾತ್ರ ತೋಜ್ಪುನ ತಂದೆ ಕಂಬಳ ತೂಪುನಕ್ಲ ಆಮೇಲೆ ಓತುಲೆ ಪೊಕಾಡಿ ಮುಲ್ ಜಾತ್ರೆ ರಾಶಿ ಗುರುದಾಯೆ ಎರು ಪಾರ್ನ ಒಂಜಿ ಕ್ರಮ ಉಂಡತ್ತ ಅಡ್ಡ ತೂವಡು ಅವು ಕಾರು ನೀಚುನ ಕ್ರಮ ಕಾರು ಮಡಿಪುನ ಕ್ರಮ ತೂಪುನ ಹೇಗೆ ಅವು ಪೊರ್ಲು ಕಾಲಿಂದ ಜಾತ್ರೆ ಬೋದ ಬುಡು ಬುಡುಕ ಎದುರು ಅಂತ ಲೆಕ್ಕ ತೂಪನ ಹತ್ತು ಏತೋ ಜನ ಐನ್ ಕಾತೊಂದು ಇಪ್ಪೇರು ಅವ್ರು ಜಾಗಿಜ್ಜಿ ಇರು ನೀಚಿದ ಎಂಚ ಪಾರುಂಡು ಕಾರೆಂಚ ಮಡಿಪುಂಡು ಬಲೆ ಬಲೆ ಲೆತ್ತೋನಿ ಕೊಡ್ತಾರೆ ನೀರಬತ್ತಿ ಗುತ್ತು ಎ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೋಳದ ಗುತ್ತು ಬಿ ವಿಜಯ ಕರೆತ ನೀರಬತ್ತಿ ಗೊತ್ತು ಸುಂದರ್ ಶೆಟ್ಟಿ 1 ನಂಬರ್ದಲ್ಲೂ 12:53 12:96 ಎರ್ಮಾಳದ ಕುಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೆಳ್ಳಿಪಾಡಿ ಕಾಯ್ಪ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ನ 1 ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕ್ ಭಂಡಾರನ 2 ನಂಬರ್ದಲ್ಲೂ ನೆತ್ತ ಬೆರಿಕ ನಾಯರದ ಎಲ್ಲಿಯರ್ಲು ತಯಾರವಡನ್ನ ಈದ್ ಬಟ್ಟೆಣಿ ಶ್ರೀಧರ ಗಿರಿಯಪ್ಪ ಪೂಜಾರ್ಲ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಲ ತಯಾರವಡು ಐತೆ ಬೆರಿಕ ಬೈಂದೂರು ದಕ್ಕಲ ಬೆಳ್ಳಾರೆ ಕುಂಟುಪುಣಿ ಗುತ್ತು ದಕ್ಕಲ ತಯಾರವಡು ಅಣ್ಣ ನೆತ್ತ ಬೆರಿಕ ನಾಯರದ ಎಲ್ಲಿ ಸಾಲದಿರ್ಲು ಬರಡು ಈದ್ ಬಟ್ಟೆಣಿ ಬಟ್ಟೆನ ದಕ್ಕಲ ಹೊಸ್ಮಾರು ಸೂರ್ಯಶ್ರೀ ದಕ್ಕಲ
ನಾರು ಬಗರಲ್ಲಿ ನಿಕ್ಲು ಹಲೋ ಹಲೋ ಬೇರೆ ಮಲ್ಪನಕ್ಲಿ ನಮ್ಮ ಆಕ್ಷೇಪ ಇಜ್ಜಿ ಆ ಕೊಯ್ಯ ಸೌಂಡ್ ಮತ್ತೆ ಬರ್ಪಣದಿ ಅಂದೆ ಆಕಳು ಬಂದು ಮಲ್ಪಡು ಅವರು ಬಂದು ಮಾಡಬೇಕು. ಯಾಕೆ ಹೇಳಿದರೆ ಸ್ಪರ್ಧೆ ಸಮಯದಲ್ಲಿ ಅದು ಸಮಸ್ಯೆ ಆಗ್ತದೆ. ಗೊತ್ತಾಂಡ ಗೊತ್ತಾಂಡು ಪಣ್ಣಲೆ ಮಾರ ಐದು ಆತ ದಾಕ್ಷಿಣ ನೋಡ್ದಾಯಿ ಪಬ್ಲಿಕ್ ಪಂಡ ಮೆಸೇಜ್ ನಮ್ಮ ಅಪ್ಪ ಈ ರಿಯಾಕ್ಷನ್ ಕರೆಕ್ಟ್ ಕೊಡು. ಗೊತ್ತಾಂಡು ಸೀಕಡ್ ಬುರ್ನಕ್ಲೆ ಬಾತಿರ್ ನತ್ತಾಯ್ತು ಗೊತ್ತಾಂಡ ಐಜ್ ಅಂತ ಬಂದ ನಮ್ಮ ಪಬ್ಲಿಕ್ ಪಂಪಿನ್ನೇನು ಸಾಲ್ದೇರ್ಲು ಬಂದಾಗ ಮಕ್ಕಳ ಪಟಾಕಿ ಬಿಡೋದನ್ನ ಸಮಸ್ಯೆ ಪಣ್ಣದು ಪಣ್ಣದು ಇಪ್ಪನಾಗ ಅವು ಅಂಚತ್ತು ನಿಕ್ಲು ಬಲೆ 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 ಗೊತ್ತಾಣ ರೀ ಏನು ಬಣ್ಣ ಗೊತ್ತಾನ ಆ ಸೌಂಡ್ ಬರ್ಪಿನ ನಿಖಿಲ ಎಂಚಿನ ನಾವು ತಿಗಲ್ದ ಗಟ್ಟ ಗೊತ್ತು ಜಂಕು ಆ ಸೌಂಡ್ ಬರ್ಪಿನ ಪುಡ ಪೊಡ್ಚಿ ಸೀದಾ ಬಂಡೆ ಇಟ್ಟಿದ್ದೆವು ಸಾಲದಿರ್ಲಿಕ್ಕೆ ಸಮಸ್ಯೆ ಹಾಕೊಂಡು ನಿಖಿಲ್ ತುಳುತಾಕುಲಿಗೆ నేను ಮತ್ತೆ ಮುಲ್ಪ ಇತ್ತಿನಕುಲು ಬಂಡೇರು ಬೇರೆ ಮಲ್ಪುಲೆ ಬೇಜಾರು ಇಜ್ಜಿ ನಮ್ಮ ಬಂಜಿದ್ದ ಪಡಿ ಐಕೆ ನಮ್ಮ ಆಕ್ಷೇಪ ಇಜ್ಜಿ ಸಾಲದಿರ್ಲು ಬಂದಾಗ ತೊಂದರೆ ಹಾಕೊಂಡು ಆ ಶಬ್ದ ಬರ್ಪಣೆ ಮಾತಾ ಪೂಡತನ ಜಾಗ್ರತೆ. కొంచెం 10 జన కలకలే ఎంజనే ఎడ్డాపడు ನೆತೆ ಬೆರಿತು ಸಾಲ್ದೇರ್ಲು ಬಲೆಣ್ಣ ನಾಯ್ಡದಲ್ಲಿ ಸಾಲ್ದೇರ್ಲು ಈದು ಬಟ್ಟೆಯಿಂದಕ್ಲು ಹೊಸ ಮಾಡ್ದಕ್ಲ ಬಲಿ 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 ಒಟ್ಟು ಬಲಿ ಎರ್ಮಾಲ್ಗೆ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ಬಿ ಹಲೋ ಹಲೋ ಭಾರಿ ಒಂದು ಅನಿವಾರ್ಯತೆ ಸಂದರ್ಭಡು ಎಡ್ಡೆ ಒಂದು ವಿಷಯ ಅಂಡ್ರಿ ಕೊಂಬುದ ಜಯಣ್ಣೆ ನಮ್ಮ ಪರುತೂಪನು ಗೋಪಾಲಣ್ಣೆ ವೇದಿಕೆ ಒಂದು ಜಯಗೋಪಾಲನ ಲೆತ್ತೇನು ದಾದಕ ಸಂಗತಿ ಗೊತ್ತುಜ್ಜಿ ನಿಡ್ಪಳ್ಳಿದ ಇರ್ಲು ಜಯಗೋಪಾಲೆ ಒಂದು ಕಾಲೋಡು ಏನಪ್ಪ ಕಮಲ ಬೈಜಿ ಆ ಕಾಲೋಡು ಜಯಗೋಪಾಲ ಬಂದು ಮಸ್ತ್ ಮೆಡ್ಲು ಮಲ್ತನೆಯರು ಇನಿ ನೇಕ್ ದಾದ ಪರಡು ಗೊತ್ತುಜ್ಜಿ ಪರುತೂಪಿನ ಗೋಪಾಲನೆಲ್ಲ ಕೊಂಬುದು ಜಯಣ್ಣೆಲ್ಲ ಗೊತ್ತಾಯಿ ಒಟ್ಟಿಗೆ ಐನಕ್ಳು ಅಕ್ಕಲ ಸಂಭಾಷಣೆ ಹೊಂದಿತ್ತಂಡ್ರಿ ಹೆಂಗೆ ಕೊಂಚ ಖುಷಿ ಆಯ್ತು ಬಂಡ ಆ ಜಯಗೋಪಾಲ್ ನೆನಪು ಮಲ್ಪನಂಚಿತ್ತನ ಒಂದು ಸಂಗತಿ ಕಂಬಳಡು ಒಂದು ಸಂಗತಿ ಆಂಡತ್ತ ಅಪ್ಪಗ ಕಂಬಳದ ಚರಿತ್ರೆ ಉಂಡು ಕಂಬಳದ ಸತ್ಯ ಉಂಡು ಕಂಬಳದ ನಿಷ್ಠೆ ಉಂಡು ಜಯಣ್ಣೆ ಏಪದಾರು ಗೋಪಾಲಣ್ಣೆ ಏಪದಾರು ಜಯಗೋಪಾಲನಿಗೆ ಏಪದಕ್ಲು ಅಪ್ಪಗ ಕಂಬಳದ ಅನ್ಯಾಯ ಮಲ್ಪರೆ ಬಲ್ಲಿ ಎಂದಿಪ್ಪನು ಅವು ಯಾನ ಅನ್ಲ ಕಂಬಳ ತೂಪಿನ ಪ್ರೇಕ್ಷಕ ಅನ್ಲ ಆ ಜಾಗೆಡ್ ಅನ್ಯಾಯ ಮಲ್ಪರೆ ಬಲ್ಲಿ ಅವು ಹಿರಿಯಾಕ್ಲಿಗೆ ಮಾತ್ರ ಪತ್ತೊಂದು ಪೋಯಿನ ಒಂದು ಕಟ್ಟಿಟ್ಟ ಬುದ್ಧಿಯಿಂದ ಹಾಕೊಂಡು ಇನ್ನು ಮುಟ್ಟಲು ಮಕ್ಕಳೇ ಜ್ಯೋತಿಷ್ನಕ್ಲೆ ಬಲಿಮೆ ಮಕ್ಕಳಿಗೆ ಗೊತ್ತಾತಜಿ ನಾನೊಂದು ದಿನ ಪಣವೇರು ಎಂಚ ಬಂಡ ಇವ್ರು ಕಂಬಳ ಒಂದು ಅನ್ಯಾಯ ಮಲ್ತಾರ ಅಣ್ಣ ಬಲಿ ಸಮಯ ಮುಗಿದು ನಿಕಲ ಮುಗಿತಾತನ ಆಯ್ತಾ ಟೈಮ್ ಮುಗಿತಂಡು ಬೊಕ ಇತರ ತಾನೆ ಮಲ್ಪ ನಿಕಲು ಒಂಜಿ ಒಂದಕ್ಕೆ ಇಡುತ್ತಂಡು ಓ ಪಡಿಕೆ ಮೈತ ಇಂತ ನೀರು ಒಂಜಿ ಸಮಯ ಮುಗಿಬೇಕವೋ ಕತೆಲ್ಲ ಬಂಡ್ರೆ ಜೊತೆ ಬಲಿ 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 ಒಟ್ಟು ಬಲಿ ಬಲಿ ನಿಕಲ ನಿಕಲ ಬಲಿ ನಿಕಲ ಬಲಿ ಅಡೆ ಉಂಟಲಿ ರಾಜಣ್ಣ ಓ ನಿಟ್ಪಳ್ಳಿ ಜಯಗೋಪಾಲ್ನಕ್ಲ ಸುದ್ದಿ ಬಾತಿರೇರು ಐಟ ಪಾರ್ನಾರು ಇತ್ತೀರು ತಿಮ್ಮಪ್ಪ ಗೌಡ್ರು ಬಂಡು ಉರಮಾಲ್ದಾರು ಆರ್ನ ಮಗ್ಗೆ ಇತ್ತೆ ತಿಕ್ಕಿರೆಂಕ್ ಅರೆ ಬಾರಿ ಅಭಿಮಾನ ದಯಬಂಡ ನಿಟ್ಪದ ಜಯಗೋಪಾಲ್ನ ಇರ್ಲಿನೊಟ್ಟಿಗೆ ಪಾರು ಅಂತ ನನ್ನ ಅಮ್ಮೇರ ಬಂಡದು ಅವಳೊಂದು ಬಾರಿ ಮಲ್ಲ ಅಭಿಮಾನದ ಸಂಗತಿ ಅತಿ ಅತ್ತ ಯಾನ್ ಪಣ್ಪಿನಿ ಆರ್ನ ಇತ್ತೆ ಇರ್ನ ಪಣ್ಣಾರ್ನ ಅಮ್ಮೇರ ಗಿಡದ ಪಣ್ಪಟ್ಟು ಖುಷಿ ಆಯ್ತು ಬಂಡ ಹೌದು ಇನಿ
ಇನಿ ಕೋಡಿಡ ಅಮ್ಮನೇ ಮರಸ್ ಪುಡ್ಪುನ ಜನಕ್ಕುಲ್ಲೇರು ಅಂದ ಅಂದ ಅಪ್ಪಗ ನೆನಪುದು ಇದು ಐದಲ ಬಾರಿ ಮುರಳಿನ ಅದು ಕತೆ ಕೂತ್ಕೊಂಡೆ ಈಗ ಅಪ್ಪಲ್ಲೇ ಅನಿವಾರ್ಯವಾದ ಒಂದು ಜಯಗೋಪಾಲ ಒಟ್ಟುಗಾಯಿನಿ ವೇದಿಕೆ ಇಡು ಅಂದವೇ ಮಂಜೊಟ್ಟಿಡು ಅಂಚಿನ ಎರ್ಲಿನ ಸುದ್ದಿ ಪಾತ್ರ ಅವಕ್ಕೆ ಭಾಗ್ಯ ಸೌಭಾಗ್ಯ ನಮ್ಮ ಈ ಕಂಬಳ ಸಮಿತಿ ಈ ಕಂಬಳಾಡ ಕೂಟೋಡು ಜಯಗೋಪಾಲೆ ಅಂಚಿನ ಮಲ್ಲ ಮಲ್ಲ ದುಂಬುದ ಈರ್ನ ಬೇತೆ ಬೇತೆ ಇರ್ಕೊಳಿತ ಬಾರಿ ಮರ್ಯಾದಿರಿ ಬಾರಿ ನೆಟ್ಟ ಐನ ಕ್ರಮ ಪ್ರಾಂತವಾದ ಕಂಬಳ ಕೂಟೋಡು ಭಾಗವಹಿಸೋದು ಅಕಲ್ ಮೆಡ್ಲು ಪಡೆಯನಕಲು ಮುಡ್ಕೂರು ಆವಾಡು ಕಾಡಬೆಟ್ಟು ಅಂದು ಕಂಬಲಾಭಿಮಾನಕ್ಕೆ ಬಾರಿ ಬರ್ಪಿಡ್ಸ ಬಾರಿ ಬೇಜಾರ ಸಂಗತಿಯಿಂದ ಇಂಕ ಒಂಚೂರು ಕಡಂಬೇರ್ನ ಮುಖಾಂತರ ತೆರೆದು ಬರ್ತದೆ ಅದ ಬಂಡ ನಿಖಿಲ್ ಕಂಬಳ ಸಮಿತಿ ಹಾಕಲು ಬುಡುಪುನಕಲ್ ಒಂಜಿ ವ್ಯವಸ್ಥೆ ಬೇತೆ ಮಲ್ಪುವರಂದು ಇದು ದಯಪಂಡ ಆ ನಮ್ಮ ಕಂಬಳದ ಗತ್ತು ಗೈರತ್ತಿಗೆ ಬಾರಿ ಒಂಜಿ ಬಾಧಕ ಅನ್ನೋ ವಿಷಯ ಇಂಕಲ ಕಂಬಲಾಭಿಮಾನ ಪಂಡ್ರೆ ನಿಖಿಲ್ಲ ಇಚ್ಛೆ ಪಡೋದಲ್ಲ ಬಲೆ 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 ತಡಮಲ್ ಕೊಡ್ತೀವಿ ಇಡೀ ಕಂಬಳಡು ಮಾತಿರಲ್ಲ ಬೆರೀತ ಸಾಲದಿರ್ಲ ಬಲೆಣ್ಣ ಕಂಬಳಡು ಸಂಪಾದನೆ ಬೇತೆ ಖರ್ಚು ಬೇತೆ ಜಮಾ ಖರ್ಚು ಒಂದು ಬಣ್ಣ ಕಂಬಳ ಅಂದೆ ಜಮೆ ಮಲ್ಪಮಕ್ಳು ಬೇತೆ ಖರ್ಚು ಮಲ್ಪಮಕ್ಳು ಬೇತೆ ಬೇತೆ ಜಮಾ ಖರ್ಚು ಟ್ಯಾಲಿ ಮಲ್ಪೇರೆ ಆಪಜಿ ಆಪಜಿ ಉಳಿಕೆ ಹೆಜ್ಜೆ ಇಟ್ಟು ಹೆಜ್ಜಿ ಖರ್ಚು ಮಲ್ತೆ ಜಮೆ ಮಲ್ತೆ ನಮಕ್ ದಾದಕ್ಕೆಂಡ ಜಮೆ ಮಲ್ಪುನಾಯನ ಅಕ್ಕಲ್ನ ವಿಷಯ ನಂಕದಲ್ಲ ಭಿನ್ನ ಅಭಿಪ್ರಾಯ ಜಮೆ ಮಲ್ಪಡು ಅಂದೆ ಅಂಡ ಖರ್ಚು ಮಲ್ಪನಾಯ ಮೂರ್ಕೆ ಎತ್ತಾತ ಖರ್ಚು ಮಲ್ಪನಾಯನ ಬಗ್ಗೆ ಆಲೋಚನೆ ಮಲ್ಪಡು ಅಂದೆ ಇನಿ ದಾದ ಬಂಡ ಜಮೆ ಮಲ್ಪನಾಯ ಖರ್ಚು ಮಲ್ಪನಾಯ ಬುದ್ಧಿ ಬಂಡ್ಪುಣು ಅಂದೆ ನಿಕ್ಕದಲ್ಲ ಗೊತ್ತು ಕುಳ್ಳಿ ಅವರ ಮಿಂಟ್ ಬಂದೇನು ಅಂದೆ ಆ ಪರಿಸ್ಥಿತಿ ಕಂಬಳಗ ಆಯ್ರೆ ಬಲ್ಲಿನ್ ಅಂದವೇ ಮುರಣಿ ಇಂಚನೆ ಪಾತಿರ್ನ ಕೆಲವು ಪಣ್ಣು ಇಂತೇರು ದುಂಬುದ ಕಾಲೋಡು ಇಂಕಲ ಚೂಚೂರು ಎಲ್ಲ ಈ 16 ವರ್ಷ ನಮಾತ ಕಂಬಳ ಪೋಯ್ದು ಅಂಚೆ ಚೂಯಿನಾಕ್ಲತ್ತೆ ದುಂಬುದ ಕಾಲೋಡು ಇಂಚೆ ಎತ್ತು ಮಂಡ ಪಾರ್ನಯೇ ಪಲ್ಲೆಕ್ಕೆ ಎರು ಬಿಡ್ಪುಣ ಇಂಚಿನ ವ್ಯವಸ್ಥೆ ಇತ್ತೇನೆ ಅಂದು ಇನಿ 10ನೇ ಪಲ್ಲೆಕ್ಕೆ ಎರು ಬಿಡ್ಪುಣ ವ್ಯವಸ್ಥೆ ಆತನ ಅನ್ಪೊಂಜಿ ವಿಚಾರಣೆ ಮಾರಿ ಮಲ್ಲ ಹಿರಿಯರು ವೇದಿಕೆ ಮನೆ ಕೊಳನಿ ಪುತ್ತೂರು ಕಂಬಳ ಚರ್ಚೆ ಮಾಡ್ತೀರು ಅವು ದೌರ್ಭಾಗ್ಯದ ಸಂಗತಿ ದಯವಂಡ ಅಂಚಾರ ಬಳ್ಳಿ ಅತ್ತತ್ತು ಮುರಳಿ ನಾಯ್ಕ ದಾದ ಗೊತ್ತುನೇರಿ ಒಂಜಿ ಹೊಸ ಜವಣಿ ಕಂಬಳದ ಯಜಮಾನಿ ಆವುಲಿ ಇವ್ರದ್ದು ಯಜಮಾನಿ ಆವುಲಿ ಅಂದು ತಪ್ಪತ್ತು ಅವಳು ಓಲ್ ದಾದಕೆಂಡ ಆ ಹೊಸ ಹುಡುಗಾಗ ಇವ್ರು ಮಾತಾಡ್ಬಿಡ್ಪ ಗಿಡವನೇನ ಆಗಿ ಪನ್ನೋಡು ಅಪ್ಪ ಇಂಚ ಕತೆ ಅಂದೆ ಒಂದು ಎಂಚ ಬಂಡ ಇವ್ರು ಮಣ್ಪಂದೆ ಗುಳ್ಳಿ ಅಂದೆ ಸಂಬಳ ಕೊರಡಾಯನೆ ಅಂದ ಕೂಡ ಆಯ್ಕೆ ಜೋರು ಮಲ್ಪಣ ಮಕ್ಕಳು ಇನ್ನು ಎಂಚಿನ ಹತ್ರ ಬಂಡ ಆ ಪೀಳಿಗೆ ಪೋದು ಅಂದೆ ಹೊಸ ಜವಣಿಯರು ಮತ್ತೆ ಎರುಕಟ್ಟರೆ ಸುನ್ಮಲ್ತೇರು ಅಂದೆ ಒಂದು ಜವಣಿಯರ್ ತಾಯಿ ಬಂಡ ನಮ್ಕಲ ಒಂಜಿ ರಿಟೈರ್ಮೆಂಟ್ ಮುಟ್ಟ ನಮ್ಮಲ್ಲ ಆಯ ಹೊಸ ಪಾರ್ನಕ್ಲ ಹೊಸ ಪಾರ್ ನೋಕ್ಲತ್ತು ಇದು ಕಟ್ಪಾಡಿ ಸಂತೋಷ್ ಶೆಟ್ಟಿ ಕತೆ ಬಣ್ಕ ಸಂತೋಷ್ ಶೆಟ್ಟಿ ಏತು ಸಮಯ ಎರುಕಟ್ಟದು ಅಂದೆ ಮಾತಾಡ್ಬಿಡ್ಪನಕ್ಲೆಂಚ ಉಂಡು ಇಂಕ್ಲಿ ಮಸ್ತ್ ಅನುಭವ ಉಂಡು ಸಂತೋಷ್ ಶೆಟ್ಟಿ ಎರುಕಟ್ಟದೆ ಸಮಯ ಉಂಡು ಅಂದವೆ ಅರೇಗ ಡೈರೆಕ್ಷನ್ ಕೊರ್ಪಿನ ಪರಿಸ್ಥಿತಿ ಖರ್ಚು ಮಲ್ಪುನಾರು ಅಂದೆ ಸಮಸ್ಯೆ ಮಲ್ತುన్నారు ಅಂಚ ಮಾತಾಡ್ಬಿಡು ಓ ನಿಕ್ಲು ಬುಡ್ಪುಜ ರೈಕತ ಬಾತೇರು ಒಂದು ಬುಡ್ಪುಟ ನಿಕ್ಲು ಬಾತೇರು ಅನ್ನ 3 ನಿಮಿಷ ಇತ್ತೆ 7 ನಿಮಿಷ ಅಂಡು ಸುಧನ್ನ ಹಲೋ ಅಲ್ಲಿ ಬಂದು ಮಲ್ತಾರ ಇನ್ನು ಟೈಮಿಂಗ್ನು ಅಶೋಕ್ ರೈಕಲ್ ಹೊಸ ಪರಿಷ್ಕರಣೆ ಅವಡು ಹೊಸ ಒಂಜಿ ವಿಚಾರನ ಅಳವಡಿಸರ ಬಂದ ಟೈಮ್ ಮಾಡಿದೆ ಇತ್ತೆ ಟೈಮಿಂಗ್ ಬಂದು ಮಲ್ತಾರ ಬಂಡ ಇನ್ನು ಮಾರಲಿ ಗಿರಾಕಿ ಸಿಕ್ಕಣ ಅವಳು ಇತ್ತೆ ರೇಟ್ ಐತಿ ಇತ್ತೆ ಟೈಮ್ ಬಂದು ಮಲ್ತಾರ ಬಂಡ ಹಲೋ ಈತ ರೇಟ್ ಐತಿ ಬಂದ ಆತನ ಬಂದಾಗ ಅರ್ಥಜ್ಜಿ ಅಂತ ಇತ್ತೆ ಮುಕ್ಕಲ ಕತೆ ಬುಡ್ಬಾಡು ಚೇತೆ ಅಶೋಕ್ ಪ್ರತಿಜ್ಞೆ ಮಾಡ್ತೀರಿ ದಯವಣ 24 ಗಂಟೆ ಕಂಬಳ ಮುಯ್ಪ ಸುಧನ್ನ ಸುಧನ್ ಇಜ್ಜರವಳು ಇಜ್ಜರ ಮೊನ್ನೆ ಶ್ರೀಮಾನ್ ಉಮೇಶ್ ಕರ್ಕೇರಿ ರಿಪ್ಪನವರು ಓ ಕರ್ಕೇರ್ರ ಸುಧನ್ ಒಳ್ಳೆರು ಅಂದು ಬರಿ ಟಿಪ್ಪೇರು ಅರೆ ಬರಿಕ್ ಮಲ್ಪಡ್ ಜಾ ಹೆಜ್ಜಿ ಯಾರು ಕುಲೊಂದೇರು ಬಲೆ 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 ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ನ 1 ನಂಬರ್ದಲ್ಲಿ ವಿಜಯ ಕರೆಡಿ ವಿಕ್ರಮ ಕರೆಡಿ ಬೆಳ್ಳಿಪಾಡಿ ಕೈಪ ಕೇಶವ್ ಮಾಂಕಮಂಡರ 2ನೇ ನಂಬರ್ದಲ್ಲೂ ಭಾರಿ ಎಡ್ಡೆ ಸಂಗತಿ ಇಂಜಿನ ಬಂಡ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರು ಅಂದೆ ಬೆಳ್ಳಿಪಾಡಿ ಕೈಪ ಕೇಶವ
ಭಂಡಾರದ ಮುಲ್ತ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಗಳು ಅತ್ತ ಅಂದೆ ಕಂಬಳ ಏರು ಬೇಗ ಮುಗಿಬೋನು ಕೇಶವ ಭಂಡಾರ್ಲ ಪ್ರತಿಜ್ಞೆ ಪಡೋದಿಲ್ಲ ಅಂದು ಅಶೋಕ್ ರೈಲ್ ಕೆಲವು ಡೈರೆಕ್ಷನ್ ಕೊಡ್ತಿರಾರು ಅನುಭವದ ಅಪ್ಪಗ ಅಶೋಕ್ ರೈಲ್ ಇಂಚೆ ಒಪ್ಪುದೇರು ಬಂಡ 24 ಗಂಟೆ ಇಂಚಲಾಡು ಇನ್ನು ಟೈಮ್ ಉಪ್ಪಿನ ಅಂಗಡಿದ ಕಂಬಳ 24 ಗಂಟೆ ಮುಗಿಯೋಡು ಉದ್ದೇಶದಿಂದ ಪೂರೆಲ್ಲ ಸಲಹೆ ಸೂಚನೆ ಒಪ್ಪುದೇರಾರು ಅಪ್ಪಗ ಈ ತೇರು ಜವಾಬ್ದಾರಿ ನೆಕ್ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರ ಅವೇ ಉಪ್ಪಿನ ಕಂಬಳದ ಪ್ರಧಾನ ಕಾರ್ಯದರ್ಶಿಲ ಐತೋಟಿ ಉಮೇಶ್ ನಾಯ್ಕ ಇರಲಿರ ನಮ್ಮ ಪೂರೆಗ್ಲ ಸಾರ್ಥಕತೆಯ ಪತಿಕುನ ಮಂಡ 24 ಗಂಟೆ ಕಂಬಳ ಮುಗಿತು ಮಾತ್ರ ಮುರಳಣ್ಣ ಇಡೀ ಕಂಬಳ ನಮಕ್ ದಾದ ಅಪವಾದ ಗೊತ್ತುಂಡೇರಿ ಅಂದೆ ನಿಕುಲು ಮಲ್ಲಕಲ್ನ ಸುದ್ದಿಯೇ ಬಾತಿಯರು ಜಾರು ಹಲೋ ಓ ಓ ಓ ಅಂಚಿಡ್ದು ಪಾತೇರ್ನ ಇವರು ಕೇಳಿದ್ರಿ ಓ ಅಂಚಿಡ್ದು ಪಾತೇರಣ್ಣ ಪಂಡ ನಾವು ಕೇಳಿದ್ವಿ ಪಂಡೇರು ಅಂದ ಉಂತಲೆ ಯಾಕೆ ಪಾತೇರು ಬೇರೆ ನಿಖಿಲ್ ಉಂತಲೆ ತೂಕ ಬಂದ್ ಮಲ್ಪ ತೂಕ ಅವರ ಬುಡ್ಪಲೆ ಬಲೆ ತೂಕ ಬಲೆ ತೂಕ ಬಲೆ ರಾಜನ್ನೇ ಉಮೇಶನ್ನೇ ಪಂಡದ ಪಾತ ಹೇಳಿದಾನೆ ಉಂತಲೆ ಪಂಡ ಉಂತ ಉಜಾರಿ ನಿಖಿಲ್ ಏನು ಬಾತೇರಿ ನೀವು ತಾಯಿ ಬಾತೇರಿ ನೀರು ಭಾರಿ ಮಲ್ಲ ಪೇದಂಬ ಒಂಚೂರು ಜಾಗ ತಗೊಳ್ಕೊಳ್ಳಿ ಒಂಚೂರು ಜಾಗ ತಗೊಳ್ಕೊಳ್ಳಿ ಎಂಗ್ಲ ಪಾತೇರಿ ಬಲ್ಲ ಈರು ಪಾತೇರಿ ತಾಯಿ ಈರು ಬುಡ್ಪದ ಬುಕ್ಕ ಪಾತೇರಿ ಹೊಡಿತಾನೆ ಮಣಿಪದೆ ಕೊಲ್ಲ ಮುಲು ಮಗಳು ಬುಡ್ಪು ಸೇರಿ ಬಂಡ ಈರು ಪಾತೇರಿ ತಾಯಿ ಪಾತೇರಿನ ಸಮಸ್ಯೆ ಆಗ್ಬೋದು ಪಾತೇರಿನ ಕುಲ್ಲ ನಿಖಲ ಸಮಸ್ಯೆ ಮುಗಿನೇ ಜೊತ ಕಂಬಳ ಈ ಜನ ತೂಂದು ಇಜ್ಜಾರ ಕಂಬಳ ಎಂಕ್ಲಿಗೆ ಮಾತ್ರ ನಮ್ಮ ಟಿ ವಿ ದಕ್ಕಲು ಮುಲ್ ತೂಪ ಒಂದುಲ್ಲೇರು ನಿಖಲ ಇಂಚಿನ ಕಸರತ್ತು ಮಲ್ಪರವಲು ನಿಖಲ ದಾದ ಕತೆ ಮಾತ ಗೊತ್ತಾಪಣು ಗೊತ್ತ ಅಂತೆ ಕುಲ್ದಿನ ಹತ್ತು ಪಾತೇರಿನಟೇ ಸಮಸ್ಯೆ ಆಪಣ ಪಾತೇರಿನ ಉಂತವ ಉಡ್ಜಾರ ತೈತಲ್ಲ ನನ್ನ ಪಾತೇರು ಆಂಡ ಬಿಡ್ಪಲೆ ಎರೆಗೆ ಮಾಡ್ಬಿರಿಂದು ಎರೆಗೆ ಟೈಮು ಕಂಬಳ ಮುಗಿಯೋಡು 24 ಗಂಟೆ ಕಂಬಳ ಆವೋಡು ಎಂಕಲ್ನ ಜಿಲ್ಲಾ ಸಮಿತಿ ಅಧ್ಯಕ್ಷರು ರೋಹಿತ್ ಹೆಗ್ಗಡ್ರಿ ಉಪ್ಪಿನಗಡಿ ಕಂಬಳದ ಪ್ರಧಾನ ಕಾರ್ಯದರ್ಶಿ ಕೇಶವ ಭಂಡಾರ್ರಿ ಎರೆಗೆ ಪಣ್ಬಿರಣ್ಣ ಎರೆಗೆ ಪನ್ನೋಡು ಪಂಡ್ಲಿ ಬುದ್ಧಿವಾದ ಪಂಡು ಎರೆಗೋ ಪನ್ನೋಡು ನೇಕು ಎಂಕ್ಲೆಗೆ ಅಪವಾದ ಗೊತ್ತುಂಡ ಅಕುಲು ನೆರ್ಪೇರು ಅಕುಲು ಪಾತೇರು ಬೇರು ಉಕ್ಕರೇ ಪಂಡ್ರ ನಮ್ಮಂತೂ ಯಾನ್ ಪಂಪಿನ 1000 ಸಂಖ್ಯೆಡ್ ಜನ ಉಲ್ಲರತ್ತ ನಿಖಲು ನಿಖಲೆಗೆ ಎಂಕುಲು ದಾದ ಪನ್ನೋಲಿ ಪಂಡ್ಲಿ ನಿಖಲೆಗೆ ನ್ಯಾಯ ಕೊರಡು ಎನ್ನ ನ್ಯಾಯ ಇಪ್ಪುನು ಕಂಬಳ ತೂಪಿನಕ್ಲು ಮೂರ್ಕೆರತ್ತು ಈತ ಉಮೇದ್ರ ಬತ್ತು ಇದು ಜನ ಒಂದು ಜನ ಕಾರ್ ಕೊರ್ದ ಕೈ ಕೊರ್ದ ಮೋಣೆದೀದ ಒಂದು ಇಪ್ಪುವರ್ ನಿಕ್ಲು ಪಚ್ಚುಂಡು ಉಪಾಯ ಅಜ್ಜಿ ನಿಕ್ಲು ಹುಂತನ ಕ್ರಮಕ್ಕೆ ಬಣ್ಣೆತ್ತಿ ಅಂಡ ತೂಕ ಮರ ಮೂಲ ಬಡ್ಚಿ ಈತ ಉಮೇದ್ರ ನಿಕ್ಲು ತೂನಾಗ ತೂಪಿನ ಪ್ರೇಕ್ಷಕರಿಗೆ ಒಂದು ನ್ಯಾಯ ಬಡ್ಚ ಕಂಬಳಾಡು ನಿಕ್ಲಿಂದಾನೆ ಲಾರಿ ಇಟ್ಕೊಂಡತೀನಿ ಇಡೆ ಬಲ್ಲೆ ಕಂಬಳಾಗ ನಿಖಲ್ ನಾಟಿಗೆ ಬೈದೀನಿ ನಿಖಲ್ನ ಖರ್ಚು ತಾಯಿ ಬೈದೀನಿ ಕಂಬಳ ನಮ್ಮ ಐನ್ ತೂವೋಡು ಐಟು ಖುಷಿ ಅನುಭವಿಕೊಂಡು ಬರ್ತೀನಿ ತುಳುನಾಡು ಸಂಸ್ಕೃತಿ ಅತ್ತ ಮುರಾಣಿ ಕುಡ್ಲದ ಕಂಬಳ ಜನ ಮಂಡ ಆಣ್ಲ ಬೊಂಡ್ಲ ಅಂದೆ
ಮದ್ಮೆ ಅದು ಬರ್ತೀನಿ ಹನಿಮೂನಿಗೆ ಬರ್ತೀನಿ ಕಂಬಳ ತೂಯರಿಗೆ ವಿಚಿತ್ರ ಒಂದು ಸಂಗತಿ ಅತಿ ನೀರ್ದ ಉಲಾಯಿ ಮದ್ಮೆ ಐನ ಕುಳ್ಳೇರು ಆಕಾಶೋಡು ಮದ್ಮೆ ಐನ ಕುಳ್ಳೇರು ಹನಿಮೂನು ಕಂಬಳ ಬತ್ತಿನ ಒಂದು ಕಣ್ಣನಿ ಬಡಿದಿನ ಬಂಡ ಮುನ್ನ ಕುಡ್ಲದ ಕಂಬಳ ಬತ್ತೀರಿ ಅಪ್ಪಗ ಅಕುಲ್ ಬತ್ತೀರ ಆ ವಿಮರ್ಶೆ ಆಯ್ತು ನಂಗೆ ಕಂಬಳ ಅಂದ್ಕೊಂಡು ಆಕರ್ಷಣೆ ಹೆಂಚೆ ಬತ್ತನಂದು ಅಂದೆ ಕಂಬಳಗ್ಲ ಪೋದು ಎಂಜಾಯ್ ಮಲ್ಪಗ ಅಂದು ಕಣ್ಣನಿ ಬಿಡ್ದು ಬತ್ತೀರ ತಕ್ಲೆ ಭಾಷೆ ಉಂಡು ಅಕ್ಲೆ ಓಲಾಂಡ ಒಂಜಿ ರೂಮ್ ಉಡ ಓಲಾಂಡ ಕುಲ್ದೊಲೆ ಅತ್ತ ಅತ್ತ ಅಮೋಘ ಅಂತ ಮಾಡದು ಮೂಲರಿ ಮುಸು ಮುಸು ತೆಲಿಪುಂಟುಲೆ ಮೇರೆ ಖುಷಿ ಆದ್ ನೀ ಅನುಭೋಜನೆ ಕಂಬಳಗೆ ಎಣ್ಣೆ ಬಡಿದಿಲ್ಲ ತಂದು ಕಂಬಳ ಅಂದ್ ಪಂಡ ಜನಕುಲಿ ನಡೆಮುಟ್ಟ ಆಕರ್ಷಣೆ ಮಲ್ದಂಡು ತೀನಿತ ತಿನ್ನೋಟ ಇಂಚಿನಾಥ್ ಮಂಡ ಯುವ ಜನತೆ ಬಾರಿ ಒಂಜಿ ಆಕರ್ಷಿತವಾದಿಲ್ಲ ಕಂಬಳದ ಅಂದಪ್ಪ ತೂಲೆ ಮುಲು ಒಂಜಿ ಪರಬೇರಿಜಿರು ಆಡಿಯನ್ಸ್ ಎಲ್ಲ ಬೇತೆ ಬೇತೆ ನಮ್ಮದ ಗಡ್ಡದ ವಿನ್ಯಾಸಲು ಯುವಜನಕುಲನ್ನು ಬೇತೆ ಬೇತೆ ಕಟ್ಟಿಂಗ್ಲು ಅವು ಎಡ್ಡೆ ಬೆಳವಣಿಗೆ ಜವಣಿಯರು ಬೆಳವಣಿಗೆ ಹೊರತುನ್ನ ಜವಾಬ್ದಾರಿ ನಮ್ಮ ಕಂಬಳ ಸಮಿತಿಯಾಗಿ ನಾವು ಪೂರೆಲ್ಲ ಉಂಡು ಪೊರ್ಲ ಗಡ್ಡದ ಜವಣಿಯರು ಮತ್ತೆ ಬೈದೇರು ಅಂದೆ ಹಾ ಈ ಸೆಕೆಕ್ಕೆಲ್ಲ ಕೂಡ ಒಂಜಿ ಸ್ವೆಟರ್ ಐತೆ ಮಿಂತ ಪಾಡೊಂದು ಇನ್ನು ಮತ್ತೆ ಬೋಡ ಈ ಪೊರ್ತುಡು ಬರ್ಸವತ್ತನ ಯಾಕಡೆ ಮಗಾಲಿತ್ತನ ಹಂಗೇ ಬೊಡ್ಚಿಂದ್ ಪಂಪನ ಕಾಲ ಅಂದು ಸರಿ ಸರಿ ಪಂಪರ್ತದ ನಿಖಲ್ನ ಕತೆ ಬಡ್ಚು ನಿಖಲ್ನ ವಿಷಯ ಇಜ್ಜೆ ಎಂಕುಲು ಬೇತೆ ವಿಷಯ ಪಾತ್ರ ಸುಧಾರ್ಣ ಈರ್ ಮನಿ ಪೊಡ್ಚಿ ಎರುಡು ಬಲಾತಿ ಅಂಚ ಕಂಬಳದ ಆಕರ್ಷಣೆ ಹೆಂಚ ಒಂದು ಪಂಡ ಅಂದಪ್ಪ ಇನಿ ಕೋಡೆಡು ಕಂಬಳ ವರ್ಷ ಪೋಯ್ಲಿಕ್ಕೆ ಜಾಸ್ತಿ ಆವೊಂದುಂಡು ಜಾಸ್ತಿ ಆವೊಂದು ಯುವ ಜನತೆ ನಿದರ್ಶನ ಹೋಗಿ ಯಾನ್ ಏಪಲ ಪಣೊಂದಿಪ್ಪೇನು ಕುಡಲ ಪಂಡ ಇಂಕದಾಲ ಬೇಜಾರಿಜ್ಜೆ ಇಟ್ಟು ಕಂಬಳ ಆಕರ್ಷಣೆ ಮೂಲು ಎಂಕಲ್ನ ಅಧ್ಯಕ್ಷರು ಪಂಡ ರೈಕುಲು ಕಂಬಳ ಜಾಸ್ತಿ ಆವೊಂದುಂಡು ಆಂಡ ಲೇಟ್ ಆವೊಂದುಂಡು ಎರುಬುಡು ಪೋನಕ್ಲೆ ಜವಾಬ್ದಾರಿ ಇತ್ತ ಸ್ಥಾನ ಇತ್ತನಕ್ಲೆ ಲೇಟ್ ಮಂತೊಂಡ್ಲಿರು ಒಂಜಿ ಗಂಟಾಗೋತ್ಸವದ ಮಾದರಿ ಅವಡು ಮುರಳಿಯಣ್ಣ ಕಂಬಳ ಉಂತುನಾಗ ಸುರೂಕ್ ಕೋರ್టుకు పోవడం పని అశోక్ కుమార్ రైకులు అందప్ప భారీ బంగవత్తన ఇనిల ఆ కోర్టుడు సురుత పిటిషనర్ అశోక్ కుమార్ రైకులు జిల్లా కంబಳ సమితి బొక్క ఇని వకీలరు ದುಡ್ಡು ಕೊಡ್ತನಾರ ಮಂಡಲ ಏರಿತನ ಅಶೋಕ್ ಇನಿ ದಾದ ಮಲ್ಪೋಡ ಸರ್ವ ಪ್ರಯತ್ನ ಬತ್ತದು ಅಂದೆ ಇನ್ನು ಕಂಬಳಗು ಕನಿಸತ್ತೆ 1 ಲಕ್ಷ ರೂಪಾಯಿ ಸದಾನಂದ ಗೌಡರು ಮುಖ್ಯಮಂತ್ರಿ ಆದಿಪ್ಪನ ಬತ್ತಿನತೆ ಐದು ಮಲ್ತಿನ ಅಶೋಕ್ ಕುಮಾರ್ ರೈಕ್ಲು ಅಂದಪ್ಪ ಇತ್ತೆ ಬಾರಿ ಶೋಕದೊಂಜಿ ಎಡ್ಡೆ ಸುದ್ದಿಲ ಬಣ್ಣೋರ್ಲೇರಿ ಪ್ರತಿ ಕಂಬಳಗು ಯಾನು 10 ಲಕ್ಷ ಇಂಕಲ ಈ ಸತಿ ಸರ್ಕಾರ ದೆಪ್ಪದು ಕೊರ್ಪಂದ ಪ್ರಯತ್ನ ಆರುಳ್ಳೇರಿ ಪ್ರಯತ್ನ ಮುರಾಣಿ ಪಂಡ್ತೀರಿ ಮುರಳಿಯಣ್ಣ ಅಣ್ಣ ಒಂಜಿ ಪಂಡಿರ್ ದಾದ ಪಂಡ నేను ಮಾತ ಪಾತೇರ್ಗ ನಮ್ಮ ಪ್ರಯತ್ನ ಉಂಡು ಅಂದೆ ಯಾನ್ ಪಂಪಿನಿ ಉಪ್ಪಿನಂಗಡ ಕಂಬಳ ಒಂಜಿ ಕಾಲೋಡು ಉಮೇಶ್ ನೇತೃತ್ವ ಆ ಒಂದಿತ್ತು ಬಾರಿ ಬಂಗಬತ್ತ ಮಲ್ತೊಂತೀರು ಅವು ತಪ್ಪು ಒಂದು ಅಶೋಕಣ್ಣ ಲೈನ್ ಒತ್ತೊಂಡು ಅಶೋಕಣ್ಣೆ ಈ ಕಂಬಳಕ್ಕೆ ಬತ್ತಿ ಬೊಕ್ಕ ಆಧುನಿಕ ಒಂಜಿ ಸ್ಪರ್ಶ ಆಡು ಜೊತೆಟ್ಟು ಕಂಬಳದ ಗಂಧ ಗಾಳಿ ಗೊತ್ತಿದ್ದ ಒಂಜಿ ಮನುಷ್ಯ ಅದಕ್ಕೆ ನಿರಂಜನ್ ರೈಕ್ಲೆ ಉದಾಹರಣೆ ಮಲ್ಪಿರಾರ ಅಕ್ಲೇ ನಾನು ಕೊಣತ್ ಬತ್ತೀನಿ ಇದ್ದೇನೆ ಆಂಡಲ ಮಲ್ಲ ಮನಸ್ಸು ಪನ್ಪೇರು ಮಲ್ಲ ಗುಣಟ್ಟು ಪನ್ಪೇರ ದಾಯಗನ್ ಪಂಡ ಇನ್ನು ಕಂಬಳಗ್ ಒಂಜಿ ಅನುದಾನ ಕೊರೊಂದು ಪಂಡ ಪ್ರಯತ್ನ ಬತ್ತನರ ಅಶೋಕ್ ಕುಮಾರ್ ರೈಕ್ಲು ದಾಲಾಂಜಿ ನೇಕೋರ ಚಪ್ಪಾಳೆ ಅಶೋಕ್ ಕುಮಾರ್ ರೈಕ್ಲೆ ಕೊರೋನವರ ನಿರೀಕ್ಷೆ ಇಜ್ಜಂದೆ ಒಂದು ದಾಯಗನ್ ಪಂಡ ನಮ್ಮ ಓಲ್ಲ ದಾಲ ಪಾತಿರುಳ್ಳಿ ಅಂದೆ ಒಂದು ಬೋರ್ಡ್ ಒಂದು ಪಂಡ ಮಲ್ಪನಾಕ್ಲು ಅಂತ ಜನ ಇಪ್ಪನು ಅಂದೆ ಒಡ್ಚಿಂದ ಪಂಪಗಳು 1000 ಜನ ಇಪ್ಪರೆ ಯಾರು ಬೋರ್ಡ್ ಒಂದು ಪಂಪನಾಕ್ಲು ನೆಟ್ಟು ಅಶೋಕ್ ಕುಮಾರ್ ರೈಕ್ಲು ಸುರೂತ ಒಂಜಿ ನಂಬರ್ ಇಪ್ಪಿರಾರು ಅಂದೆ ನೂದು ಸತ್ಯ ಹಾ ದಾಯಗನ್ ಪಂಡ ಉಡಾಪೆ ಅಶೋಕಣ್ಣ ಖುಷಿ ಮಲ್ಪರೆ ನೀನು ಪಣೊಂದಿಜ್ಜಿ ನಮೇಪಲ ಪಾತಿರನಲ್ಲ ಅಶೋಕ್ ಕುಮಾರ್ ರೈಕಲ್ ಎದುರು ಪಾತಿರನತ್ತ ನಮ್ಮ ಅಶೋಕ್ ಕುಮಾರ್ ರೈಕಲಿನ ಖುಷಿ ಮಲ್ಪರೆ ಈ ವಿಷಯ ಪಣೊಂದಿಜ್ಜಿ ಅಂಡ ಕಂಬಳ ಒರಿಯೋಡೊಂದು ಪಣಪನಕ್ಕೆ ಸುರು ಕೋರ್ಟ್ಗೆ ಪೋಯ್ನಾಲ ಅಶೋಕ್ ಕುಮಾರ್ ರೈಕಲ್ ಪ್ರಾಮಾಣಿಕ ಪ್ರಯತ್ನ ಅವು ಬೋಡನೆ ಬದ್ಧತೆ ನಮ್ಮ ಚಿಂತನೆ ಅಂದೆ ನಮ್ಮ ಇಚ್ಛಾಶಕ್ತಿ ಅಂದೆ 4 ಜನ ಚಪ್ಪಾಳೆ ಬೊಟ್ಟನದ್ದು ಬೊಟ್ರೆ ಎತ್ತಿನ ಮಾತಿರಲ್ಲ ಅವರ ಬೊಟ್ಲೆ ಅಶೋಕ್ ಕುಮಾರ್ ರೈಕಲೆಗೆ ಒಂದು ಚಪ್ಪಾಳೆ ಬೊಟ್ಲೆ ಮಾತಿರಲ್ಲ ವಿಸಿಲಿ ಐತೇನಾ ರಾಜಣ್ಣ ಓ ಇತ್ತೆ ಅಶೋಕ್ ಕುಮಾರ್ ಇನ್ನೊಂಜಿ ಪ್ರತಿಜ್ಞೆ ಮತ್ತೆ ನಿಂಜವಂಡ 4 ಗಂಟೆ ರಾತ್ರಿ ಮುಟ್ಟಲ್ಲ ಯಾನು ಕುಲ್ಲದ ಕಂಬಳ ತೂಪುನಯೇ ಕೂಡ ಕಾಡೆ ಪೋದು ಮೀದು ಬತ್ತು ಕೂಡ 6 ಗಂಟೆ ಬರ್ಪುನ ಪ್ರತಿಜ್ಞೆ ಮಲ್ತೀರಿ ಆಯ್ತಾ ಆಯ್ತಾ ಮುನ್ಸೂಚನೆ ಇಂಚಿನ ಗೊತ್ತು ನೀರಿಗೆ ಬರ್ಪಿರ್ಸ ದಾಯಿ ಅಶೋಕ್ ಕುಮಾರ್ ರೈಕ್ಲ ಎರಲು ಇಪ್ಪೆರ ಬಲ್ಲಿ ಯಾನ್ ಒಂಜಿ ಪನ್ನಡ ಮುಳಿ ಅಶೋಕ್ ಕುಮಾರ್ ರೈಕ್ಲು ಎರು ಕಟ್ಟನ್ ಬುಡ್ಚಿ ಒಂದು ಪ್ರಾಮಾಣಿಕವಾದಿ ಅನಂದು ಎರು ಕಟ್ಟನ್ ಬುಡ್ಚಾರು ಕಂಬಳ ಕ್ಷೇತ್ರಕ್ಕೆ ದಾದ ಕೊಡುಗೆ ಉಂಡ ಇನ್ ಕೊರಡಾರು ಸಾಲು ಪಡೊಂದು ಬರುವ ಅವು ಬುಡ್ಚೇ ಬುಡ್ಚಿ ಹಾ ಐತೆ ವಿಷಯ ಏನು ವಿರೋಧ ಉಂಡಾರ ಅರೆಗೆ ಒಂದು ವೈಯಕ್ತಿಕ ವಿರೋಧ ಅಂಡ್ ಎರು ಕಟ್ಟನ್ ಬುಡ್ಚಿ ಕಂಬಳ ಕ್ಷೇತ್ರಕ್ಕೆ ಆರ್ನ ಕೊಡುಗೆ ದಾದ ಉಂಡ ಇನಿ ಮುಟ್ಟ ದಾದ ಮಲ್ದೇರ ಮಾತೆಲ್ಲ ಪನ್ಪಣ ವಿಚಾರ ಐನು ಮುಂದರಿ ಪಡು ಯಾನ್ ದಾಯಗ ನೇನು ಪಣೊಂದುಲ್ಲ ಅನ್ಪಂಡ ಸಾಮಾಜಿಕ ಕ್ಷೇತ್ರ ಅನ್ಪಂಡ ಇನಿ
ಅಶೋಕ್ ಕುಮಾರ್ ರೈಕಲ್ನ ಬೇತೆ ಬೇತೆ ಕಾರ್ಯಕ್ರಮ ಮತ್ತು ನಮ್ಮ ಪೇಪರ್ ಮಾಧ್ಯಮ ಮತ್ತೂತ ಕೊಡ್ತೇರೆ ಎರ್ಮಾಳದಕ್ಕಲು ವಿಜಯಡ್ ಬೆಳ್ಳಿಪಾಡಿದಕ್ಕಲು ವಿಕ್ರಮಡ್ ವಿಜಯ ಕರೆತ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ 1 ನಂಬರ್ದಲ್ಲೂ 12:38 13:23. ಹಲೋ ಎರ್ಮಾಳ್ನ ಗಿಡ ಒಂದು ಬಂದು ಸುರೇಶ್ ಶೆಟ್ರ್, ಹೊಕ್ಕಾಡಿಗಳು ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರ್. ಈ ವರ್ಷದ ಕಮಲಡು ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಎರ್ಲಿನ ಗಿಡವನ ಒಂದು ಓಟಗಾರೆ ಹೊರ ಚಪ್ಪಾಳೆ ಬೊಟ್ಟು ಹೊಡ್ಚ ಒಂಜಿ ಪೆಟ್ಟು ಪಾಡಿರು ಮಾತ್ರ ಮಂಜೋಳಿಟ್ಟು ಓ ಒಂಜಿ ಪೆಟ್ಟು ಮಂಜೋಳಿಟ್ಟು ಪಾಡಿರು ಅವು ಎಂಚ ಬಂಡ ಒಂಜಿ ಪೆಟ್ಟು ಪಾಡುಲಿ ತುಚ್ಚಿ ಪತ್ತ ಹಾಕುನತ್ತು ಅಂದ ಒಂಜಿ ಪೆಟ್ಟು ಪಾಡಲು ಒಂಜಿ ಎರು ಅನ್ಯಾಯ ಮಲ್ಪನಾಗ ಒಂಜಿ ಗಿಡ ನಿಜವಾದ ಗಿಡವು ನಾಯಾಗ ಎರುಕು ಒಂಜಿ ಎಚ್ಚರಿಗೆ ಒಂಜಿ ಪೆಟ್ಟು ಹಾಕುನು ಅಂದ ಅವು ತಪ್ಪು ನಮ್ಮ ಏಪಲ ಪಣ್ಪುಜ ಐಕ್ ಒಪ್ಪಿಗೆ ಉಂಡೆ ಅಂಡ ತುಚ್ಚಿ ಪತ್ತ ಹಾಕುನತ್ತು ಮರಲೆಲ್ಲ ಹಾಕುನತ್ತು ಅವು ಈದಿ ಬಟ್ಟೆನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರಿ ನೆರಳು ವಿಕ್ರಮ ಕರೆಕ್ಟ್ ಒಸ್ಮಾರು ಸೂರ್ಯಶ್ರೀ ಕಂಬಳ ಬದಲಾವಣೆಗೆ ಬಾರಿ ಮಾತ ನೆತ್ತ ಬೆರಿಕ್ ಬೈಂದೂರು ಎಡ್ಡೆಡ್ಡೆ ಅಡಿಪಾಯಲುಲ್ಲ ದೇವಾಡಿಗೆರ್ಲ ಬೆಳ್ಳಾರೆ ಕುಂಟು ಪುಣ್ಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ 1 ನಂಬರ್ದೆಲ್ಲ ತಯಾರಾವಡು ಭಾರಿಯಾತ್ ಗಿಡತನಂಜನ ಎರ್ಮಲ್ ರೋಹಿತ್ ಹೆಗ್ಡೆರಿನ ಕಂಬಳ ಸಮಿತಿ ಜಿಲ್ಲಾಧ್ಯಕ್ಷರಾದಲ್ಲಿರಿ. ಹಲೋ 30 ವರ್ಷದ ಕೂಟೋಡು ನಾಯರದ ಮಲ್ಲ ವಿಭಾಗದ 23 ಜೊತೆ ಇರಲು ಕೂಟೋಡು ಭಾಗವಹಿಸಾದ ಎಡಮ ಜೊತೆ ಇರಲು ಕೂಟೋಡು ವರಿದ ಕ್ವಾರ್ಟರ್ ಫೈನಲ್ ಕರೆದೆಪ್ಪರೆ ಚಿಟಿ ತೆಪ್ಪರೆ ಇರುವಲ್ಲಿ ಪಾಣಿಯಲ್ಲಿ ಬಾಳ ಪೂಜಾರನ ಎ ಬಿ ಎರಲಿನ ಪರವಾದ ಇರುವಲ್ಲಿ ಪಾಣಿಯಲ್ಲಿ ಬಾಳ ಪೂಜಾರ್ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ರ್, ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ರ್, ಬೋಳದ ಗೊತ್ತು ಜಗದೀಶ್ ಶೆಟ್ರ್, ನೀರಭದ್ರ ಗೊತ್ತು ಎ ಎರಲಿನ ಪರವಾದ ನೀರಭದ್ರ ಗುತ್ತಾರ್, ಕಕ್ಕಬದ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪಗೌಡ್ರು, ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್. ದಯದೀದು ಬರೋಣ. ಇರುವಲ್ಲಿ ಪಾಣಿಲ ಎ, ನಿಂಜೂರು ಕೆರೆ ಮೆಂಜಲು, ಬೋಳದ ಗುತ್ತು ಎ, ನೀರಭದ್ರ ಗುತ್ತು ಎ, ಕಕ್ಕಬದ ಪೆರಂಗಾಲು, ಇರುವಲ್ಲಿ ಪಾಣಿಲ ಬಿ, ಎರ್ಮಾಳ್ ಎ. ಬೆಲೆ ಅಡಿಗೆ ಪಿರಮಲ್ಪೆ ಬೆಲೆ ಹಲೋ ನಾಯ್ತು ಎಲ್ಲಿಟ್ಟು ಒಂಜಿ ಎಲ್ಲೇ ಬದಲಾವಣೆ 7ನೇ ಸಾಲ 8ನೇ ಸಾಲ ಮಲ್ಪಡು. ಹಲೋ ಅಶೋಕ್ ಕುಮಾರ್ ರೈಕಲು ಎಲ್ಲ ಕತೆ ಒಂದಿತ್ತು ಮೂಲು ಮುರಳೆಣ್ಣೆ ಪಣೊಂದೇ ಇತ್ತು ಯಾನ್ ಪಣ್ಪಿನಿ ಅಶೋಕಣ್ಣ ಬಗ್ಗೆ ಪಾತಿರೋಣ 1000 ವಿಷಯ ಉಂಡು ಕಂಬಳಾಡು ಇನ್ನು ಕಂಬಳಾಡು ಕುಲ್ದಿರ್ದಾಯಗಂದು ಕೆಂಡ ಆರ್ನ ಮಿತ್ತು ಒಂದು ಅಪವಾದ ಇತ್ತಂದು ಒಣಸಿಗೆ ಹೋಯ್ನ ಅಶೋಕಣ್ಣೆ ಮನದನೆ ಬರ್ಪೇನಿ ಒಣಸಿಗೆ ಬಂತು ಇಲ್ಲ ಜಪ್ಪು ಇರಂದು
ಇಜ್ಜಪ್ಪ ಜವಾಬ್ದಾರಿಗೆ ಅತ್ತ ವಾಸ್ತವ ಸತ್ಯವನ್ನು ಪಣ್ಕ ಮುರಳಿ ನೈಟ್ ದಾಲ ಸಮಸ್ಯೆ ಇಜ್ಜಿ ಜೆಪ್ಪೇರಿಂದ ಬಂಡ ಮುಲ್ತ ಸಮಸ್ಯೆ ಎನ್ನಂದೆ ಜೆಪ್ಪುನತ್ತು ಒಂಜಿ ಇತ್ತೆ ಹೆಂಗೆ ಕೊಂಚ ಅಭ್ಯಾಸ ಆತನ ಕಂಬಳ ಬತ್ತು ನಿದ್ರೆ ಕಜ್ಜರ್ರೆಂದು ನಿಗಂಟ ಮಲ್ತು ಬರ್ಪಿನಿ ನಾನು ನಿದ್ರೆ ಕಜ್ಜರ್ರೆಂದು ರೆಸ್ಟ್ ಬೊಕ್ಕೊಂಜಿ ಕುಡುಂಜ ನಂಗೆ ಬೋಡ ಇಲ್ಲಕ ಅಂಡ ಇಲ್ಲಡು ಒಂಜಾತು ಬಿನ್ನೇರು ಮತ್ತೆ ಬರ್ಪೇರು ಅಕ್ಕಲ ಮಧ್ಯೆ ಉಳ್ಳಕ್ಕೊಂದು ಬರ್ರಿ ಆಪುಜಿ ಆಯ್ತು ಅರ್ಥ ಇಲ್ಲಲು ಆರಾಮ ನಿದ್ರೆ ಮಲ್ತಿರಂದತ್ತು ನೇನು ಆರು ಜೆತ್ತೇರು ಮುಳ್ಳು ಎಂಕುಲು ಮತ್ತೆ ಏರ್ಲ ಕೆಣ್ಣೋಕಲು ಇಜ್ಜಿನ ಪಣ್ಪುನ ಪರಿಸ್ಥಿತಿ ಕಂಬಳ ನಿರ್ಮಾಣ ಆಯರೆ ಬಲ್ಲಿನ ಪಣ್ಪುನಕ್ಕೆ ಅಶೋಕಣ್ಣಿ ನೀವು ವಾಸ್ತವ್ಯ ಅದು ಉಳ್ಳೇರತ್ತ ಮುಲು ಅಪ್ಪಗ ನಮ್ಮ ಅಪೇಕ್ಷೆದಾದ ಅಂಬಂಡ ಕಂಬಳ ಕ್ಷೇತ್ರನ ಒರಿಪಾಯರೆ ಏರು ಮಾತ ಪ್ರಯತ್ನ ಬೈದರ ಅಕಲ್ನ ಪ್ರಾಮಾಣಿಕ ಪ್ರಯತ್ನವನ್ನು ಮಾನಸಿಕವಾದ ಒಪ್ಪೋಡು ಉಡ್ಪರ ಉಡ್ಪರ ನಿಕುಲು ಎಲ್ಲ ಸೊರಟು ಮಾತನ್ನು ದಾನೆ ನೋಡು ಏನಂಜಿ ಕೇಳೊಂದು ಬುಡ್ಪೇರಿಗೆ ಎರು ಉಡುಪೇರಿಗೆ ಎರು ಉಡುಪೇರಿಗೆ ಎಂದು ಸುಧಾನೇನಾ ಪಂಡೇರ ಅಂದ ಟೈಮಿಂಗ್ ಆಣಗೇನಾ ಟೈಮಿಂಗ್ ಆಂಡ್ ಬುಡ್ಪೇರ ಜರ ಗೊತ್ತು ಜನಲ ಈದು ಬಟ್ಟೆಣಿ ಶ್ರೀಧರ ಗಿರಿಯ ಪೂಜಾರನೇರ್ಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಹೊಸ್ಮಾರ ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟನೇರ್ಲು ಬುಡ್ಪರತಿ ఒక ఆత మెల్ల సొరట బది ఎంగల బాతరలక దాదనికల కతే ಗುಡ್ಪುಲೆಕ ಬತ್ತೇರ ತಗಲಿ ಓ ಗುಡ್ಪುಲೆಕ ಬತ್ತೇರೆ ఒకదానే ಚೂರು ಸಮಸ್ಯೆ ಎಂಚಿನ ಸಮಸ್ಯೆ ಎರು ಒಂಚೂರು ಉಂತರಕೆ ಎಂಜಿ ಎರು ಉಂತರಕೆ ಮಾದ ಬುಡ್ಪನಕಲು ಅಪ್ಪನೇ ಒಣಸು ಗೊತ್ತಿರಲ್ಲ ಓ ಸುಧಾನೆ ಬತ್ತಿತ್ತೀರಿ ಇಜ್ಜ ಅಲ್ಪನೆ ಕುಲೊಂದುಲ್ಲೇರ ಒಂಜಿ ಬೀಡ ತಿಂದ ಆರಾಮ ಮಲ್ತೊಂದುಲ್ಲೇರು ಸುಧಾನೆ ಬತ್ತಿತ್ತೇನಮ್ಮ ಸೋಣೂರು ಅಂಚ ಅಪ್ಪನೇ ಒಣಸು ಗೊತ್ತಿರಾ ಅಂದೆ ರಟ ಬದಕ ಉಂತಲೆ ದುಂಬು ರಾಜಣ್ಣ ಓ ಉಬಾಳದ ಕಂಬಳಾಡ ಹಾಂ ಪೊಯ್ಯಡಾತ ಸುದೆಟ್ಟು ಅಂದ 2 ಗಂಟೆ ಹಿಡಿದ ಬುಕ್ಕ ಪಾಪ ಉಮೇಶ್ ಅಣ್ಣರು ಒರಿಯೇ ಆ ಕೊಡಿದು ಈ ಕೊಡಿ ಪೋಯಿಂತೀರಿ ಕೆಲವು ಸಂದರ್ಭದ ಮಂಡ ಟ್ಯೂಬ್ಲೈಟ್ ಕರೆಕ್ಕೆ ಬೋರ್ನೆ ಪಾಪ ಆರೇ ಏನು ಉಂತಾದ ದೀರ್ಘ ದೃಶ್ಯ ನಿಂಕ್ಲ ತೂತ ಒಂಜಿ ಉಮೇಶ್ ಅಣ್ಣರ್ನ ಕತೆ ಅಂಚ ಉಂಡೆ ಇನ್ನು ಪಪ್ಪ ಅನಂತಣ್ಣಿಲ್ಲ ಅತ್ತೆ ಕೆಲಸ ಮಲ್ತೀರ ಕಾಲೋಡು ಅನಂತ ರೈಕ್ಲು ಯಾನು ಕಂಬಳಗು ಬತ್ತನ ಪಗ ಅರ್ಲ ಐತೇರಿ ಕಂಬಳ ಆಯ್ತಾ ಮ್ಯಾನೇಜ್ ಕೊಡ್ತಾರೆ ಈದು ಬಟ್ಟೆಣಿ ದಕ್ಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಹೊಸ್ಮಾರು ಸೂರ್ಯಶ್ರೀ ದಕ್ಕಲು ವಿಕ್ರಮ ಕರೆತ ವಿಕ್ರಮ ಕರೆತ ಈದು ಬಟ್ಟೇಣಿ ಶ್ರೀಧರ ಗಿರಿಯ ಪೂಜಾರನ ಇರಲು 12:45 12:73 ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗೆ ನೆರಳು ವಿಕ್ರಮ ಕರೆಟ್ ಬೆಲ್ಲಾರ ಕೊಂಟೆ ಪುಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟ ಒಂಜಾಣ ನಮ್ಮದಲ್ಲಿ ವಿಜಯ ಕರೆಟ್ ಪಳ್ಳಿ ಅತ್ತತ್ತು ಅವ್ಲು ಆತಾರಿಟ್ಟು ಪನ್ನಡಾರು ಬಿಲ್ವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ತಾನಾಜಿ ನರೇಶ್ ಶೆಟ್ಟನ ರಡ ಮದ್ದಲ್ಲಿಗಳ ಯೂತ್ ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜನರ ರಡ ಮದ್ದಲ್ಲಿಗಳ ಪುತ್ತಿಗೆ ಹೊತ್ತು ಇಶಾನಿ ದಯಾನಂದ ಬಂಡರಿಗಳ ಪಲ್ಲಿ ಕೆಲವೊಂದು ಪ್ರಕಾಶ್ ಜನರ ಪ್ರಕಾಶ್ ನಾಯ್ಕೆಲ್ಲ ತಯಾರಾದ ಪುತ್ತಿಗೆ ಗೊತ್ತು ಯಾಕೆ ಮಲ್ತಿಂದೆ ಓ ಪುತ್ತಿಗೆ ಗೊತ್ತು ಯಾಕೆ ಮಲ್ತಿಂದೆ ಬಿಲ್ವಾಯಿ ಪೆರೋಡಿಗೆ ಪುತ್ತಿಗೆ ಹೊತ್ತು ತಾನೋಜಿ ನರಸಿಂಹ ಶೆಟ್ಟನ ರಡ ಮದ್ದಲು ಸರಿ ಇತ್ತೆ ಇಲ್ಲಿ ಸಮ ಉಂಡು ಯಾಕಡೆ ಪುತ್ತಿಗೆ ಗೊತ್ತು ಮಣ ಯಾಕೆ ಇಲ್ಲ ಕಾಣು ಅವರಪ್ಪ ಬಣ್ಣತ್ತೆ ಅಂದ ಪಂಚ ಮೂಲು ದುಮ್ಮದ ಕಾಲದ ಉಪ್ಪಿನ ಗಿಡದ ಕಂಬಳದ ಕತೆ ಪಾತೆಯವರು ಅಂತ ನಮ್ಮ ಅರ್ಧರು ಅಂತ ನಾವು ಆ ಕಾಲೋಡು ಸುದೇಟ್ಟು ಕರೆ ಕಡ್ಬನು ಉಪ್ಪಿನ ಗಿಡ ಕಂಬಳಗೆ ಇರ್ಲು ಬರ್ಪುಜ ದಾಯ್ ಪೊಯ್ಯ ಮಾಡೋದು ಪೊಯ್ಯೆ ಕುಪ್ಪಿದೊಟ್ಟೆ ಮಲ್ಲ ಕಲ್ಲು ಪಾರಾಪುಜಿ ಹಾಂ ಪಂಚಮಾತೆ ಕತೆ ಕಾರು ಕೈ ಪೀರಜಾರನೆ ಪೊಯ್ಯ ಅಂಚ ದುಮ್ಮದಲ್ಲಿ ಪಣ್ಣ ಬಾತೇರ
ಅಣ್ಣ ಬೋಳದ ಗುತ್ತಕಲು ಬಲ್ಲೆ ಬೊಕ್ಕದಕ್ಕಲು ಮಾತಾ ಬತ್ತೀರಿ ಬೋಳದ ಗುತ್ತಕಲು ಕರೆದೆಪ್ಪೆರೆ ಚಿಟ್ಟದೆಪ್ಪೆರೆ ಬರಡು ಬಲಿ ಬಲಿ ರಡ್ಡು ಪಾಲ್ತಕ್ಕಲ್ಲ ಬಿಟ್ರೆ ಬೆಳು ಜಾಗ್ರತೆ ಮಂತೋಡು ಕೇಕ್ ನೀರಾಣಿಗೆ ಸಚ್ಚಣ್ಣ ಬೋಳದ ಗುತ್ತು ಸಚ್ಚಣ್ಣ ಬರ್ತ್ಡೇ ಏನಿ ಪುಟ್ಟದ ದಿನ ಬಲಿ ಬಲಿ ರಡ್ಡು ಪಾಲ್ತಕ್ಕಲ್ಲ ನಮಕ್ ಕಂಬಳ ಶುರುವಾಯಿ ಬಕ್ಕ ಕೋಡೆಯಿಂದ ಪ್ರಶ್ನೆ ಕಂಬಳ ಮುಗಿನ ದುಂಬಕೊರೋಡು ದುಂಬದ ಬುಕ್ಕ ಮಂಡಲ ಎಲ್ಲ ಮೇನಿ ಅಂದಪ್ಪ ಏ ಪಂಡ್ಲ ಕೊರಡು ಕೊರ್ಪುನ ಕೊರಡತ್ತ ಬುಕ್ಕ ರಡ್ಡು ಪಾಲ್ತಕ್ಕಲ್ಲ ಬಿಟ್ರೆ ಬರೋಡು ಜಾಗ್ರತೆ ಮಂತೋಡು ಬಲಿ ಬೈಂದೂರು ದಾಖಲೆ ವಿಕ್ರಮ ಕರೆಕ್ಟ್ ಬೆಲ್ಲಾರ ಕೊಂಟಿಪುಣ ದಾಖಲೆ ವಿಜಯ ಕರೆಕ್ಟ್ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಡಿಗರ್ ನೆರಲು ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಬೆಳ್ಳಾರೆ ಕುಂಟಪುಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ ಒಂಜನ ನಂಬರ್ ದೆರ್ಲು ಏತ ಬೆರಿಕ್ ಬಿಳುವಾಯ್ ದಕ್ಕುಲ್ಲ ಈದು ಪಡ್ಯಾರ ದಕ್ಕುಲು ತಯಾರವಡು ಅಂದಂದು ಉಳ್ಳೇರು ರಥ ಉಲ್ಲೆ ರಥ ಉಳ್ಳೇರು ಉಳ್ಳೇರು ಹಾಂ ಉಪ್ಪಿನಂಗಡಿದ ಚರಿತ್ರೆ ಪನ್ರೆ ಪೋನಾಗ ತುದೆಟ್ಟು ಕಂಬಳ ಒಂದು ಪ್ರತಿ ವರ್ಷ ಕಂಬಳ ನಿರ್ಮಾಣ ಮಲ್ಪನು ಕರೆ ನಿರ್ಮಾಣ ಮಲ್ಪನು ಒಂಜಿ ಕಾಲುಡು ಮುಂಡ್ಕೂರುಗುಲ ಕಾಡಬೆಟ್ಟುಗುಲ ಬಲ್ಲದ ಫೈನಲ್ ಬರ್ಪಿನ ಕುಲೆ ಆ ಕಾಲುಡು ಒಂತೆ ಕರೆ ಉದ್ದ ಇತ್ತಂಡ ಕಾಡಬೆಟ್ಟದಿರ್ಲು ಮಲ್ಲ ಫಿನಿಶ್ ಮಲ್ಪ ಅಂತ ಪಂಪನ ಇರಾದೇಡು ಸ್ವರ್ಗೀಯ ಕಾಡಬೆಟ್ಟು ನಾರಾಯಣ ರೈಕುಲು ಉಪ್ಪಿನಂಗಡಿ ಬತ್ತು ಉಮೇಶ್ ಅಣ್ಣ ಪಾತಿರ್ದು ಕರೆನ ಉದ್ದ ಮಲ್ತದು ಏನೇ ಇರ್ಲು ಹಾಕೊಡು ಕರೆ ಒಂತೆ ಉದ್ದ ಮಲ್ಪಗ ಅಂತ ಪಂಡು ಪ್ರಯತ್ನ ಬತ್ತನ ಆ ಕಾಲ ಐತಂದು ಯಾನ್ ದಾಯಕ ನೇನು ಉಲ್ಲೇಖ ಮಲ್ಪ ಅಂತ ಪಂಡ ಮನ್ಪೊಡಿ ಎರು ಪಾರೋಡು ಪಂಡ ಒಟ್ಟಾರೆ ಪಾರೋಡು ದತ್ತು ಎರು ಪಾರದ ಮೆಡ್ಲು ಮಲ್ಪೋಡು ಪಂಡ ಒಂತೆ ಕರೆ ಉದ್ದಾಂಡ ಏನೇರು ಹಾಕೊಂಡು ಪಂಡ ಒಂಜಿ ಉದ್ದೇಶ ಬಕ್ಕ ಐತ ಮಿತ್ತು ಆ ಎರ್ಲಿನ ಬಗ್ಗೆ ಐತನ ವಿಶ್ವಾಸ ಹಾ ಅಪ್ಪಗ ಆ ಕಾಲಗುಲ ಈ ಕಾಲಗುಲ ಹೋಲಿಕೆ ಮಲ್ತಂಡ ಬಿಡ್ತೇರೆ ಬೈಂದೂರು ದಕ್ಕಲು ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಬೆಳ್ಳಾರೆ ಕೊಂಡುಪುಣಿ ಗೊತ್ತು ಏ ವಿಜಯ ಕರೆತ ಬೆಳ್ಳಾರೆ ಕೊಂಡುಪುಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ ಒಂದನೇ ನಂಬರ್ದಲ್ಲೂ 12-11-12-50 ಬಿಲುವಾಯಿ ಪೆರೋಳಿಗೆ ಪುತ್ತಿಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟನ ಎರಡನೇ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಈದ್ ಪಡಿಯಾರ ಮನೆ ಅಜಿತ್ ಕುಮಾರ್ ಜನ ಎರಡನೇ ಮೊದಲು ನೆತ್ತ ಬಿರುಕು ನಕ್ರಮೋದರ ಇಶಾನಿ ದಯಾನ ಭಂಡಾರ ನಿರ್ಲೋಕಿಲ್ಲ ಪಲ್ಲಿ ಕೆಲನೂಜಿ ಪ್ರಕಾಶ್ ನಾಯಕರಿಗಳ ಆಯ್ತ ಬಿರುಕು ಮಾಂಗಾಜ ಸತ್ಯಶ್ರೀ ನಿಲಯ ಧನ್ವಿ ಲಿಖಿತ್ ಕುಮಾರಿಗಳ ಮೊಗರುಗೊತ್ತು ರಿಷಿ ಶೆಟ್ಟಿ ಒಂಜನ ನಂಬರ್ಲಿಗಳ ತಿಂಗಳಾಡಿ ಬಾಲಯ ರೋಷನ್ ಬಾಳಪ್ಪ ಸುವರ್ಣಗಳ ಮರಿಪಾದ ಕರಾಯ ಕೋಟಿ ಚೆನ್ನೈರ್ನ ಪ್ರಿಣಿಸಿದ ಒಂಜನ ನಂಬರ್ದೆಲೆಗಳ ಕಡಂದಲೆ ಮುಡಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣವರ್ನ ಒಂಜನ ನಂಬರ್ದೆಲೆಗಳ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟಿಗಳ ಪನೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರಿಗಳ ಮರೋಡು ಕೆಳಗ ಮನೆ ಕೃತೇಶ್ ಅನ್ನಿ ಪೂಜಾರಿಗಳ ಹಲೋ ಓ ಒಂದು ಎಡ್ಡೆ ಮೊಬೈಲ್ ತಿಕ್ಕದಂಡು ಅಂದೆ ಎಂಕಲ ಹೊಸ್ಮ ಸತ್ ಸೇರ್ಪಂಡಿರು ಪೊಲೀಸ್ ಸಿಬ್ಬಂದಿಯಿಂದ ಬರೆದು ಉಂಡು ಒಂದು ಮೊಬೈಲ್ ಕಳೆ ಒಂದು ನಕಲು ಐಡ್ದಿಲ್ಲ ಕಳೆ ಉಣ್ಣಕ್ಲು ಸುಮಾರು ಜನ ಉಳ್ಳೇರು ಖಂಡಿತ ಪ್ರಾಮಾಣಿಕವಾದ ಕೊಣತು ಕೊರ್ಪು ನಕ್ಲು ಅಂತ ಜನ ಇಪ್ಪನು ಹಾಂ ಎಂಕಲ್ನ ಸಹೋದರ ಮಿತ್ರೆ ಬಾರಿ ಪ್ರಾಮಾಣಿಕ ತಿರ್ಕೊಳಂತ ಒಂದು ಮೊಬೈಲ್ ತಿಕ್ಕಿದ್ರೆ ಅಂತ ಕೊಣತು ಕೊರಿಯರು ಎತ್ತೋ ಸರ್ತಿ ನಮ್ಮ ಕಂಬಳಾಡ್ ಪನ್ಪ ತಮಾಷೆಗ ಖುಷಿಕ ಅವು ಬೇತೆ ಮೊಬೈಲ್ ಕಂಡು ತಗೊಂಡು ಈರ್ದಾನೆ ಬತ್ತಿ ನಡಿ ವಾಣ ಈರ್ದಾನೆ ಬತ್ತಾರು ಪ್ರಾಮಾಣಿಕವಾದ ಕೊಣದ ಗೊರ್ಪನಕ್ಲು ಒಂದು ಜನ ಇಪ್ಪನು ಖಂಡಿತ ಮನುಷ್ಯನ ಬದುಕು ಎಂಚೆ ಇಪ್ಪೋಡು ಪಂಡ ಅಭಿಲಾಷೆ ಬೋಡು ಈ ಕುರಾಬಿಲಸೆ ಪೆರೆ ಬಲ್ಲಿ ಖಂಡಿತ ಏರ್ನ ಮೊಬೈಲ್ ತೆಗೆದು ಐನು ಸ್ವಿಚ್ ಆಫ್ ಮಲ್ತದು ಐನು ಪತ್ತೊಂಬತ್ತು ಏದ್ ದಿನ ಉದ್ಧಾರ ಆಯ್ರೆ ಸಾಧ್ಯ ಉಂಡು ಎಂಕ್ಲೆ ಖುಷಿದಾದ ಪಂಡ ಈ ಕಂಬಳಗೆ ನಿತ್ಯ ಬರ್ಪನ ಕುಳ್ಳೇರು ನಿತ್ಯ ಭಕ್ತಿ ಇರಂದು ಪಣವು ಲೆಕ್ಕಲೇನು ದೇವಸ್ಥಾನಕ್ಕೆ ಬರ್ಪಿನ
ಈ ದಾದ ನಿತ್ಯ ಕಲಾವಿದರು ಉಲ್ಲೇರತ್ತ ಅಂದು ಅಕ್ಕಲ್ ಲೆಕ್ಕನೆ ಕಂಬಳಗ ನಿತ್ಯ ಬರ್ಪನಕ್ಕೆ ಪ್ರಾಮಾಣಿಕರು ಉಲ್ಲೇರು ಅಂದು ಅಕ್ಲೆಗೆ ಮತ್ತಿಕೊಂಡು ಕೊಣತ್ ಕೋರ್ಪೇರು ಅಕ್ಕಲು ಅಕ್ಲೆ ಗೌ ಗುರ್ಚಿ ಹೊಸತ್ತು ಬರ್ಪೇನಕ್ಕಲು ಮಾತ ಐನು ಕಣತ್ ಕೋರ್ಪುಜೇರು ಮಂಚದ ಎಡ್ಡೆ ಮೊಬೈಲ್ ಏರು ಕಳೆ ಒಂದರ ಬುಡಪ್ಪ ಅವು ಬಿಡ್ಲೆ ನಿಕುಲು ಎರ್ಲೇನು ಬಿಡ್ಲೆಪ್ಪ ಪ್ರಾಮಾಣಿಕವಾದ ತೊನ್ಲೆ ಅದ ನೀ ಲಕ್ಷಣ ಉಂಡು ಬುಡಪ್ಪ ಓ ಓ ರಡ್ಡಿ ಗೆತ್ತಿ ದಾದ ಬಳ್ಳಿ ಸಂದರ್ಭ ಆವಡಪ್ಪ ವಾ ಸಂದರ್ಭ ಅಂಡ್ಲ ಒಂಜಿ ಟೈಮ್ದೊಲೆ ಬುಣ್ಣಾಡತಿ ಬುಡ್ಕೊಂಡು ಈತ ಮಾತ ಕತೆ ದಾಯ ಗೊತ್ತುಂಡಿರೇಗ ಕಂಬಳ 24 ಗಂಟೆದೊಲೆ ಮುಗ್ಗಿಯೋಡೊಂದು ಬಣ್ಪುರ ಒಂಜಿ ವಿಷಯ ಬುಂಡ ಅವಂದು ಎರ್ಲು ಕರೆಕ ಬತ್ತುಗ ಅಂಬಿ ಬಾಡ್ನು ಬಡಕೆ ವೈಪುನ ಆಯ್ತು ವಿಷಯ ಸಂಗತಿಗೆ ಲೆಕ್ಕ ಬರ್ಪುಜವು ಪಂಡ್ರನ ಇಜ್ಜಾವು ಅತ್ತ ನಮ್ಮ ಕತೆ ದಾದ ಬಂಡ ನಾನೇ ತಡಾಯಿನಿ ಸಂದರ್ಭ ಒಂಜಿ ಏರು ಕರೆಕ್ ಬರ್ತದೆ ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ ಇಪ್ಪುನಾಗ ಒಂಜಿ ಅಂಬಿ ಬಾಡ್ನ ಕ್ರಮ ಇಪ್ಪುಜ ಇಪ್ಪುಂಡವು ಒಂದು ದಾಯಕ ಬಣ್ಪ ನಮ್ಮ ಸಂದರ್ಭ ಆ ಸಂದರ್ಭ ಲೆಕ್ಕಗೆ ಎತ್ತವು ಐಕೆ ಬೆರಿತ ಸಾಲದಕ್ಕಲು ಎರ್ಲಿನ ನೀರಿಡು ಅಂತ ಹೊಡೆದು ಬಣ್ಪಿನಿ ಅತಿ ಆ ನೀರಿಡು ಅಂತ ಏನೈತ ಸಂಗತಿ ಎಂಚ ಹಾಪಣ್ಣದ ಬಂಡ ಏರು ನೀರು ಜಪ್ಪನಾಗ ಇತ್ತೆ ನಮ್ಮ ದುಮ್ಮು ದಪ್ಪು ಇರಲಿಲ್ಲ ದತ್ತದ ಬುಡ್ದು ನೀರು ಕೊಣೋನಾಗಲ್ಲ ಹೊರ ನೀರಿಗೆ ಜಪ್ಪನಾಗ ಅಂಬಿ ಬಾಡವು ಪಾಡ್ಪ ಅವು ಸ್ವಾಭಾವಿಕ ಗುಣ ಇರಲೇನ ಅವಂದು ನಮ್ಮ ಕಂಬಳದ ಅಂಬಿ ಪಾಡ್ನಕ್ಕೆ ಬಡಕೆ ಮೇಪ್ಪನಕ್ಕೆ ಈತ ಟೈಮ್ಗೆ ತೊಂಡ ಬಿಡ್ಬೇರ ಬಲೆ ಹಾಂ ಅವು ಅತ್ತ ಇರ್ಲೇನು ಕರೆ ಕೊಣತು ಉಂತಂಡ ಆ ಪ್ರಕ್ರಿಯೆ ಮತ್ತೆ ಆಪಣು ಬರ್ತಾರೆ ಕೊಡ್ತೀರ ಬೆಳುವಾಯಿ ದಕ್ಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಇದು ಪಡ್ಯಾರ ಮನೆ ತಕ್ಕಲು ವಿಕ್ರಮ ಕರೆತ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ 1296. ಹಲೋ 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 ಸಮಯ ಓ 1296 ಬಣ್ಣ ಕಡೆ ಕುಸಾಲ ಬಣ್ಣ ಪಂಟನೆ ಜಾಕಡೆ ಹಲೋ ಓ ನಾಯಿ ಸಾಲದ ಬೆರಕು ಬುಕ್ಕೋ ಸಾಲ ಇರು ಓ ನಾಯಿ ಸಾಲದ ಬೆರಕು ಹಾಂ ಬಲ್ಲದ ಮನ ಸಾಲತಿ ಅಂದು ಬಲ್ದು ಎಲ್ಲೇ ಸಾಲಿ ಹಲೋ ಹಾಂ ಸರಿ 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 ಓ ನಾಯಿ ಸಾಲದ ಬೆರಕು ಬಲ್ಲದಲ್ಲಿ ಸಾಲ ಹಾಂ 5 ಬೊಕ್ಕ ಬಲ್ದ ಸಾಲು ಅದು ಬುಕ್ಕ ಬಲ್ಲದ ಮನ ಸಾಲ ಹಾಂ ಪಣ್ಣಗ ಸರಿಯಾದ ಕೇಂದ್ರದ ಆಲೋಚನೆ ಸೋಚ್ಕೆ ಸಮಸ್ಕೆ ಪನೋಡು ದಯಬಣ್ಣ ಬಲ್ದು ಎಲ್ಲೇ ಮಲ್ಲ ಇರ್ಲಿಕ್ಕೆ ಕರೆ ಬಿಗ್ ಬೇರೆ ಉಂಡು ಮರ ಸುತ್ತೇರೆ ಉಂಡು ಹಾಕ್ಲಿಕ್ಕೆ ಅಂದು ನಮ್ಮ ಒಟ್ಟಾರೆ ಒಂದೊಂದು ಪಂಡ ಹಾಕ್ಲಿಕ್ಕೆ ಸಮಸ್ಯೆ ಹಾಪುಂಡು ಅಂದು ಈ ಸಾಲದ ಬೆರಿಕೆ ಬಲ್ಲದ ಎಲ್ಲೇ ಇರ ಸಾಲು ಸಾಲ ಐತೆ ಬೆರಿಕೆ ಬಲ್ಲ ಮಲ್ಲೇ ಇರ ಸಾಲು ಹಾಂ ಹಾಂ ನಕ್ರೆ ದಕ್ಕಲು ವಿಜಯ ಕಾಟೆ ವಿಕ್ರಮ ಕಾಟೆ ಪಲ್ಲಿ ಕೆಲವು ದಕ್ಕಲು ಬಲಿ ನೆತ್ತ ಬೆರಕು ಮಾಂಗಾಜ ದಕ್ಕಲ್ಲ ಮಗರು ಗುತ್ತು ದಕ್ಕಲ ಬರಡು ತಿಂಗಳಳಿ ಬಾಳೆ ದಕ್ಕಲ್ಲ ಮಣಿಪಾದೆ ಕರೆ ದಕ್ಕಲ್ಲ ಕಡಂದಲ್ಲೇ ಮುಡ ಬಿಡ್ತಕ್ಕಲ್ಲ ಪಲ್ಲಿ ದೊಡ್ಡ ಮಾಡ್ತಕ್ಕಲ್ಲ ಪನೋಲು ಬೈಲಿ ಭಂಡಾರ ಮಾಡ್ತಕ್ಕಲ್ಲ ಮರೋಡು ಕೆಳಗಡೆ ಮಾಡ್ತಕ್ಕಲ್ಲ ಬರಡು ಹಲೋ ಓ 35 ವರ್ಷದ ಉಬಾರದ ವಿಜಯ ವಿಕ್ರಮ ಜೋಡು ಕಾರ್ಯಕ್ರಮ ಕೂಟೋಡು ನಾಯರದ ಮಲ್ಲ ವಿಭಾಗಗಳು 23 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸದ ಹಾ ಎಡಮ ಜೊತೆಯಲ್ಲೂ ಕೂಟೋಡು ವರಿದ ಕ್ವಾರ್ಟರ್ ಫೈನಲ್ದ ಸಾಲು ಎಂಚ ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ರೆಗ್ಲ 20 ಪಾಣಿಲ ಬಾಳ ಪೂಜಾರನ 1 ನಂಬರ್ದಲ್ಲೆಗ್ಲ ಹಾ ನೀರೇ ಭದ್ರ ಗೊತ್ತು ಸುಂದರ್ ಶೆಟ್ರ 2ನೇ ನಂಬರ್ದಲ್ಲೆಗ್ಲ ಬೋಳದ ಗೊತ್ತು ಸತೀಶ್ ಜಗದೀಶ್ ಶೆಟ್ರ 1 ನಂಬರ್ದಲ್ಲೆಗ್ಲ ಹಾ 20 ಪಾಣಿಲ ಬಾಳ ಪೂಜಾರನ 2ನೇ ನಂಬರ್ದಲ್ಲೆಗ್ಲ ಕಕ್ಕೆಪದ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡ್ರೆಗ್ಲ ಹಾ ನೀರೇ ಭದ್ರ ಗೊತ್ತು ಸುಂದರ್ ಶೆಟ್ರ 1 ನಂಬರ್ದಲ್ಲೆಗ್ಲ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ 1 ನಂಬರ್ದಲ್ಲೆಗ್ಲ ಹಾ
ವಿಕ್ರಮಕರೆ ನಿಂಜೂರುಗು ವಿಜಯಕರೆ ಇರುವೈಲು ಪಾಣಿಲ ಏಗ್ ವಿಕ್ರಮಕರೆ ಬೋಳದ ಗುತ್ತು ಏಗ್ ವಿಜಯಕರೆ ನೀರೇಭದ್ರ ಗುತ್ತು ಬೀಗ್ ವಿಕ್ರಮಕರೆ ಕಕ್ಕೆಬದು ಪೆರಂಗಾಲ್ಗು ವಿಜಯಕರೆ ಇರುವೈಲು ಪಾಣಿಲ ಬೀಗ್ ವಿಕ್ರಮಕರೆ ನೀರೇಭದ್ರ ಗುತ್ತು ಏಗ್ ವಿಜಯಕರೆ ಎರ್ಮಾಳ್ ಏಗ್ ಮುಕ್ಕಳು ಏಪತ್ತಾಯಿರಾವುಡು ಅಲ್ಪ ಸುಧಾಕರ್ ಶೆಟ್ಟಿ ಇದ್ದಾರ ಕೇಳಲಿ ಎರಡು ಬಲ್ಲುದ ಎಲ್ಲಿ ಸಾಧ ಬೇಕು ಮುಗಿತಾ ಇರೋಳತಿ ಓ ಬಲ್ದ ಎಲ್ಲಿ ಸಾಲದ ಬಿರಿಕ್ ಬಲ್ದ ಮಲ್ಲಕ್ಲಿ ಬಂಡತಿ ನಮ್ಮೈತೆ ಓ ಓ ಬಲ್ಲದ ಮಲ್ಲ ಸಾಲ ಬರಿಕೆ ಹಾಂ ಅಡ್ಡಬಲದಾಗ ಸಾಲ ಮಾಡ್ತದೆ ಅವು ಮಲ್ಪಗೈತೆ ಅವು ಲೆಪ್ಪೆರ ಉಂಡಾಕಲೇನು ಅವು ಆತು ಜಿತ್ತೆ ಅಣ್ಣ ಬಲ್ದ ಮಲ್ಲ ಸಾಲದ ಬಿರಿಕ್ ಸುಧಾ ನೆಂಚ ಪಂಡೇರಿ ಬಲ್ಲದ ಮಲ್ಲ ಸಾಲ ಬರಿಕೆ ಅಡ್ಡಬಲದ ಸಾಲ ಮಾಡ್ಕೊಂಡು ಆಯ್ತು ಬರಿಕೆ ನಾವರ್ದ ಮಲ್ಲ ಸಾಲ ಮಾಡ್ಕೊಂಡು ಪಂಡೇರಿ ಹಾಂ ಸರಿ ಅಡ್ಡಪಲ್ಲ ಲೆಪ್ಪಗಲ್ಲ ಎತ್ತು ಜತ್ತ ನಕ್ರ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರ ನೆಲೆ ವಿಜಯ ಕರೆಟ್ ಪಳ್ಳಿಕೆಲನೋಜಿ ಪ್ರಕಾಶ್ ನಾಯ್ಕರ್ ನೆಲೆ ವಿಕ್ರಮ ಕರೆಟ್ ಅಣ್ಣ ನಾವರದಲ್ಲೇ ಸಾಲ ಬರಿಕೆ ಬಲ್ಲದಲ್ಲಿ ಸಾಲು ಚೊಕ್ಕಾಡೆ ಕಟ್ಪಾಡೆದಾಗಲ್ಲ ಬೈಂದೂರದಾಗಲ್ಲ ಅಣ್ಣ ಸುರತ ಸಾಲಗಳಿಗೆ ತಯಾರಾದ ಬರೋಡು ರಾಜಣ್ಣ ಮೊಬೈಲ್ದಾರು ಬರ್ತೀರಾ ಬೈಜೀರು ನಕ್ಕರೆ ಮಹೋದರ ನಿವಾಸಕ್ಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಪಳ್ಳಿ ಕೆಳ ನೂಜಿದಕ್ಲು ವಿಜಯ ಕರೆತ ವಿಜಯ ಕರೆತ ವಿಜಯ ಕರೆತ ನಕ್ಕರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನೆರ್ಲು 12:53 ಪೂರ ಚಪ್ಪಾಳೆ ಬಿಟ್ರೋಣ 12:53 ಈತಿಲ್ಲೇ ಕಂಜುಲು ಏರಿಗೆ ಬಹುಮಾನ ಬರ್ಪಣ ಪ್ರಶ್ನೆ ಎತ್ತು ಒಂಜಿ ಕಂಜುಲು ಪಾರ್ನಗ ಮಾನಸಿಕವಾಯಿನ ಒಂಜಿ ಸಂತೋಷ ನಂಗೆ ಆವಡ ಬುಡ್ಚ ಇನಿ ಏರು ಎಂಚಿನ ದಾದಲ ಪನಡು 1,000 ಕಂಜಿನ ಸಿಲೆಕ್ಷನ್ ಮಲ್ತಂಡ ಐಟರ್ ಅಡ್ಡೇ ಇರ್ಲು ತಿಕ್ಕೊಂಡು ಬಾರು ನಾವು ಬೊಕ್ಕದ ಮಾತು ದಪ್ಪನು ಇರ್ಲು ತಿಕ್ಕೊಂಡು ಇನ್ನು ಕಂಬಳಾಡು ನಂಗೆ ಪಂಡ್ರೆ ಸುಲಭ ಆಪುಂಡು ಈತಿ ಇರ್ಲು ಬತ್ತ ಈತಿ ಇರ್ಲಿಲ್ಲ ಸಾಧನೆ ಮಲ್ತ ನಿಜ ಮಂಡ ಪಾರ್ನೋ ಇರ್ಲು ಒಂದು ಪಂಡದು ಆಲೋಚನೆ ಮಲ್ತ ಬಣ್ಣಿ ಹಾಂ ಮಾಂಗಾಜೆ ಸತ್ತಶಿನೆಲೆಯ ಧನ್ವಿ ಲಿಖಿತ್ ಕುಮಾರ್ ನೆಲೆ ವಿಕ್ರಮ ಕರೆಟ್ ಮೊಗರಗೊತ್ತು ರಿಷಿ ಶೆಟ್ಟಿ ಮೊಬೈಲ್ ಮಾಲು ಒಂದು ಬರ್ತೀರ ರಾಜಣ್ಣ ಹಲೋ ಅಡ್ಡಪಲಾಜಿ ವಿಭಾಗದ ಹೆಣ್ಮ ಜೊತೆ ಇರಲು 35 ವರ್ಷದ ಉಬಾರದ ವಿಜಯ ವಿಕ್ರಮ ಜೋಡು ಕಾರ್ಯಕ್ರಮ ಕೊಟ್ಟು ಪಾಲ್ಪಡಿದರು ಕ್ವಾರ್ಟರ್ ಫೈನಲ್ ಕರೆದೆಪ್ಪರೆ ಚೀಟಿದೆಪ್ಪರೆ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಅಲ್ದಾನ್ರು ಪೆರಿಯಾವು ಗೊತ್ತು ಸತೀಶ್ ಕಟ್ಯಾಲ್ರು ಮೂರ್ಲ ಗಿರೀಶ್ ಆಳ್ವೇರು ಹಂಕರ್ಜಾಲು ಎ ಹಂಕರ್ಜಾಲು ಬಿ ಎರ್ಲಿನ ಪರ್ವದ ಹಂಕರ್ಜಾಲು ಮಾಸ್ಟರ್ ವನಿತ್ ದಿವಾಕರ್ ಶೆಟ್ರು ಮೋರ್ಲ ಕೋಡಿ ಸುಂದರ ಪೂಜಾರ್ ಬಿ ಎ ಮಜಲು ಪಾದೆ ಕೆರೆಕೋಡಿ ಗುತ್ತು ಶೇಖರ್ ಪೂಜಾರ್ ಎ ಬಿ ಎರ್ಲಿನ ಪರವಾದ ಕೆರೆಕೋಡಿ ಗುತ್ತು ಬಿ ಎ ಪಾದೆ ಶೇಖರ್ ಪೂಜಾರ್ ದಯದಿದ್ದು ಬರೋಣ ವಾಲ್ಪಾಡಿ ಹಾಲಾಜೆ ಪೆರಿಯಾವು ಗುತ್ತು ಮೋರ್ಲ ಹಂಕರ್ಜಾಲು ಎ ಹಂಕರ್ಜಾಲು ಬಿ ಮೋರ್ಲ ಬಿ ಎ ಪಾದೆ ಎ ಬಿ ಎ ಪಾದೆ ಬಿ ರಾಜಣ್ಣ ಮೊಬೈಲ್ದಾರನೇ ಕಡಪುಳ್ಳಿ ಅಣ್ಚಿ ಓ ರಾಜಣ್ಣ ಓ ಮೊಬೈಲ್ ತಿಕ್ಕಿದ್ರೆ ಗೆತ್ತ ಒಂಜಿ ಮೊಬೈಲ್ದಾರು ಬರ್ತೀರಿ ಮಾಲು ಒಂದು ಬರ್ತೀರಿ ಮೊಬೈಲ್ ಆರು ಇಡೇ ಬರೋಡು ಅಡೆ ಕಡಪುಡ ಬೊಕ ಎಂಕಲ್ ಇಪ್ಪನು ಮೊಬೈಲ್ ಉಂತಲ್ಲ ಬಿಡ್ರನಿ ಅಡಿಪಲಿ ಅಡಿಪಲಿ ಅವಳುಕೇನೆ ಆಡೋಣ ಬರೋ ಒಂದು ರಾವ ಜಾಗ್ರತೆ ಅಣ್ಣ ಬಲೆ ಲೆತ್ತನೆ ಮಾಂಗಾಜೆ ಸತ್ತಶಿನೆಲೆಯ ಧನ್ವಿ ಲಿಖಿತ್ ಕುಮಾರ್ ನೆಲೆ ವಿಕ್ರಮ ಕರೆಟ್ ಮೊಗರಗೊತ್ತು ರಿಷಿ ಶೆಟ್ಟರ್ನ
ಒಂದನೇ ನಂಬರ್ದಲ್ಲಿ ವಿಜಯ ಕಿರೀಟ್ ನನ್ನ ಎರಡು ಬಾದಕಲ್ಲಿ ಬಿಡ್ರಿ. ಅಲ್ಲಿಪಾದೆ ಅರ್ಬಿ ಮೊಹಮ್ಮದ್ ಇರಬರೋಡಿ. ಮೊಬೈಲ್ ಎತ್ತಿಯ ರಾಜಣ್ಣ ಬತ್ತೇರು ಮುರುಗು ಮಂಡೆ ಮಾತ ಬರ್ದು ನೀರೇನಾ ಅಂದವೇ ಚೂರು ಜಾಗ್ರತೆ ಮಾಡ್ತಾರೆ ಚೂರು ಮಲ್ಪಲೆ ಓ ಗೊತ್ತಿಂಜಂದೆ ಬೂಡ್ದನೆಗೆ ಇದು ಸರ್ವಿ ಮಲ್ಪಲೆ ಅಡಿಗೆ ಬಿಡ್ತೇರೆ ಮಾಂಗಾಜ ದಕ್ಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಮೊಗರು ಗುತ್ತು ಎ ವಿಜಯ ಕರೆತ ಮೊಗರು ಗುತ್ತು ರಿಷಿ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲೂ 12:41. ತಿಂಗಳಾಡಿ ವಾಲಯ ರೋಷನ್ ಬಾಲಪ್ಪ ಸುವರ್ಣರ್ನಲ್ಲೂ ವಿಜಯ ಕರೆಟ್. ಮರಿಪಾದಕರಾಯ ಕೋಟಿ ಚೆನ್ನಯ ಫ್ರೆಂಡ್ಸ್ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಅಲ್ಲಿಪಾದೆ ಅರ್ಬಿ ಮೊಹಮ್ಮದ್ ಅಣ್ಣ ಇರ ಬಾರಿ ಅಗತ್ಯ ಉಂಟು ಇರು ಕೂಡಲೇ ಬರೋಡು. ಅಣ್ಣ ನತ್ತ ಬೆರಿತ ಸಾಲಗೆ ಕಡಂದಲ ಮಡ ಬೆಟ್ಟ ತಗಲಿ ಪಳ್ಳಿ ದೊಡ್ಡ ಮನೆ ತಗಲಿ ಪಣವಲಿ ಬೈಲು ಬಂಡಾರ ಮನೆ ತಗಲಿ ಮರೋಡಿ ಕೆಳಗಿನ ಮನೆ ತಗಲಿ ಆಯ್ತು ಬೇರೆ ಬಲದಲ್ಲಿ ಸಾಲಾಗಲಿ ಚೊಕ್ಕಾಡಿ ಕಟ್ಪಾಡಿ ತಗಲ ಬೈಂದೂರು ತಗಲ. ಹಲೋ ಮುರಳಣ್ಣ ಹಲೋ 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 ಮೊಬೈಲ್ದಾರ್ ಬತ್ತೀರಿ ಆ ಉಮೇಶ್ ಅಣ್ಣ ಇಲ್ಲ ಕೈತಲ್ದಾರ್ಗೆ ಅರ್ನ ಬಜ್ಜಿ ಎಲ್ಲೇ ಸೆಟ್ಟಿಗೆ ಇತ್ತು ಮಲ್ಲತ್ತು ಅಂದ ಊಲು ಪಾಡ್ದಿಪ್ಪಿರ ಪಾಪ ಯಾಕಡೆ ಬಿರ್ಕನೆ ಎಂಚ ಅಂದ್ ಬಂಡ ಎರ್ಲು ಮೇಲ್ಡ್ ಬತ್ತಾಗೆ ಎರ್ಲು ಹತ್ತು ಪ್ರಪಂಚನೇ ಮೇರ್ನ ಮೇಲ್ಡ್ ಬರ್ಪುಲೆಕ್ಕ ಆರು ಉಳ್ಳೇರು ಅಂಚ ಅವು ತಿಕ್ಕಿ ಕೂಡಲೇ ಬಂದು ಬಂದ್ಬಂಡ ಅವ್ನು ಬಂದು ಹೋಯ್ರು ಪಾಪ ಇಂತ ಇಕ್ಕುದನ್ನ ಇಟ್ಟೈತಾನೆ ನಮಗೆ ಕೊಂಚ ಖುಷಿ ಇದಾದ ಬಂದು ಉಮೇಶ್ ಅಣ್ಣ ಬುಧಾರ್ ಬಂಡಿರತ್ತೆ ಅಂದಪ್ಪ ಉಮೇಶನ ನಾಡ್ದನ್ನ ಕುರುಡಲ್ಲ ಅಲ್ಲ ಆರು ನಂದವರದವ್ರು ಬತ್ತು ಉಪ್ಪಿನಂಗಡಿ ಕುಲ್ದೇರು ಬಂಡ ಬೇರೆ ಎಂಚ ಇಪ್ಪೇರು ದಾನ್ನ ಪರಮೇಶ್ವರ ಆಪುಜವು ದಾದಾ ಆದಿಪ್ಪ ಈ ಕೆಲವು ತುಳುತ ಶಬ್ದಲೆಗ್ ಎರಡಕ್ಕೆ ನೋಡು ಗೊತ್ತುಜ್ಜಿ ಅಂದ ಪರಮೋಸ ಅಂದ್ ಬಂಡೆಂಚಿನ ಪರಮೋಸನ ಅವು ಎಡ್ಡೆ ಶಬ್ದ ತೀವು ಮಾತೆಲ್ಲ ಬರ್ತಿದ್ದೆವು ಅತ್ತ ಮಾತೆಕ್ಕಿಲ್ಲ ಪರಮೋಸ ಅಂದೆ ಪರಮೋಸ ದಾದ ಅಂದಾಜ ಆಪಜತ ಮೋಶನ ಪರಮೋಶನ ಅತ್ತವೇ ಪಂಪಿನಿ ತುಳುಟು ಪಂಪ ಒಂಚೂರು ಪರಮೋಸ ಆಯ್ತು ದಾದ ಪರಮೋಸ ಬಂಡೆಂಚಿನ ನಂಗೆ ಗೊತ್ತಿದ್ದೆವು ಐಕೆ ಇದಕ್ಕೆ ಹತ್ತತ್ತು ಕೆಲವು ಸರ್ತಿ ಈ ತುಳು ನಮ್ಮ ಭಾಷೆ ಪರಮೋಸ ಒಂದು ಪರಮೋಸ ಮೋಸ ಮಂಡ ಏನಿಲ್ಲ ಮೋಸ ಮಲ್ತಿನ ಕತೆ ಇತ್ತು ಒಂದು ಪರ ಅಂದ್ ಬಂಡ ಎನ್ನಲೇ ಕೊಡು ಮೊಕಲು ಬುಡುಪು ಟಾಪಜೆ ತಿಂಗಳಾಡಿ ಬಾಲ ಹೆದಕ್ಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಮರಿಪಾದಕ್ಲು ವಿಜಯ ಕರೆತ ತಿಂಗಳಾಡಿ ಬಾಲಯ ರೋಷನ್ ಬಾಲಪ್ಪ ಸುವರ್ಣರ್ನೆಲ್ಲು 12:96 13:35. ಅವತ್ತು ತಿಂಗಳಾಡಿ ಬಾಲಯದ ಹುಡುಗಿ ಏರು ಗಿಡತಿನವು ಪುದರೆಂಚಿನಾರನ
ಎಂಚಣ್ಣ ಬುಧರು ಒಂಟಿಗಟ್ಟೆ ರಿತೇಶ್ ಒಂಟಿಕಟ್ಟೆ ಅಣ್ಣ ಕಡಂದನ ಬುಡ ಬೆಟ್ಟದಾಗಲಿ ಎಂದಾದ ಬಂಡಿ ಬಂಡ ದಾಯಕ ರಿತೇಶನ್ ಪುದರ್ಕೆ ಎಣ್ಣಿದಾಯ ಗೊತ್ತುಂಡ ದುಮ್ಮದ ಕಾಲುಡು ಟಿವಿ ಸೆನ್ಸಾರ್ ಬರ್ರೆ ದುಂಬು ಎರು ಗಿಡವು ನೊಕ್ಲು ನಮ್ಮ ಜಡ್ಜ್ಮೆಂಟ್ ಬಂದಾಗ ಪಿರ ತಿರುಗಿ ತೂಪು ಒಂಜಿ ಕ್ರಮ ಇತ್ತು ಆ ಕಾಲುಡು ಪೇಜಾವರ ಭಾಸ್ಕರ್ ಶೆಟ್ರಿಪ್ಪು ಅಲ್ಲಿಪಾದೆ ಅಪ್ಪು ಯಾನೆ ಒಲೆರೆಂಡಿ ಸೆರಿಪ್ಪೆರೆಪ್ಪು ತಿರುಗು ತೂಪಿನಿ ಅಂಚೆ ಈ ಹುಡುಗೆಲ್ಲ ನಮ್ಮನ್ನು ತಿರುಗು ತೂಗೊಂದು ಲೆಂಚ ದಾದ ಅಂದೆಂಕ ಅಂದಜಾಯ್ಜಿ ಆ ಕಾಲೋಡು ಎರು ಎನ್ನ ಹಾಕದು ನಿಂಬೆ ದಾದ ಬಂಟೆ ಎಂದು ಬಂದು ತಿರುಗು ತೂಪನ ಒಂಜಿ ಕತೆ ಇತ್ತು ದಾನ್ನ ಗೊತ್ತುಜ್ಜಿ ಲಂಚಿಂಜಿ ಬಂಡ್ರು ಬೇಡ ಇಂಬೆ ಪೋನಾಗ ನಮ್ಮನ್ನು ತಿರುಗಿ ತೂಗೊಂದು ದಾದ ವಿಷಯ ಅಂತ ಗೊತ್ತಾಯ್ಜಿ ಹೆಂಗೆ ಐಕೆಯನ್ನು ಪುದರ್ಕೇಂಡಿ ಅಣ್ಣ ಕಡಂದನ ಬುಡ ಬೆಟ್ಟದಾಗಲಿ ಅಲ್ಪ ಇತ್ತಾರ ಬಲೆ ಕರೆತಲೆ ಬಲೆ ದಾದ ಏಚತ್ತಲೆ ಎప్పుడు ಅಂಗಲ ಪಿಪ್ಪುಣೆ ಒಂದು ದೊಡ್ಡ ಮನ ತಗಲಿ ಕರೆಕ್ಟ್ ಇಲ್ಲ ನನಗೆ ಯಾರು ಬಗಲಿ ಎಂಕಲ್ ಅಲ್ಲಿಪಾದೆ ಅಪ್ಪಣ್ಣ ಕತೆ ಇಟ್ಟು ಪಾಣೇರು ಕಂಬಾಡು ಅಲ್ಲಿಪಾದೆ ಅಪ್ಪು ಏನೋ ತಿರುಗಿ ತೂವೊಂದು ಪೋಯ್ನಿ ನಮ್ಮ ಮಕ್ಕಳು ಒಂಚೂರು ಬೇಜಾರು ದಾಯ್ ಏನವನ ತಿರುಗಿ ತೂದು ಪೋಪಿನಿ ಈರ್ಲ ಪೊಸತ್ತು ಆರ್ಲ ಪೊಸತ್ತು ಆರು ಪೊಸತ್ತು ಯಾನ್ಲ ಪೊಸತ್ತು ಆ ಕಾಲೋಡು ಪೊಸತ್ತು ಐದು ಬೊಕ್ಕ ಅರ್ನ ಒಟ್ಟಿಗೆ ಇತ್ತನ ಸಮಕಾಲೀನ ಬಂಡೆ ಅಪ್ಪು ಏನೋ ತಿರುಗು ತೂವೊಂದು ಪೋಯಿನ ದಾಯ ಏನು ಅವು ಅಭ್ಯಾಸ ಅಂತ ಬಂಡೇರು ಅಂಡ ಅಭ್ಯಾಸ ಸಭೆ ತೂಪನ ಕ್ಲೇಂಚ ಬಂಡು ಬಂಡ ಇವರು ಹಾಕಂಡೆ ಸೋತನಪ್ಪಗ ಅಂಚ ತಿರುಗೋ ತೂವೊಂದು ಪೋಂಡ ಸಭೆ ತಕ್ಕಲು ಏನು ಮೇನೇರು ಹಾಕದು ತೀರ್ಪುಗಾರ ನನ್ನ ತಪ್ಪು ಬಂಡೆ ಎನ್ನುವ ಕಾಲ ಇತ್ತು ಆ ಕಾಲ ಅಂದ ಈ ಪೇಜ್ ಅವ್ರು ಭಾಸ್ಕರ್ ಶೆಟ್ರಿಗೆ ಮತ್ತೊಂದು ಮಲ್ಲ ಅಭ್ಯಾಸ ಇತ್ತು ನಾವು ಬಲ್ ದಕ್ಕೊಂಡು ರಪ್ಪ ಒಂದು ರೆಫ್ರಿನ್ ತಿರುಗಿ ತೂಪನು ಸಭೆ ಟಿತ್ತನ ಕ್ಲೇಂಚ ಪೇಜ ಅವ್ರು ನೀರು ಹಾಕಿದ್ರೆ ತೋಜು ಮೀದನ್ನ ತಪ್ಪು ಬಂಡೆ ತೋಜು ಅಂಚ ಒಂಜಿ ಗಳಿಗೆ ಆಪಣವು ಅಂಚ ಆ ಅಭ್ಯಾಸ ಎಡ್ಡೆ ತಿಂದು ಅಭಿಮಾನ ಕ್ಲಿಪ್ಪೇರು ಅಂದಪ್ಪ ಇಟ್ಟು ಯಾನ್ ಇತ್ತೆಲ್ಲ ನೆನಪು ಮಾಡ್ಬೋದು ದಾದ ಪಂಡ ಒಂಜಿ ಕಾಲಡು ಇರ್ನ ಸಹೋದರಿ ಎನ್ನಲ ಸಹೋದರಿ ದಿವಾಕರ್ ರೈಕಲು ಬಾರಾಡಿದ ಕಂಬಳಾಡು ಕಂಕನಾಡಿಲ ಮೊಗರು ಪಾಕ ಬಿಟ್ಟಲ್ಲ ಕಂಕನಾಡಿ ಮಸ್ತ್ ಪಾಸ್ ಉಂಡಿಯರು ಯಾನ್ಲ ಅಲ್ಪನೆ ಉಲ್ಲೆ ಫಿನಿಶ್ ಮಲ್ಪನಾಗ ಬಾಬು ಏರಿತ್ತಂಡು ಪಾಕೊಟ್ಟೋಡು ಅವು ಭಾರಿ ಮಲ್ಲ ಒಂಜಿ ಗೇಮ್ ಫಿನಿಷರ್ ಅನ್ಪಂಡು ಪತ್ತ ನಮ್ಮ ಇತ್ತದ ಭಾಷೆಡು ಅಂಚ ಮಲ್ತಿನೇ ಇರು ಗೋಪಾಲೇಕ ಅವು ಬತ್ತುಂಡು ದಿವಾಕರನ್ನೇ ಸಮ ಪಂಡೇರು ಕಂಕನಾಡಿದಿರ್ಲು ಮಸ್ತ್ ಪಾಸ್ ಇತ್ತಲೆಕ್ಕ ಸಬಿಟ್ ತೂಜುನತೆ ಮಲ್ಲ ಇರಲ್ಲ ಅದಾಗ ಮತ್ತು ಚರ್ಚೆಲ್ ವಾಂಡು ಅದಕ್ಕೆಲ್ಲ ಆತಿಗೆ ಆಂಡು ಅಂಡ ಆ ಜಡ್ಜ್ಮೆಂಟ್ ಏತ್ ಒಂದು ಪರ್ಫೆಕ್ಟ್ ಅನ್ಪಂಡ ಸಮನೆ ಯಾನ್ ಇನ್ಲ ದಿವಾಕರಣ್ಯನ ಗುರು ಇನ್ಲ ದಾಯ ನೆನಪು ಮಲ್ಪೆ ಅನ್ಪಂಡ ದಿವಾಕರಣ್ಣನ ಏರು ದಾದಲ್ಲ ಪನ್ನಡು ಎಂಚಿನಲ್ಲ ಪನ್ನಡು ಕಂಬಳ ಕ್ಷೇತ್ರಡು ದಿವಾಕರ ರೈಕಲು ಒಂಜಿ ತೀರ್ಪುಗಾರೆ ಐಟು 110% ದಿವಾಕರ ರೈಕಲು ತೀರ್ಪುಗಾರ ಜಾಸ್ತಿ ಅಂತ ದಾಯಗಂದು ಕೆಂಡ ದಿವಾಕರಣ್ಣೆ ಕುಶಾಲ ಪಾತೆರಡು ತಮಾಷೆ ಪಾತೆರಡು ಜಡ್ಜ್ಮೆಂಟ್ದ ವಿಷಯಕ್ಕೆ ಬಂದಾಗ ಐಟು ಪಾರ್ಶಾಲಿಟಿ ಮಲ್ತನ ರತ್ತು ಇನಿ ಬೇತೆ ಬೇತೆ ಸ್ವಾಭಾವಿಕವಾದ ಮಲ್ತಿನ ರತ್ತು ವಿಷಯ ಬರ್ಪುಂಡವು ಐತೆ ಸೆನ್ಸಾರ್ ಬತ್ತನಪ್ಪಗೆಲ್ಲ ಜನ ಬಂಡ್ಪೇರವು ಬೇತೆ ಸೆನ್ಸಾರ್ದ ಕತೆ ಬತ್ತನಪ್ಪಗೆಲ್ಲ ತೀರ್ಪುಗಾರನ ಬಗ್ಗೆ ಸಂಶಯ ಪುನಃ ಈ ಕಾಲ ಅಪ್ಪಗ ಬಾರಿ ಕಷ್ಟದ ಕಾಲ ತೀರ್ಪುಗಾರ ಆಪಣ ಬಂಡ ಒಂಜಿ ಪಜ್ಜುಗಾಲ ಆಯನ ಐತೆ ಸಂಪೂರ್ಣ ಜವಾಬ್ದಾರಿ ಆದಿಪ್ಪು ಬೋಡು ಎನ್ನ ಕೈಟೆ ಸುರುತ ಕಂಬಳಾದ ಕಟ್ಪಾಡಿ ಕಂಬಳ ನಮ್ಮ ಮೈಕಿಗೆ ತೊಣ್ಣಿ ಐದು ಪಕ್ಕ ಹೊಸಬೆಟ್ಟರು ಕಂಬಳ ಅಂತನು ಹೊಸಬೆಟ್ಟು ಕಂಬಳ ನನ್ನ ಮೈಕ್ ಹೊರದು ಪೋಯಿನ ದಿವಕರಣ ಇಜ್ಜೇರು ಅಪ್ಪಗ ಟಿ ವಿಲ ಅಜ್ಜಿ ಈ ಸೆನ್ಸಾರ್ಲ ಅಜ್ಜಿ ಆ ಕಾಲೋಡು ದೇವರೇ ಸರಿಯಾದ ಜಡ್ಜ್ಮೆಂಟ್ ಕೊರ್ತಾ ಓ ಎಂಕಲ್ನ ರಾಜಣ್ಣ ನಮ್ಮ ಪಟ್ನಾ ಟೀಮುದ ರಾಜಣ್ಣ ಸರಿ ಕಡಂದೆಲ್ಲ ಪಳ್ಳಿ ದೊಡ್ಡ ಮತ್ತೆ ನಮ್ಮ ಊರ್ದಾರೆ ಕ್ಯಾಪ್ಟನ್ ಆದಿಂತಿನ ಪ್ರಶಾಂತ್ ರೈ ಕೈಕರ್ ನಮ್ಮ ಕಂಬಳ ಕೂಟಕ್ಕೆ ಭಾಗವಹಿಸಿದಿರು ಮತ್ತು ನಮ್ಮೊಟ್ಟಿಗೆ ಉಳ್ಳೇರಾರು ಪಚ್ಚೋ ಆರೇನೆ ಊರ ಕಂಬಳ ಅಭಿಮಾನಿಲ್ಲ ಕಬಡ್ಡಿ ಅಭಿಮಾನಿಲ್ಲ ಪರವಾದ ಎಂಕಲ ಕಂಬಳ ಸಮಿತ ಪರವಾದ
ಪ್ರೀತಿಪೂರ್ವಕ ಸ್ವಾಗತ ನಮ್ಮ ಕಂಬಳ ಸಮಿತಿ ಬಾರವಾದ ಹೊರ ಜೋರಾಯಿನ ಚಪ್ಪಾಳೆ ಕೊಡೋಣ ಪ್ರಶಾಂತ್ ರೈಕ್ಲೆಗೆ ಎಂಕುಲು ಮಾತ ಮೋಕೆಡ್ ಪಚ್ಚು ಅಂತ ಬಂಡ್ಬಿಂದ ಯಾಕಂದ್ರೆ ಕೆಂಡ ಅಂದೆ ನಮ್ಮ ಪುತ್ತೂರ್ದ ಪ್ರತಿಭೆ ನಮ್ಮ ಊರ್ದ ಪ್ರತಿಭೆ ಐಟ್ಲ ಭಾಳ ಪ್ರಾಮುಖ್ಯವಾದ ಚಂದ್ರಾಸ್ ಶೆಟ್ರ್ ನೆನಪು ಮಲ್ಪೋಡು ಚಂದ್ರಾಸ್ ಶೆಟ್ರ್ ಯಾರು ಒಂಜಿ ಕಬಡ್ಡಿದ ಒಂಜಿ ಆಟಗಾರೆ ಅದು ಸುಮಾರು ಜನ ಜವಣಿಯರಿಗೆ ಕಬಡ್ಡಿದ ಅವಕಾಶ ಕೊಡ್ತಿನಾರು ಚಂದ್ರಾಸ್ ಶೆಟ್ರ್ ಬೆಂಬಲ ಕೊರ್ದು ಅಕಲ್ನ ಶ್ರೇಯ ಅಭಿವೃದ್ಧಿಗೆ ಕೆಲಸ ಮಲ್ತಿನಾರು ಚಂದ್ರಾಸ್ ಅಣ್ಣೆ ದಿಲೀಪ್ ಶೆಟ್ರ್ ಬರೋದಿಲ್ಲ ಅವರಿಗೆ ಸಾಲದ ಮಾನಾದಿಗೆ ದಿಲೀಪ್ ಶೆಟ್ರ್ ಮಾಡ್ಕೊರ್ನ ಇಂಚ ರಾಜಣ್ಣ ಭಾರಿ ಸೊಕ್ಕಾವು ದಿಲೀಪ್ ಏಪಲ ಪಚ್ಚನ ಬಗ್ಗೆ ಬಂಡ್ರೆ ಉಂಡು ಊಟನ ಫಂಕ್ಷನ್ ಬಂದಾಗ ಪಚ್ಚೊಂಡು ನೆಲೆಪ್ಪು ಪ್ರಶಾಂತ್ ನೆಲೆಪ್ಪು ಏನು ಕುಟುಂಬದ ರಾಜಣ್ಣ ಅಂದಂದ ಕಳಂದಲ ಮಡಾಯಿಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ನಮಕ್ಕದಾದ ಖುಷಿ ವಿಷಯ ಮಂಡ ಮಿಥುನ್ ಶೆಟ್ಟರ್ನಲ್ಲಿ ವಿಜಯ ನಮ್ಮ ಪ್ರತಿಭೆ ನಮ್ಮ ಊರ್ದ ಖಂಡಿತ ಮುಟ್ಟದಾರ ದಯಣ ಎಂಕ್ಲೆ ಮದಿಮೆ ಆದ ಎಂಕ್ಲೆ ಬೆಲ್ಲಿ ಎಂಕ್ಲನ ಕೋಡಿಂಬಾಡ್ದಾರು ಎಂಕ್ಲನ ಕೆದಿ ಗಂಟೆ ಗುತ್ತದ ಒಂಜಿ ಪೊಣ್ಣನ ಮದಿಮೆ ಆದುಲ್ಲೇರಾರು ನಮಕ್ ದಾದಕೆಂಡ ಒಂಜಿ ಪ್ರಶಾಂತ್ ರೈ ನಮ್ಮ ಹುಡುಗೆ ಅಂದೆ ನಾನೊಂಜಿ ನಮ್ಮ ದೇವಾಡಿಗೆ ರಿಶಾಂಕ್ ದೇವಾಡಿಗ ಬೊಕ್ಕೂರಿ ಸುಕೇಶ್ ಹೆಗಡೆ ನಂಗೆ ದಾಯ ನೆಟ್ ಹೆಗ್ಗಳಿಕೆ ಅಂತ ಬಂಡ ನಮ್ಮ ಊರ್ದಕ್ಕಲೊಂದು ನಮ್ಮ ದಕ್ಷಿಣ ಕನ್ನಡದ ಪ್ರತಿಭೆಲು ಪ್ರಸಿಬ್ಬೆಲು ಒಂದು ಪಡ್ಕೊಂಡು ಪ್ರತಿಭೆಲು ಐಟ್ಲ ಪ್ರಶಾಂತ್ ಓಲು ಒಂಜಿ ಟೀಮದ ಕ್ಯಾಪ್ಟನ್ ಆನಗ ನಮ್ಮ ಇಲ್ಲದ ಬಾಲ್ಯನೇ ಒಂದು ಕ್ಯಾಪ್ಟನ್ ಏನು ಪಡ್ಕೊಂಡು ಅಂಚಿತ್ರ ಒಂದು ಸಂತೋಷ ಅಂಡು ನೆಮ್ಮದಿ ಖುಷಿ ಖುಷಿ ಹಾಂ ಇನಿ ಕಬಡ್ಡಿಯಿಂದ ಪಡ್ಪನವು ಗ್ರಾಮೀಣ ಕ್ರೀಡೆ ನಡ್ದು ಅಂತಿಂಡು ಆಯ್ತು ಆತಿಗೆ ಇತ್ತಂಡು ಪ್ರೋ ಕಬಡ್ಡಿ ಶುರು ಆಯ್ ಬೊಕ್ಕ ಅಂದೆ ಭಾರಿ ಆತು ಜನಕ್ಕೊಂದು ಉದ್ಯೋಗದ ವ್ಯವಸ್ಥೆ ಅಂಡಾಯ್ತು ವಿಶ್ವವಿಖ್ಯಾತವಾತನಿ ಆತಂಡು ಅಂದೆ ಇನಿ ಒಂಜಿ ಈ ಪ್ರತಿಭೆಲೆಗೆ ದನ್ನ ಒಂಜಿ ಅವಕಾಶ ಕೊರ್ಪನ ಜನ ಕತೆಕುಲ ಅಂದೆ ಇನ್ನು ಐಡ್ಲ ಮಲ್ಲ ವಿಚಾರ ಎಂಚಿನ ಮಂಡ ಒಂಜಿ ತಂಡದ ಕ್ಯಾಪ್ಟನ್ ಆಪಣ ನಮ್ಮ ಊರ್ದೊಂಜಿ ಪ್ರತಿಭೆ ತಂಡ ಭಾಗವಹಿಸೋಣ ಮಲ್ಲ ವಿಚಾರ ಅಂದು ಐಟ್ಲ ತಂಡದ ಕ್ಯಾಪ್ಟನ್ ಆದ ಏನು ಪ್ರತಿನಿಧಿಸೋಣ ಅಂಚಿನಂಜಿ ನೋಡ ನಮಕ್ಕಲ ಆರೆ ಪ್ರಶಾಂತ್ ಶೆಟ್ಟಿ ಮಾತ್ರ ನಮಕ್ ಪೂರ ಊರ್ದಾಗ್ಲಿ ಪುತ್ತೂರ್ದ ಈ ಊರ್ದಾಗ್ಲಿ ಹಿಡ್ದಲ್ಲ ಮುರಳಿಯಣ್ಣ ಯಾನು ಒಂಜಿ ಪಂಪೆ ಇಡೀ ಮಾಧ್ಯಮ ಉದಯವಾಣಿ ಪೇಪರ್ ಸಮೇತ ಅಂದೆ ಪ್ರಶಾಂತ್ ರೈಕ್ಲೇನು ಮೆನ್ಷನ್ ಮಲ್ತೆ ಕೊರಂತೀನಿ ಅಂದ ಪ್ರಶಾಂತ್ ರೈಕ್ ಮೆನ್ಷನ್ ಐನ್ ಬಾರಿ ಫೋಕಸ್ ಮಲ್ತೊಂತೀರಿ ದಯಗ್ ಬಂಡ ಅಕ್ಕಲೆ ಮಾಧ್ಯಮಗಳು ಒಂದು ಖುಷಿ ಇತ್ತು ದಯಗ್ ಬಂಡ ನಮ್ಮ ಊರ್ದ ಹುಡುಗಿ ಇನಿ ಆ ಪ್ರತಿಭೆಯನ್ನು ಗುರುತಿಸುವ ಕಾರ್ಯಕ್ರಮ ಅಂಚ ಅವಡು ಹೊರತದೆ ಅಂದೆ ಈ ರಿಯಾನ ಗುಟ್ಟುಡು ಪ್ರಶಾಂತ್ ಎತ್ತುಕೊಂಡು ಇಜ್ಜು ಮಗ ಲಾಯ್ಕ್ ಒಬ್ಬದ ಅಂತ ಮಾಧ್ಯಮಗಳು ಗುರುತಿಸೋಣ ರಾಜಣ್ಣ ಖಂಡಿತ ಇವ್ರು ಅಕ್ಕಲ ಸ್ವಂತಿಕೆಲ್ಲ ಬೋಡು ಅವು ಬೋಡು ಆ ಪ್ರತಿಭೆ ಇದ್ದಿಲ್ಲ ನಡತೆ ಅವು ಖಂಡಿತ ಪಾತ್ರೆಲ್ಲ ಒಂಜಿ ಮರ್ಯಾದೆ ಕೊಡ್ದು ಪಾತ್ರೆ ಪ್ರತಿಭೆ ಅಯ್ಯೋ ಐಟ್ ನಾವ ರಡ್ಡು ಪಾತ್ರೆ ನಿಜಪ್ಪ ಯಾನು ಒಂಜಿ ದಾದ ಪ್ರಶಾಂತ್ ಎಡ್ಡೆ ಗುಣ ಯಾನ್ ನಾಡ್ದು ಬತ್ತಿಂದ ದಾದ ಕೆಂಡ ಈತ ಮಲ್ಲ ಸಂಗತಿ ಪಂಡು ಒಲ್ಲ ಒಂಜಿ ಮಲ್ಲ ಸಂಗತಿ ಲೆಕ್ಕ ಮಲ್ತಿನ ಪ್ರಶಾಂತ್ ಅತ್ತು ಇನ್ನಿಲ್ಲ ಒಂಜಿ IPL ಮಲ್ಲ ಸಂಗತಿ ಸಾರಿ ನೆಟ್ ಪ್ರೋಡು ಮಲ್ಲ ಸಂಗತಿ ಆಣದ ಪಂಡಲ್ಲ ಪ್ರಶಾಂತನ ಮಂಡೇಡಿ ಆ ಬಾಲೆ ತುಂಬ ಎಂಚೆ ಇತ್ತೇನ ಅಂಚೆನೆ ಅವು ಇನ್ನಿಲ್ಲ ಅಂಚೆನೆ ಅವು ನಮಕ್ ಖುಷಿ ಎಂದು ಇದು ದಕ್ಷಿಣ ಕನ್ನಡ ಗಂಜಿ ಮುಕುಟವು ಕಬಡ್ಡಿ ಮಾಣಿ ಆನಂದ್ ಶೆಟ್ಲಗ ಬಂತೇರು ಆ ಕಾಲೋಡು ಮಾಣಿ ಆನಂದ್ ಶೆಟ್ಲ ಎಲ್ಲ ಕ್ಲಾಸ್ಮೇಟ್ಸ್ ಅಪಗದ ಕಾಲ ಅಂಡ ಅದಾಗ ಇಂಚಿನ ಕಾಲೇಜ್ ಲೆವೆಲ್ಡ ಒಂದು ಕಬಡ್ಡಿ ಅವಂತನು ಯೂನಿವರ್ಸಿಟಿ ಮ್ಯಾಚ್ ಅವಂತನು ಯೂನಿವರ್ಸಿಟಿ ಜಾಸ್ತಿ ಅಂದ್ರೆ ಸ್ಟೇಟ್ ಲೆವೆಲ್ ಆತೆ ಅಂಡ್ ಮಲ್ಲ ಸಂಗತಿಜಿ ಈ ಪ್ರೋ ಕಬಡ್ಡಿ ಅಪ್ಪ ಶುರುವಾಂಡ ಇನ್ನು ಈತ ಟೀಮುಲಾಯ ಇಟ್ಟು ನಮ್ಮ ಗ್ರಾಮೀಣ ಕ್ರೀಡೆಗೊಂಜಿ ಅಲ್ಪ ಒಂಜಿ ಅವಕಾಶ ಬರ್ತದೆ ಇನ್ನು ಇರಾನ್ದಯನ ಅಪೇದಯನ ಹತ್ರ ಚಾಲಿಯ ಬಕ್ಕೂರಿ ಕುಡೋರಿ ಮಾತ್ರ ಉಳ್ಳೇರತ್ತೆ ಹತ್ರ ಚಾಲಿಂದ ಬಂದು ನಂಗೆ ವಿಷಯನೇ ಗೊತ್ತಿಜ್ಜಾಂಡು ಇಂಟ್ರೊಡ್ಯೂಸ್ ಮಲ್ಪರ ಕಾರಣ ನಮ್ಮ ಬಚ್ಚು ನೇಡ್ದು ಮಲ್ಲ ಸಂಗತಿ ದಾದ ನಂಕೊಂಡು ತಿನಿ ಪೂರೆಲ್ಲ ಭಾರತ ಲಕ್ಷ್ಯ ಬತ್ತ ಕಬಡ್ಡಿ ಭಾಗವಹಿಸುವ ಒಂಜಿ ಕ್ರಮ ಅದು ಕಾರ್ಯಕ್ರಮ ಒಂದುಂಟಲ್ಲ ಅಂದು ಇನಿ ಒಂಜಿ ನಮ್ಮ ನೆನಪು ಮಲ್ಬಿಡು ಏಷ್ಯಾ ಗೇಮ್ಸ್ ಒಲಿಂಪಿಕ್ಸ್ ಮಾತ್ರ ಕಬಡ್ಡಿ ಎಂಟ್ರಿ ಏನೇ ಬಾರಿ ಲೇಟ್ ಅದಾಗ ಏತು 15-20 ಜನ ಸೆಲೆಕ್ಷನ್ ಮಲ್ ತಿಪ್ಪೇರು ಅವು ಒಂಜಿ ಭಾಸ್ಕರನ್ ಇತ್ತೀರು ನಮ್ಮ ಇದು ನೆನಪಿಪ್ಪು ನಮ್ಮ ಚೆಲ್ಲಡ್ಕದ ಅಂದು
ಟೀಮದ ಕ್ಯಾಪ್ಟನ್ ಆಯ್ತಿರಪ್ಪ ಸ್ಟೇಟ್ ಲೆವೆಲ್ದ ಇಂಕ್ಲಿಂದ ಸಂಬಂಧ ಅಲ್ಲಪ್ಪ ಆತ್ಮಲ ಸಂಗತಿ ಮಲ್ತೊಂಜನಪ್ಪ ಕಬಡ್ಡಿ ಭಾಸ್ಕರ್ಣೆ ಅಂತ ಆತಿ ಹಾಂ ಕಬಡ್ಡಿ ಇನ್ನು ಬಂಡ ಇರೆಗೆ ಇನ್ನು ಅಲ್ಪ ಮ್ಯಾಚಲ್ಲಿ ಮಾತ್ರ ಅವಂತ ಅಂದೆ ಕಬಡ್ಡಿ ಅಲ್ಪ ಗ್ರಾಮೀಣ ಕ್ರೀಡೆ ನಂಚ ಒಂದಿತ್ತು ಅದಕ್ಕೆ ಮಲ್ಲ ಪ್ರಾಶಸ್ತಿ ಇಜ್ಜಾಂಡು ಈ ಮಧ್ಯೋಡು ಪ್ರೋ ಕಬಡ್ಡಿ ಕೂಳೂರು ಕಂಬಳದ ಮೇನ್ ಪಿಲ್ಲರ್ಸ್ ಅಂದೆ ಮನು ಪಾಕಬೆಟ್ಟು ಶರತ್ ಮಾತಬತ್ತಿ ಪೊರ್ತೂರು ನಮ್ಮೊಟ್ಟಿಗೆ ಪಾಲ್ಪಡೆ ಒಂದುಲ್ಲೆರು ಕೂಳೂರು ಕಂಬಳದ ಯಶಸ್ಸಿಗೆ ಭಾರಿ ಪೊರ್ಮುದನ ಜವಣಿರ ಮಕ್ಕಳು ಹಾಂ ಹಾಂ ಕಂಬಳ ಟೈಮಿಗೆ ಮುಗಿಯೋಡು ಅಂತ ಪಂಡು ಬೆನ್ತಿನಾಕ್ಲು ಅಕ್ಲಿನ ಮಾತಿರೇನಿಲ್ಲ ಒಂದೇ ಪಾತಿರೋಡು ಗೌರವವಾದ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಎಲ್ಲೇ ಪ್ರಾಯದ ಜವಣಿ ರಾಂಡಲ್ಲ ಕಂಬಳದ ಬಗ್ಗೆ ಮುಗಿದಿದ್ದು ಐಟ್ಲ ಭಾರಿ ಮುಖ್ಯವಾದ ವೀರಕಂಬ ಸೀನಣ್ಣಗೆ ಅವಳಿಗೆ ಸನ್ಮಾನ ಮಲ್ತೀರಿ ಕುಡ್ಲದ ಕಂಬಳಾಡು ಹಿರಿಯ ಕಂಬಳ ಏರ್ಲ ಗುರುತು ಮಲ್ಪಂದೇನು ನೀನು ಏರು ಪಣ್ಣಿ ಗೊತ್ತು ನೀರಿಗೆ ಮೊಗರು ಪಾಕ ಬಿಟ್ಟದ ಪುಳ್ಳಿ ನೀನು ದಾಯಿ ಪುಳ್ಳಿ ಪಂಡೆ ಪಂಡ ಮಾತರಿಗೆ ಸನ್ಮಾನ ಮಲ್ತೀರಿ ವೀರಕಂಬ ಸೀನಣ್ಣಗೆಲ್ಲ ಸನ್ಮಾನ ಮಲ್ಪಡ ಶುರು ಪ್ರಪೋಸಲ್ ಮಲ್ತನೇ ಮನು ಆರು ಬರ್ಪುನ ಪರಿಸ್ಥಿತಿ ಇಜ್ಜಾಂಡು ಯಾನು ಬಂಡೆ ಪಾಕ ಬಿಟ್ಟು ಬಾರಿ ಮಲ್ಲ ಪುದರ್ದೆ ಇಲ್ಲ ಸೀನಣ್ಣಗೆ ಸನ್ಮಾನ ಮಲ್ಪಡೊಂದು ಪ್ರೇರೇಪಣೆ ಆಯ್ನಿ ನಿಖಲ್ನ ಪುಳ್ಳಿಗೆ ಅಂದಪ್ಪ ಐನ್ ಸೀನಣ್ಣಗೆ ಬಂಡೆ ಯಾರನ್ನ ಪುಳ್ಳಿ ಸುಂದರ ಲಕ್ಕಣ್ ಶೆಟ್ರನ ತಲ್ಲಿ ಲಕ್ಕಣ್ ಶೆಟ್ಟ ಪಾಕ ಬಿಟ್ಟು ಪಾಕ ಬಿಟ್ಟು ಯಾರನ್ನ ತಲ್ಲಿ ಆಪೇದೋ ಜನ ಆಯಗೊಂಜಿ ಸೀನಣ್ಣಗೊಂಜಿ ಸನ್ಮಾನ ಮಲ್ಪಡೊಂದು ಪ್ರೇರೇಪಣೆ ಆಂಡತೆ ಬಿಡ್ತೇರು ಕಡಂದಲೆ ಮುಡಾಯಿ ಬೆಟ್ಟದಕ್ಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಪಳ್ಳಿ ದೊಡ್ಡ ಮನೆ ತಕ್ಕಲು ವಿಜಯ ಕರೆತ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟನೆರ್ಲು 1280 1311 ಪಣೋದ ಬೇಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ನಲ್ಲಿ ವಿಜಯ ಕೆರೆಟ್ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಬುಜಾರ್ನಲ್ಲಿ ವಿಕ್ರಮ ಕೆರೆಟ್ ಹಣ ಬಲದಲ್ಲಿ ಸಾಲದು ಚೊಕ್ಕಾಡಿ ಕೆರಪಾಡಿದಾಗೆಲ್ಲ ಬೈಂದೂರದಾಗೆಲ್ಲ ಕೊಳಕೆ 20 ಮಂದಾರ್ತಿ ಶೀರೂರು ಕೋಲ್ನಾಡು ಪೀಲಡ್ಕ ಕೊಯ್ಲೆ ತಿಮ್ಮರಗುಡ್ಡೆ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಘನ ಮನೆ ಹಣ ಬಲದಲ್ಲಿ ಸಾಲಾಗಲಿ ಚೊಕ್ಕಾಡಿ ಕೆರಪಾಡಿದಾಗೆಲ್ಲ ಬೈಂದೂರದಾಗೆಲ್ಲ ಹಣ ಬಲೆ ಕರೆತಲ ಬಲೆ ಅಪಗ ದೃಶ್ಯಗಳು ಮತ್ತು ಇತ್ತ ನಾವು ಮೆಲುಕು ಪಂಡ ಸಂದರ್ಭ ರಾಜವನ್ನ ದಯಪಂಡ ವೀರಕಂಬ ಶೀನ ಸೆಟ್ರು ಬುಡಪವನಲ್ಲ ಒಂಜಿ ಪಿಲ್ಲರ್ಲೆಗೆ ಎತ್ತಿರಾರು ಅಪ್ಪನ್ನೇ ಇಂಕ್ಲ ಮತ್ತೆ ಇಲ್ಲಿಯ ಜೋಕುಲು ಇಂಕ್ಲ ಖುಷಿ ಹಾಕಲ ಒಂಜಿ ಆ ಒಂಜಿ ಗತ್ತು ಗೈರತ್ತು ತೂಪುನಂಜಿನ ಅಣ್ಣ ಚೊಕ್ಕಾಡಿ ಕೆರಪಾಡಿದಾಗೆಲ್ಲ ಬೈಂದೂರದಾಗೆಲ್ಲ ಬಲೆ ಕರೆತಲೆ ಬಲೆ ಅಣ್ಣ ಈ ಸಾಲದ ಬೇರೆಕ್ಕೆ ಬಲ್ಲದೇರಿನ ಸಾಲು ಚೊಕ್ಕಾಡಿ ಕಡಪಾಡಿದಾಗೆಲ್ಲ ಬೈಂದೂರದಾಗಲ್ಲ ಅಣ್ಣ ಬಲೆ ಕರೆತಲೆ ಬಲೆ ತರ ಮಾಡ್ಬಿಡ್ತಿ ಬಲೆ ಪಡೋಲಿ ಬೈಲ್ದಕ್ಕಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ನೆರ್ಲು ವಿಕ್ರಮ ಕರೆತ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣು ಪೂಜಾರ್ನೆರ್ಲು 1288 ಹಲೋ ಅಡ್ಡಪಾಲಯದಕ್ಕಲ್ನ ಕ್ವಾರ್ಟರ್ ಫೈನಲ್ ಕರೆ ಚೀಟಿ ಮಧ್ಯೆ ಎತ್ತೀರು ಇತ್ತೆ ಅಕ್ಲೆ ಒತ್ತೆ ಕೊರಡುಗೆ ಅತ್ತ ಎತ್ತು ಬರ್ತು ಕೊರ್ಪಿನಿ ಓ ಅಕ್ಲೆ ಬೋರ್ಡ್ಗೆ ಎತ್ತ ಅಣ್ಣ ಚೊಕ್ಕಾಡಿ ಕಡಪಾಡಿದಾಗೆಲ್ಲ ಬೈಂದೂರದಾಗಲ್ಲ ಒಂದು ಆದ ಕತೆ ಒಂದು ಎಕ್ಕಾಡ್ದೊಕ್ಕಲ್ಲಿ ಎತ್ತ ಬಂದೊಂದುಂಡು ಕರಕಾಲಿ ಆತಂದು ಚೊಕ್ಕಾಡಿ ಕಡಪಾಡಿಯಾ ಬಲೆ ಅಣ್ಣ ಬೈಂದೂರದಾಗಲಿ
ಹಲೋ ಬಲ್ಲದ ಎಲ್ಲಿ ಎಲ್ಲ ಸಾಲದ ಬೇರಿಕೆ ನಾ ಬಲ್ಲದ ಮಲ್ಲೇರಿನ ಸಾಲು ಬಲ್ಲದ ಮಲ್ಲೇರಿನ ಸಾಲದ ಬೇರಿಕೆ ಅಡ್ಡ ಪಲ್ಲದೇನೆ ಸಾಲತ್ತ ಅಪ್ಪಗ ಮಕ್ಕಳು ಒತ್ತೆ ಕೊರ್ಪಿನೇಪ ಎಂಚ ಮಲ್ಪನು ಅಲ್ಲ ಚೊಕ್ಕಾಡ ಕೆಡಪಾಡದಾಗಲ ಬೈಂದೂರದಾಗಲ ಒಂದು ದಾದ ಕತೆ ದಾದ ಬರೋದುಂಡು ಒಲ್ತು ಬರೋದುಂಡು ದಾದ ಎಕ್ಕಡ ದೊಕ್ಕ ಲೆತ್ತ ಬರೋದು ಬರೋದು ಒಲ್ತು ಬರಪನು ರಾಜಣ್ಣ ಹಲೋ ಕರಕಾಲಿನತಿ ಇತ್ತೆ ಅಡ್ಡ ಪಲ್ಯದಕ್ಲೆ ಒಂದು ಹೊತ್ತ ಗಿಡ ಉಡಕ್ಲು ಇತ್ತೆ ಬಲ್ಲದ ಎಲ್ಲಿ ಸಾಲ ಹಾಪಣತ್ತ ಈ ಸಾಲದ ಮಧ್ಯೋಡು ಅಕ್ಕಳು ಬತ್ತೆರಡ ದಯವಿಡ ಊಲ ಸಮಸ್ಯೆ ಉಂಡು ಹೊರಾನೆ ಬರ್ರೆ ಬಂಡ್ರಲ್ಲ ಅಪ್ಪುಜಿ ಮೂಜ್ ಜೊತೆ ಗಿಡವನವರು ಉರಿಯ ಉಪ್ಪುರು ಅಂಚ ಸಾಲದ ಮಧ್ಯೋಡು ಅಕ್ಕಳು ಬತ್ತನಪ್ಪಗ ಅಕ್ಕಳಿಗೆ ಒಂದು ಅವಕಾಶ ಮಲ್ತು ಕೊರೋಡು ತಡಮಲ್ ಪೆರೆಜ್ಜಿ ಸಾಲದ ಪುಟ್ಟಕ್ಕೆ ತಡಮಲ್ ಪೆರೆಜ್ಜಿ ಹಾಂ ಅಣ್ಣ ಚೊಕ್ಕಾಡ ಕೆಡಪಾಡದಾಗಲ ಬೈಂದೂರದಾಗಲ ನಿಗುಲದಾಯ ತಡಮಲ್ ಪರು ಐದು ಬೊಕ್ಕ ಬಲ್ಲೆ ಉಲಾಯ್ ಬಲೆ ಗಂತು ಬಲೆ ಈ ನಾಯರ್ದ ಮಲ್ಲ ಸಾಲದ ಮಧ್ಯೋಡು ರಡ್ಡು ಸಾಲ ಆಯ್ ಬೊಕ್ಕ ಬಲ್ದ ಮಲ್ಲ ಸಾಲದ ಬೆರಿಕ್ ಒಂಜಿ ರಡ್ಡು ಸಾಲದ ಬೆರಿಕ್ ಚೊಕ್ಕಾಡ ಕೆಡಪಾಡದಾಗಲ ಕರೆಕ್ಟುಲ್ಲೇರು ಅಣ್ಣ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗರ್ನೇರ್ಲು ಹಲೋ ಬಲ್ಲದ ಮಲ್ಲ ಸಾಲದ ರಡ್ಡು ಸಾಲದ ಬೆರಿಕ್ ರಡ್ಡು ಸಾಲ ಅಡ್ಡ ಬಲ ಇದ ಐದು ಬೊಕ್ಕ ರಡ್ಡು ಸಾಲು ಬಲ್ಲದ ಮಲ್ಲ ಹಾಕೊಂಡೆ ಐದು ಬೊಕ್ಕ ನಾಯರ್ದ ಮಲ್ಲ ರಡ್ಡು ಸಾಲದ ಬೆರಿಕ್ ಕುಡಂಜಿ ರಡ್ಡು ಸಾಲು ಸರಿಯಪ್ಪ ಅಣ್ಣ ಬೈಂದೂರದಾಗಲಿ ಸರಿ ನಿಕ್ಲು ತಯಾರೈತಿ ನಾನು ಚೊಕ್ಕಾಡ ಕೆಡಪಾಡದಾಗಲಿ ನಿಂಗೆ ಬಲ್ಗೋರು ಅಣ್ಣ ಮಂದಾರ್ತಿ ಶಿರೂರ್ದಾಗ್ಲಿಲ್ಲಾರ ಮಂದಾರ್ತಿ ಶಿರೂರ್ದಾಗ್ಲಿ ಅಣ್ಣ ಬಲೆ ಬಲೆ ಮಂದಾರ್ತಿ ಶಿರೂರ್ದಾಗ್ಲಿ ಬಲೆ ಅಣ್ಣ ಬಲೆ ಮಂದಾರ್ತಿ ಶಿರೂರ್ದಾಗ್ಲಿ ಬಲೆ ಕರೆತಲೆ ಬಲೆ ಕೊಳಕೆರೆ ವರ್ತದಾಗ್ಲ ಮಂದಾರ್ತಿ ಶಿರೂರ್ದಾಗ್ಲಿ ಬಲೆ ಹಲೋ ಅಡ್ಡ ಪಲ್ಯ ಕೂಡಲೇ ಬರ್ಬೇಡಿ ಒತ್ತ ಗಿಡ ಇದೆ ಬೆರಿಕ ಹಾಕಲಿ ಸಾಲ ಉಂಡು ಅಂಡ್ ಅಕ್ಕಲು ಅರ್ಕಂಡ್ ಮಲ್ಪೇರಿ ಏತು ಬರ್ತು ಕಂಡ್ಲ ಪೋಪಿನ ರಪ್ಪ ಬೋರ್ಡಾಡಿ ಜಾಗಲ್ ಬರ್ಪೇರಿತ್ತೆ ಬಲ್ಲದಲ್ಲಿ ಸಾಲಾಗಲ ಬತ್ತಿರುತ್ತೆ ಚೊಕ್ಕಾಡದಾಗಲ ಕರೆಕ್ಟ್ ಇಲ್ಲ ಬೈಂದೂರದಾಗಲ ಬರೋಡು ಏರು ಬರೋಡು ಬೈಂದೂರದಾಗಲ ಬರೋಡು
ಮತ್ತು ಎರಡು ಬತ್ತನಾಗಲೇ ಬಿಡ್ಪಲ್ಲಿ ಬಲೆ ಕೊಳಕೆರೆ ಉತ್ತರದಾಗಲ ಮಂದಾರ್ತಿ ಶಿರೂರದಾಗಲ ಬಲೆ ಕೊಳಕೆರೆ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಡ್ರನೇಲು ವಿಜಯ ಕರೆಟ್ ಮಂದಾರ್ತಿ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್ನೇಲು ವಿಕ್ರಮ ಕರೆಟ್. ಹಲೋ ಅಡ್ಡಫಲ ಇದೆರಲಿನ ಕ್ವಾರ್ಟರ್ ಫೈನಲ್ ಸಾಲು ಪಲ್ಲೆ ಮೋರ್ಲ ಗಿರೀಶ್ ಶಾಳ್ವೆರೆಗ್ಲ ಹಂಕರ್ಜಾಲ್ ಮಾಸ್ಟರ್ ವನಿತಾ ದಿವಾಕರ್ ಶೆಟ್ಟನ್ 2 ನಂಬರ್ ದೇರ್ಲಾಗ್ಲ ಕೆರೆಕೋಡಿ ಗೊತ್ತು ಬಿಯಪ್ಪಾದ ಶೇಖರ್ ಪೂಜಾರ್ನ 1 ನಂಬರ್ ದೇರ್ಲಾಗ್ಲ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ ರೆಗ್ಲ ಕೆರೆಕೋಡಿ ಗೊತ್ತು ಬಿಯಪ್ಪಾದ ಶೇಖರ್ ಪೂಜಾರ್ನ 2 ನಂಬರ್ ದೇರ್ಲಾಗ್ಲ ಪೆರಿಯಾವ್ ಗೊತ್ತು ಸತೀಶ್ ಕಟ್ಯಾಲ್ ರೆಗ್ಲ ಮೋರ್ಲ ಕೋಡಿ ಮಜಲು ಸುಂದರ್ ಪೂಜಾರ್ ರೆಗ್ಲ ಹಂಕರ್ಜಾಲ್ ಮಾಸ್ಟರ್ ವನಿತಾ ದಿವಾಕರ್ ಶೆಟ್ಟನ 1 ನಂಬರ್ ದೇರ್ಲಾಗ್ಲ ವಿಕ್ರಮಕರೆ ಮೋರ್ಲಗ ವಿಜಯಕರೆ ಹಂಕರ್ಜಾಲ್ ಬೀಗ್ ವಿಕ್ರಮಕರೆ ವಾಲ್ಪಾಡಿ ಹಾಲಾಜೆ ವಿಜಯಕರೆ ಕೆರೆಕೋಡಿ ಗೊತ್ತು ಏಗ್ ವಿಕ್ರಮಕರೆ ಕೆರೆಕೋಡಿ ಗೊತ್ತು ಬೀಗ್ ವಿಜಯಕರೆ ಪೆರಿಯಾವ್ ಗೊತ್ತುಗು ವಿಕ್ರಮಕರೆ ಮೋರ್ಲಗ ವಿಜಯಕರೆ ಹಂಕರ್ಜಾಲ್ ಏಗ್ ಏರುಲೇರು ಕರೆಕ್ಟ್ ಕೊಳಕೆರೆ ಉತ್ತರದಾಗಲ ಮಂದಾರ್ತಿ ಶಿರೂರದಾಗಲ ಹಾಂ ಬಲ್ಗೊರ್ಲೆ 2 ಬಾಲ್ದಾಗಲ ಅಣ್ಣ ಬೈನೂರದಾಗಲಿ ಬಲೆ ಕರೆತೊಲ ಬಲೆ ಇರು ವೈರ್ ದೊಂಕೊಂದು ಬೋಡ್ಜಿ ಹಾಂ ವೈರ್ದ ಸ್ಕಿನ್ ಬೋರ್ಡ್ ಕೊಯ್ಲೆ ತೆಮರಗುಡ್ಡದಾಗಲಿ ಮುಡಬೆದ ಹೊಸಪಟ್ಟಿ ಏರಿಮಾರ ಬರ್ಕದಾಗಲ ವಿಷ್ಣುಮೂರ್ತಿ ದೇವತಾ ಬೆಳೂರು ಮೇಗಿನ ಮಾಡ್ತಾಗಲಿ ಅಣ್ಣ ಬಲೆ ಕರೆತೊಲೆ ಬಲೆ ಹಲೋ ನಾವರದಲ್ಲಿ ಭಾಗಡಿ ಇಂತ ಕೂಟಡು ಅಶ್ವತ್ಥನ್ ಜೊತೆಲಿ ಕೂಟಡು ಭಾಗವಹಿಸದಿದ್ದೀರಿ ಎಡಮ ಜೊತೆಲಿ ಕೂಟಡು ಬರಿದಿರಿ ಕ್ವಾರ್ಟರ್ ಫೈನಲ್ ಸಾಲ್ ಬೊಕ್ಕ ಕರೆ ನಿನ್ನೆ ಮಲ್ಪರೆ ಬೆಳ್ಳಾರೆ ಕುಂಟೆಬಿಡು ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟಿ ಏರ್ಲಿನ ಪರವಾದಿ ಬೆಳ್ಳಾರೆ ಕುಂಟೆಬಿಡು ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟಿ ಈದು ಬಟ್ಟೆನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರ್ರಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ತಾನಾಜಿ ನರಸಿಂಹ ಶೆಟ್ಟನ್ ಬೀರ್ಲಿನ ಪರವಾದಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತುದಾರ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರ್ ಮೊಗರು ಗುತ್ತು ರಿಷಿ ಶೆಟ್ಟಿ ತಿಂಗಳಾಡಿ ಬಾಲಯ್ಯ ರೋಷನ್ ಬಾಲಪ್ಪ ಸುವರ್ಣರ್ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರ್ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ರ್ ಎಡಮ ಜೊತೆಯಲ್ಲಿ ನಿಜಮಾನರಂಗೆ ಬರೋಣ ಬೆಳ್ಳಾರೆ ಕುಂಟಿಮನೆ ಗುತ್ತು ಈದು ಬಟ್ಟೇನಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ನಕ್ರೆ ಮಹೋದರ್ ನಿವಾಸ ಮೊಗರು ಗುತ್ತು ತಿಂಗಳಾಡಿ ಬಾಲಯ್ಯ ಮರೋಡಿ ಕೆಳಗಿನ ಮನೆ ಪಳ್ಳಿ ದೊಡ್ಡ ಮನೆ ಬಲೆ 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 ಬುಡ್ರನೆ ಬಲೆ ಕೊಳಕೆರೆ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನೇಲು ವಿಜಯ ಕರೆಟ್ ಮಂದಾರ್ತಿ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್ನೇಲು ವಿಕ್ರಮ ಕರೆಟ್ ಬಲೆ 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 ಬುಡ್ರನೆ ಹಲೋ ಒಂದಿತ್ತ ಮಧ್ಯ ಗಡ್ಡಬಲ ತಗಲಿ ಒತ್ತಗಿಡ ಅರ ಬರ್ಪೇರಿ ಒತ್ತಗಿಡ ಅರ ಬರೋಡು ಜಲ್ದಿ ಗಿಡ ಇಂದೇ ಬಲುತ ಮಲ್ಲ 2 ಸಾಲದ ಬೇರಿಕೆ 2 ಅಡ್ಡಬಲದ ಸಾಲು ಕಡಬಿಡುವೇನು ಬಲುತ ಮಲ್ಲ 2 ಸಾಲದ ಬೇರಿಕೆ ಅಡ್ಡಬಲದ 2 ಸಾಲು ಐತ ಬೇರಿಕೆ ಕೂಡ ಬಲುತ ಮಲ್ಲ 2 ಸಾಲು ಐತ ಬೇರಿಕೆ ಕೂಡ ಒಂದು ಅಡ್ಡಬಲದ ಸಾಲು ಐತ ಬೇರಿಕೆ ನಾವಿರ್ದ ಮಲ್ಲ 2 ಸಾಲದ ಬೇರಿಕೆ ಕೂಡ ಒಂದು ಅಡ್ಡಬಲದ ಸಾಲು ಚೊಕ್ಕಾಡಿ ಕಡಪಾಡಿ ದೈವಿಕ ಸಂತೋಷ್ ಶೆಟ್ಟನ 1ನೇ ನಂಬರ್ ದಿರಲು ವಿಕ್ರಮ ಕರೆಟ್ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಟಿಗೆನಲ್ಲಿ ವಿಜಯ ಕರೆಟ್ ಅವ್ವ ಕೊಳಕೆರೆ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಡ್ರಿನೆರಲು ವಿಜಯ ಕರೆಟ್ ಮಂದಾರ್ತಿ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್ನೆರಲು ವಿಕ್ರಮ ಕರೆಟ್
ಉತ್ತಲಿ ನೆನಪಾಡು ಜುತ್ತಲಿ ಬಲೆ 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 ಲೆತ್ತುನಿ ಬಲೆ ಕೊಳಕೆ ಇರುವತ್ತೂರದಾಗಲಿ ವಿಜಯ ಕರೆಕ್ಟ್ ಮಂದಾರ್ಥ ಶಿರೂರದಾಗಲಿ ವಿಕ್ರಮ ಕರೆಕ್ಟ್ ಕೊಳಕೆ ಇರುವತ್ತೂರದಾಗಲಿ ವಿಜಯ ಕರೆಕ್ಟ್ ಮಂದಾರ್ಥ ಶಿರೂರು ಮುದ್ದುಮನೆ ತಗಲಿ ವಿಕ್ರಮ ಕರೆಕ್ಟ್ ಕುಟುಂಬ ಅಂತ ಬರ್ತಾರೆ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತುದಾರ ಬರೋಡು ಈದು ಬಟ್ಟೆಯಿಂದಾರ ಬರೋಡನ್ನ ಪಳ್ಳಿ ದೊಡ್ಡ ಮನೆ ತಾರ ಬರೋಡು ತುಕನ ಪಿರಮಲ್ ಪ್ಲೇ ರಡ್ಡ ಬಾಲ್ದಲ್ಲಿ ಉಂತಾರ ಬನ್ನಲ್ಲಿ ಪುಂತಲ್ಲಿ ರಡ್ಡ ಬಾಲ್ದಲ್ಲಿ ಗಂಟೆ ಉಂತಲ್ಲಿ ಪಿರಮಲ್ ಪ್ಲೇ ತಡಮಲ್ ಪಡ್ಚಿದ್ದಾಯ್ ಉಂತಲ್ಲಿ ಗಂತ್ರಿ ಉಂತಲ್ಲಿ ರಡ್ಡ ಬಾಲ್ದಲ್ಲಿ ಗಂತ್ರಿ ಉಂತಾಡು ಬರ್ತಾರೆ. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನಲ್ಲೂ ವಿಜಯ ಕರೆಕ್ಟ್ ಮಂದಾರ್ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನಲ್ಲೂ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರಣ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರಣ 13.03 14.22 ವಿಕ್ರಮ ಕರೆತ ಚೊಕ್ಕಾಡೆ ಕಡಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಮುಂದಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗರ್ನಲ್ಲೂ ವಿಜಯ ಕರೆಕ್ಟ್ ಅಣ್ಣ ಈದು ಬಟ್ಟೆಯಿಂದಾಗಲೇ ಬರೋಡು ಬೊಕ್ಕದಾಗಲೇ ಮಾತೆಲ್ಲ ಬತ್ತಿದ್ದೀರಿ ಈದು ಬಟ್ಟೆಯಿಂದ ಬರೋಡು ಅಣ್ಣ ಕೋಲ್ನಾಡು ಪಿಲ್ಲಡ್ ಕದಗಲ್ಲ ಕೊಯ್ಲ ತುಮರ ಗುಡ್ಡದಗಲ್ಲ ನಬಲೆ ಕರೆತಲ್ಲ ಬಲೆ 1 ನಿಮಿಷ ಕಾಪುವ ಬೊಕ್ಕ ಎಂಗ್ಳು ದೆಪ್ಪುವ ಬತ್ತಿಜಾರ್ದಂಡ
ಪಿರಮಲ್ ಒಟ್ಟಿಗೆ ಬಲಿ ಪಿರಬಲಿ ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗರ್ನಲ್ಲಿ ವಿಜಯ ಕರೆಟ್. ಚೊಕ್ಕಾಡಿ ಕಡಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗರ್ನಲ್ಲಿ ವಿಜಯ ಕರೆಟ್. ಅಣ್ಣ ಬುಡ್ರನೆ ರೆಡ್ಡ ಬುಡ್ರನೆ ಲಿತ್ತನ್ ಬಲೆ ಅಣ್ಣ ಈದು ಬಟ್ಟೆ ಎಂದಾಗ್ಲಿ ಬತ್ತಿದ್ದಾರೆ ಎಂಗ್ಲು ಚಿಡ್ದಪ್ಪ. ಅಣ್ಣ ಭಟ್ಕಳ ಶಂಕರ್ ಈ ತರಕ್ಕೆ ಬರೋಡು. ಬಲೆ ಬುಡ್ರನೆ ರೆಡ್ಡ ಬಾಲಕ ಬುಡ್ರನೆ ಅಣ್ಣ ಕೋಲ್ನಾಡ ಪೀಲಡ್ಕದಾಗಲ್ಲ ಕೊಯ್ಲು ತಿಮ್ಮರ ಗುಡ್ಡದಾಗಲ್ಲ ಬಲಿ ಕರಿತಲೆ ಬಲಿ ಅಣ್ಣ ಕೋಲ್ನಾಡ ಪೀಲಡ್ಕದಾಗಲ್ಲ ಬತ್ತಿದ್ದೀರಾ ಕರಿತಲೆ ಬಲಿ ಮತ್ತೆ ಮೊಗಲು ಬಿಡ್ಬಿಟ್ಟು ಅಂತ ಬತ್ತಿರತ್ತೆ. ಮೊಗಲ್ ಬುಡ್ರನಿ ಹಾ ತಡಮ ಪರಜಿ ಚೊಕ್ಕಾಡಿ ಕಡಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗರ್ನಲ್ಲಿ ವಿಜಯ ಕರೆಟ್. ವಿಕ್ರಮ ಕರೆತ ಚೊಕ್ಕಾಡಿ ಕಡಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ದರ್ಲು. ಚೊಕ್ಕಾಡಿ ಕಡಪಾಡಿ ಎ 12.92 14.98 ವಿಜಯ ಕರೆತ. ಅಣ್ಣ ಕೋಲ್ನಾಡ ಪೀಲಡ್ಕದಾಗಲಿ ಹಲೋ ಕೊಯ್ಲ ತಿಮ್ಮರ ಗುಡ್ಡದಾಗಲಿ ಕರೆಕ್ಟಲ್ಲಿ ಹಾ ಕೋಲ್ನಾಡ ಪೀಲಡ್ಕದಾಗಲಿ ಬರೋ ಬಲ್ಲು ಗಿಚ್ಚದ ಕೊರಡು ಅವ್ನು ಸಮಯ ಉಂಡತ್ತೆ ಆತು ಬರ್ತಕ್ಕಾಗ್ಲಿ ಬತ್ತಿದ್ದೀರ ನನ್ನ ಮಗ್ಲೆ ಬಿಡ್ಬಾವ್ರು. ಅಣ್ಣತೆ ವಿರುದ್ಧ ಸಾಲಗ ಮೂಡಬಿದ್ರೆ ಹೊಸಪಟ್ಟಿ ಏರು ಮಾರ ಬರ್ಕದಾಗಲ್ಲ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮಣತಾಗ್ಲಿ ಅಣ್ಣ ಕೋಲ್ನಾಡ ಪೀಲಡ್ಕದಾಗಲಿ ಬಲೆ ಕರೆತೊಲೆ ಬಲೆ ಅಣ್ಣ ಕೋಲ್ನಾಡ ಪೀಲಡ್ಕದಾಗಲಿ ಈಗ ಸಮಸ್ಯೆ ದಾಳ ಇತ್ತು ನನ್ನ ಪಲ್ಲೆ ಇಜಿಂದ ನನ್ನ ಕರೆಕ್ಕೆ ಇರಲಿಲ್ಲ ತುಂಬಲ್ಲಿ
ಅಣ್ಣ ಕೋಲಾರ ಪೀಲ್ ಎಡಕ ತಗಲಿ ಬಲೆ ಬಲೆ ಕರೆತಲೆ ಬಲೆ ಬತ್ತೀರ ಕೋಲ್ನಾಡ್ದಾಗ್ಲೆ ಕೋಲಾರ ತಗಲು ಬೈತೀರಿ ಬೊಕ್ಕೆ ತೇರು ಬತ್ತೀರ ಕರೆಕ್ ಕೊಯ್ಲೆ ತಿಮ್ಮರ ಗುಡ್ಡದಗಲು ಕರೆಕ್ಟ್ ಉಳ್ಳೇರು ಹಾ ಕೋಲಾರ ಪೀಲ್ ಎಡಕ ತಗಲು ಬರೋಡು ಅಣ್ಣ ಕೋಲ್ನಾಡು ಪೀಲಡ್ಕದಾಗಲಿ ನಿಗಲ್ ಕರೆಕ್ಟ್ ಬೈತಾರೆ ಎರಲು ಕರೆಕ್ಟ್ ಇಲ್ಲ ಕೊಯ್ಲ ತಿಮ್ಮರ ಗುಡ್ಡದಾಗಲಿ ಕರೆಕ್ಟ್ ಉಳ್ಳೇರು ದಾದೇ ನಿಗ್ಲ ಕತೆ ನಿಗ್ಲಿಕ್ಕೆ ಕೊರ್ನಿಯ ಸಮಯ ಮುಗಿಯೊಂದು ಬತ್ತಂಡು ಕೊಯ್ಲ ತಿಮ್ಮರ ಗುಡ್ಡದಾಗಲಿ ಬಲ್ಲು ಪಕಡ ದಾತಂಡು ನಾನೇ ನಿಗ್ಲಿ ಹೆಚ್ಚು ಬರ್ತು ಕಾಪಾರಜ್ಜಿ 2 ನಿಮಿಷದ ನಿಗ್ಲಿ ಬತ್ತಾವು ಬಚ್ಚಿದ್ದೆ ಅಂದ ಕರೆಕ್ಟ್ ಇತ್ತಿನಲ್ಲಿ ಬಿಡ್ಪಾವೇರಿ ರಾಧಾಕೃಷ್ಣ ನಗರ ಲೇಔಟ್ ಸೂರಿಂಜೆ ಸುರತ್ಕಲ್. ನಿಮಗೆ ಕಡಿಮೆ ದರದಲ್ಲಿ ಸೈಟ್ಗಳು ಬೇಕಾ? ಇದೀಗ ರೈ ಎಸ್ಟೇಟ್ ಬಿಲ್ಡರ್ಸ್ ನವರ ಸುರತ್ಕಲ್ ಬಳಿಯ ಸೂರಿಂಜಿಯಲ್ಲಿ ಎಂಯುಡಿ ಅಪ್ರೂವ್ಡ್ ಲೇಔಟ್ ರಾಧಾಕೃಷ್ಣ ನಗರ ಸಕಲ ಸೌಲಭ್ಯಗಳೊಂದಿಗೆ 160ಕ್ಕೂ ಹೆಚ್ಚು ಸೈಟುಗಳು ಸೆಂಟ್ಸ್ಗೆ 2 ಲಕ್ಷ ರೂಪಾಯಿ ಮಾತ್ರ. ಇಂದೇ ಬುಕ್ ಮಾಡಿ. ರೈ ಎಸ್ಟೇಟ್ಸ್ ಅಂಡ್ ಬಿಲ್ಡರ್ಸ್ ಪ್ರೈವೇಟ್ ಲಿಮಿಟೆಡ್, ಕಾವೂರ್ ರೋಡ್, ಮ್ಯಾಂಗ್ಲೋರ್. ಫಾರ್ ಕಾಂಟ್ಯಾಕ್ಟ್ 9449080969 or 0824222143. ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿಗಳ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರಿಗಳ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟರ್ಗಳ ಕೆರಕೋಡಿ ಗುತ್ತು ಬಿಯಪ್ಪಾದೆ ಶೇಖರ್ ಪೂಜಾರನ 1ನೇ ನಂಬರ್ದ ಅಡ್ಡಬಲಯದ ಒತ್ತೇರು ಕೆರಕೋಡಿ ಗುತ್ತು ಬಿಯಪ್ಪಾದೆ ಶೇಖರ್ ಶೆಟ್ಟರ್ನ ಶೇಖರ್ ಪೂಜಾರಿನ ಮೊಗರು ಗುತ್ತು ರಿಷಿ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿಗಳ ತಿಂಗಳಾಡಿ ಬಾಲಾಯ ರೋಷನ್ ಬಾಲಪ್ಪ ಸುವರ್ಣರೆಗಳ ವಿಕ್ರಮಕರ ಈದು ಬಟ್ಟೆಂದಾಗಲಿಗೆ ವಿಜಯಕರ ನಕ್ಕರೆ ಮಹೋದರ ನಿವಾಸದಾಗಲಿಗೆ ವಿಕ್ರಮಕರ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತದಾಗಲಿಗೆ ವಿಜಯಕರ ಬೆಳ್ಳಾರೆ ಕುಂಟಿಪುಣಿ ಗುತ್ತದಾಗಲಿಗೆ ವಿಕ್ರಮಕರ ಪಳ್ಳಿ ದೊಡ್ಡ ಮನೆ ತಗಲಿಗೆ ವಿಜಯಕರ ಮರುಡಿ ಕೆಳಗಿನ ಮನೆ ತಗಲಿಗೆ ವಿಕ್ರಮಕರ ತಿಂಗಳಾಡಿ ಬಾಳಯದಾಗಲಿಗೆ ವಿಜಯಕರ ಮೊಗರು ಗುತ್ತದಾಗಲಿಗೆ ಅವನ ಬಜಗೋಳಿ ಶಂಕರ್ ರೀತಿಯರಿಗೆ ಬರೋಡು ಕೋಲಾರ ಪೀಲರಿಕೆ ಪುರುಷೋತ್ತಮ ಕೃಷ್ಣ ಗೌಡ್ರನೆಲ್ಲು ವಿಜಯ ಕೆರೆಟ್ ಕೊಯ್ಲೆತ್ತಿ ಮರಗುಡ್ಡೆ ಬೆಳಿಯಪ್ಪ ಗೌಡ್ರನೆಲ್ಲು ವಿಕ್ರಮ ಕೆರೆಟ್ ಅಣ್ಣ ಮೂಡಬಿದ್ರೆ ಹೊಸಪಟ್ಟಿ ಏನೇ ಮಾಡಿ ಬರ್ಕತ್ತಾಗಲ್ಲ ವಿಷ್ಣುಮೂರ್ತಿ ದೇವತ ಬೆಳಿಯೂರು ಮೇಘನೆ ಮಾಡ್ತಾಗಲಿ ಅಣ್ಣ ಬಲೆ ಕರೆತಲ್ಲ ಬಲಿ ಆಯ್ತು ಬೆಳಿಗ್ಗೆ ಬಲದ ಬಲ ಸಾಲಾಗಲಿ ರಾಯ್ ಶೀತಲಾಗರಿ ರೂಪಾರಾಜು ಶೆಟ್ಟನ 1ನೇ ನಂಬರ್ದಲ್ಲ ಓ ಗಂಗಯ್ಯಣ್ಣ ಯಾಂದ ಅಣ್ಣ ಬಲದಲ್ಲಿ ಸಾಲ ಬೇರೆ ಮಿಜಾರ ಪ್ರಸಾದ್ ನಿಲಯದಾಗೆಲ್ಲ 100 ರೂಪಾಯಿದಾಗೆಲ್ಲ ತಯಾರಾದ ಬರೋಡು ಬಲದ ಮಲ್ಲ ಸುರುತ ಸಾಲಿಗೆ ಮಿಜಾರ ಪ್ರಸಾದ್ ನಿಲಯದಾಗೆಲ್ಲ 100 ರೂಪಾಯಿದಾಗಲ್ಲ
ಸಾಲಾಗ್ಲಿ ಬತ್ತಿದ್ದೀರಾ? ಬತ್ತೇರಿ ಬತ್ತೇರಿ. ಕೋಣಾಡು ಪಿಲ್ಲರ್ಕ ಪುರುಷೋತ್ತಮ ಕೃಷ್ಣ ಗೌಡರ್ ನೆರಲು ವಿಜಯ ಕರೆಟ್, ಕೊಯ್ಲ ತಿಮ್ಮರಗುಡ್ಡೆ ಬೆಳಿಯಪ್ಪ ಗೌಡರ್ ನೆರಲು ವಿಕ್ರಮ ಕರೆಟ್. ಅಣ್ಣ ನೆತ್ತೆ ಬೆರಿತ ಸಾಲಾಗ್ಲಿ ಮೂಡಬಿದ್ರೆ ಹೊಸಬೆಟ್ಟು ಏರು ಮಾರು ಬರ್ಕದಾಗೆಲ್ಲ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಘನೆ ಮಾಡ್ತಾಗ್ಲಿ. ಅಣ್ಣ ಬಲೆ ಕರೆತಲ್ಲ ಬಲೆ. ಹಲೋ ಓ ಬಲದಲ್ಲಿ ವಿಭಾಗಡು ಅಕೇರಿದ ಒಂಜಿ ಸಾಲ ಮಾತ್ರ ಬಾಕಿ ಇಪ್ಪುನು ನೆತ್ತೆ ಬೆರಿಕ ಬಲದ ಮಲ್ಲ ರಡ್ಡು ಸಾಲು ಹಾ ರಾಯಿ ಶೀತಲ ತಗಲ ಮರಕೂರು ತಗಲ ತಯಾರಾವಡು ಮಿಜಾರು ಪ್ರಸಾದ ನಿಲಯ ಎ ಕುಳೂರು ಪೈಯಲ್ ತಗಲ ತಯಾರಾವಡು ಸುರೂತ ಸಾಲಗ ಮಿಜಾರ ಪ್ರಸಾದ್ ನಿಲಯದಾಗಲ 100 ರೂಪಾಯಿದಾಗಲ ತಯಾರಾದ ಬರಡು. ಹಾ ಆಯ್ತು ಬರೀಕ ರಾಯಿ ಶೀತಲ ಆಗರಿದಾಗಲ ಮರಕೂರದಾಗಲ ಹಾ ಆಯ್ತು ಬರೀಕ ಅಡ್ಡಪಲ ಇದ್ರ ಅಡ್ಡ ಸಾಲು ರಡ್ಡು ಸಾಲ ತಗಲ ತಯಾರಾವಡು. ಹಾ ಕಿರಕೋಡಿ ಗುತ್ತು ಬಿ ಪಿರಿಯಾವು ಗುತ್ತು ತಗಲೆ ಮೋರ್ಲ ತಗಲ ಹಂಕಡದಲ್ಲಿ ತಗಲ ಐತೆ ಬಿರಿತ ಸಾಲಿಗೆ ತಯಾರಾವಡು. ಐತೆ ಬಿರಿಕು ಕೂಡ ಬಲದ ಮಲ್ಲ ಸಾಲ್ ಪದವು ಕನ್ನಡಕ ಎ ರಾಯಿ ಶೀತಲ ಬಿ ಮಿಜಾರು ಪ್ರಸಾದ್ ನಿಲಯ ಬಿ ಮಾಳ ಆನಂದ ನಿಲಯ. ಅಣ್ಣ ஒரு ವಾಲಂಟಿಯರ್ ಬಲ್ಲಿನ ಹಲೋ ಓ ಸುದೀಪರೇ ಓ ಓ ಬರ್ನಾಕತ್ತಾರ ಆತನ ಮಗಳು ಬರ್ನಾಗತ್ತಾರ ಅದನ್ನ ಕರೆಕ್ ಬತ್ಲ ಬಾರಿ ಬರ್ತಾಂದು ಅಂದು ನೆತ್ತೆ ಬೇರೆಕ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರು ಬರ್ಕದಾಗೆಲ್ಲ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಘನೆ ಮಾಡ್ತಾಗ್ಲಿ. ಕರೆಕ್ ವೈದ್ಯರ ಇರುತ್ತೆ ಯಜಮಾನ್ರಬಹುದು ಇರು. ಹಾಂ ಬತ್ತೇರು ಬಲೆ ಹೊಸಬೆಟ್ಟು ಏರಿ ಮಾರು ಬರ್ಕದಾಗೆಲ್ಲ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಘನೆ ಮಾಡ್ತಾಗ್ಲಿ. ಉಲ್ಲಾರ ಹಾಂ ಬಲೆ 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 ಕರೆತೊಲೆ ಬಲೆ ಕರೆತೊಲೆ ಬರಡು. ಬಲೆ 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 ಬಿಡ್ರನೆ ಬಲೆ ಕೋಲ್ನಾಡು ಪೀಲಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರ ನಿಲ್ಲು ವಿಜಯ ಕೆರೆಟ್
ಕೊಯ್ಲೆತ್ತಿ ಮರಗುಡ್ಡೆ ಬಿಳಿಯಪ್ಪ ಗೌಡ್ರ ನೆಲ್ಲು ವಿಕ್ರಮ ಕರೆಟ್. ಹಲೋ ಓ ಮೊಗಲು ಪೊರ್ತು ಮಲ್ತಾ ಇರತ್ತೆ. ಕೋಲಾಡ್ ಪೀಲರ್ಕ ಪುರುಷೋತ್ತಮ ಕೃಷ್ಣ ಗೌಡ್ರ ನೆರಳು ವಿಜಯ ಕರೆಟ್. ಕೊಯ್ಲತೆ ಮರಗುಡ್ಡೆ ಬೆಳೆಯಪ್ಪ ಗೌಡ್ರ ನೆರಳು ವಿಕ್ರಮ ಕರೆಟ್. ವಿಕ್ರಮ ಕರೆತ್ತ ಅಡೇಗೆ ಉಂತುಲ ವಿಕ್ರಮ ಕರೆತ್ತ ಕೊಯ್ಲ ತಿಮ್ಮರಗುಡ್ಡೆ ಬೆಳಿಯಪ್ಪ ಗೌಡರ್ನ ಕೊಯ್ಲ ತಿಮ್ಮರಗುಡ್ಡೆ ಬೆಳಿಯಪ್ಪ ಗೌಡರ್ನ 13.07 14.17 ವಿಜಯ ಕರೆತ. ಮೂಡಬಿದ್ರೆ ಹೊಸಪೆಟ್ಟಿ ಏರಿ ಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸುನಿಲ್ ನೆರಳು ವಿಕ್ರಮ ಕರೆಟ್. ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಂಗತ ಗಣಪ ಭಂಡಾರನ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್. ನೆತಬೆರೇಕೆ ಬಳದಮಲ್ಲ ಸಾಲು ಅಣ್ಣ ಸುರತ್ಕಲ್ ಸತೀಶ್ ತರಕ್ಕೆ ಬರೋಡು. ರಾಯಿ ಸೀತಲ ದಗ್ಲ ಮರಕೋರ್ ದಗ್ಲ ಸುರುತ್ ಸಾಲಿಗೆ ಮಿಜಾರ್ ದಗ್ಲ ಕುಳೂರು ಪಯ್ಯಲ್ ದಗ್ಲ ತಯಾರಾವಡು. ಆಯ್ತಾ ಬೇರೆ ರಾಯಿ ಸೀತಲ ದಗ್ಲ ಮರಕೋರ್ ದಗ್ಲ ತಯಾರಾವಡನ್ನ ಅಣ್ಣ ಮಿಜಾರ್ ದಗ್ಲ ಕುಳೂರು ಪಯ್ಯಲ್ ದಗ್ಲ ಬಲೆ ಕರೆತಲೆ ಬಲೆ ಮಿಜಾರ ಪ್ರಸಾದ್ ನಿಲಯದ 1ನೇ ನಂಬರ್ದಲ್ಲ ಕುಳೂರು ಪಯ್ಯಲು ಪಿ ಆರ್ ಶೆಟ್ರಲ್ಲ ಅಣ್ಣ ಸುರತ್ಕಲ್ ಸತೀಶರ್ ಇನ್ನು ಬಾರಿ ಅಗತ್ಯ ನೀರು ಕೂಡಲೇ ಬರೋಡು. ಮುಡಾರ ಸತೀಶರ್ ಇತ್ತನೆ ಅಬ್ಜಲ್ಪ ಜಿ ಹೊಸ್ಮಾನ್ ಸತೀಶರ್ ಬರೋಡು. ಬತ್ತೇರು ಸುರತ್ಕಲ್ ಸತೀಶರ್ ಬತ್ತೇರು 60 ನಮ್ಗೆನಾ ಸಾಲಾಗ್ಲತೆ ಸಾಲಾಗಲಿ. ಮೂಡಬಿದ್ರೆ ಹೊಸಪೆಟ್ಟಿ ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ರಿನೆರಲು ವಿಕ್ರಮ ಕರೆಟ್. ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬೆಳೆಯೂರು ಮೇಗಿನ ಮನೆ ದಿವಂಗತ ಗಣಪ ಭಂಡಾರನ 2ನೇ ನಂಬರ್ದಿರಲು ವಿಜಯ ಕರೆಟ್.
ಬಲ್ಲದ ಮಲ್ಲ ಸುರುತ ರಡ್ಡ ಸಾಲ ಬೆರಿಕೆ ಅಡ್ಡಬಲದ ರಡ್ಡ ಸಾಲು ಅಣ್ಣ ಮೋರ್ಲದಾಗಲ್ಲ ಹಂಕರ್ಜಾಲದಾಗಲ್ಲ ಕೆರೆಕೋಡಿ ಗುತ್ತು ಏ ವಾಲ್ಪಾಡಿ ಹಾಲಜ್ಜದಾಗಲಿ ಬಲ್ಲದ ರಡ್ಡ ಸಾಲದ ಬೆರಿಕೆ ನಿಗಲ್ ಸಾಲಕ್ಕೆ ತಯಾರಾದ ಬರೋಡು ಮೊಗಲ ಕತೆ ತಾನೆ ಮುಗಿಲಿತ ಬಿಡ್ರ ನೀ ಒತ್ತ ಗಿಡವನಾಗ್ಲ ಹಿಡಿದು ಗಿಡ ದಾವಡು ಅಡ್ಡಬಲದಾಗಲಿ ಮತ್ತೆ ಮಾತೇರು ಒತ್ತ ಗಿಡ ಉಜೀರು ಗಿಡ ಜರ್ಗೆನಾ ಗಿಡ ನಾನು ಬರ್ಪೇರೆ ನಡೆದು ಗಿಡ ಜರ್ದ ಎಡ್ಡೇನೆ ಸಾಲದ ಬರ್ತಕ್ಕ ತಯಾರಾದಿಪ್ಪಡು ಮಾತ್ರ ಹಲೋ ಓ ಓ ಓ ಓ ಮೊಗುಲು ಬರ್ತು ಮಲ್ತಿರತ್ತಿ ಹೊತ್ತು ಬಾರಿ ಬರ್ತಾನೆ ಅದೇ ದಾಯಕ್ ಮೊಗುಲ್ದು ಈ ತಡೆ ಮಲ್ಪುನು ತು ಕಡೆಗೆ ಆಪಿ ಬಿರ ಮಲ್ಪಿ ರಡ್ಡ ಬಾಲ್ಗೆ ಬಿರ ಮಲ್ಪಿ ರಡ್ಡ ಬಾಲ್ದಾಗಿ ಪಿರ ಮಲ್ಪಡಿ ಇತ್ತ ಬುಟ್ಟಾನೆ ಬರೋಡು ಹಲೋ ಓ ತಡಮಲ್ ಪರ್ವಲ್ಲಿ ತಡಮಲ್ ಕ್ವಾರ್ಟರ್ ಫೈನಲ್ದ ಸಾಲ ದಿಪ್ಪು ಸೆಮಿಫೈನಲ್ದ ಸಾಲ ದಿಪ್ಪು ಸಮಯ ಒಂಜೇ ಲೆಕ್ಕನೆ ಅದೇ ಓ ಸಮಯ ಅಂದಿ ಕರೆತ್ತೊಲೆ ಬತ್ತ ಹಾಕುನೇಗ್ಲಿಕ್ಕೆ ದಾದ ಮಲ್ಪಿನಿ ಅವು ಏರಿಯ ಪಂತದಾಗಲೇ ಹಾಕರ ಒಂದು ಹಾಕಿ ಸರಿ ಹಾಕಿ ನಾನು ರಡೇ ಕಮ್ಲೆಪ್ಪು ಆತ ಅವರ ಪಿರಿಯಡ್ ಅವರು ಹಾಕೋಣವ್ರ ಪಿರಿಯಡ್ ಅಣ್ಣ ಬಲೆ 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 ಬುಡ್ರಾನಿ ಬಲೆ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ತಗಲಿ ವಿಕ್ರಮ ಕರೆಟ್ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರಿ ಮೇಗಿನ ಮನೆ ತಗಲಿ ವಿಜಯ ಕರೆಟ್ ಹಲೋ ಓ ಇತ್ತ ಹೂವೇ ಕಾರಣಕ್ಕೂ ಪಿರ ಬಾರಜ್ಜಿ ಅಲ್ಲಿ ಉತ್ತರ ಬನ್ನಿ ಬುತ್ತಲಿ ದಾಯಿಗೆ ನಡಪ ಬರ ನಾನು ರಡ್ಡಬಲ್ಲಿ ಗಂತಿರು ಅಂತಲಿ ಇತ್ತೆ ಯಾರು ಪನ್ಯವು ಕೇನು ಜಾಗ್ಲಿಗೆ ಓ ಪನ್ಯಕ್ಕೆ ಏನಂದ ಉಂಟಾವ್ ಜೀರ ಇತ್ತೆ ಕೇನಂದೇನೆ ಪಿರ ಹೋಗುನು ಕೇನಂದಿಲ್ಲಕ್ಕೆ ಮಲ್ಪುನ ಅಂದದೆ ಏನಂದ್ಲಕ್ಕೆ ಮಲ್ಪುನಾತಿ ಚಂಚ ಅವರ ಬಲ್ಲಿ ಅಣ್ಣ ಬಲ್ಲದ ಮಲ್ಲ ಸಾಲ ತಗಲಿ ರಾಯಿ ಶೀತಲ ತಗಲಿ ಬತ್ತೇರಿ ಮರಕೂರು ತಗಲಿ ಬರೋಡು ಮಿಜಾರ್ ಪ್ರಸಾದ್ ನೆಲೆದಾಗಲಿ ಕೂಳೂರು ರೂಪಾಯಿ ಇಲ್ದಾಗಲಿ ಅಣ್ಣ ಮಿಜಾರ್ದಾಗೆಲ್ಲ ಕೂಳೂರು ರೂಪಾಯಿ ಇಲ್ದಾಗೆಲ್ಲ ಬಲೆ ಕರೆತಿಲ್ಲ ಬಲೆ
ಹಲೋ ಓ ಸಚ್ಚರೆ ಓ ಓ ಬಲ್ಲದ ಮಲ್ಲ ಹಾಂ ಸುರು ಸಾಲು ಹೂ ಸಾಲು ಓ ಸುರು ಹೂ ಸಾಲು ರಾಯಿಸಿತ್ತಲ್ಲ ಮರಕೊರ್ಲುಂಡು ಮಿಜಾರು ಪ್ರಸಾದ್ ನಿಲಯ ಎ ಕುಳೂರು ಪೈಯಲ್ಲೊಂದುಂಡು ಅಂದೆ ನೆಟ್ಟು ಮಿಜಾರ್ ಪ್ರಸಾದ್ ನೆಲೆಲ್ಲ ಕೂಳೂರ್ಲ ಸುರು ಸಾಲು ಅಂತ ಬರೀತೇವೆ ಹಾ ರಾಯ್ ಸೀತಾಲ್ದಾಗಲ ಮರಕೂರ್ದಾಗಲ ಸುರು ಸಾಲ ಅವಳು ಬಂದ್ಪೇರ ಮರಕೂರ್ದಾಗಲ ಬರೋದು ರಾಯ್ ಸೀತಾಲ್ದಾಗ ಸುರು ಸಾಲಿಗೆ ಗಿಡ ಅವ್ನಿಗೆ ಹಾ ಮರಕೂರ್ದಾಗಲ ಅಂಚನ ರನ್ನೆ ಸಾಲಿಗೆ ಮಿಜಾರ್ ತಗಲ ಕುಳೂರು ತಗಲ ತಯಾರವಡು ತಯಾರದಿತ್ತೆ ನಾನು ಹೆಚ್ಚು ಬರ್ತಾ ಅಭಿಜಾತಿ ಓ ಸುದೀಪ್ ತಯಾರಾದಿತ್ತೆ ನಾನು ಹೆಚ್ಚು ಬರ್ತಾ ಅಭಿಜಾತಿ ಬಿಡ್ಬೇರ ಕೂಳೂರ್ದಾಗಲ ಮಿಜಾರ್ದಾಗಲ ಉಳ್ಳೇರು ಉಳ್ಳೇರ ಆಗ್ಲೇನು ಬಿಟ್ಪಲ್ಲಿ ಇಂದೇ ಅಗ್ಲ ಪನ್ಲೆ అయితే ಬಿರಿ ಕಟ್ಟಪಲ್ಲೆ ರಡ್ಡು ಸಾಲು ಉಂಡು ಗಿಡವನಗಲ ಸಮಸ್ಯೆ ಇತ್ತಂಡ ಅಡಿ ಸರಿಯಾಮುಡು ರಡ್ಡು ಸಾಲು ಅಡ್ಡಪಲ್ಲೆದ ಉಂಡತೆ ಅನ್ನಂದು ಬುಡ್ಪ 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 ಹಲೋ ಓ ಬಿಟ್ಬೇರ ಹಾ ಮೊಗಲು ಇಂಚ ಮಲ್ತಾರೆ ನಾಯ್ಜಿ ಒಂದು ಆತ ಸತ್ಯ ಸತ್ಯ ಲಾಭಜಿ ಹಲೋ ಓ ಕಂಬಳ ಸುಧಾರಣೆಗೆ ಮಲ್ಲಪಾಲು ಮಾತಾಡ ನಗಲ ಬೋಡು ಇದು ಪೊರ್ತು ಮಲ್ತಾರೆ ನನ್ನ ಆಯ್ಜುಂದು ದಾಯಗ ತಡ ಮಾಡ್ಕೊಂಡು ಸೋಕು ಉಂಟು ಬತ್ತೇರ್ಲು ಕಂಡು ಪಾಲ್ದಾಗಲ ಉತ್ತಾರ ಮನೆ ಬುತ್ತಲೆ ನಡಪಾವು ಜೇರಿ ಉತ್ತಾರ ಮನೆ ಬುತ್ತಲೆ ಹೂವಿಯರು ಬಿರತ್ತ ಲೆತ್ತನ್ ಬೇರು ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರುಬಾರ್ಕೆ ಚಂದ್ರಹಾಸ ಸಾಧು ಸಲಿಂಡ್ರನಲ್ಲಿ ವಿಕ್ರಮ ಕರೆಟ್ ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬೆಳೆಯೂರು ಮೇಗಿನ ಮನೆ ದಿವಂಗತ ಗಣಪ ಭಂಡಾರನ ರಡ ನಂಬರದಲ್ಲಿ ವಿಜಯ ಕರೆಟ್ ವಿಕ್ರಮ ಕರೆತ್ತ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರುಬಾರ್ಕೆ ಚಂದ್ರಹಾಸ ಸಾಧು ಸಲಿಂಡ್ರನ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರುಬಾರ್ಕೆ ಚಂದ್ರಹಾಸ ಸಾಧು ಸಲಿಂಡ್ರನ 12.99 13.24 ವಿಜಯ ಕರಿತ ಹಲೋ ಸತ್ತರೆ ಓ ಬೋ ಬಲ್ಲದ ಮಲ್ಲ ವಿಭಾಗದ ಸುರುತು ಸಾಲ ಮಿಜಾರ ಪ್ರಸಾದ್ ನೆಲೆಯಲ್ಲ ಕೂಳೂರು ರೂಪಾಯಿ ಇಲ್ಲ ಹಾ ಎರಡನೇ ಸಾಲ ರಾಯಿ ಸೀತಲ್ಲದಾಗೆಲ್ಲ ಮರಕೂರ್ದಾಗಲ್ಲ ತಯಾರವಡು ಆಯ್ತು ಬೇರೆ ಅಡ್ಡಪಲ ಆಯ್ತು ರಡ್ಡು ಸಾಲು ಕೆರೆಕೋಡಿ ಗುತ್ತು ಬಿ ಪಿರಿಯಾವ ಗುತ್ತು ಮೋರ್ಲ ಕೋಡಿ ಮಜಲು ಹಂಕರ್ಜಾಲ್ ಆಯ್ತು ಬೇರೆಕ್ಕೆ ಕೂಡ ಬಲದ ಮಲ್ಲ ರಡ್ಡು ಸಾಲು ಬಲ್ಲದ ಮಲ್ಲ ಮಿಜಾರ ಪ್ರಸಾದ್ ನೆಲೆಯದಾಗೆಲ್ಲ ಮಾಳದಾಗೆಲ್ಲ ಸುರುಕು ಬರೋದು ಹಾ ಪದವು ಕರ್ನಾಟಕದಾಗೆಲ್ಲ ರಾಯಿ ಸೀತಲ್ಲದಾಗೆಲ್ಲ ಆಯ್ತು ಬೇರೆಕ್ಕೆ ಸರಿ ಹಲೋ ಓ ಬಲ್ಲದ ಎಲ್ಲಿ ವಿಭಾಗದ ಇಂಥ ಕುಟ್ಟೋಡು 16 ಜೊತೆಲು ಕುಟ್ಟೋಡು ಭಾಗವಹಿಸದಿತ್ತೀರಿ 4 ಜೊತೆಲು ಕುಟ್ಟೋಡು ಬರಿದ ಸೆಮಿಫೈನಲ್ದ ಕರೆದಪ್ಪರೆ ಚೊಕ್ಕಾಡಿ ಕಡಿಪಾಡಿ ದೈವಿಕ ಸಂತೋಷ್ ಶೆಟ್ರಿ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರಿ ಕೊಯ್ಲ ತೆಮ್ಮರಗುಡ್ಡೆ ಬಿಳಿಯಪ್ಪ ಗೌಡ್ರು ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರುಬರ್ಕೆ ಚಂದ್ರಹಾಸ ಸಾಧು ಸಲಿಂಡ್ರ್ ಬರೋಡನ್ನ ಚೊಕ್ಕಾಡಿ ಕಡಿಪಾಡಿ ಎ ಕೊಳಕಿರುವತ್ತೂರು ಕೊಯ್ಲ ತೆಮ್ಮರಗುಡ್ಡೆ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರುಬರ್ಕೆ ಬರ್ಪರೇ ಮೋರ್ಲಕ್ಕೋಡಿ ಮಜಲು ಸುಂದರ ಪೂಜಾರನ ಅಡ್ಡಬಲಾದ ಒತ್ತೇರು ಮೋರ್ಲಕ್ಕೋಡಿ ಮಜಲು
ಸುಂದರ ಪೂಜಾರ್ಯಣ ಅಡ್ಡಪಳದಿ ವಿಭಾಗದ ಒತ್ತೇರಲು ವಿಕ್ರಮ ಕರೆಕ್ಟ್ ಬರೋದು ಇಪ್ಪಡ ಮೋರ್ಲ ಕೋಡಿ ಮಜಲ್ ಹಲೋ ಓ ಚಾನ್ಸ್ ಒತ್ತೆದಾಗ್ಲ ಸಾಲ್ದಾಗ್ಲ ಒತ್ತದಾಗ್ಲು ಹಾಂ ಬಿಡ್ಬಲ್ ಮೋರ್ಲದಾಗ್ಲು ವಿಕ್ರಮ ಕರೆಕ್ಟ್ ಹಂಕರ್ಜಲ್ದಾಗ್ಲು ವಿಜಯ ಕರೆಕ್ಟ್ ಹಂಗರ್ಜಾಲು ಮಾಸ್ಟರ್ ವನಿತಾ ದಿವಾಕರ್ ಶೆಟ್ಟರ್ನ 1ನೇ ನಂಬರ್ದ ಅಡ್ಡಪಲಾಯದ ಒತ್ತೇರ್ಲು ಹಂಕರ್ಜಾಲ್ ಮಾಸ್ಟರ್ ವನಿತಾ ದಿವಾಕರ್ ಶೆಟ್ಟರ್ನ 1ನೇ ನಂಬರ್ದ ಅಡ್ಡಪಲಾಯದ ಒತ್ತೇರ್ಲು ಹಂಕರ್ಜಾಲ್ ಎ ಮೋರ್ಲ ಗಿರೀಶ್ ಆಳ್ವೇರ್ನ ಅಡ್ಡಪಲಾಯದ ಒತ್ತೇರ್ಲು ಮೋರ್ಲ ಗಿರೀಶ್ ಆಳ್ವೇರ್ನ ಅಡ್ಡಪಲಾಯದ ಒತ್ತೇರ್ಲು ವಿಕ್ರಮ ಕರೆಕ್ಟ್ ಬರೋದು ಇಪ್ಪಡ ಮೋರ್ಲ ಗಿರೀಶ್ ಆಳ್ವೇರ್ನ ದಾದೆ ಲವಣ್ಣ ಏತ್ ಸರ್ತಿ ಬನೋಲಿ ಬನಿಗೆ ದಾದನ್ರಿ ಒಂದು ಕೂಟವು ಬರ್ಲತ್ತೊಂದು ಮೈಕೊಂಡು ಏತ್ ಸರ್ತಿ ಬನೋಲಿ ಗಂತರ ಹಾಕರ ಬಲ್ಲಿ ಇಂದು ದಾದ ಶೆಟ್ರೆ ಹಲೋ
ಸುದೀಪರ ಓ ಕ್ರಮನೇ ಐಟು ಪರಾಕ್ರಮ ಮಲ್ಪರಿಜ್ಜಿ ಅವೇನು ಮೈಕೋಡ ಪಂಡ್ರಜ್ಜಿಗತಿ ಓ ఆయన మైకోడ పండ్రజ్జి గత ಇಜ್ಜಿಗೆನಾ ಹಾಕಾಡು ಒತ್ತೇರ್ಲತ್ತ ಒತ್ತೇರು ತಡದೆ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಅಲ್ದಾಂಡ್ರನ ಅಡ್ಡಪಲದ ಒತ್ತೇರ್ಲು ವಾಲ್ಪಾಡಿ ಹಾಳಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾಂಡ್ರನ ಅಡ್ಡಬಲದ ಒತ್ತೇರ್ಲು ವಾಲ್ಪಾಡಿ ಹಾಲಾಜೆ ವಾಲ್ಪಾಡಿ ಹಾಲಾಜೆ ಹಂಕರ್ಜಾಲು ಮಾಸ್ಟರ್ ವನಿತಾ ದಿವಾಕರ್ ಶೆಟ್ಟರ್ನ ಎರಡನೇ ನಂಬರ್ದ ಅಡ್ಡಪಲಾಯದ ಒತ್ತಿರ್ಲು ವಿಜಯ ಕೆರೆಟುಲೇರು ಕೆರಕೋಡಿ ಗುತ್ತು ಬಿಯಪಾದ ಶೇಖರ ಬುಜಾರ್ನ ಎರಡನೇ ನಂಬರ್ದ ಅಡ್ಡಪಲಾಯದ ಒತ್ತಿರ್ಲು ವಿಕ್ರಮ ಕೆರೆಟ್ ತಾರಾವನುಲೇರು ಹಲೋ ಹಲೋ ಓ ಸುದೀಪರೇ ಓ ಓ ಅಡ್ಡಪಲದಾಗ್ಲಿ ಈತ ಹೊರತು ಬೋಡ ಒತ್ತೆಗಿಡಿ ಅವರ ಅದು ಬರ್ತು ಬೋಡಿಗೆ ಸಚ್ಚರೆ ಹಾ ಪಾತೆರ ಬಲ್ಲಿ ನಾವು ಪಾತೆರ ನಮ್ಮಲ್ಲಿ ಆಗಲಿ ಬರ್ತಾನ ಬಿಡೋರು ಏರ್ ಬನ್ನಿ ಹಲೋ ಓ ದುಮ್ಮಪೀರ ಪವರ್ ಜೊತೆ ಒತ್ತೇರ್ಲೇನು ಆಗ್ಲಿ ಚೀಟಿ ತಪ್ಪನಾಗ ಬಂತಿರ್ದಾದ ಗೊತ್ತನೆ ಎಂಗ್ಲೇ ಒತ್ತೆ ಬೇಗ ಗಿಡ ಒಂದು ಬರ್ಪ ಅಂತ ಬಂತೀರಿ ಇದು ಸಾಲದ ಬರ್ತಗೋ ಎರಲು ಬತ್ತ ತಯಾರತ್ತೆ ಕರಿಗಟ್ಟದ ನೆರಲು ಹಂಕರ್ಜಾಲು ಮಾಸ್ಟರ್ ವನಿತಾ ದಿವಾಕರ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಅಡ್ಡಪಲಾಯದ ಒತ್ತೇರ್ಲು ಹಂಕರ್ಜಾಲು ಮಾಸ್ಟರ್ ವನಿತಾ ದಿವಾಕರ ಶೆಟ್ಟರ್ನ ಎರಡ ನಂಬರ್ದ ಅಡ್ಡಪಲದ ಒತ್ತೇರ್ಲು ಹಂಕರ್ಜಾಲ್ ಬಿ ಏರ್ ಬತ್ತೀರಿ ಒತ್ತಗಿಡವನಾಗ್ಲಾ ಪೆರಿಯಾವು ಗುತ್ತದಾಗಲು ವಿಜಯ ಕೆರೆಟ್ ಕೆರಕೋಡಿ ಗುತ್ತದಾಗಲು ವಿಕ್ರಮ ಕೆರೆಟ್
ಕೆರಕೋಡಿ ಗುತ್ತು ಬಿಯಪ್ಪಾದೆ ಶೇಖರ ಪೂಜಾರನ 2ನೇ ನಂಬರ್ದ ಅಡ್ಡಬಲದ ಒತ್ತೇರ್ಲು ಕೆರಕೋಡಿ ಗುತ್ತು ಬಿಯಪ್ಪಾದೆ ಶೇಖರ ಪೂಜಾರನ 2 ನಂಬರ್ದ ಅಡ್ಡಬಲದ ಒತ್ತೇರ್ಲು ಕೆರಕೋಡಿ ಗುತ್ತು ಬಿಯಪ್ಪಾದೆ ಬಿ ಕುಪ್ಪೆ ಪದವು ಶ್ರೀಧರ್ ಅವರ ಮಂಜಡಿ ದಡ್ಡ ಬರೋಡನ್ನ ಕುಪ್ಪೆ ಪದವು ಶ್ರೀಧರ್ ಆಯುರ್ವೇದಿಕ್ ಮರ್ದು ಕೊರ್ಬಣರ್ ಅನೇರ ಮಂಜಡಿ ದಡ್ಡವರ ಬರೋಡು ಪೆರಿಯಾವು ಗೊತ್ತು ಸತೀಶ್ ಕಟ್ಯಾಳ್ರನ ಅಡ್ಡಬಲದ ಒತ್ತೇರ್ಲು ಪೆರಿಯಾವು ಗುತ್ತು ಸತೀಶ್ ಗಟ್ಯಾಳ್ರಣ ಅಡ್ಡಬಲದ ಒತ್ತೇರ್ಲು ವಿಜಯ ಕರೆಕ್ಟ್ ಬರೋದಿಪ್ಪಡ ಪೆರಿಯಾವು ಗುತ್ತು ಸಾಲಾಗ್ಲತೆ ಸಾಲಾಗಲಿ ಹಾಂ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಕೋಳೂರು ಪೈಲು PR ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಟ್ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ 1ನೇ ನಂಬರ್ದಲ್ಲೂ ವಿಜಯ ಕರೆಟ್ಟಿ ಕುಳೂರು ಪೈಯಲು PR ಶೆಟ್ಟನೇರ್ಲು ವಿಕ್ರಮ ಕರೆಟ್ಟಿ ತಯಾರಾವುದಿಲ್ಲ ವಿಕ್ರಮ ಕರೆ ಕುಳೂರು ಪೈಯಲ್ದಾಗ್ಲೆಗೆ ವಿಜಯ ಕರೆ ಮಿಜಾರು ಪ್ರಸಾದ ನಿಲಯದ ಏರ್ಲೆಗ್ ಬರೀ ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಬರೋಣ ಮಂಜಡಿ ತಡಿ ಅಣ್ಣನತ್ತೆ ಬೆರಿತ ಸಾಲಕ್ಕೆ ಮರ ಕೊರದಾಗ್ಲಿ ಬಲೆ ರಾಯ್ ಸೀತಲ್ದಾಗ್ಲಿ ಅಣ್ಣ ಮರ ಕೊರದಾಗ್ಲಿ ಕರೆತಲೆ ಬಲಿ
ಬಲು ಗಿಚ್ಚದ ಕೊಡ್ತು ಗಂತ ಬತ್ತಿರತ್ತೆ ಬಲ್ಲುಬರ ಬಿಚ್ಚದ ಕೊಡ್ತಾನು ಹಾ ಗಂತಕ್ಕೆ ಬತ್ತದಾಂಡ ಪಟಕ ಬಿಡ್ಪೇರತ್ತೆ ಸಂದರ್ಭ ಅಂದ ಇರ್ ಬಾರಿ ಶಂಸ ಎಡು ಪಾತಿರೊಂದುಲ್ಲಾರು ಇಜಿ ಜವು ಸಂದರ್ಭ ನಿನ್ನಂದು ಅಂದ ಜಾಜವು ಅಂದ ಅಂಜವರು ಸರಿ ತುಯಿನಿ ಅಂದೆ ನೆತ್ತ ಬಿರಿತ ಸಾಲಾಗ್ಲಿ ಬತ್ತೇರೆ ಗೆಡ್ದಾಡೆ ರಾಯಿ ಸೀತಲ್ ತಗಲ ಕರೆಕ್ಟ್ ಉಳ್ಳೇರು ಹಲೋ ನನ್ನ ಮರ ಕೊಡ್ದಾಗ್ಲಿ ಪೊರ್ಲುದ ಸಹಕಾರ ಕೊರೊಂದುಲ್ಲೇರು ಹಾ ನನ್ನಲ್ಲ ಪೊರ್ಲುದ ಸಹಕಾರ ಕೊರಡು ಕಮಲನೊಂದು ಏಳಿಯಡು ಮುಗಿಪರ ಸಾಧ್ಯತೆ ಉಂಡು ಅಂದು ಅದೇ ಮಾತೆ ನನ್ನೊಂಜಿ ಪೊರ್ಲುದ ಸಾಕಾರ ಇತ್ತು ನಾನು ಕಮಲೊಂಜಿ ಎಲ್ಲಿ ಮುಗಿಪೋಲಿ ಕರಿನ ಕಮಲೊಡ್ದು ಬೊಕ್ಕ 3 ನಿಮಿಷದ ಸಮಯದ ಇದು ಕಮಲನ ನಮ್ಮ ಒಂದು ಪ್ರಯೋಗ ಮಲ್ತೀನಿ ಅತ್ತೆ ಸುಧಾಕರ್ ಶೆಟ್ಟರ್ ನೇತೃತ್ವದ ಆ ಪ್ರಯೋಗ ಪ್ರಾರಂಭ ಮಾಡಿ ಅಂದು ಇತ್ತೆ ಎಡ್ಡೆ ಅನುಷ್ಠಾನಕ್ಕೆ ಬತ್ತನು ಬಾರಿ ಪೊರ್ಲ ರೀತಿಯ ಸಹಕಾರ ಎರಲ ನಗಲು ಕೊರೊಂದುಲ್ಲೇರು ಸುದೀಪರೆ ಓ ಮಾತೆರ್ಲ ಪೊರ್ಲದ ಸಹಕಾರ ಕೊರಿಯಂದಂಡ ಕಂಬಳ ಒಂದು ಏಲಿಯಡ ಮುಗಿಪೋಡು ಪನ್ಪುರಂಚಿನ ಮಲ್ಲ ಮನಸ್ಸಿತ್ತಿದ್ದು ಆಗ್ಲಿ ನಮ್ಮನೊಟ್ಟಿಗೆ ಜೊತೆಯಾರಂದಂಡ ಕಮಲನ್ ಮುಗಿಪರ ಸಾಧ್ಯತೆ ಉಂಡು ಏತ್ ಪೊರ್ತುಗು ಬೇಗ ಆಪುಂಡು ಆತ ಬೇಗ ಮುಗಿಪರ ಸಾಧ್ಯತೆ ಉಂಡು ಅಣ್ಣ ಬಿಡ್ರಿ ನಡಬಾರ್ದು ಬಿಡ್ರಿ ಕಂಬಳ ಏತ್ ಬೇಗ ಮುಗಿನ ಆತ ಜನಸಂಖ್ಯೆ ಜಾಸ್ತಿ ಆಪುಂಡು ಕಂಬಳ ಬರ್ಬುಣ ಅದೇ ಅಣ್ಣ ಬಿಡ್ರಿ ನಡಬಾರ್ದು ಬಿಡ್ರಿ ಇದು ಬಿಡ್ರಣ್ಣ ಬಿಡ್ರಿ ಮಿಜಾರು ಪ್ರಸಾದ ನಿಲಯ ಎ ವಿಜಯ ಕರೆಟ್ ಕುಳೂರುಪೈಯಲ್ದಾಗ್ಲಿ ವಿಕ್ರಮ ಕರೆಟ್ ಉಂತಲಿ ನಡಪಟ್ಟು ಉಂತಲಿ ತುಗಡೆಗೆ ಆಪಜನೆ ಬಿಡಮಲ್ಲಿ ಒಟ್ಟಿಗೆ ಬಲಿ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಕೂಳೂರು ಪೇಯಲು PR ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಟ್ ರಾಟಬಾದಲ್ಲಿ ಗಂಟ್ರಿ ಉಂಟಲ್ಲಿ ಅಲ್ಲಿಪಾದೆ ವಿನ್ಸೆಂಟ್ ಪಿಂಟೋರವರ ಮಂಜಟ್ಟಿದ್ದಾರೆ ಬರೋಡನ್ನ ಅಲ್ಲಿಪಾದೆ ವಿನ್ಸೆಂಟ್ ಪಿಂಟೋ ಅರ್ಜೆಂಟ್ ಇರೋರ ಮಂಜಟ್ಟಿದ್ದಾರೆ ಬರೋಡನ್ನ ದುಂಬಿ ಪಿರಾಣಿ ಪೋಂದುಲ್ಲೇರು ಬುಡ್ಬುನ ಹಂತಕ್ಕೆ ಬರೋಂದುಲ್ಲೇರು ಅತ್ತೆ ಅಣ್ಣಿತ ನಡಬಾರ್ದಲ್ಲ ಬಿಡ್ರಿ ಹಾಂ ಚೂ ಜಾಗತ ಮಾಡ್ಲಿ ನಡಬಾರ್ದಲ್ಲ
ವಿಜಯಕರ್ ತಗೊಂಡು ಚೂರು ಗಟ್ಟಿ ಮಲ್ಪಡು. ಓ ದಾನೆ ಅದು ಬುಡ್ಪುನ ಲಕ್ಷ ನಿತ್ತನು ಎಂದೇ ಸುದೀಪರೆ ಓ ಈತು ಪೊರ್ತುಗಳು ಉಂಡತಿ ಅವೇತೋ ಜನ ಈ ಸಾಮಾಜಿಕ ಜಾಲತಾಣ ನೇರ ಪ್ರಸಾರ ವೀಕ್ಷಣೆ ಮಲ್ತೊಂದುಲೇ ರೀ ಕಮಲನ್ ಗೊತ್ತುಂಡೆ ಅವು ಅಂದೆ ಹಾ ಆಗ್ಲಿತ್ತೆ ನನ್ನ ಜಪ್ಪರ ಬಲ್ಲಿ ಅಗಲ್ ಜಪ್ಪರ ಬಲ್ಲಿ ವನ್ನ ರಡ್ಡ ಬಾದಲ್ಲ ಗಂತ್ರ ಉಂಟೋಡು ಬಲೆ ಹಾ ಬೇಗ ಬಿಡೋಡು ಮತ್ತೆ ಮೂಲಿತ್ತನಾಗಲೇ ಕೆಲವರೇ ಜೈದರು ಅದೇ ಜೆತ್ತಿದ್ದೀರಿ ಬೊಕ್ಕಾಗ್ಲಿ ಜಪ್ಪಂದ ಕುಳುವೇರ ಜಿತ್ತನಾಗಲಿ ಕೆಲವು ಜನ ಲಾಕೊಂಡು ಬೋದಿರು ಅಂದ ಮಿಜಾರದಾಗಲೇ ವಿಜಯ ಕರೆಕ್ಟ್ ಕುಳೂರದಾಗಲೇ ವಿಕ್ರಮ ಕರೆಕ್ಟ್ ಉತ್ತಲೆ ನಿಗಲು ಉತ್ತಲೆ ಮಿಜಾವರ ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಉಜಿನ ನಂಬರದಲ್ಲಿ ವಿಜಯ ಕರೆಕ್ಟ್ ಕುಡೂರು ಪೈಯಲು ಪಿ ಆರ್ ಶೆಟ್ಟರ್ನರ್ಲೋ ವಿಕ್ರಮ ಕರೆಕ್ಟ್ ಹಲೋ ಕಡೆಗೆ ಆಪಜಾ ಕಡೆಗೆ ಆಪಜಾ ಪ್ರೇಮ ರಡ್ಡ ಬಾದಲ್ಲ ಪ್ರೇಮ ಒಟ್ಟಿಗೆ ಬಲಿ ಆಯ್ಜಯ ಹಲೋ ಓ ದುಮ್ಮಪೀರನೇ ಪೋಂದಿ ಪುನತ್ ಇತ್ತೆ ಬಿಡು ಒಂಜಿ ಬುಡ್ಮನ ಹಂತೋಕ್ ಬರೋಡು ಅಂದ್ರೆ ಎಕಡ್ದೊಕ್ಕಲ ಬುಡವರನ್ನೇ ಬಿಟ್ರನೆ ಪನ್ನೀರು ಬಲೆ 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 ಎರ್ಲು ಇಂಚಿ ಗೊತ್ತಂడి ಎರ್ಲು ಬಾರಿ ಪರ್ಲುತ್ತುವ ಹಾ ಎರ್ಲು ಸೋಕುತ್ವ ಅಂದ
ಅಣ್ಣ ವಿಜಯ ಕರೆಕ್ಟ್ ಒಂಚೂರು ಜಾಗ್ರತೆ ಮಾಡ್ಬಿಡು. ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಕುಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನಲ್ಲೂ ವಿಕ್ರಮ ಕರೆಕ್ಟ್. ವಿಜಯ ಕರೆತ್ತ ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದ 12.45 12.94 ವಿಕ್ರಮ ಕರೆತ್ತ. ರಾಯ್ ಶೀತಲ ಅಗರಿ ರೂಪಾರಾಜು ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಮರಕೂರು ಭರತ್ ಭವಿಷ್ ಸಾಲಿಯಾಂಡ್ರನಲ್ಲಿ ವಿಜಯ ಕರೆಕ್ಟ್. ಅನಂತ ಬೇರೆ ಕಡಬಲ ಸಾಲಾಗಲಿ ಮೋರ್ಲದಗಲ ಹಂಗರ್ಜಾಲು ಎ ಬಿ ಕೆರೆಕೋಡಿ ಗುತ್ತು ಎ ವಾಲ್ಪಾಡಿ ಹಾಲಾಜೆ. ರಾಯ್ ಶೀತಲ ಅಗರಿ ರೂಪರಾಜೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಮರಕೂರು ಭರತ್ ಭವಿಷ್ ಸಾಲಿಯಾಂಡ್ರನಲ್ಲಿ ವಿಜಯ ಕರೆಕ್ಟ್. ನಿತ್ತ ಬೆರಿಕೆ ಮೋರ್ಲ ಗಿರೀಶ್ ಆಳ್ವಿರ್ಲ ಹಂಕರ್ಜಾಲು ಮಾಸ್ಟರ್ ವನಿತಾ ದಿವಾಕರ್ ಶೆಟ್ಟರ್ನ 2ನೇ ನಂಬರ್ದಿಲ್ಲ. ಅತಿ ಬೆರಿಕೆ ಕೆರೆಕೋಡಿ ಗುತ್ತು ಬಿಯಪ್ಪಾದೆ ಶೇಖರ ಬುಜಾರ್ನ 1ನೇ ನಂಬರ್ದಿಲ್ಲ. ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರಲ್ಲ ತಯಾರಾದ ಬರೋಡು. ರಾಯ್ ಶೀತಲ ಅಗರಿ ರೂಪಾರಾಜೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಮರಕೂರು ಭರತ್ ಭವಿಷ್ ಸಾಲಿಯಾಂಡ್ರನಲ್ಲೂ ವಿಜಯ ಕರೆಕ್ಟ್. ವಿಜಯಕರ ಮರಕೂರದಾಗಲಿಗೆ ವಿಕ್ರಮಕರ ರಾಯ್ ಶೀತಲದ ಏರ್ಲಿಗೆ ಹಲೋ ಮತ್ತೆ ಬೇರೆ ಕಟ್ಟಪಳ್ಳಿದ 2 ಸಾಲು ಕೆರೆಕೋಡಿ ಗುತ್ತು ಬಿ ಪೆರಿಯಾವು ಗುತ್ತು ತಗಲಿ ತಯಾರಾವಡು. ಮೋರ್ಲ ಕೊಡಿ ಮಜಲು ಅಂಕರ್ಜಾಲ್ ಎ ತಯಾರಾವಡನ್ನ. ಹಲೋ ಓ ನೆತ್ತ ಬೇರೆ ಮೋರ್ಲದಾಗೆಲ್ಲ ಹಂಕರ್ಜಾಲ್ದಾಗೆಲ್ಲ ತೈ ಅಂಗಡಿ ಅವು ಕೆರೆಕೋಡಿ ಗುತ್ತು ಬಿ ಲಾವು ಪೆರಿಯಾವು ಲಾವು ಮೋರ್ಲದಾಗೆಲ್ಲ ಹಂಕರ್ಜಾಲ್ದಾಗೆಲ್ಲ ಬರೋಡು. ಹಾಂ ಅವ್ರು 2 ಸಾಲದಾಗಲೇ ತಯಾರಾದಿಪ್ಪಡು. ಹಲೋ ನೆತ್ತ ಬೆರಿಕೆ ಮೋರ್ಲಲ ಅಂಕರ್ಜಾಲು ಐತ ಬೆರಿಕೆ ಕೆರೆಕೋಡಿ ಗುತ್ತು ಬಿ ಪೆರಿಯಾವು ಗುತ್ತು. ಹಲೋ ಓ ಇಟ್ ಹಂಕರ್ಜಾಲು ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ಟಿ ಅವಡವೆ ಇಟ್ ವನಿತಾ ಅನ್ನೋನು. ಹಾಂ ಮನ್ವಿತಾ ಅನ್ನೋನು ಅಥವಾ ಕೆರೆಕೋಡಿ ಗುತ್ತುಲ್ಲ ಪೆರಿಯಾವು ಗುತ್ತುಲ್ಲ ಐತ ಬೆರಿದ ಸಾಲವೇ ಮೋರ್ಲ ಅಂಕರ್ಜಾಲ ಐನೈತೆ ಬೆರಿಕ್ ಅನ್ನೋನು. ಹಾಂ ಅಣ್ಣ ಮೋರ್ಲದಾಗೆಲ್ಲ ಹಂಕರ್ಜಾಲ್ದಾಗೆಲ್ಲ ಬಲಿ
ಹಲೋ ಓ ಇಂದೇ ಈತ ಸಮಸ್ಯೆ ಪಿನ್ನಗ್ಲು ಅಗ್ಲೇಗೆ ಸಮಸ್ಯೆ ಅಗ್ಲಿ ನಮ್ಮನ ಲೆತ್ತನ ಪುರ್ತಕ್ಕಾಗ್ಲಿ ತಯಾರಾದ ಬರಡು ಬರೋಡಿ ಅವು ಸುಧಾರಣೆ ಅವ್ರದ್ದಾಗ್ಲಿ ಸಮಸ್ಯೆ ಬಗೆಹರಿಸಿ ಅವ್ರದ್ದಾಗ್ಲಿ ಆ ಪುರ್ತಕ್ಕೆ ತಯಾರಾವಡು ಐತೆ ಮೋರ್ಲ ಕೋಡಿ ಮಜ್ಜಲ್ಲ ಹಂಕರ್ ಜಲ್ಲ ನೆತ್ತ ಬೆರಿತ ಸಾಲು ಐತೆ ಬೆರಿಕೆ ಕೆರೆ ಕೋಡಿ ಗುತ್ತು ಏಲ ವಾಲ್ಪಾಡಿ ಹಾಲಜ್ಜದಾಗ್ಲೇ ತಯಾರವ್ರು ಹಲೋ ಹಲೋ ಓ ನೆತ್ತ ಬೇರೆ ಮೋರದಾಗೆಲ್ಲ ಹಂಕರ್ ಜಲ್ಲತ್ತೆ ಅನ್ನಂದು ಮೋರ್ಲ ಕೋಡಿ ಮಜಲ್ಲ ಹಂಕರ್ ಜಲ್ಲ ಏ ಹಲೋ ಓ ಮೋರ್ಲ ಕೋಡಿ ಮಜ್ಜಲತ್ತಿ ಮೋರ್ಲ ಗಿರೀಶ್ ಆಳ್ವೆರ್ಲ ಹಂಕರ್ ಜಾಲು ಬಿ ಓವುಲ ಅವಣ್ಣ ಐತೆ ಸಾಲ ಆಗ್ಲೇಗೆ ಸಮಸ್ಯೆ ತಿಕ್ಕಿಜಿನ್ನಾಂಡು ಬರ್ತಾರೆ ರಾಯ್ ಶೀತಲ ಎ ವಿಕ್ರಮ ಕರೆಕ್ಟ್ ಮರಕೋಡ್ದಾಗ್ಲಿ ವಿಜಯ ಕರೆಕ್ಟ್ ವಿಜಯ ಕರೆತ್ತ ಮರಕೋರು ಭರತ್ ಭವಿಷ್ಯ ಸಾಲ್ಯಾಂಡ್ರಣ ಮರಕೋರು ಭರತ್ ಭವಿಷ್ಯ ಸಾಲ್ಯಾಂಡ್ರಣ 13.50 13.71 ವಿಕ್ರಮ ಕರೆತ್ತ ಅಡಬಲಾದಾಗ್ಲಿ ಮೋರ್ಲ ಗಿರೀಶ್ ಆಳ್ವೆರ್ಲ ಹಂಕರ್ ಜಾಲು ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೇಟ್ ಅನ್ನ ರಡ ನಂಬರ್ದಿಲ್ಲ ಬಲೆ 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 ಕರೆತಾರೆ ಬಲೆ ಅಣ್ಣ ಮೋರ್ಲ ಗಿರೀಶ್ ಆಳ್ವೆರ್ಲ ಹಂಕರ್ ಜಾಲು ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೇಟ್ ಅನ್ನ ರಡ ನಂಬರ್ದಿಲ್ಲ ಬಲೆ ಬಲೆ ಕರೆತಲೆ ಬಲೆ ಹಲೋ ಓ ಕರೆಕಾಲಿ ಒತ್ತೆ ಬೋರ್ಡ್ ಹೊಂದ್ಕೊಂಡಿರಿ ಒತ್ತೆ ಕೊರಂಡು ಸಾಲದ ಬರ್ತಕ್ಕೂ ತಯಾರಾದ ಬೋರ್ಡ್ ಒಂದು ಪಣ್ತಾರೆ ಸಮಸ್ಯೆ ಪಿನ್ನಾಗಲ್ಲ ಓಯಿನ ಬದಲಾವಣೆ ಮಲ್ಪಡು ಎಂಚ ಬದಲಾವಣೆ ಮಲ್ಪಡು ಒಂದು ಆಗಲಿ ಪಣ್ಪುಜೇರಿ ಒಕ್ಕ ಪೂರ ಲೆತ್ತದ ಒಕ್ಕ ಸುಮಾರು ಪಡ್ತದ ಒಕ್ಕ ಬತ್ತು ಮನ್ಪೇರಿ ಸಾಲದ ಬರ್ತಕ್ಕೆ ಎರಲು ಕಾರ್ಯಕ್ಕೆ ಬರ್ಬಜ ಮೊನ್ನೆ ಕರ್ತೊಂಡೆ ಆಗ್ಲ ಇತ್ತ ಒತ್ತೆ ಗಿಡದಾಯಿನತ್ತೆ ಎಕಾಡ್ದು ಬೊಕ್ಕ ಸಾಲು ಪಣ್ಣೊಂದುಲ್ಲ ಏನು ಒಂದೊಂದು ಸಾಲಂದು ಇತ್ತೆ ಬರ್ತದೆ ಎಂಗ್ಲಿಗೆ ಒರಿಯ ಗಿಡ ಯಾರ ಹಂಕರ್ ಜಾಲದಾಗಲು ಬತ್ತೇರಿ ಮೋರ್ಲದಾಗಲು ಬರೋಡು ಅಣ್ಣ ಮೋರ್ಲ ಗಿರೀಶ್ ಆಳ್ವೆರ್ ಇರ್ಲು ಹಂಕರ್ ಜಲ ಏನ ಬಿ ಅವು ಹಂಕರ್ ಜಾಲ ಬಿ ಹಾ ಮೋರ್ಲ ಗಿರೀಶ್ ಆಳ್ವೆರ್ ನೆರ್ಲು ಕರೆಕ್ ಬರೋಡಣ್ಣ ಅಣ್ಣ ಬಿ ಅದೇ ಹಂಕರ್ ಜಾಲ ಬಿ ಅದ ಮೋರ್ಲ ಗಿರೀಶ್ ಆಳ್ವೆರ್ ನೆರ್ಲು ಕರೆಕ್ ಬರೋಡು ಅಣ್ಣ ಮೋರ್ಲದಾಗಲಿ ಬಲಿ ಹಂಕರ್ ಜಾಲದಾಗಲಿ ಕರೆಕ್ಟ್ ಇರು ಮೋರ್ಲದಾಗಲಿ ಬರೋಡು ನೆತ್ತ ಬೆರಿಕೆ ಕೆರೆಕೋಡಿ ಗೊತ್ತು ಬಿ ಏಲ ವಾಲ್ಪಾಡಿ ಹಾಲಜ್ಜದಾಗಲೇ ತಯಾರದ ಬೋಡು ಐತೆ ಬೇರಿಕೆ ಬಲದ ಮಲ್ಲ ಸಾಲದಾಗಲಿ ಮಿಜಾರ ಪ್ರಸಾದ್ ನಿಲಯದಾಗೆಲ್ಲ ಮಾಳ ಆನಂದ ನಿಲಯದಾಗೆಲ್ಲ ಐತೆ ಬೇರಿಕೆ ಪದವು ಕರ್ನಾಟಕದಾಗೆಲ್ಲ ರಾಯಿಸಿ ತಲದಾಗೆಲ್ಲ ಅಣ್ಣ ಮೋರ್ಲದಾಗಲಿ ಬಲೆ ದಾಯಿಗೆ ತಡ ಮಲ್ಪರೆ ಬತ್ತೇರಿಗೆ ಮೋರ್ಲ ಗಿರೀಶ್ ಆಳ್ವೆರ್ನೆಲ್ಲೂ ಕರೆಗೆ ಬೋತು ಜಾರನಿಗೆ ಕೂಡ್ಲೆ ಪೋಡು ನೆತ್ತ ಬೆರಿಕ್ ಕೆರೆಕೋಡಿ ಗುತ್ತು ಬಿಯ್ಯಪ್ಪಾದ ಶೇಖರ್ ಪೂಜಾರನ ವಜನ್ ನಂಬರ್ದಲ್ಲ ವಾಲ್ಪಾಡಿ ಹಾಲಾಜ
ಲೂಯಿಸ್ ಲಾರೆನ್ಸ್ ಸಲ್ದಾಂಡ್ರ ನೆರಳುಲ್ಲ ತಯಾರಾವಡು అయితే బెరికి బల్లద మల్ల సాలగే మిజార ప్రసాద్ నిలయ దగ్గర మాల దగ్గర తయారద బరడు ಹಾ అయితే బెరికి పదవు కర్ణాటక దగ్గర రాయసీతల దగ్గర అయితే బెరికి అడ్డపలైద కొడంజి సాలు ಕೆರೆಕೋಡಿ ಗುತ್ತು ತಗಲ ಪೆರಿಯಾವು ಗುತ್ತು ತಗಲ అయితే బెరికి నావರದ మల్ల రెడ్డు సాలు అయితే బెరికి అడ్డపలైద ముక్కొంజి సాలు ಅಣ್ಣ ಮೋರ್ಲ ತಗಲಿ ಇದು ಕರೆಕ್ಕೆ ಬರ್ನಾಗ ದಾಯಿಗೆ ತಡ ಹಾ ಬತ್ತೇರು ದಾದ ಬತ್ತೀರಿ ಇದು ಕರೆಕ್ಕೆ ಬರ್ನಾಗ ದಾಯಿಗೆ ತಡ ಅನ್ನ ಅರ್ಥ ಜೊತೆ ಹಲೋ ಓ ಮೂರನೇದಾಗಲೇ ಬರ್ತಿರತ್ತೆ ಅಣ್ಣ ಮೊರಲ್ದಾಗಲಿ ಕೂಡ್ಲೆ ಬೋಡು ಬತ್ತಿದ್ದೀರಾ ಬತ್ತೀರಾ ಮೊರಲ್ದಾಗಲಿ ಅಣ್ಣ ಮೂರನೇದಾಗಲಿ ಬಲೆ ಹಾಂ ಬತ್ತೀರಿ ನೆತ್ತ ಬೆರೀ ಸಾಲಾಗ್ಲು ಇಲ್ಲೇರಾ ಅಣ್ಣ ನೆತ್ತ ಬೆರೀ ಸಾಲಾಗ ಕೆರೆಕೋಡಿ ಗೊತ್ತದಾಗಲ್ಲ ವಾಲ್ಪಾಡಿ ಹಾಲಜ್ಜದಾಗಲಿ ಅಣ್ಣ ತಲೆ ಮಾಡ್ಬಿಡ್ತೇನ ಕೆರೆಕೋಡಿ ಗೊತ್ತದಾಗಲು ಇಲ್ಲೇರು ವಾಲ್ಪಾಡಿ ಹಾಲಜ್ಜದಾಗಲಿಲ್ಲಾರ ಅಣ್ಣ ನೆತ್ತೆ ಬೆರೀತ ಸಾಲಾಗ ವಾಲ್ಪಾಡಿ ಹಾಲಜ್ಜದಾಗಲಿ ಮೋರ್ಲ ಗಿರೀಶ್ ಆಳ್ವೇರ್ನೆರ್ಲು ವಿಕ್ರಮ ಕರೆಟ್ ಹಂಕರ್ಜಾಲ್ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ಟರ್ನ ರಡನ್ನ ಮಾಡಿದಿರ್ಲು ವಿಜಯ ಕರೆಟ್ ಅಣ್ಣ ಕಲ್ಲೇರಿ ದಿಲೀಪ್ ಈ ಕರೆಕ್ಟ್ ಬರೋಡು ಆಗ್ಲಿಲ್ಲ ಪುನೊಂಜಿ ಪೊರ್ತಾತ್ನತಿ ಅಣ್ಣ ಬಾಲ್ಪಾಡಿ ಹಾಳಜ್ಜೆ ತಗ್ಲಿ ಕೂಡ್ಲೆ ಆ ತಾರೀಕು ಪೋಡು ಕೆರೆಕೊಡಿ ಗುತ್ತು ತಗ್ಲಿ ಅಲ್ಪ ಉಳ್ಳೇರು ಐತೆ ಬೆರೀಕ್ ಬಲದ ಮಲ ಸಾಲದಾಗಲಿ ತಯಾರಾವಡನ್ನ ಮಿಜಾರು ಪ್ರಸಾದ್ ನಿಲಯ ಬಿ ಮಾಳ ಐತೆ ಬೆರೀಕ್ ಪದವು ಕನ್ನಡಕ ಎ ರಾಯಸೀತಲ ಬಿ
ಬಲೆ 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 ರಡ ಬಲಗಲ್ ಬಲೆ ಮೋರ್ಲ ಗಿರೀಶ್ ಆಳ್ವೇರ್ ನೆರಳು ವಿಕ್ರಮ ಕೆರೆಟ್ ಹಂಕರ್ಜಾಲ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಜಯ ಕೆರೆಟ್. ವಾಲ್ಪಾಡಿ ಹಾಳಜದಾಗಲ ನನ್ನ ನಿಗ್ಲ ಆತರಕ್ಕೆ ಪೋಡು ಕೂಡ್ಲೆ ಪೋಡು. ಹಲೋ ಓ ಬರ್ನಾಕ ತಡ ಆತ ನನ್ನ ತಡಮಲ್ ಪರಿಜ್ಯತೆ ತಡಮಲ್ ಪರಜಿ ಅನ್ನಂದು ನನ್ನ ನಿತ್ಯ ಬೆರಿತ ಸಾಲಿಗೆ ವಾಲ್ಪಾಡಿ ಹಾಲಜದಾಗಲೇ ಬರಡು. ವಾಯ್ ದಾದಾಡಿ ಬತ್ತಿದ್ದೀರಿ ಬಿಡ್ರ ಬಿಡ್ರಿ ನೆತ್ತ ಬೆರಿತ ಸಾಲಾಗಲಿ ಬತ್ತೇರೆ ವಾಲ್ಪಾಡಿ ಹಾಲಜದಾಗಲೇ ಬರಡು. ಮೋರ್ಲದಾಗಲೇ ವಿಕ್ರಮ ಕರೆಕ್ಟ್ ಅಂಕರ್ಜಾಲದಾಗಲೇ ವಿಜಯ ಕರೆಕ್ಟ್. ಹಲೋ ಓ ನಾನೈತೆ ದುಂಬು ಪಿರ ಫಾರಜಿ ತೆ ಬುಡ್ಬನ ಹಂತಕ್ಕೆ ಬರೋಡೆ ಬಿಟ್ರೆ ಬಲೆ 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 ಹಾ ಫ್ಲಾಗ್ ಡೇ ಇರಲಿ ವಿಶ್ವನಾಥ್ ಪ್ರಭುಕ್ಲು ಹಾ ಪ್ರಭುಕ್ಲೆ ಅಂತೆ ಜಲ್ದಿ ಅವಳು ಹಲೋ ಓ ನಾನೇ ಬುಡ್ಪ ಬುಡ್ಪ ಬುಡ್ಪಾರ ಇತ್ತೇನೆತ್ತ
ಅಲ್ಲ ಕೈದೆರ್ತಂದುಲ್ಲೆರಡ ಬುಡ್ಪ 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 ಅವ ಅವ ಅಡಿಗೆ ಆಯ್ಜಿಗೆತ ಆಯ್ಜಿಗೆನಾ ಅವು ಇರು ಪಣಂದಿಪ್ಪ ನಾ ಗೊತ್ತಾನೆ ಅಂತ ಬುಡುಬಿಜಾರನ್ ಕಡೆಗೆ ಆವಜಿನ ಪಿರಮಲ್ ಪಿರಾಟ ಬಾಲ್ದಗಲಿ ಪಿರಮಲ್ ಪ್ಲೇ ಒಟ್ಟಿಗೆ ಬಲೆ ಮೋರ್ಲ ಗಿರೀಶ್ ಆಳ್ವೆರ್ನೆಲ್ಲು ವಿಕ್ರಮ ಕೆರೆಟ್ ಹಂಕರ್ಜಾಲು ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ವಿಜಯ ಕೆರೆಟ್ ಅನೇತ ರಡ್ಡ ಬಾಲ್ದಗಲ ಉತ್ತಾರ ಮನೆಯಲ್ಲಿ ಬತ್ತಾವಡು ಹಲೋ ಓ ಒಂದು ಆಯ್ಜೋಡ ಅದೇ ಉತ್ತೆಲ ಆಯ್ಜಿ ದಾನ್ಯಡೋ ದಾದಂದ ಪನ್ಪುರ ಮಲ್ಲಿಗೆ ಒಂದು ದುಂಬು ಪೀರ ಪೋಂದೇ ಉಳ್ಳಿರದೆ ಹಾಂ ಇಪ್ಪುನು ಒಂದ ಜನ ಇತ್ತೇನಲ್ಲ ಐಕಿತ್ತೆ ಪನ್ಪುರಲ್ಲಿ ದಾಯಕ್ಕೆ ಪನ್ಪುರ ಮಲ್ಲಿಗೆ ತಡಾಬುನು ದಾಯಿಗೆ ತಡಾಬುಣಂದು ಪನ್ನೋಳಿ ಇತ್ತೆ ದಾಯಿಗೆ ತಡ ಆಯ್ನಿ ಓ ದಾಯಿಗೆ ತಡ ಮಲ್ಪುರಿಂದೆ ಅರ್ಥಾವಜಿ ಸತ್ಸರೆ ಅದ ಎರ್ಲುತ್ತು ಬಾ ಕೋಡೆ ಸ್ಪೀಡ್ ಇತ್ತು ನಿತ್ತಂತೆ ಸ್ಪೀಡ್ ಕಟ್ಟ ನಾನು ಅಂತೆ ಉತ್ತಲೆ ಅಣ್ಣ ನೆತ್ತೆ ಬೆರಿತ ಸಾಲಿಗೆ ವಾಲ್ಪಾಡಿ ಹಾಲಾಜಿ ತಗ್ಲಿ ಅಂದ ನೆತ್ತ ಬೆರಿತ ಸಾಲದಾಗ್ಲ ಅಂದೆ ಮೊಗಲ ಕಥೆದಾರ್ದೆ ಒಂದಿತ್ತ ಬುಡ್ಪ ಅಣ್ಣಿತ ರಡ್ಡು ಬಾಲ್ದಗಲು ಉತ್ತಾರ ಭೂತ ದಾಯಿಗೆ ತಡ ಮಲ್ಪನ ಕರೆಗೆ ಬರ್ತದೆ ಬುಡ್ತೆ ತಾಂಡಿ ಅಣ್ಣಿತ ಬಲೆ ರಡ್ಡು ಬಾಲ್ದಗಲ ಬಲೆ ಒಟ್ಟಿಗೆ ಬಲೆ ಮೋರ ಗಿರೀಶ್ ಆಳ್ವೆರ್ನೆರ್ಲು ವಿಕ್ರಮ ಕರೆಕ್ಟ್ ಹಂಕರ್ಜಾಲು ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ಓ ಅನ್ನಿದೇವಾಡಿಗೆರೆ ವಿಕ್ರಮ ಕರೆತ್ತ ಮೋರ್ಲ ಗಿರೀಶ್ ಆಳ್ವೆರ್ನ ಗಿರೀಶ್ ಆಳ್ವೆರ್ನ 13.19 13.74 ವಿಜಯ ಕರೆತ್ತ ಬಲೆ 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 ಗಂತ ಬಲೆ ಬಲೆ ಕೆರಕೋಡಿ ಗೊತ್ತು ಬಿಯಪ್ಪಾದ ಶೇಖರ್ ಪೂಜಾರ್ನ 1 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ಲಾರ್ನೆಲ್ಲು ವಿಕ್ರಮ ಕರೆಕ್ಟ್ ನೆತ್ತ ಬೆರಿಕೆ ಬಳದ ಮಲ ಸಾಲಗಳು ಇಲ್ಲರತೆ
ಬಲ್ದಮಲ್ಲ ಸಾಲದಾಗ ತೋಜೇರಿ ಬರೋಡತ್ತೆ ಅಣ್ಣ ಮಿಜಾರ್ ಪ್ರಸಾದ್ ನಿಲಯದಾಗಲ ಮಾಳ ಆನಂದ ನಿಲಯದಾಗಲಿ అయితే బెరికి పదవు కర్ణాటక దగ్గర రాయసీతల దగ్గర అయితే బెరికి అడ్డపాలైతే కూడా సాలు కిరకోడి గుర్తు దగ్గర పెరియావు గుర్తు దగ్గర అಣ್ಣ ಮಿಜಾರ್ దగ్గర ಮಾಳ దగ్గర ಬಲಿ ಕಡತಲ ಬಲಿ ಅಣ್ಣ ಮಿಜಾರ್ దగ్గర ಮಾಳ దగ్గర ನಿತ್ಯ ಬೆರಿಕ್ ನಿಗ್ಲಿಕ್ಕೆ ಸಾಲು ಕೆರೆಕೋಡಿ ಗುತ್ತು ಬಿಯಪ್ಪದ ಶೇಖರ್ ಪೂಜಾ ಉಂಜ ನಂಬದಲ್ಲಿ ವಿಜಯ ಕೆರೆಟ್ ವಾಲ್ಪಡಿ ಆಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ದಾಲ್ನಲ್ಲಿ ವಿಕ್ರಮ ಕೆರೆಟ್ ನೆತ್ತ ಬೆರಿಕೆ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ನಂಬದಲ್ಲಿ ಮಾಲ ಆನಂದ ಶೇಖರೇಶ್ವರ ಪದವು ಕಾರಣಕ್ಕ ಪ್ರೇವಿ ಡಿಸೋಜ ಉಂಜ ನಂಬದಲ್ಲಿ ರಾಯಚಿತ್ತಾಲ ರೂಪಾ ರಾಜೇಶ್ವರ 2 ನಂಬರ್ದಲ್ಲಿ ಬಲದ ಮಲ್ಲ 2 ಸಾಲದ ಬೇರೆ ಕಟ್ಟ ಬೆಳೆದ ಒಂದು ಸಾಲು ಕೆರೆಗೋಡಿ ಗುತ್ತುದಕ್ಕಲ್ಲ ಪೆರಿಯ ಗುತ್ತುದಕ್ಕಲ್ಲ అయితే ಬೇರೆ ನಾಯರ್ದ ಮಲ್ಲ ನಿಂಜೂರು ಕೆರೆಮಜಲು 25 ಪಾಂಡ್ಲ ನೀರಭದ್ರ ಗುತ್ತು ಬೋಳದ ಗುತ್ತು అయితే ಬೇರೆಕ್ಕೆ ಬೇರೆ ಅಡ್ಡ ಬೆಳೆದಿರಲು ಮೋರ್ಲ ಕೋಡಿ ಮಜಲು ಅಂಕರ್ಜಾಲ್ అయితే ಬೇರೆಕ್ಕೆ ನಾಯರ್ದ ಮಲ್ಲ 2 ಬೇರೆ ಸಾಲು ಕೆರುಕೋಡಿ ಗುತ್ತು ಬಿಯಪ್ಪಾದೆ ಶೇಖರ್ ಪೂಜಾರಿನ 1 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾರ್ನೆರ್ಲು ವಿಕ್ರಮ ಕರೆಕ್ಟ್ ಹಲೋ ಓ ಗಂತಕ್ಕೆ ಬತ್ತೇರೆ ಗಂತಕ್ಕೆ ಬತ್ತಾತನ ಫಲ ಉಂಟಾತನ ಹಾಂ ನಾನು ಬಿಟ್ರಾನೆ ಅವು ಗಂತಕ್ಕೆ ಬರ್ನಕ ಫಲ ಇಡಿ ಉತ್ತದೆ ಬರ್ನತ್ತೆ ಅಂದು ನೆತ್ತ ಬೆರಿತ ಸಾಲಾಗ್ಲೂಲೇರಾ ನೆತ್ತ ಬೆರಿತ ಸಾರ್ದಾಕಲೆ ಏರ್ರಿ ಮಿಜಾರ್ ಪ್ರಸಾದ್ ಹೇಳ್ದಕ್ಕಲ್ಲ ಮಾಡದಕ್ಕಲ್ಲ ಬತ್ತಿದ್ಯಾರಾ ಬರೋಡತ್ತ ಬರೋಡಿ ನಂದು ಬಲೆ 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 ರಡ್ಡು ಬಾದ ಒಟ್ಟಿಗೆ ಬೆಳಿ ಪಲ್ಯ ಉಂತದೆ ಬರೋಡು ರಡ್ಡು ಬಾದಕ್ಕಲ್ಲ ಪಲ್ಯ ಉಂತೆ ಬರೋಡು ಬುಟ್ರಾಣೆ ಬರೋಡು ಜಾಗ್ರತೆ ಮಂತೋಡು ಬರೋಡೆ ಬಲಿ ಬಲ್ದ ಮಲ್ಲ ಕೆರೆಕೋಡಿ ಗುತ್ತು ಬಿಯಪ್ಪದ ಶೇಖರ ಪೂಜಾರಿ ಉಂಜ ನಂಬದಲ್ಲಿ ವಿಜಯ ಕೆರೆಟ್ ವಿಕ್ರಮ ಕೆರೆಟ್ ವಾಲ್ಪಾಡಿ ಆಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾಲ್ ನೆರ್ಲು ಭಲೆ ರಡ್ಡು ಬಾಲ್ ದಕ್ಕಲ್ಲ ಬಲೆ ಬುಟ್ರನೆ ಬಲೆ ಜಾಗ್ರತೆ ಮಂತೊಲ್ನೆ ರಡ್ಡು ಬಾಲ್ ದಕ್ಕಲ್ಲ ಬಲೆ
ಅಣ್ಣ ಮಿಜಾರ್ ದಕ್ಕಲ್ಲ ಮಾಳ ದಕ್ಕಲ್ಲ ಉಲ್ಲಾರಾ ಹಾಂ ಮಿಜಾರ್ ದಕ್ಕಲ್ಲ ಮಾಳ ದಕ್ಕಲ್ಲಾರಾ ಬಲೆ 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 ಹಲೋ ಓ ಓ ಭಾರಿ ತಡ ಒಂದುಂಡು ಪ್ರಕಾಶ್ ಸಾಲ್ಪುರ ತಟದಾಯ್ತ ಗೊತ್ತುಂಡೆ ದಾದೆ ಬಲ್ಲೆ ಇತ್ತೆ ಸಂದರ್ಭ ಬಿಡುತ್ತಿರಕ್ಲಿ ಅವು ಇತ್ತೈತೆ ಒಂದೊಂದು ಎಕಡ್ ಬಕ್ಕಲ ತಡ ಒಂದುಂಡು ಇತ್ತ ಬಿಟ್ರಾಣಿ ಅಂದ ಇತ್ತೆ ರಡ್ಡು ಒಂಜಿ ಪಾದಕ ಸಂದರ್ಭದ ಬಿರುಂಜಿ ಪಾದಕ ಸಂದರ್ಭ ಪ್ರಾರಂಭ ಮಾಡು ಹಾ ನಾನಾ ತಕ್ಕಲ ಸಂದರ್ಭ ಮುಗಿ ಉಡ್ಲೆ ಬಿಟ್ರಾನೆ ಬರ್ಕೊಂಡಿ ಅಂದೆ ಹ್ಞೂ ನಿಘಂಟತಿ ಖಂಡಿತ ರಡ್ಡು ಪಾದಕಲ ನಾಲ್ಕು ಸರಿ ಉಂತಾದ ಕೊರಿ ಎಣ್ಣ ಬಿಡ್ಪುಣ್ಣಿ ರಡ್ಡು ಪಾದಕಲ ಬಲೆ ಗಂತಡೆ ಉಂತಲೆ ಪಲಾಡ್ ಉಂತೆ ಬಲೆ ರಡ್ಡು ಪಾದಕಲ ಕೆರಕೋಡಿ ಗುತ್ತು ಎ ವಿಜಯ ಕರೆಟ್ ವಾಲ್ಪಾಡಿ ಹಾಲಾಜಿ ತಗಲಿ ವಿಕ್ರಮ ಕರೆಟ್ ತಾತ ಒಂದು ದುಂಪಿರ ಬೋಂದೆ ನಡೆ ಉಂತಾದ ಕೊರಲೆ ತೊಂದು ಸೆಕೊಂಡು ಏತ್ ಪಡ್ತುರ್ದೊಕ್ಕ ಪ್ರಕಾಶರ ಓ ಏತ್ ಪಡ್ತುರ್ದೊಕ್ಕ ದುಮ್ಮ ಬಿರ ಬೋ ಇಂಚೆ ನಿಪ್ಪುಣ ಅದು ಒಂದು ಸೆಕೆಂಡ್ ಉಂತಾದ ಕೊರಲೆತ್ತೆ ದಾಯ ಉಂತಾದ ಕೊರ್ಪಿದ ನಿಕ್ಕಲಿ ದಾಯಕೊಂದು ನೆತ್ತ ಬೆರಿತ ಸಾಲಾಗಲಿ ಬತ್ತದ ಉಳ್ಳಿರ ತಲ್ಪನೆ ಉಲ್ಲೆ ಬಂದಿರು ಉಳ್ಳಿರು ಮಿಜಾರ್ ತಕ್ಕಲ ಉಳ್ಳಿರು ಮಾಳ ತಕ್ಕಲ ಉಳ್ಳಿರಿಗೆ ಉಳ್ಳಿರತ್ತೆ ಅಲ್ಲಿ ಮಾಲದಾಗ್ಲಿ ಇದೆ ತೋಜುವೇರು ಉಳ್ಳಿರು ಉಳ್ಳಿರು ಮಿಜಾರ್ ತಕ್ಕಲ ಬರೀಟ್ ಉಳ್ಳಿರು ಉಳ್ಳಿರತ್ತೆ ಉಳ್ಳಿರು ಉಳ್ಳಿರು ಹಾಂ ಬಿಡ್ತಾರೆ ಕೆರಕೋಡಿಗೆ ತುಂಬಿಯಪ್ಪಾದ ಶೇಖರ ಪೂಜಾರನ ಒಂಜನ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಾಲ್ಪಾಡಿ ಹಾಲಾಜ ಲೂಯಿಸ್
ಲಾರೆನ್ಸ್ ಸಲ್ದಾನ್ನಲ್ಲಿ ವಿಕ್ರಮ ಕರೆಕ್ಟ್. ವಿಜಯ ಕರೆತ್ತ ಕೆರಕೋಡಿ ಗುತ್ತು ಬಿಯಪ್ಪಾದೆ ಶೇಖರ ಪೂಜಾರನ ವಂಜನೆ ನಂಬರ್ದಿರಲು. ಕೆರಕೋಡಿ ಗುತ್ತು ಬಿಯಪ್ಪಾದೆ ಶೇಖರ ಪೂಜಾರನ ವಂಜನೆ ನಂಬರ್ದ 12.07 12.67 ವಿಕ್ರಮ ಕರೆತ್ತ. ಅಣ್ಣ ಬಲೆ ಮಿಜಾರ್ ದಾಖಲ ಮಾಳ ದಾಖಲ ಬಲೆ ಅಣ್ಣ ಒಂಜಿ ನೀರ್ ದೇವಸ್ಥೆ ಇತ್ತಾರೆ ಕಾವಡು ಸಿಟ್ರೆ ಬರುಡು ಬಲೆ ಬಲೆ ಏರು ಬರೋಡು ಬಲೆ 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 ಮಿಜಾ ತಕ ಬಲೆ ಕರೆತಲ್ಲ ಬೈದ್ಯರ ಉಳ್ಳೇರು ಪಿದೆ ಉಳ್ಳೇರು ಬರೋಡತ್ತೆ ಉಲ್ಲೇ ಬರೋಡತ್ತೆ ಬರೋಡು ಬರೋಡು ಬಲೆ ಅಣ್ಣ ಮಿಂಚಾರ ತಗಲು ಬಲೆ ಬಲೆ ಗಂತ ಬಲೆ ರಡ್ಡ ಬಂದಕಲ್ಲ ಮಿಜಾರ್ ಪ್ರಸಾದನೆಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟ ನಮ್ಮದಲ್ಲಿ ವಿಕ್ರಮ ಕರೆಕ್ಟ್. ಮಾಳ ಆನಂದ ಶೇಖರ ಶೆಟ್ಟ ಇರಲು ವಿಜಯ ಕರೆಕ್ಟ್. ನತ ಬೇರೆಕೆ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜನ್ ಮುಂಜೆ ನಮ್ಮದಿರಲ್ಲ ರಾಯಶಿತ್ತಲ ರೂಪಾರಾಜ ಶೆಟ್ಟ ನಮ್ಮದಿರ್ಲಿಲ್ಲ ಆಯ್ತಾ ಬೇರೆಕೆ ಅಡ್ಡಪಲ ಆಯ್ತಾ ಕೆರೆಗೋಡಿ ಗುತ್ತು ಪಿಯಪ್ಪಾದೆ ಶೇಖರ್ ಪೂಜಾರ ಅಡ್ಡ ನಂಬರ್ಲ್ಲ ಪೆರಿಯ ಗುತ್ತು ಸತೀಶ್ ಗಟ್ಟಿ ಆಳ್ರಲ್ಲ ಆಯ್ತಾ ಬೆರಿಕೆ ನಾಯರ್ದ ಮಲ್ಲ ವಿಭಾಗದ ಸಾಲ ದಾಖಲೆ ನಿಂಜೂರು ಕೆರೆ ಮಜಾಲ ದಾಖಲೆ ಇರುವಲ್ಲಿ ಪಾಣ್ಲ ಎ ನೀರಭದ್ರ ಗುತ್ತು ಬಿ ಬೋಳದ ಗುತ್ತು ಎ ಆಯ್ತಾ ಬೆರಿಕೆ ಅಡ್ಡಬಲ ದಾಖಲೆ ಮೋರ್ಲ ಕೋಡಿ ಮಜಲು ಅಂಕರ್ ಜಾಲ ದಾಖಲೆ ಬಲ್ಗೊಲ್ಲೆ
ಅಣ್ಣ ಪದವು ಕರ್ನಾಟಕ ದಕ್ಕಲ ರಾಯಸಿತ ದಕ್ಕಲ ಬರಡು. ಹಲೋ ಸತ್ಯರೇ ಓ ಬಲ್ಲದ ಮಲ್ಲ ಸಾಲದ ಬೇರೆಕ್ಕೆ ಅಡ್ಡ ಪಲದ ಒಂಜಿ ಸಾಲತ್ತೆ ಒಂಜಿ ಸಾಲು ಐತ ಬೇರೆಕ್ಕೆ ನಾರದ ಮಲ್ಲ ರಡ್ಡು ಸಾಲು ಐತ ಬೇರೆಕ್ಕೆ ಅಡ್ಡ ಪಲದ ಬೇರೆ ಒಂಜಿ ಸಾಲು ಪಿರ ಒಂಜಿ ಹತ್ತು ಕೂಡ ಒಂದು ಸಾಲು ಅಂದು ಮಿಜಾವರ ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್, ಮಾಳ ಆನಂದ ನಿಲಯ ಶೇಖರಯ್ಯ ಶೆಟ್ಟರ್ನಲ್ಲೂ ವಿಜಯ ಕರೆಟ್, ವಿಜಯ ಕರೆ ಮಾಳದಗ್ಲೆಗೆ ವಿಕ್ರಮ ಕರೆ ಮಿಜಾವರ ದಗ್ಲೆಗೆ ನೆತ್ತೆ ಬೆರೀತಿ ಸಾಲು ಪದವು ಕರ್ನಾಟಕದಗ್ಲ ರಾಯಿ ಸೀತಲದಗ್ಲ ತಯಾರಾವಡನ ಐತೆ ಬೆರೀಕೆ ಕೆರಕೋಡಿಗುತ್ತು ಬಿಯಪ್ಪಾದ ಬಿ ಪೆರಿಯಾವು ಗುತ್ತು ತಗಲಿ ತಯಾರಾವಡು ಐತೆ ಬೆರೀಕೆ ನಾವರದ ಮಲ್ಲ 2 ಸಾಲದಾಗ್ಲಿ ನಿಂಜೂರು ಕರೆಮಜಲ್ದಾಗಲ 20 ಪಾಣಿಲ ಎ ನೀರಭದ್ರ ಗುತ್ತು ಬಿ ಬೋಳದು ಗುತ್ತು ಎ ಐತೆ ಬೆರೀಕೆ ಕೊಡೊಂಜಿ ಅಡ್ಡಪಾಲದ ಸಾಲು ಮೋರ್ಲ ಕೋಡಿ ಮಜಲ್ದಾಗಲ ಹಂಕರ್ಜಾಲ್ ಎ ತಯಾರಾವಡು ಐತೆ ಬೆರೀಕೆ ಕೊಡೊಂಜಿ ನಾವೆರದ ಮಲ್ಲ 2 ಸಾಲದಾಗಲಿ ತಯಾರಾವಡು 20 ಪಾಣಿಲ ಬಿ ಕಕ್ಕೆಬದ ಪೆರಿಂಗಾಲು ನೀರಭದ್ರ ಗುತ್ತು ಎ ಎರ್ಮಾಳ್ ಎ. ಹಲೋ ಓ ದಾನೆ ಮಾತಾಡು ಒಂಜಿ ಪಾದ ದಾಖಲೆ ಬಲ್ಲಿಗೆ ಚದು ಕೊಡ್ತಾತನ ಬೊಕೊಂಜಿ ಬಾಲಾಗ್ಲಿ ಬೊಕ್ಕೊಂಜಿ ಪಾದ ದಾಖಲೆ ಸಂದರ್ಭ ಉಳ್ಳೇರು ಅಂದ ಸಂದರ್ಭ ಮುಗಿದಾತಂಡಿತ್ತ ಬಲ್ಲಿಗೆ ಚದು ಕೊರೊಂದುಳ್ಳೇರು ಒಂದು ಜಲ್ದಿ ಆವಡತ್ತೆ ಜಲ್ದಿ ಆವಡು ಅಗ್ಲ ಪಲ್ಲೆ ಅಗ್ಲ ಜಲ್ದಿ ಮಲ್ಪೇರು ಅಂದ ಜಲ್ದಿ ಮನ್ಪೇರಾಗ್ಲಿ ಸಾಕಾರ ಕೊರ್ಬನಂಚಿನ ಮಲ್ಲ ಮನಸ್ಸಾಗ್ಲ ಉಂಡು ರಡ್ಡ ಪಾದ ದಾಖಲೆ ನಾಲ್ ಇರಲ್ಲ ಬಾರಿ ಬಲ್ಲ ಉಂಟು ಈತ್ ನೆಟ್ಟ ಅಗ್ಲ ಈ ಸಹಕಾರ ಇತ್ತೆ ನಡೆದವರ ಈತ ಪೊರ್ಲುಡು ಕಮಲ ಸುಧಾರಿಕೆ ಒಂದುಂಡು ಅಂದು ಅಂಚ ಕಡೆ ಮುಟ್ಟಲ್ಲ ಪೊರ್ಲುದು ಸಹಕಾರ ಕೊರಡು ನನ್ನ ತಡ ಮನ್ಪರಜ್ಜಿ ಒವೇ ಕಾರಣಕ್ಕೂ ತಡ ಮಲ್ಪರ ಬಲ್ಲಿ ನಂದು ಹಲೋ ಓ ಬಲ್ಲುಗಿಚ್ಚದ ಕೊರಿಯರೇ ಬಲ್ಲಿಗೆ ಚದು ಕೊರೊಂದುಳ್ಳೇರು ಒಂಜಿ ಮಿನಿಟ್ ಒಂದು ಸಂದರ್ಭ ಅಂದ ಅವು ದಾಯ ಗೊತ್ತುಂಡೆ ಅಗ್ಲಿ ಬೇಗ ಬತ್ತದ ಕರೆಕ್ಟ್ ಉಂತೇರ್ದಂಡ ಸಂದರ್ಭ ಏನ ಮಾತ ಉಂಡ ಬೇಗ ಆಬುಂಡು ಒಂದು ಪೊರ್ತುಕು ಸರಿ ಅದು ಬತ್ತೇರ್ದಂಡ ಅವು ಪ್ರಾಣಿ ಅತ್ತೆ ಸ್ವಾಮಿ ಒಂದೇ ನೆತ್ತ ಬೆರಿತಿ ಸಾಲಾಗ್ಲಿ ಬತ್ತಿದ್ದಾರೆ ಗೆರ್ದಲ್ ಪುಲ್ಲೇರೆ ನೆತ್ತ ಬೆರಿತ ಸಾಲ ದಾಖಲೆ ಬತ್ತಿ ಜೇರು ಬರಡು ಆಗ್ಲಿ ಕರೆ ತೊಲೆ ಲೆತ್ತೊಲ್ನೆ ಪದವು ಕರ್ನಾಟಕ ಪ್ರೈವೇಟ್ ಸೋಜನ ಒಂಜನ್ ನಂಬದಿರಲ್ಲ ರಾಯಶೀತಲ ರೂಪ ರಾಜೇಶ 2 ನಂಬದಿರಲ್ಲ ನೆತ್ತ ಬೆರಿತ ಸಾಲಗೆ ಬರೋಡಣ್ಣ ನಿಕ್ಲು ಕರೆತಲ್ ಬತ್ತ ಹೋಗಿಂಚಾರೆ ಬಲೆ ದಾಯ ಬರ್ಪುಜಾರ ನಿಕ್ಲು ಬರೋಡತ್ತ ಬಲೆ ಪಿರ ಬಲೆ ಸಸ್ಯರೇ ಓ ಅಲ್ಪ ಶೆಟ್ರು ಉಳ್ಳೇರ ನಮ್ಮ ನೀರು ಪೂರ ಕೊಂಡು ತೋರ್ಪಿರತ್ತೆ ಚಾ ನೀರು ಪೂರ ಅಂದೆ ಇತ್ತನ ಒಂಜಿ ನೀರು 10 ಎಡ್ಡಿ ಇತ್ತು ಲೋಟೆಲ್ಲ ನೀರ್ಲ ಮುಲ್ಪ ಇಜ್ಜೇರತ್ತೆ ಜರ
ಇಜ್ಜೇರು ಇಜ್ಜೇರು ಆರೆಗ್ಲ ಬಚ್ಚಿದಿಪ್ಪು ಪಾಪ. ಹಲೋ ಓ ಆರೆ ಓಡ ಬೇತೆರ್ಲ ಆಬುಜ ಆಪುಂಡು ನೀರು ಬತ್ತೊಂದು ಆತಿ ಅಪ್ಪನ ಸುದೀಪ್ ಹೆಗ್ಡೇರ್ ಕಡಪಡುವ ಒಂದೇ. ಓ ದೇವರೇ ಹೌದನೇ ಆವು ಬರ್ಪೇರು ನಂಡ ಬಕ್ಕದಾನೆ. ಓ ದೇವರೆಂದೇ ಬನ್ನಿ ಒಂದು ಆಶ್ಚರ್ಯಚಕಿತವಾದ್ದು. ಓ ನಗುಮುಖದ ನಗುಮುಖ ಎಂಕು ತೋಜ್ಜಿ ಇಜ್ಜ ಚಪ್ಪ ತೆಲಿಕೆದ ಮೌನದ ಯುವಕ್ಕೆ ಯುವ ತೀರ್ಪುಗಾರಿ. ತುಕರ ಬಲೆ ರಡ್ಡ ಬಾತಕಲ ಗಂತ ಬಲೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟ ರಡ್ಡ ನಂಬದಲ್ಲಿ ವಿಕ್ರಮ ಕರೆಟ್. ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟ ನೇರ್ಲು ವಿಜಯ ಕರೆಟ್. ವಿಜಯ ಕರೆ ಮಾಳ ದಕ್ಲೆಗೆ ವಿಕ್ರಮ ಕರೆ ಮಿಜಾರ್ ದಕ್ಲೆ. ಹಲೋ ಓ ಐತೆ ಬುಡ್ರಾನೆ ಬರೋ ಲೆತ್ತ ನೋಡು ದೇವರ ಬತ್ತದ ಉಂತಾರ ಹಾ ಬೊಕ್ಕ ಐತು ಬೊಕ್ಕ ಪಿರ ಬುಡ್ರನೇ ಬರ್ಪನಾಕ್ಲಿ ಮೆಲ್ಲನೆ ಲೆತ್ತೊಲ್ನೆ ಮೆಲಾನೆ ಬಿಡೋ ಇತ್ತೆ ಹೊರ ಉಂತಾರ ಬೊಕ್ಕೊರ ಬುಡ್ರ ಬೊಕ್ಕೋರ ಬುಡ್ರ ಪಜ್ಜೋಗು ಪಜ್ಜದ ಇದು ಬರೋಡಾಕ್ಲಿ ಮೆಲಾನೆ ಬರೋಡು ಎರ್ಲಿನ ಉಂತಾರ ಪಣ್ಣಗೆ ಉಂತಾದ ಸಾಕಾರ ಕೊರಡು ಕೊರಡು ಎರ್ಲಿನ ಬುಡಿ ಬಣ್ಣಗೆ ಬುಡೋಡು ಬಿಡೋಡು. ಬಲಿ ಬೇರೆ ಬಲಿ ಬೇರೆ ಬಲಿ ಬೇರೆ ಬಲಿ ರೆಡ್ ಬದಕಲ್ಲ ಅಣ್ಣ ಪದವು ಕಣಕ ದಕಲ ರಾಯ ಸಿತ ದಕಲ್ಲ ಬಲೆ ಗಿಡದಲ್ಲಿ ಪೆಜ್ಜಾರ್ ನಿಕ್ಲ ಬರೋಡು. ಹಲೋ ಓ ಓ ಬುಡ್ಪೇರ ಇತ್ತೆ ರೆಡ್ ಬಾತಕಲ ಬಿಟ್ರನೆ ಬರ್ರ ಹಾ ನಿಕ್ಲಿ ಬೇರೆ ಬಲಿ ವಿಕ್ರಮ ತಕ್ಲಿ ಬೇರೆ ಬಲಿ ರೆಡ್ ಬಾತಕಲ ಒಟ್ಟಿಗೆ ಬಲಿ. ಹಲೋ ಓ ಬಲುದಿಲ್ಲಿ ವಿಭಾಗದ ಸೆಮಿಫೈನಲ್ದ ಸಾಲು ಎಂಚ ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಒಂಜೆ ನಂಬರ್ದಲ್ಲೆಗಳ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರೆಗಳ ಹಾ ವಿಕ್ರಮಕರ ಚೊಕ್ಕಾಡಿ ಕಡ್ಪಾಡಿದಗಳಿಗೆ ವಿಜಯಕರ ಕೊಳಕಿರುವತ್ತೂರುದಗಳಿಗೆ ಹ್ಮ್ ಕೊಯ್ಲತ್ತಿಮರಗುಡ್ಡೆ ಬೆಳಿಯಪ್ಪ ಗೌಡರಿಗಳ ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸಣ್ಣಿಗಳ ಹಾ ವಿಕ್ರಮಕರೆ ಕೊಯ್ಲತ್ತಿಮರ ಗುಡ್ಡೆ ತಗಲಿಗೆ ವಿಜಯಕರೆ ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ತಗಲಿಗೆ ಹ್ಮ್ ಬಲಿ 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 ಲೆತ್ತನೆ ಬುಟ್ರನೆತ್ತ ಬುಟ್ಟಾನಿ ಹಾ ಬಲಿ ಹಲೋ ಬುಟ್ಟ ಅಂದ
ಮಾತು ತುಂಬ ಆಪುಂಡ ದಾದ ಒಂಜಿ ಉಂತದು ಕೊರ್ಲೆತ್ತೆ ರೆಡ್ಡ ಪಾಲ್ದಕ್ಕಲ್ಲ ಒಂಜಿ ಸೆಕೆಂಡ್ ಉಂತದು ಕೊರ್ಲೆ ಬಲಿ ಬಲಿ ರಡ್ಡು ಪಾಲ್ತಕ್ಕಲ ಬುಟ್ರಣ ಬಲಿ ದಾಯಕ್ ಬುಟ್ರಣ ಬಲಿ ಮಿಜಾರು ತಗ್ಲೆ ವಿಕ್ರಮ ಕರೆಕ್ಟ್ ಮಾಳ ತಗ್ಲೆ ವಿಜಯ ಕರೆಕ್ಟ್ ಹಲೋ ಎಲ್ಲಿ ಲಕ್ಷಣ ಉಂಟು ಲಕ್ಷಣ ಉಂಡ ಪನಪಾತಿ ರುಚಿ ದಾತ ನಿಕ್ಲೆ ಬುಡ್ಪುನ ಬುಡ್ತರು ಒಂಜಿ ಸೆಕೆಂಡ್ ಉಂತದು ಗೊಬ್ಬ ದಾತ ಒಂದು ಹಲೋ ದಾತೆ ಓಡೆ ಬತ್ತು ಗೊತ್ತಿಚ್ಚ ನಿಕ್ಲಿಕ್ಕೆ ಎಂಚಿನ ಒಂದು ಈ ಪೊರ್ತು ಕನಕ ತಡ ಸರಿ ಅಂದು ರಡ್ಡು ಪಾದಕಲ ಸಾಕರು ರಡ್ಡು ಪಾದಕಲ ಸಾಕರು ಈ ಪೊರ್ತು ಹಲೋ ಈ ಪೊರ್ತುಕುಂದ ವಾ ಪೊರ್ತುಕುಲ್ಲ ತಡ ಮಲ್ಪರವಲ್ಯತೆ ಹಾಗೆ ತಡ ಮಲ್ಪನೆಗೆ ಒಂದು ಪೊರ್ತುಂದುಂಡ ಹಲೋ ಓ ಒಂದು ದುಂಬು ಪಿರಾಣೆ ಪೋಂದಿ ಪುನತ್ತೆ ರಡ್ಡ ಪಾದಕಲ ಗಂತ್ರ ಉಂತಲ್ಲ ದಾನೆ ಪುಂತಕ ಒಂದಿತ್ತು ಎಕಡ್ದೊಕ್ಕ ಪಣಂದುಲ್ಲ ರಡ್ಡು ಬಲ್ಲಾಗ್ಲ ಉಂತಾವಡು ಅಂತ ಪಣಂದುಲ್ಲ ಸಮಯ ಕರೀತಿಂಡು ದಾತ ಒಂದು ಪೊಕ್ಕಡ್ಲ ಒಂದು ಸೆಕೆಂಡ್ ಉಂತದು ಕೊರ್ಲತ್ತೆ
ಉಂತೋಡು ಬಂದಾಗ ನಿಗಲ ಏರ್ಲೆಲ್ಲ ಗಟ್ಟಿ ಮಂತ ಒಂಜಾರ ನಿಗಲು ಪ್ರಕಾಶರ ಓ ಒಂಜಿ ಪೊರ್ತು ಅತ್ತೊಂಜೆ ಒಂಜಿ ಕ್ರಮ ಪನ್ಪುಣ ಉಂಡು ಒಂದು ಇನಮನಿ ತಿರ್ಗಾ ಒಂದಿತ್ತ ಆಯ್ತಿ ಇನಮನಿ ದುಮ್ಮಪಿರ ಒಂದಿತ್ತ ಆಯ್ತಿ ಇತ ರಡ್ಡ ಬಾದಾಗ ಒಂಜಿ ಏರ್ಲೆ ಗಟ್ಟಿ ಮಂತ ಉಂತಲತ್ತೆ ಒಂಜಿ ಒಂಜಿ ಸೆಕೆಂಡ್ ಉಂತಾದ ಕೊರ್ಲದ ದಾತ ಆಪುಂಡು ಕ್ರಮ ಪಂಡ ಮಾತಾಡಲಿಕ್ಕೆ ಒಂಜೆಲೆ ಕತೆ ಅಂದು ಬಲಿ ರಡ್ಡ ಬಾದಾಗ ಬಲಿ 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 ಸರಿ ಮಂತವನ್ ಬೈ ಸರಿ ಮಂತವನ್ ಬಂಡ ಉಂತಾರಗೆ ಜರತ ನಿಕಲೆ ಉಂತಾವ್ ಜರತ ಇರ್ಲೇನು ದಾಯ ಉಂತಾವ್ ಜರ ಏರನ ಉಂತಾದ ಕೊರ್ಲೆತ್ತ ದಾದೆ ಹಲೋ ಪ್ರಕಾಶರೇ ಬುಡುಪ್ಪು ನಂಜಿ ಬರ್ತಿದ್ದೀನಿ ದಾದ ಮನ್ಪಾರಿ ನಿಕಲೆ ಎಂಚೆ ಅಂದು ಎಂಚ ಬನ್ನೋಡಿಯೇ ದಾದ ಒಂದೊಂದು ಕತೆ ದಾದ ದುಮ್ಮಪಿರ ಪೋಂದಿ ಪುಣ ಒಂಜಿ ಬುಡುಮನ ಹಂತಕ್ಕೆ ಬರ್ರಜ್ಜ ಬುಡುಪ್ಪುನ ಅಂತ ಎತ್ತಿನತ್ತೆ ಒಂಜಿ ಒಂಜಿ ಚೂರು ಗಟ್ಟಿ ಮಂತ ಒಂದು ನಾಪೆ ಅಜ್ಜ ಒಂದು ಸೆಕೆಂಡ್ ಉಂತದ ಒಂದು ನಾಪೆ ಅಜ್ಜ ದೇ ಬಲಿ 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 ನಟ್ಟು ಬದ ಕಡಿ ಪ್ರಕಾಶರೇ ಓ ಬುರ್ಪೇರತ್ತೆ ಬುಟನಿ
ಉತ್ತರೆ ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನಲ್ಲೂ ವಿಜಯ ಕರೆಕ್ಟ್. ವಿಜಯ ಕರೆತ್ತ ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ನರ್ಲು. ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟನ 12.68 12.90 ವಿಕ್ರಮ ಕರೆತ. ಪದವು ಕರ್ನಾಟಕ ಪ್ಲೇವಿಟಿ ಸೋಜ 1 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ರಾಯ್ ಶೀತಲ ರೂಪಾ ರಾಜೇಶ್ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಮತ್ತೆ ಬೇರೆ ಅಡ್ಡ ಬರೆದ ಒಂದು ಸಾಲೆ ಕೆರೆಗೋಡಿ ಗುತ್ತು ತಕ್ಕಲ ಪೆರಿಯ ಗುತ್ತು ತಕ್ಕಲ ಬರಡು ಆಯ್ತ ಬೇರೆ ನಾಯದ ಮಲ್ಲ ವಿಭಾಗದ 2 ಸಾಲು ನಿಂಜೂರು ಕೆರೆಮಜಲ ನವೀನ್ ಕುಮಾರ್ ಶೆಟ್ಟರ್ಗಳ 20 ಪಾಲ್ನ ಬಾಳಪೂಜ 1 ನಂಬರ್ದಲ್ಲಿಗಳ ನೀರಬದ ಗೊತ್ತು ಸುಂದರ್ ಶೆಟ್ಟರ್ 2 ನಂಬರ್ದಲ್ಲಿಗಳ ಬೋಳದ ಗೊತ್ತು ಜಗದೀಶ್ ಶೆಟ್ನ 1 ನಂಬರ್ದಲ್ಲಿಗಳ. ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರ್ನ 1 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ರಾಯ್ ಸೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ನೆತ್ತ ಬೆರಿತ ಸಾಲಿಗೆ ತಯಾರಾವಡನ ಕೆರಕೋಡೆ ಗುತ್ತು ಬಿಯಪ್ಪಾದೆ ಶೇಖರ ಪೂಜಾರಿನ 2 ನಂಬರ್ದಲ್ಲ ಪೆರಿಯಾವು ಗುತ್ತು ಸತೀಶ್ ಕಟ್ಯಾಲರ ನೆರಳು ತಯಾರಾವಡು ಆಯ್ತಾ ಬೆರಿಕ ನಾವರದ ಮಲ್ಲ 2 ಸಾಲಾಗಡೆ ತಯಾರಾವಡನ ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ಟರ್ಲ 20 ಪಾನಿಲ ಬಾಡ ಪೂಜಾರಿನ 1 ನಂಬರ್ದಲ್ಲ ತಯಾರಾವಡು ನೀರಭದ್ರ ಗುತ್ತು ಸುಂದರ್ ಶೆಟ್ಟರ್ನ 2 ನಂಬರ್ದಲ್ಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ 1 ನಂಬರ್ದಲ್ಲ ತಯಾರಾವಡು ಆಯ್ತಾ ಬೆರಿಕೆ ಕುಡಂಜಡ್ಡಪಾಳ್ಯದ ಸಾಲೆ ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರ್ಲ ಹಂಕರ್ಜಾಲ್ ಮಾಸ್ಟರ್ ಮನ್ಮಿತ್ ದಿವಾಕರ್ ಶೆಟ್ಟರ್ನ 1 ನಂಬರ್ದಲ್ಲ ತಯಾರಾವಡು ಆಯ್ತಾ ಬೆರಿಕೆ ಕೂಡ ನಾವರದ ಮಲ್ಲ 2 ಸಾಲಾಗಡೆ ತಯಾರಾವಡು 20 ಪಾನಿಲ ಬಾಡ ಪೂಜಾರಿನ 2 ನಂಬರ್ದಲ್ಲ ಕಕ್ಕೆಪದ ಪೆರಿಂಗಾಳು ಶಿವಮ್ಮ ವೆಂಕಪ್ಪ ಗೌಡ್ರಲ ನೀರಭದ್ರ ಗುತ್ತು ಸುಂದರ ಶೆಟ್ಟರ್ನ 1 ನಂಬರ್ದಲ್ಲ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 1 ನಂಬರ್ದಲ್ಲ ತಯಾರಾವಡು.
ಹಲೋ ಓ ಓ ಗಂತಕ್ಕೆ ಬರ್ತೀರಿ ಒಂಜಿ ಪದಗಳು ಬಲ್ಲಿಗೆ ಗೊತ್ತಾತನು ಬಕ್ಕೊಂಜಿ ಬಾಲ್ದಾಗ್ಲಿ ಕೊಂಜಿ ಬಾಲ್ದಕ್ಕನ ಸಂದರ್ಭ ಆದಿತ್ತ ಬಲ್ಲಿಗೆ ಅದು ಕೊರದಾಂಡು ಆಂಡ ನಡೀತ ಹೆಚ್ಚು ಬರ್ತು ಮಲ್ಪರ ಜೊತೆ ಇಜ್ಜಿ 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 ತಟ ಮಲ್ಪರ್ ಬಲ್ಲಿ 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 ನೆತ್ತ ಬೇರೆ ಕಟ್ಟಪಲ್ಯದ ಸಾಲಾಗ್ಲಿ ಬರ್ತೀರಿ ಅಕ್ಕಳ ಬರೋಡು ನಾ ಕೆರೆಕೋಡಿ ಗೊತ್ತಾಕಲ ಬೆರಿಯ ಗೊತ್ತಾಕಲ ಕೆರೆ ಗೊತ್ತಾಕಲ ಉಳ್ಳೇರು பெரிய ಗೊತ್ತಾಕಲ ಬರೋಡು ಬಳಿ ಪೇರ ಬಳಿ ಪದವು ಕರ್ನಾಟಕದಾಗಲಿ ವಿಜಯ ಕರೆಟ್ಟಿ ರಾಯಿ ಸೀತಲದಾಗಲಿ ವಿಕ್ರಮ ಕರೆಟ್ಟಿ ದಾನೆ ಮಾತ ಅನ್ನು ಬುಡುಮನ ಹಂತಕ್ಕೆ ಬರ್ತೀರಿ ಇತ್ತ ರಡ್ಡ ಪಾಲ್ದಾಕಲ ಪೇರ ಬತ್ತ ದೂರಗಂತ ಉಂತಾರಂಡು ಅಂದ ಬಳಿ ಪೇರ ಬಳಿ ಬೆಚ್ಚ ನೀರು ಬರ್ತೇನೆ ಅಡಿಗೆ ಬೆಚ್ಚ ನೀರು ಬತ್ತಂಡು ಚಾಲ ಬತ್ತಂಡು ಅಂದ ಇರ್ ಕೇಂದ್ರ ಖಾಲಿ ಬೆಚ್ಚ ನೀರು ಮಾತ್ರ ಆತ ಇತ್ತ ಚಾ ಬತ್ತಂಡು ಅಂದ ಮೇರೆ ಏರಿ ಕೊನೋರು ಬಂತ ನೀರಿಗೆ ಚಾ ಅಡಿಗೆ ಬೆಚ್ಚ ನೀರು ಕೊಣದು ಬತ್ತಾರೆ ಹಾ ಆ ಪತ್ತಕ್ಕೂ ಚಾ ಬೋರ್ಡು ಬಂಡೀರು ಅಂದ ಪಿರ ಚಾ ಕೊಣತ್ತೀರಿ ಅಂಚ ಕೇಂಡರ್ ನಿಗ್ಲಿ ಪಾಪ ಆರು ಚಾ ಕೊನತ್ತು ಕೊರ್ಪೆರೆ ಅರ್ಗಣಿ ಚಾ ಬರೀ ರಂದಿಯರ್ಲ ಕೇಂದಿಜರ ಕೇಂದ್ರ ಜೊತೆ ಯಾರ ಫಾರ ನೋಡು ಬೊಕ್ಕ ಬಾಕಿದ ಕಡೆ ಕೊಣತ್ತು ಕೊರಡು ಅಂದ ಓ ಅಂಚ ಕ್ರಮ ಕ್ರಮ ಅಂಚೇನೈತಿ ಬಲಿ ರಡ್ಡ ಬರ್ತಕ್ಕೆ ಬಲಿ ಹಲೋ ಓ 5 ಗಂಟೆ ಒಂದು ಬತ್ತಂಡು ಅಂದು ಎಂಚ ತೋಜುಂಡ ಅಲ್ಲ ಸ್ಪೀಡ ಲೆಕ್ಕ ತೋಜುಂಡ ಓ ಓ ಎಂಚ ಗೊತ್ತಾ ಒಂದುಂಡು ಲೆಕ್ಕಾಚಾರ ನಮ್ಮ ಬಂತಾತೆ ಒಂದು ವರ್ಮ ಗಂಟೆಗೆ ಮುಗಿಯುಂದು ಅಂದ ಅಂದ ಆತ ಬರ್ತು ಮುಗಿಪೊಲಿ ಅತ್ತ ಮುಗಿಪೋಡೆ ಬಲಿ ನೆತ್ತ ಬರೀ ಸಲ್ಲಾಗ್ಲ ಅಡ್ಡ ಬಲದಕ್ಕೆ ಬರ್ತಾರೆ ಬಲದಾಕ್ಲೆ ಒಂಜಿ ಬಾದಾಕ್ಲೆ ಉಳ್ಳೇರು ಪೆರಿಯ ಗೊತ್ತಾಕ್ಲೆ ಉಳ್ಳೇರು ಬೊಕ್ಕೇರು ಬರೋಡು ರಡ್ಡ ಬಾದಾಕ್ಲೆ ಉಳ್ಳೇರು ಉಳ್ಳೇರ ಕರೆತೊಲೆ ಬರ್ತಾರಾ ಕರೆತೊಲೆ ಬರೋಡು ಹಾಕ್ಲೆ ಬಲಿ ಕರೆತೊಲೆ ಬಲಿ ಬಲಿನ ಬಲಿ ಬಿಡ್ತಾರೆ ಪದವು ಕಾಣರ್ಕ ಪ್ಲೇವಿ ಡಿಸೋಜರ್ನ 1ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ಟಿ ರಾಯ್ ಸಿತ್ತಲಗರಿ ರೂಪಾ ರಾಜಶೇಖರ್ನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ಟಿ ವಿಜಯ ಕರೆತ್ತ ಪದವು ಕಾಣರ್ಕ ಪ್ಲೇವಿ ಡಿಸೋಜರ್ನ 1ನೇ ನಂಬರ್ದರ್ಲು ಪದವು ಕನ್ನಡಕ ಪ್ಲೇವಿ ಡಿಸೋಜರ್ನ 1ನೇ ನಂಬರ್ದ 12.53 14.87 ವಿಕ್ರಮ ಕರೆತ ಅಣ್ಣ ಬಲೆ ಕೆರೆಗಡೆ ಗೊತ್ತಾಗ್ಲಿ ಬಲೆ ಹಸರೆ ಓ ಈ ಸಾಲ ಎಂಚಾತಂಡಿ ಬರ್ತನ ಇಂಚ ಬುಡೋಡು ಅತ್ತ ಸಹಕಾರ ಪೊರ್ಲೋದ ಸಹಕಾರ ಬೇಗ ಬುಡ್ನ್ಯಾಯ್ನು ಪನ್ಪನೆ ಬೇಗ ಬುಡಿಯರಂದು ಅತ್ತ ತಡಾದ ಬುಡ್ನಿ ಆಗ್ಲಿಕ್ಕೆ ಪನ್ಪ ಒಂದೇ ಬೇಗ ಬುಡ್ಲಣ್ಣ ಅಂದು ತಡ ಮಲ್ಪರ ಬಲ್ಲಿ ದಯಂದಿ ಕೆಂಡ ಇನಿ ಕಂಬಳ ಪನ್ಪುರಂಚಿನ ಈ ಕ್ರೀಡೆ ವಿಶ್ವದಾದ್ಯಂತ ಜನಕುಲ ಮನಸ್ಸನ್ನು ಗೆದ್ದುದುಂಡು ಬರೀ 10 ಜನ ಕಂಬಳನ್ನು ವೀಕ್ಷಣೆ ಮಲ್ಪಿರಿ ಕಂಬಳದ ಬಗ್ಗೆ ಮೆಚ್ಚುಗೆನ ಮಾತ್ರ ವ್ಯಕ್ತಪಡಿಸವೇರು ಖಂಡಿತ ಅಂಚಿತ್ತುನ
ಆ ಜನಕುಲ ಮನಸ್ಸಿಗೆ ನನಾತ್ ಜನಮಾನಸರು ಒರಿಯೋಡೊಂದನ್ನ ಈ ಕಂಬಳ ನನಾತ್ ಒಂತೆ ವೇಗೋಡ ಆವಡು ಆಯ್ತು ಜೊತೆಟ್ಟು ಕಂಬಳ ಒಂಜಿ ಬಾರಿ ಪೊರ್ಲುಡು ಬೇಗ ಮುಗಿಪಿಲ್ಲಕ್ಕೆ ನಮ್ಮ ಸಹಕಾರ ಕೊರಡು. ಖಂಡಿತ ನೆಟ್ಟು ಮಾತೆರರ ಸಹಕಾರ ಅಗತ್ಯ ಉಂಟು. ಅದೇ ಇನ್ನು ಕಂಬಳದ ಬಗ್ಗೆ ವಿಧಾನಸೌಧರ್ಲ ಸ್ವರಲಕ್ಕವೇರು ವಿಧಾನ ಪರಿಷತ್ ಪಾತಿರ್ವೇರು ದಯಂದಿ ಕೆಂಡ ಕಂಬಳ ಪಂಪುಡೊಂಚಿನ ಕ್ರೀಡೆ ಇನಿ ಬಾರಿ ಆತ ಜನಕುಲ್ನ ಮನಸ್ಸಿಗೆ ನೆಮ್ಮದಿ ಕೊರೊಂದುಂಡು. ಹಾ ಬೇನೆ ಬೆಸರಿನ ಮಾಜಾವಣಂಚಿನ ಒಂಜಿ ಕ್ರೀಡೆ ಯಾದ ಇನಿ ನಮ್ಮ ತುಳುನಾಡದ ಈ ಕಂಬಳ ಕ್ರೀಡೆ ಬರಿಯಾತ ಎತ್ತರ ಮಟ್ಟಗೂ ಬತ್ತ ಏತದುಂಡು ಆ ಒರಿಯೋಡು ನಂಡ ನಮ್ಮ ಪೂರ್ಣ ರೀತಿಯ ಸಹಕಾರವನ್ನು ಕೊರಡು. ಮತ್ತೆ ಒಂಜಿ ಕೋರ್ದ ಕಟ್ಟಾಗಲ ಸುಪ್ರೀಂ ಕೋರ್ಟ್ ಒಂಜಿ ಅನುಮತಿ ಕೊರ್ತುಂಡು ಆ ಒಂದೇ ಅಂಚಾದಿಪ್ಪನಗಲ ಈ ಕಂಬಳ ಉರಿ ಒಂದು ಪಂಪ ನಮ್ಮ ಇಚ್ಛೆ. ಕೆರೆಕೋಡಿ ಗೊತ್ತು ಬಿಯಪ್ಪದ ಶೇಖರ್ ಪೂಜಾರಿ ನಡ್ಡಪಲ್ಲದ ಅಡ್ಡನಮ್ಮದಲ್ಲಿ ವಿಕ್ರಮ ಕರೆಟ್ ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಟಿಯಾಳ ನೇರ್ಲು ವಿಜಯ ಕರೆಟ್ ನೆತ್ತ ಬೆರಿಕ್ ನಾಯರ್ದ ಮಲ್ಲ ವಿಭಾಗದ 2 ಸಾಲು ನಿಂಜೂರು ಕೆರಮಜಲು ನವೀನ್ ಕುಮಾರ್ ಶೆಟ್ಟರಿಗಳ 20 ಪಾಲ ಬಾಳಪೂಜಾರ 1 ನಂಬರ್ದಲ್ಲಿಗಳ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ಟನ 2 ನಂಬರ್ದಲ್ಲಿಗಳ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟನ 1 ನಂಬರ್ದಲ್ಲಿಗಳ. ಹಲೋ ಓ ಬಳ್ಳದ ಮಲ ವಿಭಾಗದ ಇನ್ನಿತ ಕೂಟಡು 13 ಜತೆಗಳು ಭಾಗವಹಿಸದಿತ್ತೀರಿ 4 ಜತೆಗಳು ಕೂಟಡು ಬರಿದ ಸೆಮಿಫೈನಲ್ದ ಕರಡಿನೇ ಮಲ್ಪರ ಮರಕೂರು ಭರತ್ ಭವಿಷ್ಯ ಸಾಲ್ಯಾನ್ರಿ ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ರಿ ಪದವು ಕಾನರ್ಕ ಪ್ಲೇವಿಡಿ ಸೋಜರಿ ಮಾಳ ಆನಂದ ನಿಲಯ ಶೇಖರ ಎಸ್ ಶೆಟ್ರಿ ಬರೋಡನ್ನ ಮರಕೂರು ಮಿಜಾರು ಪ್ರಸಾದ ನಿಲಯ ಎ ಪದವು ಕರ್ನಾಟಕ ಎ ಮಾಳ ಆನಂದ ನಿಲಯ ಬರ್ಪರೇ ಬಲಿ ಬಲಿ ಹೊರಬತ್ತುಂತುಲೆ ಅಡ್ಡ ಪಲ್ಲಾಡುಂತು ಬಲಿ ಅಡ್ಡ ಪಲ್ಲಾಡುಂತು ಬಲಿ ನಡಪದಕ್ಕಲ್ಲ. ಹಲೋ ಓ ಯಾಕಂತ ಬಲ್ಲದ ಮಲ್ಲ ಸಾಲ ಪಟಕ ಬಿಡ್ಪದೇರು ಅಂದು ಅಡ್ಡ ಬಳೆದ ಸಾಲದಾಗಲ್ಲ ಪಟಕ್ಕ ಬಿಡ್ಪಾವಳು ಅಂಚನೆ 2 ಬಾಲ್ದಾಗಲ್ಲ ಸಹಕಾರ ಕೊರ್ಮಣಂಚನ ಮಲ್ಲ ಮನಸ್ಸಾಗ್ಲಿ ಅದೇ ಅಂದು ಅಂಚ ತಡಮಲ್ ಪರಬಲ್ಲಿ ತಡಮಲ್ಪರಜ್ಜಿ ಹಾ ಕೆರಕೋಡಿ ಗುತ್ತು ಬಿಯಪ್ಪಾದ ಶೇಖರ ಪೂಜಾರನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಪೆರಿಯಾವು ಗುತ್ತು ಸತೀಶ್ ಕಟ್ಯಾಲ್ರಿನಲ್ಲೂ ವಿಜಯ ಕರೆಕ್ಟ್ ನೆತ್ತ ಬೆರಿತ ಸಾಲದಾಗಲೇ ಬತ್ತೀರಿ ನೆತ್ತ ಬೆರಿತ ಸಾಲದ ನಾಯರ್ದ ಮಲ್ಲ 2 ಸಾಲದಾಗಲೇ ಬರೋಡತ್ತೆ ಬರೋಡು ನಿಂಜೂರು ಕೆರಮಜಲು 20 ಪಾನಿಲ ಎ ನೀರಭದ್ರ ಗುತ್ತು ಬೋಳದ ಗುತ್ತು ಎ ತೆರದ ಪೋಡನ್ನ ಕೂಡ್ಲೆ ಪೋಡ್ ನಿಗ್ಲು ಆಯ್ತ ಬೆರಿಕ್ ಅಡ್ಡ ಪಲೆದ ಬಿರಂಜಿ ಸಾಲು ಹಾ ಮೋರ್ಲ ಕೋಡಿ ಮಜಲ್ದಕ್ಕಲ ಅಂಕರ್ಜಾಲು ಎ ಐತೆ ಬೆರಿಕ್ ನಾವಿಡ್ದ ಮಲ್ಲ 2 ಸಾಲು ಐತೆ ಬೆರಿಕ್ ಕೂಡ ನಾವಿಡ್ದಿಲ್ಯ 4 ಸಾಲು ಅಂದು ಐತೆ ಬೆರಿಕ್ ಸೆಮಿಫೈನಲ್ದ ಬಲುದಿಲ್ಯ ಸಾಲು ಎಲ್ಲಿಯ ಸಾಲು ಅಣ್ಣ ಬಲಿ ಬುಟ್ರನೆ ಬರೋಡು ಜಾಗ್ರತೆ ಬಂತು ರಡ್ಡ ಬಾಲ್ದಕ್ಕಲ ಬುಟ್ರನೆ ಬಲಿ ಕೆರೆಕೋಡಿ ಗೊತ್ತು ಬಿಯಪ್ಪಾದ ಶೇಖರ ಪೂಜಾರಿ 2 ನಂಬರ್ದಲ್ಲಿ ವಿಕ್ರಮ ಕೆರೆಟ್ ವಿಜಯ ಕೆರೆಟ್ ಪೆರಿಯಾವು ಗೊತ್ತು ಸತೀಶ್ ಗಟ್ಟಿಯಾಳ್ರನಿರಲು. ಬಲಿ ಬಲಿ ರಡ್ಡ ಬತ್ತಕಲ್ಲ
ಹಲೋ ಓ ಓ ಓ ದಾನಲ್ಲಿ ಬುಡ್ರಾಣಿ ಬುರ್ರನೇನಾ ಹಾಂ ಬುಡ್ರಾಣಿ ಇದು ಬೇಕಾ ಅಕ್ಕ ಹಾ ದಾದಾ ರಡ್ಡ ಪಾದಕಲ ಫಲಾಡುಂತಲೇ ರಡ್ಡ ಪಾದಕಲ ಬುಡ್ರಾಣಿ ಬೆಲೆ ಗಂತರ್ ದುಂಪೋರ್ಚಿ ಕೆರಕೋಡಿ ಗುತ್ತುದಾಗಲಿ ವಿಕ್ರಮ ಕರೆಟ್ಟಿ ಪೆರಿಯಾವು ಗುತ್ತುದಾಗಲಿ ವಿಜಯ ಕರೆಟ್ ವಿಕ್ರಮಕರ ಕೆರಕೋಡಿ ಗುತ್ತು ವಿಜಯಕರ ಪೆರಿಯಾವು ಗುತ್ತು ಹಲೋ ರಡ್ಡು ಗುತ್ತುದಾಗಲಿ ಗಂತಕ್ಕೆ ಬರ್ನ ಗತ್ತಿಡು ಬರೋಡು ಗತ್ತಿಡೆ ಬಿಡುಪುನತ್ತೆ ಪತ್ತೊಂದು ಫೋನ್ ಗೊತ್ತಾ ಬುಜಿ ಬರಿಕ್ ಬೋಡ ನಡುಕು ಬೋಡ ಅಂತ ಗೊತ್ತಾ ಬುಜ ಆತು ಪೊರ್ಲು ಉಂತಿದ್ದೆ ಬುಡುಪುಣಿ ಲಕ್ಷಣ ಎತ್ತಂಡು ಬಳಿ ರಡ್ಡು ಬಂದಕ್ಕಲ್ಲ హలో ఉడుపరా ఎక్కడ తలకప్పుడు ఉడుపుడుపునంట ವಿಜಯಕರಟೆ ಪೆರಿಯಾವು ಗುತ್ತು ಸತೀಶ್ ಗಟ್ಟಿಯಾಳನ ವಿಕ್ರಮಕರಟೆ ಕೆರಕೋಡಿ ಗುತ್ತು ಬಿಯಪದೆ ಶೇಖರ್ ಪೂಜಾರನ ರೆಡ್ಡೆ ನಂಬರ್ದಲ್ಲೂ ಅಡ್ಡಪಲ 5 ವಿಭಾಗದಲ್ಲಿನ ಸಾಲು ఏ పాపం నిగలేగు గంత ಬರ್ಪಾರಿ ఏ ఆపచింది పన్పారు ఇందు ఇంచిన ఓటే పాడు బరొందు ಗೊತ್ತಿಗೆ ನಿಗಲೇగు ಇತ ಪುದಾರ್ ಪನ್ಪದುಲೆ ಮಸ್ತ್ ತಡ ಮಲ್ತಡೆ ಪುದಾರ್ ಪನೋಡು ಅತ ನನ್ನ ಪುದಾರ್ ಪನ್ರೌಂಡು ಪ್ರಖ್ಯಾತಿಗಳ ಪಂಡು ಕುಖ್ಯಾತಿಗಳ ಪನೋಡು ಬಲಿ ಬಲಿನ ರೆಡ್ಡು ಬದಕ್ಕೆ ಬಲಿ ಬಲಿ ನೆಲಾನ ಬಲಿ ಮೆಲಾನೆ ಪೆಜ್ಜೆಗೆ ಪೆಜ್ಜೆತೆ ಮತ್ತೊಂದು ಪಜ್ಜೋಗು ಪಜ್ಜದ ಇದು ಬಲಿ ನೆಲಾನೆ ಬಲಿ ಅಡೆ ಉಂತಲೆ ಕೆರಕೋಡಿ ಗುತ್ತು ಬಿಯಪಾದ ಶೇಖರ್ ಪೂಜಾರ್ನ ರೆಡ್ಡ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಪೆರಿಯಾವು ಗುತ್ತು ಸತೀಶ್ ಗಟ್ಟಿಯಾಳನಲ್ಲೂ ವಿಜಯ ಕರೆಟ್ ವಿಜಯ ಕರೆಟ್ ಪೆರಿಯಾವು ಗುತ್ತು ಸತೀಶ್ ಗಟ್ಟಿಯಾಳನ 1269 1326 ವಿಕ್ರಮ ಕರೆ ಅಣ್ಣ ಬಲೆ ನಿಂಜೂರು ಕೆರೆ ಮಜ ದಾಖಲೆ 20 ಬಾಣ ದಾಖಲ 20 ಬಾಣ ದಾಖಲೆ ಬತ್ತೇರಿ ನಿಂಜೂರು ಕೆರೆ ಮಜ ದಾಖಲೆ ನಿಂಜೂರು ಕೆರೆ ಮಜ ದಾಖಲೆ ಬರಡು
ನಿಂಜೂರು ಕೆರೆ ಮಜಲ್ ನವೀನ್ ಕುಮಾರ್ ಶೆಟ್ಟ ನೇರ್ಲು ಅನ್ನ ಕರೆಕ್ ಬರೋಡನ್ನ 20 ಪಾಣಿ ಲಕ್ಕಲು ಉಳ್ಳೇರೆ ಬತ್ತಜರ ನಿಂಜೂರು ಕೆರೆ ಮಜಲ್ ಲಕ್ಕಲು ಬರೋಡು ದಾನ ಈತ ಪೊರ್ತುಗು ಈತ ತಡ ದಾನ ಆಗ್ಲೇಗೆ ಅಣ್ಣ ಈ ಪೊರ್ತು ಇಂಚ ಮಲ್ಪರ ಬಲ್ಲಿ ಬಲ್ಯತ ಬಲ್ಲೇ ಬಲ್ಲಿ 23 ಜೊತೆ ನಾವೇದ ಮಲ್ಲ ವಿಭಾಗದಲ್ಲಿ ಕೂಟೋಡು ಪಾಲ್ಪಡೈತೀರಿ ಎಡ್ಮ ಜೊತೆಯಲ್ಲೂ ಕೂಟೋಡು ಬರೆದಿರಿ ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲಿರಿ ನಿಂಜೂರು ಕೆರೆಮಜಲ ನವೀನ್ ಕುಮಾರ್ ಶೆಟ್ಟನೇರ್ಲು ವಿಕ್ರಮ ಕರೆಟುಲ್ಲ ವಿಜಯ ಕರೆಟು 25 ಪಾಣಿಲ ಬಾಡ ಪೂಜಾರ್ನ ಒಂಜಿನ ನಂಬರ್ ದೇರ್ಲುಲ್ಲ ಅಣ್ಣ ನಿಂಜೂರು ಕೆರೆಮಜಲ್ ದಕಲು ಒಂಜಿ ಪೊರ್ಲುದ ಸ್ಪರ್ಧೆ ಇತ್ತು ಬೋರ್ತು ಬರಿಯಾತ ಎರ್ಲನ ಯಜಮಾನಗಳು ಪೊರ್ಲುದು ಸಹಕಾರ ಕೊದ್ದು ಈ ಒಂದು ಹಂತೋಗು ನಂಬ ಇದ್ದ ಈ ಪೊರ್ತುನಿಗಳು ಇಂಚ ಮಲ್ಪರ ಸಮತ್ತೆ ನಿಂಜೂರು ದಕ್ಕಲು ಬರೋಡು ಬಲ್ಲೇ ಬಲ್ಲಿ ಬಲ್ಲೆ ಬೇಕಾ ದಾನೆ ಮತ್ತೆ ಕತೆ ಕತೆ ನಮ್ಮ ಆಯ್ನದ್ದು ಬೇಗ ಆಡ್ನಂದ್ರೆ ಎಡ್ಡೆ ಅಂದೆ ಅವೇ ಕತೆ ಇತ್ತೆ ಅತಿ ಬರ್ಪಿನ ಶನಿವಾರದನಿ ಈರ್ನ ಊರ್ದ ಕಂಬಳ ಉಂಡು ವೇಣೂರು ಪೆರ್ಮಳದ ಕಂಬಳ 700 ಪೆರ್ಮಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಅಂದೆ ಅನ್ನಂದು ಕಾಕಜ ಪ್ರಿಂಟ್ ಮಲ್ಪಲೈಟು ಅಂತ ಪವ ಅಂತ ಹೆಚ್ಚು ಕಡಿಮೆ ಆತನ್ಗೆ ಬದಲಾವಣೆ ಆತನ ಅವ್ನು ಬದಲಾವಣೆ ಸರಿ ಮಲ್ತಿ ಆ ಕಡೆ ಓದು ಬಂತಂಡು ಪಂತನತೆ ಪವನ್ ಕಮ್ಮಿ ಆತಂದು ಎಲ್ಲ ಕಂಬಳು ಬರಂದೆ ಕುಲ್ಲರಜ್ಜಿ ಬಲ್ಲಿ ಐಟ್ ಬದಲಾವಣೆ ಮಲ್ತದ್ದು ಯಥಾಸ್ಥಿತಿ ದುಂಬುದ ವರ್ಷ ಕೊರ್ಲೆಕ್ಕನೆ ಪವನ್ದ ಬಹುಮಾನ ಕೊರ್ಪೆಂದು ವ್ಯವಸ್ಥಾಪಕರುಗಳು ಪಂತೀರು ಪಂತೇರ್ ಪಂತೇರ್ ಅಂಚ ಏರ್ ಮಾತ ಈ ಕಂಬಳಾಗ ಬೈದಾರ ಅದು ಬರನ್ನಕಲ್ಲ ಸೇರ್ದು ವೇಣುದ ಕಂಬಳ ಬರೋಡು ಅತಿ ಬರೋಡು ಬರೋಡು ಮಾತೇರ್ಲ ಬರೋಡು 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 ಸಹಕಾರ ಕೊರೋಡು ದೇಪಂಡ ಕಂಬಳಲು ಮುಗ್ಗೆಂದು ಬತ್ತನು ಅತೆ ನನ್ನ ವೇಣುದ ಕಂಬಳ ಬುಂಡ ನಾವರದ ಒಂಜಿ ಕಂಬಳ ಆವು ಎಗ್ಲು ಒಂಜಿ ನೂತನ ಜೊತೆ ನಿರೀಕ್ಷೆ ಉಳ್ಳ ಅಂದ ನಿರೀಕ್ಷೆ ನಿಗಲುಲ್ಲಾರು ಅನ್ನಂದೆ ಕಂಬಳ ಮುಗ್ಗೆನ್ ಬತ್ ನಡೀತಾರೆ ಬಾತೆಲ್ಲ ಬರುವೇರು ಒಂದು ಆಮಂತ್ರಣ ಪತ್ರಿಕೆ ಬಹುಮಾನ ಒಂಚಿನ ಸ್ವಲ್ಪ ವ್ಯತ್ಯಾಸ ಆತಂದ್ರೆ ಅನ್ನಂದು ಐನೇ ನಮ್ಮ ಪ್ರಚಾರ ಮಲ್ತದೆ ಅನೌನ್ಸ್ ಮಲ್ತದನತೆ ಅನ್ನಂದು ಈ ಸಣ್ಣ ಪುಟ್ಟ ವ್ಯತ್ಯಾಸಗಳು ಕೆಲಸ ಸರ್ತಿ ಆಪ ಆಪನ ಒಂಚಿನ ಮಿಸ್ಟೇಕ್ ಆಪುಂಡು ಅವೇ ನಮ್ಮ ಮಾತ ಕಂಬಳೋಡು ಸರಿ ಮಲ್ತಂದು ಪೋಡು ಅತೆ ಅನ್ನಂದು ಸರಿದೂಗಿಸೋಡೇನು ಅನ್ನಂದು ನಮ್ಮನ ಸಹಕಾರ ಅಗತ್ಯ ಉಂಟು ಮುಲ್ಪಲ ಸುದೆ ಬರಿಟ್ಟ ಆಪನ ಕಂಬಳ ಉಲ್ಲೊಂಜಿ ಸುದೆ ಬರಿಟ್ಟ ಆಪನ ಕಂಬಳ ಮಹಾವೀರ ಜೈನರಿಗೆ ವಿಶೇಷವಾದ ಜವಾಬ್ದಾರಿ ಉಂಡು ಅಲ್ಪ ಅದು ಬೇತೆ ಕಂಬಳದ ಜವಾಬ್ದಾರಿ ಇಜ್ಜಿಂದತ್ತು ಊರ್ದ ಕಂಬಳನ್ನಾಗ ಅಂತ ಜಾಸ್ತಿ ಜವಾಬ್ದಾರಿ ಇಪ್ಪುಂಡು ಜಾಸ್ತಿ ಜವಾಬ್ದಾರಿ ಉಂಟು ಇದು ಈ ಕಾರ್ಕಳ ಉತ್ಸವ ಇಂಗ್ಲಿ ಕಾರ್ಕಳದಾಗಲಿ ಅಂತ ಜವಾಬ್ದಾರಿ ಜಾಸ್ತಿ ಇಪ್ಪುಂಡು ಅತೆ ಮುರಣಿ ಪತ್ತಿಂತ ಬಾರಿ ಪೊರುಲ್ದ ಉತ್ಸವ ಕಾರ್ಕಳ ಉತ್ಸವ ಆತನು ಅತೆ ಅಂಚ ಅಕ್ಕಲಕಲ ಊರುಡು ಪುತ್ತೂರ್ದ ಕಂಬಳನಾಗ ಉಮೇಶ್ ಕರ್ಕೇರಿಗೆ ಹೆಚ್ಚು ಜವಾಬ್ದಾರಿ ಕರಿನ ಸತ್ತಿ ಪುತ್ತೂರ್ದ ಕಂಬಳ ಕಜಕ್ಕಾರ ಪ್ರಕಾಶರಿಗೆ ಅಂಚ ಅಕ್ಕಲಕಲ ಊರುಡೊಂಜಿ ವಿಶೇಷವಾಯಿನ ಕಾರ್ಯಕ್ರಮನ ಕಂಬಳಲ ಆನಗ ಅಕ್ಕಲಕಲಂತ ಹೆಚ್ಚಿನ ಜವಾಬ್ದಾರಿ ಇಪ್ಪುಡು ಅಂತ ನಮ್ಮ ತಡಮಲ್ ಪಡ್ತಿ ನಾಯರ ಪಗರ್ಲಿ ಎರಡು ಪಲ್ಲಕ್ಲ ಬತ್ತಾರೆ ಗಂತಿಗೆ ಬತ್ತೇರಾ ಬತ್ತೀರಪ್ಪ ಬತ್ತೇರತ ನಮ್ಮ ಪಾತ್ರ ಅಂದ್ರೆ ನಿಖಿಲ್ ಮೆಂಟ್ ನಿಖಿಲ್ ಮಾಡ್ತಿ ನಾಯರ ಪಗರ್ಲಿ ಅಂದ್ ಅತೆ ಖಂಡಿತ ಖಂಡಿತ ಬಲ್ಲುದ ಮಲ್ಲ ವಿಭಾಗಗಳು 13 ಜೊತೆಯರ್ಲು ಕೂಟೋಡು ಪಾಲ್ಪಡೈತೀರು 4 ಜೊತೆಯರ್ಲು ಕೂಟೋಡು ಇದ್ದಿರಿ ಸೆಮಿಫೈನಲ್ದ ಕರ ನಿರ್ಣಯ ಜತೆ ನಿರ್ಣಯ ಮಲ್ತೀರಿ ಮರಕೂರು ಭರತ್ ಭವಿಷ್ಯಾಲ್ಯಾಂಡ್ರೆಗಳ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧಿ ಶಕ್ತಿ ಪ್ರಸಾದ್ ಶೆಟ್ಟಿರ ಒಂಜಿ ನಂಬರ್ದೆರ್ಲೆಗಳ ವಿಜಯಕರ ಮರಕೂರು ಭರತ್ ಭವಿಷ್ಯಾಲ್ಯಾಂಡ್ರೆಗೆ ವಿಕ್ರಮಕರ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟಿರ ಒಂಜಿ ನಂಬರ್ದೆರ್ಲೆಗ್ ಪದವು ಕಾರಣಕ ಪ್ಲೇವ್ ಡಿಸೋಜರ್ನ ಒಂಜಿ ನಂಬರ್ದೆರ್ಲೆಗಳ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ರೆಗಳ ವಿಜಯಕರ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ರೆಗೆ ವಿಕ್ರಮಕರ ಪದವು ಕಾರಣಕ ಪ್ಲೇವಿ ಡಿಸೋಜರ್ನ ಒಂಜಿ ನಂಬರ್ದೆರ್ಲೆಗ್ ಮೂಡುಬಿದ್ರೆ ಒಂಟಿಕಟ್ಟೆ ರಕ್ಷಿತರು ಮಾರೂರು ಭರತ್ ಭವಿಷ್ಯಾಲ್ಯಾನಲ್ಲಿ ಗಿಡಪ್ಪನಾರು ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟಿನ ಒಂಜಿ ನಂಬರ್ದಲ್ಲಿ ಗಿಡಪ್ಪನಾರು ಮಿಜಾರ ಸ್ವತ್ತಪುರ ಶ್ರೀನಿವಾಸ್ ಗೌಡರು ಬಿಡ್ಪಾರ ಇದ್ದೋಡು ಪದವು ಕಾರಣಕ ಪ್ಲೇವಿ ಡಿಸೋಜರ್ನ ಒಂಜೇ ನಂಬರ್ದಲ್ಲಿ ಗಿಡಪ್ಪನಾರು ಬಜಗುಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು ಮಾಳ ಆನಂದ ನಿಲಯದ ಇರ್ಲಿನ ಗಿಡಪ್ಪನಾರು ಕೊಳಕ್ಕೇರುವತ್ತೂರು ಆನಂದಿರ್ ನಿಂಜೂರು ಕೆರೆ ಮಧ್ಯೆ ನವೀನ್ ಕುಮಾರ್ ಶೆಟ್ಟಿ ನೆರಳು ವಿಕ್ರಮ ಕರೆಕ್ಟ್ ವಿಜಯ ಕೆರೆಟ್ 20 ಪಾಣಿಲ ಬಾಡ ಪೂಜಾರ್ನ ಒಂಜ ನಂಬರ್ದೆಲ್ಲು ನೆತ್ತವರಿಗೆ ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟಿನ 2 ನಂಬರ್ದೆಲ್ಲೆಗಳ ಬೋಳದ ಗೊತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ಒಂಜ ನಂಬರ್ದೆಲ್ಲೆಗಳ ಅನ್ನ ತಯಾರಾದ ಇಪ್ಪಡನ್ನ ತಡಮಾಲ್ ಪರಬಲ್ಲಿ అయితే బరికి అడ్డ బలద సాల్ దక్కలన్న నిఖిల తయారది ఇప్పుడు 3 కోడి మధ్యలో సుందర పూజారి హంకర్జాల్ మాస్టర్ వనిత
ದಿವಾಕರ್ ಸೆಟ್ನ ಒಂಜ ನಂಬರ್ದಲ್ಲಿ ವನಿತಾ ತಾವ್ ಮನ್ವಿತ ಅವಳು ಅಂದು ಅವು ಬರೀತನ ರುಚಿರು ಇತ್ತೆ ನಿಂಜೂರ್ಲ ಇರುವ ಇಲ್ಲ ಅವನುಂಡು ಅಂದೆ ಐತೆ ಬೇರೆ ನೀರೇ ಭದ್ರ ಗೊತ್ತುಲ ಬೋಳದ ಗೊತ್ತುಲ ಅಂದೆ ಐತೆ ಬೇರೆ ಕೊಂಚ ಅಡ್ಡಬಲಾಯಿ ಅಂದೆ ಐತೆ ಬೇರೆ ಕೂಡ ಇರುವಾಯಿಲ್ ಪಾಣಿಲ ಕಕ್ಕೆ ಬದವು ಪೆರಂಗಾಲ್ ಹಾ ಐತೆ ಬೇರೆ ಕೂಡ ನೀರೇ ಭದ್ರ ಗೊತ್ತುಲ ಯರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ ನೆರಳು ಸರಿ ತಯಾರದಿಪ್ಪಣ್ಣ ತಡ ಮಲ್ಪರ ಬಲ್ಲಿ ಅಂದಂದು ವಾ ಬಲ್ಲಿ ಪೊರ್ತು ನಿಕ್ಲೆ ಸಾಲು ವಾ ಜತೆ ಬೆರಿಕೆ ನಿಕ್ಲೆ ಕೂಡ ಸಾಲು ಮಾಡಿ ನಿಕ್ಲೆ ಗೊತ್ತುಂಡು ಬಲ ಅಂದಂದು ಆ ಪೊರ್ತು ನಿಕ್ಲೆ ಇರ್ಲಿ 19 ಸಾಕಾರ ಕೊರಡು ಈ ಬೊಲ್ಪೊಲ್ಪದ ಪೊರ್ತುಗು ಅದೇ ಅಂದಂದು ಬೊಲ್ಪ ಆಡ್ ತುಂಬು ಆ ಮಾತ ವಿಭಾಗದ ಏರುಲ್ಲ ಸೆಮಿಫೈನಲ್ ಬರೊಂದುಲ್ಲ ಇನ್ಪುರ ಮಲ್ಲ ಖುಷಿ ನಮಕ್ ನಾವೇರ್ದ ಮಲ್ಲೇರ ಸಾಲದ ಬೆರಿಕೆ ನಾವೇರ್ದ ಎಲ್ಲಿರ್ಲೇನ ಸಾಲು ಸಾಲ ಅಕ್ಲ ಇದು ಬಟ್ಟೆನಿದಗಳು ನಕ್ಕರೆ ಮಹೋದರ ನಿವಾಸ ಬೆಳುವಾಯಿ ಪೆರಡಿ ಪುತ್ತಿಗೆ ಗುತ್ತು ಬೆಳ್ಳಾರಿ ಕುಂಟುಪನಿ ಗುತ್ತು ಮರೋಡಿ ಕೆಳಗಿನ ಮನೆ ಪಳ್ಳಿ ದೊಡ್ಡ ಮನೆ ಮೊಗರು ಗುತ್ತು ತಿಂಗಳಾಡಿ ಬಾಲಯ ಅದೇ ಬಕುಲ್ಲ ನಾನು ಆರಿ ತಡೊಂಡೆಂಕ್ಲಿಗೆ ಬೇತೆ ಮತ್ತೆ ಸಾಲುಂಡು ಮತ್ತೆ ಎನ್ನ ರಜ್ಜಿ ಇದ್ದಿಜ ಎಲ್ಲಿಯ ಮಲ್ಲ ಅಂದ ಅಕ್ಲೆ ಗೊತ್ತು ನಟ ಮನೆ ಬಲ್ಲ ಮನೆ ಎಂಕ್ಲ ನನ್ನ ಸಾಲಿ ನಾನು ಹೆಚ್ಚದಲ್ಲ ಅಯ್ಯೋ ಜತೆ ಇರ್ಲಿಜ್ಜ ಇಜ್ಜೆಜ್ಜ ಸೆಮಿಫೈನಲ್ ಸಾಲುಗಳು ಎಪ್ಪನಾಗ ಬರೋ ಒಂದಿಪ್ಪೋಡು ಬರುವಂದಿಪ್ಪೋಡು ಈ ತಿಂಗಳ ಸಾಲನ ಅಕ್ಲೆ ಗೊತ್ತಿಪ್ಪಣತೆ ಅನ್ನ ಅಣ್ಣ ಹೆಚ್ಚ ತಡ ಮಲ್ಪರಾಜಿ ಎರಡು ಫಲದಾಕಲ ಸಾಕಾರ ಕೊರಡು ಗಂತಲು ಉಂತವಡು ಬುಡುಪ್ಲೆ ಸಾಕಾರ ಕೊರಡು ನಿಕ್ಲು ತಡ ಮಲ್ಪರಾಜಿ ಈತ 2-3 ಸಾಲ ಅಂಚೆನ ಆಂಡ್ ಬಾರಿ ಪುರ್ಲುಡು ವ್ಯವಸ್ಥೆ ಸಾಕಾರ ಕೊರಿಯದೆ ಈತ ನೆಟ್ಟದ ಸಾಕಾರ ಪುರ್ಲದ ಇತ್ತುಂಡು ಅಂದಪ್ಪ ಸುಧಾಕರ್ ಶೆಟ್ರುಲ ತಡ ಮಲ್ಪರದಾಲಜಿ ಬೇಗ ಆಪುಂಡು ಸುಧಾಕರ್ ಶೆಟ್ರುಲ್ ಇರತ್ತೆ ಅವಳು ಈತರ ಇತ್ತರೆ ಇತ್ತೇರು ಸುರೇಶ್ ಪೂಜಾರಿ ತೆರೆತೋ ಜೋಡು ಅದೇ ಅಣ್ಣ ಗಂತಲು ಉಂತಲ್ಲ ರಡ್ಡು ಫಲದಾಕಲಣ್ಣ ತಡಮಲ್ ಪಂಪಡ್ತೀವಿ ಒಂದು ಸಾಕಾರ ಕೊಡ್ಲೆ ನಮ್ಮ ಆಯ್ಜಿ ಬನ್ ಪಾತ್ರ ಪಿರದೆಪ್ಪಗ ರಡ್ಡು ಫಲದಾಕಲ ಉಂತಾಲೆ ಅಂತ ಸಾಕಾರ ಕೊಡ್ಲೆ ಬಲೆ ಅಣ್ಣ ಬಲೆ ಬಲೆ ಚೂರು ಅಡೇಗೆ ಅಣ್ಣ ಆರು ಉಂತಾರ ನನಗೆ ಲೆಪ್ಲೇನ್ ಮತ್ತೆ ಏನು ಉಂತಾಲೇನು ಉಂತಾವಡ ಅನ್ನೋದು ಸಾಕಾರ ಕೊರಲೆ ಒಂಚೂರು ದಾಯನಮ್ಮ ಎಲ್ಲಿ ಉಂತಾಲೆ ಉಂತಾವಡು ವಾಯರು ಲೆಪ್ಪರ ಮನ್ಪರ ಆಯರು ಮಾತ್ರ ಲೆಪ್ಪಲೆ ಬುಕ್ಕೊಂಜನು ಲೆಪ್ಪಡ್ಚಿನಿಗ್ಲೆ
ಒಂತೆ ಸಹಕಾರ ಕೊರ್ಲೆ ಹಲೋ ಎರ್ಲು ಉಂಟು ಬತ್ತಾ ಓ ಓ ಒಂಚೂರು ಸಾಕಾರ ಮಲ್ಪೊಡು ಮತ್ತೆ ಮಲ್ಪೇರು ಮಲ್ಪೆ ಎರ್ಲು ಉಂಟು ಬೈ ಬಾರಿ ಕೊರ್ಲು ಉಂಟು ಬಾ ಆತ ಬುಡ್ಪುನಕಲದಲ್ಲ ಉಪದ್ರಜ್ಜಿ ಬಲೆ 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 ಒಟ್ಟಿಗೆ ಬಲೆ ಬುಡ್ರಾಗಿ ರಡ್ಡು ಫಲ ತಕ್ಕಲ ಅಣ್ಣ ಗಂತಿರಿ ಉಂತಲೆ ಬಲೆ ಉಂತಲೆ ಬುಡ್ರಾಗಿ ವಾಯ್ಜಿ ಅಂಚಮಲ್ತನ್ನ ಉಂತಲ್ ಒಂಚೂರು ಸರಿ ಮಾಡಿ ಬಲೆ ಪಿರಬಲೆ ಅಡಿಗೆ ಪಿರಬಲೆ
ಹಲೋ ದಾನೆ ಹಣ್ಣೊಂದಿತ್ತೆ ಬುಡ್ತೋಲಿ ಹ್ಞೂ ಒಂಚೂರು ಹೆಚ್ಚು ಕಡಿಮೆ ಸಡನ್ ಬಿಡ್ರ ಅಬ್ಜಾತ ಈತು ಅಂತ ಬಿಡ್ತು ವಿಶೇಷ ಸಂದರ್ಭ ಆಯ್ತಾನೆ ಒಂಚೂರು ಸಾಕಾರ ಮಲ್ಪೊಡ್ದೆ ಗೊತ್ತುಂಡಿ ಈತಿನ ಆಟ ಒಂಚೂರು ಪುರ್ಲುಡು ಆತನು ನಾವೇರ್ದಮಲ್ಲ ಸಾಲು ಸುರ ಆಯ್ಬೇಕವು ನಿಧಾನ ಆನಂದನ್ ಅಪವಾದ ಬರ್ರ ಬಲ್ಲಿ ನಿಂಜೂರು ಕೆರೆ ಮಜಲ ನವೀನ್ ಕುಮಾರ್ ಶೆಟ್ಟನರ್ಲು ವಿಕ್ರಮ ಕರೆಟ್ ಇರುವೈಲ್ ಪಾಡಿನ ಬಾಡ ಪೂಜಾರಿನ ಒಂಜಿ ನಂಬರ್ದಲ್ಲಿ ವಿಜಯ ಕರೆಟ್ ವಿಜಯ ಕರೆತ್ತ ಇರುವೈಲ್ ಪಾಡಿನ ಬಾಡ ಪೂಜಾರಿನ ಒಂಜಿ ನಂಬರ್ದಲ್ಲೂ 12-14 12:51 ವಿಕ್ರಮ ಕರೆ ವಿಜಯಕರ ನೀರೆಭದ್ರ ಗುತ್ತು ಸುಂದರ್ ಶೆಟ್ಟನ 2 ನಂಬರ್ದಲ್ಲಿ ವಿಕ್ರಮಕರ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ 1 ನಂಬರ್ದಲ್ಲಿ ಅದೇ ಹಾಂ ನೀರಭದ್ರ ಗುತ್ತು ಸುಂದರ ಶೆಟ್ಟನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ 1 ನಂಬರ್ದಲ್ಲಿ ಹಾಂ ಐತೆ ಬರಿಗೆ ಅಡ್ಡ ಬರೆದಕ್ಲಣ್ಣ ಅಡ್ಡಬಲದ ಅವರಿಂದ ಒಂದು ಸಾಲ ದಾಖಲು ಬರೋಡು ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ಟನ 1 ನಂಬರ್ದಲ್ಲಿ ಅಡ್ಡ ಬರೆದಕ್ಲ ಅಣ್ಣ ಬರೋಡು ಮೋರ್ಲಾ ಕೋಡಿ ಮಜಲು ಸುಂದರ ಪೂಜಾರ್ಲ ಅಂಕರ್ ಜಾಲು ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ಟನ 1 ನಂಬರ್ದಲ್ಲೂ ಬರೋಡು ತಡಮಲ್ ಬರಬಲ್ಲಿ ಅನ್ನಂದು ಐತ ಬರಿಗೆ 20 ಪಾಂಡೆಲ ಬಾಡಪಜನ 2 ನಂಬರ್ದಲ್ಲಿ ಕಕ್ಕೆಬದ ಬರಿಕಾಲು ಶಿವಮ್ಮ ವೆಂಕಪ್ಪ ಗೌಡರೇಗಲ ಐತ ಬರಿಗೆ ನೀರೆಭದ್ರ ಗುತ್ತು ಸುಂದರ್ ಶೆಟ್ಟನ 1 ನಂಬರ್ದಲ್ಲೂ ಯರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 1 ನಂಬರ್ದಲ್ಲೂ ವಾಪರ್ತೋನಿಗಳ ಸಾಲ ಮಾಡ್ದಂಗೆ ಇಲ್ಲತ್ತು ಬಣ್ಣ ನಾಪರ್ತೋನಿಗಳ ತಯಾರಾದಿ ಪೋಡು ತಡಮಲ್ ಬರಬಲ್ಲಿ ಸಹಕಾರ ಕೊರಡು ಅಂದು ನಾವೆರ್ದ ಎಲ್ಲಾಕುಲ್ಲ ಐತ ಬರಿಗೆ ಬರೋಡು ಈದು ಬಟ್ಟೆ ಮಿದಗಳು ನಕ್ರ ಮಹೋದರ ನಿವಾಸ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಬೆಳ್ಳಾರೆ ಕುಂಟುಮನಿ ಗುತ್ತು ಮರೋಡಿ ಕೆಳಗಿನ ಮನೆ ಪಳ್ಳಿ ದೊಡ್ಡ ಮನೆ ಮೊಗರು ಗುತ್ತು ತಿಂಗಳಾಡಿ ಬಾಳಯ ನಾಯರ್ದಿ ಎಲ್ಲಿ ಅಕ್ಲಂಜಿ 15 ನಿಮಿಷ ಸಮಯ ಮಾತ್ರ ಐತ ಬರಿ ಅಕ್ಲಂಜಿ ಸಾಲು ಅನ್ನ ತಯಾರಾದಿ ಪೋಡು ಬರೋಡು ತಯಾರಾಡೋಣ ತಡಮಲ್ ಪರಬಲ್ಲಿ ಲೆಪ್ಪಣ ಗಣಿಕಲಿ ಬರೋಡು ಗೇಟ್ ದಲ್ಪ ತಯಾರಾದಿ ಪೋಡು ಒಂಜಿ 2 ಸಾಲ ಆದು ನಾವೆರ್ದ ಎಲ್ಲಿ ಒಂಜಿ 4 ಸಾಲ ಆನಂದಂಡ ಮಾತ ವಿಭಾಗದಲ್ಲ ಒಂಜಿ ಹಂತೋಗು ಬರ್ಪ ಈ ಲೈಟ್ ತೆಕ್ಕವಡು ದುಂಬು ಈತ ಮಾತ ಕೆಲಸ ಕಾರ್ಯಗಳು ಆವಡು ಮಾವಿರ್ರೆ ಅದೇ ಅಂದಪ್ಪ ದೊಡ್ಡ ಪಲ್ದಕ್ಕೆ ಲೈರ್ ಪಗಲಿನ ತಡಮಲ್ ಪರಬಲ್ಲಿ ಸಹಕಾರ ಕೊರಡು ಆ ಬಾಗೋಡು ಮತ್ತ ಜನಕ್ಕಳು ಉಲ್ಲೇರ ಮಾವಿರ್ರೆ ಉಲ್ಲೇರಿ ಹಾ ಕೇಶವಣ್ಣ ಉಲ್ಲೇರಿ ಮುಳ್ಳು ಹಾ ಒಂಜಿ ನಿರಂತರ ಪ್ರಯತ್ನ ಮಲ್ಪುನ ಮುಖಾಂತರ ಒಂಜಿ ಕಂಬಳ ಒಂಜಿ ಹಂತೋಗು ಬರೋಡೊಂದು ಕಂಬಳ ಸಮಿತಿಗಳು ಕೂಡಿಡ್ಬೇಕಲ್ಲ ಪ್ರಯತ್ನ ಉಲ್ಲೇರು ಭಾರಿ ಪ್ರಯತ್ನ ಉಲ್ಲೇರು ಆಯ್ತಾ ಪ್ರಯತ್ನದ ಫಲವಾದ ಒಂಜಿ ಹಂತೋಗು ಬೈದ ಮತ್ತೆಯಾ ಜನಕ್ಕಲು ಅಂತ ಪಿರಬೋತೀರಿ ಕೂಡ ಬರುವೇರಿತೆ ಬಲ್ಪಾನಾಗ ಆ ಹಂತ ನನ್ನ ಪಿರಬಿರ ಕಣ ಪುರ ಬರ್ತಿ ಜಲ್ದಿ ಓಡುತ್ತೆ ಈತೆ ಇನಿ ಐತಾರತಿ
ಅಂಚ ಒಂಜಿ ಅಂದಾಜು ಇಪ್ಪುಂಡಾಗ್ಲಿ ಕಂಬಳ ಬೇಗ ಮುಗ್ಗಿಣು ಅದೇ ಮತ್ತೆ ಕೋಡೆ ಮಾತ ಏರ್ ಮಾತ ಪೋಯರ ಹಾ ಹಾ ಪಿರಾಪುರ ಬರ್ರೆಂಡು ಬರ್ರೋಣ ಒಂದು ಫೈನಲ್ದ ಮತ್ತು ತೂವೋಡು ಅದೇ ಈ ಬಾಗೋಡು ಒಂಚೂರು ಕಂಬಳದನ ಪಕ್ಕೋಗಿಜ್ಜಿ ವೇಣೂರು ಅಂತ ದೂರ ಆಪನಾಕಲು ಮತ್ತು ಬರ್ರೆಂಡು ಇಡೀ ಬರ್ಪೇರು ಸಹ ಹನ್ನೊಂದು ಒಂಜಿ ರಡ್ಮೂಜಿ ಮಾಧ್ಯಮದಕಲು ಈ ಕಂಬಳನು ಪೊರ್ಲುಡು ಬೇತ ಊರು ಕುಲ್ತನಕಲಿಗೆ ಪರ ಊರು ಅಂತಾರಾಷ್ಟ್ರೀಯ ಮಟ್ಟಗೂ ಅದೇ ಯೂಟ್ಯೂಬ್ದ ಮುಖಾಂತರ ಪ್ರಸಾರ ಮಲ್ಪುನ ಪ್ರಚಾರ ಮಲ್ಪುನ ಕಾರ್ಯವನ್ನು ಮಲ್ತೊಂದುಲ್ಲಿದೆ ವಿಶೇಷವಾದ ಚಾನಲ್ 9 C4U ನಮ್ಮ ಕುಡ್ಲ ಮಾತ ಚಾನಲ್ದಕಲು ಕಂಬಳಾಭಿಮಾನಿ ಬಂಧುಲು ಏರ್ ಮತ ಈ ಕಂಬಳನು ನೇರ ಪ್ರಸಾರದ ಮುಖಾಂತರ ಮಾಧ್ಯಮ ತೂಡಿನ ಆಶೆಡುಲ್ಲರ ಅಕ್ಲೆ ಮೂರ ಪೊರ್ಲುದ ವ್ಯವಸ್ಥೆ ಮಲ್ತೊಂದು ಕೋಟೆಡ್ ಬೊಕ್ಕ ಈ ಕೆಲಸಡು ಐತ ಪ್ರತಿನಿಧಿಗಳು ಮೂಲ ಬರ್ತದೆ ನಿದ್ರೆ ಬಿಡ್ದು ಈ ಪೊರ್ಲುದ ಪ್ರಸಾರ ಮಲ್ತೊಂದುಲ್ಲೇರು ಓ ನೇರ ಪಗಾರ್ಲೆ ಬನ್ನಿ ಅಂದ ಈ ಸಂದರ್ಭ ಮತ್ತೈತಿದ್ರೆ ಒಂಜಿ ಪಾಲಕಲ್ ನೇರ ಪಗಾರಿಯರೆ ಕೊಂಜಿ ಪಾಲಕಲ್ ಸಂದರ್ಭ ಉಳ್ಳೇರಿ ನಮ್ಮ ಕುಡ್ಲ ಚಾನಲ್ದಾಗಲು ಈ ವರ್ಷ ಬಹುತೇಕ ಕಂಬಳಲೇನೆ ಅಕಲ್ನ ಚಾನಲ್ದ ಮುಖಾಂತರ ಅದೇ ಕಡೀರ್ದ ತುಳು ವಾರ್ತಾವಾಹಿನಿ ವಾರಡು ಒಂಜಿ ದಿನ ಕಂಬಳ ಅಂಡ ವಾರದ ಮಧ್ಯೆ ಒಂಜಿ ದಿನ ಆ ಕಂಬಳ ನಿರ್ವಹಣೆ ಮಲ್ಪುನಕ್ಲೇನು ಆ ಕಂಬಳದ ವ್ಯವಸ್ಥೆ ಮಲ್ಪುನಕ್ಲೇನು ಸ್ಟುಡಿಯೋಗಳೆತ್ತು ಕುಲ್ಲದು ಅಲ್ಪ ಕಂಬಳದ ಬಗ್ಗೆ ಮಾತಾ ವಿವರವನ್ನು ಆಕಟ ಪಡೆಯೊಂದು ಜನಕಲಿಗೆ ತೀರ್ಪವನಂಚಿನ ಕೆಲಸನ ನಮ್ಮ ಕುಡ್ಲ ಚಾನಲ್ದ ಮುಖಾಂತರ ಮಲ್ತೊಂದುಲ್ಲೇರು ಇನಿ ಕಂಬಳಗು ಏತ್ ಮಲ್ಲ ಮಾನ್ಯತೆ ಬತ್ತನ ಬಂಡ ಎಲ್ಲಿಯ ಜೋಕುಲಿಡ್ ಪತ್ತಿನ ಪ್ರಾಯದಕ್ಕಲು ಪೊಣ್ಣು ಪೊಂಜನಕಲು ಶಾಲೆದ ಜೋಕುಲು ಕಾಲೇಜದ ಜೋಕುಲು ಮಾತಿರ್ಲ ಕಂಬಳದಂಚ ಆಕರ್ಷಣೆ ಅದು ಕಂಬಳನ್ನು ತೂಪುನಂಚಿನ ವ್ಯವಸ್ಥೆ ಅವರ ಉಂತಾದನ ಯಜಮಾನರಾಗಲು ಕುಡೋರ ಕಂಬಳ ರಡಡ್ ಜೊತೆ ಕಟ್ಟದ್ದು ಹಾಕಲ್ಲ ಜೋಕುಲು ಡಾಕ್ಟರ್ ಆದಿಪ್ಪು ಇಂಜಿನಿಯರ್ ಆದಿಪ್ಪು ಇಂಚಿನ ಹತ್ರಲ್ಲ ಇರ್ಲಿನ ಕೂಡ ಕಟ್ಟಿದ್ದು ಕಂಬಳ ಕ್ಷೇತ್ರದ ಪಾಲ್ಪಡೆಯನ್ನಾಗಲಿ ಹೆಂಗಲ್ಲ ಜಿಲ್ಲಾ ಕಂಬಳ ಅಧ್ಯಕ್ಷರು ಯರ್ಮಾಲ್ ರೋಹಿತ್ ತೆಗ್ದರಿ ಪುರ್ತೂರು ನಮ್ಮಡ ಪೊಲ್ಲೇರು ನಿವೃತ್ತಿ ಜೀವನ ಶುರು ಆಗಿ ಕೂಡಲೇ ಕೂಡ ಏರು ಕಟ್ಟಿಯರು ಏರು ಕಟ್ಟರ ವಿಶೇಷವಾದ ಪ್ರೇರಣೆ ಆರ್ ನಮಗೆ ಡಾಕ್ಟರ್ ಚಿಂತನ್ ರೋಹಿತ್ ತೆಗ್ದೇರು ಅಂಚ ಕಂಬಳ ಒಂಜಿ ಅಡ್ಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟನ ಒಂಜನ್ ನಂಬರ್ದಲ್ಲೂ ಮಲ್ಲ ಆಕರ್ಷಣೆದ ಒಂದು ಅಭಿಮಾನದ ಕ್ರೀಡಾಕೂಟವಾದ ಕಂಬಳ ಇನ್ನು ಮೆರೆ ಒಂದುಂಡು ಅಂಚಿನ ಅಲ್ಪ ಈ ಕಂಬಳಲು ಈತ್ ಪೊರ್ತುಗು ಈ ಹಂತಗು ಬತ್ತನ ಒಂಜಿ ಪೊರ್ಲು ಅನ್ನಂದು ಅಂಚ ಆಣ ಮಾಡಿದ್ ನನ್ನ ತಡ ಮಲ್ಪರಜ್ಜಿ ನಮನ ನಮ್ಮ ಪುಗಾರ್ದು ನಮ್ಮನ ಬೇರೆ ನಮ್ಮನ ತಟ್ಟೊಂದು ಕೂಡ ತಡ ಮಲ್ತಂಡ ಒಂದು ಅನ್ನಂದು ಈ ಸಂದರ್ಭಕ್ಕೆ ಮೋರ್ಲ ಕೋಡಿ ಮಂಜಲ ಸುಂದರ ಪೂಜಾರಿಗಳ ಹಂಕರ್ಜಲ್ ಮಾಸ್ಟರ್ ಮನ್ವಿ ದಿವಾಕರ್ ಸೆಟ್ಟನ ಒಂಜನ್ ನಂಬರ್ದಲ್ಲಿಗಲ ಅಡ್ಡ ಬಲ್ಲದ ಒಂದು ಸಾಲದಾಗಲು ಬರ್ತೀರಿ ಮೋರ್ಲದಾಗಲು ಬರ್ತೀರಿ ಹಂಕರ್ಜಲ್ ಬರೋಡನ್ನ ಅನ್ನಂದು ತಡ ಮಲ್ಪರ ಬಲ್ಲಿ ಐತ ಬೇರಿಗೆ 20 ಪಾಂಡಿಲ ಬಾಡ ಪೂಜಾನ ರಡ್ಡ ನಂಬರ್ದಲ್ಲಿಗಲ ಕಕ್ಕೆಪದ ಬರಿಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರೇಗಲ ನೀರಭದ್ರಗತ್ತು ಸುಂದರ ಸೆಟ್ಟನ ಒಂಜನ್ ನಂಬರ್ದಲ್ಲಿಗಲ ಎರ್ಮಾಳು ಡಾಕ್ಟರ್ ಚಿಂತನ್ ರೋಹಿತ ಗಿಡನ ಒಂಜನ್ ನಂಬರ್ದಲ್ಲಿಗಲ ಐತ ಬೇರಿಗೆ ನಾಯರ್ದ ಇಲ್ಲಿ ಸಾಲ ನಿಖಿಲ ತಯಾರದಿಪ್ಪೋಡು ತಡ ಮಲ್ಪರ ಬಲ್ಲಿ ಸಹಕಾರ ಕೊರಡು ಬೊಲ್ಪೊಲ್ ಪಾನಾಗ ಈ ಪುರ್ತದ ಸಾಲ್ ಮತ್ತೆ ಇಂಚ ಆಣ್ ಮಾಡಿದ್ ಗೊತ್ತವರ ಬಲ್ಲಿ ಅಗತ್ಯ ಬಲೆ ಬುಡ್ರಾಗಿ ಹೆಚ್ಚ ತಡ ಮಲ್ಪರಜ್ಜಿ ಗಂತಿಗೆ ಹೊರ ಕೊಣ ಉಂತವಡು ರಡ್ನೆ ಸತ್ಯ ಬುಡ್ರಾಗಿ ಬಲೆ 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 ಬಲೆ
ನಂದಿಕೂರ್ದ ಕಂಬ್ಳೋಡರ ಇಂಚೆನೆ ಬುಲ್ಪಾನಗ ಸೆಮಿಕ್ ಬತ್ತ ಮಾವಿರ್ರೆ ನಮ್ಮ ಬೇಗಾಡು ನಂದಿಕೂರ್ದ ಕಂಬ್ಳೋಡು ಈ ವರ್ಷದ ಕಂಬ್ಳೋಡು ಬುಲ್ಪಾನಗ ಈ ಹಂತಕ್ಕೆ ಬತ್ತಿತ್ತ ಬೊಕ್ಕ ಅಂಚೆ ಇಂಚಾನಗ 16 ಗಂಟೆ ಆಡು ಕಂಬಳ ಮುಗ್ಗಿನಾಗ ಅಂಚ ಮೂಲ ಅವರ ಬಲ್ಲಿ ಅಡಿಗೆ ಪಿರಮಲ್ಪೆ ನಾನು ಬುಟ್ಟಾಗೆ ಬರೋದು ಮಾತ್ರ ಚೂರು ಪಿರಮಲ್ಪೆ ರೆಡ್ ಬಲ್ ಹಾಕಲ್ಲ ತಡಮಲ್ಪನ ಬುಡ್ಚಾನ ಒಂಚೂರು ಸಹಕಾರ ಕೊರ್ಲೆ ಅಂತ ಪಿರೆ ತೋನಿ ಐದಾಗ ಬುಡ್ಪ್ಲೆ ಹಾಕೊಂಡು ಬಲೆ ಗಂತನ ಉಂತಾರ ಮುಂತಾಲೆ ಬುಡ್ಪು ನಾನಿ ಬಲೆ ಮತ್ತೆ ರವೀಂದ್ರಣ್ಣ ಅನ್ನ ನೀರೇ ಭದ್ರ ಗುತ್ತು ತಗಲು ವಿಜಯ ಕರೆಕ್ಟ್ ವಿಕ್ರಮಗಟ್ಟ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿನ ನಂಬದ್ದೆಲ್ಲು ದಯಪಂಡ ಏತ ನಮ್ಮ ಜಲ್ದ ಮಂತ ಆತ ಎಡ್ಡೆ ಮಾತೆರೆಗ್ಲಡ್ಡೆ ಅಂದ ಈ ಬುಲ್ಪು ಒಂಜಿ ಫ್ರೆಶ್ ಆತೆ ಮಾತಾಡಲ್ಲ ಬಾರಿ ಖುಷಿ ಇಟ್ಟು ಬಲೆ ಇನಿ ಬೇತೆ ಕಾರ್ಯಕ್ರಮಗಳು ಅಲ್ಪ ಮಾತ ಕಾರ್ಯಕ್ರಮಗಳು ಬುಲ್ಪು ಹಾಕಿದ ಒಂದು ದೇವರಿಗೆ ಒಂದು ಪ್ರಾರ್ಥನೆ ಮತ್ತೆ ಕೈ ಮುಗಿದನ್ನ ಬಲ್ಲಿಂದ ಮನೆಗೆ ಬೇಗ ಮಾತಾಡೋಣ ತಡಮಲ್ ಪರ ಬಲ್ಲಿಂದ ಉಂಡತ ಮಾತಾಡಿಲ್ಲ ಬಲೆ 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 ಒಟ್ಟಿಗೆ ಬಲೆ ಅಡ್ಡಪಲ ಇದ್ದಾಗಲೂ ಬತ್ತೇರತ್ತ ಬತ್ತೇರಿ ಬಲೆ ನಿಖಿಲ್ ಬಲೆ ರೆಡ್ ಬಾಲ್ ಹಾಕಲ್ಲ ಬಲೆ ಅಣ್ಣ ರೆಡ್ ಬಾಲ್ ಹಾಕಲ್ಲ ಬುಡ್ರಾಗೆ ಜಾಗ್ರತೆ ಮತ್ತೋನಿ ನೀರೇ ಬದಗುತ್ತು ಸುಂದರ್ ಶೆಟ್ಟನ ರಡ್ಡೆ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ಬೋಳಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ವಿಕ್ರಮ ಕರೆತ್ತ ಬೋಳಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲೂ 12:45 12:91 ವಿಜಯ ಕರೆ ಬತ್ತಾರೆ ಅಡ್ಡಬಲ ಇದಾಗಲು ಮಾವಿರ್ರೆ ಒಂದು ನಿಮಿಷ ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರ್ನಲ್ಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಹಂಕರ್ ಜಾಲ್ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ನ ಒಂಜಿಂದ ಬದರ್ಲು ಹಲೋ ಓ ಅಡ್ಡಪಾಲದಾಕಲ್ಲ ಒಂಚೂರು ಒಂದು ಪೊರ್ತುಂಡು ಆ ಪೊರ್ತು ಇತ್ತೆ ನಾಯರ್ದ ಮಲ್ಲ ಹಾಕಲ್ಲ ಸಾಲ್ ಮಲ್ಪ ನೆಡ್ಡೆ ನಾನು ತೋಜುನೆ ಮಲ್ಲ ಓ ಸಾಲು 20 ಬರ್ಬೇರ್ಗೆನಾ ಅವು ಕೇ ನೋಡತ್ರೆ ಅಡ್ಡಪಲ ದಾಖಲು ಅಗುಲೆ ಪನ್ನಿ 20 ದಾಖಲು ಕಕ್ಕೆ ಬತ್ತ ಬತ್ತೆ ಇರ್ತಾನೆ ಮಲ್ಪುನಿ
ಫಲಾಯ ದಕ್ಕಲ್ನ ಫಲಾಯ ಒಂಚೂರು ಫಲಾಯದ ಮುನ್ನ ತುಂಡಾದ ಐತೆ ಬೇತ ಫಲಾಯ ಮಲ್ತೊಂದಿಲ್ಲ ರೀ ವ್ಯವಸ್ಥೆ ಬರೋಡು 25 ದಕ್ಕಲ್ಲ ಅಂದ ಕಕ್ಕೆ ಬದೋದಕ್ಕಲ್ಲ ಬರೋಡೆತ್ತ ಏನು ನಮ್ಮ ಪನ್ಪುನ ಒಂಜಿ ವಿಷಯ ಹಾಕಲು ಬರೋಡು ಒಂದು ಆತ ಅಂದು ಬಲೆ ಒಂಚೂರು ಕರೆ ರಿಪೇರಿ ಮಲ್ಪಲಿ ಬಿಕ್ಕರ್ನಕಟ್ಟೆ ಬಜ್ಜೋಡಿ ಸಿಪ್ರಿಯನ್ ಮೊರಾಸಿರ್ ಈ ಕಂಬಳ ಕ್ಷೇತ್ರೋಡಾರ್ನ ಬೇತೆ ಬೇತೆ ಸಾಧನ ಇತ್ತಂಡಲ್ಲ ಸುಮಾರು 40 ವರ್ಷಡ್ಲಾಗೈತಿ ಕಂಬಳ ಕ್ಷೇತ್ರೋಡು ಸಕ್ರಿಯವಾದ ಭಾಗವಹಿಸನಾರ ಇನ್ನೀ ರಾತ್ರಿ ಪಗಲು ನಿದ್ರೆ ಕಜ್ಜಿರ್ದು ಇದು ಮಲ್ಲ ಅಭಿಮಾನೋಡು ಕಂಬಳೋಡು ತೋಡು ಈ ಪ್ರಾಯಡು ಪಂಡ ಕಂಬಳದ ಮಿತ್ತ ಅರಗಿಪ್ಪನ ಒಂಜಿ ಅಭಿಮಾನ ನಮ್ಮ ವಿಶೇಷವಾದ ತೆರಿಯು ನೋಡು ಆರೋಗ್ಯೋಡು ಸಣ್ಣ ಪುಟ್ಟ ಏರುಪೇರು ಇತ್ತಂಡಲ್ಲ ಈ ಜಿಲ್ಲೆ ನಡಪನ ಜನ ಬಹುತೇಕ ಕಂಬಳ ಬರ್ತದೆ ಒಂದು ಬೋಡಾಪನ ಜಾಗೋಡು ಕುಲ್ತು ಕಂಬಳ ವೀಕ್ಷಣೆ ಮಲ್ಪನಾರ ನಮ್ಮನ ಹಿರಿಯ ಬಿಕ್ಕರ್ನಕಟ್ಟೆ ಬಜ್ಜೋಡಿ ಸಿಪ್ರಿಯನ್ ಮೊರಾಸಿರ್ ಇರ್ಲಿಕ್ಕೆ ತಾನ ಇರುವೈಲ್ ಪಾಣಿಲ ಬಾಡಪುಜ್ಜನ ರಡ್ಡ ನಂಬರ್ದಲ್ಲ ಕಕ್ಕೆಪದ ಫೆನ್ಗಾಲ ಶಿವಮ್ಮ ವೆಂಕಪ್ಪ ಗೌಡರ್ಲ ಅಣ್ಣ ಬಲೆಣ್ಣ ಬತ್ತಾರ್ನ ಅಂತಾರೆ ಬಾರಿ ಅಡ್ಡೆಣ್ಣು ಅಂತ ಸಹಕಾರ ಕೊಡಲಿ ಬಲೆ ಇರುವೈಲ್ ದಕ್ಕಲ್ಲ ಕಕ್ಕೆಪದ ದಕ್ಕಲ್ಲ ಅವು ಏರ್ ಬರ್ತೀರಣ್ಣ ಬರ್ಪೇರು ನಾಯರದ ಮಲ್ಲಕ್ಕೆ ಬರ್ಪೇರು ಬರ್ತಾರಾ ಬರ್ಪೇರು ಬರ್ಪೇರು ಪರಿಸ್ಥಿತಿ ಗೊತ್ತುಂಡತ ಅಂದ್ ಪರಿಸ್ಥಿತಿ ಗೊತ್ತುಂಡು ಬೊಕ್ಕ ಈ ರೀತಿ ಒಂಜಿ ಕಂಬಲ ನಡಪುನಾಗ ಅವು ಎಂಕ್ಲೆಡ್ದ ತಡವರ ಬಲ್ಲಿನ ಪುನ ಒಂಜಿ ಜಾಗೃತಿ ಆ ಎರ್ಲಿನ ಯಜಮಾನರಾಗಲ ಪುಟ್ಟುದು ಅವು ಬಾರಿ ಎಡ್ಡೆ ಬೆಳವಣಿಗೆ ಅಂದು ಅದೇ ಮಾತೆರ್ಲ ಕೈ ಜೋಡಿಸೋದು ಒಂಜಿ ಪುರ್ಲದ ಕೂಟ ಮಲ್ಪೋಡು ಪುರ್ತುಗು ಸರಿಯಾದ ಮುಗಿಪೊಡು ಇಂಪುನ ಒಂಜಿ ಪ್ರಯತ್ನ ಇಪ್ಪುನಾಗ ಉದ್ದೇಶ ಉಂಡತ ಮಾತಾರೆ ಉದ್ದೇಶ ಇಪ್ಪುನಾಗ ಎಂಕುಲ್ಲಾಗಿ ಸಹಕಾರ ಉಂಡು ಈತ ಮಾತ ಕಂಬಳ ಬೋತ್ನಾಕಲ್ ಮಗುಲು ಬಹುಮಾನ ಪಡೆತನ ಇರ್ಲಿನ ಯಜಮಾನರಾಗಲು ಮಗುಲಿಗೆ ಇಚ್ಛಾಶಕ್ತಿ ಉಂಡು ಇನ್ಪುನ ತೋಜಾದ ಕೊತ್ತೇರಿ ಬರೋಡು ಮಾತೆರ್ಲ ಕಂಬಳ ಬಹುಮಾನ ಪಡೆತನೆ ಇರಲಿ ಇಪ್ಪನ ಹೆಚ್ಚಾದ ಅಂದ ಒಂಜಿ ಹತ್ತನ ಒಂಜಿ ಕಂಬಳನೆಲ್ಲ ಬಹುಮಾನ ಪಡೆತ್ತೇರಿ ನಮ್ಮ ಕೆಲವು ಸರ್ತಿ ಬತ್ತೇರಿ ಸಹಕಾರ ಕೊರೊಂದು ಉಳ್ಳೇರಿ ದಾಲ ತೊಂದರೆ ತಡಾನೈಕಿ ನೆರ್ಪ ಕರೆಕ್ಟ್ ತಡಾನಗ ಅಲ್ಪ ತಡಾನೈಕಿ ನಮ್ಮ ಪನ್ಪನ ಅವು ನಮ್ಮನ್ನ ಕರ್ತವ್ಯ ಅಂಡ ಅಕ್ಕಲನೇ ಒಂಜಿ ಆಯ್ನಂಚಿನ ಕೆಲವು ಸಣ್ಣ ಪುಟ್ಟ ಸಮಸ್ಯೆ ಇಪ್ಪುವ ಒಂಜಿ ಎರುನ್ಲೆ ಕರೆಕ್ ದೆರ ಬರಂದೊಂಜಿ 4-5 ಜನ ಬೋಡು ಆ ಜನಕ್ಕಲು ಪರಿಚಾರಕ್ಕೆ ಅಂಚಿಂಚಿ ಪೋದಿಪ್ಪೇರು ಓಲ ಕ್ಯಾಂಟೀನ್ಗ ಬೊಕ್ಕೊಂಜಕ ಕುಡಂಜಕ ಪೋದಿಪ್ಪೇರು ಅಕ್ಲೇನ್ ಪೂರ ಒಟ್ಟು ಮಲ್ತೊಂದು ಅಂಚ ಮಾತ ಪತಾರ್ಪುನಲ ವ್ಯವಸ್ಥೆ ಇಪ್ಪುಡು ಕರೆಕ್ಕೆ ಬತ್ತಿ ಬೊಕ್ಕ ನರಮಾಣಿ ಬೇತೆ ಅವು ಮೂಕ ಪ್ರಾಣಿ ಬೇತೆ ಅವು ನಮ್ಮ ಪನ್ಲೆಕ್ಕ ಪೂರ ಕೆಲವು ಸರ್ ಕೇನುಜ ಕೆಲವು ಜೊತೆ ಕೆಲವು ನಮ್ಮೊಂದು ಇರ್ಲಿಪ್ಪುವ ಅಂಚ ಅವೇನು ಮಾತ ಸಂಬಾಳದು ಸರ್ವ ರೀತಿ ರೈಕೊಂಜಿ ವ್ಯವಸ್ಥೆ ಮಲ್ಪುರಂಚಿನ ಕೆಲಸ ಎಲ್ಲ ಉಂಡು ಇರ್ಲೇನ ಕಂಬಳ ಜಪ್ಪುದು ಗೊತ್ತುಂಡು ಎಂಕ್ಲೆಲ್ಲ ಏರು ಕಟ್ಟದ ಕಂಬಳ ಜಪ್ಪುದು ಗೊತ್ತುಂಡು ಮತ್ತೆ ಸಮಸ್ಯೆದ ಅರಿವು ನಮ್ಮಕ್ಕಳ ಉಂಡು ಖಂಡಿತ ಐದು ತೊಟ್ಟು ಕೊಂಚೂರು ಪೊರ್ಲದ ಸಹಕಾರ ಕೊರ್ಲೆ ನಮ್ಮ ವಿನಂತಿ ಮಲ್ಪುರ ಆತೆ ದಾಲ ಪಾತಿರ್ಜರ ದಾಲ ಮನಿತಿಜರ ದೂರೋಡು ಕಂಬಳ ತೂಪನೆ ಪನ್ಪಿ ಆ ತರಟುರಿ ಮನಿಪಂತ ಕುಲ್ದೇರಿಯ ಈ ತರಟು ಮನಿಪಂತ ಕುಲ್ಲರಿಯ ಕಂಬಳ ಚಪ್ಪೆ ಆತನಿಯ ಅಂದು ನಂದು ಐಕೆ ಚಪ್ಪೆ ಅವ್ರಲ ಬಲ್ಲಿ ತಡ ಅವ್ರಲ ಬಲ್ಲಿ ಕಂಬಳ ಪೊರ್ತುರು ಮುಗ್ಗ್ಯಾರ್ಲ ಮುಗ್ಯೋಡು ನಿಕ್ಕ ಮಾತ ವ್ಯವಸ್ಥೆ ಆವಡ್ದಂಡ ಮಾತೇರ್ನ ಪೊರ್ಲದ ಸಹಕಾರ ಬೋಡು ಲೆಪ್ಪನಾಗೆ ಇರುತ್ತಾಗಲು ಬರೋಡು ಸಾಕಾರ ಕೊರ್ಪೇರಿ ಕೆಲ ಸಂದರ್ಭ ಆಪುಂಡು ವಿಷಯಗಳು ಅಂಚ ಅವರ ಬಲ್ಲಿ ಈ ಮೆಷಿನರಿ ಕೆಲವು ಸರಿ ಟೆಕ್ನಿಕಲ್ ಪ್ರಾಬ್ಲಮ್ ಒಂದು ಬರ್ಪುಂಡು ಅದೇ ತಾಂತ್ರಿಕ ಲೋಪದೋಷಗಳು ಬರ್ಪುಂಡು ಅವು ಉಂಡೇನು ಎತ್ತೆ ಎಡ್ಡೆ ಮೆಷಿನ್ ಕಂತುಂಡಲ್ಲ ವಿಮಾನ ಬಾನುಂಡು ರಾಣಗಲ ಕೆಲವು ಸರಿ ವಿಮಾನ ನಾಡು ಹೆಚ್ಚು ಕಡಿಮೆ ಆಪುಂಡು ಸಣ್ಣ ಪುಟ್ಟ ತಾಂತ್ರಿಕ ದೋಷ ಅಂತ ಬರ್ಪುಂಡು ಅದಾಗ ಪೋಪು ನಡೆ ಪೋ ಅಂದೆ ಮಧ್ಯೋಡು ಜಪುಡು ಆಪುಂಡು ಅದೇ ಅಂಚ ಮನುಷ್ಯ ಸಣ್ಣ ಪುಟ್ಟ ತೊಂದರೆ ಆಪುಂಡು ಅವನ್ನ ಮಿಷನ್ ಮಾಡ್ರಿ ನಮ್ಮ ಮಿಷನ್ ಮಲ್ಪುನಗುಲೆ ನಮ್ಮ ಮಿಷನ್ ನಡಪುಟ್ನಗುಲೆ ನಮ್ಮಡಲ ಕೆಲವು ಸಲ ಸಣ್ಣ ಪುಟ್ಟ ಲೋಪದೋಷಲು ಆಪ ಇರುವೈಲು ಪಾಂಡಿಲ ಬಾಡಪುಜ್ಜನ ರಡ್ಡ ನಂಬರ್ದಲ್ಲಿ ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಕಕ್ಕೆಪ್ಪದ ಪೆರಿಂಗಾಲ ಶಿವಮ್ಮ ವೆಂಕಪ್ಪ ಗೌಡನೆಲ್ಲು ಗಂತಿರು ಬತ್ತು ಉಂಟಾತನು ಆತ ರಡ್ಡು ಪಾಲ್ದಾಗುಲ್ಲ ಬಾರಿ ಸರ್ವಿಸ್ ತಗೊಳ್ಳು ಸರ್ವಿಸ್ ಇದ್ರೆ ಬಾರಿ ಸಹಕಾರ ಕೊರಿಯರ್ ಬಾರಿ ಬೇಗ ಬಾರಿ ಸರ್ವಿಸ್ ತಗೊಳ್ಳ ಬಾರಿ ಸಾಧನೆ ಮಲ್ದನಕಲ್ಲ ಖಂಡಿತ ಪೂರ ಜವಾಬ್ದಾರಿ ತಗಲೇ ಅದೇ ಸುಮಾರು 4-5 ದಶಕ ಮಿಕ್ಕಿದ್ದು ಕಕ್ಕೆ ಪದವದಾಗಲು ಮಲ್ಲ ವಿಭಾಗಡು ಎಲ್ಲಿ ವಿಭಾಗಡು ಇರ್ಲಿನ ಕಡೆ ಸಾಧನೆ ಮಲ್ತನಕಲ್ಲ ಇರುವೈಲ್ ಪಾಣಿದಗುಲ್ಲ ಅದಲ್ಲ ಮಾತಾ ವಿಭಾಗಡ್ಲ ಇರ್ಲಿನ ಕಟ್ಟದು ஒரு ಹಿರಿಯ
ಅವೇತೋ ಇರ್ಲಿನ ಯಜಮಾನ್ರು ಭಾರಿ ಆತ ಸಾಧನೆ ಮಲ್ತು ಭಾರಿ ಆತ ಅನುಭವ ಇತ್ತು ನಗಲು ಇನ್ನಿತ ಕುಟ್ಟುಡು ಸೆಮಿಫೈನಲ್ಗೆ ಪ್ರವೇಶ ಮಲ್ಪರೆ ಸ್ಪರ್ಧೆ ರುಲ್ಲಿರು ಈ ಸಾಲದ ಬರಿಗೆ ನೀರಭದ್ರತ್ತು ಸುಂದರ ಸೆಟ್ಟಿನ ಒಂಜನ್ ನಂಬರ್ದಲ್ಲಿ ಎರ್ಮಾಳು ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆನ ಒಂಜನ್ ನಂಬರ್ದಲ್ಲ ತಯಾರಾವಳು ಅಂದು ಆಯ್ತಾ ಬರೀ ಅಡ್ಡ ಬಲ್ದಾಗ ಬರ್ಬೇರಾ ಉಳ್ಳೇರಿ ಅಡ್ಡ ಬಲದಾಗ ಕರೆಕ್ಟ್ ಉಳ್ಳೇರಿ ಉಳ್ಳೇರ ಅತ್ತ ಮತ್ತೆ ಸರಿ ಮತ್ತೆ ಉಳ್ಳೇರಿ ಕರೆಕ್ಟ್ ಉಳ್ಳೇರಿ ಮಾತ್ರ ಆ ನಾವೇರ್ದ ಎಲ್ಲಿ ಹಾಕಲು ಬರೋಡತಿ ಅಕ್ಕಲ್ಲ ಬರೋತ್ತ ನಾಯರ್ದ ಎಲ್ಲ ವಿಭಾಗದ ಇರ್ತದೆ ಮಂಡಕ್ಲಣ್ಣ ಹಾಕಲು ಬರೋಡು ಬರೋಡು ಹಾಕಲು ಕೆಲಸ ಎಂಚೆ ಗೊತ್ತುಂಡೆ ಮಾವೇರ್ರೆ ಈ ಬಲ್ಲುದ ಮಲ್ಲ ಸಾಲುಂಡು ನಾವೇರ್ದ ಮಲ್ಲ ಸಾಲುಂಡ್ಕಿನಿ ನಾವೇರ್ದ ಎಲ್ಲಿ ಆಗಲು ಅಂತ ನಿಧಾನ ಮೇಲೆ ಪುಂದೆ ಬಂಡ ಅವು ಮಸ್ತ್ ಪುರ್ತಾಪುಂಡು ಅಕಲ 4 ಸಾಲುಂಡು ಮೊಗಲ 4 ಸಾಲುಂಡು ಅವು ಮುಗ್ಗಿನ ಎಂಕಲು ಹದೊಟ್ಟು ಪೋಂಡ ಯಾವುದು ಮೊಗಲ ಲೆಕ್ಕಾಚಾರ ಇಪ್ಪೇರು ಅಣ್ಣ ಇನಿ ಅಂಚೆ ಆತ ಜವು ನಿಗಲ ಲೆಕ್ಕಾಚಾರ ತಪ್ಪಾತಂಡು ಸಾಲು ಮುಗಿಯೊಂದು ಬತ್ತಂಡು ನಿಗಲು ಬರೋಡು ಏಪಲ ಎಲ್ಲಿ ವಿಭಾಗದಾಗ ಪನ್ಪೇರೆ ಬಾರಿ ನಿಗಲ ಅರ್ಜೆಂಟ್ ಗಡಿ ಬಿನಿ ಮಲ್ಪ ಬರೋದು ಅನ್ನ ಅಣ್ಣ ನಿಮ್ಮ ಅಕ್ಕಡಿ ಹೆಚ್ಚಿಗೆ ನಮ್ಮ ಮಲ್ಲ ವಿಭಾಗದಕ್ಕಲೆ ಮಲ್ತೊಂದಿಲ್ಲ ಅದು ಅಂಚಂದ ಆಗ್ಲಿನ ಸಸಾರ ಮಲ್ಪನತ್ತು ನಿಗಿಲ್ಲ ಒಂಜಿ ಪರುಪಾಡನ ಕಂಜುಲ ಎಲ್ಲಿಯ ಕಂಜುಲ ಮತ್ತೆ ಇಪ್ಪು ಆಗ್ಲೇನು ಅಂತ ನಿಯಂತ್ರಣ ಮಲ್ಪರ ಸುಲಭ ಇಂಕ್ಲಿ ಗೊತ್ತಿದ್ದ ಪ್ರಕಾರ ಮಲ್ಲೇರು 11 ಐಕ್ಲ ಎಲ್ಲಿಯ ಕಂಜಿಲೆ 11 ಐಕ್ಲ ಅಂತ ಹೆಚ್ಚು ಕಡಿಮೆ ಇಪ್ಪುಂಡು ಆತಾ ಇಪ್ಪುಂಡು ಅಂದಂದು ಅಂಚ ಆದ ನಿಗ್ಲೊಂಜಿ ಲೆತ್ತನ ಬರುವಾರ ನಿಗ್ಲಿಗೆ ಅಂತ ಸುಲಭ ಅಂದೇಕಲ ಆಲೋಚನೆ ಬುಂಡ ಮಲ್ಲಾಗುಲು ಬೇತೆ ಎಲ್ಲಿಯಾಗುಲು ಬೇತೆ ಭೇದ ಭಾವನ ಮರಡಿಜ್ಜಿ ಭೇದ ಭಾವ ದಿವನ್ರ ಬಲ್ಯವು ಅಂದಂದು ಕಂಬ್ಲಾಡು ಮಾತೆರ್ಲ ಸರ್ವ ಸಮಾನೇರು ಮಾತೆರ್ಲ ಒಂಜಿ ಮಾತಾ ಇಲ್ಲಡ್ಲ ಕುಡುಬಾಡುವೇರು ಮಾತಾ ಜನಕ್ಕೆಲ್ಲ ಕಷ್ಟ ಉಂಡು ತೆಂಪ ಮಾತೆರ್ಲು ಬರ್ರೆ ಬೋಡಿ ದುಮ್ಮದ ಕಾಲಡು ಬಜಗುಳಿ ನಡತ್ತು ಪೋಪಿದ್ದರಿಗೆ ಅಂಡ ಇತ್ತೆ ನಡತ್ತು ಬರ್ಪಣ ಇರಲು ಇಜ್ಜ ದುಂಬು ನಡತೆ ಹೋಗ್ತೇನ ಅಂತ ಅಂದು ಬಜಗುಳಿಗೆ ಮತ್ತ ದುಂಬುನಾಣಿ ಕತ್ತಲೆ ಬಿದಂಡ ಬಯ್ಯ ಅಂದಂದು ಫಲೈ ಗೋಣಿ ಅರಿತ ಗೋಣಿ ಪೂರ ಪತ್ತ ಹೋಗ್ತೇನೆ ಅಂದಂದು ಎಂಗ್ಲೆ ಅಭ್ಯಾಸ ಉಂಡವು ಅಂಡ ಇತ್ತೆ ಕಾಲ ಬದಲಾತಂಡು ಆಧುನಿಕತೆಗೆ ತಕ್ಕ ಕಂಬಳ ಇತ್ತ ನಡಪುನೈಟ್ ಭಾರಿ ಹುಷಾರಿ ಏರ್ ಗೊತ್ತುಂಡಿ ಚಂದ್ರಶೇಖರ್ ರೈಕುಲ್ 6 ಪುತ್ತೂರು ಕಂಬಳ 3 ನಡತ್ತಿನ ಏನಂದಾಜಿ ಬೆಳಗಾಂ ಮುಟ್ಟ ಹೋದ್ ಬರಲ್ಲ ನಡತ್ತು ಆತ ನಡತ್ತಿರಾರ ಒಂಜಿ ಗಲ್ಗೆ ಕೊಲ್ಲುಜೇರು ಆ ತರಡ್ದು ಈ ತಾರೀಕು ಈ ತಾರೀಕು ಆ ತಾರೀಕು ದಾದ ಬೋರ್ಡು ಈ ಕಂಬಳಗೆ ಆ ತಾರೀಕು ದಾದ ಬೋರ್ಡು ಈ ತಾರೀಕು ದಾದ ಬೋರ್ಡು ಪೂರ ವ್ಯವಸ್ಥೆಡು ಚಂದ್ರಶೇಖರ್ ರೈಕುಲು ಪಾಲ್ತಾಡಿ ಬೊಲ್ಪದ ಪೇಪರ್ ಮುಖ ಬಿಟ್ಟು ಬರೆಯೋಡು ಭಾರಿ ವರ್ಷಿದ್ದಾರೆ ನಮ್ಮ ತೂವೊಂದಿಲ್ಲ ಉಪ್ಪಿನಂಗಡದ ಕಂಬಳೋಡ್ಲ ಪುತ್ತೂರದ ಕಂಬಳೋಡ್ಲ ಭಾರಿ ಮಲ್ಲ ಜವಾಬ್ದಾರಿ ಯಾರಿಗೆ ಹಲೋ ಓ ಎಂಗ್ಳು ಬಿಡಪ್ಪ ಬಿಡೋಲಿ ಅವಳು ಉಳ್ಳೇರಿ ಅದಿರಿ ಹೌತ್ತೆ ಲಕ್ಕ ಇರಗಲು ಲಕ್ಷ್ಮೇರ ಬಲ್ಲು ಗೆತ್ತೊಂದಾಂಡು ಎಂಗ್ಳು ನಾಯರ್ ಪಕರ್ದಾನ ಗಂತರು ಉಂತದ ಆತಂಡು ತೂಲೆ ಈರು ರೆಡಿ ಆನಾಗ ಮಗುಲು ರೆಡಿ ಅದೇ ನಂದು ಐತ ಮಟ್ಟಕ್ಕೆ ಮೂಲ ಮಂಡೆ ಹೆಚ್ಚೆಜ್ಜಿ ಎಂಗ್ಳು ಬಿಡ್ಪ್ರಾಣಿ ಎಂಕಲ್ಲ ಕರರಿ ಪೇರಿದಾಗಲು ಎದ್ದಾಗಲು ಎತ್ತಂಡ ಪಟಕ್ಕ ಬತ್ತದು ಅಲ್ಲ ವ್ಯವಸ್ಥೆ ಮುಗಿತು ಕೊರಿಯರು ನನ್ನ ಬಿಡೋಲಿ ಎಂಗ್ಳು ನಾಯರ್ ಪಕ್ಕ ಗಂತರು ಉಂತದ ಆತಂಡು ವಿಜಯಕರ ಇರುವೈಲ್ ಪಾಣಿಲ ಬಾಡಪೂಜಾರ 2 ನಂಬರ್ದಲ್ಲಿಗೆ ವಿಕ್ರಮರ ಕಕ್ಕೆಬದ ಪೆರುಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರ್ ನೆರ್ಲೆಕ್
ಅಣ್ಣ ಅಡಿಗೆ ಪಿರಿ ಮಲ್ಪ್ಲೆ ನನ್ನ ಬುಡ್ರಾಗಿ 2 ಬಾಲ್ ತಕಲ್ಲ ಬಲೆ 2 ಬಾಲ್ ತಕಲ್ಲ ಒಟ್ಟಿಗೆ ಬುಡ್ರಾಗೆ ಜಾಗ್ರತೆ ಮಾಡ್ತೇನೆ 2 ಬಾಲ್ ತಕಲ್ಲ ಬಲೆ ಓ ಬಲ್ಲೆ 2 ಬಾಲ್ ತಕಲ್ಲ ಒಟ್ಟಿಗೆ ಬಲ್ಲೆ ಬಲ್ಲೆ ಲೆತ್ತೋನಿ ನನ್ನ ಬುಡ್ರಾಗೆ ತೂಲೆ ಇಂಚಿ ತೂಲೆ ಮುಂತಾರು ಬಣ್ಣ ಅಲ್ಲೇ 20 ಪಾಣಿಲ ಬಾಡ ಪೂಜಾರ 2 ನಂಬರ್ದಲ್ಲಿ ವಿಜಯ ಕರೆಟ್ ಕಕ್ಕೆಬದಾವು ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರ್ನಲ್ಲೂ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಪತ್ರ 20 ಪಾಣಿಲ ಬಾಡ ಪೂಜಾರನ 2 ನಂಬರ್ದರ್ಲು 12:06 12:46 ವಿಕ್ರಮ ಕರೆ ವಿಜಯಕರ ಯರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 1 ನಂಬರ್ದಲ್ಲಿ ವಿಕ್ರಮಕರ ನೀರೆಭದ್ರಗುತ್ತು ಸುಂದರ್ ಶೆಟ್ಟನ 1 ನಂಬರ್ದಲ್ಲಿ ನಾವಿದ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡುಲ್ಲೆರ ನೀರೆಭದ್ರಗುತ್ತಗುಲ್ಲ ಯರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 1 ನಂಬರ್ದಲ್ಲೂ ನೀರಭದ್ರತು ಸುಂದರ ಸೆಟ್ಟನ 1 ನಂಬರ್ದಲ್ಲಿ ವಿಕ್ರಮಕರ ವಿಜಯಕರ ಯರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 1 ನಂಬರ್ದಲ್ಲಿ ಅಣ್ಣ ಎರಡು ಬರೋಡು ವೈದ್ಯರ ಹಲೋ ಓ ಬರ್ಬೇಕು ಸಾಕಾರ ಕೂರಿ ಪಂತ ನಮ್ಮ ಅಲ್ಲೆತ್ತು ಪಂತಾತೆ ಒಂದು ಅಡ್ಡಬಲ ಸಾಲ ಅನ್ನೋದಾಕಲ್ಲ ಒಂಚೂರು ಕಾತು ದಿಪ್ಪೇರೆ ಅಣ್ಣ ಪಂತ ಬಲೆ ಇದು ಅಡ್ಡಬಲ್ದಾಗಲು ಉಳ್ಳರ ಅಡ್ಡಬಲ ಫಲ ಮತ್ತೆ ಸರಿ ಆತ ಜಾಕಲ್ಲ ಫಲ ಸರಿ ಆತ ಜಾ ಫಲ ತುಂಡಾತನೆ ಕಡೆ ತುಂಡಾತನೆ ಅಣ್ಣ ಈ ಪೊರ್ತುಡು ಕರೆಕ್ಟ್ ಬರ್ಪುನಕಲು ಪುರ ಬರೋಡು ನೀರೆಭದ್ರ ಗುತ್ತಗುಲ್ಲ ಬರೋಡು ಯರ್ಮಾಲ್ದಾಗುಲ್ಲ ಬರೋಡು ಅಡ್ಡಪಲಾಯ್ದಾಗುಲ್ಲ ಬರೋಡು ನಾವೇದ ಎಲ್ಲಿ ಹಾಕುಲ್ಲ ಬರೋಡು ನನ್ನ ಮಾತ ಐದು ಪೊರ್ತಾನಾಗ ಅವು ಪೊರ್ಲಾಪಜಿ ನಮ್ಮ ಕರೆ ಕಾಪವನ ತಡ ಮಲ್ಪುನ ಆತ ಎಡ್ಡೆ ಅಪಜವು ಈರ್ನದಾದ ಅವು ರತ್ನಕರ್ರೆ ಬಾರಿ ಬಲ್ತೊಂದುಂಡು 45 ಮಿತ್ಕೊಂಡವು ಕೈವಿ ರತ್ನಾಕರ್ನ ನಿರಂತರ 7ನೇ ವರ್ಷ ಪ್ರಾರಂಭ ಆದ 7 ವರ್ಷ ನಿರಂತರ ಒಂಜಿ ಪಾರದರ್ಶಕವಾಯಿನಂಚಿನ ಫಲಿತಾಂಶ ಕುರುಪುರಲ್ಪ ಪ್ರಾರಂಭ ಆತನ ಅಕಾಡೆಮಿದ ಮುಖಾಂತರ ಅಕಾಡೆಮಿಡ್ ಒಂಜಿ ಅವನು ಪ್ರಾಯೋಗಿಕವಾದ ಪ್ರಾರಂಭ ಮಲ್ತದ್ದು ಮಂಜುಟಿ ತಲ್ಪ ಇರ್ಲನ ಯಜಮಾನರಾಗ್ಲಿಕ್ಕೆ ಸಮಾಧಾನ ಆಪುಲೆಕ್ಕ ತೀರ್ಪುಗಾರನಾಗಲಿ ಸುಲಭ ಆಪುಲೆಕ್ಕ ಒಂಜಿ ನಿಖರವಾಯಿನ ಫಲಿತಾಂಶ ಕೊರ್ಪಪ್ಪ ಎಲೆಕ್ಟ್ರಾನಿಕ್ ಮಾಧ್ಯಮದ ಮುಖಾಂತರ ಒಂಜಿ ಹೊಸ ಆವಿಷ್ಕಾರ ಮಲ್ತದ್ದು ಈ ಒಂಜಿ ವ್ಯವಸ್ಥೆ ಬಹುಶಃ ಒಂದು ಕಂಬಳಗೋಸ್ಕರ ಮಲ್ತನೇ ಒಂಜಿ ಆವಿಷ್ಕಾರ ಅದೇ ನಂದು ಏರ್ ಬರ್ತಾರೆ ದುಂಬು ಮತ್ತ ಈ ಜಡ್ಜ್ಮೆಂಟ್ ಕೊರೋದಂಡ ಟಿವಿ ತೂಡು ಟಿವಿಡು ಸರಿ ಕಾರ್ ತೋಜರಜ್ಜಿ ಕೆಸರ್ ರಟ ತಿಪ್ಪುನು ಕನ್ನಡತ್ತಿಗೆ ಸಮ ಕೊರ್ಪುನು ದಾದ ಮಾತ ವ್ಯತ್ಯಾಸ ಬಾರಿ ಮಾತ ಚರ್ಚೆಲಾದ ಇರ್ಲ ಯಜಮಾನ ಟಿವಿ ತೂವರುಂಡು ಇಜ್ಜಿ ಇಂಚಿನ ಮಾತ ಸಮಸ್ಯೆ ಎಲ್ಲ ಒಂದಿತ್ತು
ಆ ಮಾತ ಸಮಸ್ಯೆಗಳಿಗೆ ಪೂರ್ಣ ವಿರಾಮ ಕೊರ್ದು ಡಿಜಿಟಲ್ ವ್ಯವಸ್ಥೆ ವಿನಿಸಿಬಲ್ ಲೇಸರ್ ಬೀಮ್ ಸಿಸ್ಟಮ್ ಈ ಸಿಸ್ಟಮ್ ಕಂತೊಂಜಿ ಹಂತಗೂ ಕಂಬಳದ ಆಧುನಿಕತೆಗೆ ಸ್ಪರ್ಶನ ಕೊರ್ತ ಐದು ದುಂಬುದ ದಿನಕ್ಕುಲೆಡೆ ಟಿ ವಿ ಮಾಧ್ಯಮ ವಿಡಿಯೋ ಫಿನಿಶಿಂಗ್ ಹೊನ್ನಲು ಬೆಳಕಿನ ವ್ಯವಸ್ಥೆಯನ್ನು ಪೂರ ನಂದಿಕೂರದ ಕಂಬಳದ ಸಮಿತಿರ್ದು ಪ್ರಾರಂಭ ಮಲ್ತದ್ದು ಐತ ಆವಿಷ್ಕಾರಗಳು ಸುರುಕಾದಿತ್ತು. ತದನಂತರದ ಹೊಸ ಬೆಳವಣಿಗೆ ಈ ಸೆನ್ಸರ್ದ ಸಿಸ್ಟಮ್ಗಳು ಮತ್ತೆ ಬತ್ತ ಆ ಥರಟ್ಟೊಂದು ಏರು ಬಿಡ್ಪೋನ ಪದಾಲ ವ್ಯವಸ್ಥೆ ಆನಂದ ಆಂಡ ಭಾರಿ ಕಷ್ಟದ ಕೆಲಸ ಅವು ದೇವಂಡ ಕುದುರೆ ರೇಸಿಡು ಕುದುರೆನ ಬಿಡ್ಪೇರು ಗ್ಯಾಂಡ ಇರ್ಲಿನ ಹಸಲು ಬಿಡ್ಬಿಡ್ರಿ ಆಪುಜಿ ವ್ಯವಸ್ಥೆ ಆನಂದ ಎಡ್ಡೇನೆ ಅಪ್ಪಣ್ಣಗಂತೂ ಸುಲಭ ಆಗುಂಡು ಅಜಿತೇರ್ನಕ್ಲಿಕ್ಕೆ ಮಕ್ಕಳಿಗೆ ಮಾತಾಡ್ಗಳಂತೂ ಸುಲಭ ಅವು ಮಾತಾಡ್ಬಿಡ್ನಕ್ಲೆ ಅನುಕೂಲ ಅವು ನಾನು ನೀರಭದ್ರತ್ತು ಸುಂದರ ಸೆಟ್ಟ ಒಂಜನ್ ನಂಬರ್ದಲ್ಲ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ ಗಿಡನ್ನ ಒಂಜನ್ ನಂಬರ್ದಲ್ಲ ಅಣ್ಣ ಬರೋಡಣ್ಣ ಅಂತ ಸಹಕಾರ ಕೊರ್ಲೆಣ್ಣ ಬಲೆ ಅಣ್ಣ ಯಜಮಾನ್ರಾಗಲ್ಲ ವಿನಂತಿ ಮಲ್ತೊಂದುಲ್ಲ ಎಕ್ಕಡ್ಲೆತ್ತ ಪಂತ ಇದು ಪೊರ್ತು ನಂಜಿ ಪೊರ್ಲುಡು ಕಂಬಳ ಅತೆ ಈ ವೇಗೊಡು ಪೋರ ನಿಗಲ ಪೂರ ಸಹಕಾರ ಇತ್ತಂಡು ಒಂದು ಉರಿರ್ವಿರದ್ದು ಮತ್ತು ಆಯ್ನ ಕೆಲಸ ಅತ್ತು ಇರ್ಲೆನಾಗುಲ್ಲ ಪೊರ್ಲದು ಸಹಕಾರ ಕೊಡ್ತಾರೆ ಈ ಪೊರ್ತುಡ್ ನಿಗಲು ದಯದಿದು ಕರೆ ಕಾಲಿದಿ ಒಂದೇ ಬರೋಡು ನಾವೆದ್ದ ಎಲ್ಲೇ ಸಾಲದಾಗುಲಣ್ಣ ಈದು ಬಟ್ಟೆ ಮಿ ಶ್ರೀಧರ ಗಿರಿಯಪ್ಪ ಪೂಜಾರು ನಕ್ರೆ ಮಹೋದರ ನಿವಾಸದಾಗಲು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ತಾನಾಜಿ ನರಸಿಂಹ ಶೆಟ್ಟಿ 2 ನಂಬರ್ದಲ್ಲೂ ಬೆಳ್ಳಾರೆ ಕೊಂಟುಪುನಿ ಗುತ್ತಾಗಲು ಮರೋಡಿ ಕೆಳಗಿನ ಮನೆ ತಗಲು ಪಳ್ಳಿ ದೊಡ್ಡ ಮನೆ ತಗಲು ಮೊಗರು ಗುತ್ತುದಾಗಲು ತಿಂಗಳಾಡಿ ಬಾಲಯದಾಗಲು ನಿಗುಲು ತಯಾರಿಪ್ಪೋಡು ತಡಮಲ್ಪಲ್ಲ ಹೆಚ್ಚ ಪುರ್ತು ಇಜ್ಜಿ ಬಲೆ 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 ನೀರಭದ್ರ ಗುತ್ತದಾಗ್ಲಿ ಬಲೆ ಎರ್ಮಾಳ್ದಾಗ್ಲಿ ಮತ್ತೆ ನೀರಭದ್ರ ಬರೋಡು ಎರ್ಮಾಳ್ದಾಗ್ಲಿ ಬತ್ತೀರಿ ನೀರೇ ಭದ್ರೆ ಗುತ್ತದಾಗ್ಲಿ ಬರೋಡಣ್ಣ ಅಣ್ಣ ಬಲೆ ಅಂತ ಸಹಕಾರ ಕೊರ್ಲಿ ತಡ ಮಲ್ಪೊಡ್ತಿ ಈ ಪೊರ್ತುಡು ಈತ ಪೊರ್ತುದಕ್ಕೆ ಹಂಗೆ ಲೆತ್ತೊಂದಿಲ್ಲ ಬಲೆ ಹಲೋ ಓ
ಬತ್ತಿಜೇರತ್ತ ಎರ್ಮಾಳ್ ದಾಖಲು ಬತ್ತಿದ್ದಾರೆ ಎರ್ಮಾಲ್ ದಗಲು ಬತ್ತೀರಿ ನೀರೇ ಭದ್ರ ಗುತ್ತಾಗುಲನ್ನ ಏಪಲ ತಡಮಲ್ಪನಗಳು ಹತ್ತು ನೀರೇ ಭದ್ರ ಗುತ್ತಾಗುಲು ತಡಮಲ್ಪನಗಳ ಅಂಡ ಈ ಪೊರ್ತು ಬರೋಡತ್ತ ಈ ಪೊರ್ತುಕು ಬರೋಡು ತಡಮಲ್ತನ ದಾಖಲ ಇಜ್ಜಾರ್ನ ಸುಂದರ್ ಶೆಟ್ಟರು ಬರ್ಪಿದ್ದೀರಿ ದಾನೆ ತಡಮಲ್ತೀರಿ ಅದೇ ಎರ್ಮಾಳ್ ದಾಖಲು ಬತ್ತು ಪೊರ್ತಾನೆ ಕರೆಕ್ಟ್ ಒಳ್ಳೆರು ಉಲಾ ಒಂಚೂರು ದೂರ ಕಟದಿಪ್ಪುಡು ಬೊಕ್ಕ ಒಂಜಿ ಜತೆ ಇತ್ತೆ ಪೋಯಿನೆಟ್ ಹತ್ರ ಒಂಚೂರು ತಡ ಆತನ ತೋಜೋಡು ಅಂಡಲ ಬರೋಡು ಅಡ್ಡಪಲಾಯ್ದ ಇರ್ಲೇನ ಒಂಜಿ ಸಾಲ ಅವನ್ನೆಟ್ ಹತ್ರ ಒಂಚೂರು ತೊಂದರೆ ಆಯ್ನ ಆತೆ ತೊಂದರೆ ಆದಿಪ್ಪು ಅವೇನು ಸುಧಾರ್ ತಂದು ಪೋಡು ನಮ್ಮ ಸುಧಾರ್ಥ ನಮ್ಮ ಪೋಡ್ ನಮ್ಮ ಸಹಕಾರ ಕೊರಡು ಹಾಂ ಬತ್ತೇರಿಗೆ ಮೂಲು ಜನ ಬತ್ತೇರ ಪಂಡ್ರೆ ಬತ್ತೀರು ಅಂದ ಅನ್ನ ಬರುವೇರಿ ಪೊರ್ಲುಡು ಪೋನ್ ಇಪ್ಪು ನಲ್ಪ ಒಂಚೂರು ಅಡಚೆ ನಾನಾಗ ನಮಕೊಂಚೂರು ತರಬೆ ಚಾಪುಣ ಅತಿ ಒಂಜಿ ನಲಾಯಿನ ಕಂಬಳ ಈ ಸರ್ತಿ ಒಂಜಿ ಇಂಚಪ್ಪದ ನಲಾಯಿನ ಕಂಬಳ ಒಂಜಿ ಬೈಯಾಗಿಂದ ಲೆಕ್ಕ ಆದಿತ್ತು ಅದೇ ಮೂರಾಣಿ ಮಾತ್ರ ಅಂತ ಬೇಗ ಆಂಡು ದುಂಬು ಒಂಜಿ ಎರಡು ಮೂಜಿ ಕಂಬಳ ಮನದಾನಿ ಬೈಯಾಗಿಂದ ಲೆಕ್ಕಾಚಾರ ಇತ್ತು ಲೆಕ್ಕಾಚಾರ ನಮಕ್ ಲೆಕ್ಕಾಚಾರ ತತ್ತದನ್ ಆನಿಗಾನಿ ಬುಲ್ಪು ಕಂಬಳ ಶುರು ಆಯ್ನ ಬಯ್ಯ ಕೈದಾನೆ ಲೆಕ್ಕ ದಾಯಿಗ ಅಂಚ ಆಡ್ಕಂಡ ಏರೆಲ್ಲ ಗೊತ್ತುಜ್ಜಿ ಏರೆಲ್ಲ ಗೊತ್ತುಜ್ಜಿ ಅತಿ ಗೊತ್ತುಂಡು ಪನ್ಪುಜೇರ್ ಅತೆ ಗೊತ್ತಿತ್ತಿಲ್ಲ ಪನ್ಪುಜೇರ್ ಅಕ್ಕಲ ಹತ್ರ ಯಾಕೆ ಪಣ್ಣದು ಒಪ್ಪೇರಾತೆ ಅಂದನ್ ಮನದಾನಿ ಕತ್ತಲೆಗೆ ಲೈಟ್ ಬಾರ್ದು ಮತ್ತು ಬಹುಮಾನ ಕೊಡ್ತು ನಂಚಿನ ಕ್ರಮಕ್ಕೂ ಇಲ್ಲ ಐಕ್ ಬೇಗ ಅಂಡ ಒಂಜಿ ಕಾರಣ ತಡ ಅಂಡ ಬೊಕೊಂಜಿ ಕಾರಣ ಇಂಚ ಮಾತ ವಿಶ್ಲೇಷಣೆ ಇಪ್ಪುಂಡು ಜನಕ್ಕಲ್ಲ ಖಂಡಿತ ಉಂಡು ಅಂದಂದು ಒಂಜತ್ತನ ಒಂಜಿ ಕಾರಣ ಉಂಡು ರವೀಂದ್ರ ಅಂದ ಕಾರಣ ಕೆಲ ಇಪ್ಪುವ ಅಂದಪ್ಪ ನಾವು ಯಾನ್ಲ ಇರ್ಲ ತೆರಿಯೋಣ ಒಂಜಿ ಸತ್ಯ ದಾದ ಬಂಡ ಎರು ಗಂತಗೆ ಬರ್ಪತ್ತಿ ಪ್ಲಾಗ್ ದರ್ಪರ ತಯಾರು ಮಲ್ಪತ್ತಿ ಅದಕ್ಕೆ ತತ್ತದಲ್ಲ ನಮ್ಮ ಪಾತ್ರ ಬೋರ ಬಲ್ಲಿ ಖಂಡಿತ ಬಲ್ಲಿಯ ಬಲ್ಲಿ ಅವು ಎಂಕಲ ಸ್ವತಃ ಅನುಭವ ಪ್ರಾಬ್ಲಮ್ ನಮ್ಮ ಕರೆಕ್ಟ್ ಇತ್ತದು ಕರೆಕ್ಟ್ ಎರುನು ಕನತ್ತದು ಗಂತಗೆ ಬರ್ನಾಗ ನಮ್ಮ ಜಾಸ್ತಿ ಪಾತೆರಿ ಅಂದಂಡ ಮಾತಾ ಬಿಡುಪನಾಗ ಪ್ಲಾಗ್ದಾಗ ಮಾತೆರೆಗಳ ಸಮಸ್ಯೆ ಅವು ಖಂಡಿತ ಅಲ್ಲೊಂದು ಸ್ಪಷ್ಟ ತೆಪ್ಪು ಒಂದು ಚೂಸ್ ಮಾಡುವಾಯಿನ ಒಂದು ಸಮಯ ಅವು ಐತ ಬಗ್ಗೆ ಅನುಭವ ಆ ಸಮಯ ನಮ್ಮ ಏತು ಬಂಡವಾಳ ಇತ್ತಂದ್ರೆ ಪಾತೆರೆ ಬರ ಬಲ್ಲಿ ಖಂಡಿತ ಬಲ್ಲಿ ಅವು ಇರು ಅಂಬಿಪಾಡ್ನಗನ ಪಡ್ಕೆ ಪುನಗನ ಇರು ಬುಡ್ಡ ತಡ ಇತ್ತಂದ್ರೆ ಪಾತೆರೊಲ್ಲಿ ಆ ಪೊರ್ತು ಪಾತೆರೊಲ್ಲಿ ಆ ಪೊರ್ತು ಗುಂಜಿ ನಮ್ಮ ಒಂಚೂರು ಸ್ವಯಂ ಸುಶಾಸನ ಪಡು ನೋಡು ಅವು ಯಾನ್ ಪಾತೆರೊಡ್ಚಿನ ಪಂಡ್ರೆಪ್ಪರಲ್ಲಿ ಈರು ಎಂಕ್ ಪಂಡ್ರೆಪ್ಪರಲ್ಲಿ ಯಾನೇ ಸ್ವತಃ ಒಂಜಿ ಅನುಭವದ ಮಿತ್ತ ಅವೇನು ಉಂತವಡು ಅದಕ್ಕೆ ಸಹಕಾರ ಕೊರ್ಲಿಕ್ಕೆ ಆಪುಣು ಖಂಡಿತ ಅಂದಂದು ಅಂತೂ ನೀರಭದ್ರದಕ್ಕೆಲ್ಲ ಬತ್ತೇರಿ ಬತ್ತೇರತಾ ಬತ್ತೇರಪ್ಪ ಹಾಂ ಎರ್ಮಾಳದಕ್ಕೆಲ್ಲ ಬತ್ತೆ ಎಕಡೆ ಬತ್ತೇರಿ ವಿಕ್ರಮಕರ ನೀರಭದ್ರಗೊತ್ತು ಸುಂದರ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿಗೆ ವಿಜಯಕರ ಎರ್ಮಾಳ್ ಡಾಕ್ಟರ್ ಚಿಂತರ್ ರೋಹಿತ್ ಹೆಗ್ಡರ್ನ ಒಂಜಿನ ನಂಬರ್ದಲ್ಲಿಗೆ ನೆತ್ತಬರಿಗೆ ಅಡ್ಡ ಬಲ್ಲದಕ್ಕೆ ತಯಾರವಡು ತಾರುಲ್ಲರಾ ಉಲ್ಲೇರು ಉಲ್ಲೇರು ಹಾ ಐತಬರಿಗೆ ನಾಯಿರ್ದೆ ಇಲ್ಯಾ ಅದೇ ನೀರಭದ್ರಗೊತ್ತು ಸುಂದರ್ ಶೆಟ್ಟನ ಒಂಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಒಂಜನ ನಂಬರ್ದಲ್ಲು ನೆತ್ತಬರಿಗೆ ಅಡ್ಡ ಪಲ್ಲದ ಒಂಜಿ ಸಾಲು ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರಿ ಹಂಕರ್ಜಲ್ ಮಾಸ್ಟರ್ ಮನು ದಿವಾಕರ್ ಸೆಟ್ಟನ ಒಂಜನ ನಂಬರ್ದಲ್ಲೇಗಲ ಐತಬರಿಗೆ ನಾಯಿರ್ದೆ ಇಲ್ಲೇ ಸಾಲು ಈದು ಬಟ್ಟೆನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರಿಗಳ ನಕ್ಕಡೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರಿಗಳ ಬೆಳುವ ಇಪ್ಪರೆಡು ಬುತ್ತಿ ಗೊತ್ತು ತಾನಾಜಿ ನರಸಿಂಹ ಸೆಟ್ಟನ ರೆಡ್ ನಂಬರ್ದಲ್ಲೇಗಲ ಬೆಳ್ಳಾರ ಕುಂಟಮನಿತ್ತು ಪ್ರಮೋದ್ ಸುರೇಶ್ ಸೆಟ್ಟನ ಒಂಜನ ನಂಬರ್ದಲ್ಲೇಗಲ ಮರೋಡಿ ಕೆಳಗಿನ ಕೃತೇಶ್ ಅಣ್ಣಿ ಪೂಜಾರಿಗಳ ಪಳ್ಳಿ ದೊಡ್ಡವನ ಮಿಥುನ್ ಶೆಟ್ಟರೇಗಲ ಮುಗರು ಗೊತ್ತು ರಿಸ್ಕಿ ಸೆಟ್ಟನ ಒಂಜನ ನಂಬರ್ದಲ್ಲೇಗಲ ತಿಂಗಳಡಿ ಬಾಲಯ ರೋಷನ್ ಬಾಲಪ್ಪ ಸುವರ್ಣರೇಗಲ ತಯಾರಾದಿ ಪೋಡು ನಾಯರ್ದೆ ಇಲ್ಲಿ ಕೆಳಗೆ 5 ನಿಮಿಷದ ಅವಕಾಶ ಅನ್ನ ಏರ್ಲೈನ್ ತಯಾರಾದ ಮಾಡ್ತದೆ ಗೇಟ್ ತಲುಪ ತಯಾರಾದಿ ಪೋಣಿಗಳು ಬಿಡ್ತಿ ಸಹಕಾರ ಕೊರ್ಲೆ
ಹಲೋ, ಈ ನಾವೆರ್ದ ಎಲ್ಲಿ ವಿಭಾಗದ ಸಾಲದ ಬೆರಿಕೊಂಡತ್ತೆ ಬಲ್ಲುದ ಎಲ್ಲಿ ವಿಭಾಗದ ಸೆಮಿಫೈನಲ್ದ ಸಾಲುಗಾಗುಲು ತಯಾರಿ ಪೋಡು ಅದೇ ಬಲ್ಲುದ ಎಲ್ಲಿ ವಿಭಾಗದ ಸೆಮಿಫೈನಲ್ ತಯಾರದಿ ಪೋಡು ಚೊಕ್ಕಾಡು ಕಟ್ಟಪಾಡಿ ಕೊಳಕ್ಕೆ ಇರುವತ್ತೂರು ನನ್ನ ಕೊಯ್ಲತೆ ಮರಗುಡ್ಡೆ ಮೂಡಬಿದ್ರಿ ಹೊಸ ಬೆಟ್ಟು ಮರಮತ ಬಿಚ್ಚಾಯ್ತಾನ ಕಾಟಕ್ಕೆ ತಯಾರು ಮಾಡ್ಕೊಂಡು 15 ನಿಮಿಷ ಸಮಯ ಬೊಕ್ಕ ಎಂಕ್ಲೆ ಪನ್ನ ತಡಾನಂದು ಪಂಡ್ರೆಜ್ಜಿ ತಡ ಆಪನೆ ಇರ್ತಲ್ಲ ಬೇಗ ಪಣ್ಣದ 15 ನಿಮಿಷ ಸಮಯ ಉಂಟು ಇತ್ತೆ ಒಂಜಿ ನಾವೆರ್ದ ಮಲ್ಲ ಕರೆಕ್ಟುಲ್ಲ ಅಡ್ಡಪಲಾಯ ಒಂಜುಂಡು ಬೊಕ್ಕ 4 ಸಾಲು ನಾವೆರ್ದ ಎಲ್ಲಿ ಆಯ್ತುಂಡು ಅವು 10 ನಿಮಿಷ ಅಂಚ ಸೆಮಿಫೈನಲ್ಗೆ ಪ್ರವೇಶ ಮಲ್ತನ ಮಾತ ಇರ್ಲೇನಗಳು ತಯಾರಿಪ್ಪೋಡು ಬಲ್ಲುದ ಎಲ್ಲಿ ಹಾಕ್ಲು ಅಂತ ಬೇಗ ತಯಾರಿಪ್ಪೋಡು ಅನ್ನಂದು ಪಣ್ಣದ ಬುಣ್ಣಿ ಚೊಕ್ಕಾಡಿ ಕಟ್ಪಾಡಿ ಕೊಳಕೆ 20 ಕೊಯ್ಲ ತಿಮ್ಮರಗುಡ್ಡೆ ಮೂಡುಬಿದ್ರೆ ಹೊಸಬೆಟ್ಟು ತಯಾರು ಮತ್ತು ಇಪ್ಪೋಡಣ್ಣ ಅನ್ನಂದು ತಡ ಮಲ್ಪಡ್ತೀವಿ ಒಂದು ಸಾಕಾರ ಕೊರಲೆ ಬೇಗ ಪಲ್ದಕ್ಲ ನೇರ ಪಗಾರ ನಾ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲಿನ ಯಜಮಾನರಗುಲ್ ದಯದಿ ಗಮನಿಸೋಡು ಉಲಾಂಡಲ ಒಂತೆ ಆರಾಮ ಮಲ್ಪುಗ ವಿರಾಮ ಮಲ್ಪುಗ ಅಂದು ಪೊತ್ತರ್ ನಂಡ ಕರೆಕ್ಟ್ ಒಂಜಿ ಜೊತೆ ಇರಲಿಲ್ಲ ಐದು ಪಕ್ಕ ಅಡ್ಡಪಲಾಯ್ದು ಒಂಜುಂಡು 4 ಸಾಲು ನಾವೆರ್ದ ಎಲ್ಲಿ ವಿಭಾಗಡುಂಡು ಐತೆ ಬಿರಿಕಿ ನಿಗುಲು ಸೆಮಿಫೈನಲ್ದ ಸಾಲುಗೆ ತಯಾರಾದ ಬರೋಡು ಬಲ್ಲುದ ಎಲ್ಲಿ ವಿಭಾಗದ ಇರಲಿನ ಯಜಮಾನರಾಗಲು ದಾನೆ ಮತ್ತೆ ಅಣ್ಣವ್ರೆ ನೇರ ಪಗಾರ್ತೀರಿ ಬರ್ನಗೊಂತ ತಡ ಆತುಂಡು ಕರೆಕ್ಟ್ ತಡ ಮಲ್ಪರಿಜ್ಜಿ ಬಲ್ಯ ಬಲ್ಯ ಮತ್ತ ಮಲ್ಪುಜೇರಿ ರಡ್ಡು ಪಾಲ್ದಾಗಲ ತೊಂದರೆ ಸಾಕರ ಕೊರೊಂದುಲ್ಲೆ ಮತ್ತ ಗಂಧರಿತ ಪಿರಪೇರಿ ನಾನು ತವರ ಗಂತ ನುಂತ ಬೇರೆ ಬೊಕ್ಕರ ಬಿಡ್ಪ್ಲೇ ಕೊಂಡು ಏರ್ಲೇರು ಪ್ಲಾಗಡ್ ಪ್ಲಾಗಡ್ ಅಪ್ಪಣ್ಣೆ ಹಾಂ ಪಣ್ಣ ರಜ್ಜ ಅನ್ನಂದು ಅಪ್ಪು ಯಾನೆ ಒಲಿ 2 days ಸೇರಿ ಮೂಲ್ಕಿ ಕಂಬಳೊಡ್ದು ಫ್ಲಾಗ್ದ ಪ್ರಯಾಣ ಸುರುಮಲ್ತಾರ ಅಪ್ಪಣ್ಣೆ ಅರಸು ಕಂಬಳೋಡು ಸುರುಮಲ್ತಿನ ಎಡು ಬೊಕ್ಕ ನಿರಂತರವಾದ ಒಂಜಿ ಫ್ಲಾಗ್ಡ್ ತೀರ್ಪುಗಾರರಾದ ಇನ್ನಿಕ್ಕಲ ಪುರ್ಲುದ ತೀರ್ಪುಗಾರಿಕೆ ಅಪ್ಪಣ್ಣನ ಬಿಡ್ಪಾರ ನಿಖಿಲ್ ಬರಲಿತ್ತೇನೆ ಅವ್ರ ಗಂತರು ಉಂತಾರೆ ನೀರೆಬೆದ್ರ ಗುತ್ತಗುಲು ವಿಕ್ರಮ ಕರಟೆ ವಿಜಯ ಕರಟೆ ಯರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ಒಂಜನ್ನ ಬರ್ಲಿ ಬಲೆ ತುಗ ಒಟ್ಟು ವರ ವರ ಬತ್ತ ಉಂತಾನೆ ವರ ರಾಜಶೇಖರ ಅಜಿರಿಯಾಲ ಮುಳ್ಳೇರು ಆರ್ನ ಊರುಡು ಒಂಜಿ ಕಂಬಳ ಉಂಡು
ನಾವುರ ಮೂಡು ಪಡು ಅದೇ ಕೂಡ ರಮನಾಥ ರೈಕಲ್ ಬತ್ತಿತ್ತಿರು ಹಾಂ ಹೊಸ ಒಂಜಿ ಕರೆ ಕಟ್ತದ್ದು ಅತಿ ಶೀಘ್ರಡು ಕಂಬಳದ ಕರೆ ನಿರ್ಮಾಣ ಮಾಡ್ತದ್ದು ಹಾಂ ಅಂದಾಜಿ 17, 18, 16, 17, 18 ಅಂಚ ಆ ಒಂಜಿ ಮೂಜಿ ದಿನದ 16ಗ 17ಗ ಪ್ರಾರಂಭ ಮಲ್ಪರ ಒಂಜಿ ನಿರೀಕ್ಷೆಡು ಉಲ್ಲೇರು ಅಜಿರಿ ಅಲ್ಲಿಗೆ ಇಟ್ಟು ಜವಾಬ್ದಾರಿ ಓ 17, 18 ನೀ ಗಂಟೆ ಆತು ಜೋಡು ಆತನ ಹಾಂ ಹಾಂ ಆಯ್ತಾ ವಿಶೇಷ ಜವಾಬ್ದಾರಿ ವಹಿಸನ್ನಾರಲ್ಲ ಆ ಥರ ಉಳ್ಳೇರು ಹಲೋ ಓ ಆಯ್ತಾ ಮಸ್ತ್ ಜವಾಬ್ದಾರಿ ಮುಲ್ಪನಿ ಉಳ್ಳೇರಿ ಅಪ್ಪಣ್ಣೆ ಅಲ್ಲೇ ನಂದು ಆಯ್ತಾ ರೂಪು ರೇಷೆ ಪೂರ ದಾದ ಮಾತ ಮಾರ್ಗದರ್ಶನ ಬೋಡು ನಮ್ಮನ್ನ 2 ಜನ ಅಪ್ಪಣ್ಣಗಲ್ಲ ಎಬಿ ಐಟ್ ಮತ್ತ ಎಡ್ಡೆ ಅನುಭವ ಪಡೆಯನಕಲು ಕರ ನಿರ್ಮಾಣ ಉದ್ದಾಳತೆ ಎತ್ತು ತಗ್ಗು ಪೂರ ಅದೇ ನನ್ನ ನಿಖಿಲ್ ಅವರ ಬಳಿ ಗಂತರು ಹೊರ ಮುಂತಾನೆ ಅಡೇ ಪಿರಮಲ್ಪೆ ನಾನು ಬುಡ್ರಾಗೈತಾ ಬಲೆ ರಡ್ಡು ಪಲ್ದಾಗ ಒಟ್ಟಿಗೆ ಬರೋಡು ಬುಡ್ರಾಗಿ ಅಣ್ಣ ರಡ್ಡು ಪಲ್ದಾಗ ಉಂತವಡು ಗಂತರು ಉಂತವ್ರ ಮಣ್ಣಲ್ಲಿ ಬಂತವಡು ಸಹಕಾರ ಕೊರೋನಿಕ್ಲೆ ಅಣ್ಣ ಬಲೆ ರಡ್ಡು ಪಲ್ದಾಗಲು ಜಾಗ್ರತೆ ಮತ್ತವನಿ ತಾಲೆ ಉಂತವ್ರ ಪಣ್ಣ ಮುಂತವಡು ಜಮಂತ ನಾಪಣ ಎಂಚ ಏತೆ ಲೆಪ್ಪರ ಆತ ಮಾತ ಲೆಪ್ಪಡು ಒಂಜೇರು ಲೆಪ್ಪಡು ರಡ್ಡೇರು ಲೆಪ್ಪರ ರಡ್ಡು ಪಲ್ದಾಗ ಅನ್ನಂತ ಜಾಗ್ರತೆ ಮಂತ್ರ ಸಹಕಾರ ಕೊರ್ಲೆ ರಡ್ಡು ಪಲ್ದೇರ್ಲು ಉಂತುವ ಭಾರಿ ಕ್ರಮಟ್ಟು ಉಂತುವ ನೀಕ್ಲು ಸಹಕಾರ ಕೊರಿ ಅನ್ನಿತ ಪಟಾಕ ಬಿಡ್ಪೋಳಿ ಬಳಿ ಗಂತೆರೆ ತುಂಬೊಪ್ಪು ನೋಡ್ಚಿ ಬಲೆ ಲೆತ್ತೇನೆ ಬಲೆ ರಡ್ಡು ಪಲ್ತಕ್ಲ ಒಟ್ಟಿಗೆ ಬಲೆ ಅಂತಾರು ಪನ್ನಾಗ ಉಂತವಡು ಗಂತಡು
ಒಂಚೂರು ತಡ ಲೆಕ್ಕ ತೋಜರು ಮಾವೇರೊಂದು ಅದೇ ಆತಾ ಅಜ್ಜಿ ಹ್ಞೂ ಅನ್ಪೈತು ತೂಲೆ ಒಂಚೂರು ದುಂಬಿರ ಆಪುಂಡು ಬಲೆ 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 ಒಟ್ಟಿಗೆ ಬಲೆ ಗಂತಡೆ ಜಮಂತ ನಾಪುಜಿ ಅಣ್ಣ ರಡ್ಡು ಪಾಲ್ದಾಗಲ ಒಂದು ಸಾಕಾರಲ್ಲ ರಡ್ಡು ಪಾಲ್ದ ಇರಲು ಉಂತು ಬಾ ನಮ್ಮಂಚೂರು ಸರಿ ಮಾಡ್ತು ಮುಂತಾದ ಸಾಕಾರ ಕೊರಿಯ ನನ್ನ ಭಾರಿ ಅಡ್ಡಿ ಆತ ನಮ್ಮಕ್ಕೆ ಅಡ್ಡಿ ಆತ ಮುಂತೆ ಜಲ್ದಿ ಆಪ ಇದು ಉಂತಂದನೆ ಇರಲಂಡು ವಿಷಯ ಅಂದ ಒಂದು ರಡ್ಡು ಪಾಲ್ದ ಇರಲು ಉಂತು ಬಾ ನಾನು ತಡ ಮಲ್ಪಂಬಿಡ್ಚಿ ನೀರಭದ್ರಗುತ್ತು ಸುಂದರ್ ಸೆಟ್ನ ಒಂಜಿನ ನಂಬರ್ ದರ್ಲು ವಿಕ್ರಮ ಕರೆಟ್ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ಒಂಜಿನ ನಂಬರ್ ದರ್ಲು ವಿಜಯ ಕರೆಟ್ ವಿಕ್ರಮ ಕರೆತ್ತ ನೀರಭದ್ರಗುತ್ತು ಸುಂದರ್ ಸೆಟ್ನ ಒಂಜಿನ ನಂಬರ್ದ ವಿಕ್ರಮ ಕರೆಟ್ ಬತ್ತನ 12-10 12-25 ವಿಜಯ ಕರೆ ಅಡ್ಡಬಲ ಆಯ್ತಾ ಸಾಲು ಬತ್ತೇರಾ ಮೋರ್ಲಕೋಡಿ ಮಧ್ಯೆ ಸುಂದರ ಪೂಜಾರ್ನಲ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಹಂಕರ್ಜಲ್ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಸೆಟ್ನ ಒಂಜನ್ ನಂಬರ್ ತೆರಲು ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರ್ನಲ್ಲಿ ವಿಕ್ರಮ ಕರೆಟಲು ವಿಜಯ ಕರೆಟ್ ಅಂಕರ್ಜಾಲ್ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಸೆಟ್ನ ಒಂಜಿನ ನಂಬರ್ ತೆರಲುಲ್ಲ ಅಡ್ಡಪಲಾಯ್ದ ವಿಭಾಗದ ಸೆಮಿಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡುಲ್ಲರೆ ಮೋರ್ಲದ ಕುಲ್ಲ ಅಂಕರ್ಜಾಲ್ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಸೆಟ್ನ ಇರಲು ನಾವೇರ್ದು ಎಲ್ಲಿ ಹಾಕಲು ಬರ್ತಾರ ಮಾವಿರ್ರೆ ಬರುವೇರೆ ಓ ಬೆರೀತ ಸಾಲ್ಗೆ ನಾವೇರ್ದು ಎಲ್ಲಿ ಹಾಕಲು ಬರೋಡ್ಚ ಈದು ಬಟ್ಟೆನಿದಾಗಲು ನಕ್ಕರೆ ಮಹೋದರ ನಿವಾಸ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಬೆಳ್ಳಾರೆ ಕೊಂಡುಮನಿ ಗೊತ್ತು ಮರೋಡಿ ಕೆಳಗಿನ ಮನೆ ಪಳ್ಳಿ ದೊಡ್ಡ ಮನೆ ಮೊಗರು ರಿಷಿ ಶೆಟ್ಟನ ಒಂಜಿನ ನಂಬರ್ಲು ತಿಂಗಳಾಡಿ ಬಾಲಾಯದಕ್ಕಲು ಬರೋಡು ತಡ ಮಲ್ಪರಬಲ್ಲಿ ಆಹಾ ಅಡ್ಡಬಲದ ಒಂಜಿ ಸಾಲಣ್ಣ ಮೋರ್ಲ ಕೋಡಿ ಮಧ್ಯೆ ಸುಂದರ ಪೂಜಾರ್ನಲ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಹಂಕರ್ಜಾಲ್ ಮಾಸ್ಟರ್ ಮನಿತ್ ದಿವಾಕರ್ ಸೆಟ್ನ ಒಂಜನ್ ನಂಬರ್ದಲ್ಲಿ ನೆತ್ತಬೆರಿಕೆ ನಾಯರ್ದ ಎಲ್ಲೆಲ್ಲ ಸಾಲಣ್ಣ ನಾಯರ್ದ ಎಲ್ಲ ವಿಭಾಗದ ಇರ್ತದೆ ಮಂಡಲ ದಯದಿ ಗಮನಿಸಲೆ
ಅಡ್ಡ ಬರೆದ ಒಂದು ಸಾಲ ಕರೆಕ್ಟ್ ಉಳ್ಳೇರು ಒಂದು ಬುಡಿ ಬೇಟೆಗೆ ನಿಖಲ ಸಾಲು ಅಂದಂದು ಅಡ್ಡಪಲಾಯ್ದ ವಿಭಾಗೋಡು ಒಂಜಿ ಸಂದರ್ಭಡು ಇರಿ ಗೊತ್ತುನು ಮರ್ದಾಲಗಿರ್ತಿಲ್ಲ ದೇವ್ ಪೂಜಾರನಿ ತಿರತಿ ಈ ಭಾಗದಾರ ಬಾರಿ ಸಾತ್ವಿಕ ಸ್ವಭಾವದ ಇರ್ಲನ ಯಜಮಾನ್ರುలు ಅಂದು ಇರ್ಲನ ಗಿಡಪ್ಪನಾರ್ಲ ದಾರಿ ಕನಪಲಾಯ ಅಡ್ಡಪಲಾಯ್ದ ಎರಡು ಮೋಡನಗಳು ಇಂಕಲು ತೂತ ನೆನಪುಂಡು ಬೊಲ್ಲೆ ಮಾಡನಾಕ ಅನ್ನಂದು ಎದಾಗ ಬತ್ತದು ಇಂಕುಲು ರೈತ ಗಿಡವಲ್ಯ ಬಾರಿ ಪೊರ್ಲುಡ್ಕೆ ಅನ್ನೋ ಕ್ರಮ ಇತ್ತನಾರ್ನ 100 ವರ್ಷದ ಪ್ರಾಯೋಡು ಬದುಕದು ಬಾಳದು ಇರ್ಲೇನ್ ಗಿಡತ್ತನಾರಂದು ನೊಂಜಿ ದಾಖಲೆವು ಗುರುಪುರ ಕೆದುಬರಿ ಗುರುವಪ್ಪ ಪೂಜಾರ್ಲಂಚನೆ ಅಡ್ಡಪಲಾಯ್ದ ಇಬ್ಬಾಗೋಡು ಸಾಧನೆ ಮಲ್ತನ ಇಂಚಪ್ಪದ ದಿನಕ್ಕೂ ನಮನ ಬಿಡ್ದು ಪೋಯಿನಂಚಿನ ಒಂಜಿ ಹಿರಿಯ ಚೇತನ ವ್ಯಕ್ತಿ ಅನ್ನಂದು ಅಡ್ಡಪಲಾಯ್ದ ಇಬ್ಬಾಗೋಡು ಬೆತ್ತ ಬೆತ್ತ ಇಬ್ಬಾಗೋಡ್ಲ ಇರ್ಲೇನ್ ಗಿಡತ್ತನಾರು ನೆಲ್ಲಿಕಾರು ಕುಂಟಕ್ಕ ಜಿನ್ರಾಜ್ ಶೆಟ್ರು ಕಡಂದಲ ಗರಡಿ ಮನೆ ಸುಂದರ ಪೂಜಾರರು ದಾಯ ಪುದಾರ್ ಪನ್ಪದ ಬಂಡ ಮಾತ ಕಂಬಳ ಗೊಂಜಿ ಮಾರ್ಗದರ್ಶಕರ್ನಗಳು ಕಂಬಳದ ಎರು ಎಂಚೆಪ್ಪೊಡು ಇರ್ಲಿನೆಂಚ ಕನೋಡು ಕಂಬಳೋಡು ಎಂಚ ಗೌರವ ಹೊರ್ತೋನೋಡು ಪನ್ಪಿನ ಮಾತ ವಿಚಾರವನ್ನು ತೆರೆಯೊಂದಿತ್ತನ ಹಿರಿಯ ಯಜಮಾನ್ರ ನಕಲ್ ಮತ್ತ ಹಿರಿಯ ಯಜಮಾನ್ರಾಗ್ಲಿ ಇತ್ತದಕ್ಕೆ ಒಂದು ತಿಳುವಳಿಕೆ ಗೊತ್ತಾವ್ರ ಸಾಲ ಅಂದ ದುಮ್ಮುಡಿ ಏರು ಮತ್ತೆ ಇತ್ತೇರಿ ಬೊಕ್ಕೆ ಎಂಚ ಇತ್ತೇರಿನ ಪುನಃ ಭಾರಿ ಪ್ರಾಮುಖ್ಯ ಅದೇ ಸೌಮ್ಯ ಸ್ವಭಾವದ ಅನ್ನಂದು ಬಾರಿ ಇರ್ಲಿನ ಬಗ್ಗೆ ಕಂಬಳದ ಬಗ್ಗೆ ಮಾಹಿತಿ ಪುನಃ ತಿರಿಯೊಂದನ್ನ ಎಂಕಲ್ನ ಬಿಕ್ಕರ್ನ ಕಟ್ಟೆ ಬಜ್ಜೋಡಿ ಸಿಪ್ರಿಯನ್ ಮೊರ ಸೇರಿ ಮುಲ್ಕುತ್ತೊಂದು ಕೆಲವು ಕತೆ ಬನ್ಪುರಂಡು ಅದೇ ಓಲ್ ಮಾತ ಕಂಬಳಲು ಆತ ಒಂಟಿ ಕರೆ ಕಂಬಳಲು ಮಾತ ಓಲ್ ಮಾತ ಆತ ಓವ ಕಂಬಳೋಡು ಓವ ಘಟನೆಲು ಆತ ಯಾರ ಮುಲ್ಪ ಬರಿಟು ಕುಲ್ದಿರು ಕೆಲವು ವಿಚಾರ ನಮಕ್ ಬನ್ಪೇರು ಹೆಚ್ಚಿನ ಕಂಬಳ చెప్పారు ಅನ್ನಂದು ಇನಿ ಇಲ್ಲಿಲ್ಲ ಜೋಕುಲ್ಲ ಕಂಬಳಗು ಬಾಲ್ರೆ ಪ್ರಾರಂಭ ಆತ ಬಂಡ ಸಿಪ್ರಿಯನ್ ಮೊರ ಸೇರಿನ ಹಿರಿಯ ಹಾಕುಲ್ ನಲ್ಲ ಕಂಬಳ ಉಳ್ಳೇರತ್ತ ಅವು ನಮಕ್ ಭಾರಿ ಅಭಿಮಾನದ ಕೆಲಸ ದೇ ಬಂಡ ಕಂಬಳ ಇಲ್ಲಾಡ್ಕೊಳ್ದು ಸುವಾರ ಆಪುಂಡು ಆಪುಜಿಂದತ್ತು ಅದಕ್ಕೆ ಮಾತಾ ವ್ಯವಸ್ಥೆಯಲ್ಲಿ ಉಂಡು ಟಿವಿಡು ಬರ್ಪುಂಡು ಯೂಟ್ಯೂಬ್ ಬರ್ಪುಂಡು ಅಂಡ ನೇರವಾದ ಪೋದು ದುಮ್ಮುಡಿಂಚಿ ಪೋಂದಿತ್ತಿನ ಸಂಪ್ರದಾಯ ಕಂಬಳದ ಕರೆ ತಲ್ಪ ಮಂಜುಡಿ ತಲ್ಪ ಕುಲ್ದು ತೂಪಿನಂಚಿನ ಪೊರ್ಲು ಆ ಉಮೇದು ಬಾರಿ ಆತು ಜನ ಹಿರಿಯ ಹಾಕ್ಲಿಗೆ ಇತ್ತೆಲ್ಲ ಉಂಟು ಇಂಕಲ್ನ ಮೀಸೆದ ಸಾಧು ಶೆಟ್ರಿಪ್ಪು ರಘುರಾಮ್ ಶೆಟ್ರಿಪ್ಪು ಮಾತ ಇನಿ ತೋಜಿ ರಘುರಾಮ್ ಶೆಟ್ರು ದಾದನ ಒಂಜಾತ ಜನ ಹಿರಿಯ ಹಾಕಲು ಕಂಬಳದ ಬಗ್ಗೆ ವಿಶೇಷ ಅಭಿಮಾನ ಹೊಂದಿ ಒಂದುಲ್ಲೇರು ನಿಖಿಲ ಬರೋಡು ಗಂತಿಗೆ ಬರೋಡು ಬರುಂತಲ್ಲಿ ಗಂತಿನ ಪೊರ್ಲು ಬಲ್ಲೆ ಲೆತ್ತೋನಿ ಅಣ್ಣ ನಿಖಿಲ ಬಲ್ಲೆ ಆಗ್ಲಿ ಉಂತಾರೆ ಗಂತ ಬಿಟ್ರಾಗೆ ತಯಾರು ಮಂತ ಬರೋಡು ನಿಖಿಲ್ ಅಣ್ಣ ಇರು ಪಲೆಟ್ ಜಪ್ಪರ ಅಲ್ಲಿ ಪಲೆಟ್ ಉಂತಿದೆ ಬರೋಡು ಒಟ್ಟಿಗೆ ಬರೋಡು ನಾವೆರ್ದ ಮಲ್ಲ ಈ ಭಾಗೋಡು 23 ಜೊತೆಯರ್ಲು ಕುಟ್ಟೋಡು ಪಾಲ್ಪಡೆ ಇತ್ತೀರಿ 4 ಜೊತೆಯರ್ಲು ಕುಟ್ಟೋಡು ಬರೀದಿರಿ ಸೆಮಿಫೈನಲ್ದ ಕರ ನಿರ್ಣಯ ಮಲ್ಪರ 20 ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದಿರ್ಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿನ ನಂಬರ್ದಿರ್ಲ 20 ಪಾಣಿಲ ಬಾಡ ಪೂಜಾರನ 2 ನಂಬರ್ದಿರ್ಲ ನೀರೇಬದ ಗುತ್ತು ಸುಂದರ್ ಶೆಟ್ಟನ ಒಂಜಿನ ನಂಬರ್ದಿರ್ಲನ ಪರವಾದು ಕರ ನಿರ್ಣಯ ಮಲ್ಪರ ಸೆಮಿಫೈನಲ್ದ ನಾವೆರ್ದ ಮಲ್ಲ ವಿಭಾಗದ ಕರ ನಿರ್ಣಯ ಮಲ್ಪರ ಬರೋಡು ಈ ಸಾಲದವರೆಗೆ ನಾಯರ್ದ ಎಲ್ಲೇನ ಸಾಲು ಬಾತಜರ ಶ್ರೀಧರ ಗಿರಿಯಪ್ಪ ಪೂಜಾರಿಗಳ ನಕಲಿ ಮಹೋದಯ ನಿವಾಸ ಈಶಾನಿ ದಯಾನಂದ ಭಟ್ಟಾರಿಗಳ ಬೆಳ್ವಾಯಿಪುರಡು ಬುತ್ತಿಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟನ 2 ನಂಬರ್ ತೆರಲಿಲ್ಲ ಬೆಳ್ಳಾರಿ ಗುಂಡುಮನಿತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ 1 ನಂಬರ್ ತೆರಲಿಲ್ಲ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ಯ ಪೂಜಾರಿಗಳ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟರಿಗಳ ಮೊಗರಗುತ್ತು ರಿಸ್ಕಿ ಶೆಟ್ಟನ 1 ನಂಬರ್ ತೆರಲಿಲ್ಲ ತಿಂಗಳಾಡಿ ಬಾಲಯ್ಯ ರೋಷನ್ ಬಾಲಪ್ಪ ಸೋನರಿಗಳ ಬರೋಡು ತಣಮಲ್ ಬರಲ್ಲ ಅಡ್ಡ ಬಲ ಸಾಲು 2 ನಿಮಿಷ ಆಪುಡು ಸಾಲು ಒಂಜಿ ಫಲದಕ್ಕಲು ಬತ್ತಿದ್ದೀರಿ ನನ್ನೊಂದು ಫಲದಕ್ಕಲು ಬರೋಡು ಬತ್ತೇರಿ ನಕ್ಕರದಕ್ಕಲು ಬರೋಡು ಬುಲ್ಪ ದಾಂಡ್ ಆ ದಾಂಡ್ ಸಂಕಪಣ್ಣೆ ಕ್ಯಾಂಟೀನ್ಗೆ ಪೋದು ಬತ್ತು ದಾದ ಮತ್ತ ಉಣ್ಣು ತೂದು ಬತ್ತೀರು ಅಂದ ಇತ್ತೆ ಮೂಲು ಎಂಕ್ಲೆ ಬಂತಿಜೇರು ದಾದ ಉಣ್ಣು ಆರು ಪೋದು ಬತ್ತೀರು ಮಾತ್ರ ಪೋದು ಬತ್ತನ ಮಾತ್ರ ದಾದ ಉಣ್ಣದು ಬಂತಿಜೇರು ಅದೇ ಹ್ಞೂ ಬನೇರಿ
ಅಂಡ ಬೊಲ್ಪುಗ್ ದಾದ ಮಾತ ಬೋಡ ಅವತ್ತ ಇಪ್ಪು ಕೋಡೆಡ್ ಬೊಕ್ಕ ಕ್ಯಾಂಟೀನ್ ದಾಗ್ಲ ಬಾರಿ ಪೊರ್ಲುದ ಶುಚಿತ್ವ ರುಚಿತ್ವದ ವ್ಯವಸ್ಥೆ ಬೊಲ್ಪುಗ್ಲ ದಾದನ ಮಲ್ತದ್ದು ಎಡ್ಡೆ ಎಡ್ಡೆ ತಿಂಡಿಲೆ ಮತ್ತೆ ನಮ್ಮ ಕೊರುವಿರು ಬಿಡ್ಪಾರ ಹಾಂ ಗಟ್ಟಿ ಮಲ್ಪಡಿರ್ಲಿ ಅಡೆಗೆ ಅಡೆಗೆ ಅನ್ನ ರಡ್ಡೆ ಬಲ್ದಾಗಲ ತಡಮಲ್ ಪರಬಲ್ಲಿ ಎರಡು ಮುಂತಾರು ಸಹಕಾರ ಕೊರೋನಿಕ್ಲೆ ಲೆತ್ತ ಬಲೆ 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 ಪಲೆ ನುಂಚೆ ಬರೋಡು ಒಟ್ಟಿಗೆ ಬರೋಡು ವಿಕ್ರಮ ತಗಲ ಫಲ ಮುಂತಲೆ ಬಲೆ ಒಟ್ಟಿಗೆ ಬಲೆ ಪನಂದ ಜಪ್ಪಡಿಸಿ ಫಲ ಹಿಡಿದೆ ಬಲೆ ಓ ಬಲೆ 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 ನಾವೆದ್ದ ಎಲ್ಲಿರ್ಲಿಲ್ಲ 4 ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲೆಲ್ಲರ ಸಾಲು ಹಾ ಅದು ದಾನೆ ಆತನಿಗೆ ಆತಜಿ ಬಣ್ಣ ದಾಯಿಗೆ ಆತಜಿ ಬಣ್ಣ ಪಣಿಕ್ಲ ಪಕ್ಕಡೆ ಎಲ್ಲ ಆತು ಬರಲಿ ಎಲ್ಲ ತೋಲ್ ಮರ ಆತಜಿ ಆತದ ಪಕ್ಕ ಒಂದು ಅಭ್ಯಾಸ ಆದ ಬಣ್ಣಿಕ್ಲಿಗೆ ಒಂದು ಸಹಕಾರ ಕೊರಲಣ್ಣ ಈ ಬರ್ತನಿಗೆ ಇಂಚೆ ಮಲ್ಪಣ್ಣ ಒಂದು ಬೋರ್ಡ್ ನಮ್ಮ ಹಠ ಮಂತ ಲೆಕ್ಕ ಮಲ್ಪ ಮಾರಲ್ಲ ಎಲ್ಲ ಆತು ಬರಲು ತೋಲ್ಲ ಪಕ್ಕಡ ಜನ ಆಯ್ಜಿ ಆಯ್ಜಿ ಅಂತ ಒಂದು ಸಹಕಾರ ಕೊರಲಂತ ಬಲ್ಲೆ ಎಲ್ಲ ಎತ್ತರಿ ಆಯ್ಜಿ ಮನ್ಪನ ಕ್ಲಿಯರ್ ಅವು ಅವತ್ತು ಅಭ್ಯಾಸ ಅಭ್ಯಾಸ ಬಲ ಇನ್ನು ಇದ್ರ ಗಜ್ಜೆ ಎತ್ತು ನಲ್ಪಲ್ಲ ಅವೇನೇ ಮನ್ಪುನಗಳು ಇಲ್ಲ ದಾಖಲು ಮನ್ಪು ಏನು ಆಜಿ ಜಪ್ಳೆ ಮನ್ಪಂದೆ ಬಲೆ ಒಟ್ಟಿಗೆ ಬಲೆ ಎತ್ತೇನೆ ನಿಗ್ಲಿ ದಾಕ್ಷಿಣ್ಯ ಮಲ್ಪ ಮಾಡ್ತೀರಿ ಅಡ್ಡ ಬಾಲ್ ದಾಖಲ ಬಲೆ ಗಂತಕ್ಕೆ ಬಲೆ ಅಲ್ಲಿ ಬಂತಲ್ಲಿ ಗಂತಡು ತಲೆ ಅಣ್ಣ ನಕ್ಕರೆ ದಾಖಲೆ ಬರೋಡಣ್ಣ ಅಣ್ಣ ಲೆತ್ತನಿ ಬಲ್ಲಿ ಪಲ್ಲೆ ಉಂಚೆ ಬಲೆ ಉಂತವರ ಅಡಿಗೆ
ಬೆರಿತ ಸಾಲದಾಗಲ ಬಲೆ ಓ ಬಿಡ್ಬಿಜಾರ ಮಗಳು ತೀರಾ ಒಂದು ನಿಖಿಲ ಒಂದು ಆಪ್ತಿ ಆದ ಒಂದು ಅಭ್ಯಾಸ ಆದ ಹೋಣ ತಮ್ಮನಿಗೆ ಯಾರು ಉಂತರ ಸರಿ ಮಾಡ್ಕೊಂಡು ಬಿಡ್ತೀನಿ ಆಪ್ತಿ ಆತ ಇನ್ನೊಂದು ಮಾಡ್ರು ಅವನು ಕಲ್ತದಾನೆ ಬಾರಿಸಿ ಹೋಗೋದು ಮತ್ತೆ ಆತ ಜೀವನ ಪುರ್ತತ್ತುಂದು ಒಂಜಿ ಸೆಕೆಂಡ್ ನಿಖಿಲಾಗಿ ಎರ್ಲಿ ಉಂತಾವ್ರ ಅಪ್ಪಜಿ ಮಾರ ಇಕ್ಲೆ ಎರ್ಲಿ ಉಂತು ಜನ ಆತ ಬರೋ ನಿಖಿಲ ಒಂದು ಅಭ್ಯಾಸ ಆದ ಮಾಡೋದು ಆಪಜಿ ಆಪಜಿ ಲೆತ್ತೋನಿ ಬಲ್ಲೆ ರಡ್ಡು ಬಲ್ ತಗಲ ಬಲ್ಲೆ ಒಟ್ಟಿಗೆ ಬಲ್ಲೆ ಫಲ ನಿಂತು ಬಲ್ಲೆ ಫಲ ನಿಂತಿರಿ ರಡ್ಡು ಬಲ್ ತಗಲ ಬಲ್ಲೆ ಉಂತಾವ್ರ ಪಣ್ಣೆಲ್ ಉಂತಾವ್ ನಿಖಿಲೆ ಇಲ್ಲಡ್ ಮಾತ ಟಿವಿ ತೂಂದಿತ್ತು ನಂಗಳು ಒರಿಯರಿಗೆ ಬರ್ರ ಶುರು ಮಾಡ್ತೀರು ನಮ್ಮ ಫೈನಲ್ದ ಸ್ಪರ್ಧೆ ಮಲ್ಪುವ ಬಣದು ಬರ್ತಾರೆ ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರಿಯಲ್ಲೂ ವಿಕ್ರಮ ಕರೆಕ್ಟ್ ಹಂಕರ್ ಜಾಲ್ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಸೆಟ್ನ ಒಂಜಿನ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ವಿಜಯ ಕರೆತ್ತ ಹಂಕರ್ ಜಾಲ್ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಸೆಟ್ನ ಒಂಜಿನ ನಂಬರ್ದಲ್ಲೂ 12:57 13:06 ನೂಜಿಬೈಲು ಮುಣ್ಕೂರು ಕಾಟಿ ನೂಜಿಬೈಲು ಇನಿ ಕೂಟೊಡಿಪ್ಪನೊಂಜಿ ಹಿರಿಯ ಇರು ಓ ಅಡ್ಡಪಲಾಯ್ಡು ನೂಜಿಬೈಲ್ದ ಇರುಂಡತ್ತಿ ಬಾರಿ ಹಿರಿಯ ಇರು ಇತ್ತೆ ಪಾರ್ನೈಟ್ ಬಾರಿ ಅತ್ತ ಬಹುಮಾನ ಪರ ನೀರು ನೂಜಿಬೈಲ್ ಪದ್ಮನಾಭ ರೈಕಲ್ನೇರು ಅಂದಂದು ಭಾರಿ ಸಮಯ ನಾವಿದ್ದ ಎಲ್ಲಿಯ ಭಾಗದ నుంచి ಬಹುಮಾನ ಪಡೆದು ಬರ್ತನ ಇರು ಭಾರಿ ಬಹುಮಾನ ಪಡೆಯುತ್ತೇನೆ ಇರು ಅಂದಂದು ಮಕ್ಕಳಿ ಬಿಟ್ಟದ ಇರುತ್ತ ಸಮಕಾಲೀನ ಇರು ಮತ್ತೆ ಗಂಗೆ ಈದು ಬಟ್ಟಣಿ ಶ್ರೀಧರ ಗಿರಿಯಪ್ಪ ಪೂಜಾರಿನಲ್ಲಿ ವಿಕ್ರಮ ಕರೆಡ್ ವಿಜಯ ಕರೆಡ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರ ನೆರಳು ಬತ್ತೇರಿ ಕರೆಗೆ ಬತ್ತ ಉಂಟು ಗಂತಲು ಉಂಟುದೇರಿ ನಾಯರ್ ಪಗಾರ ಮಾತ್ರ ಬಾಕಿ ರವೀಂದ್ರಣ್ಣ ಓ ಒಂದು ಬಾರಿ ಜಲ್ದಿ ಬಿಡ್ಪ ಬೆಂಗ್ಳೂರು ಸಾಲು ಹಾ ಅಕಲ್ ಪಂಡರೆ ಎಂಗ್ಲ ಸಹಕಾರ ಬಾರಿ ಆಗುತ್ತೆ ಬಾರಿ ಬೇಗ ಬಿಡ್ಪ ಈ ಸಾಲದ ಬೇರೆ ಬೆಳುವ ಇಪ್ಪರೆರಡು ಬತ್ತಿ ಗೊತ್ತು ತಾನಾಜಿ ನಡ ಸೆಟ್ನ 2 ನಂಬರ್ ತರಲಿಲ್ಲ ಬೆಳ್ಳಾರೆ ಕೊಂಡು ಬಣಿತು ಪ್ರಮೋದ್ ಸುರೇಶ್ ಸೆಟ್ನ 1 ನಂಬರ್ ತರಲಿಲ್ಲ ಅನ್ನ ಬರೋಣಿಕ್ಲೆ ಬೆಳುವ ಇಪ್ಪರೆರಡು ಬೆಳ್ಳಾರಿ ಕುಂಟಮಣಿ ಗೊತ್ತು ಹಲೋ ಬಲ್ಲಿ ಬಲ್ಲೆ ಆಯ್ತಾ ಬೇರೆ ಮರೋಡಿ ಕೆಳಗೆ ಮನೆ ಪಳ್ಳಿ ದೊಡ್ಡ ಮನೆ ಮೊಗ ಗೊತ್ತು ತಿಂಗಳಾಡಿ ಬಾಲೆ ತಯಾರಾಗಿ ಇಪ್ಪಣ್ಣ ಲೆಪ್ಪನ ಅತ್ತನ್ನ ಇವ ಪೊರ್ತವನಿಗೆ ಸಾಲ ಮಾಡೋದು ಗೊತ್ತು ಬಲ್ಲೆ ಎಲ್ಲ ಬಂದ ಬಲ್ಲೆ ಹಲೋ ಪಲ್ಲೆ ರವೀಂದ್ರಣ್ಣ ಅಪ್ಪಣ್ಣ నుంచు ಜಿಲ್ಲಾ ಕಂಬಳ ಅಧ್ಯಕ್ಷರಿಗೆ ಏನೊಂದಿಲ್ಲರಿ ಚೂರು ವೇದಿಕೆ ದಡೆ ಬರೋಡಿಗೆ ಅಪ್ಪಣ್ಣೆ ಈದು ಬಟ್ಟೆನಿ ಶ್ರೀಧರ ಗಿರಿಯಪ್ಪ ಪೂಜಾ ನೆರಳು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರ ನೆರಳು ಮತ್ತೆ ಅಡ್ಡಪಲಾಯ್ದ ವಿಭಾಗಡು ಎಡಮ ಜತೆಯಲ್ಲೂ ಕೂಟೋಡು ಪಾಲ್ಪಡೆಯುತ್ತೀರಿ 4 ಜತೆಯಲ್ಲೂ ಕೂಟೋಡು ಬರೀತೀರಿ ಸೆಮಿಫೈನಲ್ದ ಕರ ನಿರ್ಣಯ ಮಲ್ಪರೆ ಸಾಲ ನಿರ್ಣಯ ಮಲ್ಪರೆ ಮೋರ್ಲ ಗಿರೀಶ್ ಆಳ್ವೇರಿ ಕೆರೆಕೋಡಿ ಗುತ್ತು ಬಿಯಪಾದೆ ಶೇಖರ್ ಪೂಜಾರ್ನ 1 ನಂಬರ್ದಲ್ಲಿ ಪರವಾದ ಕೆರೆಕೋಡಿ ದಗಲು ಪೆರಿಯಾವು ಗುತ್ತು ಸತೀಶ್ ಗಟ್ಟಿ ಆಳ್ರೆ ಹಂಕರ್ ಜಾಲ್ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ನ 1 ನಂಬರ್ದಲ್ಲಿ ಪರವಾದ ಹಂಕರ್ ಜಾಲ್ ದಗಲು ದಯದಿ ಬರೋಡು ಹಂಕರ್ ಜಾಲ್ ಪೆರಿಯಾವು ಗುತ್ತು ಕೆರೆಕೋಡಿ ಗುತ್ತು ಮೋರ್ಲ ಅಡಪಲಾಯ್ದ ವಿಭಾಗದ ಎರಲೆ ಯಜಮಾನರುಗಳು ಬರೋಡು ಕಲ್ಲಡ್ಕ ಮುಲ್ಲಾರು ವಾಸುದೇವ ಪ್ರಭುಕುಲು ಅನ್ನಂದು ಇಲ್ಲಡ ಪೂರವಂತೆ ಕಂಬಳ ತುದಿಪ್ಪೇರು ஒரு ಹಿರಿಯ ಓಟಗಾರರಾದ ಕಂಬಳ ಕ್ಷೇತ್ರದ ಸಾಧನೆ ಮಲ್ತನ ಮುಲ್ಲಾರ ವಾಸುದೇವ ಪ್ರಭುಕುಲು ಇರೇ ಪರಿಚಯ ಉಂಟು ಅತಿ ಬಹುತೇಕ ಕಂಬಳೊಡ್ಡು ಬತ್ತದ ನಮ್ಮ ಪಾಲ್ಪಡೋನಾರು ಯಾಕಂದ್ರೆ 1 ಜನ ಹಿರಿಯಕಲ್ನ ವಿಚಾರ ನಾವು ಪನೊಂದಿತ್ತ ಕಂಬಳದ ಮರಳು ವರಸುರ ಅನ್ನದಂಡ ಆತು ಸುಲಭ ಬಿಡ್ಪುಜಿ
ಓಟಗಾರರಾದ ಇರ್ಲಿನ ಯಜಮಾನರಾದ ಕಂಬಳದ ಉರಿ ವೀಕ್ಷಕೆಯಾದ ಮತ್ತೆ ತೀರ್ಪುಗಾರರಾದ ಕಂಬಳೋಡು ಪಾಲ್ಪಡೆಯಂಡ ನಮ್ಮನ ನಿವೃತ್ತಿ ಜೀವನೊಡ್ಲ ಕಂಬಳ ನಮ್ಮನ ಇಲ್ಲಾಡ್ಕೊಳ್ಟ ಬಿಡ್ಪುಜ್ಜಿ ಅಂಚ ಪಾರ್ದು ಸಾಧನೆ ಮಲ್ತನ ವಾಸುದೇವ ಪ್ರಭುಕ್ಕುಲು ಈ ಪೊರ್ತು ಬದದು ಅರೆಗೊಂತ ಪುತ್ತೂರ್ಲ ಒಂದುಲ ಮುಟ್ಟ ಕಂಬಳ ಬುಲ್ಪುಗು ಬೇಗ ಮತ ಬುಲ್ಪದ ಮಾತ ಮುಗಿತೊಂದು ಪೊರ್ಲುಡು ಬತ್ತದು ನನ್ನ ಸೆಮಿಫೈನಲ್ ಬತ್ತಂದಾರೆ ಗೊತ್ತಾತನು ಕಂಬಳ ಬೇಗ ಮುಗಿಂಡ್ಲ ಗೊತ್ತಾತನು ಅಂದ ಇಪ್ಪು ಅಂಡ ಅಂಚಿನ ಒಂಜಿ ಮನೋಭಾವನೆ ಬೋಡತ್ತ ಬತ್ತದೇರು ಉಪ್ಪಿನಂಗಡಿ ಕೃಷ್ಣ ನಾಯ್ಕರ್ನ ಇಲ್ಲಿ ಹಾಂ ರವೀಂದ್ರಣ್ಣ ಓ ಉಪ್ಪಿನಂಗಡಿ ಕೃಷ್ಣ ನಾಯ್ಕರಿ ಹಾಂ ಅವೇತ ಬಹುಮಾನ ಪಡೆತನೆ ಇರಲ್ಲ ಅವಳ ಆತ ಮೇರೆ ಗಿಡದನ ನಾವೇರ್ದ ಮಲ್ಲ ಈ ಬಾಗೋಡು 23 ಜೊತೆ ಇರಲು ಕೂಟೋಡು ಪಾಲ್ಪಡೈತೀರಿ 4 ಜೊತೆ ಇರಲು ಕೂಟೋಡು ಬರೀದಿರಿ ಸೆಮಿಫೈನಲ್ದ ಸಾಲ್ 20 ಪಾಣಿಲ ಬಾಡ ಪೂಜಾರ್ನ ಒಂಜಿನ ನಂಬರ್ದಿರ್ಲಿಗಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ನ ಒಂಜಿನ ನಂಬರ್ದಿರ್ಲಿಗ ವಿಕ್ರಮಕರೆ 20 ಪಾಣಿಲಗ ವಿಜಯಕರೆ ಬೋಳದ ಗುತ್ತುಗು 20 ಪಾಣಿಲ ಬಾಡ ಪೂಜಾರನ 2 ನಂಬರ್ದಿರ್ಲಿಗಲ ನೀರೆಭದ್ರ ಗುತ್ತು ಸುಂದರ್ ಶೆಟ್ನ ಒಂಜಿನ ನಂಬರ್ದಿರ್ಲಿಗಲ ವಿಜಯಕರ 20 ಪಾಣಿಲಾಗ ಬೀಗ್ ವಿಕ್ರಮಕರ ನೀರೆಭದ್ರ ಗುತ್ತು ಸುಂದರ್ ಶೆಟ್ನ ಒಂಜಿನ ನಂಬರ್ದಿರ್ಲಿಗ ಬೈಂದೂರು ವಿವೇಕರಿ 20 ಪಾಣಿಲ 2 ನಂಬರ್ದಲ್ಲಿ ಗಿಡಪ್ಪನಾರು ಬಡ್ಕಳ ಶಂಕರ್ ನೀರೆಭದ್ರ ಗುತ್ತು ಸುಂದರ್ ಶೆಟ್ನ ಒಂಜಿನ ನಂಬರ್ದಲ್ಲಿ ಗಿಡಪ್ಪನಾರು 20 ಪಾಣಿಲ ಬಾಡ ಪೂಜಾರ್ನ ಒಂಜಿನ ನಂಬರ್ದಲ್ಲಿ ಗಿಡಪ್ಪೀರು ಬಿಜಾರ ಸೊತ್ತುಪುರ ಶ್ರೀನಿವಾಸ ಗೌಡರು ಬೋಳಗುತ್ತು ಜಗದೀಶ್ ಶೆಟ್ನ ಒಂಜಿನ ನಂಬರ್ದಲ್ಲಿ ಗಿಡಪ್ಪೀರು ಮರೋಡಿ ಶ್ರೀಧರ್ ಅಣ್ಣ ರಡ್ಡು ಬಲ್ಲಾಗಲ್ಲ ಬಿಟ್ಟಾಗೆ ಬಲೆ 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 ಒಟ್ಟಿಗೆ ಬಲೆ ಲೆತ್ತನ್ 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 ತಡಮಾಲ್ ಪರಜ್ಜಿ ಬಲೆ ಗಂತಗೆ ಬಲೆ ದುಮ್ಮು ಬೀರ ದಾಯ ಮಲ್ಪಣ ಬಲೆ ಬುಟ್ಟಾಗೆ ರಡ್ಡು ಬಲ್ದಾಗ ಜಾಗ್ರತೆ ಮಲ್ತೋನಿ ಇಂಚಿ ತೂಲೆ ಇದು ಬಟ್ಟನಿ ನಕ್ರೆ ಮಹೋದರ ನಿವಾಸ ತಲೆ ಅಡಿಗೆ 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 ತಲೆ ಯಾವ ಪಿರಪೈನ ಯಾವ ಲೆತ್ತನ್ ಲೆತ್ತನ್ ಎದುರು ಒಟ್ಟಿಗೆ ರಡ್ಡು ಬಲ್ದಾಗಲ್ಲ ಒಟ್ಟಿಗನಿ ಬಲೆ ಬಣ್ಣ ಬಂತಲೆ ಅಳುಂತಲೆ ಉಂತಲೆ ವಿಜಯ ಕರೆಟ್ ನಕ್ರೆ ಮಹೋದರ ನಿವಾಸ ಇಸಾನಿ ದಯಾನಂದ ಭಂಡಾರನ ವಿಕ್ರಮ ಕರೆಟ್ಟು ಓ ವಿಕ್ರಮ ಕರೆಟ್ಟು ಈದು ಬಟ್ಟೆನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರ್ ನೆರ್ಲು ಅಡಬಲಾಯ್ದ ವಿಭಾಗದ ಎರಡನೇ ಯಜಮಾನರುಗಳು ಇದ್ದ ಬಲನ್ನ ಸೆಮಿಫೈನಲ್ ಈದು ಬಟ್ಟೆನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರ್ನೆಲು ವಿಕ್ರಮ ಕರೆಟ್ ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರ್ನೆಲು ವಿಜಯ ಕರೆಟ್ ವಿಜಯ ಕರೆತ್ತ ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರ್ನ ವಿಜಯ ಕರೆಟ್ ಬತ್ತನ 12:25 12:68 ವಿಕ್ರಮ ಕರೆ ಅಣ್ಣ ಬಲ್ಲುದಲ್ಲಿ ಭಾಗದ ಎರಡನೇ ಯಜಮಾನರಾಗಲು
ಮೂಜಿ ಸಾಲ್ ಮಾತ್ರ ಬಾಕಿ ಪುನಃ ನಾವೇರ್ದಲ್ಲಿ ವಿಭಾಗೋಡು ಚೊಕ್ಕಾಡಿ ಕಟ್ಪಾಡಿದಾಗಲ ಕೊಳಕೆ 20 ಕೊಯ್ಲ ತಮ್ಮರಗುಡ್ಡೆ ಮೂಡುಬಿದ್ರೆ ಹೊಸಬೆಟ್ಟು ಬೆಳುವಾಯಿ ಪೆರಡು ಬುತ್ತಿ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಬೆಳ್ಳಾರೆ ಕುಂಟುಮನಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ ನಿತ್ತಬೆರಿಕ ಮರೋಡಿ ಕೆಳಗಮನ ಕೃತೇಶ್ ಅನ್ಯ ಪೂಜಾರ ನೇರ್ಲೆಗಲ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟರಿಗಲ ಮೊಗರು ಗೊತ್ತು ರಿಸ್ಕಿ ಶೆಟ್ಟರ್ನ 1 ನಂಬರ್ದಲ್ಲಿ ತಿಂಗಳಾಡಿ ಬಾಲೆಯ ರೋಷನ್ ಬಲಪ್ಪ ಸುವರ್ಣರಿಗಲ ನಿತ್ತಬೆರಿಕ ಬಲ್ಲದೆ ಎಲ್ಯಾ ಬರೋಡು ಹಲೋ ಓ ನಾಯರ್ದ ಎಲ್ಲೇರಿನ ಸಾಲ ಬರಿಕ ಬಲ್ಲದ ಎಲ್ಲೇರಿನ ಸಾಲ ಅಂದೆ ಸೆಮಿಫೈನಲ್ ದ ಸಾಲ ಅಂದೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ನ 1 ನಂಬರ್ದಿಲ್ಲ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡೇಗಲ ಕೊಯ್ಲತ್ತ ಮರಕೊಟ್ಟ ಬೆಳ್ಳಿಯಪ್ಪ ಗೌಡರಿಗಲ ಮೂಡಬಿದ್ರೆ ಹೊಸಬೆಟ್ಟು ಏನು ಮಾರು ಬರ್ಕೆ ಚಂದ್ರ ಹಾಸ ಸನಿರರಿಗಲ ಅಂದ್ ಬರೋಡಿ ಅನ್ನ ತಯಾರಾದಿಪ್ಪೋಡು ಸಹಕಾರ ಕೊರಡು ತಡಮಲ್ಪರಲ್ಲಿ ನಾಯರ್ದ ಎಲ್ಲಿ ವಿಭಾಗಡು 2 ಸಾಲು ಮಾತ್ರ ಬಾಕಿ ಐತಬರಿಗೆ ಬಲ್ಲದ ಎಲ್ಲಿನ ಸೆಮಿಫೈನಲ್ ಸಾಲು ನಾಯರಪ್ಪ ಕೊರಡು ಗಂತಿಗೆ ಬರೋಡು ಅಂದ ಪಗಾಡಿಯಾರ ಅಡಿಗೆ ಪಿರಬಲೆ 2 ಪಲ್ಲಕಲ ಬಲೆ ಪಿರಬಲೆ ಬಲೆ ಅಡಿ ಪಿರಮಲ್ ಪ್ಲೇ ನಿಕಲ್ಲ ಬೆಳ್ಳರ ದಕ್ಲ ಹಲೋ ಓ ಬಲ್ಲುದ ಎರ್ಲೆನ ಸೆಮಿಫೈನಲ್ದ ಬೆರಿಕ್ ಬಲ್ಲುದ ಮಲ್ಲ ಒಂಜಿ ಸೆಮಿಫೈನಲ್ ಮಲ್ಪುಡಾಪುಂಡು ಬಲ್ಲುದ ಮಲ್ಲ ಒಂಜಿ ಸೆಮಿಫೈನಲ್ ಹಾ ಐದು ಬಕ್ಕೊಂಜಿ ಅಡ್ಡಪಲಾಯಿ ಅಡ್ಡಪಲಾಯ್ದ ಇಜ್ಜಿ ಲಿಸ್ಟ್ ಓ ಬರ್ಪುಂಡು ಜೆತ್ತೇರು ಕರೆದೆತ್ತೊಂದು ನಂದು ಐದು ಬೊಕ್ಕೊಂಜಿ ಬಲ್ಲುದ ಮಲ್ಲ ಸೆಮಿಫೈನಲ್ ಮತ್ತೆ ನಂದು ಲಿಸ್ಟ್ ಬಚ್ಚಿಡು ಶುರು ಮಲ್ಪಗ ಪೂರ ಸರಿ ಮಲ್ಪುಗ ಅಂಡ ಸೆಮಿಫೈನಲ್ ಪ್ರವೇಶ ಮಲ್ತರ ಮಾತ ಇರ್ಲೆ ನಗುಲ ತಯಾರಿಪ್ಪೋಡು ಗಿಡಪ್ಪು ನಗಲ ಸಮಸ್ಯೆ ಉಂಡು ಅಡ್ಡಪಲ ಇಟ್ಲ ಗಿಡಪ್ಪು ನಗಲ ಸಮಸ್ಯೆ ಉಂಡು ರವೀಂದ್ರಣ್ಣ ಓ ಲೆಪ್ಪಿಲೆ ಕೈ ಪರಬಲ್ಲಿ ಅಕ್ಲೆ ಗೊತ್ತುಂಡ ಸೆಮಿಫೈನಲ್ ಸಾಲ್ ನಾನು ಅಂಕ್ಲೆಗಿಂದೆ ಓ ಸೆಮಿಫೈನಲ್ ಸಾಲ್ ಮಾಡ್ದ ಅಕ್ಲೆ ಗೊತ್ತುಂಡು ನಮ್ಮ ಲೆಪ್ಪರ ಅಂಚೆ ಅದು ನಮ್ಮ ಲೆಪ್ಪೊಡು ತುಂಬಾಗುಲು ತಯಾರಿಪ್ಪೋಡು ದಡ ಮಾತ ವ್ಯತ್ಯಾಸಲು ಸುಧಾರಣೆಲು ಮಲ್ಪುವ ನಮ್ಮ ಆಗ್ಲಿಗೋಸ್ಕರ ಮಲ್ಪುನು ಅಂಚೆ ಅದು ಎದಗಲೆತ್ತನೆಲ್ಲ ತಯಾರಿಪ್ಪೋಡು ನನ್ನ 2 ಬಲ್ದಗಳ ದುಮ್ಮಪಿರ ಮಲ್ಪರಜ್ಜಿ ಏರು ಬುಡ್ಪಿಲ ಗಂತಕ್ಕೆ ಬರೋಣ ನಮ್ಮ ಸಹಕಾರ ಕೊರಡು ಆನಂದ್ 2 ಸರ್ತಿ ನಮ್ಮ ದುಂಪುರ ಹೋದಾಂಡೆ ನನ್ನ ಬುಡ್ಪಿಲಕನ ಬರೋಡು ಸಹಕಾರ ಕೊರಡು ಗಂತರ ಆಯ್ಜಿ ಬನೋಡು ಚೇರ್ಲು ಕ್ರಮಟ್ಟು ಬತ್ತ ಉಂತಾರ ಪಣ್ಣಲ್ ಪುಂತೋಡು ಬಲೆ ಬುಟ್ಟಿಗೆ ಬಲೆ
ಎಂಚಿನ ಆಯ್ಜಿ ದಾಯ ಆಯ್ಜಿಂದ ಬಿಡತ್ತ ಇವರು ಅಡೆ ಬತ್ತ ಮುಂದೆ ಆಪನಿಗ್ಲೆ ಮೂಲಂ ತಲೆಗಂತ ಬಲೆ ಪಿರ ಬಲೆ ಬಲೆ ಪಿರಮಲ್ ಪಿರಡ್ ಬಲ್ದಾಕಲ್ಲ ಬಲೆ ಏತು ಪೊರ್ಲು ತುಲೆ ರಡ್ಡು ಪಾಲ್ದ ಇರಲು ಉಂತು ಬಾತುಲೆ ಅಯ್ಯ ಈ ಮೂಲೆ ಗಂತ ನಿಗ್ಲು ಉಂತಣ್ಣ ಬತ್ತೆ ಸರಿ ಮಾಡ್ತದೆ ಅಣ್ಣ ಬಲೆ ನಿಗಲ ಬಲೆ ಬಲೆ ಹಾ ವಿಜಯ ಕರಟೆ ಬೆಳ್ಳಾರೆ ಕುಂಟುಪುನಿ ಗೊತ್ತಾಗಲು ವಿಕ್ರಮ ಕರಟೆ ಬೇಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತಾಗಲು ಬುಡ್ಪುನ ಲಕ್ಷಣ ಉಂಡ ಲೈಟ್ ತೆಕ್ಕ ಇರು ಕರೆತ್ತೆ ಲೈಟ್ ತೆಕ್ಕದಿರಿ ಎಂಕುಲಿತ್ ನಲ್ಪ ಲೈಟ್ ಅಂಚೇರುಂಟು ನಮಕ್ ಪೂರ ಬಲ್ಪು ತೋಜುಂಡು ಅತ್ತ ಒಳ್ಳೆ ಸಂಕಪಡ್ನಾಗ ಬುಡಂದಿತ್ತೀರ ಅಣ್ಣ ನಿಗಲು ರಡ್ಡು ಬಾಲ್ದಾಗ ನಿಗಲು ಸಾಕಾರ ಕೊರ್ಪರಜ್ಜೆ ಎಲ್ಲ ಉಂತವರಜ್ಜೆ ನಿಗಲು ಬನ್ನಿ ದಾಯೆ ಒಂತ ಸಾಕಾರ ಕೊರ್ಲಿ ಇರಲಿ ಗಂತಲು ಉಂತಾರ ಮನೆ ಉಂತಲೆ ರಡ್ಡು ಬಾಲ್ದ ಎಲ್ಲ ಉಂತು ಬತ್ತಾ ಬಲೆಣ್ಣ ಬಲೆ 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 ಲೆತ್ತೆ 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 ಬಲೆ ಓಡ್ತೇರೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟನ ಎರಡನೇ ಮೊದಲು ವಿಕ್ರಮ ಕರೆಟ್ ಬೆಳ್ಳಾರೆ ಕುಂಟುಮನಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಒಂಜಿನ ಮೊದಲು ವಿಜಯ ಕರೆಟ್ ವಿಜಯ ಕರೆತ್ತ ಬೆಳ್ಳಾರೆ ಕುಂಟುಮನಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಒಂಜಿನ ಮೊದಲ ವಿಜಯ ಕರೆಟ್ ಬತ್ತನ 12-11 14 ವಿಕ್ರಮ ಕರೆ ಹಲೋ ಬಲ್ಲುದ ಎಲ್ಲಿ ಹಾಕಲು ತಾರ ಹಾಕ್ಲಕ ತೋಜು ಜಿದಾದ ಕತೆ
ಉಳ್ಳೇರಪ್ಪ ಉಳ್ಳರ ರಡ್ಡು ಸಾಲ ಮಾತ್ರ ನಾವೇರ್ದ ಎಲ್ಲೆ ವಿಭಾಗ ಆಯ್ತಾ ಬೆರೀಕೆ ಬಲ್ಲುದ ಎಲ್ಲೆ ವಿಭಾಗದ ಸೆಮಿಫೈನಲ್ ಸಾಲಿಂದ ಪಂತ ಅಣ್ಣ ನಿಕುಲ್ ತಯಾರಾದ ಬರೋಡು ಚೊಕ್ಕಾಡಿ ಕಟ್ಪಾಡ್ದಕ್ಕಲ್ಲ ಕೊಳಕ್ಕೆ 20 ಕೊಯ್ಲ ತಿಮರಗುಡ್ಡೆ ಬೆಳ್ಯಪ್ಪ ಗೌಡಿರ್ಲ ಮೂಡುಬಿದ್ರೆ ಹೊಸಬಿಟ್ಟು ಏರಿಮಾರ ಬರ್ಕೆ ಚಂದ್ರಹಾಸ ಸಾಧು ಸನ್ಲೇರ್ಲ ನಕ್ಕರ ಹರೀಶೇರೆ ಓಕೆ ಶಂಕರ್ ಅಣ್ಣ ನಿಖಿಲ್ ಅಗತ್ಯ ಈ ತಾರೀಕು ಬರೋಣ ನಿಖಿಲ್ ಬಲ್ಲುದ ಎಲ್ಲೆ ವಿಭಾಗದ ಇರ್ಲಿನ ರಡ್ಡು ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲ ವಿಭಾಗದ ಒಂಜಿ ಸೆಮಿಫೈನಲ್ ಆಯ್ತಾ ಬೆರಿಕೆ ಒಂಜಿ ಅಡ್ಡಬಲ ಆಯ್ತಾ ಇರ್ಲು ಸರಿ ಮರಡಿ ಕೆಳಗಿನ ಕೃತ್ಯ ಶನ್ಯ ಪೂಜಾರ್ನೆಲ್ಲು ವಿಜಯ ಕೆರೆಟ್ ವಿಕ್ರಮ ಕೆರೆಟ್ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ರನೆರ್ಲು ನೆತ್ತ ಬೆರಿಕೆ ಮುಗರುಗೊತ್ತು ರಿಷಿ ಶೆಟ್ರನ 1 ನಂಬರ್ದಲ್ಲೆಲ್ಲ ತಿಂಗಳಡಿ ಬಾಲಯ ರೋಷನ್ ಬಾಲಪ್ಪ ಸುವರ್ಣರೇಗ್ಲ ನೆತ್ತ ಬೆರಿಕೆ ಬಲ್ಲುದ ಎಲ್ಲೆ ಸಾಲಣ್ಣ ಚೊಕ್ಕಾಡಿ ಕಟ್ಪಾಡಿ ದೇವಿಗೆ ಸಂತೋಷ್ ಶೆಟ್ರನ 1 ನಂಬರ್ದಲ್ಲೆಲ್ಲ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ರೇಗ್ಲ ಕೊಯ್ಲ ತಮರಗುಡ್ಡ ಬೆಳ್ಯಪ್ಪ ಗೌಡರೇಗ್ಲ ಮೂಡಬಿದ್ರೆ ಹೊಸಬಿಟ್ಟು ಏರ್ಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನ್ನಿಲೇರೇಗ್ಲ ಆಯ್ತಾ ಬೆರೀಕೆ ಬಲ್ಲುದ ಮಲ್ಲ ಒಂಜಿ ಸಾಲ ಮರಕೂರು ಭರತ್ ಭವಿಷ್ಯಾಲಿ ಅಂಟೆಗಳ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧಿ ಶಕ್ತಿ ಪ್ರಸಾದ್ ಸೆಟ್ನ ಒಂಜಿನ ನಂಬರ್ದರ್ಲೆಗಳ ಆಯ್ತಾ ಬರೀ ಕಟ್ಟ ಬಾಲದ ಒಂದು ಸಾಲ ನಂದು ಆಯ್ತಾ ಬರೀ ಬಲ್ಲದ ಮಲ್ಲ ಕೊಡೋದು ಸಾಲ ಆಯ್ತಾ ಬರೀ ಕಟ್ಟ ಬಾಲದ ಕೊಡೋದು ಸಾಲ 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 ಮಾತ ಇರ್ಲಿಲ್ಲ ಸೆಮಿಫೈನಲ್ ಪ್ರವೇಶ ಅನ್ನಾಗ ಒಂಜಿ ಚಿತ್ರಣ ತಿಕ್ಕೊಂಡು ಗಿಡಪ್ಪನಗಲ ಮಾತ ಸಣ್ಣ ಪುಟ್ಟ ಸುಧಾರಣೆ ವ್ಯತ್ಯಾಸ ಒಲಿಪ್ಪುವ ಅಂಚ ಸೆಮಿಫೈನಲ್ ಪ್ರವೇಶ ಮಲ್ತನ ಮಾತ ಇರ್ಲಿನ ಯಜಮಾನಗಳ ವಿನಂತಿ ನಿಗಲು ತಯಾರಾದಿಪ್ಪುಡು ಬೊಕ್ಕ ಗಿಡಪ್ಪರ ಉರಿಯೇ ಇತ್ತೆ ಪೋದು ಬತ್ತನು ಐಕ್ಲ ಆಯನೆ ನೆಕ್ಲ ಇಮೇನೆ ಮಂದು ಬೊಕ್ಕ ಪಂಡ ಸಮಯ ವ್ಯರ್ಥ ಆಪುಂಡು ಐದು ಸುರುಕೆ ನಮ್ಮ ದಾದ ಮಾತ ವ್ಯವಸ್ಥೆಯಲ್ಲಿ ಬೋಡ ಅವನು ಪೂರ ಮಲ್ತೊಂದು ವಾ ಸಾಲಿಗೆ ಏರಂದು ನಿಘಂಟು ಮಲ್ತಂದಂಡ ಪುರ್ತುಗು ಸರಿಯಾದೊಂಜಿ ಸೆಮಿಫೈನಲ್ದ ಸಾಲಿನ ಮಲ್ಪರಾಪುಂಡು ವಿಜಯ ಕರಟೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನೆರಲು ವಿಕ್ರಮ ಕರಟೆ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟನೆರಲು ನಾವಿರ್ದ ಎಲ್ಲೆ ವಿಭಾಗಡು ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲೇರು ಮರೋಡಿ ಕೆಳಗಿನ ಮನೆ ತಗಲ್ಲ ಪಳ್ಳಿ ದೊಡ್ಡ ಮನೆ ತಗಲು ಒಂದು ರಡ್ಡು ಸಾಲು ಬತ್ತಂಡ ಮಾವಿರ್ರೆ ಮಾತ ವಿಭಾಗದ ಇರಲ್ಲ ಸೆಮಿಫೈನಲ್ ಪ್ರವೇಶ ಆಪ ಮಾತ ವಿಭಾಗದ ಇರಲ್ಲ ಸೆಮಿಫೈನಲ್ ಪ್ರವೇಶ ಆಪ ಒಂಜಿ ಕುಸಿತ ಸಂಗತಿ ಗಾಲ ಒಂಜಿ ಕಳಪೆ ನಿರ್ವಹಣೆ ಎತ್ತುಂದು ಆವಲಿ ನನ್ನ ಫಸ್ಟ್ ಕ್ಲಾಸ್ ಅಂತ ಬಂದುಂಟ ನಾನು ಇಂಚ ತೂಡು ಸೆಮಿಫೈನಲ್ ಸಾಲು ಇಂಚಾಪ ಅಂತ ತೂತು ಯಾಕೆ ಮಾತಾ ಗ್ರೇಡಿಂಗ್ ಕೊರೋಲಿ ಅತ್ತೆ ಒಟ್ಟಿಗೂ ಸುದೆಟ್ಟು ನೀರು ಬರಪ್ಪುಂಡು ಸುದೆ ಬರಿಟ್ಟು ಕಂಬಳ ಅಂಡ ದೊಂಬು ಮಾತ್ರ ಉಂಡತ್ತಿ ಬಾರಿ ಚುಟಿ ಮುಲ್ಪದ ಅನ್ನಂದು ದುಂಬು ಸಂಕದಲ್ಪ ಇದೆಲ್ಲ ಗೊತ್ತುಂಡ ಪೊಯ್ಯಡು ಕಂಬಳ ಆಪೇದನು ಪ್ರತಿ ವರ್ಷ ಉಮೇಶ್ ಸೇನೆರಿಗೆ ಕರೆ ಮಲ್ಪುನ ಕೆಲಸ ಅನ್ನ ತಂಡದಕ್ಲಿ ಮೂಜಿ ಕಮಲಾಪೇದಿನಿ ಒಂಜಿ ವರ್ಷೋಡು ಅಂದಂದು ಪ್ರತಿ ವರ್ಷ ಕರ ನಿರ್ಮಾಣ ಮಲ್ತದ್ದು ಆ ಬೆಚ್ಚ ಪೊಯ್ಯದ ಮಿತ್ತು ನಡತ್ತದು ಭಾರಿ ಕಷ್ಟ ಬರ್ತದೆ ಮಲ್ಪುನ ಜನ ಕಂಬಳ ಆದಿತ್ತಂಡು ಅಂದಂದು ಇತ್ತ ಒಂಜಿ ಕರೆ ಪೊರ್ಲು ಆತಂಡು ಪರ್ಮನೆಂಟ್ ಕರೆ ಆತಂಡು ಪೊರ್ಲುದ ವ್ಯವಸ್ಥೆ ಆತಂಡು ಅಣ್ಣ ಬಲೆ ರಡ್ಡು ಬಲೆ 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 ತಡ ಮಲ್ಪ
ಇರ್ತದೆ ಸಾಕಾರ ಕೊರಡು ಒಟ್ಟಿಗೆ ಬರೋಡು ಬಲೆ ಲೆತ್ತೇನೆ ವಿಜಯ ಕರಟೆ ಮರಡು ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನೆಲ್ಲು ವಿಕ್ರಮ ಕರಟೆ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ನೆಲ್ಲು ಚೂರು ತಡ ಮಲ್ತಾರ ಹಲೋ ಬರ ಅಣ್ಣ ರಡ್ಡು ಫಲ್ತಕ್ಲ ಜಾಗ್ರತ ಮಲ್ತೋನಿ ಏರು ಉಂತವ್ರು ಫಣ್ಣಲ್ಲಿ ಬಂತವ್ರು ಆಯ್ಜಿ ಆಪುಜಿ ಮನ್ ಫಸ್ಟ್ ಏನಿದ್ದೀರು ಸರಿ ಮಲ್ಪ್ಲೆ ಅಣ್ಣ ರಡ್ಡು ಫಲ್ತಕ್ಲ ಜಾಗ್ರತ ಮಲ್ಪೋಡು ಸಾಕಾರ ಕೊರ್ಲಂಚರು ಉಂತವ್ರು ಫಣ್ಣಲ್ಲಿ ಬಂತಲ್ಲಿ ವಾಯು ಇಲ್ಲಿ ಪೋಡು ಬಲೆ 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 ಚೂರು ತಡಾಣೊಂದು ಮಾತ್ರ ಅವೇ
ಎತ್ತರೆ ಮರೋಡಿ ಕೆಳಗಿನ ಮನೆ ಕೃತೆ ಸಣ್ಣಿ ಪೂಜಾರನೆರಲು ವಿಜಯ ಕರೆಟ್, ಹಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟರ್ನೆರಲು ವಿಕ್ರಮ ಕರೆಟ್. ನಾವಿರ್ದ ಎಲ್ಲಿ ವಿಭಾಗದಲ್ಲಿನ ಸ್ಪರ್ಧೆ ವಿಜಯ ಕರೆತ್ತ ಮರೋಡಿ ಕೆಳಗಿನ ಮನೆ ಕೃತೆ ಸಣ್ಣಿ ಪೂಜಾರನ ವಿಜಯ ಕರೆಟ್ ಬತ್ನ 12:80 13:41 ವಿಕ್ರಮ ಕರೆ. ಮೊಗರುಗುತ್ತು ರಿಷಿ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿ ವಿಜಯ ಕರೆಟ್ಟುಲ್ಲ. ತಿಂಗಳಡಿ ಬಾಲಯ ರೋಷನ್ ಬಾಲಪ್ಪ ಸುವರ್ಣೆರಲು ವಿಕ್ರಮ ಕರೆಟ್ಟುಲ್ಲ. ಒಂಜಿ ಸಾಲ್ ಬತ್ತಂಡ ಮಾತ ವಿಭಾಗದಲ್ಲ ಸೆಮಿಫೈನಲ್ ಪ್ರವೇಶ ಆಪೇರು. ಬಲ್ಲುದ ಎಲ್ಲೇ ವಿಭಾಗದಾಗಲು ಬರ್ತೀರಾ ಮಾವಿರ್ರೆ? ಅಣ್ಣ ಬಲ್ಲದ ಎಲ್ಲಿ ವಿಭಾಗದಾಗಲು ಈಗ ಅರ್ಧ ಗಂಟೆ ಫಂತಣ್ಣ, ಅರ್ಧ ಗಂಟೆ 2 ನಿಮಿಷ ನಾರ್ದು ಎಲ್ಲಿ ಒಂದು ಸಾಲ್ ಮಾತ್ರ ಬಾಕಿ ಆಯ್ತು. ಬಲ್ಲದ ಎಲ್ಲಿ ಸಾಲಣ್ಣ ಬಲ್ಲದ ಎಲ್ಲಿ ಸಾಲ ಗಿಡ್ಬಾರ ಪತ್ತೊಂದು ಬರೋಡು ಕರೆಕ್ಟ್ ಉಲಾಯ್ ಬಲ್ಲೆ ತಡ ಮಲ್ಪರ ಬಡ್ಚಿ ಮೊಗರ್ ಗೊತ್ತರಿಸಿ ಶೆಟ್ಟರ್ ಮಂಜನ್ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ತಿಂಗಳಾಡಿ ಬಾಲಯ ರೋಷನ್ ಬಾಲಪ್ಪ ಸುವರ್ಣರ್ನ ಅಣ್ಣ ಈ ಸಾಲದ ಬೇರೆ ಬಲ್ಲದ ಎಲ್ಲೆರಲು ಬರಡು ತಡಮಲ್ಪರ ಬಲ್ಲಿ ಚೊಕ್ಕಾಡಿ ಕಟ್ ಮಾಡಿದ್ದೆ ಈಗ ಸಂತೋಷ್ ಶೆಟ್ಟರ್ ಮಂಜನ್ ನಂಬರ್ದಲ್ಲಿ ಎಲ್ಲ ಕೊಳಕೆ ಇರುತ್ತೋ ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡೆಗಳ ವಿಜಯ ಕರೆಟೆ ಮೊಗರುಗುತ್ತು ಋಷಿ ಶೆಟ್ಟನ ಒಂಜಿ ನಂಬರ್ದ ವಿಕ್ರಮ ಕರೆಟೆ ತಿಂಗಳಾಡಿ ಬಾಲಯ ರೋಷನ್ ಬಾಳಪ್ಪ ಸುವರ್ಣರ್ನ ಬಲದಲ್ಲಿ ಹಾಕಲು ಬರ್ತೀರಾ? ಚೊಕ್ಕಾಡಿ ಕಟ್ಪಾಡಿ ಕೊಳಕೆ ಇರುವತ್ತೂರು ಕೊಯ್ಲ ತಿಮ್ಮರಗುಡ್ಡೆ ಮೂಡುಬಿದ್ರೆ ಹೊಸಬೆಟ್ಟು ಕೈ ತರ್ತೀರ ಅಂಚಿಡ್ದು ಅಂದ ಅವು ಕೊಳಕೆ ದಾಖಲ ದಿಪ್ಪೋಡು ಕೈ ತರ್ತಾನೆ ಮತ್ತೆ ಚೊಕ್ಕಾಡಿ ದಾಖಲೆ ಬರೋಡು
ಆಪುಜಿನ ಆಪ್ಲೆಗ ಮಲ್ಪೊಡಿಗ್ಲಿ ಯಾರು ಉಂತವಳು ಸರಿ ಮಲ್ಪೊಡ ಸಾಕಾರ ಕೊರಣಿಕ್ಲಿ ಪ್ರತಿ ಬರ್ತದೆ ಎಂತಿನ ಉಂತ ಸಾಕಾರ ಕೊರ್ಲಿ ಬಲೆ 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 ನಾನರ ಬುಡ್ಪ್ಲೆಗ್ ಬಲೆ ಅವ ಬಲೆ ಬತ್ತಿ ಗುಡ್ಲಿಗೆ ಆಪಜಿಂದ ಅಂದ ಪವನ್ ಅಬ್ಬ ಅವು ಹೊರ ಪನ್ನೊಂದು 10 ಸರ್ ಮುಕುಲ್ ಗಂತರು ಅಂತಾರೆ ನಿಖಿಲ್ ಫಿರಾಬಾಯ ಒಂದಲೊಂದು ಕ್ರಮನ ಓ ಒಂದಲ ಒಂಜಿ ಕ್ರಮನ ಮುಕುಲ್ ಗಂತರು ಅಂತಿದ್ದಾರೆ ಒಂಜಿ ಬಾಲ್ ದಾಖಲೆ ಬೊಕ್ಕಂಜಿ ಬಾಲ್ ದಾಖಲೆ ತಿರ್ಗಾದ ಫಿರಬೋತಾರೆ ಅಡೆಗೆ ವಿಜಯ ಕರಟೆ ಮೊಗರಗುತ್ತು ಋಷಿ ಶೆಟ್ಟನ ಒಂಜಿನ ನಂಬರ್ದ ವಿಕ್ರಮ ಕರಟೆ ತಿಂಗಳಾಡಿ ಬಾಲಯ್ಯ ರೋಷನ್ ಮೊಗರಗುತ್ತು ಋಷಿ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ವಿಜಯ ಕರಟೆ ತಿಂಗಳಾಡಿ ಬಾಲಯ್ಯ ರೋಷನ್ ಬಾಲಪ್ಪ ಸುವರ್ಣರಲು ವಿಕ್ರಮ ಕರಟೆ ವಿಜಯ ಕರೆತ್ತ ಮೊಗರಗುತ್ತು ಋಷಿ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ 1207 1298 ವಿಕ್ರಮ ಕರೆ ನಾವೆರ್ದ ಎಲ್ಲೇ ವಿಭಾಗೋಡು ಅಜಿಪತ್ತ 5 ಜತೆಯಲ್ಲೂ ಕೂಟೋಡು ಪಾಲ್ಪಡೈತೀರಿ 4 ಜತೆಯಲ್ಲೂ ಕೂಟೋಡು ಬರಿದಿರಿ ಸೆಮಿಫೈನಲ್ದ ಜತೆ ನಿರ್ಣಯ ಮಲ್ಪರೆ ಕರ ನಿರ್ಣಯ ಮಲ್ಪರೆ ನಕರೆ ಮಹೋದರ ನಿವಾಸ ಇಸಾನಿ ದಯಾನಂದ ಭಂಡಾರರು ಬೆಳ್ಳಾರೆ ಕುಂಟುಪನಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ಬರವಾದ ಬೆಳ್ಳಾರೆ ದಕ್ಕಲು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರರು ಮೊಗರುಗುತ್ತು ಋಷಿ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ಪರವಾದ ಮೊಗರು ದಕ್ಕಲು ದಯದಿದ್ದು ಬರ್ಪಾರಾ ಚೊಕ್ಕಾಡಿ ದಕ್ಕಲು ಕೊಳಕೆ ದಕ್ಕಲು ಬರ್ತಾರಾ ಕರೆಕ್ಟ್ ಒಳ್ಳೆ ರೀ ಗಂತರು ಉಂತಾತ ನನ್ನ ಬಲ್ಲೊಂಜಿ ಪಗಾರ ಮಾತ್ರ ಬಾಕಿ ಪದ್ರಾಡು ಜತೆ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲಿ ಕೂಟೋಡು ಪಾಲ್ಪಡೈತೀರಿ ಸೆಮಿಫೈನಲ್ದ ಸ್ಪರ್ಧೆಡು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡು ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರಟುಲ್ಲ ವಿಜಯ ಕರಟು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂದ್ರಿಲ್ಲ ವಿಕ್ರಮ ಕರಟಿ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಒಂಜನ ನಂಬರ್ದಲ್ಲಿ ಗಿಡ ಬೇರೆ ಬೈಂದೂರು ಮಂಜುನಾಥೇರೆ ಅಂದ್ ವಿಜಯ ಕರಟಿತನ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ನೇರ್ಲೆಂಡ್ ಗಿಡ ಬೇರೆ ಕೊಳಕೆ 20 ಆನಂದಿರ್ ಆನಂದ್ ಈ ಬಲ್ಪುದ ಪೊರ್ತುಗು ಇನಿತ ಕೂಟದ ಸುರೂತ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಡಿಪ್ಪನಗಳು ಚೊಕ್ಕಾಡಿದಕಲ್ಲ ಕೊಳಕೆ 20 ದಕಲ್ಲ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟ ಕಂಬಳ ಕ್ಷೇತ್ರಡು ಬಾರಿ ಮಲ್ಲ ಸಾಧನೆ ಮಲ್ತನ ಪುದರ್ ಇನಿ ಯಾರನ್ನ ತೀರ್ಥರೂಪರ್ನ ಕಾಲುಡ್ದಿಂಚಿಲ್ಲ ನಾವೇರ್ದ ಮಲ್ಲ ವಿಭಾಗೋಡು ಅಡ್ಡಪಲಾಯ್ದ ವಿಭಾಗೋಡು ಇರ್ಲೇನು ಕಟ್ಟದ ಸಾಧನೆ ಮಲ್ತನಗಳು ಸರಿಸುಮಾರು 5 ದಶಕಗಳ ಹೆಚ್ಚು ಕಾಲ ಕಂಬಳ ಕ್ಷೇತ್ರಡು ಇರು ಕಟ್ಟದ ಬಹುಮಾನ ಪಡೆದು ಬತ್ತಿನಂಚಿನ ಇಲ್ಲದ ಯಜಮಾನರು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅನ್ರು ಕೊಯ್ಲ ತುಮಾರಗಡ್ಡೆ ಮೂಡಬಿದ್ರೆ ಹೊಸಬೆಟ್ಟು ಬರೋಡು ಪಲ್ಲೆ ಪಲ್ಲೆ ಮುಂದುವರಿಸಾಲೆ ರವೀಂದ್ರಣ್ಣ ಓ ಮುಂದುವರಿಸಾಲೆ ಆನಂದ್ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರಾದ ಶಿಸ್ತು ಸಮಿತಿದ ಅಧ್ಯಕ್ಷರಾದ ಕಂಬಳಗೂ ಅಡಚಣೆ ತೊಂದರೆ ಬರ್ನಾಗ ಮಂಚುರುಂಡಿ ಉಂಟದು ಅವೇ ನಿವಾರಣೆ ಮಲ್ಪನಲ್ಪ ವಿಶೇಷ ಪಾತ್ರ ವಹಿಸಿನಂಚಿನ ಇರ್ಲಿನ ಯಜಮಾನರು ಆದಿಪ್ಪನ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡನ್ನ ಒಂದು ಉದ್ಯಮಿಯಾದ ಇನಿ ಕಂಬಳ ಕ್ಷೇತ್ರ ವಿಶೇಷ ಕೊಡುಗೆ ಕೊಡ್ತನಾರು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡನ ಬಲ್ಲುದ ಎಲ್ಲಿಯ ವಿಭಾಗದಿರಲು ಇನಿ ಸೆಮಿಫೈನಲ್ದ ಸ್ಪರ್ಟ್ ವಿಜಯ ಕರಿಟುಲ್ಲ ಈ ವರ್ಷದ ಸುಮಾರು ಆಜೇಲು ಕುಟ್ಟುಡ್ದು ನಿರಂತರ ಒಂಜನೇ ಬಹುಮಾನದ ತೀರ್ಪಾಡು ಬತ್ನಾಗಲು ಬಲ್ಲುದ ಎಲ್ಲಿ ವಿಭಾಗೋಡು ಚೊಕ್ಕಾಡಿ ಅನ್ನಂದು ಕೊಳಕೆ 20 ಆನಂದರ್ ಕರ್ನಾಟಕ ಕ್ರೀಡಾ ರತ್ನ ಪುರಸ್ಕೃತ ಹಿರಿಯ ಓಟಗಾರರು ಬಹುಶಃ ಕೊಳಕೆ 20 ಕೊಳಕೆ 20 ಆನಂದರಿಗಳ ಒಂದು ಅವಿನಾಭಾವಿನ ಸಂಬಂಧ
ನಿರಂತರವಾದ ತನ್ನ ಎಲ್ಲಿಯ ಪ್ರಯಾಡು ಕಂಬಳದ ಯಾನ ಪ್ರಯಾಣ ಮಲ್ತನಾರು ಕುಳಕ್ಕೆ 20 ಆನಂದಿರು ಕುಳಕ್ಕೆ 20 ದೇರ್ಲೆನೊಟ್ಟು ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರು ஒரு ಉದಯೋನ್ಮುಖ ಏರ್ಲೆನ ಯಜಮಾನ್ರು ಇಂಚಪ್ಪದ ಸುಮಾರು ಒಂಜಿ 40 ವರ್ಷದಿಂಚಿ ಕಂಬಳ ಕ್ಷೇತ್ರುಡು ಎಲ್ಲಿ ವಿಭಾಗದ ಏರ್ಲೆನ್ ಕಟ್ಟದು ನಿರಂತರ ಪಾಲ್ಪಡೆದು ಇಂಚಪ್ಪದ ದಿನಗಳು ನಿರಂತರ ಬಹುಮಾನ ಪಡೆದು ಬತ್ತನ ಏರ್ಲೆನ ಯಜಮಾನ್ರು ಕಟಪಾಡಿ ಕಂಬಳದ ವಿಶೇಷ ಜವಾಬ್ದಾರನಾಗಿ ತೊನ್ಯಾರು ಇಂಥ ಕುಟ್ಟುಡು ಫೈನಲ್ ಪ್ರವೇಶ ಮಲ್ಪರೆ ಬಲ್ಲುದ ಇಲ್ಲೇ ಬಾಗುಡು ಸ್ಪರ್ಧೆಡು ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಒಂಜಿ ನಂಬರ್ದಿರ್ಲು ವಿಕ್ರಮ ಕರೆಟ್ಟುಲ್ಲ ಬೈಂದೂರು ಮಂಜುನಾಥ ಈ ಏರ್ಲೆನ ಗಿಡಪ್ಪನ ಉದಯೋನ್ಮುಖ ಓಟಗಾರರು ಈ ಸಾಧವರಿಗೆ ಕೊಯ್ಲ ತೋಮರಗಡ್ಡ ಬೆಳ್ಳೆಪ್ಪ ಗೌಡರೆಲ್ಲ ಮೂಡಬಿದ್ರೆ ಹೊಸಪೇಟೆ ಏರ್ ಮಾರ್ಬರ್ಕೆ ಚಂದ್ರಹಾಸ ಸಾಧು ಸ್ಥಾನಲ್ಲೇರೆಗಳ ಐತ ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ಒಂಜಿ ಸಾಲು ಮರಕೂರ್ದಗುಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಏ ಐತ ಬೆರಿಕ್ ಒಂಜಿ ಅಡ್ಡಪಲ ಐದಾಗುಲ್ ಬರೋಡು ಏರ್ಲಾವು ಮೋರ್ಲಗಿರಿ ಸಾಳುವರೆಗಳ ಕೆರೆಕೋಡಿ ಗೊತ್ತು ಬಿಯಪ್ಪದ ಶೇಖರ ಪೂಜನ ವಂಜನ ಬರ್ತಿರಲಿಲ್ಲ ಅನ್ನಂದು ದಯಪಂಡ ಕುಡಂಗಿ ಸಾಲ ಪದವ ಕಾನಡ್ಕ ಪ್ಲೇವಿಡಿ ಸೋಜನ ವಂಜನ ನಂಬರ್ ತೆರೆಗಳ ಮಾಳಾನಂದಲ್ಲ ಶೇಖರ್ ಎಸೆಟ್ನ ಇರ್ಲೆಗಳ ಐತ ಬೆರಿಕೆ ಅಡ್ಡಪಲದ ಕುಡನ್ ಸಾಲು ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಟಿ ಇರ್ಲೆಗಳ ಹಂಕರ್ ಜಲ್ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಸೆಟ್ನ ವಂಜನ ನಂಬರ್ ತೆರೆಗಳ ಐತ ಬೆರಿಕ್ ನಾವೇರ್ದ ಮಲ್ಲ ನಾವೇರ್ದ ಎಲ್ಲಿ ಮತ್ತೆ ಬರ್ಪುಂಡು ಅವು ಐತ ನಾವೇರ್ದ ಎಲ್ಲಿ ಐತ ಸಾಲ ನಿರ್ಣಯನ ಗೊತ್ತಾಪುಂಡು ಇರಗೆ ಎದಾಗ ಮತ್ತಂದು ಒಂದು ವ್ಯವಸ್ಥೆ ಮಲ್ಪರ ಉಂಡು ನನ್ನ ಎತ್ತಾಗ ಅಂದ್ಕೇನ್ರಜ್ಜಿ ಅಂದು ಎಂಕ್ಲೆಗ್ ತಡ ಉಂಡದನ್ನ ಪೊರ್ತುಂಡದನ್ನ ಎನ್ನ ರಜ್ಜಿ ಚೆಕ್ ಹೌದಾಲಜ್ಜಿ ಪಾತ್ರ ನಿಜ ಇರ್ಲೇನ ತಯಾರು ಮಲ್ ದಿವೋಡು ಸೆಮಿಫೈನಲ್ ಗನಗ ಬರೋಡು ಲೆಪ್ಪರ ನಿಜ ಅಖಿಲೆ ಬರೋಡು ಅನ್ನಂದು ನಾವೇರ್ದ ಎಲ್ಲೇ ವಿಭಾಗದ ಇರ್ಲೇನ ಸೆಮಿಫೈನಲ್ದ ಕರ ನಿರ್ಣಯ ಜತೆ ನಿರ್ಣಯ ಮಲ್ತೇರು ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರಿಗಳ ಬೆಳ್ಳಾರೆ ಕುಂಟುಪುನಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟಿನ ಒಂಜಿನ ನಂಬರ್ ಇರ್ಲಿಗಳ ವಿಜಯಕರ ನಕ್ರೆದಾಗಲಿಗೆ ವಿಕ್ರಮಕರ ಬೆಳ್ಳಾರೆ ಕುಂಟುಪುನಿ ಗೊತ್ತಾಗಲಿಗೆ ಮರೋಡಿ ಕೆಳಗೆ ಮನೆಯ ಕೃತೇಶ್ ಅಣ್ಣಿ ಪೂಜಾರಿಗಳ ಮುಗೇರು ಗುತ್ತು ಋಷಿ ಶೆಟ್ಟಿನ ಒಂಜಿನ ನಂಬರ್ ಇರ್ಲಿಗೆ ವಿಜಯಕರ ಮುಗೇರು ಗುತ್ತುಗು ವಿಕ್ರಮಕರ ಮರೋಡಿ ಕೆಳಗಿನ ಮನೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ನಕ್ರೆ ಮಹೋದರ ನಿವಾಸದ ಇರ್ಲೇನ್ ಗಿಡಪ್ಪೀರು ಮರೋಡಿ ಶ್ರೀಧರ್ ಬೆಳ್ಳಾರೆ ಕುಂಟುಪುನಿ ಗುತ್ತು ಇರ್ಲೇನ್ ಗಿಡಪ್ಪೀರು ಹೊಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿಪೂಜಾರ್ಲೆಲ್ಲ ಗಿಡಪ್ಪೇರು ಕೋರಿಂಜ ಅರುಣ್ರು ಮುಗೇರು ಗುತ್ತು ಋಷಿ ಶೆಟ್ಟನ ಒಂಜಿ ನಂಬರ್ ತೆಲುಗುಡರು ಮೊಗರು ಗೊತ್ತು ಋಷಿ ಶೆಟ್ಟನ ಒಂಜಿ ನಂಬರ್ಲೆ ಗಿಡಪ್ಪನಾರು ಕೋರಿಂಜೆ ಅರುಣ್ ಕುಮಾರ್ ಅಕ್ಲು ಉಂತಾರೆ ರೀ ಬಲೆ ತೂನಿ ಜಾಗ್ರತೆ ಅಂತಾನೆ ಬುಡ್ರಾಗೆ ಉಂತಾರೆ ಅಂತ
ಒತ್ತೇರೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಗೆ ಸಂತೋಷ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಕೊಳಕ್ಕೆ ಇರುತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡರೆರ್ಲು ಬಲ್ಲುದ ಎಲ್ಲಿ ವಿಭಾಗದಲ್ಲಿನ ಸೆಮಿಫೈನಲ್ದ ಸ್ಪರ್ಧೆ ವಿಕ್ರಮ ಕರೆತ್ತ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಗೆ ಸಂತೋಷ್ ಶೆಟ್ಟನ ಒಂಜಿನ ನಂಬರ್ದಿರ್ಲು ಭಾಗವಹಿಸೈನ 12 ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗದಿರ್ಲೇಡು ಸೆಮಿಫೈನಲ್ದ ಒಂಜಿ ವಿಭಾಗಡು ಫೈನಲ್ ಪ್ರವೇಶ ಮಾಡ್ತಾರೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಒಂಜಿನ ನಂಬರ್ದಿರ್ಲು ಫೈನಲ್ ಪ್ರವೇಶ ಮಾಡ್ತಾರೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಒಂಜಿನ ನಂಬರ್ನಲ್ಲಿ ಗಿಡತ್ನಾರು ಬೈಂದೂರು ಮಂಜುನಾಥರ್ 12:07 12:40. ರಾಧಾಕೃಷ್ಣ ನಗರ ಲೇಔಟ್ ಸೂರಿಂಜೆ ಸುರತ್ಕಲ್. ನಿಮಗೆ ಕಡಿಮೆ ದರದಲ್ಲಿ ಸೈಟುಗಳು ಬೇಕಾ? ಇದೀಗ ರೈ ಎಸ್ಟೇಟ್ ಬಿಲ್ಡರ್ಸ್ ನವರ ಸುರತ್ಕಲ್ ಬಳಿಯ ಸೂರಿಂಜಿಯಲ್ಲಿ ಎಂಯುಡಿ ಅಪ್ರೂವ್ಡ್ ಲೇಔಟ್ ರಾಧಾಕೃಷ್ಣ ನಗರ ಸಕಲ ಸೌಲಭ್ಯಗಳೊಂದಿಗೆ 160ಕ್ಕೂ ಹೆಚ್ಚು ಸೈಟುಗಳು ಸೆಂಟ್ಸ್ಗೆ 2 ಲಕ್ಷ ರೂಪಾಯಿ ಮಾತ್ರ. ಇಂದೇ ಬುಕ್ ಮಾಡಿ. ರೈ ಎಸ್ಟೇಟ್ಸ್ ಅಂಡ್ ಬಿಲ್ಡರ್ಸ್ ಪ್ರೈವೇಟ್ ಲಿಮಿಟೆಡ್, ಕಾವೂರ್ ರೋಡ್, ಮ್ಯಾಂಗ್ಲೋರ್. ಫಾರ್ ಕಾಂಟ್ಯಾಕ್ಟ್ 9449080969 or 0824222143. ಹಲೋ, ಕೊಯ್ಲದಾಗಲು ವಿಕ್ರಮ ಕರೆಕ್ಟ್ ಮೂಡು ಬಿದ್ರೆ ಹೊಸಪೆಟ್ಟಿ ಏರಿ ಮಾರು ಬರ್ಕೆ ದಗ್ಲು ವಿಜಯ ಕರೆಕ್ಟ್ ಅದೇ ಬಲ್ಲ ಬಿಚ್ಚ ಕೊರಿಯರ ಭಾಗವಹಿಸೈನ 16 ಜೊತೆ ಇರ್ಲೇಡು ಸೆಮಿಫೈನಲ್ ಪ್ರವೇಶ ಮಲ್ತದ ಬಹುಮಾನದ ನಿರ್ಣಾಯಕ ಹಂತವು ತೇರ್ಗಡೆ ಆಪನ ಚಿತ್ತಂಜು ಸ್ಪರ್ಧೆ ವಿಕ್ರಮಕರ ಕೊಯ್ಲ ತಿಮ್ಮರ ಗುಡ್ಡೆ ಬೆಳ್ಳಿಯಪ್ಪ ಗೌಡರ್ನ ಬಲ್ಲುದಿಲ್ಲಿ ಇರ್ಲಿ ಗಂಡ ವಿಜಯಕರೆ ಮೂಡುಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲಿರ್ನಿರ್ಲಿ ಮಾರ್ನಾಡ್ ರಾಜೇಶ್ವರಿ ನೀರಿನ ಅಗತ್ಯ ನೀತರಿಗೆ ಬರೋದು ವಿಕ್ರಮ ಕರೆತ ಕೊಯ್ಲ ತಿಮ್ಮರ ಗುಡ್ಡೆದೇರ್ಲೇನು ಗಿಡ್ಪುವೇರು ಬಡ್ಕಳ ಶಂಕರ್ ವಿಜಯ ಕರೆಟಿಪ್ಪನ ಮುಡುಬಿದ್ರೆ ಹೊಸಬೆಟ್ಟಿ ಏರಿ ಮರ ಬರ್ಕಿದೇರ್ಲೇನು ಗಿಡ್ಪೇರು ಬೈಂದೂರು ವಿವೇಕರ್ 2 ಜನ ಭಾರಿ ದೂರದಾಗಲು ಕಂಬಲಾಗ ಭಾರಿ ಮುಟ್ಟದಾಗಲಿ ದೇಪಂಡ ಬಡ ಕೈಡ್ ನಿರಂತರವಾದ ಒಂಜಿ 4 ತಿಂಗಳು ಕಂಬಳ ನಡುತ್ತೊಂದಿಪ್ಪು
ಓ ವಿದ್ಯಾವೆಂದು ಆಯ ಮಲ್ಪುನು ಅಂದ ಚೆಕ್ ಅವಳು ಈ ಪೊರ್ತುಗು ಈ ಸಾಲದ ಬೇರೆ ಬಲ್ಲದ ಮಲ್ಲೆಲ್ಲ ಒಂಜಿ ಸಾಲ ಆತೆ ಮಾಡಿದ್ರೆ ಮರಕೂರು ಭರತ್ ಭವಿಷ್ಯಶಾಲಿ ಅಂಡ ಮಿಜಾರ್ ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಶೆಟ್ ನಮ್ಮ ಬಲ್ಲದ ಮಲ್ಲ ಒಂಜಿ ನಂಬರ್ ದಾರಲ್ಲ ಅನಾನಿಗಳಿಗೆ ಏಡ್ದಲ್ಪ ಈ ಪೊರ್ತುಗು ತಯಾರಿಪ್ಪಡು ಕೋಡೆಡ್ದು ಬೊಕ್ಕ ಕೊನತನ ಕಾಫಿ ಚಾನ್ ಒಂಜಿ ಟಾಂಕಿಡ್ ತಿಂಜಾದೀತಂಡ ಎಲ್ಲಿ ಹುಡುಗ ಒಂಜಿ ಮೀಂದುದಲ್ಲಿ ಅತ್ತ ನಮ್ಮನಪ್ಪ 3-6 ಒಂಜಿ ಪುತ್ತೂರು ಬೊಕ್ಕ ಉಪ್ಪಿನಂಗಡಿದ ಕಂಬಳಡ್ ಒಂಜಿ ಸ್ವಯಂ ಸೇವಕವರಿ ಉಲ್ಲೇರತ್ತ ಕೋಡೆಡ್ದು ಬೊಕ್ಕ 6 ಕೊನತನ ಕಾಫಿ ಚಾ ಪೂರ ಒಟ್ಟುಗು ಮಲ್ದಂಡ ಒಂಜಿ ಟಾಂಕಿಡ್ ತಿಂಜಾದೀತಂಡ ಒಂಜಿ ಎಲ್ಲಿಯ ಜೋಕುಲೆಗೆ ಮೀಂದುದಲ್ಲಿ ಅಲ್ಲಿ ಇತಲ್ಲಿ ಬತ್ತೇರು ಮುಲ್ಪ 11 ಬತ್ತೇರು ಇರೇ ಬಡಿತನ ಅದು ಬೆಚ್ಚೊಂಡಿಗೆ ಎಲ್ಲಾರೇ ಪನೊಂದುಲ್ಲೆ ಬರ್ವೇರು ಅದು ಬತ್ತೇರು ಅಂಚೆ ಬತ್ತೇರು ಅಂಚ 6 ವಾರ ಪುತ್ತೂರ್ದ ಕಂಬಳ ತಪ್ಪಾಡ್ಬೋದಿತ್ತೇರು ಗೊತ್ತುಂಡೇ ರೀ ಅಂದಂದ ಬತ್ತೇರು ಈರ್ನಡೆಗೆ ಬತ್ತೇರು ಪಂಡೇರು ಮಾವಿರೆಡೆ ಪಾತೆರಡೆ ಪಂಡೇರು ಒಂದೇ ಮಗುಲು ತಯಾರಾಯರ ಕೊಯ್ಲು ತಿಮ್ಮರಕೊಟ್ಟೆ ಬಿಳಿಯಪ್ಪ ಗೌಡರ್ನಲ್ಲಿ ವಿಕ್ರಮ ಕರೆಟುಲ್ಲ ಮೂಡುಬಿದಿರೆ ಹೊಸಬೆಟ್ಟಿ ಏರಿ ಮಾರ್ಬೇಕು ಚಂದ್ರಹಾಸ ಸಾಧು ಸನ್ನಿಲಿರನೆರಲು ವಿಜಯ ಕರೆಟುಲ್ಲ ಭಟ್ಕಳ ಶಂಕರುಲ ಬೈಂದೂರು ವಿವೇಕರ್ಲ ಒರಿ ಕಂಬಳದ ಮಾತ ವಿಭಾಗಡ್ಲ ಏರ್ಗಿಟ್ಪುನಾರು ಬುಕ್ಕರಿ ಲೆಕ್ಕದ ಅತ ಅಭ್ಯಾಸ ಪೂರ ಇಪ್ಪು ಅವನ್ ಶಬ್ದನೇ ಕಮ್ಮಿ ಮಲ್ಪೋಡು ಅಂದಪ್ಪ ಅವು ಬಲ್ಲದ ಮಲ್ಲಗ್ಲು ಗೇಟ್ ತಪ್ಪ ಮಿನಿ ಬತ್ಲೆ ಕಾಪುಂಡ ಅದು ಬರೋಡಿ ಇತ್ತಂಡು ಅಣ್ಣ ಮಿಜಾರ್ ಪ್ರಸಾದ್ ನಿಲಯದಾಗಲ್ಲ ಬಲದ ಮಲ್ಲು ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆಗೆ ಗೇಟ್ ದಲ್ಪ ಈ ಪೊರ್ತುಗು ಅಣ್ಣ ಬರಡು
ಉತ್ತವರನ್ನು ಚೂರು ಉತ್ತಲೆ ಅಣ್ಣಂಜಿ ರೆಡ್ ಬಾಲ್ದಾಗಲ್ಲ ಸೆಮಿಫೈನಲ್ದ ಸ್ಪರ್ಧೆ ಭಾರಿ ಪೊರ್ಲೋಡು 4 ಇರಲ್ಲ ಸರಿ ಕೈಟ್ ಉಂತವರ ಪಣ್ಯಾಲ್ ಪೊಂತೋಡನ್ನ ರೆಡ್ ಪಲ್ದಕ್ಲ ಸಾಕರ ಕೊರಡು ತಲೆ ಕೊಯ್ಲು ತಿಮ್ಮರಗುಡ್ಡ ಬೆಳ್ಳಿಯಪ್ಪ ಗೌಡರನೆಲ್ಲ ವಿಕ್ರಮ ಕರೆಕ್ಟ್ ಮೂಡುಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರಬಾರ್ಗ ಚಂದ್ರಹಾಸ ಸಾಧು ಸಣ್ಣ ವಿಜಯ ಕರೆಕ್ಟ್ ಬಲ್ಲದಲ್ಲಿ ವಿಭಾಗದಲ್ಲಿನ ಕುಡಂಜಿ ಸೆಮಿಫೈನಲ್ ಸ್ಪರ್ಧೆ ವಿಜಯ ಕರೆಕ್ಟ್ ಬತ್ತನ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿ ಮಾರಬಾರ್ಕ ಚಂದ್ರಹಾಸ ಸಾಧು ಸಣ್ಣ ವಿಜಯ ಕರೆಕ್ಟ್ ಬತ್ತನ 12:41 ವಿಕ್ರಮ ಕರೆಕ್ಟ್ ಬತ್ತನ 12:66 ಬಲ್ಲದೆಯಲ್ಲಿ ವಿಭಾಗದ ಇನ್ನಿತ ಕೂಟೋಡು ಭಾಗವಹಿಸೋಣ 16 ಜತೆ ಇರಲಿಡಿ ಕುಡಂಜಿ ಫೈನಲ್ ಪ್ರವೇಶ ಮಲ್ತೇರೆ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕ ಚಂದ್ರಹಾಸ ಸಾಧು ಸಲ್ಲೆನೆಲ್ಲೋ ಅಣ್ಣ ಮನಸ್ಸಿತ್ತನಗಲುಂಜಿ ಚಪ್ಪಾಳೆ ಬಟ್ಲೆನ್ನ ಕೋಡೆ ಕರೆಕ್ಕೆ ಜತ್ತದ ನೇರ್ಲು ಇನಿ ಸೆಮಿಫೈನಲ್ ಬಹುಮಾನದ ಹಂತಗೂ ತೇರ್ಗಡೆ ಆಗ್ತೇರು ಫೈನಲ್ ಪ್ರವೇಶ ಮಾಡ್ತಾರೆ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕ ಚಂದ್ರಹಾಸ ಸಾಧು ಸಲ್ಲೆನೆರ್ಲೇನೆ ಬಲ್ಲೊಡಗಿಡ್ತಾನೆ ಬೈಂದೂರು ವಿವೇಕರ್ ಬಲ್ಲದಿಯಲ್ಲಿ ವಿಭಾಗದ ಫೈನಲ್ದ ಕರೆ ನಿರ್ಣಯ ಮಲ್ಪರ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರು ಒಂಜಿನ ನಂಬರ್ ಪರವದು ಚೊಕ್ಕಾಡಿ ಕಟ್ಪಾಡಿದಾಗಲ್ಲ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕ ಚಂದ್ರಹಾಸ ಸಾಧು ಸನ್ಲೇನ ಏರೇನು ಪರವಾದ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆದಾಗಲ್ಲ ಬರ್ಬರ ವಿಷಯ ಪೂರ ಅಂದ ಅವೇ ಬತ್ತಿಜೇರತ ಮುಕುಲ್ದಾನೆ ಬತ್ತಿಜೇರಿ ಬರೋಡಿತ್ತಂడి ಪತ್ತರ್ತಿಲೆತ್ತ ಅಂದೆ ಮರಕೂರು ಭರತ್ ಭವಿಷ್ಯ ಎಂಡಗಲ ವಿಜಾರು ಪ್ರಸಾದನಿಲ್ಲ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಸೆಟ್ಟಿನ ಒಂಜನ್ ನಂಬರ್ದಲ್ಲಿ ಸಾಲಣ್ಣ ಅರ್ಧ ಗಂಟೆ ಮುನಿಗೆ ಸಾಲ್ ಬಂತ ದಾಯ ಬತ್ತಿಜಾರೆ ದಾದ ಕಂಬಲ ಬೇಗ ಮುಗ್ಗಿನ ಮನಸ್ಸಿಜ್ಜ ಅದು ಮನಸ್ಸು ಎಂಚನ್ ಸಾಕ್ ಬೊಕ್ಕ ಪನ್ಪಿರ್ ದಾಯ್ತಾ ನಿಗ್ಲಿ ಏತು ಹೊರ್ತುಂದು ಕೇನ್ನಲಂಡು ಅಣ್ಣ ದಾದ ಅಂಡ ಸಮಸ್ಯೆ ಇತ್ತು ನಂದ ಎಂಗ್ಲಿಗೆ ಭಾರ್ಯಾತಿ ಅಡ್ಜಸ್ಟ್ಮೆಂಟ್ ಇಲ್ಲೇನು ಮಲ್ತದ ಅದೇ ಮಾವ್ರೆ ಮಧ್ಯೋಗ ಅಡ್ಡಬಲ ಇದಾಗಲು ಕುಡಂಜಿ ವಿಭಾಗದಾಗಲು ನನಂಜಿ ವಿಭಾಗದಾಗಲು ಗಿಡಪ್ಪನಾಗಲ್ಲ ಸಮಸ್ಯೆ ಪೂರಾ ಸಮಸ್ಯೆ ಎಲ್ಲ ಒಂದು ಆಂಡಲ್ ಈ ಸಮಸ್ಯೆ ಕರೆಕ್ ಬರ್ಪುರ ಈ ಒಂಜಿ ಸಮಸ್ಯೆ ಮುಗಿಜಾತ ನೀಕ್ ದಾದಂಡಲ್ಲಿ ಈರಂಜಿ ಮರ್ದು ಬಲ್ಪಡೆ ಮಾವ್ರೆ ಮಿಜಾರ್ ಪ್ರಸಾದ್ ನಿಲ ಪ್ರಸೀದ್ ಶಕ್ತಿ ಪ್ರಸಾದ್ ಶೆಟ್ರುಲ ಮರಕೂರು ಭರತ್ ಭವಿಷ್ ಸಾಲಿ ಅಂಡ್ರಲ್ಲ ನಮ್ಮ ಖಾಲಿ ಇತ್ತಲೆಪ್ಪನ ಹತ್ತು ಬಿದ್ದೀರೆ ಇತ್ತೆ ಮಾವ್ರೆ ಆಯುರ್ದಲ್ಲಿ ಅಡ್ಡ ಫಲದ ಸಾಲ ದುಮ್ಮ ಪಂತನಮ್ಮ ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ ದುಮ್ಮ ಪಂತಂಡು ಇತ್ತೆ ಕೆಲವು ಸರ್ತಿ ಎಂಚ ಗೊತ್ತುಂಡ ಮಾವ್ರೆ ಓ ಒಂಜಿ ಪಾಲ್ದಾಗಲ್ಲ ಅವ್ರು ಬರ್ಪಿದ್ದೀರಿ ಆತಾ ಇದು ಒಂಜಿ ಪಾಲ್ದಾಗಲ್ಲ ಜೇರತ ದಾದನ್ ಪಂಪನ ಬನ್ನಿ ಒಂದು ಖಂಡಿತ ರಡ್ ಜನ ಒಟ್ಟಿಗೆ ಪಾತೆರಂದ್ರೆ ಅಣ್ಣ ಮರಕೂರ್ದಾಗಲ್ಲ ಮಿಜಾರ್ ಪ್ರಸಾದ್ ನಿಲಯದಾಗಲ್ಲ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ನಿಗಲೆಗೆ ಕರೆ ಕಾಲೆಂಡು ದಯದಿ ಇದು ರಡ್ಡು ಪಾಲ್ದಾಗಲ್ಲ ಬರಡು ಕರೆ ಕಾಲೆಣ್ಣ ಮಲ್ಲತ್ತ ಈ ಪುರ್ತೋಗ್ಲಿ ಇರುಪತ್ತೊಂಬರಡು ದಾದ ಒಂದು ಈ ಪುರ್ತು ಇಂಚ ಮಲ್ಪ ಸರಿಯೊಂದು ಅದು ಕರೆ ಕಾಲಿ ಉಂಡು ಪನ್ಪುಂದಾಯ ಬಂದಾಗ ನಮ್ಮ ಬಾತ ಅಡ್ಜಸ್ಟ್ಮೆಂಟ್ ಮಲ್ತದ್ದು ಈ ಪೊರ್ತುಗಾಗಲೆಗೆ ಸ್ಪರ್ಧೆ ನಿರ್ಧಾರ ಮಲ್ಲ ಮೊಗಲಿನ ಸಮಸ್ಯೆ ಇತ್ತಿರಂದಾನೆ ನನೊಂಜೆ ಮೊಕ್ಕಲೆ ಬೇರೆ ಸಾಲ ಲೆವ್ದೋಲೆತ್ತ ಹಲೋ ಓ ಸಮಸ್ಯೆ ಇತ್ತು ನಾನು ಇತ್ತೇನೆ ಒಂಜಿ ಗಂಟೆ ತುಂಬ ಪಂತರತ್ತ ಸಾಲು ಯಾಕೆ ಗೊತ್ತುನತ್ತ ಸಾಲು ಅಂದೆ ಸಮಸ್ಯೆ ಇತ್ತೆ ಪಂಪ ಅತ್ತತ್ತ ಇತ್ತೆ ಸಮಸ್ಯೆ ಇತ್ತವು ಇತ್ತೆ ಈ ಪುರ್ತು ನಮ್ಮ ಬೇತಾರೆ ಸಾಲ ಲೆಪ್ಪರ್ಲ ಗೊತ್ತು ಲೆತ್ತೆ ಬಿಟ್ಟು ನಿಗ್ಲಿ ಇತ್ತೆ ಲೆಪ್ಪರ್ ನಾಕಲ್ ಬಂದ್ರ ಅನ್ನ ಅಡ್ಡಪಲ್ಲದ ಸ್ಪರ್ಧೆಗೆ ಮೋರ್ಲದಾಗಲ್ಲ ಕಿರುಕೋಡಿ ಗುತ್ತದಾಗಲ್ಲ ಬರಡನ್ನ ಈ ತೋರ್ತು ಕಮ್ಮಲ ಬಾರಿ ಅಂತೇಳಿ ಫಾಸ್ಟ್ ಬಂದಿತ್ತೇನೆ ವೇಗೋಡು ಅಂತೇನೆ ಈ ಪುರ್ತು ನನ್ನ ಇಂಚೆಂಚ ಅವನ್ ಫಂಡ್ ನಮ್ಮ ಫಂಟ ವರ್ಮ ಗಂಟೆ ಇತ್ತು ಫೈನಲ್ ದೊಡ್ಡ ಜಪ್ಪೋಡು ಬರ್ತ ಲೆಕ್ಕ ಚಾರಡಿತ್ತ ಈ ಪುರ್ತು ಇಂಚ ಮಲ್ತಾನೆ ಇಂಚ ಮುಂದಕ್ಕೆ ಸಹಕಾರ ಫಂಡ್ ಪಣ್ಣಮ್ಮ
ಆರ್ಎಬಿ ಪುತ್ತೂರು ಹೈಟ್ಸ್, ಪುತ್ತೂರಿನ ಹೃದಯ ಭಾಗದಲ್ಲಿ ಬೈಪಾಸ್ ರಸ್ತೆ ವಿವೇಕಾನಂದ ಶಾಲೆಯ ಬಳಿ 2 ಟೌನ್ಗಳಿರುವ 80 ಫ್ಲಾಟ್ಗಳನ್ನ ಹೊಂದಿರುವ ಪುತ್ತೂರು ಹೈಟ್ಸ್ ಕಮರ್ಷಿಯಲ್ ಅಂಡ್ ರೆಸಿಡೆನ್ಷಿಯಲ್. ಪರ್ ಸ್ಕ್ವೇರ್ ಫೀಟ್ಗೆ 3,500 ರೂಪಾಯಿ ದರದಲ್ಲಿ ಕೇವಲ 5 ಲಕ್ಷ ರೂಪಾಯಿ ಕೊಟ್ಟು ಇಂದೇ ಬುಕ್ ಮಾಡಿ. ಹೆಚ್ಚಿನ ಮಾಹಿತಿಗಾಗಿ ಸಂಪರ್ಕಿಸಿ ರೈ ಎಸ್ಟೇಟ್ಸ್ ಅಂಡ್ ಬಿಲ್ಡರ್ಸ್ ಪ್ರೈವೇಟ್ ಲಿಮಿಟೆಡ್, ಬಿಜಾಯ್, ಕಾವೂರ್ ರೋಡ್, ಮ್ಯಾಂಗ್ಲೋರ್. For contact 9449080969 or 0824222143. REB Grand View Airport Road, Bondale. RERA approved. 1 BHK 19 lakh 670 square feet. 2 BHK 35 lakh 1015 square feet. 3 BHK 46 lakh 1450 ಸ್ಕ್ವೇರ್ ಫೀಟ್ ಫ್ಲಾಟ್ಗಳು ಕೇವಲ 1 ಲಕ್ಷ ರೂಪಾಯಿಗೆ ಮಾತ್ರ. ಎಂದೇ ಬುಕ್ ಮಾಡಿ. ಹೆಚ್ಚಿನ ಮಾಹಿತಿಗಾಗಿ ಸಂಪರ್ಕಿಸಿ ರೈ ಎಸ್ಟೇಟ್ಸ್ ಅಂಡ್ ಬಿಲ್ಡರ್ಸ್ ಪ್ರೈವೇಟ್ ಲಿಮಿಟೆಡ್, ಬಿಜಾಯ್, ಕಾವೂರ್ ರೋಡ್, ಮ್ಯಾಂಗ್ಲೋರ್. ಫಾರ್ ಕಾಂಟ್ಯಾಕ್ಟ್ 9449080969 or 0824222143. ಕಮಲದ ಒಂದು ಉಸ್ತುವಾರಿ ವಹಿಸೋ ಒಂದು ಇತ್ತೆ ಈ ಕಮಲದ ಗೌರವಾಧ್ಯಕ್ಷರ ಒಂದಿತ್ತು ಉಸ್ತುವಾರಿ ದಾಯ್ತಾ ಆ ಕಮಲದ ಕಥೆ ಮೆನಿಕೆಂಡ ಅವು ತೂಯಿನಾಗ ಗೊತ್ತುಂಟು ಅಂದೆ ಅಂಚಂದಕ್ಕೆ ಈ ಪೊರ್ತು ಕರೆಕಾರಿದಿ ಪುರಸರಿ ತನ್ನ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆಗೆ ಮರ ಕೂರ್ದಾಗಲ್ಲ ಮಿದಾರ್ ಪ್ರಸಾದ್ ನಿನ್ನಾಗಲ್ಲ ಏತ್ ಪೊರ್ತು ಉಡ್ದುಂಬುಲ್ ಎತ್ತವಂತ ಅಂಜಂದ ಐತೆ ಬರೀಗ ಅಡ್ಡಬಲ್ಲ ಇದಾಗಲ್ಲ ಮೋರ್ಲದಾಗಲ್ಲ ಕೆರೆಕೋಡಿ ಗುತ್ತದಾಗಲ್ಲ ಅನ್ನ ನಿಗಲಿ ತಯಾರಿ ತರ ನಿಗಲ್ಲಾವು ಬರಡು ಮೂಡಬಿದ್ರೆ ಹೊಸಬೇಟಿ ಏರಿ ಮಾರು ಬರ್ಕೆ ತಗಲಿ ಬಲ್ಲಣ್ಣ. ದಾದೆ ಅಂತೂ ಸೆಮಿಫೈನಲ್ ಸಾಲದರ್ಲು ಬರ್ಪಜ ಉಂಟಾಯ್ಕ ಅರ್ಥ ಉಂಟ ಅಗಲ್ನ ಖುಷಿ ಅನ್ನಗ ಬರ್ಪುನು ಏನಿಗೆ ನಮ್ಮ ರಾತ್ರಿ ಬಗ್ಗೆ ಈ ನಮ್ಮನೆ ಮಂತೀನಿ ಇಜಿನ ಒಂಜಿ ಮನುಷ್ಯಂಡಲ್ಲ ಬರ್ತದೆ ಎಂಗಲ್ ಇಂಚು ಚೂರು ಸಮಸ್ಯೆ ಉಂಡು ಒಂಜಿ ಬೇತ ಸಾಲ್ ಮಲ್ಪಿ ಅವಲ ಇಜ್ಜಿ ಬಲಿ ಬಲಿ ಕಟ್ಟು ಬಂದ ಬತ್ತಾರಾ ಬತ್ತೀರಿ ಒಂಜಿ ಬಂದಕ್ಕೆ ಬರೋದಿಲ್ಲ ಇತ ರಟ್ಟು ಬಾಳ್ದಾಗಲಿ ಇಜ್ಜರತ್ತೆ ಪ್ರಕಾಶರೇ ಅನ್ನ ಅಡ್ಡಪಲ ಇದ್ದ ವಿಭಾಗದ ಲಂಡಲ್ ಬಲೆ ಮರ ಕೂರ್ದಾಗಲ್ಲ ಮಿಜಾರ್ ಪ್ರಸಾದ್ ನಿಲಯದಾಗಲ್ಲ ಮೋರ್ಲದಾಗಲ್ಲ ಕೆರೆಕೋಡಿ ಗುತ್ತದಾಗಲ್ಲ ಪದವು ಕಾನಡ್ಕದಾಗಲ್ಲ ಮಾಳ ಆನಂದ ನಿಲಯದಾಗಲ್ಲ ಒಂಜಿ ಕೋಡೆ ರಾತ್ರಿ ಮಂಜೊಟ್ಟೆಡೆ ಅನ್ನ ಚೂರು ಪಿರಪೋಲೆ ಕೂಡ ಎರುತ್ತಗಲ್ದಾನೆ ಬರಿಕುನು ಒಂಜಿ 2 ಜನ ಅಂತೂ ಬಾರಿ ಒಂಜಿ ಸ್ಪೀಡ್ ಹಿಡಿತೇರು ಬರಿ ಕುತ್ತವನ ಇತ್ತೆ ಕರೆ ಕಾಲಿ ಮಂಜೊಟ್ಟೆ ಕಾದಿ ನಾ ಮಾಡಿದತ್ತಪ್ಪ ನಮ್ಮ ಒಂಜಿಗೆ ಅಲ್ಲಿಗೆ ಅಂಚಿಂಚಿ ಹೋತಾನ ಅಂಚನ ಇತ ನಮ್ಮ ಚೂರು ಇತೆ ಒರಿ ಇತ್ತು ಜೆರಡಲ್ಲ ಮಲ್ಲತ್ತು ಆ ಸ್ಥಾನೋಡು ಬೊಕ್ಕೊರಿ ಅಂಡಲ್ ಇತ್ತೆ ರಿಜ್ಜ ದಯಪನ್ನಗ ಮೈಕ ಇಪ್ಪುನು ಒಂಜಿ ಅತ್ತ ಓ ಅಂದಂದು ಒಂದೊಂದೆ ಬರ್ತಿತ್ತೇರು ಸುಧಾನ ಒಂದೊಂದೆ ಬರ್ತಿತ್ತೇರು ಅಂದಪ್ಪ ಅಣ್ಣ ಮರಕೂರು ಭರತ್ ಭವಿಷ್ಯ ಅಂಡ್ರ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸೀದ್ ಶಕ್ತಿ ಪ್ರಸಾದ್ ಶೆಟ್ರಲ
ಅಣ್ಣ ಮೂಡುಬಿದ್ರೆ ಹೊಸಪೆಟ್ಟಿ ಏರಿಮಾರು ಬರ್ಕೆದಾಗ ಬಲ್ಲದಲ್ಲಿ ವಿಭಾಗದ ಫೈನಲ್ ಕರಣೆ ಪಡಬಲ್ಲೇನ ಅಣ್ಣ ಮೋರ್ಲ ದಕ್ಕಲ ಕೆರೆಗೋಡಿ ಗುತ್ತು ದಕ್ಕಲ ತಯಾರಾದಿಪ್ಪಡು ಐತೆ ಬರಿಕ ಪದವು ಕಾರಣಕ್ಕೆ ದಕ್ಕಲು ಮಾಡ ದಕ್ಕಲು ಪೆರಿಯಾವ ಗುತ್ತು ದಕ್ಕಲು ಅಂಕಾರ ಜಾಲ ದಕ್ಕಲು ಬತ್ತದ ಗೇಟ್ ತಲುಪುತೋ ನತ್ತೆ ಬಲ್ಲದ ಎಲ್ಲೆಲ್ಲಿನ ಫೈನಲ್ ಕರಣೆ ಮಲ್ತೆ ವಿಕ್ರಮಕರ ಮೂಡುಬಿದ್ರೆ ಹೊಸಬೆಟ್ಟಿ ಏರ್ಮಾರ್ ಬರ್ಕ ಚಂದ್ರಹಾಸು ಸಾಧು ಸನ್ನಿಗೆ ವಿಜಯಕರ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ ಬಲ್ಲದಿಲ್ಲೆಲ್ಲಿ ಮರಗುರ್ದಾಗ್ಲು ಬತ್ತಿಜಾಂಡ ಅಂದ ಹಾಂ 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 ಅಣ್ಣ ಅಡ್ಡಪಲ್ಲದ ವಿಭಾಗದ ಸ್ಪರ್ಧೆಗೆ ಮೋರ್ಲದಾಗಲ್ಲ ಓ ಅಂದಪ್ಪ ಕೆರೆ ಮೋರ್ಲದಾಗಲ್ಲ ಕೆರೆ ಕೋಡಿ ಕುತ್ತದಾಗಲ್ಲ ಐನ ಬೇರಿಕ ಅಡ್ಡ ಬಲ್ಲದ ಮಲ್ಲ ಕುಡಂಜಿ ಸಾಲ್ ಪದವು ಕಾನಡ್ಕದಾಗಲ್ಲ ಮಾಳ ಆನಂದ ನಿಲಯದಾಗಲ್ಲ ಇರುವೈಲ್ ಪಾಣಿಲ ಬಾಡ ಪೂಜಾರಲ್ಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ರಲ್ಲ ಪಿರಿಯಾವ ಗುತ್ತು ಸತೀಶ್ ಗಟ್ಯಾಳ್ರಲ್ಲ ಹಂಕರ್ಜಾಲ್ ಮಾಸ್ಟರ್ ಮನ್ವಿ ದಿವಾಕರ್ ಶೆಟ್ರಲ್ಲ ಒಂದು 35 ನಿಮಿಷ ಕರಗಾಲಿ ದೀಪುರ ಮಂಡ ದಾದ ನರಕಂದು ಹಾ ನನ್ನ ಅವಳು ತಾರಾಜ್ ಆಯ್ತು ಮಾಡ್ಲಿ ಬೊಕ್ಕ ಬಲ್ಲೆ ಗುಲಾಯ್
ನನ್ನ ಒಂತ ಬರ್ದಾಗ ಅವು ಬೇಡ ನೊಂದು ಬೇಡ ನೊಂದು ಪನ್ನೊಂದು ಸುರು ಮಲ್ಪಾರು ಅವಳು ಹಾಕೊಂಡ್ಕೊಳ್ಳೋದು. ನಿಮ್ಮ ಬಿಸ್ನೆಸ್ಗಾಗಿ ಆಕರ್ಷಕ ಸ್ಥಳವೊಂದನ್ನು ಹುಡುಕುತ್ತಿದ್ದೀರಾ? ಹಾಗಾದರೆ ನಿಮಗಾಗಿ ಕಾದಿದೆ ಮಂಗಳೂರಿನ ಪಂಪ್ವೆಲ್ ಸಮೀಪದಲ್ಲಿ ರೋಹನ್ ಸ್ಕ್ವೇರ್. ಇಲ್ಲಿ 500 ಸ್ಕ್ವೇರ್ ಫೀಟ್ ದಿಂದ ಆರಂಭಗೊಳ್ಳುವ 100ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ಗಳು ಲಭ್ಯವಿದೆ. ಸೂಪರ್ ಮಾರ್ಕೆಟ್, ಶೋರೂಮ್, ಆಫೀಸ್, ಬ್ಯಾಂಕ್ ಮತ್ತಿತರ ವ್ಯಾಪಾರಿ ಮಳಿಗೆಗಳಿಗೆ ಹೇಳಿ ಮಾಡಿಸಿದ್ದಾಗಿದೆ. ಇಲ್ಲಿ 300ಕ್ಕೂ ಹೆಚ್ಚಿನ ಫ್ಲಾಟ್ಗಳ ಜೊತೆಗೆ ಒಂದು ಸ್ಟಾರ್ ಹೋಟೆಲ್ ಕೂಡ ಇದೆ. ಅತ್ಯಾಧುನಿಕ ಸೌಲಭ್ಯಗಳ ಕಮರ್ಷಿಯಲ್ ಕಾಂಪ್ಲೆಕ್ಸ್. ಹಿಂದೆ ಹೂಡಿಕೆ ಮಾಡಿ ಲಾಭ ಪಡೆಯಲು ಸಿದ್ಧರಾಗಿ. ರೋಹನ್ ಕಾರ್ಪೊರೇಷನ್, ಕಪಿತಾನಿಯೋ, ನಿಯರ್ ಪಂಪ್ವೆಲ್, ಮಂಗಳೂರು. ಶಾಲೆಂಡ್ರಲ್ಲಿ ವಿಜಯ ಕೆರೆಟ್, ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕೆರೆಟ್. ಬಲದಮಲ ವಿಭಾಗದ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳರು ಮರಕೋರ್ ದಕ್ಕಲು ವಿಜಯ ಕೆರೆಟ್ ವಿಕ್ರಮ ಕೆರೆಟ್ ಮಿಜಾರ್ ಪ್ರಸಾದ್ ನಿಲಯ ದಕ್ಕಲು ಬೈಂದೂರು ಮಂಜುನಾಥರು ಬೈಂದೂರು ಸ್ವರೂಪೇರೆ ಮರಕೋರು ಭರತ್ ಭವಿಷ್ಯಾಲನ ಬಲದಮಲ್ಲ ಬೇರೆ ಮಿಜಾರ್ ಅಶ್ವಥ್ ಭರತ್ ಶ್ರೀನಿವಾಸ್ ಗೌಡರು ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟಿನ ಒಂದನೇ ನಂಬರ್ದಲ್ಲಿ ಇಂಗಿಡ ಬೇರೆ. ಬಲ್ಲಮಲ್ಲು ವಿಭಾಗದ ಭಾಗವಹಿಸಿದ 13 ಜೊತೆಯಲ್ಲಿ ಸೆಮಿಫೈನಲ್ ಪ್ರವೇಶ ಮತ್ತು ಫೈನಲ್ ಪ್ರವೇಶದ ಸ್ಪರ್ಧೆಗೆ ವಿಕ್ರಮ ಕರೆಡ್ ತಯಾರೊಂದರಲ್ಲಿ ಮಿಜಾರ್ ಪ್ರಸಾದ್ ನೆಲೆ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲ್ಲದಮಲ್ಲ 1 ನಂಬರ್ದಲ್ಲೂ ವಿಜಯ ಕರೆಡ್ ತಯಾರೊಂದರಲ್ಲಿ ಮರಕೂರು ಭರತ್ ಭವಿಷ್ಯ ಸಾಲ್ಯಾಂಡ್ರಲ್ಲೂ ಮರಕೂರು ಭರತ್ ಭವಿಷ್ಯ ಸಾಲ್ಯಾಂಡ್ರನ ಏರ್ಲಿನ ಬಲ್ಲುಡುಗಿಡುಪು ಬೇರೆ ಕುಂದಬಾರಂದಾಡಿ ಮಾಸ್ತಿ ಕಟ್ಟೆ ಸ್ವರೂಪೇರೆ ವಿಕ್ರಮ ಕರೆಟ್ಪುನ ಮಿಜಾರ್ ಪ್ರಸಾದ್ ನೆಲೆ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ನೆಲೆನ ಗಿಡ್ಬೇರೆ ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ ಗೌಡರ್ ಅಣ್ಣಬಲಿ ಬಲಿ ಬಲಿ ಅಡ್ಡ ಬದಕ್ಲವ್ರ ಗಂತು ಉಂತಲೆ ನೆತ್ತ ಬೇರೆ ಅಡ್ಡ ಬಲೆ ದಕ್ಕಲೆ ಮೋರ್ಲ ದಕ್ಕಲ್ಲ ಕೆರೆ ಕೋಡಿ ಗುತ್ತದ ದಕ್ಕಲ್ಲ ಆಯ್ತಾ ಬೇರೆ ಪದವ ಕನ್ನಡಕ್ಕೆ ದಕ್ಕಲ್ಲ ಮಾಲ ಆನಂದ ದಕ್ಕಲ್ಲ ಅಣ್ಣ ಮೋರ ದಕ್ಕಲ ಬಲೆ ಕೆರೆ ಕೋಡಿ ದಕ್ಕಲ ಮುಲ್ಪಲ್ಲೇರು ಬಲಿ ತೀರ ಬಲಿ ರಡ್ಡ ಬಾದಕಲ್ಲ ಒಟ್ಟಿಗೆ ಬರಡು ಗಂತಿಗೆ ಬರಡು ರಡ್ಡ ಬಾದಕಲ್ಲ
ಅಣ್ಣ ಮೋರ್ಲ ದಕ್ಕಲು ಬರ್ತಾರ ಅಡ್ಡಪಳೆದ ಮೋರ್ಲ ದಕ್ಕಲು ಮೋರ್ಲ ಗಿರೀಶ್ ಆಳ್ವೇರ್ನೆಲ್ಲ ಬರಡು ಮೋರ್ಲ ಗಿರೀಶ್ ಆಳ್ವೇರ್ನೆಲ್ಲ ಕೆರೆಕೋಡಿ ಗುತ್ತು ಬಿಯಪಾದ ಶೇಖರ ಪೂಜನ ಒಂಜನ ನಂಬದಿರಲ್ಲ ಐತೆ ಬೇರೆ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜನ ಒಂಜನ ನಂಬದಿರ್ಲಿಕ್ಕಿಲ್ಲ ಮಾಲಾಳ ನಿಲಯ ಶೇಖರ ಶೆಟ್ಟಿನಿರ್ಲಿಕ್ಕಿಲ್ಲ ಐತೆ ಬೇರೆ ಪೆರಿಯ ಗೊತ್ತು ಸತೀಶ್ ಗಟ್ಟಿ ಆಳ್ರಲ್ಲ ಅಂಕರ್ಜಾಲ್ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ಟಿ ಒಂಜನ ನಂಬರ್ದಲ್ಲಿಕ್ಕಿಲ್ಲ ಬಳಿ ರೆಡ್ ಬದಕ್ಲ ಬಳಿ ರೆಡ್ ಬದಕ್ಲ ಬಳಿ ಬುಟ್ರನೆ ಬಳಿ ಹಾಂ ಬಳಿ ಹೊರ ಉಂತಲೆ ಗಂತು ಉಂತಲೆ ರೆಡ್ ಬದಕ್ಲ ಪಿರಬಲ್ಲಿ ರೆಡ್ ಬದಕ್ಲ ಪಿರಬರಡು ಅಂಚೆನೆ ಉಂತೋಡು ರೆಡ್ ಬದಕ್ಲ ಬುಡ್ರನೆ ಬರಡು ಬಳೆ ಮರಕೂರು ದಗಲು ವಿಜಯ ಕಟ್ಟಿ ಬಿಜಾರ್ ಪ್ರಸಾದ್ ನೆಲೆ ದಗಲು ವಿಕ್ರಮ ಕರೆಟೆ ನಮ್ಮ ಅಲೆ ಅವೇ ಕಾಪ ಬಲೆ ಅಡೆಗೆ ಉಂತ ಬಂದ ಉಂತಲ್ಲಿ ಮುಗ್ಲೆಲ್ಲ ತೊನ್ಗ ಇಜಿನ ಪಿರಬಲಿ ರೆಡ್ ಬದಕ್ಲ ಒಟ್ಟಿಗೆ ಬಳಿ ರೆಡ್ ಬದಕ್ಲ ಬಲಿ ಬುಡ್ಡನೆ ಬಲಿ ಜಾಗ್ರತೆ ಮಂತೊಲ್ಲೆ ರೆಡ್ ಬದಕ್ಲ ಅಡೆ ಉಂತಲೆ ರೆಡ್ ಬದಕ್ಲ ಬಲಿ
ಪಿರಬಲ್ಲಿಂದೆ ಒಂಜಿ ರಡ್ಡ ಪಾದಗಳೊಂದು ಬುಡ್ರನೆ ಬಲೆ ಹತ್ತೇನಿಕಲೆ ದಾಯಗ್ ಒಂಜಿ ಸೆಕೆಂಡ್ ಉಂತದ ಕೊರ್ಲೆ ಬಲಿ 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 ಮೂಲೋಡು ಗಂಧೋಲುಂಡು ಓಡೆ ಎದುರು ಮಂಜೊಟ್ಟಿಗೆ ಒಂದೇ ಪುನ್ನಾನ ಒಂದು ಈತ ಮಾತ್ರ ಕ್ರಮ ಇಂದ ಎರು ಸರಿಯಾದ ಉಂಟಾಡು ದುಂಬು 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 ಬೋಪಿನಿ ಓಡೆ ಬೋಪಾರ ನಿಗಳು ಗಂತುಡು ತಲೆ ದುಂಪಾರೆಜ್ಜಿ ఉందలేడి ఆజిన్న ఆపలేక ఉంతలే గడిబిడిదాయకు ఒయిపి నడపడు ఉంతలే ఉంతలే ಏತು ಪೋಯರು ಎದುರು ನಿಕ್ಲು ಇಂಚಿನ ನಿಕಲ್ನ ಕತೆ ಎಂದು ಹೇ ಸಚ್ಚರೆ ಎಲ್ಲೆಲ್ಲಿ ಉಂತಾರೆ ಗಂತಿಗೆ ಬಲಿ ಎದುರು ಬಾರಿ ಜಪ್ಪಣ್ಣ ಗಂತುಡೈತೆ ಮೂಲೆ ಮೂಲೆ ಎದುರು ಬಾರಿ ಜಡೆಗೆ ಉಂತಲೆ ಎದುರು ಪಿರಾವು ಎಂಚಿನಂದಿಜ್ಜಿ ಎರುಕು ಹಾಕು ನೆಕ್ ಬಗ್ಗೆ ಎರುಕು ಒಂಜಿ ದಾದ ಎನ್ನೋಡವು
ಉಂಟಲೆ ಅದು ಹೊರ ಉಂಟು ಬಾ ಇರುತ್ತ ಬಂದ್ಬಿಡಿ ಅತ್ತದ ಇರುತ್ತ ಬನ್ನಿ ಹೊರ ಉಂಟು ಆಯ್ಗಲ ಬಚ್ಚಿದ್ರು ಬಾ ಅಲ್ಲೇ ವಿಕ್ರಮ ಕರೆಟ್ ಮಿಜಾರ್ ಪ್ರಸಾದ್ ನಿಲಯದಾಗಲಿ ವಿಜಯ ಕರೆಟ್ ಮರಕೂರ್ದಾಗಲಿ ಬಲ್ಲದ ಮಲ್ಲನ ಸೆಮಿಫೈನಲ್ ದ ಸಾಲೆ ವಿಕ್ರಮ ಕರೆಟ್ ಬರ್ತನ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸೀದ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲ್ಲದ ಮಲ್ಲ ಒಂದಿನ ಮರದಲ್ಲೋ ವಿಕ್ರಮ ಕರೆಟ್ ಬರ್ತನ 12:53 13:41 ಬಲ್ಲದ ಮಲ್ಲ ವಿಭಾಗಡೆ ಭಾಗವಹಿಸ 13:2 ಸುರೂತ ಫೈನಲ್ ಪ್ರವೇಶ ಮಲ್ತೆರೆ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸೀದ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲ್ಲದ ಮಲ್ಲ ಒಂದಿನ ಮರದಲ್ಲೋ ಫೈನಲ್ ಪ್ರವೇಶ ಮಲ್ತರ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸೀದ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಇರ್ಲಿನ ಬಲ್ಲುಡ್ಗಿಡ್ತಾರ ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ ಗೌಡೇರ್ ಕೆರೆಕೋಡಿ ಗುತ್ತು ಬಿಯಪ್ಪದೆ ಶೇಖರ್ ಪೂಜಾರಿನ 1 ನಂಬರ್ದ ಅಡ್ಡಬಲದ ವಿಭಾಗದ ಸುರೂತ ಸೆಮಿಫೈನಲ್ದ ಫೈನಲ್ ಪ್ರವೇಶವನ್ನು ಪ್ರಸ್ತಾಪಿಸಿದ್ದಾರೆ ಮೋರ್ಲ ದಕ್ಕಲಿ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಕೆರೆಕೋಡಿ ಗುತ್ತು ದಕ್ಕಲಿ ಅಡ್ಡಬಲ ಇದು ವಿಭಾಗದ ಸುರತ ಸೆಮಿಫೈನಲ್ ಸ್ಪರ್ಧೆಗೆ ತಯಾರೊಂದಲ್ಲೇರು ವಿಜಯ ಕರಡಿ ಕೆರೆಕೋಡಿ ಗುತ್ತು ಬಿಯಪ್ಪಾದ ಶೇಖರ್ ಪೂಜಾರಿನ 1 ನಂಬರ್ದೆರಲು ವಿಕ್ರಮ ಕರಡಿ ಮೋರ್ಲ ಗಿರೀಶ್ ಆಳ್ವೇರ್ನ ಎರಲು ಬಹುಶಃ ಇನ್ನಿತ್ತ ಕುಟ್ಟುಡು ಇಂಚಪ್ಪದ 1-2 ವರ್ಷ ಅಡ್ಡಪಲ ಇದೆರ್ಲಿನ ಸಂಖ್ಯೆ 2-3 ಒರ್ಂಬ ಮುಟ್ಟ ಆತ ಅಡ್ಡಫಲದ ವಿಭಾಗಡು ಕನಿಷ್ಠ 4 ಜತೆ ಇರಲು ಇಜ್ಜಂದಂಡ ಆ ವಿಭಾಗದ ಸ್ಪರ್ಧೆನೇ ಇಜ್ಜಿಂದ ಬನ್ಮನ ಹೊರತು ಕೊಂಚ ರಡ್ಡಿ ಇಲ್ಲದಾಗಲೇ 4 ಜತೆ ಇರ್ಲೇನು ಮಲ್ತದೆ ಓ ಮಿಜ ಪದವು ಕನ್ನಡಕ ಫ್ಲೇವಿಡ್ ಸೋದೆಲ್ಲ ಮಾಳ ಆನಂದನಲ್ಲ ಶೇಖರ್ ಶೆಟ್ರಲ್ಲ ಅಂದೆ ಹಾ ಹಾ ಸೆಮಿಫೈನಲ್ ಪ್ರವೇಶ ಮಲ್ತನ ಮಾತಾ ವಿಭಾಗದಾಗಲ್ಲ ಅಣ್ಣ ದಯದೀದ ನನ್ನ ತಯಾರಿಪಡು ಕರೆ ಕಾಲಿದೀವರ ಅವಕಾಶ ಮಲ್ತು ಕೊರಂದ್ರೆ ಲೆತ್ತನ ಪಗ್ಗೆ ಎಡ್ತಡೆ ಬರ್ತದೆ ಪೊಣೆ
ಸಾವ್ಯ ಗಂಗಯ್ಯ ಪೂಜಾರು ಕೆರೆಕೋಡಿ ಗುತ್ತು ಬಿಯಪ್ಪ ದಗಲ್ನ ಏರ್ಲೆನ್ನ ಗಿಡ್ಪುವೇರು ಮುಳಿಕಾರ ಕಿವಿಡಲು ಅಣ್ಣಿ ದೇವಾಡಿಗೆರೆ ಮೋರ್ಲದ ಏರ್ಲೆನ್ ಗಿಡ್ಪುವೇರು ಅದೇ ಅಡ್ಡ ಪಲಾಯ್ದು ವಿಭಾಗ ನಮ್ಮನ್ನ ಈ ಭಾಗಡು ಪಲಾಯ್ಡು ಮುಟ್ಟುನಾಗಲು ಸದ್ಯದ ಮಟ್ಟಿಗೆ ಮುಳಿಕಾರ ಕಿವಿಡಲು ಅಣ್ಣಿ ದೇವಾಡಿಗೆರ್ಲ ಸಾವ್ಯ ಗಂಗಯ್ಯ ಪೂಜಾರ್ಲ ಅನ್ನ ಪದವು ಕರ್ನಾಟಕದಾಗಲ್ಲ ಮಾಳ ಆನಂದ ನಿಲಯದಾಗಲ್ಲ ಈ ಸಾಲದ ಬೆರಿಕಲಿಗೆ ತಯಾರಿಪ್ಪಡು ಅಣ್ಣ ಕರೆಕ್ ಬರ್ಪುನ ನೀರು ಯಾವಣ್ಣ ನೀರ್ದ ವ್ಯವಸ್ಥೆದಾಗಲ್ಲ ಪಂಪ್ 14 ಮೂರ್ಲಗಿರಿ ಶಾಳ್ವರಿ ವಿಕ್ರಮ ಕರಟೆ ಕೆರೆಕೋಡಿ ಗುತ್ತು ಬಿಯಪ್ಪ ಶೇಖರ್ ಪೂಜಾರ್ ವಿಜಯ ಕರಟೆ
ಮುಟ್ಟ ಬೋತಾತದಾಯ್ ನೋಡ್ಕ್ಲೆ ಇಡಲಿ ಇಡಲಿ ಮೂಲಂದು ಮೂಲ ಎದುರು ಬೈರೆಜ್ಜಿ ಆ ಪುಂಡು ಅಂತ ಅವಡು ಮುಗ್ಲಿಂಜಿ ಅಕಲ್ನ ಅದಕ್ಕೆ ಪಟ್ಟು ಗಡಿ ಬಿಡಿಚ್ಚಿ ಅಡೆ ಕುಂತಾಡು ದಿಲೀಪ್ ಬಲೆ ಮಲ್ಪರು ಅಣ್ಣ ಎರ್ಲೇನು ಟೆಂಪೋಗೆ ಬಿತ್ ಮಲ್ಪನಪ್ಪ ಕೆಲವು ಗಾಡಿಲಿನ ಪೂರ ಪಾರ್ಕ್ ಮಲ್ದಾರಿಗೆ ಅಲ್ಪ ಎರ್ಲಿನ ಪದೊಂದು ಪೂರ ಬಂಗ ಅಂದ್ಕೊಂಡು ದೈದ ಗಂಟೆ ಅಂತ ಪ್ಲೇನ್ ಮೋರ್ಲದಾಗಲು ವಿಕ್ರಮ ಕರೆಟುಲ್ಲೆರು ಕಿರಿಕೋಡಿ ಗುತ್ತದಾಗಲಿ ವಿಜಯ ಕರೆಟುಲ್ಲೆರು ಈತ ಪುರದುಡ್ದು ಬೊಕ್ಕ ನಿಕಲು ದಾದ ಮಲ್ಪರ್ ನಿಕಲು ಅದಾದ ನಿಕಲ ಎಂಜಿನ ನಿಕಲ ಕುಸ್ತಿ ಅದು ಆಪೋಸಿಷನ್ ಮಂಡಿ ಇದ್ದ ಆಪ್ಲೆಕ್ ಮಲ್ತಾರ ನಿಗಳು ಒಕ್ಕಾಡೆ ಇರಲಿ ನಂಪ ದಾಯ ಈ ನಮ್ಮನೆ ಮಲ್ಪರು ಉಂತಲೇ ಇರುವ ಭಲೆ ಇರ್ಲು ಸಮ ಉಂಟು ಇಪ್ಪತ್ತ ನಿಕ್ಲಿ ದಾದ ಗಿರ್ಬುದಾರಿ ನಿಕ್ಲಿ ಒಂದು ಹಂಗಣ್ಣ ಒಂದು ಬುಡ್ಪನ ಬರ್ತುಡಿ ಮನೆ ತುಂತೋಣ ಭಾರಿ ಒಂದು ಕಮಲಾಡು ಕುಸಿತ ಸಂಗತಿ ಬಂಡ ಸ್ವಲ್ಪ ಮಕ್ಕಳನ್ನ ಕುಸ್ತಿ ಪೆಟ್ಟನೇ ತುಯರ ಕುಸಿ ಆಪನು ಅಂದಪ್ಪ ವಾವಾಮ ನಮ್ಮನಿಡು ತಡಮಲ್ಪರ ಆಪಣೊಂದು ನೆಟೆ ಕಲ್ಪೋಡು ತಡ ಮಲ್ಪುನತ್ ಮುಕ್ಲಿ ದಾದ ಪರಕೆ ಬಂತಿರ್ನಿ ಇಂಕ ಅಂದಾಜಾಪಜಿ ಉಂತಲೆ ಗಡಿ ಅಡೇನ ಪಲೈಟ್ ಉಂತಲೆ ಉಂತಲೆ ಹುಡುಕನ ಪೊರ್ತುಡು ನಿಗಳು ಆನಮನೆ ಮೂಂಡುಂಡ ಐನ್ ಬಿಟ್ರೆ ಅಪ್ಪಣ
ಈತು ಪೊರ್ತಂಡಲ ರಡ್ಡು ಬಾಲ್ದಗಲ ಪೊರ್ಲುಡು ಬತ್ತು ಉತ್ತುನ ತೋಜೋದು ಹಲೋ ಓ ಕಂಬಳ ಬಯ್ಯ ಮುಟ್ಟಾನ ದಾಲ ತರಬೇತಿ ಚೆಜ್ಜಿ ಉಂತ ಆಯ್ಬೋಕ ಫ್ಲಾಗ್ ಇಲ್ಲೇ ಪುನ್ನಮ ಆತೆ ಅಕಲ್ನಾತೆ ಉಂತ ಹೊಡ್ತುಕ ನಿಕುಲ್ ಬಾನೋಡು ಇತ್ತೆ ಬಲೆ ಬುಡ್ಪಲೆ ಇಂದು ಇದು ಲಕ್ಕಂಡ ಜಾಗ್ರತೆ ಮುಲ್ಪಡ್ದು ಉಂತವರಾಡಿಗೆ ಉಂತವರತ್ತ ಬಲಿ ಹೋಗ್ಲಿ ಬಲಿ ಒಂಜಿ ಅಜಯ್ ರೂಪಾಯಿ ಬಲ್ಲಿ ಅಡೆ ಉಂತಾವಡು ಓ ಆಯ್ಜಾ ಇಜ್ಜಡ ನಿಕ್ಲೇನು ಪತ್ತೊಂದು ಕಂಬಳ ಮಲ್ತನು ನಾಚಿಕೆ ಅವನು ನಿಕ್ಲೆ ಅವಳ ಎಲ್ಲ ಒಂಜಿ 1 ಗಂಟೆಗೆ ಮುಗ್ಗಿಂಡು ಒಂದು ಬಂದಪ್ಪ ನಮ್ಮ ಇಲ್ಲಡ್ಲ ಬಂದು ಬರಡು ಅಡೆಗೆ ಅಡೆಗೆ ಅಂತಾನೆ ಅಲೇ ಅಡ್ಡಬಲೈದ ಸೆಮಿಫೈನಲ್ ಸ್ಪರ್ಧೆಗೂ ವಿಕ್ರಮ ಕರಡಿ ಮೋರ್ಲದಾಗಲಿ ವಿಜಯ ಕರಡಿ ಕೆರೆಕೋಡಿ ಗುತ್ತದಾಗಲೇ ವಿಜಯ ಕರೆತ್ತ ವಿಜಯ ಕರೆಟ್ ಬತ್ತನ ಕೆರೆಕೋಡಿ ಗುತ್ತು ಬಿಯಪಾತ ಶೇಖರ್ ಪೂಜಾರಣ ವಂಜನವರದಲ್ಲೋ ಭಾಗವಹಿಸಾನ ಹೆಣ್ಮಜಾತ ಅಡ್ಡಬಲಾಯ್ದ ವಿಭಾಗದಲ್ಲಿ ಸುರೂತ ಫೈನಲ್ ಪ್ರವೇಶ ಮಲ್ತಾರೆ ಕೆರೆಕೋಡಿ ಗುತ್ತು ಬಿಯಪಾದ ಶೇಖರ್ ಪೂಜಾರಣ ವಂಜನವರದಲ್ಲೋ 12:38 12:77 ಫೈನಲ್ ಪ್ರವೇಶ ಮಲ್ತಾರೆ ಕೆರೆಕೋಡಿ ಗುತ್ತು ಬಿಯಪಾದ ಶೇಖರ್ ಪೂಜಾರಣ ಇರಲಿನ ಅಡ್ಡಬಲಾಯ್ಡ್ ಮುಟ್ಟಿನಾರು ಸಾವ್ಯ ಗಂಗಯ್ಯ ಪೂಜಾರು ಅಣ್ಣ ಮಾರದಕ್ಲ ಬಲೆ ಬಲ್ಲದ ಮಲ್ಲು ವಿಭಾಗದ ಕುಡುಂಜಿ ಸೆಮಿಫೈನಲ್ ಸ್ಪರ್ಧೆಗೆ ಪದವು ಕರ್ನಾಟಕದಾಗಲ್ಲ ಮಾಳ ಆನಂದ ನಿಲಯದಾಗಲ್ಲ ಪದವು ಕರ್ನಾಟಕ ಪ್ಲೇವ್ ಡಿಸೋಜನ್ ನಂಬರ್ದಲ್ಲಿ ವಿಕ್ರಮ ಕೆರೆಟ್ ಮಾಲಾ ಆನಂದ ನಿಲಯ ಶೇಖರೇ ಶೆಟ್ನ ಇರಲು ವಿಜಯ ಕೆರೆಟ್ ಬಲ್ಲದ ಮಲ್ಲಲಿನ ಕುಡುಂಜಿ ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶವನ್ನು ಸ್ಪರ್ಧೆ ಉಳ್ಳೇರಿ ಪದವು ಕರ್ನಾಟಕ ದಕ್ಕಲಿ ವಿಕ್ರಮ ಕೆರೆಟ್ ವಿಜಯ ಕೆರೆಟ್ ಮಾಲಾ ಆನಂದ ನಿಲಯ ದಕ್ಕಲು ಬಜಗೋಲಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರ್ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜನ ಬಲದಮಲ್ಲ ಒಂಜ ನಂಬರ್ದಲ್ಲಿ ಇಂಗಿಡಬೇರಿ ಕೊಲಕ್ಕಿರತ್ತೂರು ಆನಂದಿರೆ ಮಾಲಾ ಆನಂದ ನಿಲಯ ಶೇಖರೇ ಶೆಟ್ನ ಬಲದಮಲ್ಲ ಇಂಗಿಡಬೇರಿ ಹಳೆಬೇರು ಹೊಸ ಚಿಗುರು ಪನ್ಪುಲಕ ಒಂಜಿಕ ಕರೆಕ್ಟ್ ಕಂಬಳ ಕ್ಷೇತ್ರದ ಹಿರಿಯ ಓಟಗಾರನಾಂಡ ಬೊಕ್ಕೊಂಜಿ ಕರೆಕ್ಟ್ ಕಂಬಳ ಕ್ಷೇತ್ರದ ಉದಯೋನ್ಮುಖ ಓಟಗಾರೆ ಮೂಲೋರಿ ಪನ್ಪುನು ಪ್ರಕಾಶರೇ ಹಳೆಬೇರು ಹೊಸ ಚಿಗುರು ಪಂಡತೆ ಎಲ್ಲ ಇರ್ಲಿಕ್ಕೆ ಇತ್ತು ಲೆಕ್ಕವನ್ನು ಆನಂದ ಅರ್ನಲ್ಪಲ್ಲ ಎಲ್ಲಂಜೊಂಜಿ ಕಂಬಳುಂಡು ಬರ್ರ ಬಂತೇರೆ ಪ್ರಕಾಶರೇ ಕೈತ್ತಲಿಗೆ ನವರದಲ್ಪ ಅಂದೆ ಪೆರಿಯಾವ ಗೊತ್ತು ಸತೀಶ್ ಗಟ್ಟಿಯಾಳ್ರಲ್ಲ ಅಂಕರ್ಜಲ್ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ರಲ್ಲ ಅಣ್ಣ ಈ ಸಾಲದ ಬರೀ ಅಡ್ಡಬಲ ಆಯ್ತು ಸೆಮಿಫೈನಲ್ ಸ್ಪರ್ಧೆಗೆ ನಿಗಲಿ ತಯಾರಿ ಪಡು ಆಯ್ತಾ ಬೇರೆ ನಾ ಹೇಳ್ದ ಮಲ್ಲ ವಿಭಾಗದ ಸಾಲು
20 ಪಾಣಿಲ್ ಬಾಡ ಪೂಜಾರ್ಲ ಬೋಳ ಗುತ್ತು ಜಗದೀಶ್ ಶೆಟ್ರಲ್ಲ ಅಣ್ಣ ನಾವೆರ್ದ ಮಲ್ಲ ಇರ್ಲೇನ ಸೆಮಿಫೈನಲ್ ಸ್ಪರ್ಧೆಗೆ ನಿಗಲ್ಲ ತಯಾರಿಪಡು. ಏನಿ ಬೆರಿಕೆ ನಾವೆರ್ದ ಎಲ್ಲಿ ಆತೆ ನಾಯರ್ದ ಮಲ್ಲ ಇರ್ಬೇಕ ಸಾಲದ ಬೇಕು ನಾಯರ್ದ ಎಲ್ಲಿ ಇರ್ಬೇಕದ ಸಾಲು ಅಕ್ಕಲ್ಲ ತಯಾರಾದ ಬರುತ್ತೆ ಸೆಮಿಫೈನಲ್ ಸಾಲು ಮಾತ್ರ ತಯಾರಾದ ಇಪ್ಪಡು ಅಂದಂದ ಪದವು ಕನ್ನಡಕ ಪ್ಲೇ ವಿಡಿಯೋಸಿರ್ನ ಬಲದ ಮಲ್ಲ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟುಲ ಮಾಳ ಆನಂದ ನೆಲೆ ಶೇಖರ್ ಎ ಶೆಟ್ರನ ಗೆಲ್ಲು ವಿಜಯ ಕರೆಟುಲ. ಕ್ಯಾಂಟೀನ್ ಬೆಚ್ಚ ಬೆಚ್ಚ ಗಂಜಿ ಈ ಕೊಂಚೂರು ನೆಯ್ಯಿ ಭಾರಿ ಶೋಕದ ಚಟ್ನಿ ತಯಾರಾತನ. ಪದವ್ ಕನ್ನಡಕ ಪ್ಲೇ ಡಿಸೋಜ ಒಂಜ ನಂಬರ್ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಮಾಲ ಆನಂದ ನಿಲಯ ಶೇಖರ ಶೆಟ್ಟಿ ನೆರಳುಲ್ಲ ಅವ್ರು ಬತ್ತುತ್ತೀರಾ ಬತ್ತು ಅಂತ ಆತಿಂತ ಬಿಟ್ರನಿ ರಡ್ ಬಲ್ದಕ್ಕಲ್ಲ ಪದವು ಕರ್ನಾಟಕ ತಗಲು ವಿಕ್ರಮ್ ಕರೆಟುಲೇರ್ ಮಾಳು ಆನಂದ ನಿಲಯ ತಗಲು ವಿಜಯ್ ಕರೆಟುಲೇರ್ ಅಣ್ಣ ಈ ಸಾಲದ ಬೆರಿಕು ಅಂಕರ್ ಜಾಲದಾಗಲ್ಲ ಪೆರಿಯ ಗೊತ್ತದಾಗಲ್ಲ ಬಲಿ ಬಲಿ ರಡ್ ಬಲ್ದಕ್ಕಲ್ಲ ಬಲಿ ಬಿಡ್ರನೆ ಬಲಿ ಜಾಗ್ರತೆ ಮಂತಲ್ಲಿ ಬಿಡ್ರನೆ ರಡ್ಡೆ ಬಲ್ದಕ್ಕಲ್ಲ
ರಡ್ಡ ಬದಕಲ ಬಿರಬಳಿ ರಡ್ಡ ಬದಕಲ ಬುಡನ ಬುಡ ಜಾಗ್ರತೆ ಮಂತೋಣ ರಡ್ಡ ಬದಕಲ್ಲ ತಡವನ್ ಪರೆಜ್ಜಿ ರಡ್ಡ ಬದಕಲ್ಲ ಪೆರಿಯ ಗೊತ್ತುದಕ್ಕಲ್ಲ ಅಂತರ್ಜಾತಕ್ಕಲ್ಲ ಬರಡು ಅಡ್ಡ ಬಲೆದ ಕೊಡೊಂಜಿ ಸೆಮಿಫೈನಲ್ ಸಾಲು അതിന് പേർക്ക് നാവേർത്ത മല്ലാകലെ ಐತ ಬೇರೆ ನಾಯರ್ದ ಮಲ್ಲ ರಡ್ಡ ಸೆಮಿಫೈನಲ್ ಸಾಲು അതിന് പേർക്ക് നാവേർത്ത എല്ലിയാകലെ ನಂದು 20 ಪಾನ್ಲ ಎ ಬೋಲ್ದ ಗುತ್ತಿಯೇ 20 ಪಾನ್ಲ ಬಿ ನೀರಭದ್ರ ಗುತ್ತಿಯೇ ನಕ್ರೆ ಮಹೋದರ ನಿವಾಸ ಬೆಳ್ಳಾರಿ ಕೊಂಟು ಪೋಣಿ ಗೊತ್ತು ಮರೋಡಿ ಕೆಳಗಡೆ ಮನೆ ಮೊಗರ್ ಗೊತ್ತು ಬಲೆ ಬಲಿ ಬಲಿ ಪಿರ ಬಲಿ ರಡ್ಡ ಬದಕಲ್ಲ ಬಲಿ ಹಲೋ ರಡ್ಡ ಬದಕ ಓ ಕಂಬಳ ಬಾರಿ ಬೇಗ ಅಂಡ ಮತ್ತೆ ಅಂಚೆ ಉಂಡು ನಂದು ಬಲಿ ಹಲೋ ಈ ಕಂಬಳ ಏತು ಸುಧಾರಣೆ ಆತನ ಪಂಡ ಬಹುಶಃ ಜವಣೀರ್ನ ಮಾತ ಒಂಜಿ ಯುವ ಜನಾಂಗ ಈ ಕಂಬಳದ ಮಿತ್ತ ಆಕರ್ಷಣೆ ಆತನ ಎಂಚ ಅಂತ ಪಂಡ ಎಂಕ್ಲಿಗೆ ಮಾತ ಒಂಜಿ ಮಲ್ಲ ಆಫೀಸಿಗೆ ಒಂಜಿ ಕಾಕಾಜಿ ಬತ್ತಲೇಕ ಒಂಜಿ ಮನವಿ ಬತ್ತಲೇಕ ಬಂದ್ ಕವರ್ಡ್ ಒಂಜಿ ಮನವಿ ಮತ್ತೆ ದಾದಕ್ಕೆ ಎಂಡ ಇಂಚ ಇರ್ಲೇನು ಬಿಡ್ಪ ಕೆಂಪು ಪತಾಕೆ ದಾಯಿ ಹಸಿರು ನಿಶಾಣೆ ಇತ್ತೆ ರೈಲು ಪೋನ ಗಂಡ್ಲ ಪಚ್ಚೆ ತಿಂತು ಪವನು ಅಂಚ ಕೆಂಪು ಪತಾಕೆನು ಒಂಜಿ ದಾಯ ಕ್ಯಾನ್ಸಲ್ ಮಲ್ಪೆರೆ ಬಲ್ಲೆಯಿಂದ ಒಂಜಿ ಎಂಚಿನ ಪುದರರ್ನ ಬಾರಿಕೆ ಉಮೇಶ್ ಬಾರಿಕೆ ಒಂಜಿ ಬಂದು ಕವರ್ಡ್ ಮನವಿ ಕಡಪುಡ್ದೇರು ನಿಜವಾದಲ ಅಕಲೆ ಪೂರ ಧನ್ಯವಾದ ಪನೋಡು ಮತ್ತೆ ಈತ ಚಿಂತನೆ ಕಂಬಳದ ಬಗ್ಗೆ ಮಲ್ಪೇರು ಒಂದು ಜವಣಿರನ್ ಪಂಡ ನೇಡ್ದು ಮಿತ್ತದ ಬೆಳವಣಿಗೆ ದಾಲ ಇಜ್ಜಿ ಬರ್ಪನ ವರ್ಷೋಡು ಕರ್ನ ಕಂಬಳಡು ಒಂದೊಂದು ಪ್ರಸ್ತಾಪ ಆದಿತ್ತಂಡು ಬರ್ಪನ ವರ್ಷೋಡು ಬೊಕ್ಕ ಇರ್ಲೇನ್ ಬುಡುಪನಲ್ಪ ಪಚ್ಚೆ ಫ್ಲಾಗ್ ಕೆಂಪು ಫ್ಲಾಗ್ ಇಜ್ಜಿ ಇಜ್ಜಿ ಒಂದು ಕಡಾಖಂಡಿತವಾದ ಪಣ್ಪಿನ್ನಮ ಅವು ಊರ್ ಜೊತೆಗೆ ಬರಡ ಬರಂದಿಪ್ಪಾಡು ಒಂದು ರಾಜೀವ್ ಶೆಟ್ರ್ ಪಣ್ಣಿಂದತ್ತು
ಇಡೀ ಕಂಬಳ ರೆಂಚ ಅಂತ ಬಂಡ ಒಂದು ರೈಲು ಪಿದಾಡ್ನಾಗಲ್ಲ ಆತ ಉದ್ದದ ರೈಲು ಪಿದಾಡ್ನಾಗಲ್ಲ ಪಚ್ಚದ ಫ್ಲಾಗ್ ಐಕ್ ಸ್ಟಾರ್ಟಿಂಗ್ ಕೊರ್ಪಿನಿ ಅಂಚ ಕಂಬಳಡು ದುಂಬು ಮಲ್ತಿನ ಕರ್ಮಕುಲಿಪ್ಪಿರ ಯಾರು ಅನೂಚಾನವದ್ ನಡುತ್ತೊಂದು ಬೈದೆ ನಾವು ಬರ್ಪಿನ ವರ್ಷದ ಬೊಕ್ಕ ನಿಖಿಲ್ನ ಲೈಟ್ ಕೆಂಪುದಾನೆ ಅವಳು ಪಚ್ಚೆ ಫ್ಲಾಗ್ ಅಂದಂತ ಸಿಗ್ನಲ್ ದಾದ ತೋಯ್ಪೌಂಡ ನಮ್ಮ ಸೆನ್ಸಾರ್ದ ಅವಳ ಪಚ್ಚೆನೆ ರೈತರನ್ನ ಈ ಕಂಬಳದ ಸೊಗಡು ರೈತರನ್ನ ಬಲಿ ಬಲಿ ರೈತರ ಪಚ್ಚೆನ ಬುಳಿಪಾದು ಹಲೋ ಓ ಬುಡ್ಪ ಆ ಬುಡ್ಪಲ್ಲಿ ಯಾವ ಕತೆ ಗೊತ್ತು ನಿಖಿಲ್ ಪೊಕ್ಕಡೆ ಬನ್ನಿ ನಾವು ನಮ್ಮ ಅವಲ್ಲ ತೂತಾತ ನಿಖಿಲ್ನ ಅಂತರಾಟೋಣ ಮಾತ ತೂದೆ ಬೋಡಿದ ಬತ್ತಿ ನೀಡಿ ಹಾಂ ಬುಡಿಯರ್ನ ಎಡ್ಡೇನೆ ಇದು ಮೂಲ ಪಾತ್ಯರ್ನ ಎಂಜಿನ ಸಮಸ್ಯೆ ಇರ್ಲಿಲ್ಲ ಎತ್ತುಂಡ್ರೆ ಸಮಸ್ಯೆ ಅಪ್ಪಣ ಆತೇತ ಆ ಒಂದೇ ಸಮಸ್ಯೆ ಗಂಡ ಮೈಕ್ ಬಂದು ಮಲ್ತುಕೊಲ್ವತ್ತ ಬುಡ್ಪಾರ ನಿಕ್ಲು ಇಜ್ಜಾತ ಪದವು ಕನ್ನಡಕ ಎ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಮಾಳ ಆನಂದ ನಿಲಯ ಬಾರಿಕೆ ಉಮೇಶ್ ಪಂಪನಾರು ಒಂದು ಮನವಿ ಕಡಪಡ್ತೀರಿ ಈ ಮನವಿಗೆ ಸ್ಪಂದನೆ ಅಂತ ಕೇಂದ್ರ ಇಡೀ ಕಂಬಳ ಈತ ಪ್ರೇಕ್ಷಕರನ್ನ ಪರವಾದು ಬರ್ಪೆ ವರ್ಷದ ಬೊಕ್ಕ ಪದವು ಕನ್ನಡಕದಗಳು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಮಾಡದಕಲು ಬಲ್ಲದ ಮಲ್ಲೇರ್ನ ಸೆಮಿಫೈನಲ್ ಸಾಲು ವಿಜಯ ಕರೆತ ವಿಜಯ ಕರೆತ ಮಾಡ ಆನಂದ ನಿಲಯ ಶೇಖರಿಯ ಶೆಟ್ರನ ಬಲ್ಲದ ಮಲ್ಲೇರ್ಲು 35ನೇ ವರ್ಷದ ಉಬಾರದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಳು ನನ್ನ ಫೈನಲ್ ಪ್ರವೇಶ ಮಲ್ತೇರಿ 12-18 12-10 12-13 ಹೊರ ಬೋರ್ಲು ಚಪ್ಪಾಳೆ ಕೊರಲೆಣ್ಣ ಒಂದು ನಿಜವಾಯಿನ ಸ್ಪರ್ಧೆ ಒಂದು ಸೆಕೆಂಡದ ಮೂಜಿನೇ ನೂದೆಟ್ಟು ಮೂಜಿನೇ ಭಾಗ ಒಂದು ಸೆಕೆಂಡ್ ನೂದೆಟ್ಟು ಮೂಜಿನೇ ಭಾಗ 12-13 12-10 ಮೆಡ್ಲದ ವಿಷಯ ಬೇತೆ ಆಂಡ ಎರ್ಲಿನ ಸ್ಪರ್ಧೆ ಅಂಚೆ ಇತ್ತಂಡು ಕುಡವರ ಬಾರಿ ಬರಿಟಿನ ಚಪ್ಪಾಳೆ ಎರ್ಲ ಬೊಡ್ತು ಯಾರು ನಿಖಲೆ ಖುಷಿ ಆತಂಡ ಈ ಸ್ಪರ್ಧೆ ಇದನ್ನು ನಿಖಲ ಕುಟುಂಬದ ಆಜ ಉಂಡು ಪೂರ ಚಪ್ಪಾಳೆ ಬೊಟ್ಟು ಜಾರಂಡ ಫೈನಲ್ ಪ್ರವೇಶ ಮಲ್ದಿನ ಮಾಳ ಆನಂದ ಶೇಖರಿಯ ಶೆಟ್ಟನ ಇರೇನು ಗಿಡನಾರು ಕೊಳಕಿರುವತ್ತವರು ಆನಂದಿರು ಆನಂದರಿಗೆ ಚಪ್ಪಾಳೆ ಬಿಟ್ರಿ ಜಾವ ಬಿಟ್ರೆ ಬಲ್ಲಿ ಬಲ್ಲಿ ಅವು ಬಜಿ ಹಾಳು ಮಲ್ತಾರೆ ನಿಗಳು ಚೆಕ್ ಬಲೆ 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 ಬಲ್ಲದ ಮಲ್ಲೇರನ್ನು ಫೈನಲ್ದ ಕರೆದೆಪ್ಪರೆ ಮಿಜಾರು ಪ್ರಸಾದ್ ನಿಲಯದಕ್ಕುள்ள ಮಾಡದಕ್ಕುள்ள ಬರೋಡಣ್ಣ ನಿಖಿಲ್ ಬರ್ಪಾರೈತೆ ದಾದೆ ಏರ್ ಬತ್ತೀರ ಕರೆಕೆ ಅಡ್ಡಪಲಾಯಿ ತಕ್ಕಲಿ ಓ ಅಡ್ಡಪಲಾಯಿ ಪೆರಿಯ ಗೊತ್ತು ಸತೀಶ್ ಗಟ್ಟಿಯಾಳ ನೆರಳು ವಿಜಯ ಕರೆಕ್ಟ್ ಅಂಕರ್ಜಾರ್ ಮಾಸ್ಟರ್ ಮನ್ವಿತ್ ದಿವಕರ್ಷಣ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಅಡ್ಡಪಾಲಯದ ಕೊಡಂಜಿ ಫೈನಲ್ ಪ್ರವೇಶವನ್ನು ಪರಸ್ಪರ್ಧೆ ಪೆರಿಯಾವು ಗೊತ್ತು ಸತೀಶ್ ಗಟ್ಟಿಯಾಳ್ರನ್ನ ಇರಲು ವಿಜಯ ಕರೆಟ್ ಉಲ್ಲ ವಿಕ್ರಮ ಕರೆಟ್ ಅಂಕರ್ಜಾಲು ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ಟನ 1 ನಂಬರ್ ತೆರಲಿಲ್ಲ ಹಲೋ ಓ ದುಮ್ಮು ಮಾತ ಬರೀ ನಗ ಸತೀಶ್ ಗಟ್ಟಿ ಇಂದ ಬರೀ ಹೊಂದಿತ್ತೀರಿ ಸಂಕಪಣ್ಣಿ ಅಂದು ಎಂಕುಲ್ ಪಣ್ಣ ಗಟ್ಟಿ ಆಲ್ರಿಂದ ಪಣ ಹೊಂದಿತ್ತ ಇನಿ ಎಂಕಲ್ನ ದಿನೇಶ್ ಗಟ್ಟಿ ಯಾರಂದು ಬರೀತೀರಿ ಈ ದುಮ್ಮು ಮಾತ ಈ ಸೀನಣ್ಣೆ ಮತ್ತು ವೀರಕಂಬ ಸೀನಣ್ಣೆ ಪುನಗ ಬಂಡ್ರಿ ಹಾಲು ರೈ ಹಾಲು ರೈಕುಲು ಒಂದಿತ್ತಂದ್ರೆ ರೈ ಹಾಲು ಅಂದ್ ಪಣಂತೀರಿ ಬಂಡ್ರಿ ಹಾಲಿಂದ ಬಂಡಾರಿ ಇಂದಿತ್ತಂದ್ರೆ ಬಂಡ್ರಿ ಹಾಲು ಅಂದ್ ಪಣಂತೀರಿ ಹೆಗ್ಡೆ ಅಂದಿತ್ತಂದ್ರೆ ಹೆಗ್ಗಡ್ರು ಅಂದ್ ಪಣಂತ ನಮ್ಮ ಅಂಚೆ ಇನ್ನು ಬರೇನಾಗಲ್ಲ ಗಟ್ಟಿ ಯಾರಂದು ಬರೀತೀರಿ ಅದೇ ಏನ್ ಪಣ್ಪಿನಿ
ಕಂಬಳ ಕ್ಷೇತ್ರ ಅಂತ ಪಂಡ ಮಾತೆರೆಗ್ಲ ವಿಶೇಷವಾದ ಗೌರವ ಕೊರಪುನ ಚಿತ್ತನ ಒಂಜಿ ಕೂಟ ಮತ್ತೆ ಮಾತೆರೆಗ್ಲ ಗೌರವ ಸಂಪಾದನೆ ಮಲ್ಪೆರೆ ಎರ್ಲ ಯಜಮಾನರು ಇಪ್ಪರೆಯವರು ಮಾತೆರ್ಲ ಮೂಲ ಗೌರವ ಸಂಪಾದನೆ ಮಲ್ಪೆರೆ ಬರ್ಪುನಕ್ಲು ಹೊರತು ಬೇತೆ ಸಂಪಾದನೆಗೆ ಬರ್ಪುನಕ್ಲು ಹತ್ತು ಬೇತೆ ಸಂಪಾದನೆ ಆಲೋಚನೆ ಬತ್ತನಕ್ಲಿಗೆ ಈ ಕಂಬಳ ಕೂಟ ಹತ್ತು ಅತ್ತ ಕಂಬಳಂದು ಪಂಪನವು ನಮ್ಮ ಒಂಜಿ ಆರಾಧನೆ ಮಲ್ಪನ ಕ್ರೀಡೆ ಅಂದ್ರೆ ನಮ್ಮ ಎಪಲ ಪಣೊಂದು ಬೈದ ಇನ್ನಿಲ ಪಣಪನ ಮಾಯಿನ ಕುಡೂರ ಪಣಪದಾಯಗಂದು ಕೆಂಡ ಕಂಬಳಂದು ಪಣಪನವು ಈಶ್ವರ ದೇವರನ್ನ ಆರಾಧನೆ ಮೂಲ ತಪ್ಪು ಮಲ್ತನಕ್ಲಿಗೆ ಬರ್ಕತ್ತು ಎಪಲ ಆತುಜಿ ನನ್ನಲ್ಲ ಆಪುಜಿ ಖಂಡಿತ ಇನ್ನಿ ಕೋಡಿದ ಕತೆ ಇತ್ತು ನಮ್ಮ ಕಂಬಳಕ್ಕೆ ಬರ್ರೆ ದುಂಬುಲ ಕಂಬಳಡು ತೊಂದರೆ ಅಂಡ ಕಂಬಳಡು ಉದ್ದೇಶಪೂರ್ವಕವಾದ ಅನ್ಯಾಯ ಮಲ್ತಂಡ ಅವು ದೇವರಿಗೂ ಅಕ್ಲೆ ಕೊರ್ಪುನ ಒಂಜಿ ಬುತ್ತಿ ಆ ಬುತ್ತಿನ ಪಿರಿಪೆರೆ ದಾದ ಮಲ್ಪೊಂದು ಗೊತ್ತುಜ್ಜಿ ಕಂಬಳ ಕ್ಷೇತ್ರ ಎಂಚ ಅಂತ ಪಂಡ ಪ್ರಾಮಾಣಿಕತೆಗೆ ಬೆಲೆ ಏಪಲ ಇಪ್ಪುಂಡು ಖಂಡಿತ ಅವಳು ಸತ್ಯ ಉಂಡು ಅವಳು ಧರ್ಮ ಉಂಡು ಅವಳು ನ್ಯಾಯ ಉಂಡು ಇಂದು ಎಂಚ ಅಂತ ಪಂಡಾಗ ಒಂಜಿ ಆಶೀರ್ವಾದ ಮಲ್ಪುನಾಗ ಮಾತಿರ್ಲ ಪಣ್ಪೇರು ಎಂಚ ಅಂತ ಪಂಡ ಸದ್ಬುದ್ಧಿ ಆರೋಗ್ಯ ಐಶ್ವರ್ಯ ಇಂದು ಮಾತ ದೇವರ ಕೊರಡು ಎಂದು ಪಣ್ಪೇರು ಐಶ್ವರ್ಯ ಕೊರಡು ಪಂಡ ಎದೆಲ್ಲ ಕೊರಡು ದತ್ತು ಕೊರ್ನ ಐಶ್ವರ್ಯನು ಸದುಪಯೋಗ ಎಂಚ ಮಲ್ಪುನೊಂದು ಕಂಬಳ ಈತು ವರ್ಷಲ ಇನಿಲ ಈತು ಜನಾಕರ್ಷಣೆ ಆತನ ದಾಯಗಂದು ಕೆಂಡ ನೆಕ್ ಬಾರಿ ಆತು ಜನ ಹಿರಿಯಾಕಲು ನೆಕ್ ಶ್ರಮ ಬಿಡ್ತೇರು ಕಂಬಳದ ಬಗ್ಗೆ ಎಡ್ಡೆ ಆಲೋಚನೆ ಮಲ್ತನಕುಳ್ಳೇರು ಇನ್ನು ಕಂಬಳ ಜನಾಕರ್ಷಣೆ ಆತನ ಬಣ್ಣ ಪೊಕ್ಕಡೆ ಆತಿನತ್ತು ನಮ್ಮ ಮಾತ ಹಿರಿಯಾಕಲ್ನ ಒಂಜಿ ಆಶೀರ್ವಾದ ಈ ಕಂಬಳಗುಂಡು ಕಂಬಳ ಪೊರ್ಲು ನಡ್ಪೊಡು ಪಂಪುನ ಅಪೇಕ್ಷೆ ಉಂಡು ಒಟ್ಟುಗು ದೈವದತ್ತವಾದ ಈ ಕಂಬಳಗ್ ದೈವಲ್ನ ದೇವರನ ಆಶೀರ್ವಾದ ಉಂಡು ಈ ಮಾತ ಹಿನ್ನೆಲೆಡು ಕಂಬಳ ಇನ್ನು ಒರಿಯೊಂದು ಬೈದನು ಕಂಬಳದಿಂದ ಏಪನೆ ಉಂತನ ಪರಿಸ್ಥಿತಿ ಇರಿತನು ಕೇಶವಣ್ಣ ಈತ ಮತ್ತೆ ಖರ್ಚು ಮಲ್ತದ ಕಂಬಳ ಮಲ್ಪೊಡೊಂದಿಜ್ಜಾಣ ಎರು ಕಟ್ಟೊಡೊಂದಿಜ್ಜಾಣ ಪೂರ್ವ ಹಿರಿಯಾಕಲೊಂದು ಒಂಜಿ ಕತೆ ಪಂಪನಮ್ಮ ಪೂರ್ವ ಹಿರಿಯಾಕಲ್ನ ಆಶೀರ್ವಾದದ ಬಲೊಟ್ಟು ಇನ್ನು ಕಂಬಳ ಇತ್ತೆಲ್ಲ ಒರಿದಂಡು ಈ ಪೊರ್ತುಳ್ಳ ಜನ ಕಂಬಳ ತೂಯರೆ ಮೂಲ ಉಳ್ಳೇರಂದು ಪಂಡ ಕಂಬಳ ಅಂದ್ ಪಂಡ ಆರಾಧನೆ ನೇಟು ವಾ ಜಾತಿ ವಾ ಪಂಥ ವಾ ಧರ್ಮ ದಾಲಜ್ಜಿ ಮಾತಿರ್ಲ ಪಾಲು ಪಡಿಪನಂಚಿನ ಒಂಜಿ ಕೂಟ ಇತ್ತಂದ ಅವು ಕಂಬಳ ಕೂಟ ಕಂಬಳ ಕೂಟಕ್ಕೆ ಏರ್ಲ ಜನಲೆ 90 ಸಭೆ ಸೇರ್ಸಾರ ಇಜ್ಜಿ ಅಕ್ಕಲ್ನ ಖುಷಿಟೇ ಬರ್ಪನಕ್ಲು ಇನ್ನಿಲ್ಲ ನಂಗೆ ಕಂಬಳದ ಬಗ್ಗೆ ಪ್ರೌಢಿ ಮೇದಾದ ಕೇಂಡ ಈತು ಜನ ಸೇರಿನ ಕಂಬಳಡು ಸಾಲ ಒಂಜಿ ವಿಚಾರ ಲಾವಂದೆ ಕಂಬಳ ಸುಸೂತ್ರವಾದ ನಡಪೋಣ ಪಂಡ ಕಂಬಳಕ್ಕೆ ಬರ್ಪಿನ ಪ್ರತಿ ವರಿ ಪ್ರೇಕ್ಷಕೆಲ ಒಂಜಿ ವಾಲಂಟಿಯರ್ ಆದ ಸ್ವಯಂ ಸೇವಕೆ ಆದ ಕಂಬಳಡು ಪಾಲು ಪಡೆಪನಕ್ಲೆ ಇಪ್ಪನು ಓ ಮುಲ್ಪ ಪಿರೌಡ್ ಒಂಜಿ ಬೈಕದ ಬರಿಟ್ಟು ಒಂಜಿ ಹುಡುಗೆ ಬುರ್ದೆ ಮಲ್ಲ ಪ್ರಾಯ ಆತು ಒಂಜಿ 24 ವರ್ಷ ಅವು ಕೋಡೆ 4 ಗಂಟೆಗೆ ತೂನಾಗಲ್ಲ ಅಂಚೆನೆ ಐತಿ ಇತ್ತೆಲ್ಲ ಅವೇ ಸ್ಥಿತಿ ಟುಲ್ಲೆ ಇಂದು ಬಲ್ಲಿ ಎಂದು ಪಣ್ಪುಣ್ಣಮ್ಮ ಎಂಚ ಆದಿಪ್ಪು ಮಂಡೇಡು ಕುಜಲಿಜ್ಜನ ಜೋಕುಲು ಮಾತ ಕಂಬಳಕ್ಕೆ ಬರ್ಪ ಎಲ್ಲೇ ಪ್ರಾಯದ ಕುಜಲ್ ಪೋತು ಎಂಚ ಅಂದ್ ಗೊತ್ತುಜ್ಜಿ ಐ ಕಾರಣಗಳು ಬೇತೆ ಬೇತೆ ಇಪ್ಪರೆ ಯಾರು ಅಣ್ಣ ಮಾಲದಕ್ಕಲು ಫೈನಲ್ದ ಕರೆದೆ ಪೆರಬಲಿ ಎಂಕಲ್ನ ಊರುಡು ವಸಂತ ಎಂದು ಪಂಡ್ಪುಣ ಫಿಟ್ಟರ್ ಉಳ್ಳೇರು ಆರ್ನ ಬೈಕದ ಪಿರೌಡು ಅಪ್ಪ ಅಂದು ಬರೀತೀನಿ ಒಂದಿನ ಕೇಂಡೇನು ಮಾತ ಅಮ್ಮ ಅಂದು ಬರೀಪೇರು ಒಂದು ಅಪ್ಪ ಅಂದು ದಾಯ ಹೆಂದು ಅದಕ್ಕೆ ಆರ್ನ ಪ್ರಶ್ನೆ ದಾದ ಗೊತ್ತುಂಡ ಅಪ್ಪಗೆ ಅಮ್ಮೇರಿಗೆ ಬಿಲೆನೇ ಇಜ್ಜ ಅದಕ್ಕೆ ನಾನು ಅಪ್ಪ ಅಂದು ಬರೀತೀನಿ ಎಂಕ ಬಾರಿ ಆತ ಖುಷಿದಾಯಕ ಅಣ್ಣ ಪಂಡ ಒಂಜಿ ಫಿಟ್ಟರ್ ಅಂದ ಆಲೋಚನೆ ಮಲ್ಪುಗ ಅಂಡ ಈತ್ ಒಂಜಿ ಆಲೋಚನೆ ಮಲ್ತೊಂದು ಕೂಡ ಯಾನು ಕೇಳಿನಾಗ ಸಡನ್ ಉತ್ತರ ಬಾರಿ ನಾಡ್ದಲ್ಲ ಹತ್ತು ಮಾತ ಅಮ್ಮಂದೇ ಬರೀ ಅಪ್ಪ ಅಂದ್ ಬರೀ ಐಕೆ ದಾಲ ಬಿಲೆನೇ ಇಜ್ಜ ಅಂದ್ ಬಂದು ನಾನು ಅಪ್ಪ ಅಂದ್ ಬರೀತೀನಿ ಅಂತ ಅಂಚ ಮುರಾಣಿ ಒಂಜಿ ವಾಟ್ಸಪ್ ಉಡಿಯರ್ನ ಕಳಪುಡಿಯರು ಒಂಜಿ ಅಪ್ಪ ಅಂದ್ ಬರೀತೀನಿ ಒಂಜಿ ಸಂಗತಿ ಬದುಕಂದು ಪಂಡ ಅಂಚ ಜನ್ಮ ಆತನ ಪಂಡ ಈ ರಡ್ಡು ಜನ ಕಾರಣಕರ್ತೀರು ಅತ್ತ ಡೆಫಿನೇಷನ್ ದಾದ ಕೆಂಡ ಈಕೆ ಅಮ್ಮ
ಬಲೆ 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 ರಡ್ಡು ಬಸಕ್ಲ ಬಲೆ ಬುಟ್ಟಣ್ಣ ಬರಡು ಹಲೋ ಓ ತರೆ ಕುಜಲ್ದು ಸುದ್ದಿ ಪಾತಿರ್ನಾಗ ಕಂಬಳಗ್ ಬರಂದಿನಕುಲು ತರೆ ಕುಜಲ್ ದಾಂತಿನಕುಲು ಇತ್ತೆ ಒಂಜಿ ಫೋನ್ ಬತ್ತಂಡು ಎಂಚ ಈ ತರೆ ಕುಜಲ್ದು ಸುದ್ದಿದೆ ಬೋರ್ಮಂಡಿ ದಕ್ಲ ಜವಣಿರ್ ಬಾಪ ಅತೆ ಎಲ್ಲೇ ಪ್ರೈವೇಟ್ ಕುಜಲ್ ತಾಲ್ದಿನ ಬಂಡ ಈ ಲೈವ್ ತೂಂದಿಪ್ಪಿರತಿ ಲೈವ್ ತೂದು ಈ ಫೋನ್ ಮಲ್ತಿರಿ ಎಂಕ್ ಎಂಚ ಈ ತರೆ ಕುಜಲ್ದು ಸುದ್ದಿ ದಾಯಿ ಯಾನ್ ಅಲಕ್ಕ ಬೋರ್ಮಂಡೆ ಮಲ್ದೆ ಕೆಲವು ಜನ ಎಂಚ ಅನ್ಪಂಡ ಒಂತೆ ಕುಜಲ್ ಇತ್ತಿನ ಇನ್ನೂರು ದೀಪುಂದಾಯಿ ಪೋಡಂಚಿ ಗಡ್ಡ ಮೀಸೆ ತರೆ ಕುಜಲ್ ಒಟ್ಟಿಗೆ ಶೇವಿಂಗ್ ಮಲ್ತ ನಾಡು ಅತೆ ಅವು ಒಂದು ಸ್ಟೈಲ್ ಇಂದಾತ ನಿತ್ತೆ ಕೆಬಿಟ್ಟೊಂಜಿ ಟಿಕ್ಕಿ ಅಂಚ ಎಂಕಲ್ಲ ಕಾರ್ಲಾಡ್ ಒಂಜಿ ರವಿ ಇಂದುಲೇರು ಯಾನು ಕೇಂದ್ರ ಉಂಡು ಬ್ಲೇಡೇ ಎತ್ತು ಬಿಡು ಮಗ ದಿನಾ ತರೆಲ ಗೀಸೋಡೆ ಗಡ್ಡ ದೆಪ್ಪೆರನೇ ಪುರ್ಸೊತ್ತಾಪಜಿ ನಮ್ಮ ಕೆಲಸ ಸರ್ತಿ ಇಡೀ ತರೆ ಗೀಸುದು ದಿನಾಲ ಫ್ರೆಶ್ ಆದಿಪ್ಪೋಡೆ ಅತೆ ಸಮಸ್ಯೆ ಬಜೀ ಪುಂಜನಕ್ಲ ಮಾತ್ರ ಕುಜಲ್ ತಾಲ್ ನೋಡು ಇನ್ನು ಆಂಜವನಕ್ಲ ಶಾಂಪು ಪಾಡ್ನುದಾನೆ ಇತ್ತನ ತಿಗಲ್ದ ಗಟ್ಟ ಪಾಡ್ದು ಕುಜಲ್ ಬರ್ಪುಣ ಅಂದು ಕೆಲವು ಎಣ್ಣೆದ ಕಂಪನಿದ ಕುಳ್ಳಿರು ಈ ಎಣ್ಣೆ ಪಂಡ ಕುಜಲ್ ಬರ್ಪುಣಂದು ಆಯನ ಪ್ರಾಣ ಬೋಪುಂಡು ಐಕ ಎಣ್ಣೆ ಮಾರನು ಮೆಕ್ಕಲು ಒಲ್ಲ ಕುಜಲ್ ಬರ್ಪುಣಂದು ಆಸೆ ಅತೆ ಮನುಷ್ಯಗ ದೇವರು ಮಾತ ಕೊರಿಯರು ಒಂಜಿ ಆಸೆ ಎಂದು ಪಂಡ ದುರಾಸೆ ಎಂದಿಯರು ಮನಸ್ಸು ಅತೆ ದುಡ್ಡು ಮಲ್ತನಾಗ ನಲ್ಲ ದುಡ್ಡು ಆವಡೊಂದು ಆಸೆ ಆಸೆ ಕುಜಲ್ ದಾಂತನಾಗ ಕುಜಲ್ ಬರಡೊಂದು ಆಸೆ ಅಂದು ಬೈಕ್ ಇತ್ತನಾಗ ಕಾರ್ ದೆತ್ತೊಂದು ಆಸೆ ಆಸೆ ಕಾರ್ ದೆತ್ತೊಂಡಾಗಿ ಎಡ್ಡೆ ಕಾರ್ ದೆತ್ತೊಂದು ಕುಡೊಂದು ಆಸೆ ಇದು ಮಲ್ಲದ ತೋನ್ಗಂದು ಪಿರಂಜ ಆಸೆ ಈ ಆಸೆ ದೇವರು ಏಪ ಕೊಣದ್ದೀಯರ ಅಪಗ ಈ ಪ್ರಪಂಚಡು ಸ್ಪರ್ಧೆಲು ಶುರುವಾಯಿನಿ ಅಂದು ಒಂದು ಇಂಡಸ್ಟ್ರಿ ಮಲ್ಪುನಾಗಿ ಎನ್ನ ಇಂಡಸ್ಟ್ರಿ ಮಲ್ಲ ಆವಡೊಂದು ಆಸೆ ಆಯ್ತು ಬರೀಟು ಕುಡೂರಿ ಅಂಗಡಿ ಪಾಟ್ನಾಗ ಆಯನ ಬೇರನ್ನು ಓವರ್ಟೇಕ್ ಮಲ್ಪಡೋದು ಪಂಪನ ಆಸೆ ಸ್ಪರ್ಧೆ ಆ ಸ್ಪರ್ಧೆ ಈ ಸ್ಪರ್ಧೆಯಲ್ಲಿ ದಾಯಗೆ ಬತ್ತ ಪಂಡ ಬದುಕು ಎಂಚ ಪೊರ್ಲು ನಡಪವಲಿನ ಪಂಪನ ಆಸೆ ಎಂಕಲ್ಲ ಉಮೇಶ್ ಶೆಣೇರು ಬದುಕು ಜಟಕ ಬಂಡಿಗೆ ಎಲ್ಲೇ ತರಕಾರಿದ ಅಂಗಡಿ ಇತ್ತು ನರಡು ಇತ್ತೆ ಎಲಿಮಿನಿಯಮದ ಅಂಗಡಿ ಪಾಡ್ದೇರು ಇಡೀ 4 ವರ್ಷಕ್ಕೆ ಬೋಡ್ತಾನತ ಒಂದೇ ವರ್ಷ ಪಟಾಕಿ ಮಾರ್ದು ದುಡ್ಡು ಮಲ್ಪೀರು ಅತೆ ಬೇರೆ ಮಲ್ಪೀರು ದುಡ್ಡು ಮಲ್ಪೀರತ್ತು ಬೇರೆ ಬೇರೆ ಮಲ್ಪೀರು ಆಂಡ್ಲ ಬೇರೆ ಮಲ್ಪುನು ಒಂಜಿ ಪಾತೆರ ಉಂಡು ಕಾಡು ಸುರ್ಕೊಂಡು ಒಯ್ನ ಬುಡೋಡುಗೆ ಊರು ಸುರ್ಕೊಂಡು ಒಯ್ನ ಬುಡೋಡುಗೆ ಐನು ಪಣಿಯರೆ ಬಲ್ಲಿ ನಮ್ಮ ಪಂಡ ಎಲ್ಲ ವಿಷಯ ಸುಮಾರ್ಲು ಮತ್ತೆ ಬರ್ಪ ದಾನೆಕ್ಕ ದಾನೆ ಆಪುಣ ಹಿಡ್ದಲ್ಲ ಅಂದಂದು ಅಂಚ ಆನಿ ಭಾರಿ ಪಿರಾಕಡ್ ಪಂತಿನ ಗಾದಿಲು ಮತ್ತೊಂದು ನಮ್ಮ ಸೃಷ್ಟಿ ಮಲ್ತಿನತ್ತು ಇನ್ನು ಮೀಡಿಯಾಡ್ ಎಂಚ ಅದನ್ನು ಪಂಡ ಮಾಧ್ಯಮಡು ಬೊಕ್ಕೊಂಜಿ ಕುಡೊಂಜಿ ಮಾತ ಪ್ರಸಾರ ಆಪುಣತಿ ಪಂಡಿ ಕೂಡಲೇ ಜಾತಿ ನಿಂದನೆ ಬತ್ತರು ಜಾತಿ ನಿಂದನೆ ಮಲ್ತಾರೆ ಬೊಕ್ಕೊಂಜಿ ಮಲ್ತಾರೆ ಕುಡೊಂಜಿ ಮಲ್ತಾರೆ ಬಂದು ಐಕ್ ಬೊಡ್ತುನಾತ್ ಸುದ್ದಿಲ್ ಮಾತ ಅಪ್ಪ ಅತೆ ಆಂಡ ಆನಿದ ಕಾಲಡ ಓಲ ಇತ್ತುಜಿ ಸುಧಾರಣೆ ಆ ಒಂದು ಬತ್ತ ಲೆಕ್ಕನೆ ಮನುಷ್ಯ ತಪ್ಪು ಸಾಧಿಗೆ ಹೊಂದಿಪ್ಪೇರಿ ಸುಧಾರಣೆ ಆಪನವು ಸಹಜವಾಯಿನ ಗುಣ ಆವಡೆ ಅಂಡ್ ಸುಧಾರಣೆ ಆಯ್ಲೆಕ್ಕನೆ ಬುದ್ಧಿಮತ್ತೆಲ್ಲ ಒಂಚೆ ಐಕೆ ಏಪಲ ಈ ಪ್ರಾಣೇಶ್ ಪಂಡ್ರೆ ಉಂಡು ಹಾಸ್ಯ ಕಾರ್ಯಕ್ರಮ ಪ್ರಾಣೇಶ್ ಪಂಡ್ ಪೇರು ಪುಸ್ತಕ ಓದಿಂದು ಕತೆ ಪುಸ್ತಕ ಓದುಲೆ ಐಟ್ ಬೋಡ್ತುನಾಥ್ ಕವಿ ಕಲ್ಪನೆ ಪೆರೆಯಾರು ಬೋಡ್ತುನಾಥ್ ಪ್ರಪಂಚ ನಡಪನ ವಿಷಯದಲ್ಲಿ ಪೆರೆಯಾರು నేను ಮಾತ ಓದುಂಡ ಜ್ಞಾನ ವೃದ್ಧಿ ಆಪಣುಂದು ಯಾನ ಏನಾನ ಆಕ್ಲೇನಾ ಉಂತಾವು ಜರಕ್ಲು ಉಂತ ಬರುತ್ತೆ ಉಡ್ರನಿ ಅಡೆ ಉಂತಲೇ
ಕೊಡ್ತೇರೆ ಪೆರಿಯಾವು ಗುತ್ತು ದಕ್ಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಹಂಕರ್ ಜಾಲ್ ದಕ್ಲು ವಿಜಯ ಕರೆತ ಪೆರಿಯಾವು ಗುತ್ತು ಸತೀಶ್ ಕಟ್ಯಾಲ್ರನೇರ್ಲು 36 ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡು ಕರೆ ಕಂಬಳ ಕೊಟ್ಟೋಡು ಅಡ್ಡಪಲಾಯದ ವಿಭಾಗಗಳು ಭಾಗವಹಿಸಾದ ಹೆಣ್ಮ ಜೊತೆ ಇರಲಿಡು ನನೊಂದು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರು ಪೆರಿಯಾವು ಗುತ್ತು ಸತೀಶ್ ಗಟ್ಯಾಲ್ರನೇರ್ಲು ಫೈನಲ್ ಪ್ರವೇಶ ಮಲ್ದಿನ ಪೆರಿಯಾವು ಗುತ್ತು ಸತೀಶ್ ಗಟ್ಯಾಲ್ರ ಇರಗಿಡ ಏನಾರು ಮುಳಿಕಾರ್ ಕೆವಡೆಯಲು ಅಣ್ಣಿದೇವಾಡಿಗೆರು ನಿಕ್ಲಿಗೆ ಪಂಡದ ಪ್ರಯೋಜನಜ್ಜಿ ಚಪ್ಪಾಳೆ ಬೊಟ್ಟು ಜರಿ ಎಲ್ಲ 12:76 12:88 ಅಡ್ಡಪಲ ಇದೆಲ್ಲ ಫೈನಲ್ ಕರೆದೆಪ್ಪರೆ ಕೆರೆಕೋಡಿ ಗುತ್ತದಕ್ಕಲ್ಲ ಪೆರಿಯಾವು ಗುತ್ತದಕ್ಕಲ್ಲ ಬರೋಡು ಹಲೋ ಏರ್ ಬರ್ತೀರಿ ಕರೆಕ್ ನಾಯರ್ದ ಮಲ್ಲ ವಿಭಾಗದ ಸುರುತ ಸೆಮಿಫೈನಲ್ದ ಸಾಲು ಓ ನಾಯರ್ದ ಮಲ್ಲ ವಿಭಾಗದ ಸುರುತ ಸೆಮಿಫೈನಲ್ದ ಸಾಲು ಇರುವೈಲ್ಪಾಲ್ನ ಬಾಡಪೂಜಾನ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟಿನ 1 ನಂಬರ್ದಲ್ಲಿ ವಿಜಯ ಕರೆಟ್ ನಾಯರ್ದ ಮಲ್ಲ ವಿಭಾಗದ ಸುರುತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ವಿಜಯ ಕರೆಟ್ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟಿನ 1 ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಇರುವೈಲ್ಪಾಲ್ನ ಬಾಡಪೂಜಾನ 1 ನಂಬರ್ದಲ್ಲೂ ಇರುವೈಲ್ಪಾಲ್ನ ಬಾಡಪೂಜಾನ 1 ನಂಬರ್ದಲ್ಲಿ ಗಿಡವನಾರು ಬಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ವಿಜಯ ಕಾಟಿಪ್ಪನ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟಿನ ನಾಯದ ಮಲ್ಲ 1 ನಂಬರ್ದಲ್ಲಿ ಗಿಡವನಾರು ಮರೋಡಿ ಶ್ರೀಧರ್ ಎರಡು ಒಂಜಿ ವಿನಂತಿ ಮಲ್ಪಡ ಬೇಜಾರು ಮಲ್ಪಡ್ಚಿ ಇರುವೈಲು ಪಾಣಿಲ ಇರುವೈಲು ಪಂಡ್ಲತ್ತವು ಅಂದ್ ಇರುವೈಲು ಪಾಣಿಲ ಹಲೋ ಅಡ್ಡಪಲಾಯ್ದ ವಿಭಾಗಡು ಭಾರಿ ವರ್ಷ ಕಂಬಳಡು ಸ್ಪರ್ಧೆ ಮಲ್ತದು ಅನೇಕ ಬಹುಮಾನ ಪಡೆಯಿನ ಮುಡಾರು ಸಾಂತಾಜೆ ಐಟು ಸುಮಾರು ಜನ ಉಳ್ಳೇರು ನಮ್ಮ ಸ್ನೇಹಿತರು ಮತ್ತು ಉಳ್ಳೇರು ಮಾತ್ರ ಈ ಕಂಬಳ ಏರು ಎರ್ಲೇನು ಕಟ್ಟಿದ್ದೀರ ಕಂಬಳಕ್ಕೆ ಬರ್ರೆ ಆ ಒಂದು ಇತ್ತಿನಕ್ಲು ಟಿ ವಿ ದೇದಿರುಕುಲು ಒಂದು ಕಂಬಳ ತೂ ಒಂದು ವರ್ಮೇರು ಇಂದು ಉಳ್ಳೇರು ಶ್ರೀವರ್ಮೇರು ಆರು ಈ ಬೋರ್ಮಂಡದಕ್ಕೆಲ್ಲ ಕತೆ ಪನ್ನಾಗ ಎಂಕಲ್ಲ ಕಾರ್ಕಳದ ರವಿಗೆ ಪಂಡಿರಿಗೆ ಬೋಡಿತ್ತಿನೊಂದು ಕತೆ ರಾಜವಣ್ಣ ಇರನೇ ಸುದ್ದಿ ಪಂಡ್ ನಿನ್ ಪಂಡೇರಿಗೆ ನಮಕ್ಕ ದಾದ ಖುಷಿ ಪಂಡ ಅಕಲ್ನ ಉಲಾಯಿಡು ಈ ಟಿ ವಿ ತಗೊಂದಿಪ್ಪುನಾಗ ಈತ ಖುಷಿ ಪಡೆ ಪೆರತ್ತ